ಎರಡನೇ ಯಜಮಾನರನ್ನ ಭಾಗವಹಿಸುವುದರೊಟ್ಟಿಗೆ ವರ್ಷ ಪ್ರತಿ ವರ್ಷದ ವರ್ಷದ ಕೂಟ ಭಾರಿ ಸಂತೋಷ ಸಂಭ್ರಮಗಳು ಉದಿಪನವಾಗುವುದು. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪಕ ಅಧ್ಯಕ್ಷರು ಹುಲಿಯ ಪ್ರಸಾದ್ ಎಲ್ಕೈಟ್ ಎಲ್ಕೈಟ್ ಆತ ಬಿನ್ನೆರ್ನ ಸೇರುವಿಕೆದೊಟ್ಟಿಗೆ ತೊಟ್ಟಿಗೆ ಸಹಕಾರದೊಟ್ಟಿಗೆ ಸಂಭ್ರಮದ ಪುತ್ತೂರ್ನ ಕೂಟ ಮೇಲೈಸಲು ಉದಿಪನಾಡೆ ಸರ್ವ ದೈವಿಕ ಶಕ್ತಿಗಳ ಸ್ಮರಣೆದೊಟ್ಟಿಗೆ 30 ವರ್ಷದಿಂದ ನಡೆದುಕೊಂಡು ಬರ್ತಿನ ರೀತಿ ರಿವಾಜಿದೊಟ್ಟಿಗೆ ಪೂರ್ವ ಪದ್ಧತಿಯ ಕಟ್ಟಲೆದೊಟ್ಟಿಗೆ ನಡೆದುಕೊಂಡು ಬರ್ಪಣ ಕೂಟಣಿ ಪುತ್ತೂರ್ದ ಕೂಟ ಭಾರಿ ಸಂತೋಷ ಸಂಭ್ರಮಗಳು ಉದಿಪನಾತಂಡೆ ನಮ್ಮ ಕೂಟಕ್ಕೂ ನಮ್ಮೊಟ್ಟಿಗೆ ಬರ್ತದೆ ಮುಖ್ಯ ಬಿನ್ನೆರಾದ ಮಾರ್ಗದರ್ಶಕರಾದ ಪಾಲು ಪಡೆಯುವ ಸುಧಾನ ವಸತಿಯುತ ಶಾಲೆಯ ಸಂಚಾಲಕರು ಮಾರ್ಗದರ್ಶಕರಾಯನ ರೆವರೆಂಡ್ ಫಾದರ್ ವಿಜಯ ಹಾರ್ವಿಂದ್ರೆ ಅತ್ಯಂತ ಪ್ರೀತಿಗೆ ಸ್ವಾಗತ ಮಾತ ಬಿನ್ನೆರ್ ನಕಲಿ ಅಧ್ಯಕ್ಷರು ಸಂಚಾಲಕರು ಮಾತ ಬಿನ್ನೆರ್ ನಕಲಿ ಮಾಧ್ಯಮ ದಕಲಿ ವಸಂತ ನಕಲಿ ಕುಳ್ಳಿಯರ್ ಮಾಧ್ಯಮ ದಕಲಿ ಅಲ್ಪ ಕುಳ್ಳಿಯರ್ನಲ್ಲ ಅವು ಮಿತ್ತ ಚಾವಡಿಗೆ ಬತ್ತ ಸೇರೊಂದು ಈ ಉದಿಪಣದ ಲೇಸನೆ ಪೊರ್ಲು ಮಲ್ತುಕೊರಡು ಪಂದು ಮಾತೆಡ್ಡಲ ವಿನಯಡು ವಿನಯ ಮಲ್ತೊಂದುಲ್ಲ. ದೊಂಬು ಬಾರಿ ಹಲೋ ನಾಯರ್ದ ಇಲ್ಲ ಎರಡನೇ ಯಜಮಾನಿಯರನ್ನ ಗಮನಗನ್ನ 10:30 ಗಂಟೆಗಿಂತ ಸಮಯ ಕೊರ್ದಿತ್ತ ಗಂಟೆ 10:45 ವ್ಯವಸ್ಥೆ ಮಾತು ಇಡ್ಲ ದಿಕ್ಕೆಲ್ಲ ಪಾಲ್ದಾರನಕಲು ಸಮಯಕ್ಕೆ ಸರಿಯಾದ ಎರು ಜಪ್ಪುಡ ದಾಲಾ ದಾಕ್ಷಿಣ ಮಲ್ಪೊಡ್ಚಿ ಮುಲ್ಪ ಮಾತ ವ್ಯವಸ್ಥಾಪಕರು ತೀರ್ಪುಗಾರರು ಬರವಣಿಗೆ ದಕ್ಕಲು ನಿಕ್ಕಲ ಕಾತೊಂದುಳ್ಳೇರು ನಿಕ್ಕಲೆಗೆ ಒಂಜೀತದ ಸಮಯ ಕೊರ್ಪ ಹಿಡಿದು ಬುಕ್ಕ ನಿಕ್ಕಲು ಸೀದಾ ಚಾನ್ಸ್ ಗಿಡ ಗೇಟ್ ದಡೆ ಪೋಡು. ಪತ್ತೊಂಜಿ ಗಂಟೆ ಉಳೈ ಮಾತ ಎಲ್ಲ ಜಪ್ಪಾದಾವಡು ಐದು ಬುಕ್ಕ ಬತ್ತನಗಳಿಗೆ ನೇರವಾದ ಗೇಟ್ ಬತ್ತದ ನಿಕ್ಕಲೆ ಮುಲ್ಪಡ್ದು ಪಾಸ್ ತೊಳ್ಪೋಡು. ಇದು ಪುತ್ತೂರದ ಕಂಬಳ ಮಹಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರಣ ನಡಪಡ ಕಂಡ ಅಂಚದಿಪ್ಪನಾಗ ಪುತ್ತೂರದಲ್ಲ ಕೆಲವು ವಿಶೇಷವಾದ ಪ್ರಕಟಣೆಯಲ್ಲಿ ನಿಕ್ಲು ಕೆಮ್ಮಿ ಕೊರದು ಕೇಳುಡು ದಯಪಂಡ ಕಂಬಳ ಬೇಗ ಮುಗಿಯೋಡು ಆ ಸುಧಾರಿಕೆ ವ್ಯವಸ್ಥಾಪಕರಿಗೆ ಮಾತ್ರ ಇರಲೇ ಯಜಮಾನಿಯರಿಗೆಲ್ಲ ಆ ಜವಾಬ್ದಾರಿ ಉಂಟು. ದಯದೀದು ಕೆಬಿ ಕೊರದು ಕೇಳುಳ್ಳೆ ಮಸ್ತ್ ಮಾತ ಇರಲಿಲ್ಲ ಒರೋನೆ ಎದುರು ಪೋದು ಪಿರವು ಬರಿಯರ ರಡ್ಡೆ ಸರ್ತಿ ಏರೆಗಳ ಪಿರವು ಪೋಯರ ಅವಕಾಶ ದಯದೀದು ಕೆಬಿ ಕೊರಲ್ಲ ಜಪ್ಪಾವನಿಗೆ ದುಂಬೆಯಲ್ಲಿ ಗಿಡ ಬರೋದಿಲ್ಲ. ಎಲ್ಲ 10 ಗಂಟೆ ಬಹುಮಾನ ವಿತರಣೆ ಅದು ಯಾವುದು ಏಪ ಎಲ್ಲೇನೆ ಅಂದ್ ಕಾಂಡೆನಾ? ಕಾಂಡೆ ಕಾಂಡೆ. ಸರಿ ಸರಿ ನಿರಂಜನ 11 ಗಂಟೆದ ಸಮಯ ಕೊಡ್ತಾ ಸರಿ ಯಾನೊಂಜಿ ಒಂಜಿ ಪ್ರಾರಂಭ ಮಲ್ಪೊಡ ಉದಿಪಣದ ಎಸ್ ದೇವರು ನಡಪ ಅವರು ನಿತ್ಯ ನಿರಂತರವಾದ ನೆತ್ತಿಗೆ ನಿರಳಾದ ಕಾಪುನ ಸೀಕು ಸಂಕಟಗಳಿಗೆ ಪಣಿಮರ್ದಾದ ಕಾಪುನ ನಮ್ಮ ಏಪಲ ನಂಬುನ ನಮ್ಮ ಆರಾಧ್ಯ ಮೂರ್ತಿ ಪುತ್ತೂರ್ದ ಮುತ್ತು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪುಣ್ಯ ಪಾದೊಲೆಗೆ ಪೂಜ್ಯ ಪಾಡೊಂದು ಅಡ್ಡಬೂರೊಂದು ಪ್ರಸಾದನು ಸ್ವೀಕಾರ ಮಲ್ತೊಂದು 30 ವರ್ಷ ದಿಂಚಿ ನಡತೊಂದು ಬರ್ಪುನ ಕೂಟೋನೆ ಆ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ. ಅಪ್ಪೆ ಬಲ್ನಾಡು ಉಳ್ಳಾಲ್ತಿ ಅಪ್ಪೆನ ತಂಡನಾಯಕ ದೈವದ ಪ್ರಸಾದವನ್ನು ತಂದು ಅಷ್ಟಕುಲ ನಾಗಬ್ರಹ್ಮರಿಗೆ ತಂಬಿಲಾದಿ ಪರ್ವಲೆನ ಕೊರೊಂದು ಮಣ್ಣದ ಮಲ್ಲಾಯಿ ನಂಬುನ ಉಲ್ಲಾಯಿ ಪನ್ಪುನ ಪುಣ್ಯಕೀರ್ತಿನ ಪಡೆಯೊನ್ನ ನಾಗದೇವರಿನ ಪ್ರಸಾದಗು ತಂದು ತಂಬಿಲಾದಿ ಪರ್ವಲೆನ ದೇವರಿಗೆ ದೈವ ದೇವರಿಗೆ ಸಂದಹಿತ ಮಲ್ತೊಂದು ಕಾಣತ್ತೂರು ನಾಲ್ವರ ದೈವಗಳನ್ನ ಅಡೆ ಪೋದು ಪೂಜಾ ವಿಧಿವಿಧಾನವನ್ನು ಕೊರೊಂದು ಪ್ರಸಾದನು ಸ್ವೀಕಾರ ಮಲ್ತೊಂದು ಧರ್ಮಸ್ಥಳದ ಮಂಜುನಾಥ ದೇವರನ್ನ ಪ್ರಸಾದವನ್ನು ಕೊಡುತ್ತದೆ ಮಾತ ಪ್ರಸಾದಲ ಈ ಕಂಬುಲ ಸಮರ್ಪಣ ನಡಪೋಡು ನಾಡ ಉದಿಪಣದ ಪೊರ್ತುಡೆ ಬಾರಿ ಪೊರ್ಲುಡು ಮಾತೆರ್ಲ ಸೇರೊಂದು ಪ್ರಸಾದವನ್ನು ಪಾರದ ಕರೆಕ್ಕ ಪಾಡದು ಉದಿಪನಾಪನ ಕೂಟೋಣೆ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬುಲ ಕೂಟ. ರಾಜಶ್ರೀ ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಶುಭಾಶೀರ್ವಾದದೊಟ್ಟಿಗೆ ಆನಿ ಜಯಂತ ರೈಕುಲು ಅಪಗದ ಶಾಸಕರಾಯಿನ ಮಾನ್ಯ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರ್ನ ಒಂಜಿ ಸಹಕಾರವನ್ನು ಪಡೆಯೊಂದು ಈ ತುಳುನಾಡ್ದ ಮಲ್ಲಾದಿಗೆದ ಈ ಕಲೆ ಮೇಲೈಸೋಡು ಪುತ್ತೂರ್ದ ದೇವರನ್ನ ಎದುರುಡು ನನೊಂಜಿ ಜಾತ್ರೆದ ಲೆಕ್ಕ ಈ ಕಂಬುಲ ಪರ್ವದ ಲೆಕ್ಕ ನಡತ ಬರಡು ಪನ್ಪುನ ಮಾತ ತುಳುವಪ್ಪೆ ಜೋಕುಲ್ನ ಮಲ್ಲ ಮನಸ್ಸು ದೊಟ್ಟಿಗೆ ಅರಲ್ದ ಬತ್ತನ ಕೂಟನೆ ಅವು ಪುತ್ತೂರ್ದ ಕೂಟ. ಅವೆದ್ದು ಬೊಕ್ಕನ ನಾತನೆಕ್ ದುನ್ನ ಬನ್ನೋಡು ದಿಂಜಾಯಿನಾರು ಕೀರ್ತಿಶೇಷ ಮುತ್ತಪ್ಪ ರೈಕುಲು ಜಯ ಕರ್ನಾಟಕದ ಸಂಸ್ಥಾಪಕರಾದ ಪುತ್ತೂರ್ದ ಮಣ್ಣುದಾರ ಒಂದು ಈ ಕಲೆ ಕೃಷಿ ಪ್ರಧಾನವಾಯಿನ ಈ ಕಲೆಕ್ ನನಾತ್ ಇಂಬು ಪೊರ್ಲುನು ಕೊರ್ನಾರು ಮುತ್ತಪ್ಪ ರೈಕುಲು. ಅಂಚ ಮಾತೆರ್ನಲ ಇನಿ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರ್ನ ಗೌರವ ಅಧ್ಯಕ್ಷತೆ ಎನ್ ಚಂದ್ರಾ ಶೆಟ್ಟರ್ನ ಅಧ್ಯಕ್ಷತೆ ಸಂಚಾಲಕರು ವಸಂತ್ ಕುಮಾರ್ ರೈ ಜಯಂತ ರೈಕಲ್ನ ಸಹೋದರಿ ಐಕ್ ದುಂಬುದ ಸಂಚಾಲಕರಾದಿತ್ತನಾರು ಕೀರ್ತಿಶೇಷ ಸುಧಾಕರ ಶೆಟ್ರು ನೆಲ್ಲಿಕಟ್ಟೆ ಸುಧಾಕರ ಶೆಟ್ರು ದೇವರನ್ನ ಮಾಳಿಂಗೇಶ್ವರ ದೇವರನ್ನ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರ ಒಂದು ಕಿಲ್ಲೆ ಮೈದಾನದ ಶ್ರೀ ಮಹಾಗಣೇಶೋತ್ಸವದ ಪೊರ್ಲುದ ರುವಾರಿಯ ಒಂದು ಆ ಸಾರಥ್ಯನ ಪತೊಂದು ಮಾತ ಭಾಗೊಡ್ಲ ದೈವ ದೇವರನ ಜನಪದ ಕ್ರೀಡೆದ ಈ ನಮ್ಮ ಕಂಬಳ ಕೂಟದಲ ಸಂಚಾಲಕರ ಒಂದು ಇದೇ ಮುಟ್ಟ ಕರಿ ವರ್ಷ ಮುಟ್ಟ ನಮ್ಮಕ್ಕೆ ಬಾತ ಸ್ಫೂರ್ತಿ ಕೊರ್ದು ಮಾರ್ಗದರ್ಶನ ಕೊಡ್ನಾರು ಆ ಸುಧಾಕರ್ ಶೆಟ್ಟಿ ನೆಲ್ಲಿಕಟ್ಟೆ ಸುಧಾಕರ್ ಶೆಟ್ಟರೆಲ್ಲ ಈ ಸಂದರ್ಭಡು ನೆಂಪು ಮಲ್ತೊಂದು ಇತ್ತೆ ಬತ್ತಿನ ಮಾತ ಬಿನ್ನೆರೆಗಳ ಬತ್ತಿ ಬಿನ್ನೆರೆಗೆ ಪೊರ್ಲುದ ಮರ್ಯಾದೆ ಕೊರ್ಪುನಾರು ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ನಂಗೆ ಮಾತ್ರೆಗಳ ಮಾರ್ಗದರ್ಶಕರ ಒಂದು ಕಂಬಳ ಕೂಟಗೊಂಜಿ ದೇಕಿನ ಕೊರ್ನಾರು ಎಂಗಳ ಮಾತೆರ್ನಲ್ಲ ಹಿರಿಯ ಸಹೋದರ ಸಮಾನರಾಯಿನ ಎನ್ ಚಂದ್ರ ಶೆಟ್ರು ಬತ್ತಿನ ಮಾತೆಗಳ ಪ್ರೀತಿದ ಸ್ವಾಗತ ಮಲ್ತೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾಲಿಂಗೇಶ್ವರ ದೇವರೇನ ಆಶೀರ್ವಾದನ ನಟ್ಟೊಂದು 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 30 ವರ್ಷಕ್ಕೂ ತುಂಬು ದಿವಂಗತ ಎನ್ನ ಆತ್ಮೀಯರಾಯನ ಜಯಂತ್ ಕುಮಾರ್ ರೈಕ್ಲ ಮಠದ ಬೆಟ್ಟು ದಿವಾಕರ್ ರೈಕ್ಲ ದಿವಂಗತ ದಿವಾಕರ್ ರೈಕ್ಲನ ನೇತೃತ್ವಡು ಆ ಟೈಮ್ಡು ಪುತ್ತೂರದ ಶಾಸಕರಾಯನ ವಿನಯ್ ಕುಮಾರ್ ಸೊರಕೆಂಬೇರ್ನ ಗೌರವಾಧ್ಯಕ್ಷತೆ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಎದುರದ ದೇವರ ಮಾರ್ಗದ್ದೇಡು ಈ ಕಂಬಳ ಕೂಟ ಪ್ರಾರಂಭ. ಅಪ್ಪಗ ಮಾತೆರ್ಲ ಎಂಕಲ್ಪುರ ಸೇರಿದು ಸಮಾಧಾನದ ಮೂಲಕ ಕರೆ ಪ್ರಾರಂಭ ಆಂಡು. 5 ಬೊಕ್ಕ 2 ವರ್ಷದ ಬೊಕ್ಕ ಜಯಂತ್ ಕುಮಾರ್ ಗೈಕ್ಲು ತೀರು ಪೋಯರು. 5 ಬೊಕ್ಕ 10 ವರ್ಷದ ಬೊಕ್ಕ ಈ ಕಂಬಳದ ಸಾರಥ್ಯನು ದಿವಂಗತ ಹಿರಿಯರಾಯನ ಅಣ್ಣೆ ಮುತ್ತಪ್ರೈಕಲ್ನ ಸಾರಥ್ಯಡು ಈ ಪುತ್ತೂರು ಕಂಬಳ ನಡತೊಂದು ಬತ್ತನು. ಈ ಪುತ್ತೂರು ಕಂಬಳನ ಒಂಜಿ ಭಾರಿ ಪೊರ್ಲುಡು ಭಾರಿ ಒಂಜಿ ವಿಜೃಂಭಣೆಡು ನಮ್ಮ ಪುತ್ತೂರು ಕಂಬಳ ಆಚರಣೆ ಮಲ್ಪಿರ ಕಾರಣ ಇತ್ತಂದ ಅವು ದಿವಂಗತ ಮುತ್ತಪ್ರೈಕ್ಲು. ಆ ಪೊರ್ತುಗು ಮುತ್ತಪ್ರೈಕ್ಲಿಗೆ ಹುಷಾರಿದ್ದಂದಿಪ್ಪುಗ ಕೆಲವು ಜನ ಪೂರ ಅಪಸ್ವರ ಶುರು ಆಂಡ ದಾಂಡ ಪುತ್ತೂರು ನನ್ನ ಕಂಬಳ ಆರಿದ್ಯರು ಕಂಬಳ ಮಲ್ಪೇರ ಉಂಡ ಮುಗುಲು ಪನಪನ ಪಾತೆರ ಬತ್ತನು. ಅಪ್ಪಗ ನಮ್ಮ ಕೆಲವು ಆತ್ಮೀಯರು ನಗಲು ಒಂಜಿ ಉಮೇಶ್ ನಾಡಾಜರು ಬುಕ್ಕೊಂಜಿ ರಾಧಾಕೃಷ್ಣ ನಾಯ್ಕರು ಬುಕ್ಕೊಂಜಿ ಪಂಜುಗುಡ್ಡೆ ಈಶ್ವರ ಭಟ್ರು ಭರತ್ ಕುಮಾರ್ ಆರಿಗೆರು ಬುಕ್ಕ ಅಜೀತ್ ಶೆಟ್ಟಿ ಬುಕ್ಕ ಗಂಗಾಧರ್ ಶೆಟ್ಟಿ ಶಿವರಾಮ ಆಳ್ವ ಮುಗುಳುಪುರ ಪಂಡೇರು ವಾ ನಮ್ಮ ಪುತ್ತೂರು ಕಂಬಳ ಉಂಚರ ಬಲ್ಲಿ ನಮ್ಮ ಇನ್ನು ಆಚರಣೆ ಮಲ್ ಕಂಬಳನು ನಡಪ ಒಂದು ಬೋರ್ಡ್ ಒಂದು ಪಂಡಿತ್ತಿರು. ಅದಕ್ಕೆ ಪೂರಕವಾದ ಈ ವೇದಿಕೆ ಇತ್ತಿನ ಮಾತಿರಲ್ಲ ಆನೆ ಹಿಡಿದು ಇನ್ನಿ ಮುಟ್ಟ ನಾಲ್ಕು ಈ ಕಂಬಳ ನಡಪೇರ ಸಂಪೂರ್ಣ ಸಹಕಾರ ಕೊರ್ನಾಗಲಿ ಈ ವೇದಿಕೆ ಉಳ್ಳೇರು. ದಾಯ ಪನ್ಪೆ ಬಂಡ ಕಂಬಳ ವರ್ಷ ಎಂಕ್ಲ ಪುತ್ತೂರು ಕಂಬಳ 10 ವರ್ಷಗೂ ಪ್ರಥಮ ಬಾರಿಗೆ ಸ್ಟಾರ್ಟ್ ಮಾಡ್ತಾನೆ 2 ಪವನು ಪುತ್ತೂರು ಕಂಬಳ ಐದಕ್ಕೈತೆ ಮಾತಾ ಕಂಬಳ 2 2 ಪವನ್ ಬಂಗಾರ ಕೊರೊಂದುಲ್ಲೇರು. ಅಪ್ಪಗ ಒಂಜಿ ಪವನ್ ನಮ್ಮ ಕೇಶವ ಪ್ರಸಾದ್ ಮುಳಿಯರು ಅಪ್ಪಗಡ್ದು ಒಂಜಿ ಪವನ್ ಕೊರೊಂದಿತ್ತೇರು. ಅಪ್ಪಗ ಪಣ್ಣೊಂದಿತ್ತೇರು. ಅಪ್ಪಗ 3,500 ರೂಪಾಯಿ ಇತ್ತನು ಇತ್ತ 50,000 ರೂಪಾಯಿ ಆತನ ಪಣೊಂದುಲ್ಲೇರು. ದಾನ್ಲ ಉಂತಾದ ಕೊರೊಂದುಲ್ಲೇರು. ದಾನ್ನ ನಮ್ಮ ಯೋಗ ದಯಬಂಡ ಆರನ ಕೈಟೆ 4 ವರ್ಷದ ಕಂಬಳನ 6 ಪುಲ್ಪದ ಕಾರ್ಯಕ್ರಮ ಉದ್ದೀಪನ ಮಲ್ಪುನ ಒಂಜಿ ಅವಕಾಶ ಆರೆಗ್ಲ ತಿಕ್ಕನು ಎಂಕ್ಲನವಲ ಸೌಭಾಗ್ಯ. ಅಂಚನೆ ಪುತ್ತೂರದ ಕಂಬಳ ಈ 31ನೇ ವರ್ಷದ ಕಂಬಳ ಈ ವೇದಿಕೆಡು ಇನಿ ಕಾಂಡೆ ಉದ್ದೀಪನ ಮಲ್ತೇರು ಕೇಶವ ಪ್ರಸಾದ್ ಮುಳಿಯರು. ಆರೆಗ್ 4 ವರ್ಷಡು ಈ ನಮ್ಮ ಕಂಬಳದ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತನ ಕೇಶವ ಪ್ರಸಾದ್ ಮುಳಿಯರಿಗೆ ಆರೆಗ್ಲ ಒಂಜಿ ಕಂಬಳದ ದುಂಬುಡ್ದೇ ನಂಟುಂಡು. ಅಂಚ ಅದು ಆರೆಗ್ ಎಂಕ್ಲ ಕಂಬಳ ಸಮಿತಿ ಪರವಾದ ತುಂಬು ಹೃದಯದ ಸ್ವಾಗತನು ಪಣ್ಣೊಂದುಲ್ಲೆ. ಯಾನು 14ನೇ ವರ್ಷದ ಅಧ್ಯಕ್ಷೆ ಯಾದು ಪುಣಿ ಪುತ್ತೂರು ಕಂಬಳದ ಐಕು ದುಂಬಳ ಇಂಕ್ಲ ಹಿರಿಯರ್ಲ ಮಾರ್ಗದರ್ಶಕರ್ಲ ಆದನ ಎನ್ನ ಊರು ಸೌನೂರ್ದ ಶಿಲ್ಪಿಲಿಂದೇ ಪನ್ಪಣೆ ಸೀತಾರಾಮ್ ರೈಕ್ಲು ಆರು ಎಂಕ್ಲೆಗ್ ಆನೀರ್ದು ಇನಿ ಮುಟ್ಟಲ ಸಂಪೂರ್ಣ ಸಹಕಾರ ಕೊರ್ದು ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ಆರೇ ವಹಿಸೊಂದುಲ್ಲೇರು ಇನಿ ಮುಟ್ಟಲ. ಆರೇಗ್ಲ ಕಂಬಳ ಸಮಿತಿ ಪರವಾದ ಪೂರ ಜನಕಲ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಬಿನ್ನೆ ನಮ್ಮ ಫಿಲೋಮಿನಾ ಕಾಲೇಜ್ದ ಪ್ರಿನ್ಸಿಪಾಲ್ರು ಭಾರಿ ಒಂಜಿ ಕ್ರಿಯಾಶೀಲವಾಯಿನ ಒಂಜಿ ವ್ಯಕ್ತಿ ನಮ್ಮ ಫಿಲೋಮಿನಾ ಕಾಲೇಜ್ ಪ್ರಿನ್ಸಿಪಾಲ್ ರಾಯನ reverend father doctor Antony Prakash Monteiro ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಮತ್ತೋರ್ವ ಬುಕ್ಕೋರಿ ಬಿನ್ನೆ ಮಾಂತೆರೆಗಳ ಚಿರಪರಿಚಿತರಾಯನಾರು ಡಾಕ್ಟರ್ ಸುರೇಶ್ ಪುತ್ತರಾಯರು ಆರೆಗೆ ಆರು ಮಲ್ತನ ಸೇವೆಗೆ ಹೆಂಗೆ ಕೋಡದೆ ಪೇಪರ್ ತುಯೆ ಆರೆಗೆ ಒಂಜಿ ಅವಾರ್ಡ್ ತಿಕ್ಕದನ್ನು ಸೆಂಟ್ರಲ್ ಗವರ್ಮೆಂಟ್ ಭಾರತ ಸರ್ಕಾರದ ಒಂಜಿ ಅವಾರ್ಡ್ ಕೂಡ ತಿಕ್ಕದನ್ನು ಆರೆಗೆ ಪ್ರೀತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಭಾಗವಹಿಸ್ತಾನ ಆರೆಗಳ ಸ್ವಾಗತನು ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಆತ್ಮೀಯರ್ಲ ಪುತ್ತೂರು ತಾಲೂಕುದ ಇಒ ಏಪೊಲ ತೆಲಿಕೆದ ಮೋನೆಡು ಮಾಂತೆರೆಡ್ಲ ಪಾತೆರ್ನಂಚಿನ ನವೀನ್ ಭಂಡಾರ್ಲು ನಮ್ಮ ವೇದಿಕೆ ಆರೆಗ್ಲ ಸ್ವಾಗತ. ಬುಕ್ಕೊರಿ ಬಿನ್ನೆ ಏಪಲ ನಮ್ಮ ಒಬ್ಬೇ ಒಂಜಿ ಕಾರ್ಯಕ್ರಮಕ್ಕೂ ಆರ್ನಡೆ ಪೊಂಡ್ಲ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ನವಕ್ ಪಾತೆರ ಪಂಡದು ಬೇರೆ ಸಹಾಯ ಮಲ್ಪುನಂಚಿನ ರೆವರೆಂಡ್ ಫಾದರ್ ವಿಜಯ ಹಾರ್ವೇಂದ್ರ ಆರೆಗ್ಲ ಕಮಲ ಸಮಿತಿ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ ಪುತ್ತೂರ್ದ ಎಂಗಲ ಉಪ್ಪಿನಂಗಡಿದ ದಂತ ವೈದ್ಯರ್ಲ ಆತ್ಮೀಯರ್ಲ ಉಪ್ಪಿನಂಗಡಿ ವಿಟ್ಲಾದ ಬ್ಲಾಕ್ದ ಅಧ್ಯಕ್ಷರಾಯನ ಡಾಕ್ಟರ್ ರಾಜಾರಾಮ್ ಏರುಲ್ಲೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಎಂಗಲ ಹಿರಿಯರ್ಲ ಮಾರ್ಗದರ್ಶಕರ್ಲ ಆಯ್ನ ಮಾಜಿ ಆಡಳಿತ ಮುಕ್ತೇಶ್ವರ ಮೈಸಮಾತಿ ದೇವಸ್ಥಾನ ದುರ್ಗಾಮ ಪರಮೇಶ್ವರಿ ದೇವಸ್ಥಾನ ಕೆಯ್ಯೂರು ಎಂಕಲ ಹಿರಿಯರಾಯನ ಚೆನ್ನಪ್ಪ ಇದೇರ್ಲ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಎಂಕಲ ಹಿರಿಯರ್ಲ ಪುತ್ತೂರ್ದ ಮಾಜಿ ಶಾಸಕರ್ಲ ಎಂಕಲ ಕಂಬಳದ ಕೆಲವು ವರ್ಷದ ನಮ್ಮ ಕಂಬಳದ ಗೌರವ ಉಪಸ್ಥಿತಿ ಮತ್ತೊಂದು ನಮಕ ಮಾರ್ಗದರ್ಶನ ಕೊರ್ಪಣ್ಣಂತಿನ ಹಿರಿಯರಾಯನ ಅಕ್ಕ ಶಕುಂತಲಾ ಶೆಟ್ಟಿಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಬಿನ್ನೆ ಪುತ್ತೂರು ಜುಮ್ಮಾ ಮಸ್ಜಿದ್ ಅಧ್ಯಕ್ಷರು ಹಾಜಿ ಎಲ್ ಟಿ ರಜಾಕೇರು ಉಳ್ಳೇರು ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ. ಬುಕ್ಕೊರಿ ಎಂಕಲ ಹಿರಿಯರ್ಲ ಹಿರಿಯರದು ಪಣಿಯರಾಪಜಿ వంట ಭಾರಿ ಆಕ್ಟಿವ್ ಉಳ್ಳೇರು ಎಂಕ್ಲ ಭಾರಿ ಆಕ್ಟಿವ್ ಉಳ್ಳೇರು ಆಂಡ ಆಣಿ ಕಂಬಳ ಸುರುವಾಯಿನೇರ್ದು 30 ವರ್ಷ ಬತ್ತದ ಇತ್ತೆ 31 ವರ್ಷಗಳು ನಮ್ಮ ವೇದಿಕೆ ಉಳ್ಳೇರು ಬಯಲು ಗುರ್ತು ಮಾರಾಪು ಸೆಟ್ರು ಆರೆಗಳ ಮಾತರ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಬಿನ್ನೆ ನಮ್ಮ ಕಂಬಳ ಕೂಟಡು ಏಪಲ ನಮ್ಮೊಟ್ಟಿಗೆ ಭಾಗವಹಿಸವನ ಸಂಜೆ ಪೂಜಾರಿ ಕೂರೇಲು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಜಪ್ಪು ಮನ್ಕುತೋಟ ಅನಿಲ್ ಶೆಟ್ರು ಜಪ್ಪು ಕಂಬ ಜಪ್ಪಿನ ಮಗರ ಕಂಬಳದ ಅಧ್ಯಕ್ಷರಾಯನ ಆತ್ಮೀಯರಾಯನ ಅನಿಲ್ ಶೆಟ್ರು ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಎನ್ನ ಆತ್ಮೀಯರ್ಲ ಒಂಜಿ ನಿವೃತ್ತ ಅಧಿಕಾರಿಲ ಆದಿತ್ಯನ ಮೌರಿಸ್ ಮಸ್ಕರೇನೆ ಸುಳ್ಳೇರೆ ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕ ಕಲ್ಲಗ ದೇವಸ್ಥಾನದ ಅಧ್ಯಕ್ಷರಾಯನ ಅಜಿತ್ ಕುಮಾರ್ ಜೈನ್ರು ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಬುಕ್ಕರಿ ಬಿನ್ನೆ ಭಾರಿ ವಿನಯ್ ಕುಮಾರ್ ಸೊರಕೆ 1985 ಪುತ್ತೂರು ಎಮ್ ಎಲ್ ಎ ಉಂತನಗರದು ಇನಿಮುಟ್ಟ ನಮ್ಮ ಬಾರಿಮಲ್ಲ ಆತ್ಮೀಯರು ಆರ್ಯಾಪು ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರ್ಲ ಒರಿ ನಾಯಕೆಲ ಆಯ್ನ ಮೊಹಮ್ಮದ್ ಅಲಿಯರು ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಆತ್ಮೀಯರು ರಮಾನಾಥ್ ವಿಟ್ಲ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಪಶುಸಂಗೋಪನಾ ಅಧಿಕಾರಿಲಾಯನ ಧರ್ಮಪಾಲ ಗೌಡ್ರು ಉಳ್ಳೇರು ವೇದಿಕೆ ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಎಂಕಲ ಹಿರಿಯರ್ಲ ಆತ್ಮೀಯರ್ಲ ಆಯ್ನ ಎ ಕೆ ಕೃಷಿಕರ್ಲ ಆಯ್ನ ಎ ಕೆ ಜಯರಾಮಕ್ಲು ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಎಂಕಲ ವಿಜಯ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿಲಾಯನ ಉಪ್ಪಿನಂಗಡಿ ಕಂಬಳದ ಕೋಶಾಧಿಕಾರಿಲಾಯನ ಹೆಗಡೆಯಿತು ಸೀತಾರಾಮ್ ಶೆಟ್ಟರ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಹಿರಿಯರಾಯನ ಮೈಸಮಾತಿನ ದೇವಸ್ಥಾನದ ಆಡಳಿತ ಮುಕ್ತಿಯರ್ ಮಾಜಿ ಆಡಳಿತ ಮುಕ್ತಿಯರ್ ಸಂಕಪ್ ಶೆಟ್ಟರ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ನನ್ನ ಎನ್ನ ಆತ್ಮೀಯರ್ಲಾಯನ ಸುಧಾಕರ್ ಶೆಟ್ಟಿ ಮಿತ್ತೂರು ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಾಯನ ಸುಧಾಕರ್ ಶೆಟ್ಟರ್ ವೇದಿಕೆ ಉಳ್ಳೇರು ಆರೆಗಳ Kambala ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣೊಂದುಲ್ಲೆ. ಬುಕ್ಕೊರಿ ಮಿತ್ರಿ ಬಿನ್ನೇರ್ಲ ಆಯಿನ ದವಿನ್ ಶೇಟ್ ಬೇರ್ಲ ವೇದಿಕೆ ಉಲ್ಲೇರು ಆರೆಗ್ಲ ಸ್ವಾಗತ ಪಣೊಂದುಲ್ಲೆ. ವಿದ್ಯಾಮಾತದ ನೆತ್ತ ಫೌಂಡೇಶನ್ದ ಅಧ್ಯಕ್ಷರಾಯಿನ ಆತ್ಮೀಯರಾಯಿನ ಭಾಗ್ಯೇಶ್ ರೈಕ್ಲ ವೇದಿಕೆ ಉಲ್ಲೇರು ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣೊಂದುಲ್ಲೆ. ಬುಕ್ಕೊರಿ ಸೆಲೆಬ್ರಿಟಿ ಪನೊಳಿ ಕಬಡ್ಡಿದ ಒಂಜಿ ಬಾರಿಮಲ್ಲ ನಮ್ಮ ಊರದ ಕಬಡ್ಡಿ ಪ್ಲೇಯರ್ ಪ್ರಶಾಂತ್ ಕುಮಾರ್ ರೈಕ್ಲು ವೇದಿಕೆ ಉಲ್ಲೇರು ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಹಲೋ ಡೆನ್ನಿಸ್ ಮಸ್ಕರೇನೆಸ್ ನಮ್ಮ ಆತ್ಮೀಯರ್ಲಾಯಿನ ಡೆನ್ನಿಸ್ ಮಸ್ಕರೇನೆಸ್ ವೇದಿಕೆ ಉಲ್ಲೇರು ಆರೆಗ್ಲ ಸ್ವಾಗತ. ಬುಕ್ಕೊರಿ ವಲೇರಿಯನ್ ಡಯಾಲಿಸ್ ಬಾಬಂಡೆ ಹಿರಿಯರಾಯಿನ ಬಾಬಂಡೆ ವೇದಿಕೆ ಉಲ್ಲೇರು ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕ ಮೂಲು 31ನೇ ವರ್ಷದ ಕಂಬಳ ಕೂಟಗೂ ಆಗಬೈನ ಪತ್ರಕರ್ತ ಮಿತ್ರರಿಗೆ ದೃಶ್ಯ ಮಾಧ್ಯಮದಗಳಿಗೆ ಬುಕ್ಕ ಕಂಬಳದ ಎರ್ಲಿನ ಯಜಮಾನರಿಗೆ ಮಾನಗಳಿಗೆ ಬುಕ್ಕ ಪೂರ ಕಂಬಳದ ಅಭಿಮಾನಿಗಳಿಗೆ ಮಾತ ಈ ಕಂಬಳ ಕೂಟಗೂ ಆಗಮಿಸಾಯಿನ ಮಾತ ಬಂಧುಲೆಗೆ ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದು ಈ ಕೂಟ ಯಶಸ್ವಿಯಾದ ನೆರವೇರಡು ಪಂಡು ಮಾಲಿಂಗೇಶ್ವರನ ಪೂರ ಪ್ರಾರ್ಥನೆ ಮಲ್ತು ಬತ್ತ ಅಂಚಾದಿಪ್ಪನ ಮಾಲಿಂಗೇಶ್ವರ ದೇವರನ್ನ ಕಂಪ್ಲೀಟ್ ಆಶೀರ್ವಾದ ನಮಕ್ ಈ ಕಂಬಳ ಕೂಟಗೂ ತಿಕ್ಕುಣು ಪಂಡೊಂದು ಈ ಅವಕಾಶಕ್ಕೂ ವಂದಿಸಾಬೆ. ಅಣ್ಣ ನಾಯರ್ ಮಕ್ಕಳು 10 ಗಂಟೆ 32 ನಿಮಿಷ ಕರೆತ ಉದೀಪನೆ ಆತನ್ರಿ ನಿಕುಲ್ ಮಾತ ಬಾರಿ ದೂರ ಬರ್ಪಿನ ಬಂಡದು 10 ಬೊಕ್ಕನೆ ಇರಲು ಜಪ್ಪನೊಂದು ಗಂಟೆ ಮಲ್ದ ಗಂಟೆ 11 ಅವನ್ ಬತ್ತಂದ್ರಿ ದಯದೈದು ಕಟ್ಟದಾಯ ನಕುಲ್ ಮಂಜೊಟ್ಟಿಗಲೆ ನಾಯರ್ ಎಲ್ಲಿರ ನಕಲು. ಉದ್ಯಮಿಲ್ಲ ಮಂಗಳೂರದ ಉದ್ಯಮಿಲ್ಲ ಜಪ್ಪುದ ಸೆಕೆಂಡ್ ಸೆಟ್ ನಮ್ಮ ವೇದಿಕೆ ಆರ್ಯಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕೊರಿ ಯಾನೆ ಕಡೆ ಪಂಡೆ ಉಮೇಶ್ ನಾಡಾಜೆ ಅಂದು ಉಮೇಶ್ ನಾಡಾಜೆ ಪಂಡೆ ಏருந்து ಮುಗ್ಲಿಗೆ ಪುರ ಗೊತ್ತುಜ್ಜಿ ಅಂಡ ಉಮೇಶ್ ನಾಡಾಜೆ ಪಂಡಾರ್ ನಮ್ಮ ಊರ್ದಾರೆ ಅಂಡ ಇತ್ತಾರು ಬಜ್ಬೇಡು ಉಲ್ಲೇರು. ಉಮೇಶ್ ನಾಡಾಜೆ ಯಾನು ತೂಯಿನ ಎನ್ನೊಂಜಿ ಆತ್ಮೀಯರು ಆರುವರಿ ದಯ ಪಂಡ ಯಾನೊಂಜಿ ಪಾತ್ರ ಪಂಡೆ ಕಾಡು ಕಂಬಳ ಉಂತುನಷ್ಟು ಪಣ್ಣು ಪ್ರಚಾರ ಅನಗ ನಮ್ಮ ಎರನ್ ಲೆತ್ತದು ಪಣ್ಣಾರ ಚಂದ್ರಣ್ಣ ವಾ ನಮ್ಮನೆಲ್ಲ ಕಂಬಳನ ಒಂಜಿ ಉಂತಾರ ಬಲ್ಲಿ ಎನ್ನ ನಮ್ಮ ನಡಪೋಡದು ಫಸ್ಟ್ ಕೊಂಜಿ ಈರೆಗೆ ಯಾನು ಉಳ್ಳೇನು ಪಣ್ಣಾರು ಉಮೇಶ್ ನಾಡಾಜೆ ಆರು ಈ ವೇದಿಕೆ ಉಳ್ಳೇರು ಆರೆಗೆ ಮಾತ ಕಂಬಳ ಸಮಿತಿಯ ಪರವಾದ ಕಂಬಳದ ಪದಾಧಿಕಾರಿಗಳ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕೋರಿ ಬಿನ್ನೆ ಕಿರಣ ಎಂಟರ್ಪ್ರೈಸಸ್ ಕೇಶವರ್ ಆರ್ಲ ನಮ್ಮ ಬಾರಿಮಲ್ಲ ಆತ್ಮೀಯರು ಆರ್ಲ ವೇದಿಕೆ ಉಳ್ಳೇರು ಆರೆಗ್ಲ ಸ್ವಾಗತ. ಬುಕ್ಕೋರಿ ಎನ್ನ ಆತ್ಮೀಯ ಸುಧೀರ್ ಶೆಟ್ಟಿ ನೇಸರ ಕಂಪ ಮೇರ್ಲ ವೇದಿಕೆ ಉಳ್ಳೇರು ಆರೆಗ್ಲ ಸ್ವಾಗತ. ಏರಾಲ್ಲ ಬೈ ಮಿಸ್ಟೇಕ್ ಬುರ್ದು ಪೋಂಡ ಕ್ಷಮೆ ಕೋಡು ಪಣ್ಣೊಂದು ಮಾಂತೇರೆಗ್ಲ ಮಾಂತೇರೆಗ್ಲ ಈ ಕೋಟಿ ಚೆನ್ನಯ್ಯ ಕಮಲ ಸಮಿತಿಯ ಪರವಾದ ಸ್ವಾಗತ ಪಣ್ಣೊಂದು ಸ್ವಾಗತ ಭಾಷಣ ಉಂಟಾವೆ. ಓಕೆ ಉಡಲು ದಿಂಜಿನ ಮಲ್ಲ ಮನಸ್ಸದು ಪ್ರೀತಿಯಲ್ಲಿ ಎತ್ತದ ಮೈ ಮನಸ್ಸು ಇರ್ಮೇನ ಅಂದು ಪಂತೇರು ತೆರಿನಕಲು ಆ ಇರ್ಮೇನ ಮಲ್ತೊಂದು ಮಾತೆರೆನ ಪ್ರೀತಿಯಲ್ಲಿ ಎತ್ತದ ಕೊಂಡಾಟೋಡು ಕೊಂಡಾಡೊಂದು ಬತ್ತಿ ಬಿಂದಿನೇನು ಮೋಕೆಯಲ್ಲಿ ಎತ್ತೊನ್ನ ಎಂಕಲ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿಗಳ ಪ್ರೀತಿದ ಸ್ವಾಗತವನ್ನು ಬಯಸೊಂದು ಇತ್ತೆ ಇತ್ತೆ ನಾವು ಪಂಡ ಕೀರ್ತಿಶೇಷ ಸುಧಾಕರ ಶೆಟ್ಟರ್ನ ವಿಚಾರಣು ಆರ್ನ ಮಗೆ ಉದ್ಯಮಿ ಅಭಿಜಿತ್ ಶೆಟ್ಟರ್ಲ ನೆಲ್ಲಿಕಟ್ಟೆ ಅಭಿಜಿತ್ ಶೆಟ್ಟರ್ ಉದ್ಯಮಿಲ ಒಂದು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿ ಉಪಸ್ಥಿತರುಳ್ಳಿ ಆರೆಲ್ಲ ಈ ಪೊರ್ತುಡು ಪ್ರೀತಿರು ಸ್ವಾಗತ ಮಲ್ತೊಂದು ನನ್ನ ದುಂಬುಡು ಆರೆಗಳ ಈ ಜವಾಬ್ದಾರಿ ಉಲ್ಲ ಅಂತ ಪಂಡ ಪಾತ್ರೆಗಳನ್ನು ಪಂಡೊಂದು ಅರ್ತಿ ಪಿರ್ತಿಡು ಸಾಲು ಪಾಡೊಂದು ಕಾರ್ಯಕ್ರಮಕ್ಕೆ ಎದ್ಕೊಂದುಲ್ಲ. ಇತ್ತೆ ನಮ್ಮ ಉದ್ದೇಶದ ಪಾತಿರ್ನಾರು ಗೆಲುಕೈತೆ ಎಕಡೆ ಪಂಡೇರು ಮುಳಿಯ ಕೇಶವ ಪ್ರಸಾದಿರು ಒರಿಯಾಗ ವ್ಯವಸ್ಥಾಪನಾ ಸಮಿತಿದ ಅಧಿಕಾರ ಪುನಿ ದೇವರನ ಸೇವೆ ಮಲ್ಪಡ ಭಾಗ್ಯ ಪುನಿ 3 ವರ್ಷ ಎಂಕ್ 4 ವರ್ಷ ಕಂಬಳನ ಉದಿಪನ ಮಲ್ಪುನ ಭಾಗ್ಯ ತಿಕ್ಕಿನ ಪನ್ಪುನ ಮಲ್ಲ ಪಾತೆರ ಆ ಉಡಲ್ದೊಳ ಐತ ಪಾತೆರ ನಂಗೆ ನನಾತು ಶುಭ ಸಂದೇಶ ಕೊರಿಯರೆ ಉದಿಪನದ ಪಾತೆರ ಪಾತೆರ್ರೆ ರಡ್ಡು ಪಾತೆರದ ಮದಿಪು ಕೊರ್ರ ಬದ್ದು ನಮ್ಮೊಟ್ಟಿಗೆ ಬರಲೇರು ಮುಳಿಯ ಕೇಶವ ಪ್ರಸಾದ್. ನಮ್ಮ ಸೇವಾದಳದ ಅಧ್ಯಕ್ಷರಲ್ಲ ಆರೆಂಕಲ ಕಂಬಳದ ಕಮಿಟಿ ಉಳ್ಳೇರು ಆರೆಗೆ ಸ್ವಾಗತ ಪನೊಂದು ಜಾನ್ಲ ಆರೊಂಜಿ ಸೇವಾದಳದ ಜಿಲ್ಲಾಧ್ಯಕ್ಷರಾದುಳ್ಳೇರು ಆರೆಂಗಲ ಕಂಬಳ ಸಮೇತವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕೋರಿ ಎನ್ನ ಆತ್ಮೀಯರಲ್ಲ ಎಂಕಲ್ ಒಟ್ಟಿಗೆ ಬ್ಯಾಂಕ್ ಇತ್ತ ಶ್ರೀಧರ್ ಶೆಟ್ರು ಜಪ್ಪು ಕಂಬಳದಾರ್ ಆರ್ಲ ವೇದಿಕೆ ಉಳ್ಳೇರು ಆರೆಗ್ಲ ಸ್ವಾಗತ. ಓಂ ಶ್ರೀ ಮಾಲಿಂಗೇಶ್ವರಾಯ ನಮಃ. ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕೆಯ ಚಕ್ಷುರ್ಮೀಲಿತಮೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಗುರು ಗಣಪತಿಗೆ ನಮಸ್ಕರಿಸುತ್ತಾ ಇಂದಿನ ಕಂಬಳ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಪುನಂಚಿನ ಹಿರಿಯರಾಂಚಿನ ಸವಣೂರು ಸೀತಾರಾಮ ರೈಕ್ಲೆ, ಹಿರಿಯರಾಂಚಿನ ಮಾಜಿ ಶಾಸಕರಾಂಚಿನ ಶಕ್ವಕ್ಕ, ಅಂಚನೆ ವೇದಿಕೆಡಿಪ್ಪುನ ಮಾತ ಹಿರಿಯರೇ ಗಣ್ಯರೇ ಅತಿಥಿಲೆ ಮುಖ ಕಂಬಳ ಪ್ರೇಮಿಲೆ ಅಂಚನೆ ಎದುರು ಬತ್ತಿನಂತರ ಮಾತಾ ಕಂಬಳ ಪ್ರೇಮಿಲೆ ಕ್ರೀಡಾ ಪ್ರೇಮಿಲೆ ಇತ್ತನೆ ಪಣ್ಣಿಲಕನೆ ಭಾರಿ ಸಂತೋಷ ಒಂದು ಒಂಜಿ ಸಾಹಸ ಕ್ರೀಡೆನ ಉದ್ದೀಪನ ಮನ್ಪುನ ಭಾಗ್ಯ ನಮ್ಮ ಆತನ ಯಾನ ಯಾನಾದೇ ಸಾಹಸ ಕ್ರೀಡೆನ ಜಾಸ್ತಿ ಸಾಹಸ ಕ್ರೀಡೆ ಪಾರ್ಟಿಸಿಪೇಟ್ ಮನ್ಪುನೆ ಕಾರ್ ರೇಸ್ಡ್ ಅಂಚನೆ ಆಫ್ ರೋಡ್ ರೇಸಿಂಗ್ ಪೂರ ಪೋಪುನ ಜನ ಅಂಚಾದ ಇನ್ನೊಂಜಿ ಸಾಹಸ ಕ್ರೀಡೆ ಎಂಕ್ ಸುರೂರ್ದೆ ಭಾರಿ ಒಂಜಿ ಸಂತೋಷದ ವಿಷಯ. ನಮ್ಮ 31ನೇ ವರ್ಷದ ಕ್ರೀಡೆಡುಲ್ಲ ಆ ಸಂದರ್ಭ ಭಾರಿ ಒಂಜಿ ಜನ ಸೇರಿನ ಒಂಜಿ ನಂಗೆ ತೋಜೊಂದುಂಡು. ದಯಪಂಡ ಇತ್ಯಾದೆ ನಂಗೆ ಬೆಂಗಳೂರು ಕಂಬಳಲ್ಲ ಆತಂಡು ಇಡೀ ರಾಜ್ಯಗೆ ಕಂಬಳ ಪೋಯಿನ ಒಂಜಿ ಪುದರ್ ಇತ್ತಿಂದ ಅವು ಪುತ್ತೂರುಗು ಪನ್ಪುನ ಎಂಕ್ ಪಣ್ಯರ ಭಾರಿ ಒಂಜಿ ಸಂತೋಷ ಒಂದುಂಡು. ಇಡೀ ದೇಶಕ್ಕೆ ಒಂಜಿ ಅವು ಪೋಯಿನ ಇತ್ತನೆ ಪುತ್ತೂರುಡ್ದೊಂದು ಪಣ್ಯರ. ಈ ಒಂಜಿ ಕಂಬಳ ಭಾರಿ ಯಶಸ್ವಿ ಆವಡೊಂದು ಪಣೊಂದು ಒಂಜಿ ರಡ್ಡ ಪಾತೆರ ಪಣೀರ ಇಂಕ ಭಾರಿ ಸಂತೋಷ ಒಂದುಂಡು. ದೇವಸ್ಥಾನದ ಆಡಳಿತ ಅವಧಿ 3 ವರ್ಷ ವಿವಿಧ ಕಾರ್ಯಕ್ರಮಗಳನ್ನು ನಮ್ಮ ಪಾಡೊಂದಿತ್ತ. ಆ ಕಾರ್ಯಕ್ರಮಡ್ ಮಾತ ನಿಕ್ಲು ಮಾತ ಸೇರಿದು ದೇವರನ ಅನುಗ್ರಹಡ್ ಬೇತೆ ಬೇತೆ ಕಾರ್ಯಕ್ರಮ, ಉದಾಹರಣೆ ಧಾರ್ಮಿಕ ಶಿಕ್ಷಣ, ಅಂಚನೆ ಅನ್ನಛತ್ರದ ಕಾರ್ಯಕ್ರಮ ನಿರ್ಮಾಣ ಇತ್ತ ಯಾವೊಂದುಂಡು. 31ನೇ ತಾರೀಕಿಗೆ ಅನ್ನಛತ್ರದ ಲೋಕಾರ್ಪಣೆ ಮುಹೂರ್ತ ನಡೆಯರುಂಡು. ಅಂಚನೆ 2ನೇ ತಾರೀಕಿಗೆ ಐತ ಸಭಾ ಕಾರ್ಯಕ್ರಮ ನಡೆಯರುಂಡು. ಐಟ ನಿಕ್ಲು ಪೂರ ಬತ್ತದ ಐನ ಯಶಸ್ವಿ ಮಂತ್ ಕೊರಡೊಂದು ಈ ಸಂದರ್ಭಡ್ ಯಾನ್ ಕೇಳೊಂದಿಲ್ಲ. ಇತ್ತೆ ಮೂಲು ಗೋಣೇರ್ ನಕ್ಲೆನ ಒಂಜಿ ಉತ್ಸವ ನಡತೊಂದುಂಡು. ಅಂಚನೆ 3 ತಾರೀಕಿಗೆಲ್ಲ 4ನೇ ತಾರೀಕಿಗೆಲ್ಲ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬತ್ತಿನಂಚಿನ 19 ಎಕರೆ 10 ಸೆಂಟ್ಸ್ ಗೋ ವಿಹಾರಧಾಮ ಮನ್ಪೇರ ಸರ್ಕಾರದ ಬತ್ತದಂಡಂದು ಪನ್ಪುನ ಮೂಲು ಅನೌನ್ಸ್ ಮನ್ಪೇರ ಎಂಕ್ ಭಾರಿ ಸಂತೋಷ ಆವೊಂದುಂಡು. ಆ ಜಾಗೆಡ್ ಗೋಲೋಕೋತ್ಸವ ಒಂದು ಕಾರ್ಯಕ್ರಮ ಒಂಜಿ ನಡಪೆರುಂಡು. 3ನೇ ತಾರೀಕಿಗೆಲ್ಲ 4ನೇ ತಾರೀಕಿಗೆಲ್ಲ ಗೋ ಪ್ರದರ್ಶನ, ರಾಸು ಪ್ರದರ್ಶನ, ಗೋ ಉತ್ಪನ್ನಗಳ ಪ್ರದರ್ಶನ, ಗೋ ವಿಚಾರ ಸಂಕಿರಣ, ಅಂಚನೆ ಆ ಅವಳೊಂಜಿ ಒಂಜಿ ಎಕ್ಕೆರಡು ದಿನ ಮಿತ್ತದ ಒಂಜಿ ಕೆರೆ ನಿರ್ಮಾಣದ ಚಾಲನೆ ಕಾರ್ಯಕ್ರಮ ಎಲ್ಲ ಮನ್ಪೆರಲ್ಲ. ಆ ಕಾರ್ಯಕ್ರಮ ನಮ್ಮ ಪೂರ ಸೇರು ನೋಡು. ಒಡಿಯೂರು ಸ್ವಾಮಿಲು, ಮಾಣಿಲ ಸ್ವಾಮಿಲು, ಅದಮಾರು ಶ್ರೀಲು, ಅಂಚನೆ ರಾಘವೇಶ್ವರ ಶ್ರೀಲು ಕಾರ್ಯಕ್ರಮ ಆ ಸಂದರ್ಭದ ಬತ್ತದ ಅಕ್ಲೇನ ಪಾದಸ್ಪರ್ಶ ಮಂತದ್ದು ಪೋಯರುಲ್ಲೇರು. ಆ ಕಾರ್ಯಕ್ರಮಗೆಲ್ಲ ನಮ್ಮ ಮಾತೆರ್ಲ ಬತ್ತದು ಇನ್ನೇನು ನಡೆಪಾದ ಕೊರಡೊಂದು ಯಾನ್ ಮೂಲಕ ಎಲ್ಲೊಂದುಲ್ಲೆ. ಕಂಬಳದ ಈ ಒಂಜಿ ನಮ್ಮ ಮಾಸ್ಟರ್ ಪ್ಲ್ಯಾನಡ್ ಇತ್ತೆಯಲ್ಲಿ ಶಾಸಕರು ನಮ್ಮ ಒಂಜಿ ಯೋಚನೆ ಮಂತನ ಉಂಡು. ಇಂದು ಬಲತ್ತ ಮೈಕ್ ಇಂಚಿಗೆ ಒಂತೆ ಪೋಡು ದಾಯಪಂಡ, ಎಡತ್ತ ಮೈಟ್ ನಮ್ಮ ತೂಪುನ ಸಾದಿಡು ರಥ ಬೀದಿದ ಅಲ್ಪ ಒಂತೆ ಇನ್ನು ನೇರ ಮನ್ಪಡು ದಾಯಪಂಡ ಅವಳು ಎದುರು ಮಹಾದ್ವಾರಲ್ಲ ಮನ್ಪೇರ ಒಂಜಿ ಅವಕಾಶ ಅವಡು. ಅವತ್ತಂದೆ ಕಂಬಳಗ ಕುಲ್ಲುದು ತೂಯರ ಆಪೆದ ಸೈಡ್ದು ಗ್ಯಾಲರಿ ಮನ್ಪೇರ ಕೂಡ ವ್ಯವಸ್ಥೆ ಅವಡು ಪನ್ಪುನ ಒಂಜಿ ದಿಟ್ಟಡು ಆ ಒಂಜಿ ವ್ಯವಸ್ಥೆ ಎಲ್ಲ ಅವಡು ಐಕ್ ಮಾತೆರ್ಲ ನಮ್ಮ ಸಹಕಾರ ಕೊರಡೊಂದು ಈ ಸಂದರ್ಭಡ್ ಯಾನ್ ಕೇಣೊಂದಿಲ್ಲ. ವಿಶೇಷವಾದ ಇತ್ತೆ ಪಂಡೆ ಬೆಂಗಳೂರದ ಕಂಬಳ ಒಂದು. ಆ ಬೆಂಗಳೂರು ಕಂಬಳ ನಮ್ಮ ಶಾಸಕರು ಐನು ಮಾಂತಿರನ್ ಪನ್ಪನ ಹೆಮ್ಮೆಯಿಂದ ಪನ್ನೊಂದು ಆ ಸಂದರ್ಭದಲ್ಲ ಈ ಒಂಜಿ 31 ವರ್ಷ ಇತ್ತೆ ಪಂಡೇರು 31 ವರ್ಷ ಮುಳಿಯಡ್ದು ಸಹಕಾರ ಮಂದನೆ ಎಂದು ಬೆಂಗಳೂರು ಕಂಬಳಗಳ ಸಹಕಾರ ಮನ್ಪೇರ ಮನ್ಪನ ಒಂಜಿ ಭಾಗ್ಯ ನಮ್ಮ ವಾಂಡ್ ಶಾಸಕರು ಪಂಡೇರು ಯಾನಕ್ಕೆ ಎಂತ ಜಿನ್ನ ಅತಿ ಸಂದರ್ಭ ಬಂದಿತ್ತೇರು ಅವು ಯಾನೆಲ್ಲ ಪನ್ಪನೆ ಆಯ್ತಾನೆ ದಾಯಬಂಡ ಇಂದು ಸಾಹಸ ಕ್ರೀಡೆ, ಆ ಸಾಹಸ ಕ್ರೀಡೆ ಓಲಾಂಡಲ ಆವಡು ಆ ಕಾರ್ಯಕ್ರಮ ಮಂತನ ಆರೋಗ್ಯ ನಮ್ಮ ಸಹಕಾರ ಏಪಲ ಇಪ್ಪಡು ಒಂದು ಪನ್ಪನ ವಿಷಯಡು ನಮ್ಮ ಇಕ್ ಸಹಕಾರ ಕೊರ್ತ ಅವು ಏರೇ ಆವಡು ಮಂತನ ಇಕ್ ನಮ್ಮ ಮುಲಿಯಡ್ದು ಖಂಡಿತವಾದ ಸಹಕಾರ ಏಪಲ ಉಂಡು ಬೆಂಗಳೂರದ ಕಂಬಳಗೆ ಪನ್ಪನ ಪನ್ನೀರ ಇಂಕ ಮೂರು ಭಾಳ ಸಂತೋಷ ಒಂದುಂಡು. ಈ ಕಂಬಳ ಯಶಸ್ವಿ ಆವಡೊಂದು ಪಂಡದ ನನೋರ ಕೇಣೊಂದು ಮಾಲಿಂಗೇಶ್ವರನ ಅನುಗ್ರಹ ಏಪಲ ಇಪ್ಪಡು ಇಂಚನೆ ನನ್ನ ಬತ್ತಿನ ಅಧ್ಯಕ್ಷರಿಗೆಲ್ಲ ನಮ್ಮ ಪೂರ್ಣ ಸಹಕಾರ ಕೋರ್ಪ ನಮ್ಮ ಇತ್ಯಾದಿ ರಿಲೀಸ್ ಮಂತಿನಂತಿನ ಮಾಸ್ಟರ್ ಪ್ಲಾನ್ ಅನ್ನು ಕಂಪ್ಲೀಟ್ ಮಾಡ್ತೀರ ನಮ್ಮ ಪೂರ ಒಟ್ಟು ಸೇರಿದು ಸುಮಾರು 55 ಕೋಟಿದ ಒಂದು ಮಾಸ್ಟರ್ ಪ್ಲಾನ್ ಅಯ್ನ ಕಂಪ್ಲೀಟ್ ಮಾಡ್ಪೇರ ನಮ್ಮ ಪೂರ ಒಟ್ಟಿಗೆ ಸೇರಿದು ಬೇಲೆ ಮಾನ್ಪಕ ಅಂದ ಅನುಗ್ರಹ ಮಾಣಿಕೇಶ್ವರ ನೀಡೋದೊಂದು ಕೇಳೊಂದು ಅನುಗ್ರಹ ಮಾಣಿಕೇಶ್ವರ ದೇವರ ನಳಿಟ್ಟು ಭಕ್ತಿರ ಪ್ರಾರ್ಥನೆ ಮಲ್ಪುನಲ್ಪ ಮುಕ್ತಿ ಕೊರಪಿರ ದೇವರ ಪನ್ಪುಣ ಪಾತಿರದೊಟ್ಟಿಗೆ ಆ ದೇವರನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದ ಭಾರಿ ಪೊರ್ಲುದ ಪಾತೆರ ಪಾತೆರನ ಮುಳಿಯ ಕೇಶವ ಪ್ರಸಾದರಿಗೆ ಉಡಲ್ ದಿಂಜಿ ಅಭಿನಂದನೆಯನ್ನು ಕೊರೊಂದು ಇತ್ತೆ ನಮ್ಮ ಉದ್ದೇಶ ನಮ್ಮ ಕಾರ್ಯಕ್ರಮ ಬೈದಿನಾರು ಉಮ್ಮರ್ ಕೋಡಿಂಬಾಡಿ ಒಂಜಿ ಉದ್ಯಮಿಲ ಒಂದು ಅನೇಕ ಕಾರ್ಯಕ್ರಮವು ಜಾತಿ ಮತ ಧರ್ಮದ ಒಂದು ಮಾರ್ಗದರ್ಶನ ಕೊರೊಂದು ಪುನಃ ಜಯಂತ ನಡುವೆಯಲ್ಲಿ ಬತ್ತ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ಉಪಸ್ಥಿತರುಳ್ಳರು ಅತ್ಯಂತ ಗೌರವಪೂರ್ವಕವಾದ ಎಲ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ. ಪುಣಚ ಸಿ ಎ ಬ್ಯಾಂಕ್ದ ಉಪಾಧ್ಯಕ್ಷರು ಶ್ರೀಯುತ ಪ್ರೀತಮ್ ಪೂಂಜೇರು ಒಂದು ಯುವ ನಾಯಕರಾದ ಪ್ರತಿಬಿಂಬಿಸ ಒಂದು ಪುನಃ ಪೂಂಜೇರು ನಮ್ಮ ಇಂಥ ಕಾರ್ಯಕ್ರಮಡು ಉಪಸ್ಥಿತರುಳ್ಳರು. ಅರೇನ ಪುತ್ತೂರ್ದ ಕಂಬಳ ಕೂಟಗೂ ಬಡಲ ಪತ್ತೊಂದೇಲು ಕರಿಯೋಡ್ಸಲು ಎರಲು ಇತ್ತ ಪ್ರೀತಿದ ಪ್ರೀತಮ್ ಪೂಂಜೇರೇನು ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಈಗ ನಮ್ಮನ್ನು ಉದ್ದೇಶಿಸಿ ನಮ್ಮ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಫಿಲೋಮಿನಾ ಕಾಲೇಜಿನ ಪ್ರಾಂಶುಪಾಲರು ಮಾರ್ಗದರ್ಶಕರಾಗಿರುವ ಎರಡು ಮಾತುಗಳು reverend father Antony Prakash ಮೋಹಂತೇರ್ರವರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ಶುಭಾಶಯದ ಮಾತು. 31ನೆಯ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಉದ್ಘಾಟನಾ ಸಮಾರಂಭದ ಉದ್ಘಾಟಕರಾದಂತಹ ಮುಳಿಯ ಕೇಶವ ಪ್ರಸಾದ್ರವರೇ, ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ಶ್ರೀ ಕೆ ಸೀತಾರಾಮ್ ರಾಯ್ ಸವಣೂರಿವರೇ, ಹಾಗೂ ವೇದಿಕೆಯಲ್ಲಿ ಆಸೀನರಾಗಿರುವಂತಹ ಎಲ್ಲ ಗಣ್ಯ ಅತಿಥಿಗಳೇ, 31 ವರ್ಷಗಳ ಕಾಲ ಈ ಪುತ್ತೂರು ನಗರದಲ್ಲಿ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳವನ್ನು ಉಂಟು ಮಾಡಿದಂತಹ ಕೀರ್ತಿ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿಗೆ ಇದೆ. ಈ 31 ಕಂಬಳಗಳಲ್ಲಿ ಸಾಧಾರಣ 13 ಕಂಬಳಗಳನ್ನು ಪ್ರತ್ಯಕ್ಷವಾಗಿ ಹಾಗೂ ಪರೋಕ್ಷವಾಗಿ ವೀಕ್ಷಿಸಿದ, ನೋಡಿದ ಅನುಭವ, ಅನುಭವಿಸಿದ ಅನುಭವ ನನಗಿದೆ. ಈ ಉದ್ಘಾಟನಾ ಸಮಾರಂಭದಲ್ಲಿ, ಈ ಉದ್ಘಾಟನಾ ಸಮಾರಂಭದ ಒಬ್ಬ ಪಾಲುದಾರನಾಗಿ ನನಗೆ ಈ ಕಂಬಳದಲ್ಲಿ ಭಾಗವಹಿಸಲು, ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗವಹಿಸಲು ಅತೀವವಾದಂತಹ ಸಂತೋಷವೆನಿಸುತ್ತದೆ. ಮನುಷ್ಯರಾದವರಿಗೆ ನಮಗೆ 3 ವಿಷಯಗಳಲ್ಲಿ ಬಹಳಷ್ಟು ಆಸಕ್ತಿ ಹಾಗೂ ಈ 3 ವಿಷಯಗಳಲ್ಲಿ ನಾವು ಒಂದಾಗುತ್ತೇವೆ, ನಮ್ಮ ಮನುಷ್ಯತ್ವವನ್ನು ನಾವು ಮೆರೆಯುತ್ತೇವೆ. ಅದು ಊಟ, ಆಟ ಮತ್ತು ಪಾಠ. ಊಟದಲ್ಲಿ ಮನುಷ್ಯರಾದವರು ಒಂದಾಗುತ್ತಾರೆ, ಏಕತೆಯನ್ನು ಪಡೆಯುತ್ತಾರೆ. ಆ ಊಟದ ಜೊತೆಗೆ ನಾವು ಪಾಠವನ್ನು ಮಾಡುತ್ತೇವೆ. ಪಾಠದಲ್ಲಿ ಎಲ್ಲ ಧರ್ಮದವರು, ಎಲ್ಲ ವರ್ಗದವರು, ಎಲ್ಲ ಜಾತಿಯ ಜನ, ಎಲ್ಲ ನಾಡಿನ ಜನ ಒಂದಾಗುತ್ತಾರೆ. ಮೂರನೆಯದ್ದು, ನಮಗೆ ಅತ್ಯಂತ ಖುಷಿ ಕೊಡುವಂತಹ ವಿಷಯ ಯಾವುದು ಅಂತೇಳಿದರೆ ಆಟ. ಕರಾವಳಿ ಜಿಲ್ಲೆಯಲ್ಲಿ ನಮ್ಮಲ್ಲಿ ಕಂಬಳ ಅನ್ನುವಂಥದ್ದು ಇತಿಹಾಸ ಪ್ರಸಿದ್ಧ, ಎಲ್ಲರೂ ನಾವು ಪ್ರೀತಿಸುವಂತಹ ಕ್ರೀಡೆ. ಹೆಚ್ಚಾಗಿ ನಾವು ಈ ಕಂಬಳದಂತಹ ಕ್ರೀಡೆಯಲ್ಲಿ ಎಲ್ಲ ಧರ್ಮದವರು, ಎಲ್ಲ ನಾಡಿನವರು, ಎಲ್ಲ ಭಾಷೆಯವರು ಒಟ್ಟು ಸೇರಿ ನಮ್ಮ ನಾಡಿನ ಸಂಸ್ಕೃತಿಯನ್ನು ನಾವು ಮೆರೆಯುತ್ತೇವೆ. ಈ ಸಂದರ್ಭದಲ್ಲಿ 31ನೆಯ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳಕ್ಕೆ ಕಾಲೇಜಿನ ವತಿಯಿಂದ ಹಾಗೂ ನಮ್ಮ ಸಂಸ್ಥೆಗಳ ವತಿಯಿಂದ ನಾನು ಶುಭ ಹಾರೈಸುತ್ತೇನೆ. ನಮ್ಮೆಲ್ಲರನ್ನೂ ಸಲಹುವ ಭಗವಂತನು ನಮ್ಮ ಈ ಕ್ರೀಡೆಯನ್ನು 2 ದಿವಸಗಳ ಕಾಲ ಯಶಸ್ವಿಯಾಗಿ ನಡೆಸಲು ನಮಗೆ ಕೃಪೆಯನ್ನು ನೀಡಲಿ ಎಂದು ಪ್ರಾರ್ಥಿಸುತ್ತೇನೆ. ಎಲ್ಲರಿಗೂ ಶುಭಕಾಮನೆಗಳು, ವಂದನೆಗಳು. ಜೈ ಹಿಂದ್, ಜೈ ಕರ್ನಾಟಕ. ನಿರಂಜನ್ ರೈಕ್ಲೆ ಒಂದು ನಿಮಿಷ ಒಂದು ಇರ್ಲಿ ಜಪಡವನ್ವಾ ಜಪ್ಪೌಡಿ. 31ನೇ ವರ್ಷದ ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟರು ನಾಯರಲ್ಲಿ ವಿಭಾಗದ ಕರೆಕ್ಟ್ ಜಾತೊಂದು ಲನ ಬ್ಯಾಂಡ್ಗಳು ಎಗಲ ಸಾಲ್ದಕ್ಲು ಉಳ್ಳೇರತ್ತ ಶಶಿಕಿರಣ್ ರೈಕಲು ಪೂರ ಬಿನ್ನೇರಿನಕ್ಲು ಸೇರಿದು ಪಾಡಿಯರೆ ಅಂದು ಶಶಿಕಿರಣ್ ರೈಕಲು ಪಾರ್ ಬರ್ಪುನಿಟ್ಟು ಎರುಗಿಡವಲ್ಲೇರಿ ಗಾನಮಣಿ ಬಾರ್ ಬರ್ತಿ ಅಂದ. ಪುತ್ತೂರ್ದ ಕೂಟಗು ಅನೇಕ ಸುರುರ್ದೆ ಇದಮುಟ್ಟ ಒಂಜಿ ಸ್ವಯಂ ಸೇವಕರಾದ ಬೇತೆ ಬೇತೆ ಮರ್ಕಿಲ್ಡ್ ಕೆಲಸ ಕಾರ್ಯ ಮಲ್ತನಾರು ಸುಮಾರು ಜನ ಇತ್ತಿನಟ್ ಐಟ್ ಒಂಜಿ ಒರಿ ಪ್ರೀತಿದಾರು ಮುಲಾರು ಅಬುಬಕರ್ ಉದ್ಯಮಿಲ ಒಂದು ನಮ್ಮ ಇನಿತ್ತ ಕೂಟೋರ್ಲ ನಸೀಬ್ ಬೋರ್ವೆಲ್ದ ಉದ್ಯಮಿಲು ನಸೀಬ್ ಬೋರ್ವೆಲ್ದಾರು ಮಾಲಕೇರು ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಮುಲಾರ್ ಅಬುಬಕರ್ರೇನು ಸ್ವಾಗತ ಮಲ್ತೊಂದುಲ್ಲ. ಬೆಂಗಳೂರಿನ ಇಂಜಿನಿಯರ್ ಅವರು ಶ್ರೀಯುತ ಭರತ್ರವರು ನಮ್ಮ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ರಾಜವಣ್ಣ, ಓಕೆ ಓಕೆ ಓಕೆ. ಶ್ರೀಯುತ ತಾಲೂಕು ಪಂಚಾಯತ್ದ ಕಾರ್ಯನಿರ್ವಹಣಾಧಿಕಾರಿಗಳು ಅನೇಕ ಕೆಲಸ ಕಾರ್ಯಡು ಕಂಬುಲಾಗಲ 2-3 ವರ್ಷ ಬತ್ತದನ ನೆಂಪುಡು ನಮ್ಮ ನಿತ್ಲ ಕಾರ್ಯಕ್ರಮಡು ಬಿನ್ನರಾದ ಉಪಸ್ಥಿತರುಳ್ಳೇರು ಶ್ರೀಯುತ ನವೀನ್ ಭಂಡಾರ್ಲು ಆರ್ಲ ಆರು ನಮ್ಮನ್ನು ಉದ್ದೇಶ ರಡ್ಡು ಪೊರ್ಲುದ ಪಾತೆರ ಪಾತೆರಡೊಂದು ನವೀನ್ ಭಂಡಾರ್ಲೆಡ ವಿನಂತಿ ಮಾಡ್ತದಲ್ಲ. ಎಲ್ಲರಿಗೂ ನಮಸ್ಕಾರ. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಆಶೀರ್ವಾದದೊಂದಿಗೆ ಕೋಟಿ ಚೆನ್ನಯ್ಯ ಜೋಡುಗೆರೆ ಕಂಬಳ ಇವತ್ತು ಉದ್ಘಾಟನಾ ಸಮಾರಂಭ ನಡೀತಿದೆ. ಈ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯಲ್ಲಿ ಗೌರವಾನ್ವಿತ ಅಧ್ಯಕ್ಷರೇ ಹಾಗೂ ಎಲ್ಲ ಗಣ್ಯರೇ ಹಾಗೂ ಕಂಬಳ ಎಲ್ಲ ಪ್ರೇಮಿಗಳೇ, ಈಗಾಗಲೇ ಕಳೆದ 31 ವರ್ಷದಿಂದ ಈ ಒಂದು ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಅತ್ಯಂತ ಅದ್ಧೂರಿಯಾಗಿ ನಡೀತಾ ಬರ್ತಾ ಇದೆ. ಆದರೆ 1 ವರ್ಷ 2 ವರ್ಷ ನಮಗೆ ಒಂದು ಕಾರ್ಯಕ್ರಮವನ್ನು ಎಷ್ಟು ಬೇಕಾದ್ರೂ ಅದ್ಧೂರಿಯಾಗಿ ಮಾಡ್ಬೋದು, ಆದರೆ ನಿರಂತರವಾಗಿ ಈ ಒಂದು ಕಂಬಳದ ಸಮಿತಿ ನಡೆಸುತ್ತಾ ಬರ್ತಾ ಇರೋದು ನಮಗೆಲ್ಲ ಪುತ್ತೂರಿಗೆ ಒಂದು ಹೆಮ್ಮೆಯ ಸಂಗತಿ. ಯಾಕೆಂದ್ರೆ ಈ ಒಂದು ಕಂಬಳ ಸಮಿತಿ ನಿರಂತರವಾಗಿ ಪ್ರತಿ ವರ್ಷ ಒಂದು 2-3 ತಿಂಗಳಿಂದ ಇದರ ಹಿಂದೆ ಕೆಲಸ ಮಾಡಿ ಇವತ್ತು ಕಾರ್ಯಕ್ರಮವನ್ನು ವರ್ಷ ವರ್ಷ ಯಶಸ್ವಿಗೊಳಿಸುತ್ತಾ ಬರ್ತಾ ಇದ್ದಾರೆ. ಈಗಾಗಲೇ ನಮ್ಮ ಪುತ್ತೂರಿನ ಎಲ್ಲರ ಚಿರಪರಿಚಿತ ಇರುವಂತಹ ಒಂದು ಶಬ್ದ ಏನಂದರೆ ಅಲೆ ಬುಡಿಯರ್ ಅಂತ. ಇವತ್ತು ರಾಜ್ಯದ ರಾಜಧಾನಿಯಲ್ಲಿ ಸಹ ನಾವು ಆ ಶಬ್ದವನ್ನು ಎಲ್ಲರೂ ತುಂಬ ಸಂತೋಷದಿಂದ ಕೇಳಿದ್ದಾರೆ. ಅದೇ ರೀತಿ ಕಾಂತಾರ ಫಿಲ್ಮಲ್ಲಿ ಸಹ ಹೌದು, ಇಂಟರ್ನ್ಯಾಷನಲ್ ಲೆವೆಲಲ್ಲಿ ಸಹ ಇದು ಎಲ್ಲರೂ ಕೇಳಿದ್ದಾರೆ. ಅದೇ ರೀತಿ ನಮ್ಮ ರಾಷ್ಟ್ರದ ರಾಜಧಾನಿಯಲ್ಲಿ ಸಹ ಇದು ಅಬ್ಬರಿಸಬೇಕು ಅಂತ ನಾನು ಈ ಸಂದರ್ಭದಲ್ಲಿ ದೇವರ ಹತ್ರ ಪ್ರಾರ್ಥಿಸುತ್ತಾ ಈ ಒಂದು ಚೈತನ್ಯ ಈ ಸಮಿತಿಯವರಿಗೆ ಕೊಡ್ಲಿ ಅಂತ ಆಶಿಸುತ್ತಾ ಅವಕಾಶ ಕೊಟ್ಟ ಎಲ್ಲರಿಗೂ ನಾನು ವಂದಿಸ್ತಾ ನನ್ನ ಮಾತನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್. ನಾವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ನಾವಡದಲ್ಲಿ ವಿಭಾಗದ ರಡ್ಡ ನಂಬರ್ದಲ್ಲಿ ಕರಗಿ ಜತ್ತೊಂದುಲ್ಲ. ತೀರ್ಪಡೆ ನೆರಳು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ ನೆರಳು. ಪುತ್ತೂರದ 31ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಎಂಕ್ ಏಕಡ ಪಂಡು ಪನಿಯರ ಮರತು ಪೋಂಡು ಇತ್ತೆ ಎಂಕಲ್ನ ಪುತ್ತೂರದ ಶಾಸಕರಾಯನ ಆರ್ಲ ಒಂಜಿ ಕಂಬಳ ಕೂಟ ನಡಪೊಂದಿತ್ತಿನಾರು ಪುತ್ತೂರುಡು ಅವು ಬುಕ್ಕ ಈ ವರ್ಷ ಬ್ಯಾಂಗ್ಳೂರು ನಮ್ಮ ರಾಜಧಾನಿ ಕಂಬಳ ಮಲ್ತದು ಬಹಾ ಭಾರಿ ಒಂಜಿ ಪುದರ್ ಪಡೆಯಿನಂಚಿನ ಅಶೋಕ್ ಕುಮಾರ್ ಎಂಕ್ಲೆಗ್ ಎಂಕಲ್ನ ಕಂಬಳದ ಗೌರವ ಸಂಚಾಲಕರಾದುಲ್ಲೇರು ಪುತ್ತೂರು ಕೋಟಿ ಚೆನ್ನಯದ ಅಂಚ ಯಾನೆ ಕಡೆ ಪನ್ಲೆ ಕಡೆ ನಾನು ಎಂಕ್ಲೆಗ್ 5 ವರ್ಷದ ಮಟ್ಟಿಗೆ 10 ವರ್ಷದ ಮಟ್ಟಿಗೆ ದಾಳ ತೊಂದರೆ ಇಜ್ಜಿ ಎಂಕಲ್ನ ಪುತ್ತೂರದ ಶಾಸಕರೇನ ಅಶೋಕ್ ಕುಮಾರ್ ಎಂಕ್ಲೆ ಎಂಕಲ್ನ ಒಟ್ಟಿಗೆ ಉಳ್ಳೇರು ಆರೇಗಲ ಆರ್ ಬಯ್ಯಗ್ ನಮ್ಮ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಾರ ಉಳ್ಳೇರು ಆರೇಗಲ ಎಂಕಲ್ನ ಮಾತೆರ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಸಲ್ಲಿಸಬೆ. ಬಂದುಲೆ ತುರ್ತುಡುಲ್ಲ ನಮ್ಮಲ್ಲ ಪೊರ್ತು ಪೋಂದಿತ್ತಲ್ಲ ಆವಡಾಯಿನ ಆವಡೆ ಐತ ಪರವಾದ ರಡ್ಡು ಜನ ದಿಗ್ಗಜೇರ್ನ ಕಲೆಗೆ ಅಭಿನಂದನೆ ಉಂಡು. ಸುರೂಟು ನಮ್ಮ ಕೀರ್ತಿಶೇಷ ಜಯಂತ ರೈಕಲಿನ ವೇದಿಕೆಡು ಈ 31 ವರ್ಷದ ಕೂಟಡು ಬೊಲ್ಪುದ ಉದಿಪನ ಸಮಾರಂಭಡು ನಮ್ಮ ಹರ್ಹವಾದ ನಮ್ಮ ಮಲ್ಪೊಡಾಯಿನ ಒಂದು ವಿಚಾರ ಅಭಿನಂದನೆ ಗೌರವಾರ್ಪಣೆ ಶ್ರೀಯುತ ಲಕ್ಷ್ಮಣರನ್ನ ನಾವರದಲ್ಲಿ ವಿಭಾಗದವರು ಕರೆಗೆ ಜತ್ತೊಂದುಲ್ಲ. ಒಂದು ಅಭಿನಂದನೆ ಒಂದುಂಡು ಇತ್ತೆ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರ್ ದಯವಿಟ್ಟು ನಮ್ಮ ಪೀಠವನ್ನು ಅಲಂಕರಿಸಬೇಕು. ಸುರೇಶ್ ಪುತ್ತೂರಾಯರು ಪುತ್ತೂರು ಮಾತ್ರ ಧಾರ್ಮಿಕ ಸಾಮಾಜಿಕ ವೈದ್ಯಕೀಯ ಶಿಕ್ಷಣ ಇಂಚಿನ ಬೇತೆ ಬೇತೆ ಕ್ಷೇತ್ರಡು ಒಂಜಿ ಪುದರ ಪುಗರ್ತೆದ ಪುದರ್ ಅವ್ರು ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರ್ನ. ಬೇತೆ ಬೇತೆ ಜನಕ್ಕಲು ವೈದ್ಯಕೀಯ ಸೇವೆಗಾದ ಸುರೂಕಾದ ಒಂಜಿ ರೋಗಿ ಅಥವಾ ಒಂಜಿ ಅಸಹಾಯಕ ಒಂಜಿ ಆಸಕ್ತಿ ಆಲೋಚನೆ ಮಲ್ಪುಣೆ ಪುತ್ತೂರಾಯರು ತಿಕ್ಕುವೇರ ಪುತ್ತೂರಾಯರ್ ನಡೆಪೋಂಡೆ ಎಂಚಾಂತ್ ಅಂಡ ಇನಿತ್ತ ಅಭಿನಂದನೆ ಐತ ಒಟ್ಟಿಗೆ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ಒಂಜಿ ಮಲ್ಲ ಪ್ರಶಂಸನೀಯವಾಯಿನ ಪುರಸ್ಕಾರ ಬೈದಂಡ್ರಿ. ಡಯಾಬಿಟಿಸ್ ಇನ್ಸೆಂಟಿವ್ ಅವಾರ್ಡ್ ಗೌರವಾರ್ಪಣೆ ಇಡೀ ಇಂಡಿಯಾದ ಇಡೀ ಭಾರತ ದೇಶದ ಒಂದು ಗೌರವದ ಪ್ರಶಂಸೆ ಪುರಸ್ಕಾರ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ತೆಗೆದಂದ್ರೆ ಐತ ಪರವಾದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಅಧ್ಯಕ್ಷರೇ ಅಂಜನೆ ಪ್ರತಿ ತಿಂಗಳು ಕ್ಯಾಂಪ್ ಅಂತಂದ್ರು ಬೇತೆ ಬೇತೆ ಮರ್ಗಿಲ್ಡ್ ಕೆಲಸ ಕಾರ್ಯ ಮಲ್ತು ಪನ್ನೊಂದು ಬತ್ತನ ರಡ್ಡು ದಿನ ಯಾವೊಂದು ಅಂಚಿನ ಬೇಲೆ ಮಲ್ಪುನ ಸಾಧಕ ಮಾತೆರ್ನ ಉಪಸ್ಥಿತಿ ಮಾತೆರ ಲಕ್ಕದ ಉಂಟು ಬಿನ್ನೆರ್ನಕಲು ನಮ್ಮ ಗೌರವದ ಈ ಪುರಸ್ಕಾರ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ. ಒಂಜಿ ವ್ಯಕ್ತಿ ಒಂಜಿ ಶಕ್ತಿಯಾದ ಕೆಲಸ ಕಾರ್ಯ ಮಲ್ತನ ರಾಷ್ಟ್ರಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತಿಸಾರ ಕಾರಣಿಯಾಗುತ್ತರ ಅಭಿನಂದನೆ ಇನಿ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ಅಭಿನಂದನೆಗಳು. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಜಾತಿಯಲ್ಲಿ ತಡ ಮಲ್ಪರಜ್ಜಿ ಈಗ ನಮ್ಮನ್ನು ಉದ್ದೇಶಿಸಿ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರು 2 ಶುಭ ನುಡಿಗಳನ್ನು ಅರ್ಪಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬನ್ನಿ ಡಾಕ್ಟರ್. ಬೆಳ್ಳಿಪಾಡಿಕೊಡ ಪಠ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯರು ಕರೆಗೆ ಜತ್ತೊಂದು. ಹರಿ ಓಂ. ಈ 31ನೇ ವರ್ಷದ ಕೋಟಿ ಚೆನ್ನಯ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷರೇ ಶ್ರೀಯುತ ಸವಣೂರು ಸೀತಾರಾಮರಯ್ಯವರೇ ಹಾಗೂ ಕಂಬಳವನ್ನು ಉದ್ಘಾಟಿಸಿದಂಥ ಶ್ರೀಯುತ ಮುಳಿಯ ಕೇಶವಪ್ರಸಾದ್ ಅವರೇ ಹಾಗೂ ಈ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರುಗಳೇ, ಈ ಕಂಬಳವನ್ನು ಆಯೋಜಿಸಿದಂಥ ಸಂಘಟಕರೇ ಹಾಗೂ ಕಂಬಳ ಅಭಿಮಾನಿಗಳೇ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟ ಕುಂಭಾಶ್ರನಾವರದಲ್ಲಿ ಜತಿಯರ್ಲು ಪುತ್ತೂರಿನಲ್ಲಿ ಇನ್ನೊಂದು ಜಾತ್ರೆ ಎಂದೇ ಹೆಸರುವಾಸಿಯಾದಂಥ ಪುತ್ತೂರು ಕೋಟಿ ಚೆನ್ನಯ ಕಂಬಳವನ್ನು ಬಹಳ ಅದ್ದೂರಿಯಾಗಿ ನಡೆಸ್ತಾ ಬರ್ತಾ ಇದ್ದಾರೆ. ಈ ಕಂಬಳವು ಅತ್ಯಂತ ಯಶಸ್ವಿಯಾಗಿ ನಡೆಯುತ್ತಾ ಇದೆ. ಮುಂದೆಯೂ ಸಹ ಈ ಕಂಬಳವು ಇದೇ ರೀತಿ ನಡೆಯಲಿ, ಇನ್ನಷ್ಟು ಉತ್ತಮವಾಗಿ ಹೆಸರುವಾಸಿಯಾಗಿ ಎಲ್ಲ ಕಡೆ ಈ ಕೋಟಿ ಚೆನ್ನಯ ಕಂಬಳದ ಹೆಸರು ಪಸರಿಸಲಿ ಅಂತ ದೇವರಲ್ಲಿ ಬೇಡಿಕೊಳ್ತಾ ಇದ್ದೇನೆ. ಹಾಗೆ ನನಗೆ ಒಂದು ಸಿಕ್ಕಿದಂಥ ಪ್ರಶಸ್ತಿ ಇದು. ನಮ್ಮ ಸಂಪ್ಯದಲ್ಲಿ ನಾವೊಂದು ವೈದ್ಯಕೀಯ ಶಿಬಿರವನ್ನು ಮಾಡ್ತಾ ಇದ್ದೇವೆ. ಆ ಶಿಬಿರದಲ್ಲಿ ಪುತ್ತೂರಿನ ಅನೇಕ ವೈದ್ಯರುಗಳು ಭಾಗವಹಿಸಿದ್ದಾರೆ ಹಾಗೂ ಅನೇಕ ಸಿಬ್ಬಂದಿಗಳು, ಅನೇಕ ದಾನಿಗಳು ಅದಕ್ಕೆ ಆ ವೈದ್ಯಕೀಯ ಶಿಬಿರಕ್ಕೆ ನೆರವನ್ನು ನೀಡಿದ ಅನೇಕರು ಈ ವೇದಿಕೆಯಲ್ಲಿ ಸಹ ಇದ್ದಾರೆ. ಅವರೆಲ್ಲರಿಗೂ ಈ ಪ್ರಶಸ್ತಿ ಸಿಕ್ಕಿದ್ದು ಅವರೆಲ್ಲರಿಗೂ ಅರ್ಪಣೆ ಮಾಡ್ತಾ ಇದ್ದೇನೆ. ಈ ಪ್ರಶಸ್ತಿ ಸಿಕ್ಕಿದ್ದು ಡಯಾಬಿಟಿಸ್ ಅನ್ನು ಸ್ಕ್ರೀನಿಂಗ್ ಮಾಡುವಂತ ಒಂದು ಕಾರ್ಯಕ್ರಮ, ಅಂದ್ರೆ ಡಯಾಬಿಟಿಸ್ ಎಷ್ಟು ರೋಗಿಗಳಿಗೆ ಇದೆ ಅಂತ ಒಂದು ಗ್ರಾಮೀಣ ಪ್ರದೇಶದಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮಕ್ಕೆ ಸಿಕ್ಕಿದಂತಹ ಪ್ರಶಸ್ತಿಯಾಗಿದೆ. ಈ ಒಂದು ಪ್ರಶಸ್ತಿಯ ಸಿಕ್ಕಿದ್ದನ್ನು ಇಲ್ಲಿ ಗುರುತಿಸಿದ್ದಕ್ಕೆ ನಿಮಗೆಲ್ಲರಿಗೂ ಆಭಾರಿಯಾಗಿ ಮತ್ತೊಮ್ಮೆ ಈ ಕಂಬಳಕ್ಕೆ ಶುಭವನ್ನು ಹಾರೈಸ್ತಾ ಎರಡು ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಶುಭಾಶಯದ ಮಾತುಗಳನ್ನಾಡಿ ನಮಗೆ ಪ್ರೀತಿಯನ್ನು ಅರ್ಪಿಸಿದ ಡಾಕ್ಟರ್ ಅವರಿಗೆ ವಂದನೆಗಳು. ಇತ್ತೆ ನಮ್ಮ ಪುತ್ತೂರುಡು ಹಾರ್ದಿಕ್ ಕುಲಾಲ್ರ ಕರಿಗೆ ಶಿಕ್ಷಣ ಕ್ಷೇತ್ರಡು ಅನೇಕ ಜನ, ಸುಮಾರು ಜನ ಕುಲುನೇಟೆ ಮಲ್ಲ ಮಲ್ಲ ಶಿಕ್ಷಣ ಕ್ಷೇತ್ರದ ದಿಗ್ಗಜನಕಲು. ಪುತ್ತೂರು ನಗರಡು ನಗರ ಪ್ರದೇಶಡು ಮಂಜಲ್ ಪಡ್ಪುಡು ಸುಧಾನ ವಸತಿಯುತ ಶಾಲೆ ಉಂಡು. ಒವೇ ಒಂಜಿ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಆವಡ ಬೇತೆ ಬೇತೆ ಸಾಹಿತ್ಯದ ಆದುಪ್ಪು, ಸಾಂಸ್ಕೃತಿಕ ಆದುಪ್ಪು, ಬೇತೆ ಬೇತೆ ಮರಕಲ್ದ ಕಾರ್ಯಕ್ರಮ ಆವಡನಾಡ ರೆವರೆಂಡ್ ಫಾದರ್ ವಿಜಯ ಹಾರ್ವಿಂದ್ರ ಪೋದು ಸರ್ ಎಂಕಲ ಇಂಚಿನ ಕಾರ್ಯಕ್ರಮ ಅಲ್ಪ ಆ ಕಾರ್ಯಕ್ರಮ ಎಡ್ಡೆ ಉಂಡು ನಾಡ ಐಕೊಂಜಿ ಸ್ಥಳಾವಕಾಶ ಕೊರ್ನೆದ್ದ ಬೊಕ್ಕ ಒಂಜಿ ಆ ಒಂಜಿ ಕೆಲಸ ಕಾರ್ಯ ನಂಗೆ ಮಾತ್ರ ಹುರಿದುಂಬಿಸದು ಆ ಶಾಲೆನು ಸಂಪೂರ್ಣವಾದ ಆ ಕೆಲಸ ಕಾರ್ಯ ಮಲ್ಪಾದು ನಂಗೆ ಮಾತ ಪೊರ್ಲು ಕೊರ್ಪವನಾರು ವಿಜಯ ಹಾರ್ವಿಂಡ್ರು. ಅರೆ ತಮ್ಮನದ ಪೀಠ ಬರಡು ದಾಯಪಂಡ ಈ ಸತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಆರಿಗಳ ಬೈದನು ಶಿಕ್ಷಣ ಕ್ಷೇತ್ರಡು. ದಯವಿಟ್ಟು ವಿಜಯ ಹಾರ್ವಿಂಡ್ರವರು ನಮ್ಮ ಗೌರವಾರ್ಪಣೆಯ ಪೀಠೆಯವನ್ನ ಅಲಂಕರಿಸಬೇಕು. ಪುಷ್ಪಾವತಿ ಉಮೇಶ್ ಸುವರ್ಣ ವಿಜಯ ಹಾರ್ವಿಂಡ್ರವರು ಅರೆ ಪ್ರತಿ ವರ್ಷದ ಕಮ್ಮದ ನಮ್ಮೊಟ್ಟಿಗೆ ಬತ್ತೊಂದು ಉಪಸ್ಥಿತರಿತ್ತೊಂದು ಒಂದು ನಿಮಿಷ ಉಪಸ್ಥಿತರಿತ್ತೊಂದು ನಂಗೆ ಆತ ಬೆರಿ ಬಟ್ಟದು ಬೆರಿ ತಟ್ಟದಿಲ್ಲ ಆ ಕೈಯರಿಗೆ ಹೋದಾಗ ಕೇನುಣಿ ಇತ್ತಿನ ಪಲ್ಲೆ ಅಂತ ಹೇಳಿ ಅಂಚಿನ ಒಂಜಿ ಮಲ್ಲ ಮನಸ್ಸದ ಆ ಒಂಜಿ ಶಾಲೆದ ಕೀರ್ತಿದೊಟ್ಟಿಗೆ ಇಡೀ ಊರು ದಕ್ಲಿನ ಪ್ರೀತಿದೆ ಕೊಂಡಾಟೋಡು ಒರಿತೊಂದು ಪೋಪುನ ಮಲ್ಲ ಮಹಾನ್ ವ್ಯಕ್ತಿ ವಿಜಯ ಹಾರ್ವಿಂಡ್ರೆ ಇನಿ ಗೌರವಾರ್ಪಣೆ ಸ್ವೀಕಾರ ಮಲ್ತೋಡು ಬಂದು ಮಾತಿನ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಪಲ್ಲೆ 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 ಅಡಿಗೆ ಸರಿ ಮತ್ತು ಪನೋಡು ಬಲೆ ಮುಳಿಕಾರು ಜಾನ ಮನೆ ಜಗೀಶ್ ಚೇಂಡ್ರನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಅಳದಂಗಡಿ ಸಿಂಚನ ರವಿಕುಮಾರನ ನಾವಡದಲ್ಲಿ ಜತ್ತಿಯರ್ಲು ಬಲೆ ಬಲೆ ನೇರ ಪಕರ್ದು ಬಲೆ. ಅಭಿನಂದನೆಗಳು. ಸನ್ಮಾನ ಸ್ವೀಕರಿಸಿದ ವಿಜಯ ಹಾರ್ವಿಂದ್ರವರಿಗೆ. ನಮ್ಮ ಕಾರ್ಯಕ್ರಮಕ್ಕೂ Thomas Anthony United States of ಅಮೆರಿಕದಲ್ಲ ಈ ಕಾರ್ಯಕ್ರಮಕ್ಕೂ ವೈದ್ಯರ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಈಗ ನಮ್ಮನ್ನು ಉದ್ದೇಶಿಸಿ ವಿಜಯ ಹಾರ್ವಿಂದ್ರವರು ಪ್ರೀತಿಯ ನುಡಿಗಳನ್ನು ಅರ್ಪಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬನ್ನಿ ಸರ್. 31ನೇ ಕೋಟಿ ಚೆನ್ನಯ ಈ ಪುತ್ತೂರದ ಕಂಬಳನ ಉದ್ಘಾಟನೆ ಮಲ್ತಿನ ಅಂಚಿನ ಕೇಶವ ಪ್ರಸಾದ್ ಮುಳಿಯಾರವರೇ, ಈ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸಿರತಕ್ಕಂಥ ಆತ್ಮೀಯರಾದಂಥ ಸೀತಾರಾಮ ರೈಗಳೇ, ಮಾಜಿ ನಮ್ಮ ಶಾಸಕಿ ಅಂತ ಶಕುಂತಲಾ ಶೆಟ್ರೆ, ಬೆಂಗಳೂರು ವೇದಿಕೆ ಸುರೇಶ್ ಕುಮಾರ್ ಬೆಂಗಳೂರು ಆತ್ಮೀಯ ಸುರೇಶ್ ಕುಮಾರ್. ಮೊತ್ತಪದಾಗಿ ಈ 31ನೇ ಕಂಬಳದ ಈ ಉದ್ಘಾಟನಾ ಸಮಾರಂಭದಲ್ಲಿ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿಯರ ನಾವಡದಲ್ಲಿ ವಿಭಾಗದ ಜೊತೆಯಲ್ಲ ಸನ್ಮಾನ ಸಮಿತಿಯ ಮತ್ತು ಈ ಕಂಬಳ ಸಮಿತಿಯ ಎಲ್ಲ ಸಂಬಂಧಪಟ್ಟವರಿಗೆ ನನ್ನ ಹೃತ್ಪೂರ್ವಕವಾದಂಥ ಕೃತಜ್ಞತೆಯನ್ನು ಅಭಿನಂದನೆ ಸಲ್ಲಿಸ್ತೇನೆ. 31 ವರ್ಷಗಳ ಕಾಲ ಸತತವಾಗಿ ಒಂದು ಇಂಥ ಒಂದು ಸಮಾರಂಭವನ್ನು ಆಯೋಜಿಸಿ ಅದನ್ನು ನಡೆಸಿಕೊಂಡು ಬರತಕ್ಕಂಥದ್ದು ಅದು ಅದು ಬಹಳ ಕಷ್ಟತರವಾದಂಥದ್ದು ಮತ್ತು ಅಷ್ಟೇ ಅದು ಗಟ್ಟಿತನ ಮತ್ತು ಅಷ್ಟೇ ಅದು ಸಮಾಜದ ಬಗ್ಗೆ ಕಾಳಜಿ ಅಭಿಮಾನ ಇರತಕ್ಕಂಥ ಒಂದು ಒಂದು ವ್ಯವಸ್ಥೆ. ಇದನ್ನು ಆಯೋಜಿಸಿಕೊಂಡು ಬಂದಂಥ ಕಂಬಳ ಸಮಿತಿಯ 31 ವರ್ಷಗಳಲ್ಲಿ ಕೂಡ ಈ ಒಂದು ಕಂಬಳವನ್ನು ಆಯೋಜಿಸಿದಂಥ ಸಂಬಂಧಪಟ್ಟ ಎಲ್ಲರಿಗೂ ಕೂಡ ನಾನು ಕಂಬಳವು ನಮ್ಮನ್ನು ಒಟ್ಟು ಸೇರಿಸುವಂಥ ಅದೊಂದು ಸೂರಿಗೆ ಕಟ್ಟಿದಂಥ ಒಂದು ಹಗ್ಗದ ಉಪಾಧಿಯಲ್ಲಿ ಅದು ಇರುತ್ತದೆ. ಈ ಜನಪದ ಜನಪದ ಜನಪರವಾದಂಥ ಈ ಒಂದು ಕ್ರೀಡೆ ಇದು ನಮ್ಮ ನಾಡಿನ ವೀರ ಕ್ರೀಡೆ ಅಂತ ನಾವು ಅದರೊಂದಿಗೆ ಎಲ್ಲ ಧರ್ಮ, ಎಲ್ಲ ಜಾತಿ, ಎಲ್ಲ ಭಾಷೆ, ಎಲ್ಲ ಜನಾಂಗವನ್ನ ಒಟ್ಟು ಸೇರಿಸಿ ಅದು ನಡೆಯುತ್ತಿರುವಂತಹದ್ದು ಬಹಳ ಹೀಗೆ ನಾವು ಒಟ್ಟಾಗಿ ಈ ಜನಪದ ಕ್ರೀಡೆಯನ್ನು ಬೆಳೆಸೋಣ ಅಂತ ಹೇಳುತ್ತಾ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಪುತ್ತೂರ ಮುಂಜೆ ಸಮೀರ್ ಸಾಬೀರ್ನ ಫಾರೂಕ್ ಅತ್ಯಂತ ಹೃದಯಸ್ಪರ್ಶಿಯಾಗಿ ಪ್ರೀತಿಯ ನುಡಿಗಳನ್ನ ಅರ್ಪಿಸಿದ ವಿಜಯ ಹಾರ್ವಿಂದ್ ಅವರಿಗೆ ಎಲ್ಲರ ಪರವಾಗಿ ಪ್ರೀತಿಯ ಧನ್ಯವಾದಗಳನ್ನ ಸಮರ್ಪಿಸುತ್ತಾ, ಇತ್ತೆ ನಮ್ಮ ಉದ್ದೇಶದ ಪಾತಿರ್ನಾರು ಪುತ್ತೂರು ಜುಮ್ಮ ಮಸೀದಿದ ಅಧ್ಯಕ್ಷರು, ಕಂಬ್ಳಗ್ ಪ್ರೋತ್ಸಾಹ ಕೊರ್ಪುನಾರು ಎಲ್ ಟಿ ಅಬ್ದುಲ್ ರಜಾಕಿರ್. ನಮ್ಮ ಉದ್ದೇಶ ಶುಭ ನುಡಿ ಕೊರಡೊಂದು ವಿನಂತಿ ಮಾಡ್ತೊಂದು. ಅಣ್ಣ ನಾಯರ್ ಪಗಡ್ದೆ ಬಲ್ಲ ಅಣ್ಣ, ಗಂತಕ್ಕೆ ಬಂದಾಗ ನಾಯರ್ ಪಗಡ್ದೆ ಬಲ್ಲ ನಿಗಲು ನಾಯರ್ ಕೊಡದೆ ಬಲೆ. ಇತಿಹಾಸ ಪ್ರಸಿದ್ಧ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 31ನೇ ವರ್ಷ ಇದರ ಈ ಉದ್ಘಾಟನಾ ಸಮಾರಂಭ. ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವಂತಹ ಸನ್ಮಾನ್ಯ ಸವಣೂರು ಸೀತಾರಾಮ್ ರೈಗಳವರೇ, ಇದನ್ನು ಉದ್ಘಾಟಿಸಿದಂತಹ ಅನಿಲ್ ಶ್ರೀಮಾನ್ ಮುಳಿಯ ಕೇಶವ ಪ್ರಸಾದ್ ಗಳವರೇ, ಹಾಗೂ ಮಾಜಿ MLA ಆದಂತಹ ಶಕುಂತಲಾ ಶೆಟ್ಟಿಯವರೇ, ಹಾಗೂ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿಯವರೇ, ಹಾಗೂ ಈ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯ ಅತಿಥಿಗಳೇ ಸೇರಿದಂತಹ ಎಲ್ಲ ಸಹೋದರರು, ಬಹಳ ಸಂತೋಷವಾಗ್ತಾ ಇದೆ. ನಿರಂತರವಾಗಿ 31ನೇ ವರ್ಷಗಳ ಈ ಕಂಬಳವು ಪುತ್ತೂರಿನಲ್ಲಿ ಎಲ್ಲ ಜಾತಿ ಧರ್ಮಗಳನ್ನು ಸೇರಿಸಿಕೊಂಡು ಬಹಳ ಅತ್ಯುತ್ತಮವಾಗಿ ಒಂದು ಕೂಟವಾಗಿದೆ ಈ ಕಂಬಳ ಕೂಟ. ಈ ಒಂದು ಕಂಬಳ ಕೂಟದ ಎಲ್ಲ ಪದಾಧಿಕಾರಿಗಳಿಗೂ ಅಧ್ಯಕ್ಷರಿಗೂ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಸಮಾರಂಭವು ಯಶಸ್ವಿಯಾಗಲಿ ಎಂದು ಶುಭ ಹಾರೈಸುತ್ತಾ ಎರಡು ಮಾತುಗಳನ್ನು ಮುಗಿಸುತ್ತೇನೆ. ಗೋಪಾಲಕೃಷ್ಣ ಶೆಟ್ಟರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಬಲೆ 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 ವಿಟ್ಲ ಕಲಾಯ ಗೊತ್ತು ಗೋಪಾಲ ಕೃಷ್ಣ ಶೆಟ್ಟರನ ಪ್ರೀತಿಯ ನುಡಿಗಳನ್ನು ವೇದಿಕೆಯಿಂದ ಅರ್ಪಿಸಿದ ಎಲ್ ಟಿ ಅಬ್ದುಲ್ ರಜಾಕ್ ರವರಿಗೂ ವಂದನೆಗಳನ್ನು ಸಲ್ಲಿಸುತ್ತಾ, ಪ್ರತಿ ವರ್ಷದ ನಮ್ಮ ಕೂಟಕ್ಕೆ ಬರ್ತದೆ ಈ ವೇದಿಕೆಯಲ್ಲಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರ್ತದೆ ಉದ್ಘಾಟನಾ ಸಮಾರಂಭದ ಭಾಗಿಲಾದ ನಂಗೆ ಪ್ರೀತಿಯ ಮದಿಪುಂಡು ಪಟ್ಟುನಾರು ಹಿರಿಯರು ಮಾರ್ಗದರ್ಶಕರು ಸವನೂರು ಸೀತಾರಾಮ ರೈಕಲು. ಇತ್ತೆಲ್ಲ ಈ ವರ್ಷಲ ನಮ್ಮ ಗುರುಕಾರ ಸಮಾರಂಭದ ಉದಿಪನ ಸಮಾರಂಭದ ಗುರುಕಾರ ಆದಿತ್ತದು ಸಹಕಾರಿ ರತ್ನ ಪನ್ಪುನ ಪಡೆಯೊಂದು ಸವನೂರು ಶಿಲ್ಪಿಲಾದ ಬೇರೆ ಬೇರೆ ಮರ್ಗಿಲೆಡು ಜನಕಲಿನ ಸೇವೆ ಮಲ್ಪುನ ಭಾಗ್ಯವನ್ನು ಪಡೆಯೋಣ ಹಿರಿಯರು ಸವನೂರು ಸೀತಾರಾಮ ರೈಕಲು ಇನ್ನು ಗುರುಕಾರ ಮೇಲೆ ಮದಿಪುಣ ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಬೋಳಂತೂರು ಬಂಡಸಾಲೆ ಪ್ರಿಯಾನ್ ರಾಮ್ ಪ್ರಸಾದ್ ರೈಕ್ಲನ್ ನಾವರದಲ್ಲಿಯ ಜತಿಯರ್ಲು. ಜಾನಪದ ಕ್ರೀಡೆಯಾದ ಕಂಬಳವನ್ನು ಉದ್ಘಾಟನೆ ಮಾಡಿರತಕ್ಕಂಥ ಆತ್ಮೀಯರಾದಂಥ ಕೇಶವ ಮುಳಿಯವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರತಕ್ಕಂಥ ಮಾಜಿ ಶಾಸಕ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಿನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಕರಿಣ ಕಂಬಳದ ನಾವರದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆ ನೆರಳು. ನಾನು ಕಂಬಳದ ಮಾತಾಡುವುದಿಲ್ಲ. ಈಗಾಗಲೇ ಕಳೆದ ತಿಂಗಳಲ್ಲಿ ರಾಜ್ಯದಲ್ಲಿ ಕಂಬಳವನ್ನು ನೋಡಿದ ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಿ ಈ ಜಾನಪದ ಕ್ರೀಡೆ, ಈ ಕಂಬಳದ ವಿಶೇಷ ಏನು, ಮಹತ್ವ ಏನು ಅಂತ ಹೇಳುವುದನ್ನು ತಿಳ್ಕೊಂಡಿದ್ದಾರೆ. ನಾನು ಇವತ್ತು ಹೇಳುವಂಥ ವಿಚಾರ, ಈ 31 ವರ್ಷಗಳಿಂದ ಇದನ್ನು ನಡೆಸಿಕೊಂಡು ಬರಬೇಕು ಅಂತಾದರೆ ಅದಕ್ಕಿರತಕ್ಕಂಥ ಕಷ್ಟ ಕಾರ್ಪಣ್ಯಗಳ ಬಗ್ಗೆ ನಾನು ನಿಮ್ಮ ಇವತ್ತು ಇದನ್ನು ಮಾಡಿದಂಥ ಮುಂಚಿನ ಹಿಂದಿನ ಜಯಂತರು ಇರ್ಬೋದು ಅಥವಾ ಮುತ್ತಪ್ರೈಗಳಿರ್ಬೋದು ಅಥವಾ ಸುಧಾಕರ್ ಶೆಟ್ಟಿ ಅವರು ಮಾಡಿದಂಥ ಸೇವೆಯನ್ನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ಳುತ್ತಾ ನಮ್ಮ ಚಂದ್ರಹಾಸ ಮುಂದುವರಿಸಿಕೊಂಡು ಬಹಳ ಅಚ್ಚುಕಟ್ಟಾಗಿ ಇದನ್ನು ಬಂಗಾಡಿ ಹೋಗುವಂಥ ಮೊಹಮ್ಮದ್ ವ್ಯವಸ್ಥೆ ಹನೀಫ್ ಒಟ್ಟಿಗೆ ಕರೆಗೆ ಈ ಒಂದು ಸಂಬಳ ಇಂದು ಎಲ್ಲ ನಾಳೆವರೆಗೆ ಯಶಸ್ವಿಯಾಗಿ ನಡೀಲಿ ಅಂತೇಳಿ ಇದಕ್ಕೆ ಶುಭ ಕಮಾಲ್ ಹಾರೈಸಿ ಪುಚ್ಚಟ್ಟು ನನ್ನ ಬಿಡುಬಿ. ಮಾತನ್ನು ಮುಗಿಸ್ತೇನೆ. ಕಂಬಳಗೆ ಒಂಜಿ ಪ್ರೀತಿದ ಪಾತೆರ ಪಂಡದು ಅಭಿನಂದನೆ ಕೊರೊಂದು ಹಿರಿಯತ್ವದ ಮದಿಪುಣ ಕೊರ್ನಾರು ಸೌನೂರು ಸೀತಾರಾಮ್ ರೈಕ್ಲಿಲ ವಂದನೆ ಕೊಂಡಾನ ಸಲ್ಲಿಸ ಸೋವರು ಸಮೀಕ್ಷಾ ಕೃತಿ ಆಳುವೆರ್ನೆರ್ಲು ಕರೆಗೆ ಜತ್ತೊಂದುಲ್ಲ. ಕೊಂಡಾನ ಸೋವರು ಬಲೆ ಬಲೆ ಅಣ್ಣ ಜಾಗುಂಡತ್ತೆ ಜಬಡಲ್ಲಿ. ಕೊಂಡಾನ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೆರ್ನ ನಂಗೆ ವೇದಿಕೆ ಉಪ್ಪುನಾರು ಶಕು ಒಕ್ಕಾರ್ ಬಯ್ಯಂಗ ಪಾತೆರೋಡು ಪಂಡಿತ್ಯ ಪಾತೆರ ಪದಜ ದಯಪಂಡ ಎಲ್ಲ ತಪ್ಪು ಎಣ್ಣೆ ಒಡ್ಚಿ ಚಂದ್ರನ ನಿತ್ಯ ಪತ್ತದೆಲ್ಲ ಕೇಳಿರಿ ಶಕು ಏನೊಂಡೆ ಬಯ್ಯಾಗ ಆರು ಪಾತೆರನ ಇಕ್ಲ ಬಯ್ಯ ಪಾತೆರುವಿರಾರು ಏಪಲ ಆ ಪೊರ್ಲುದ ಪಾತೆರ ಪಂಡದ್ದು ಬಾರಿ ಪೊರ್ಲುಡು ಪಾತೆರ ಪಾತ್ರೆ ಸೀತಾರಾಮ್ ರೈಕ್ಲಿಲ್ಲ ಒಂದನೇ ಸಲ್ಲಿಕೆ ಮಲ್ತೊಂದು ಇತ್ತೆ ನಮ್ಮ ಕಡೇತ ಹಂತಕ್ಕೆ ಬರೋಂದಿಲ್ಲ ಬತ್ತಿನ ಮಾತ ಬಿನ್ನೆಲೆಗಳ ವಿಲಿಯಂ ಮ್ಯಾನ್ವೆಲ್ ಧನ್ಯವಾದ ಸಮರ್ಪಣೆ ಮಲ್ಪೆರೊಳ್ಳೇರು. ಪ್ರತಿ ವರ್ಷ ನಂಗೆ ವೇದಿಕೆ ಇತ್ತೊಂದು ಈ ವರ್ಷ ಸಂಚಾಲಕರಾದ ಪೊರ್ಲುಡ ಮಾರ್ಗದರ್ಶನ ಕೊರ್ಪುನಾರು ವಸಂತ್ ಕುಮಾರ್ ರೈಕಲ್. ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳದ ಈ 31ನೇ ಕೂಟದ ಉದ್ಘಾಟನಾ ಸಮಾರಂಭದ ಉದ್ಘಾಟನೆ ಮಲ್ತನಂಚಿನ ನಮ್ಮ ಆತ್ಮೀಯರು ಅಂಚನೆ ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮುಳಿಯ ಕೇಶವ ಪ್ರಸಾದರಿಗೆ ನಮ್ಮ ಕಂಬಳಾಭಿಮಾನಿಗಳ ಪರವಾತ ಬುಕ್ಕ ಸಮಿತಿಯ ಪರವಾತ ಆತ್ಮೀಯವಾಯಿನ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಈ ಅಧ್ಯಕ್ಷತೆ ವಹಿಸೈನಾರು ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಅಂಚನೆ ವಿದ್ಯಾರಶ್ಮಿ ವಿದ್ಯಾಲಯದ ಸವಣೂರು ನನ್ನ ಸಂಚಾಲಕರಾಯನಂಚಿನ ಕೆ ಸೀತಾರಾಮ್ ರೇಖಲ್ ಸವಣೂರು ಆರೇಗಲ ನಲ್ಮದಿಂಜಿನ ಸೋಲ್ಮೇಲಿನ ಸಂದ ಒಂದುಲ್ಲ. ಈ ಕಾರ್ಯಕ್ರಮಡು ಮುಖ್ಯ ಅತಿಥಿಲಾತ್ ನಂಗೆ ಪ್ರೋತ್ಸಾಹ ಪ್ರಕಾಶ್ ಪತ್ರ ಮೊಂತೆರೋ ಪುನೀತ್ ಕುಮಾರ್ ದುಂಬಿಜಿನ ಸಾಲ್ಮೇಲಿನ ಸಂದವ ಮಂತೊಂದುಲ್ಲ. ನಮ್ಮ ಈ ಕೂಟದ ಮುಖ್ಯ ಡಾಕ್ಟರ್ ಸುರೇಶ್ ಪುತ್ತರಾಯರು ನಮ್ಮ ಈ ಪುತ್ತೂರದ ಪ್ರಸಿದ್ಧ ವೈದ್ಯರು ಆರೇಗಲ ಒಡಲ್ದುಜ್ಜಿನ ಸೋಲ್ಮೇಲಿನ ಸಂದಾಯ ಮತ್ತೊಂದಲ್ಲ. ನವೀನ್ ಭಂಡಾರಿ ಕಾರ್ಯನಿರ್ವಹಣಾಧಿಕಾರಿಗಳು ತಾಲೂಕು ಪಂಚಾಯತ್ ಪುತ್ತೂರು ಆರೇಗಲ ಧನ್ಯವಾದ. ಅಂಚನೆ doctor reverend father Vijay Harvin ಆರೇಗಲ ಧನ್ಯವಾದ ಸಮರ್ಪಣೆ ಮತ್ತೊಂದಲ್ಲ. ಅಂಚನೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ Sanjo Pujari Kurelu, Chennappa Derla, Razak LT, doctor Rajaram, Ajit Kumar Jain, Maram Shettar, ಅಂಚನೆ ಉಮೇಶ್ ನಾಡಾಜೆ, ಸೀತಾರಾಮ್ ರೇಖ ಹೆಗಡೆತ್ತಲು, ಬೈಲುಗುತ್ತು ಮಾರಪ್ ಶೆಟ್ರು, ಶಿವರಾಮ ಆಳ್ವಿರು ಅಂಚನೆ ಈ ಕಾರ್ಯಕ್ರಮಗಳು ಬೈದಿನ ಪೂರ ವಿಶೇಷವಾದ ನಮ್ಮ ಈ ಉದ್ಘಾಟನಾ ಸಮಾರಂಭಕ್ಕೆ ಬರ್ತನ ಅತಿಥಿಗಳಿಗೆ ಅಂಚನೆ ಈ ಕಂಬಳ ವೀಕ್ಷಣೆ ಬರ್ತನಂಚಿನ ಕಂಬಳಾಭಿಮಾನಿಗಳ ಅನಂತ ಅನಂತ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಲು ವಂದನೆಗಳು. ಪುಂಚತ್ತಾರು ಪೈಕ್ಯ ಲಕ್ಸ್ ಪ್ರಶಾಂತ್ ಗೌಡರ್ನ ನಾವಿರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದಲ್ಲ. ಏನಕ್ಕಲ್ಲು ತುಷಾನ್ ಕರ್ನೇರ್ ನೇರ್ಲು ಕರೆಗೆ ಜಾತೊಂದಲ್ಲ. ಬಲೆ ಬಲೆ ಅಣ್ಣ ಒಂತೆ ಎದುರ್ಲೆತ್ತಲ್ಲ ಗೆನಗಲಿ ಎದುರ್ಲೆತ್ತಲ್ಲ ಪಲ್ಲೆ ಪಲ್ಲೆ ಅಡುಗೆ ಸರಿ ಮಲ್ತ ಪಲ್ಲೆ ಕೆದಿಂಜೆ ಶ್ರೀ ಸತ್ಯಸಾರಮಣಿ ಯೋಬ ಅಂದವರ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. Kedinje Shri ಸತ್ಯಸಾರಮಣಿ ಯುವ ಬಾಂಧವರನ್ನೆಲ್ಲ ಕರೆಕ್ಟ್ ಬರೋದು ಪುನಃ ಅಣ್ಣ ನಾವಿರದಲ್ಲಿ ವಿಭಾಗದಾಗಲಣ್ಣ ಕರೆಗೆ ಜಪ್ಪರ ಬಾಗಿತ್ತನಾಗಲಿ ಕೂಡಲೇ ಬರೋಡು. ಹಲೋ ಕರೆಕ್ ಜತ್ತ ಏನಾಗಲಿ ಚಾನ್ಸ್ ಗಿಡವರ ಗೇಟ್ ತಡೆ ಪೋಡು. ನನ್ನ ಜತ್ತಿಯಲ್ಲ ಗಿಡವನ್ನು ಬೈನಕ್ಲಣ್ಣ ಚಾನ್ಸ್ ಗಿಡವರ ಕೂಡಲೇ ಇರ್ಲಣ್ಣ ಈ ತರಕ್ಕೆ ಪತ್ತೊಂಬರಡು. ಕರೆಗೆ ಮಿತ್ತು ಬತ್ತು ನಡೆದು ಬೊಕ್ಕ ಚಾನ್ಸ್ ಗಿಡವರನ್ನ ನಾವಿರದಲ್ಲಿ ವಿಭಾಗದಾಗಲಿ ನಿಂಗ್ಲಿ ಗೇಟ್ ತಡೆ ಪೋಡು. ಕರೆಕ್ ಜಪ್ಪರ ಬಾಗಿತ್ತನಾಗಲಿ ಐನಾತ್ ಬೇಗ ಬರೋಡು. ಅಣ್ಣ ದಯದಿದ್ದು ಗಮನಿಸಲಿ ನಾವಿರದಲ್ಲಿ ವಿಭಾಗದಾಗಲಿ ನಾವಿರದ ಎಲ್ಲಿ ವಿಭಾಗದಾಗ್ಲನ್ನ ಕರೆಗೆ ಜಪ್ಪರ ಬಾಕಿತ್ತನಗ್ಲನ್ನ ಕೂಡಲೇ ಬರಡು. ತಡಮಲ್ಪರ ಬಲ್ಲಿ ಕಕ್ಕಿಪದ ಮೈರಶ್ರೀ ಕುಕ್ಕಾಜೆ ಲತೇಶ್ ಸುನೀತಾ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದರು ಬಲೆ ಬಲೆ. ನಮ್ಮ ಕಂಬಳ ಕೂಟಗೂ ಬೈಲುಗುತ್ತು ಮಹೇಶ್ ರೈಕಲು ಕೂಟಗೂ ಆಗಮಿಸದಿರಿ. ಆಗಮಿಸಿನ ಬೈಲುಗುತ್ತು ಮಹೇಶ್ ರೈಕಲೆಲ್ಲ ವಿಶೇಷವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ತಾಲೂಕು ಎಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ದ ಅಧ್ಯಕ್ಷರೇ ನಮ್ಮ ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಕೂಟದ ಮಾತ ರೀತಿದ ಸ್ವಯಂ ಸೇವಕರಾದ ಆರ್ಯಾಪು ಸಿ ಎ ಬ್ಯಾಂಕ್ದ ಉಪಾಧ್ಯಕ್ಷರಾದ ಪುನಃ ಬಲ್ಲ ಮಜಲು ಸುರೇಂದ್ರ ಐಕಲ್ ಅದೆಲ್ಲ ಅತ್ಯಂತ ಪ್ರೀತಿ ಕಾರ್ಯಕ್ರಮ ಸ್ವಾಗತ. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ ನೆರಳು ಕರಗಿ ಜತ್ತೊಂದಿಲ್ಲ. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ. ಸತೀಶರೇ ಸುಮಾರು ಬಿನ್ನೇರೇನು ಕಡಪುಡಿಯ ಜಪ್ಪುನೇರ್ಲೆ ಒಂಜಿ ಸಾಲು ಪಾಡು ಒಂದು ಅಂದ ಬತ್ತನಂಚಿನ ಇರಲಿ ಯಜಮಾನರನ್ನಗ್ಲಿನ ಗೌರವಪೂರ್ವಕವಾದ ಶಾಲದ ಮಾನಾದಿಕದ ಉರುಟು ಎದುಕೊಂಡಂಚಿನ ಕಾರ್ಯಕ್ರಮ ಅಂದು 31 ವರ್ಷದ ಕೂಟ ಅಂದು ಈತ ಪೊರ್ತುಗು ಎರ್ಲು ಕರಗಿ ಜತ್ತೊಂದಿಲ್ಲ. ನಾವಿಡ್ದ ಎಲ್ಲೋ ವಿಭಾಗದಾಗ್ಲನ್ನ ನನ್ನ ಬಾಕಿತ್ತನಾಗ್ಲಿ ಕರಗಿ ಜಪರ ಬಾಕಿತ್ತನಾಗ್ಲಿ ಕೂಡಲೇ ಬರೋಡು. ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅನೇಕ ವರ್ಷದ ಆಡಳಿತ ಮುಕ್ತೇಶ್ವರಾದಿತ್ಯನ ಕೇನ್ಯಾ ರವೀಂದ್ರನಾಥ್ ರೈಕುಲ್ಲ ಪುತ್ತೂರ್ದ ಕೋಟಿಚೆನ್ನೆಯ ಜೋಡುಕರೆ ಕಂಬಲ ಕೂಟಗೂ ಆಗಮಿಸಿದ್ದೀರಿ. ದೇವರನ ಕೆಲಸ ಕಾರ್ಯವನ್ನು ಮಲ್ತೊಂದಿತ್ತಿನ ಕೇನ್ಯಾ ರವೀಂದ್ರನಾಥ ರೈಕುಲಿನ ಪ್ರೀತಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಪರಮಬರಕ್ಕೆ ಗಂಗಾಧರ ಗೌಡರ ನೆರಳು ಕರೆಗೆ ಜತ್ತೊಂದು ನೋಟರಿ ವಕೀಲರು ಕಂಬಳದ ಬಗ್ಗೆ ಕಂಬಳ ಅಭಿಮಾನಿಲಾದ ಪುತ್ತೂರದ ಕೋಟಿಚೆನ್ನೈ ಕಂಬಳ ಸಮಿತಿದರ ಮಾರ್ಗದರ್ಶಕರಾದ ಅದು ಪುನಃ ಭಾಸ್ಕರ ಕೋಡಿಂಬಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮತ್ತು ಸಮೀರ್ ಸಾಹೇಬರ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಸವನೂರು ಬಂಬಿಲ ಹಳೆ ತಡವನ್ನುಂಡು ಉಷಾ ಕೃಷ್ಣಪ್ಪ ಗೌಡರ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಕರಾಯ ಆನೆ ಪಲ್ಲ ಗುಣಕಲ ಮಲಿ ಗುಣಕರ ಮಡಿವಾಳ್ರ ನೆರಳು ಕರೆಗೆ ಜತ್ತೊಂದು ಬಲೆ ಬಲೆನ ಕರಾಯ ಆನೆ ಪಲ್ಲ ಸತೀಶರೇ ಗುಣಕರ ಮಡಿವಾಳ್ರ ಪಲ್ಲೆ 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 ಕಾಂತಾರ ಸಿನಿಮಾಡು ಇಡೀ ಕಂಬಳನೆ ನೆಗೆತ್ತ ಬರ್ತದೆ. ಸುಮಾರು ಬಿನ್ನೇರು ನಕಲು ಪಂಡೇರು ಅದೇ ಸುಮಾರು ಕಂಬಳಡಾರೆ ಬೆಂಗಳೂರು ಕಂಬಳಡೆ ಒಂದು ಸ್ಟೈಲ್ ಇತ್ತು, ರಜನಿಕಾಂತ್ನ ಸ್ಟೈಲ್. ಅದೇ ಇದು ಬಣ್ಣಾಗ ರಾಜುವಣ್ಣೆ ಬತ್ತೇರ ಬಣ್ಣ ಒಂದು 10 ಜನಕ್ಕೂ ಒಂದು ರೀತಿದ ಉಮೇದು ಉತ್ತೇಜನ ಬೈದಲ್ಲಿ ಅವು ರಾಜುವಣ್ಣನ ಪ್ರೀತಿದ ಪಾತೆರದ ಪೊಲಿ ಪೊಲಬು ಆದುಪ್ಪು ಜನಕ್ಕುಲ ಆರೇನು ತಿರಿಯೊಂದನ ಪ್ರೀತಿ ವಿಶ್ವಾಸದ ಮದಿಪು ಆದುಪ್ಪು ಆದಿಪ್ಪು ರಾಜುವಣ್ಣನ ಪುಟ್ಟುನ ವೇಳೆಗಳಿಗೆಲ್ಲ ಅದುಪ್ಪು ಆದಿಪ್ಪು ಶ್ರೀಯುತ ಎರ್ತೂರು ರಾಜೀವ ಶೆಟ್ರು ಇತ್ತ ತೆಕಡೆ ಬೈದೇರೆ ಕೂಟಗು ಅತ್ಯಂತ ಪ್ರೀತಿದ ವೇದಿಕೆ ಡರೇನು ಮಾತ್ಯ ಕಂಬಳ ಸಮಿತ ಪರವಾದ ಪ್ರೀತಿದ ಸ್ವಾಗತ ಮಾಡ್ತೊಂದಿಲ್ಲ ಸಂಜೀವ ಹೆಗ್ಡರ್ನ ತುಲೆ ಚಂದ್ರಣ್ಣ ಏರೇಲ ಶಾಲು ಬಾಡ್ದು ಸೇರಿ ರಾಜುವಣ್ಣ ಶಾಲು ಬಾಡಿನ ಅಧ್ಯಕ್ಷರು ಚಂದ್ರ ಶೆಟ್ರೆ ಆ ಪ್ರೀತಿಯ ಶಾಲು ಪಾಡದು ಕಂಬಳನ ಸುಧಾರಿತ ಕೊರಡು ಪನ್ಪಣ ಪಾತ್ರದ ಮದಿಪು ಕೊರೊಂದು ಚಂದ್ರ ಪ್ರೀತಿನ ಸ್ವಾಗತ ಮಾಡ್ತೊಂದಿಲ್ಲ ನಿರಂಜನ್ ರೇ ಓ ಚಂದ್ರ ಶೆಟ್ಟರ್ನ ಮೋಕೆದಾರರು ರಾಜೀವನ್ನಿ ಮಾತಿರಿಗೆಲ್ಲ ಮೋಕೆ ಚಂದ್ರಣ್ಣಗೆಲ್ಲ ಮಾತಿರಲ್ಲ ಮೋಕೆ ರಾಜು ಅಣ್ಣಗಳ ಜೋಕು ಜೈ ತುಳುನಾಡು ಪುತ್ತೂರು ಬಟ್ಯಾಡಿ ಕಿಶೋರ್ ಬಣ್ಣಾರನ ನಾವರದಲ್ಲಿ ಜತ್ತಿರ್ಲು ಜೈ ತುಳುನಾಡ್ ಪುತ್ತೂರು ಬಟ್ಯಾಡಿ ಸರ್ವೆ ಕಿಶೋರ್ ಭಂಡಾರರೇನೆ ಬಲೆ ಕಾಂತವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಕರಗಿ ಜಾತೊಂದಿಲ್ಲ ಸತೀಶನ ಓನ ಸತೀಶರೇ ಇಂಚಿನ ಗೊತ್ತುಂಡೆ ಬೆಂಗಳೂರು ಕಂಬಳದ ಮನೆ ನಾನೊಂದು ವಿಷಯ ನೆನಪಾಂಡು ಮುರಳೀಧರ್ ರೈಕುಲು ಪುತ್ತೂರ್ದಾರು ಅಂದು ಎಂಕ್ಲೆ ಒಂದು ಮುಟ್ಟಡ ಬೋಡಿತ್ತನಾರು ಅಂದ ಪುತ್ತೂರು ಪುತ್ತೂರು ಕಂಬಳಡ್ ಪ್ರತಿ ವರ್ಷ ಕೆಲಸ ನಮ್ಮೊಟ್ಟಿಗೆ ಸೇರೋಣ್ಣಾರು ಈರ್ನ ಒಪ್ಪ ಪುಟ್ಟಿನ ಪಲ್ಲೆ ಅದು ಬ್ಯಾಂಗ್ಳೂರು ಶ್ರೀ ಚಂದ್ರಣ್ಣ ಇಂಚಿನ ಕೆ. ಸುರೇಶ್ ಪಂಡಿರೋಣ ಮಾತೆರೆಲ್ಲ ಪನ್ಪ ಮಾರೆ ಆನದಾನೆ ಪನ್ಪು ಜಾನು ಅಂಚಾತ್ ಮುರಳೀಧರ್ ರೈಕುಲು ಬೆಂಗಳೂರದ ಕಂಬಳದ ಕಾರ್ಯಾಧ್ಯಕ್ಷರಾದ ಅವುಲ್ಲ ಕೆಲಸ ಕಾರ್ಯ ಮಲ್ತನ ಮಲ್ಲ ನೆಂಪು ನಂಗೆ ಮಾತೆರೆಗಳ ಉಂಡು ಅಂಚಿನ ಕೆಲಸ ಕಾರ್ಯ ನನಾತ ಮಲ್ಪಡ ಯೋಗ ಬಾಗಿಲರಿ ತಿಕಾಡು ಕೆಲಸ ಕಾರ್ಯದೊಟ್ಟಿಗೆ ಬೇತೆ ಬೇತೆ ಸ್ಥಾನಮಾನವುಳ್ಳ ತಿಕಾಡನ್ನು ಪಣ್ಣು ದಾರಿ ಪ್ರೀತಿದೆ ಸ್ವಾಗತ ಮಲ್ತೊಂದುಲ್ಲ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಎ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಬಿ ಎರ್ಲು ಕರಗಿ ಜಾತೊಂದಿಲ್ಲ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಕರಗಿ ಜಾತೊಂದಿಲ್ಲ ಹಲೋ ಓ ಓ. ಒಂಜಿ ನಿಮಿಷ ಬುಡ್ಪ ಅವ್ರ ಚಾವ್ ಇರ್ಲೇನು ಅಣ್ಣ ಉಂತಲೆ ಅಣ್ಣ ಚೂರು ಉಂತಲೆ ಓಯ್ ಅಣ್ಣ ಉಂತಲೆ ಉಂತಲೆ ಬುಡೋಚ್ ಬುಡೋಚ್ ಉಂತಲೆ ಬುಡ್ಬು ಜರತ ಏಜಿ ಅಣ್ಣ ಉಂತಲೆ ಬುಡೋಚ್ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವತಾ ಪ್ರಜ್ಞಾ ಲಿಂಗಪ್ಪ ನಾಯಕರ್ ನೆರಳು ಕರಗಿ ಜಾತೊಂದಿಲ್ಲ ಉಂತಲೆ ಉಂತಲೆ ಬುಡೋಚ್ ಐನ್ ಗಿಚ್ಚಾವ್ರೆ ಜೆ ಕಡೆ ಹಲೋ ಓ ಓ ಪುತ್ತೂರುದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳಕುಟ್ಟಡು ಭಾಗವಹಿಸಾರ ಬೈದನ ಬಲ್ಲುದ ಎಲ್ಲಿ ವಿಭಾಗದ ಯಜಮಾನರನಗಳೇನೆ ಈ ಕಂಬಳಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲನ್ನ 12 ಗಂಟೆದ ಪೊರ್ತುಗು ಸರಿಯಾದ 12 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿನ ಕಟ್ಟದಿನಿಗೆ ಕರೆಕ್ ಜಪ್ಪರ ತಯಾರಾದ ಬರಡು ಬಿಡುವಲ್ಲಿ ಹಲೋ ಆವಾವ್ ಬಿಡುವಲ್ಲಿ ಬರ್ತಾರೆ ಲೊರೆಟ್ಟ ಕೂಳಿಯ ಕುರಿಯಳ ಸ್ಟ್ಯಾನಿ ಬರ್ಬೋ ಸರ್ ನಾವರದಲ್ಲಿ ವಿಭಾಗ ಜತ್ತಿಯರ್ಲು ಹಾ ಬಲ್ಲೆ ನಿಖಿಲ್ ಬಲ್ಲೆನ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಎ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಿ ಎರ್ಲು ಕರಿಗೆ ಜಾತೊಂದುಲ್ಲ ಬಂಗಾಡಿ ಮೊಹಮ್ಮದ್ ಹನೀಫರ್ ನಾವರದಲ್ಲಿ ವಿಭಾಗ ಜತ್ತಿಯರ್ಲು ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ರಿಗಸ್ ನಾವರದಲ್ಲಿ ಜಾತಿಯರು ಪಂಜಿಕಲ್ಲು ಕಜಬೈಲ್ದೇರ್ಲು ಕರೆಕ್ಟ್ ಬರೋಂದಿಪ್ಪು ಕುರುವಾರಗೋಳಿ ಪುನ್ಕೆದಡಿ ದಿನೇಶ್ ಪೂಜಾರಿ ನೆರಳು ಕರಗಿ ಜಾತೊಂದುಲ್ಲ ಪುತ್ತೂರು ಬೆದ್ರಾಳ ಸ್ವಸ್ತಿಕ ಸಮೃದ್ಧಿ ಆಚಾರಣ ನಾವರದಲ್ಲಿ ಜಾತಿಯರು ಬೆಳ್ಳಾರಿ ನೆಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲ್ಯರ್ನೆರ್ಲು ಕರೆಗೆ ಜತ್ತೊಂದುಲ್ಲ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ನಾವು ಎದುರ್ಲೆತ್ತಲು ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನ ನಾವರದಲ್ಲಿ ಜಾತಿಯರು. ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನ. ಸರಪ್ಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಬಲೆ ಅನಂತಾಡಿ ವೈಶಕ್ ವೈಭವ ಮಡಿವಾಳ್ರನ್ನೆರಳು ಕರೆಗೆ ಜತ್ತೊಂದುಲ್ಲ. ಅಣ್ಣ ಜತಿಯರ್ಲಿಂಗ್ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡವರ ಗೇಟ್ ದಡ ಏರ್ಲೈನ್ ಪತ್ತೊಂಬಲಣ್ಣ ತಡಮಲ್ ಪರ್ಚಿ. ಅಣ್ಣ ಎದುರಿಲ್ಲ ನಿಗ್ಲಿ. ಹಾ ಕೆಎ 21 ಹೊನ್ನಾಣ ಸೋವರು ಸಮೀಕ್ಷಕ 51 58 ಗಾಡಿನ ಪುತ್ತೂರಿನಲ್ಲಿ ಕಟ್ಟೆ ಸಂದೀಪೇರ್ನ ಎ ಪುತ್ತೂರಿನಲ್ಲಿ ಕಟ್ಟೆ ಸಂದೀಪೇರ್ನ ಬಿ ಎರ್ಲು ಕರೆಗೆ ಜತ್ತೊಂದುಲ್ಲ. ಪುತ್ತೂರಿನಲ್ಲಿ ಕಟ್ಟೆ ಎ ಪುತ್ತೂರಿನಲ್ಲಿ ಕಟ್ಟೆ ಬಿ. ಕೆಎ 21 51 58 ಈ ಗಾಡಿನಲ್ಲಿ ಪಡೆದು ತಕ್ಷಣ ದೆಪ್ಪೊಡನ 55 ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಪನೋಲಿ ಬೈಲು ಭಂಡಾರದ ಮನೆ ತೇರ್ಲು ಕರೆಕ್ಟ್ ಬರೋದಿಪ್ಪಣ. ಅಣ್ಣ ಅಣ್ಣ ಬಲೆ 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 ಜತಿಯರ್ಲು ತಡಮಾಲ್ ಪರಜ್ಜಿ ಅಡಗೆ ಸರಿ ಮಲ್ತ ಪನೋಡ ನಿಕುಲ್ ಪಿರಬಲೆ ಅಣ್ಣ ಪಿರಬಲೆ ಒಂದು ಪಿರಬಲೆ ಪಿರಬಲೆ ಪಿರಬಲೆ. ಅಣ್ಣ ಪನೋಡು ಪನೋಡು ಅಡಗೆ ಸರಿ ಮಲ್ತ ಪನೋಡು ಜತಿಯರ್ಲು ತಡಮಾಲ್ ಪರಜ್ಜಿ. ಕೆಎ 21 51 55 ಗಾಡಿನವರ ಅಲ್ಪ ದೆಪ್ಪೊಡನ್ನ. ನಿಗ್ಲಿ ಒಂಚೂರು ಎದುರ್ಲೆತ್ತಲ್ಲಿ. ಹಲೋ ಓ ಓ ಸತೀಶರೇ. ಓ ಸುಧಣ್ಣ ನಮಸ್ಕಾರ. ನಮಸ್ಕಾರ ಪ್ರತಿ ನಮಸ್ಕಾರ. ನಾಯರ್ ದೇರ್ಲಾಗಲು ಜತ್ತದ ಆಟ. ಹಾ ಜತ್ಪರ ಇತ್ತ ಮಂಜುಟಿ ಉಳ್ಳೇರುವಂತೆ ಪಲ್ದಾಗ್ಲಿ ಅಗಲಿ ನಿಂತ ಜಬಡ ಬಾಯ್ನತ್ ಬೇಗ ಮಧ್ಯಾಹ್ನ ಬಿಟ್ಟಾಗ್ಲೇ ಜತ್ತೋದೇ ಇಪ್ಪುಲ್ನ ಅತ್ತು ಜಪ್ನಾಗನೆ ತಡ ಆತಂಡೆ. ಜಪ್ಪರ ಸುರುಮಲ್ಪನಾಗನೆ ತಡ ಆತಂಡ್ರಿ. ಮರೆಪ್ಪಾದಕ್ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಎರಡನೇ ನಂಬರ್ದ ನಾವರದಲ್ಲಿ ಜಾತಿಯರು. ಚಾನ್ಸ್ ಬತ್ ಗೇಟ್ ಸ್ವಲ್ಪ ಒಳ್ಳೇರು. ಹಾ ಮುಕುಲ್ ಪಕ್ಕ ಜಬಡ ಅವರು ಜಬಡ ಜಬಡ ಅಣ್ಣ ಒಂಚೂರು ಎದುರ್ಲೆತ್ತಲ್ಲ ನಿಗ್ಲಿ. ಬಲೆ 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 ಪರಬಲ್ಲಿ ಈಗಲೇ ಜತ್ತಿಯರ್ನೆಲ್ಲ ತಡಮಲ್ ಪೆರಬಲ್ಲಿ ಬಿಡೋರು ಬಿಡೋ ಬಿಡೋರು. ನಕರೆ ಬಲಿಪ ಗುತ್ತು ಶುಭನ್ ಕುಮಾರ್ ಶೆಟ್ಟಣ. ಪುಂಚತ್ತಾರು ಪೈಕ ಲಕ್ಷ ಪ್ರಶಾಂತ್ ದೇವಡಿಗೆರ ನಾವರದಲ್ಲಿ ಜಾತಿಯರು. ಬಲೆ ಬಲೆ ಅಣ್ಣ ನಿಗ್ಲಿ ಬಲೆ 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 ಜಪನಾಗ್ಲಿ ಆಗ್ಲ ಪಲ್ಲೆಗೆ ಓ ಸಾಯ್ಬೇರೆ. ಹಲೋ ಓಬೋ ಮುಲ್ಪ ಓ ನಾಯರ್ ಪಗಾರ್ದೇ ಬರೋಡು ಈಗಲೇ ಗಂತ ಅಂದಂದು ಗಂತ ಬರ್ನಾಗ ಬರ್ನಾಗ ತಯಾರಾದೇ ಬರೋಡು ಬಲೆ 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 ಪಗಾರ್ದೇ ಬರೋಡು. ಅಣ್ಣ ಎದುರ್ಲೆತ್ತಲ್ಲ ನಿಗ್ಲಿ ಮಂಜೇಶ್ವರ ಉದ್ಯಾವರ ಪೊನ್ನೆ ಶರತ್ ಕುಮಾರ್ ನೆರಳು ಕರೆಗೆ ಜತ್ತೊಂದುಲ್ಲ. ಬಲೆ ಬಲೆ ನಿಗ್ಲಿ ಬಲೆ ಬಲೆ ಏಣಕಲ್ಲು ತುಷಾನ್ ಕರುಣಾಕರನ ನಾವರದಲ್ಲಿ ಜಾತಿಯರ್ಲು. ಏನಕ್ಕಲ್ಲು ತುಷಾರ್ ಕರುಣಾಕರನ್. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ನಾವರದಲ್ಲಿ ಜತಿಯರ್ಲು. ಬಲೆ ಬಲೆ ನಿಖಿಲ್ ಬಲೆ. ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದುಲ್ಲ. ಅಣ್ಣ ವಿಟ್ಲದಾಗ್ಲಿ ಎದುರು ಎತ್ಲ ಜಾಗುಂಡು ಅಲ್ಪ ನೀರು ಪಾಡ್ಲೇತ ಪಿರದಾಗ್ಲಿ ಕರಗಿ ಜಪಡತ್ತಣ್ಣ. ಪಣೋಳಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ಅನ್ನ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಕಾಂತ್ ಪೂಜಾರಿ ನೆರಳು ಕರಗಿ ಜತ್ತೊಂದುಲ್ಲ. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲ್ಯಾಂಡ್ರ ನೆರಳು ಕರಗಿ ಜತ್ತೊಂದುಲ್ಲ. ಅಣ್ಣ ಎದುರ್ಲೆತ್ತಲ್ಲಗೆ ಕಾಂತಾವರ ಬಾಂದುಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ನಾವರದಲ್ಲಿ ಜತಿಯರ್ಲು. ಪರಂಗಿಪೇಟೆ ಗರಡಿ ಮನೆ ತನಾವರದಲ್ಲಿ ವಿಭಾಗ ಜತಿಯರ್ಲು. ಪರಂಗಿಪೇಟೆ ಗರಡಿ ಮನೆ. ಅಣ್ಣ ಬಲೆ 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 ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ ನೆರಳು ಕರಗಿ ಜತ್ತೊಂದುಲ್ಲ. ಬಲೆ ಬಲೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ನಾವರದಲ್ಲಿ ವಿಭಾಗದಿರಲು ಕರಗಿ ಜತ್ತೊಂದುಲ್ಲ. ಎ ಬೊಕ್ಕ ಬಿ. ಬಲೆ ಬಲೆ ನಿಖಿಲ್ ಬಲೆ ಸಿದ್ದಕಟ್ಟಕೆರೆ ಬಲಿ ಲತೀಫೇರ್ ನೆರಳು ಕರಗಿ ಜತ್ತೊಂದುಲ್ಲ. ಬಲ್ಲೇನಾ ಅಣ್ಣ ನಿಖಿಲ್ ಒಂಚೂರು ಎದುರ್ಲೆತ್ತೊಲ್ಲೆ. ಮಾಣಿಗುತ್ತು ಸಚಿನ್ ರೈಕ್ಲನ್ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ಉಡುಪಿ ಬ್ರಹ್ಮಗಿರಿ ಎದುರ್ಲೆತ್ತೊಲ್ಲೆ. ಸವಣಾಳು ಬಂಬಿಲದ ನಾವರದಲ್ಲಿ ಜತಿಯರ್ಲು. ಕಲ್ಲೇರಿ ಬೋಲ್ ನಡ್ಕ ಜಿನ್ನಪ್ಪ ನಾಯ್ಕರ್ ನೆರಳು ಕರಗಿ ಜತ್ತೊಂದುಲ್ಲ. ಬಲೆ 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 ನಿಖಿಲ್ ಬಲೆ. ಮೈರಶ್ರೀ ಕುಕ್ಕಾಜೆ ಲತೇಶ್ ಪೂಜಾರನ ನಾವರದಲ್ಲಿ ಜತೆಯಲ್ಲು. ಉಂತಲ್ಲ ಅಡೆಗೆ ಉಂತ ಸರಿ ಮಲ್ಪ್ಲೆ ಅಡೆಗೆ ಬಲ್ಲೆ ಬಲೆ ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ ನೆರ್ಲು ಕರಗಿ ಜತ್ತೊಂದಲು ಬಲೆ. ಚೆನ್ನಾವರ ಸೈಯದ್ ಸಮೀರ್ ರನ್ನ ನಾವರದಲ್ಲಿ ಜಾತಿಯರ್ಲು. ಪುತ್ತೂರು ಚೆನ್ನಾವರ ಸೈಯದ್ ಸಮೀರ್ ರನ್ನ ನಾವರದಲ್ಲಿ ಜಾತಿಯರ್ಲು. ಎದುರ್ಲೆತ್ತಲೇನ ಎದುರ್ಲೆತ್ತಲೆ. ಬೆಳ್ಳಾರು ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲಿಯರ ನಾವರದಲ್ಲಿ ಜತಿಯರ್ಲು. ಉದರ ಪನ್ನರ್ನ ಬನ್ನೋಲಿ. ಶಿರ್ತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟನ ಏ ಬೊಕ್ಕ ಬಿಯರ್ಲು ಕರಗಿ ಜತ್ತೊಂದಲ ಅನಬಲೆ. ಮಂಗಲ್ಪಾಡಿ ಮಾನಿಬೆಟ್ಟು ತನ್ವಿ ವಿ ಶೆಟ್ಟರ್ನೆರ್ಲು ಕರಗಿ ಜತ್ತೊಂದಲು. ಎ ಬಿಯಾ ಹಾ ಮಂಗಲ್ಪಾಡಿ ಮಾನಿಬೆಟ್ಟು ಎ ಬೊಕ್ಕ ಬಿಯರ್ಲು ಕರಗಿ ಜತ್ತೊಂದಲು. ಕಂಬಳದ ತೀರ್ಪುಗಾರರು ಆ ತರಟೆ ಇರ್ಲೇನು ಬಿಡ್ದು ಕಂಬಳನ್ನು ಬಾರಿ ಪೊರುಳು ಸುಧಾರಿಕೆ ಮಲ್ಪನಂಚಿನ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗೇರಿ ಪುರ್ತು ನಮ್ಮಡಪ್ಪ ಜೊತೆ ಅತೇರ ಸೇರಿದ ಮಾತ್ರ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಪನೋಡು ಪನೋಡು ಸೊರಕೆ ಪ್ರಸಾದ್ ರೈಕ್ಲ ನಾವರದಲ್ಲಿ ವಿಭಾಗ ಜತಿಯರ್ಲು. ಸೊರಕೆ ಪ್ರಸಾದ್ ರೈಕ್ಲ ಹಲೋ ಓ ಓ ಓ ಬರ್ಪಿನ ಶನಿವಾರ ದಾನಿ ಐಕಲ ಭಾಬದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಂಬಳಕೂಟ ಐತ ಮಿತ್ತ ಶನಿವಾರ ದಾನಿ ಜಪ್ಪಿನ ಮೊಗರುದ ಜಯ ವಿಜಯ ಜೋಡುಕರೆ ಕಂಬಳಕೂಟ. ಆ ಕಂಬಳಕೂಟದ ವ್ಯವಸ್ಥಾಪಕರು ಇರುತ್ತೆ ಯಜಮಾನರದ ಆದಿಪುಣಂಚನ ಜಪ್ಪು ಮನ್ಕುತೋಟ ಗುತ್ತ ಅನಿಲ್ ಶೆಟ್ರಿ ಈ ಪುರ್ತುಡು ಜೊತೆಯಾತೇರಿ ಬರ್ ಆ ಕಂಬಳಕೂಟಗು ಮಾತಿರ್ಲ ಬರಡು ಪನ್ಪುಣಂಚನ ಆಮಂತ್ರಣದ ಬೋಲದ ಒಟ್ಟುಗು ನಿಖಲಿನ ಮೋಕೆಡೆ ಇದಕ್ಕೊಂದುಲ್ಲೇರು. ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ ನಾವರದಲ್ಲಿ ಜತಿಯರ್ಲು. ಉದ್ಯಾವರಪ್ಪನ ತೆರಲು ಕರೆಕ್ಟ್ ಬರೊಂದಿಪ್ಪನ. ಉಡುಪಿರ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನರನೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಅನಾರೋಪಟ್ರಮ್ಮೆ ಮೋರ್ಲಗೊಂಡೆ ಶ್ರೇಷ್ಠ ಸದಾನಂದ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನೆರ್ಲು ಕರಗಿ ಜತ್ತೊಂದುಲ್ಲ. ಬಲೆ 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 ಅನಾರೋಪಟ್ರಮ್ಮೆ ಅಣ್ಣ ಪಲ್ಲೆ ಪಲ್ಲೆ ಜತಿಯರ್ಲು ತಡ ಒಂದುಂಡು. ಮಾಣಿಗುತ್ತು ಸಚಿನ್ ರೈಕ್ಲಿನ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಮಾಣಿಗುತ್ತು ಸಚಿನ್ ರೈಕಲ್ನ ನಾವಿರದಲ್ಲಿ ಭಾಗದಿರಲು. ಹಲೋ ಕರೆ ಮಂಜುಟಿ ಏತ್ ಮಲ್ಲಗ್ಲು ಉಳ್ಳಾರಣ ನಿಖಿಲ್ ಬಲೆ ಎದುರು ಬಲೆ ಎದುರು ಬಲೆ. ಹಲೋ ಚಾನ್ಸ್ ಇರಲ್ಲ ನಾವೇ ಮಂಜುಟಿ ಡೇರು ಅಗ್ಲಿ ಮಾತ್ರ ಕರಗಿ ಜಪರ ಅವಕಾಶ ಉಂಡು. ಹಾ ಬಲೆ ಬಲೆ ತಯಾರು. 16 ಗಂಟೆದ ಪೊರ್ತಕ್ಕೂ ಸರಿಯಾದನ ಬಲ್ಲದಲ್ಲಿ ಭಾಗದಾಗಲಿ ನಿಗ್ಲಿ ಎರಲೇನು ಕಟ್ಟದ ತಯಾರಾದ ಬರೋಡು ಚಾನ್ಸ್ ಆ ಒಂದಿತ್ತಿಲ್ಲಕಂದ್ರೆ ನಿಗಲಿ ತಯಾರಾದ ಬರೋಡಿ. ಆ ಚಾನ್ಸ್ ಅನ್ನು ಒಂದೇ ಕರೆಕ್ಟ್ ಇರ್ಲಿನ್ ಗಿಡವ ನಿಗಲಿನ ಕರೆಗೆ ಜಬಡವ. ಚವಣರ ಕೂಟ ಸಾಲೆತ್ತೂರದ ನಾವರದಲ್ಲಿ ವಿಭಾಗ ಜತಿಯರ್ಲು. ಸಾಲೆತ್ತೂರು ಚವಣರ ಕೂಟದ ಶಾಂತಿಕೋಟದಿರಲು ಕರಗಿ ಜತ್ತೊಂದಲ್ಲ. ಶಾಂತಿಗೋಡು ಸಿಂಧು ಬಿಂದು ಇರಲು ಕರಗಿ ಜತ್ತೊಂದುಲ್ಲ. ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂಜಿನ ನಂಬರ್ದ ಜನಾರ್ದನ್ ಗೌಡೇರ್ನೆರ್ಲು ಕರಗಿ ಜತ್ತೊಂದುಲ್ಲ. ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಇರಲು. ಬಲೆ ಬಲೆ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ ನಾವರದಲ್ಲಿ ಭಾಗದಿರಲು ಕರಗಿ ಜತ್ತೊಂದುಲ್ಲ. ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ. ಹಲೋ KA 21 Z 51 55 ಈ ನಂಬರ್ದ ಕಾರ್ನೂರ ದೆಪ್ಪಡನ್ನ ಐನ ಎದುರೊಂಜಿ ಕಾರ್ ಉಂಡು. ನೆತ್ರತ್ತಾಯ ಕುಂಟ್ಯಾನ ಮೋನಪ್ಪ ಗೌಡರ್ನೆರ್ಲು ಕರಕಿ ಚತ್ತೊಂದುಲ್ಲ. ಅಣ್ಣ ಚಾನ್ಸ್ ಸುರಾರ್ದು ಬತ್ತಾರನ ಮಾತ್ರ ನಿಖಿಲ ಕರಗಿ ಜಪರಂಚಿನ ಅವಕಾಶ. ಚಾನ್ಸ್ ಸುರಾರ್ದು ನಿಖಿಲ ಬತ್ತಾವರು ದಯವಿಟ್ಟು ಗಮನಿಸಲಿ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣ ಗೌಡರ ನಾವರದಲ್ಲಿ ಜಾತಿಯರು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತೇರಲು ಕರೆಕ್ಟ್ ಬರೋದಿಪ್ಪಣ. ಪುತ್ತೂರು ಅಮ್ಮುಂಜೆ ಫಾರೂಕ್ ಸಾಹೇಬರ ನಾವರದಲ್ಲಿ ಜಾತಿಯರು. ಪುತ್ತೂರು ಅಮ್ಮುಂಜೆ ಫಾರೂಕ್ ಸಾಹೇಬರ್ನ. ಹಲೋ ಓ ಕರೆಕ್ ಜಪ್ಪನ ಕಾರ್ಯಕ್ರಮ ಮುಗಿನ. ಕರೆಕ್ ಜಪ್ಪನ ಕಾರ್ಯಕ್ರಮ ಮುಗಿದ್ರೆ ಒಂಜಿ ಬಾಲ್ದಾಗ್ಲೆ ಬತ್ತು ಪಂಡೇರಿ ಎಂಗ್ಲ ರಡ್ಡು ಜೊತೆಲ್ಲೂ ಕರೆಕ್ ಜಪ್ಪರ ಒಂದು ಬತ್ತು ತೆರಿಪಾಯರು. ಅಂಚ ಚಾನ್ಸ್ ಸುರಾರ್ದು ಬತ್ತೆರ್ ನನ್ನಾಗ್ಲೆ ಮಂಜೊಟ್ಟಿಟ್ಟು ಕರೆಕ್ ಜವಡ ಅವನು ಇಜಿನ್ ನನ್ನಾಗ್ಲೆ ಸೀದಾ ಗೇಟ್ ತಡೆಬಹುದು. ಹಲೋ ಓ ಓ ತಡಾದ ಜತ್ತಂಡಲ್ ನಲ್ಲಾಗ್ಲಿ ಈ ಪೊರ್ತುಗಲ ಕರೆಗೆ ಜಪ್ಪುರ್ ಜೇರ್ನಂಡ ಆಗ್ಲಿ ಜಪ್ಪುನು ಏತು ಪೊರ್ತುಗು ಆಗ್ಲಿ ಅಗ್ಲ ಚಾನ್ ಪ್ರಕಾರ ಅಗ್ಲ ಪೊರ್ತುಗು ಕರೆಗೆ ಜಪ್ಪುನ ಅವು ಆಬ್ ಜತ್ತೆ ಕಮಲಡೊಂಜಿ ಕ್ರಮ ಪನ್ಪುನ ಉಂಡು. ಕಮಲಡೊಂಜಿ ಆ ವ್ಯವಸ್ಥಾಪಕರ್ನಗ್ಲ ಒಂಜಿ ಸಮಯ ನಿಗದಿ ಮಲ್ತಿಪ್ಪೇರು ಅವೇತುಲ್ಲ ಏರ್ಲು ಕರೆಗೆ ಜತ್ತಾವರು ಅಂಚ ಇತ್ತ ಪುದಾರ ಕೊರ್ನಗ್ಲನ್ನ ನಿಗ್ಲ ಕರೆಗೆ ಜಪ್ಪರ್ನ ಇತ್ತ ಬಲೆ ನಿಗ್ಲಿಗೆ ಮಂಜೊಟ್ಟಿಟ್ಟು ಕರೆಗೆ ಜಪ್ಪರ ಅವಕಾಶ ಉಂಡು. ಇಜ್ಜಿ ನನ್ನ ಸೀದಾ ಗಿಡದಾಡೆ ಬೋರ್ ನಿಗ್ಲಿ. ನಕ್ರೆ ಬಲಿಪರ ಗುತ್ತು ಶುಭನ್ ಕುಮಾರ್ ಶೆಟ್ಟನ ನಾವರದಲ್ಲಿ ಜಾತಿಯರ್ಲು. ನಕ್ರೆ ಬಲಿಪ ಗುತ್ತು ಶುಭನ್ ಕುಮಾರ್ ಶೆಟ್ಟನ. ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಬ್ರದರ್. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಜಾತಿಯರ್ಲು. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರ್ಲು. ಅಣ್ಣ ಕರಗಿ ಜಪ್ಪನಾಗ್ಲೆ ನಿಗ್ಲಿ ಮಂಜಟಿ ಇತ್ತನಾಗ್ಲಿ ಬಲೆ ನಿಗ್ಲಿ ಈತ ಪೊರ್ತ ನಲ್ಲ ನಿಗ್ಲಿ ದಾದ ಬಲೆ ಬಲೆ ಅಣ್ಣ ಜಪಡಲ್ಲಿ ಅಂಡ್ ಹಲೋ ಕರೆಗೆ ಜಪ್ಪನ ಕಾರ್ಯಕ್ರಮ ಇದೆ ಮುಗಿಲಿ. ನನ್ನ ಏರನ್ನೆಲ್ಲ ಕರೆಗೆ ಜಪ್ಪನಾಗ್ಲಿ ಇತ್ತರ ನಂದ ಆಗ್ಲಿ ಸೀದಾ ಗೆಡ್ದಾಡೆ ಬೋಡು ಅವಲ ಚಾನ್ಸ್ ಸುರಾನಾಗ ಬತ್ತೆರ್ ನನ್ನ ಆಗ್ಲಿ ನೇರ ಚಾನ್ಸ್ ಅವೆ ಆಗ್ಲಿಗೆ ಜಚ್ಚು ಸುತ್ತು ಗಿಡ ಅವ್ರಿ ಆಗ್ಲಿ ನೇರ ಚಾನ್ಸ್ ಗಿಡ ಅವರು. ಕಾರಂಜ ಕೊಂಬೆಯಲ್ಲಿ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ ಪೂಜಾರನ ನಾವರದಲ್ಲಿ ಜತಿಯರ್ಲು. 16 ಗಂಟೆ ಕರೆ ನಲ್ಲ ನಿಖಲು ಕರೆಗೆ ಜಪ್ಪರ ಉಂಡು ಕರೆಗೆ ಜಪ್ಪರ ಉಂಡು ಬಂಡಾರಂಡ. ಹಲೋ 12:30 ಗಂಟೆಗೆ ಸರಿಯಾದ ಬಲ್ಲುದಲ್ಲಿ ಭಾಗದಾಗಲೇ ಕರಗಿಜಪ್ಪರ ನಮ್ಮ ಆಹ್ವಾನ ಕೊಡ್ತಾ ಅವೆರಡು ನಾವಿರದಲ್ಲಿ ಭಾಗದ ಚಾನ್ಸ್ ಮುಗಿದವಳು ಅಂದೆ ಅಣ್ಣ ನಾವಿರದಲ್ಲಿ ಚಾನ್ಸ್ ತಗಲು ಗಿಡದಲ್ಪ ತಯಾರುಲ್ಲ ಅರ್ಥ ಅಣ್ಣ ಜತಿಯಲ್ಲ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡ ಅವರ ಗೇಡದಡೆ ಬತ್ತು ತಯಾರಿಪ್ಪಳೆ ನಾನು ಬಲೆ ಬಲೆ ನಿಖಿಲ್ ಬಲೆ ಚೆನ್ನೈ ಕರಕ್ಕೆ ಚಾನ್ಸ್ ಆಗಲಿಲ್ಲ ತೊಲ್ಲವೆ ಅವು ಅಕಲಂತೆ ಬೇಸಬರಡು ಅಂದಾಗಲಿ ನಿಖಿಲ್ ಅಂದಂತ ಜಲ್ದಿ ಬೋಲೆ ನಿಖಿಲಂತ ಬೇಸಬಲೆ ಗೋಪಾಲ್ ಶೆಟ್ರ ಒಂಜೆ ತೆರಲಾಡಿಗೆ ಬರ್ಪ ಗೆರ್ದಡೆ ಪರುತು ಓಡು ಹಲೋ ಚಾನ್ಸ್ ಆಗಲಿ ಬತ್ತಿರತ್ತೆ ಚಾನ್ಸ್ ತಗಲು ಗಿಡದ ಗಿಡದಲ್ಲಿ ಪೊಲ್ಲೇರು ಮಕ್ಕಳು ಒಂತೆ ಎದುರುಲೆತ್ತೊಂಡೆರಡ ಚಾನ್ಸ್ ತಗಲ ಪರ ಅಣ್ಣ ಒಂತೆ ಎದುರುಲೆತ್ತೊಲ್ಲೆ ಎದುರು ಎದುರು ಬಲೆ ಅಣ್ಣ ಒಂತೆ ಎದುರುಲೆತ್ತೊಲ್ಲೆ ಅವಳು ಓ ಎದುರು ಓಯ್ ಹಲೋ ಓ ಈ ಜತ್ತಿನಲ್ಲಿ ಗೀತ ತಡದಾಗಿ ಬಿಡ್ತಾರೆ ಪುತ್ತೂರಿನಲ್ಲಿ ಕಟ್ಟೆ ಸಂದೀಪ್ ರಡ ನಂಬರ್ದ ನಾವರದಲ್ಲಿ ಜಾತಿ ಇರಲು ಪುತ್ತೂರಿನಲ್ಲಿ ಕಟ್ಟೆ ಬೇ ನೆತ್ತ ಬರಿತಾಗಲು ತಯಾರಾರು ಹಲೋ ಓಬೋ ನೆತ್ತ ಬರಿತಾಗಲು ನಾಯರ್ ಪಗಡ್ ತಯಾರಾಡು ನಾಯರ್ ಪಗಡ್ ತಯಾರಾತೇರೆ ಹಾ ಗುಡಾಡು ಅಣ್ಣ ನಿಖಿಲಂತ ಪಿರ ಬರೋಡು ಅಡಿಗೆ ಹಲೋ ಓಬೋ ಸೊನ್ಪತ್ತ ನಾಲ್ ಜತಿರ್ಲು ನಾವಿರದಲ್ಲಿ ಭಾಗಡಿ ಇಂತ ಕುಟೋರ್ ಭಾಗವಹಿಸಾದ ಈತ್ನೆಟ ಕರೆಗೆ ಜತ್ತೇರು ಕರಂಗಾಯ ಕೌಶಲಾಧ್ಯರ ನಾವರದಲ್ಲಿ ಜತ್ತಿಯರ್ಲು ಅಣ್ಣ ನಿಗ್ಲಿ ಸೀದಾ ಗೇಡ್ದಡೆ ಪೋಲೆ ಅವಳು ನಿಗ್ಲಿಗೆ ಪಾಸ್ ಕೊರ್ಪೇರು ಪಾಸ್ ತಂದು ಗಿಡ ಒಂದು ಬಲಿ ಉದರ್ ಮುಲ್ಕೊರಡು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ರಡನ ನಂಬರ್ದ ನಾವರದಲ್ಲಿ ಜತ್ತಿಯರ್ಲು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ರಡನೆ ನಂಬರ್ದಿರಲು ಅಣ್ಣ ಅಲ್ಪ ಸಾಧಿ ಬಿಡ್ಲು ಅಂತೆ ಓಯ್ ಅಣ್ಣ ಬರಡಣ್ಣ ಚಾನ್ಸ್ ತಗೊಳ್ಳು ಅಣ್ಣ ಒಂಜಿ ಎರಡು ಮಂದಿ ಜೊತೆ ಬರಡು ಅಣ್ಣ ಗೆಡದಲ್ಪ ಕಲ್ಲೇರಿ ಬೋಲ್ ನಡ್ಕ ಜಿನ್ನಪ್ಪ ನಾಯ್ಕರ ನಾವರದಲ್ಲಿ ಜತ್ತಿಯರ್ಲು ಕಲ್ಲೇರಿ ಬೋಲ್ ನಡ್ಕದೇರ್ಲು ಕರೆಕ್ಟ್ ಬರೋದು ಇಪ್ಪಣ ಅಣ್ಣ ಗೆಡದಲ್ಪ ಚಾನ್ಸ್ ತಗೊಳ್ಳು ಬರಡು ಅಣ್ಣ ಕಂಬಳದ ವ್ಯವಸ್ಥೆ ತಗಲಿ ಮಂಜೊಟ್ಟಿಗೆ ಬರಡು ಏರಗಳ ಇತ್ತ ಕರಗಿ ಜಪ್ಪರ ಅವಕಾಶ ಇಜ್ಜಿ ಉಡುಪಿ ಕೊರಂಗ್ರಪ್ಪಾಡಿ ಕರುಣಪ್ರಭಾಕರ್ ಹೆಗ್ಡೆ ಒಂಜಿನ ನಂಬರ್ದ ನಾವರದಲ್ಲಿ ಜತ್ತಿಯರ್ಲು ಉಡುಪಿ ಕೊರಂಗ್ರಪಾಡಿಯೇ ಅಣ್ಣ ಬಲೆ ಬಲೆ ಒಂದು ಎದುರು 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 ಎತ್ತೊಲ್ಲೆ ಎದುರು ಎದುರು ಎತ್ತೊಲ್ಲೆ ಬಲೆ ಹಲೋ ಓಬೋ ಸುಧನ್ ಒಳ್ಳೆ ಇರುತ್ತಲ್ಪ ಏರೆ ಸುಧನ್ ಅಲ್ಪ ಒಳ್ಳೆ ಇರುತ್ತೆ ಒಳ್ಳೆ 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 ಅಂದ್ರೆ ಒಂಜಿ ಪಾಲ್ದಾಗಲಿ ಬರ್ತದೆ ಎಂಗ್ಲಗ ನುಗೊತ್ತ ಗುಂಡಾಲ ಬೋತುಂಡು ಎಂಗ್ಲು ಇದು ಒಂತ ತಳ ಬರ್ತದೆ ಪನ್ನೊಂದು ಮೊಗಲು ಇಂತ ದಾದ ಅನ್ಪಡು ದಾದ ಅಲ್ಪ ಸುಧನ್ ಒಳ್ಳೆ ಇರುತ್ತೆ ಸುಧನ್ ಆಮೆ ಇಟ್ಟು ಒಳ್ಳೆ ಹಲೋ ಓ ಮೈಕ್ ಹಾಕಿ ಏನು ಚೂರು ಜೋರು ಬಲ್ನಿ ನುಗೊತ್ತ ಗುಂಡಲ ಬೋತುಂಡು ಎಂಗ್ಲು ಕಟ್ಟನ ಒಂಚೂರು ತಡ ನಂದಾಗ್ಲಿ ಬತ್ತ ಪಣೊಂದುಲ್ಲೇರು ಐಕಿತ್ತ ದಾದ ಮಲ್ಪೊಡಗ್ಲೇನು ಗೇಡ್ದಲ್ಪನೆ ಬರೋಡುಗೆ ಹಾ ಸೀದಾ ಗೆಡ್ದಡೇನ ಸೀದಾ ನಿಗ್ಲಿ ಪುದರ್ ಕೊರ್ಲೆ ಪಾಸ್ ಕೊರ್ಪೇರಿ ನಿಗ್ಲಿ ಪತ್ತೊಂದು ಸೀದಾ ಗೆಡ್ದಡೆ ಬೋಡು ಅಣ್ಣ ಒಂತೆ ಎದುರ್ಲೆತ್ತಲ್ಲ ನಡಿಗಲು ಹಲೋ ಚಾನ್ಸ್ ಹಾಕಲ್ಲ ಬಿಡ್ಲಿ ಚೆನ್ನಾಗಿ ಕರೆಕ್ಟ್ ಚಾನ್ಸ್ ತಕಲು ಒಂತೆ ಮಕ್ಕಳು ಅಣ್ಣ ಒಂತೆ ಎದುರು ಎದುರು ಲೆತ್ತಲ್ಲ ನಡಿಕಲ ಅಣ್ಣ ಕ್ಷಮಿಸಲಿ ನಿಗ್ಲಿ ಸೀದಾ ಗೆಡ್ದಡೆ ಬೋಡು ಪುದರ್ ಕೊರ್ಲಿ ಪಾಸ್ ಬತ್ತಲ್ಲ ಹಲೋ ಚೆನ್ನಾಗಿ ಕರೆಕ್ಟ್ ಚಾನ್ಸ್ ಬರ್ಪೇರು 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 ಅಣ್ಣ ಒಂಜಿ ಒಂತೆ ಎದುರು ಲೆತ್ತಲ್ಲ ನಡಿಕಲ ಅಣ್ಣ ಗೆಡ್ದಲ್ವಾ ಅಣ್ಣ ಅಲ್ಪ ಜತ್ತಿಯಲ್ಲಿ ಒಂಚೂರು ದುಮ್ಲೆ ತೊಲ್ಲೆ ಚಾಂತರ್ಲ ಬಿಡ್ಲೆ ಚಾಂತರ್ಲ ಬಿಡ್ಲೆ ಅಲ್ಪ ಗೇಡ್ದಲ್ಪ ಏರ್ ಏರಣ್ಣ ಅಣ್ಣ ನಿಗ್ಲೆ ಕೇಂಜಾ ಮೈಕ ಕೇಂಜಾ ಅಣ್ಣ ஒரு ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು ಮೋನಪ್ಪೇರು ಮೋನಪ್ಪೇರು ಈ ತಾರೀಕು ಬರಡು ಅತನಿಗಿನ ಜನ ಅಣ್ಣ ಕಡಪೋಡಿ ಮೇಕ್ ಹಾ ಬಲೆ ಬಲೆ ಚಾನ್ಸ್ ಬಲೆ ಜಪ್ಪನ ಹಲೋ ಸಸರೆ ಹಲೋ ಅಲ್ಲಿ ಯಾರು ಜಪ್ಪರಂಡಿ ಉಡುಪಿ ಕೊರಂಗ್ರಪಾಡಿ ಕರ್ಣ ಪ್ರಭಾಕರ್ ರೆಡ್ಡಿ ನಾಯರ್ದಲ್ಲಿ ಎರಡನೇ ನಂಬರ್ ದಲ್ಲು ಉಡುಪಿ ಕೊರಂಗ್ರಪಾಡಿ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಎರಡನೇ ನಂಬರ್ದ ನಾವಿದ್ದಲ್ಲಿ ಗೊತ್ತಿರ್ಲು ದಾದ ಪಲ್ಲೆ ಅಲ್ಪ ಏರು ಜಪ್ಪರಣ್ಣ ರಂಜನಣ್ಣ ಜಪ್ಪಿರ ತನ್ನ ಜಪ್ಪುಡಕಲ್ಲ ನಿಕ್ಲೆ ಗೇಟ್ ದಾಡಿ ಗೇಟ್ ದಾಡಿ ಬೇಡ ಚಾನ್ಸ್ ತಯಾರಾಪೇರು ನಿಖಲ್ ಗೇಟ್ ದಾರಿಗೆ ಪೋಯಾರ ಒಟ್ಟ ನಮ್ಮ ಒಂಜಿ ಸುಧಾರಿತೊಂದು ಪೋಯಿ ಪ್ರತಿ ಒಂಜೆಗ್ಲ ಒಂಜಿ ಪೊರ್ತೊಂದು ಉಂಡು ಆ ಅಂದು. ಸಮಯನ ಪಾಲನೆ ಮಲ್ತೋ ನಾವು ಪೋಂಡ ಅವು ಕಂಬಳಗೆಲ್ಲ ಪೊರ್ಲು ನಂಕ್ಲಾ ಪೊರ್ಲು ಕಂಬಳ ಸುಧಾರಿ ಪೇರ್ಲ ಪೊರ್ಲು ಉಡುಪಿ ಬ್ರಹ್ಮಗೆರೆ ಆಪುಣ ಇಟ್ಟು. ಗಣನಾಥ ಹೆಗ್ಡರ್ನ ನಾಯರ್ದಲ್ಲಿ ಒಂಜನೇ ನಂಬರ್ ದೆರ್ಲು ಎಂತ ಅಂದೆ ಚಾನ್ಸ್ ಗಿಡನಗ ಹಾ ಸುರುಟ್ಲ ಚಾನ್ಸ್ಗಳ ಪೂರ ಆಜರೆ ಕೋಲು ಈ ಬರೀತ ನಿಶಾನಿ ಉಂಡತ್ತೆ ಇಂಚಿದ ನಿಶಾನಿ ಅನ್ನಂದು ಐದು ಬೊಕ್ಕ ಪಾರುಣಾಯ ಬೂರ್ಣ ಮಾತ್ರ ಪಿರಗೆಡೆಯರ ಅವಕಾಶ ಬುಂಡ ಗಿಂಡ ವ್ಯವಸ್ಥೆ ಇಜ್ಜಿ ಕಂಬಳನ್ನು ಬೇಗ ಸುವರಿಪುಣ ದೃಷ್ಟಿಕೋನ ದಿವೊಂದು ಈ ವ್ಯವಸ್ಥೆ ಒಂಜಿ ಬದಲಾವಣೆ ದಯಮಲ್ತದ ಎರ್ಲಿನ ಯಜಮಾನರಲ್ಲಿ ಗಮನಿಸೋಡು ಚಾನ್ಸ್ ಈ ಬರಿತ ಆಜರೆ ಕೋಲುದ ಇಂಚಿಡ್ ಬೂರ್ಣ ಮಾತ್ರ ಪಿರಗಿಡೆಯರ ಅವಕಾಶ ಆಗಲಿ ಚಾನ್ಸ್ ಅನ್ನಂದು ಅವೇ ಬಿರೋರ ಇರ ಅಲ್ತಲ ಪನೋಡು ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ ಬುಂಡ ಅವಕಾಶ ಇಜ್ಜಿ ಚಾನ್ಸ್ ಆಜರೆ ಕೋಲ್ದ ನಿಶಾನ್ ಅಪ್ಪೆದ ಆಜರೆ ಕೋಲ್ದ ನಿಶಾನ್ ಬೊಕ್ಕ ಬೂರ್ನ ಮಾತ್ರ ಗಿಡ ಅವಕಾಶ ಬುಕ್ಕ ಎರ್ಲಿನ ಯಜಮಾನರಲ್ಲಿ ಪ್ರೀತಿನ ವಿಜ್ಞಾಪನೆ ಇಂಚಿನ ಮಲ್ಪ ಪಂಡ ಒವ್ವೇ ಬದಲಾವಣೆ ಇಪ್ಪುನಿ ಕಂಬಳನ ಪೊರ್ಲುಡು ಬೇಗ ಮುಗಿಪೆರ ಬೋಡಾದ ಮಾತ್ರ ಬೇತೆದಾಲ ನಮ್ಮ ಏರ್ದಲ ನಂಗೆ ಮನಸ್ತಾಪ ಇಜ್ಜಿ ಏರ್ದಲ ಬೇಜಾರ ಇಜ್ಜಿ ಪೂರ್ಣ ಸಂತೋಷ ನಾವು ಪ್ರೀತಿ ಸ್ವಾಗತ ಮಲ್ತೊನ್ ನಕಲು ಈ ಕಂಬಳದ ದೇಕಿ ಬನ್ನ ದುನ್ನ ಆತೆ ಮನ್ನದ ಮಲ್ಲಾದಿಗೆ ಕೂಟ ಅದು ಒರಿಯೋಡು ನಾಡ ಮಾತೆಲ್ಲ ಸಾಕಾರ ಬೋಡಾಪುಣತೆ ಅಂದ್ ಅಣ್ಣ ನಿಖಿಲ ಆತ ಆ ಕರೆಕ್ಟ್ ತಾನೇ ಬುಡು ಪೂಜಾರು ಚೆನ್ನೈ ಕರೆಕ್ಟ್ ಹಲೋ ಎರ್ಲೆ ನಕಲಿಗ ಆ ಪೊರ್ತುಗು ಮಾತ ಜಪ್ಪುನಾಗ ಎರ್ಲೆ ನಕಲಿ ಗಮನಿಸೋಡು ಬಲ್ಲದ ಎಲ್ಲೇ ವಿಭಾಗದಲ್ಲಿಗೆ 12:30 ಗಂಟೆಗೆ ಪಂತ ನತಿ ಪ್ರಕಾಶರೇ. ಹಲೋ ಬಲ್ಲದ ಎಲ್ಲಿ ಅಕ್ಲಿಗೆ 12:30 ಗಂಟೆಗೆ ಸರಿಯಾದ ಜಪ್ಪೆರ ಪಂತ ಐತ ಉಲಾಯಿ ಚಾನ್ಸ್ ಆವಡು ಎಲ್ಲಿಯ ನಾವೆಡ್ದ ಎಲ್ಲೇ ವಿಭಾಗದಿರ್ಲೇನ ನಾವೆಡ್ದ ಎಲ್ಲೇ ವಿಭಾಗದಿರ್ಲೇನ ಚಾನ್ಸ್ ಬೆರೀಕ ಬಲ್ಲದ ಎಲ್ಲಿ ಅಕ್ಲಿ ದಯದಿದ್ದು ಗಮನಿಸೋಡನ್ನ ಪುತ್ತೂರ್ದ ಕೂಟೋಡು ಮಾತ ಕೂಟೋಡ್ಲ ನಾವು ಪೊರ್ಲೋಡು ಒಂಜಿ ಕಂಬಳ ಸುಧಾರ್ತೊಂದು ಪೋಡ್ ನಾಡ ಮಾತ ಇರ್ಲಿ ಯಜಮಾನ್ರನಕ್ಲ ಸಹಕಾರ ಬೋರ್ಡು ಐತ ಬೊಕ್ಕ ಹಿಂಗ್ ಕಂಚಾತನ ಇಂಚಾತನ ಬೇನೆ ಬೇಜಾರ ಉಳೊಪ್ಪಿರವಲ್ಲಿ ಪವಿತ್ರವಾಯಿನ ಈ ಕಂಬಳ ಕೂಟನಿಕ್ ಅನೇಕ ಏತ ಸಾವಿರ ವರ್ಷದ ಇತಿಹಾಸ ಉಂಡು. ಒಂದು ಒರಿದ ಪರೋಡು ನಾಡ ಮಾತಿರಲ ಸಹಕಾರ ಬೋರ್ಡು ಬಲ್ಲದಿಲ್ಲಕ್ಲು 12:30 ಗಂಟೆಗೆ ಸರಿಯಾದ ಕೂಟೋಡು ಭಾಗವಹಿಸ್ಯಾರ ಕರಿಕ್ಕಿ ಜಪ್ಪೆರೆ 1 ಗಂಟೆ ದೊಲೈ ಬಲ್ಲದೆಲ್ಲಿ ವಿಭಾಗದಕ್ಲು ಜತ್ತು ದಾವಡು ಮಾತು ವಿಭಾಗದಕ್ಕಲ್ಲ ಇಂಕ್ಲ ಅವೇ ಪನ್ಪುಣಿ ಸಮಯ ಮೀರು ನಿಖಿಲ ಗೇಟ್ ದಡೆ ಕಡಪಡುವ ದಯಮಲ್ತು ಗಮನಿಸೋರು. ಹಲೋ ಹಲೋ ಮೊಗಲ ಚಾನ್ಸ್ ತಗಲ ನಿಖಿಲ್ ಜಪಡವರ ಈ ದಾಳ ಜಪ್ಪಡಾರ ಮೂರು ಜಪ್ಪಡಾರ ನಿಖಿಲ್ ಚಾನ್ಸ್ ತಗಲ್ ಬಲೆ ಪಂಡತ್ತೆ ಎಂಕುಲು ಸಮಯ ಮೀರಿದ ಬೊಕ್ಕ ಸಮಯ ಪಾಲನೆ ನಾವು ಮಲ್ಪೋಡು. ಅಣ್ಣ ಬಲೆ ಬಲೆ ಚಾನ್ಸ್ ತಗಲ್ ಬಲೆ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ತಗಲ್ ಬಲೆ. ಹಲೋ ಹಲೋ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ. ಏರುಳ್ಳಿರಿ ನಂಬರ್ ಬಲ್ಲೆ ಓ 28. ಚೆನ್ನೈ ಕರೆಕ್ಟ್ ನಂಬರ್ 28 ಮರಿಪಾದ ಕರೆಯ ಮರಿಪಾದ ಕರೆಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ಒಂಜಿ ನಂಬರ್ ದತೆ ಬಿ ಬಿ ಎರಡನೇ ನಂಬರ್ ನಂಬರ್ 28. ಒಂಜಿ ನಮ್ಮ ವಾಲಂಟಿಯರ್ಸ್ ಸುಮಾರು ಜನ ಉಳ್ಳಾರ ಕೆಂಪುಂಡ ಸಣ್ಣ ಒಂಜಿ 2 ಜನ ಇಂಚು ಬೆಲೆ ಮುಲ್ತು ಈ ಚೀಟು ಕೊಂಡಾರ ಉಂಡು ಕಂಬಳದ ವಾಲಂಟಿಯರ್ಸ್ ಪೊಟಾವಡ ಸಂಜೆ ಒಂಜಿ ನಿನ್ನ ಕೊರ್ಲಿ ಗೋಪಾಲಣ್ಣಿ ಕೊಣಪೇರು ಏರ್ಲ ಕೊಂಡು ಪಾಪ ಪ್ರಾಯದಕ್ಕಲೇ ಆವಡ ಐಕೆ ಪೂರ ಉಲಸಾದಿ ಬೇತೆ ಬೇತೆ ಜವಾಬ್ದಾರಿ ಉಂಡು ಮುಲ್ತು ಚೀಟು ಕೊನಪುಣ ಜವಾಬ್ದಾರಿಲು ಉಂಡು ಅಂದಂದು ಅವು ನಮ್ಮ ಕಂಬಳ ನಮ್ಮ ಕೂಟದ ಐತಿ ಎಲ್ಲಿಯೇ ಮಲ್ಲೆ ಊಲ ಇಜ್ಜಿ ಮಾತೆಲ್ಲ ಮಾತ ಬೇಲೆ ಎಲ್ಲ ಮಲ್ಪೇರೆ ಮಂಜೋಟಿ ತಕ್ಕ ಸೋಕು ಕೊಡೆ ಬಾರ್ದಿ ರೈಟ್ 2 ಜನ ಆ ಕೊಡೆ ತೆಟ್ಟು ಕುಳ್ಳುದೇರು ಅಂದಂದು. ಪುತ್ತೂರು ಠಾಣೆಯ ಆರಕ್ಷಕ ಠಾಣೆಯ 3 ಜನ ಇಂದ್ರಾಣಿ ರೆಡ್ಡಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಚೆನ್ನೈ ಕರೆಕ್ಟ್ ನಾವೆಲ್ಲ ವಿಭಾಗದ ಪುತ್ತೂರ್ದ ಕೊಟ್ಟರು ಸುರೂತ ಚಾನ್ಸ್ ಎಲ್ಲ ತಯಾರ ಲತೆ ಹನ್ನೊಂದು ನಂಬರ್ 28 28 ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಜತ್ತಿ ಇರಲಿಲ್ಲ ಬುಡ್ಪಲೆ ಇತ್ತು ಪೊರ್ತು ಕೋಡೆನೆ ಅಕೇರಿದೊಂಜಿ ಬೈಯ ಒಂಜಿ ಅಂತಿಮ ಹಂತದ ಮೀಟಿಂಗ್ ಆತನ ಪ್ರಕಾಶರೇ. ಹಲೋ ಅಣ್ಣ ಗಂತಡು ಏರ್ಲ ಹಾಕರಜ್ಜಿ. ಹಲೋ ಹಲೋ ಗಂತಡು ಏರ್ಲ ಹಾಕರಜ್ಜಿ ಗಂತಡು ಹಾಕಿ ಎರಡ ಮುಲ್ಪ ಜನ ಒಲ್ಲೇರು ಎಂಕುಲ್ ಜವಾಬ್ದಾರಿ ತಂದು ಬನೊಂದಲ್ಲೇರು ಆಗಲ್ಲ ಎಂಕಲೇನು ದೂರ ಗಂತಡು ಏರ್ಲ ಹಾಕರಜ್ಜಿ ಕೋಡೆ ನೀನು ಪನ್ನಿ ಬೈಯದ ಅಂತಿಮ ನಂಬರ್ 28 ಮರಿಪ್ಪಾದ ಕರೆಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಎರಡನೇ ನಂಬರ್ದ ನಾವರದಲ್ಲಿ ಆ ಚಾನ್ಸ್ ತೆರಲು. ಮರಿಪ್ಪಾದ ಕರೆಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು ಚೆನ್ನಯ್ಯ ಕರೆಕ್ಟ್ 13:02. ಹಲೋ ಪಲ್ಲೆ ನಂಬರ್ 12 ಚೆನ್ನಯ್ಯ ಕರೆಕ್ಟ್ ಬೋಳಂತೂರು ಬಂಡಸ್ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೇನ ನಾವರದಲ್ಲಿ ಚಾನ್ಸ್ ತೆರಲು ನಂಬರ್ 16 ಚೆನ್ನೈ ಕರೆಕ್ಟ್. ಕಮ್ಮಿ ನನಪಾರಜ್ಜಿ ಮುಲೆ ಮೂಲ ಬಾರಿ ಅಂಜಿಂಜಿ ಪೋಪುನ ಜಾಸ್ತಿ ಆಯ್ತು ಇಂಗ್ಲೆ ಅಡ್ಡ ಅಡ್ಡ ಹಾಪುಂಡು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ವಂಜನ ಪುಡೇಟು ನಿಲಯ ಅವಡು ನಂಬರ್ 16 ಚೆನ್ನೈ ಕರೆಕ್ಟ್ ಚಾನ್ಸ್ ತೆರಲು. ಬುಡ್ಪಾಲಿ ಅಣ್ಣ ಅಣ್ಣ ನಾಯರ್ ಪಗಡ್ದು ಬರೋಡು ನಿಗಲು ಚಾನ್ಸ್ ತಗಲು ನಾಯರ್ ಪಗಡ್ ತಯಾರಪ್ಲೆ ಗಂತ ಬರೋಡು ಕೂಡ್ಲೆ ಜತಿ ಇರ್ಲತೆ ಅನ್ನಂದು ಕೋಟಿ ಕರೆಕ್ಟ್ ಪೂರ ಜತಿ ಇರ್ಲಿ ಚಾನ್ಸ್ ತಗಲ್ ಬನ್ನ ಬನ್ಕ ಕಾಂತವರ ಬಾರಾಡಿ ಬೇಡು ನಿಹಾಲ್ ಜಬಲಾಲ್ರನ ನಾವರದಲ್ಲಿ ಜತಿ ಇರ್ಲು. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯಬಲ್ಲಾಳ್ರನ ನಾವರದಲ್ಲಿಯ ಜತಿ ಇರ್ಲು. ಚಾನ್ಸ್ ಇರಲಿಲ್ಲ ಪೊರ್ತು ಮಲ್ಪ ಕೊಡ್ತಾರೆ ನಂಬರ್ 12 ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲಿನ ನಾವರದಲ್ಲಿ ಚಾನ್ಸ್ ತೆರಲು. ಬೋಳಂತೂರು ಬಂಡಸಾಲೆ ರಿಯನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ ಚೆನ್ನೈ ಕರೆಕ್ಟ್ ಬರಲು ಪುನಃ ಚಾನ್ಸ್ ಇರಲು 12-12. ಪಿರಬಲೆ ಪಿರಬಲೆ ಮಿತ್ತ ಹಾಕೆರಿಜಿ. ಚೆನ್ನೈಯ ಕರೆಕ್ಟ್ ನಂಬರ್ 39 ಪುಂಚತ್ತೂರು ಪೈಕ ಲಕ್ಷ ಪ್ರಶಾಂತ್ ಗೌಡರ ನಾವರದಲ್ಲಿ ಚಾನ್ಸ್ ತೆರಲು. ಚೆನ್ನೈಯ ಕರೆಕ್ಟ್ ನಂಬರ್ 39. 39. ಪುಂಚತ್ತಾರು ಪೈಕ ಲಕ್ಷ ಪ್ರಶಾಂತ್ ಗೌಡ್ರನ್ನ ಬರ್ತಾರೆ ನಂಬರ್ 39. ಚೆನ್ನೈ ಕರೆಕ್ಟ್ ನಂಬರ್ 30. ಸರಿ ಸರಿ, ಪುಂಚತ್ತಾರು ಪೈಕ ಲಕ್ಷ ಪ್ರಶಾಂತ್ ಗೌಡರ್ನ ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ ಚಾನ್ಸ್ ಇರಲು 12-14. ಏ ಸರ್ ಒಂದು ಚಾನ್ಸ್ ಹಾಕ್ಲು ಚೆನ್ನೈ ಕರೆಕ್ಟ್ ಪಟ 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 ಅವರು ನಂಬರ್ 11 ಚೆನ್ನೈ ಕರೆಕ್ಟ್ ಅಳದಂಗಡಿ ಸಿಂಚನ ರವಿಕುಮಾರ್ ನವರದಲ್ಲಿ ಚಾನ್ಸ್ ತೆರಲು. ಚೆನ್ನೈ ಕರೆಕ್ಟ್ ನಂಬರ್ 11 ರವಿಕುಮಾರ್ ರೇಣ. ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೇಣ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ತೆರಲು ನಾವಿರದಲ್ಲಿ ತಯಾರಾಗೊಂದಿಲ್ಲ ಅತಿ. ಬಲೆ ಬಲೆ ಅಡಗೆ ಪಲ್ಲೆ. ಹಲೋ, ಪುತ್ತೂರದ ಕಂಬಳೆಲ್ಲ ಬೇತೆ ಬೇತೆ ಪೊಸತನತ್ತ ಪ್ರಯೋಗ ಒಂದು ಪುರ ನಂಗೆ ಮಾತ್ರ ಗೊತ್ತಿತ್ತು ಅತಿ. ಈ ಸರ್ತಿಲ ಕೊಡಂಜಿ ಸಮಿತಿ ತೀರ್ಮಾನ ಆತನ ಎರ್ಲೆನಕ್ಲು ಪೂರ ಒಂಜಿ ಗೌರವಪೂರ್ವಕವಾದ ಕೂಟಗೂ ಭಾಗವಹಿಸವನಿ. 16 ವಿಭಾಗದ 14 ಜೊತೆ ಎರ್ಲಿಗೆ ಮಾತ್ರ ಬಹುಮಾನ ತಿಕುನಿ ಆತ. ಆಡ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ನ ನಾವರದಲ್ಲಿ ಜತಿಯರ್ಲು. ಅಂಚಾದ ಬತ್ತನ ಮಾತ ಎರ್ಲಿನಕ್ಲೆಲ್ಲ ಒಂಜಿ ಪ್ರೀತಿದ ದ್ಯೂತಕವಾದ ಹೊಸತ್ತೊಂಜಿ ಪ್ರಯೋಗ ಮಲ್ತ ಪುತ್ತೂರುಡು ಮಲ್ಪುಗ ಅಂದೊಂಜಿ ತೀರ್ಪುಗಾರ ನಮ್ಮ ರಾಜು ಅನ್ನಡ ಅಂಚ ಮಾತ ಹಿರಿಯಕಲ್ದಕ್ಕೆ ಏನೊಂದು ಸಮಿತಿಗಳು ತೀರ್ಮಾನ ಬೈದೇರಿ. ಸುರೂಟು ಉದಾಹರಣೆಗೆ ನಾವೆರ್ದ ಎಲ್ಲಿ ವಿಭಾಗದ ಸುರೂತ ಸುತ್ತ ಸಾಲಾಪುಂಡು ಅಂಚನೆ ಮಾತ ಮಾತ ವಿಭಾಗದ ಸಾಲದ ಬೆರೀಕ್ ಹಲೋ ಸಾಲ ಆಯ್ನ ಲೆಕ್ಕನೆ ನಮ್ಮ ವೇದಿಕೆದ ಎಡತ್ತ ಮೇಟ್ ಬಲತ್ತ ಮೇಟ್ ಒಂಜಿ ವಿಜಯ ಪಂಡ ವಿಕ್ಟರಿ ಸ್ಟ್ಯಾಂಡ್ ಅಂದ್ ಮಲ್ತ ವಿಜಯ ವೇದಿಕೆ ಅಂದು ಮೂಜಿ ಪೀಠ ಎತ್ತರಡು ಮಲ್ತ ಪಂಡ ಎಲ್ಲ ಯಜಮಾನ್ರಂಗ್ಲು ತೋಜೋಡು ಒಂದು ಐಟ್ ಸುರೂತ ಹಂತದ ಸಾಲಡ್ ಗೆಲ್ತಿನಕಲಿಗೆ ಸ್ವರ್ಣ ಪದಕ, ಒಂಜಿ ಪರಾಜಿತ ಆಯ್ನಕಲಿಗಿಲ ಅಕ್ಲು ಪರಾಜಿತ ಆದಿತ್ತಲ್ಲ ಅಕ್ಲು ಭಾಗವಹಿಸ ಪನ್ಪುನ ದೃಷ್ಟಿಕೋನ ದೀವೊಂದು ನಂಬರ್ 11 ಅಳದಂಗಡಿ ಸಿಂಚನ ರವಿ ಅಳದಂಗಡಿ ಸಿಂಚನ ರವಿಕುಮಾರನ ನಾವರ್ಜಲ್ಯ ಚಾನ್ಸ್ ಎಲ್ಲು ಚೆನ್ನಯ ಕರೆಕ್ಟ್ 13-35 95 95 ಇವರು ದುಂಬು ಕಂಚಿನ ಚಾಪುಡು ಅಂಚ ಸೋತುನ ಇರ್ಲಿಗಲ ರಜತ ಪದಕ, ಗೆಲ್ತಿನಕ್ಲಿಗೆ ಸ್ವರ್ಣ ಪದಕ ಅಂದ್ರೆ ಅಡ್ಡು ಪಂಡ ಪುತ್ತೂರದ ಕೋಟಿ ಚೆನ್ನೈ ಕಂಬಳದ 31ನೇ ವರ್ಷದ ಈ ಕೂಟದ ಸಲ ಪರವಾದ ವಿಜಯ ವೇದಿಕೆ ಇನ್ನು ಪಾಡುನಿ ಆ ಸಾಲಾಯಿ ಕೂಡಲೇ ಇರ್ಲಿ ಯಜಮಾನರಕಲು ಅಡೆ ವೇದಿಕೆದ ಬಲಮೇಟ್ ವಿಜಯ ವೇದಿಕೆ ಬರಡು ಎಂಗಲು ಕೊರ್ಪುನಂಚಿನ ಈ ಪದಕಗಳನ್ನು ಸ್ವೀಕಾರ ಮಲ್ತೊನಡು ಬಂದು ಈ ಪೊರ್ತುಡು ನಿಖಲ ವಿನಂತಿ ಮಲ್ತೊಂದು ಇರ್ಲಿ ಯಜಮಾನರ ವಿನಂತಿ ಮಲ್ತೊಂದುಲ್ಲ. ನಂಬರ್ 19 ಕೊಂಡಾಣ ದಿವಂಗತ ಲಕ್ಷ್ಮೀ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತೆರಲು. ಕೊಂಡಾಣ ದಿವಂಗತ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟರ್ನ ನಾವಜಲ್ಯ ಚಾನ್ಸ್ ಇರಲು 19 ಚೆನ್ನಯ ಕರೆಕ್ಟ್ 12-68. 59 ನಂಬರ್ 59 ಚೆನ್ನೈ ಕರೆಟ್ 59 ಚೆನ್ನೈ ಕರೆಟ್ ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲಿಯರ ನಾವಡದಲ್ಲಿ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಅಣ್ಣ ಕೋಟೆಗೆರೆಗೆ ಚಾನ್ಸ್ ತರಲು ಬನ್ನ ಪಲ್ಲೆ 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 ಹಲೋ 59 59 ಚೆನ್ನೈ ಕರೆಟ್ ಚಾನ್ಸ್ ತರಲು ಅಂದಂದು ಅಣ್ಣ ಕೋಟೆಗೆರೆಗೆ ಚಾನ್ಸ್ ತರಲು ಬನ್ನ ಪಲ್ಲೆ. ಹೌದಾ ಚೆನ್ನೈ ಕರೆಟ್ ಕೋಟಿಗೆರೆಟ್ ಬರ್ಪಿದ್ದೀರಾ? ಕೋಟಿಗೆರೆ ಜತ್ತಿ ಇರ್ಲಿಲ್ಲ, ಜತ್ತಿ ಇರ್ಲು ಬತ್ತಿನ ಬರಿಕೆ ಚಾನ್ಸ್ ತರಲು ತಯಾರು ಬುಡ್ಪಲೆ ಪಟ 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 ಬುಡ್ಪಲೆ ಆನಂದ್ ಚಾನ್ಸ್ ತರಲು ತಡ ಅವರಜ್ಜಿ. ಜತ್ತಿರ್ಲತೆ ಅಣ್ಣ ನಂದು ಅಣ್ಣ ಜತ್ತಿಯರ್ಲು ಪುರಪಾಡು ಕೋಟಿಗೆರೆಟ್ ಜತ್ತಿಯರ್ಲೆ ಪುರಪಡ್ಪಲೆ ಜತ್ತಿಯರ್ಲು ಪೋಯಿನ ಬೊಕ್ಕ ಚಾನ್ಸ್ ತಗೊಳ್ಬಲೆ. ನಮ್ಮ ಇನ್ನಿತ ಉದ್ದೇಶ ಐತಿ ಅವಳು ಗೇಟ್ ದಲ್ಪ ಸುದರ್ಶನ್ ನಾಯ್ಕಿರಿ ಪ್ರೇಮಾನಂದ ನಾಯ್ಕಿರಿ ನಂಬರ್ 59 ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲಿಯರ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಬೆಳ್ಳಾರೆ ನೆಟ್ಟಾರು ಹೇಮನತ್ತ ಕೃಷ್ಣಪ್ಪ ಮೂಲಿಯರ್ನ ಚೆನ್ನೈ ಕರೆಕ್ಟ್ ಬರ್ಪುನ ಚಾನ್ಸ್ ಸೇರ್ಲು 12 12:92. ಚೆನ್ನೈ ಕರೆಕ್ಟ್ ನಂಬರ್ 51 ಪರಂಗಿಪೇಟೆ ಗರುಡಿ ಮನೆ ಸಂಜೀವ ಹೆಗ್ಡೆರ ನಾವಡದಲ್ಲಿ ಚಾನ್ಸ್ ತೆರಲು ಚೆನ್ನೈ ಕರಡುಲ ನಂಬರ್ 51 51. ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಜತ್ತಿ ಇರ್ಲಿಲ್ಲ ಬುಡ್ಪಲೆ ಕಾರಣಗೂ ನಮರ್ದವರ ಪಡ್ತಾ ಇರವಲ್ಲಿ ಯಜಮಾನರಲ್ಲಿ ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ ಇಂದುವೇ ಅಕಲ ಸಹಕಾರ ಬೋರ್ಡು ಹುಮ್ಮಸ್ ನಂಗೆ ಎಲ್ಲ ಕಂಬಳ ಮುಗಿನೆಟಲ್ಲ ನಂಬರ್ 51 ಪರಂಗಿಪೇಟೆ ಗರಡು ಮನೆ ಸಂಜೀವ ಹೆಗ್ಡೆರ ನಾವಡದಲ್ಲಿ ಚಾನ್ಸ್ ತೆರಲು. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೆರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ಲು ಪರಂಗಿಪೇಟೆ 12:87. ಚೆನ್ನೈ ಕರೆಕ್ಟ್ ನಂಬರ್ 15 ಅರ್ಜೇಲು ಕುഞ്ഞാಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ ನಾವಡದಲ್ಲಿ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ನಂಬರ್ 15 15. ಸರಿ ಅರ್ಜಿಲು ಕುಂಜಾರು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ಅದೇ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಇರ್ಲು ಕೋಟಿ ಕರೆಕ್ಟ್ ಜತ್ತಿ ಇರ್ಲು ಲೇರಾ ನಾನೇ ಆತ ಪುರ್ತಾ ಅಡೆಗೆ ಸರಿ ಮಲ್ತು ಪಲ್ಲೆ ಪುರ್ತಾ ಚಾನ್ಸ್ ಇರ್ಲು ಬರ್ಪ ಜತ್ತಿ ಇರ್ಲಿ ದಾದ ಈ ನಮೂನೆ ಕತೆ ಬಿಡ್ತೇರೆ ಬಿಡ್ತೇರೆ ಅಣ್ಣ ನಿಕಲು ಅಡೆಗೆ ಅಡೆಗೆ ಸರಿ ಮತ್ತು ಪಲ್ಲೆ ಹಾಕೇರಿ ಮಿತ್ತು. ಹಲೋ ಅಣ್ಣ ಅಣ್ಣ ಹಲೋ ಒಂದೇ ಅಣ್ಣ ಫಾರ್ಮರ್ ಇದ್ದ ಅಣ್ಣ ಇದಕ್ಕೆ ಏನು ಜಾ ಮಿತ್ತ ಮಂಜಟಿ ಬತ್ತಿನಿಂದ ಬುಕ್ಕ ಹಾಕೇರಿದ್ದಿ. ಶ್ರಿತಾಡಿ ಶ್ರಿತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವಡದಲ್ಲಿ ಆ ಜತ್ತಿಯರ್ಲು. ಶಿತ್ತಾಡಿ ಚಾನ್ಸಾ ಜತ್ತಿರ್ಲತೆ ಶಿತ್ತಾಡಿ ದಕ್ಕ ಅವು ಜತ್ತಿರ್ಲದ ಅಣ್ಣ ನಿಗಲು ಜತ್ತಿರ್ಲ ಕೋಟೆ ಕರೆಕ್ಟ್. ಕಂಬಳಕೂಟದ ತೀರ್ಪುಗಾರರಾಯನ ವಿಜಯಕುಮಾರ್ ಕಂಗಿನ ಮನೆ ಅನೇಕ ವರ್ಷದಿಂಚಿ ದುಂಬು ಎರು ಗಿಡತ್ತನ ಅಂಚಿಡ್ದು ಬತ್ತದು ಇತ್ತೆ ತೀರ್ಪುಗಾರರ ಮುಟ್ಟ ಅನೇಕ ವರ್ಷ ತೀರ್ಪುಗಾರ ಆದ ಪುನಃ ವಿಜಯಕುಮಾರ್ ಜೈನ್ ಕಂಗಿನ ಮನೆ ಪುತ್ತೂರದ ಕೂಟಗೂ ಆಗಮಿಸಿದ ಅರೇನು ಅತ್ಯಂತ ಪ್ರೀತಿಡು ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತ ಪರವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಅಂದು ಅಡಿಗೆ ಸರಿ ಮಲ್ತು ಉತ್ತಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಚಾನ್ಸ್ ತರಲು ತಡ ಮಲ್ಪರಜ್ಜಿ ಅಡಿಗೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಪುಡ್ತಾರೆ ನಂಬರ್ 15 ಅರ್ಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತರಲು. ಅರ್ಜಿಲು ಕುಂಜೇಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ ಚಾನ್ಸ್ ಸೇರ್ಲು ನಾವಿರದಲ್ಲಿ ವಿಭಾಗದ 13-09. ಚೆನ್ನೈ ಕರೆಕ್ಟ್ ನಂಬರ್ 13 ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 13 ಚೆನ್ನೈ ಕರೆಕ್ಟ್. ಓ ತೀರ್ಪುಗಾರನ ಕೈಲ ಪುತ್ತೂರು ಒಂಜಿ ಸೋಕದ ಬ್ಯಾಜಿ ಮಲ್ತಿರತೆ ಆನಂದ್ ಬಾರಿ ಶೋಕದ ಬ್ಯಾಜಿ. ಅವು ಒಂಜಿ ಸಮಿತಿದ ಲೆಕ್ ಪೊರ್ಲುದ ತೀರ್ಮಾನ ತೀರ್ಪುವರ್ನಕ್ಲನಲ್ಲ ಒಂಜಿ ಪುದರ್ ಅಕ್ಲು ಕಂಬಳ ಸುಧಾರ್ಥ ಕೊರ್ಪುನ ಅಕ್ಲು ಸುಧಾರ್ಥ ಕೊರ್ಪುನ ದೃಷ್ಟಿಕೋನಡು ಅಕ್ಲೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೋಡು ಪನ್ಪುನ ಇರಾದೆ ಜತ್ತಿರ್ಲ. ಹಲೋ 13 ನಂಬರ್ ಅದನ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ 13-16 ಮತ್ತೆ ಚಾನ್ಸರ್ಲು ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ 13-16. ಮೈಕ್ ಹಾಲಾತನ ಅಲ್ಪ ಪನ್ಪುಣ ಎಂಚಾತಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕ್ಲ ಅಲ್ಪ ಒಂಚೂರು ಮೈಕ್ ತೂಲಿ ಆತರ ಇತ್ತಾ. ಹಲೋ ಚಾನ್ಸ್ ಬುಡ್ಪೋರ್ಚಿತ್ತೆ ಮೈಕ ಸರಿಯಾದ ದುಃಖ ಉಡುಪಾలి ನಿಖಲ ಮೈಕ ಸರಿಯಾದ ಬೊಕ್ಕ ಬುಡ್ಪಾಲೆ ಆರ್ಕೆ ಎಲೆಕ್ಟ್ರಿಷಿಯನ್ ನಕ್ಲ ಆ ತಾರೀಕು ಹಲೋ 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 ಆ ಮುಲ್ತ ಸೆನ್ಸರ್ ರನ್ನಿಂಗ್ ಉಂಡು. ಹಲೋ ಹಲೋ ಪುತ್ತೂರದ ಕೋಟಿ ಚೆನ್ನಯ ಕಂಬಳ ಸಮಿತಿ 31ನೇ ವರ್ಷ ಕೋಟಿ ಚೆನ್ನಯ ಕಂಬಳ ಸಮಿತಿ. ಹಲೋ ಸರಿಯಾದ ಉದ್ಯಮಿಗಳಾಯಿನ ಮೋಹನ್ ನಾಯ್ಕೇರು ನಮ್ಮ ಕಂಬಳದ ಕೂಟಕ್ಕೆ ಬತ್ತೇರು ಆರಿಗೆ ಕೋಟಿ ಚೆನ್ನಯ ಕಂಬಳ ಸಮಿತಿ ಪರವಾದ ಅಣ್ಣ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ನಂಬರ್ ಆ ತಾರೀಕು ಪೋಡು ಮೈಕ್ ದಾದನ ಕೈ ಕೊಡ್ತುಂಡು ಸರಿಜಿ ಮೋನಪ್ಪಣ್ಣ ಮೋನಪ್ಪೇರೆ ಹೊರಗಿರ ಆ ತಾರೀಕು ಹೋದ ಮೈಕ್ರೋ ಸರಿ ಮಲ್ಪುಲೆ. ಹಲೋ ಹಲೋ ಚೆನ್ನೈ ಕರೆಕ್ಟ್ ನಂಬರ್ 51 51 ಆತೆ ಏರ್ ಬಿಡ್ಪಾರೆ ನಿಖಲ್ ಬಿಡ್ಪಾರ. ಹಲೋ ಹಲೋ ನಂಬರ್ 27 ಚೆನ್ನೈ ಕರೆಕ್ಟ್ 27. ಮರಿಪಾದೆ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ the 1ನೇ ನಂಬರ್ ದೇರ್ಲು ನಾವ್ ಎಲ್ಲಿ ಆತೆ ನಂಬರ್ 4 ಕೋಟಿ ಕರೆಕ್ಟ್ ನಂಬರ್ 4 ಕೋಟಿ ಕರೆ ಸರಿ. ಮೋನಪ್ಪಣ್ಣ ಹೌದು ಆ ಥರ ಎಂತ ಅದು ಸರಿಯಾಗಬೇಕಲ್ಲ ಅದು ಒಂದು ಮೋನಪ್ಪೇರಣ್ಣ ಚೈಪಾಲರ ಟಿವಿಡು ಆರ್ಕೆದ ಮೋನಪ್ಪೇರೇನು ಮೋನಪ್ಪಣ್ಣ ಅವರ ಬಲೆ ಅವು ಆ ಮೋನಪ್ಪೇರು ಒಲ್ಲ ತತ್ತು ಪೇರ್ನಲ್ಲ ಗೊತ್ತಾವಡತ್ತ. ಪುತ್ತೂರದ 31ನೇ ವರ್ಷದ ನಂಬರ್ 4 ದೇಲಂಪಾಡಿ ಮಯ್ಯಳ ಪುಷ್ಪಾವತಿ ಉಮೇಶ್ ಬಿಡ್ತಾರೆ ನಂಬರ್ 4 ಪಾಲ್ಪಡತೇರೆ ಪುಷ್ಪಾವತಿ ಉಮೇಶ್ ವರ್ಣರ್ನ ಕೋಟಿ ಕರೆಕ್ಟ್ ಬರ್ಪಣ ನಾವಿರ್ದೆಲ್ಲಿಯ ಚಾನ್ಸರ್ಲು ಅಣ್ಣ ಇರ್ಪಿರಬಲೆ ಓಯ್ ದೇಲಂಪಾಡಿ ಮಯ್ಯಾಳ 65. ಅಣ್ಣ ಇರ್ ಬಲೆ ಓಯ್ ಬೇಗ ಬಲೆ. ಕೋಟಿ ಕರೆಟೆ ನಂಬರ್ 72 ಕಾರಂಜ ಕೊಮ್ಮೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ ನಾವಡದಲ್ಲಿ ಚಾನ್ಸ್ ತರಲು ನಂಬರ್ 72 ಕೋಟಿ ಕರೆಟೆ ಚೆನ್ನೈ ಕರೆಟೆ ನಂಬರ್ 27 ಅಣ್ಣ ಬೀಸಬಲೆ 72 72 ಕೋಟಿ ಕರೆಟೆ 72. ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರಿ ನತೆ ಕೋಟಿ ಕರೆಟ್ ಅಪ್ಪಪ್ಪ ಬರಂದುಲ್ಲೇರು ಎಂಕಲ ಅಧ್ಯಕ್ಷರು ಕಂಬಳ ಪೊರ್ಲಾವಡು ಕಮಲ ಬೇಗ ಸುಧಾರಿಯೋಡು ಯಾಕೆ ಇಂಚಿನ ಮಾತ್ರ ವ್ಯವಸ್ಥೆ ಆವಡು ಪನ್ಪುನ ಒಂಜಿ ದೃಷ್ಟಿಕೋನ ಒಂದು ಒಂಜಿ ತಿಂಗಳು ದಿಂಚಿಲ ಬೇತೆ ಬೇತೆ ನಮ್ಮನೆದ ಸ್ವಯಂ ಸೇವಕರನ್ನ ಅದು ತೀರ್ಪುಗಾರನಕ್ಲ ಪಾತೆರ ಅಂಚಿನ ಬೇತೆ ಬೇತೆ ಸಭೆಯನ್ನು ಮಲ್ತದು ಕಂಬಳನೆ ಆ ಪೊರ್ಲು ಆ ಅಲ್ಪಲ ಆ ಗೇಟ್ ದಲ್ಪ ಗಂತದಲ್ಪ ಜನ ದೀವೊಂದು ಸ್ವಯಂ ಸೇವಕರು ಇತ್ತೊಂದು ಪೊರ್ಲುಡು ಮುಗಿಯೋಡು ಪನ್ಪುಣ ಒಂದು ದೃಷ್ಟಿಕೋನ ಅಧ್ಯಕ್ಷರನ್ನ ಅಂದು. ಹಲೋ 27 ನಂಬರ್ ದಕ್ಕಲು ಚೆನ್ನೈ ಕಟ್ಟಿ ಬದ್ದಾಯ್ತು ಬರ್ತಾಂಡೆ. ಅಣ್ಣ ಅಣ್ಣ ಪೊರ್ತಾಂಡ್ ಪೊರ್ತಾಂಡ್ ಅಣ್ಣ ಅಡಗೆ ಸರಿ ಮಲ್ತ್ ಪನೋಡ್ ನಿಗಲು ಅಣ್ಣ ನಿಗುಲ್ಲ. ನಂಬರ್ 72 ಕೋಟಿ ಕರೆಡ್ ಚೆನ್ನೈ ಕರೆಡ್ 27. ನಂಬರ್ 72 ಕಾರಿಂಜ ಕೊಮ್ಮೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಕಾರಿಂಜ ಕೊಮ್ಮೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕರೆಂಟ್ ಬರೋದು ಪುಲ್ಲೇರಿ ಕಾರಿಂಜ ಕೊಮ್ಮೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ 16 15. ಕೋಟಿ ಕರೆಟ್ ನಂಬರ್ ಮೋಜಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬೇಶ್ ಕುಂಬಾಶಿದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ ಮೋಜಿ ಕೋಟಿ ಕರೆಟ್. ಅಣ್ಣ ಚೆನ್ನೈ ಕರೆ ತಗೊಳ್ಳು ಒಂದು ಪೊರ್ತಾ ಇದ್ಯಾ? ಒಂಜಿ ಜವನೇರ್ ಒಂಜಿ ಪೊರ್ಲುದ ಒಂಜಿ ಹುಮ್ಮಸ್ಸ ತೀರ್ಮಾನ ದಾದೆಗೆ ಕೊಡ್ತಾರೆ. ನಂಬರ್ 27 27 ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಒಂಜಿನ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು. ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ the ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ 13 23. ಎಂಜಿನ ಗೊತ್ತುಂಡು ತೀರ್ಮಾನ? ಎಂಚ ಪುತ್ತೂರ್ದ ಕೂಟೋಡು ಇನ್ನಿತ 31ನೇ ವರ್ಷದ ಕೂಟೋಡು ಉವೇ ವಿಭಾಗಡ್ಲಾವಡ್ ಹೈಯೆಸ್ಟ್ ಪಾರ್ನ ಸ್ಪೀಡ್ ಪಾರ್ನ ಎರ್ಲೆಗೆ ಮಲ್ಲ ಸ್ಪೀಡ್ ಪಾರ್ನ ಮಲ್ಲ ಸ್ಪೀಡ್ ಪಾರ್ನ ಎರ್ಲೆಗೆ ಅಭಿರಾಮ್ ಫ್ರೆಂಡ್ಸ್ ಗೆರ್ಲಿಗ ತೆರ್ಲಿನ ಗಿಡತ್ತನಾರಿಗೆ ಎರ್ಲಿನ ಗಿಡತ್ತನಾರಿಗೆ ಅಭಿರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ದಕಲ್ನ ಒಂಜಿ ಕೊಡುಗೆ ಉಂಡು. ಒಂಜಿ ಎಲ್ಲಿಯ ಸ್ವರ್ಣ ಪದಕ ಮಲ್ಲ ಮನಸ್ಸುದ ಪೊರ್ಲುದ ಬಂಗಾರದ ಪದಕ ಕೊರ್ಪೇರಿಗೆ ಅಭಿರಾಮ್ ಫ್ರೆಂಡ್ಸ್ ದಕ್ಲಿಗೆಲ್ಲ ಮಾಲಿಂಗೇಶ್ವರ ದೇವರ ಎಡ್ಡೆ ಮಲ್ಪಾಡು. ಆ ಎಡ್ಡೆ ಪಾರ್ದು ಎಡ್ಡೆ ಪಾರ್ನ ಗಿಡತ್ತನಾಯೇ ಎಡ್ಡೆ ಗಿಡತ್ತದು ಆ ಒಂಜಿ ಪದಕನ್ನು ಸ್ವೀಕಾರ ಮಲ್ತರನ್ನು ನಾವು ಮಾತ ಕೋಟಿ ಚೆನ್ನೈ ಕಮಲ ಸಮಿತಿ ಪರವಾದ ಅಕ್ಲೆ ಅಭಿನಂದನೆ ಪಣಕ ಅಭಿರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ದಕ್ಕಲು. ನಂಬರ್ 61 ಚೆನ್ನೈ ಕರೆಕ್ಟ್. ನಮ್ಮ ಇನಿತ್ತ ಕೂಟೋಡು ಹೈಯೆಸ್ಟ್ ಸ್ಪೀಡ್ ಪಾರ್ನ ಎರ್ಲೇನ ಗಿಡತ್ತನಾರಿಗೆ ಬಂಗಾರದ ಪದಕ ಕೊರ್ಪುಣಕಲೆ ಅಭಿರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ದಕ್ಕಲು ಅಕ್ಲೆ ಧನ್ಯವಾದಗಳು. ನನಾದ್ಯ ಅಂಚ ಪುಟ್ಟದು ಬರಡು ಪದಕ ಕೊಂಡು ಬರಡು ಕುರ್ದು ಗಮ್ಮತ್ತು ಮಲ್ಪಾಡು ಎರ್ಲೇನ ಅಕ್ಲೆ ಖುಷಿ ಆವಡು. ಅಣ್ಣ ಕೋಟಿ ಕರೆ ತಗಲು ಸರಿ ಮತ್ತೆ ಪನ್ನೊಂಡು ಬಾರಿ ಪೊರ್ತಾ ಒಂದು ಚಾನ್ಸ್ ಕೋಟಿ ಕರೆ ತಗಲು ಅಂತೆ ತಡ ಮೂಜಿ ನಂಬರ್ ಕೋಟಿ ಕ್ಯಾರೆಟ್ ನಂಬರ್ ಮೂಜಿ ಕೋಟಿ ಕ್ಯಾರೆಟ್ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ನಂಬರ್ 61 ವಯಸ್ಸು 61 ಚೆನ್ನೈ ಕ್ಯಾರೆಟ್ ನಂಬರ್ 61 ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕ್ಯಾರೆಟ್. ಸರಿ ಮೂಜಿ ನಂಬರ್ ಕೋಟಿ ಕ್ಯಾರೆಟ್ ಶ್ರೀ ಸ್ವಾಮಿಧಾಮ ದಕ್ಕಲು. ಅಣ್ಣ ಪನ್ನೊಂಡು ಪನ್ನೊಂಡು ಕೋಟಿ ಕ್ಯಾರೆಟ್ ತಗಲು ಅಂತ ಪಡ್ತಾಂಡು. 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಸಮರ್ಥ ನಿಧಿ ನಿನ್ನ ನಿರ್ದೇಶಕರೈನ ಬಾಲಕೃಷ್ಣ ಬೇರೆ ಪಾಲು ಪಡೆತಿರು ಅವರಿಗೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಗಂತಡು ಬತ್ತು ಏರು ಹಾಕ್ಯಾರಜ್ಜಿ ಇಜ್ಜಿ ಏರು ವಾ ಕರೆದಿತ್ತಾರೆ ಅವೇ ಕರೆಕ್ಟಿಗೆ ಇಡಪೋಡು ಮುಲ್ಪ ನೋಟು ಬಂತದ್ದು ಅಕಲ ಬೀರಾವಡು ಬರಪ್ಪ ವಾ ಇರ್ಲನಕಲು ವಾ ಕರೆಕ್ಟ್ ಅದು ಅವ್ವ ವ್ಯವಸ್ಥೆ ಬಂಡ ಅವ್ವವೇ ಅವೇ ಕರೆಕ್ಟ್ ಗಿಡತ್ತಿ ಜರಿದಿತ್ತು ಅಕಲಗೆ ಚಾನ್ಸ್ ಅಲ್ಲಿ ಸಾಲು ಬಾಟ್ನಾಗ ಇಕಲ ಮುಲ್ಪ ಬಂದದ್ದು ಬಾಬಾ ಹಾ ಒಂಜೇ ಕರೆಕ್ಟ್ ಗಿಡ ಪೊಡುದು ಅಲಂಜಿ ಬುಕ್ಕಲ ಸಾಲ್ಡು ವಾ ಕರೆದಿ ಕುಡಿದು ಏನೇ ಗೊತ್ತು ದಯದಿತ್ತು ಗಮನ ಅಡಿಪಾಡು ಬುಕ್ಕ ವರ ಮೋಹನ ಪಂಡು ಇಡೇ ಬರಡು ಆರ್ಕೆದ ಸೆಟ್ರು ವರ ಬರಡು ಇಡೇ ಸೆಟ್ರು ಬರ್ಪೇರು ವ್ಯವಸ್ಥೆ ಬಾರಿ ಪರಿಪೂರ್ಣ ಅದು ಅದೊಂಡು ಸುಧನ್ನ ಸೆಟ್ರು ನೀರು ದಮ್ಮುಲು ಉಂಡು ನಂಬರ್ ಮೂಜಿ ಮೂಜಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿ ನಾವಿದಲ್ಲಿ ವಿಭಾಗದಿರಲು ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ 12 82 92 92 12 92. ನಂಬರ್ 61 ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪೇರ್ನ ಒಂಜಿನ ನಂಬರ್ ನಾವಡದಲ್ಲಿ ಚಾನ್ಸ್ ತರಲು. ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪೇರ್ನ ಒಂಜನೇ ನಂಬರ್ದ ಚಾನ್ಸರ್ಲು 12:57. ಕೋಟಿ ಕೆರೆಟ್ ನಂಬರ್ 20 ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪೂಜಾರ ನಾವಡದಲ್ಲಿ ಚಾನ್ಸ್ ತರಲು. ನಂಬರ್ 20 ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪೂಜಾರ್ಲಿನ 12:60. ನಂಬರ್ 1 ಚೆನ್ನೈ ಕರೆಟೆ ಪಟ್ಟೋರಿ ಮಹಾಕಾಳಿ ಪಡಪು ಪುರುಷೋತ್ತಮ ಪೂಜಾರ ನಾವಡದಲ್ಲಿ ಚಾನ್ಸ್ ತರಲು. ನಂಬರ್ 1 ಚೆನ್ನೈ ಕರೆಟ್. ಅಣ್ಣ ಏರ್ ಬಿಡ್ಪಾರೆ. ಏತ್ ನಂಬರ್? ಒಂದು ನಿಮಿಷ. ನಂಬರ್ ಒಂಚೂರು ತತ್ತ ಏತ್ ನಮ್ಮನೆದ ಮಾಧ್ಯಮದ ಕಲು ಪುತ್ತೂರ್ದ ಕೂಟೊಂಜಿ ಪೊರ್ಲುದ ಒಂಜಿ ಸೆನ್ಸರ್ದ ವ್ಯವಸ್ಥೆ ಮಲ್ತನ ಹಾಕಲು ಅರು ಸ್ಕೈ ವ್ಯೂದ ರತ್ನಾಕರ್ ಆ ಫ್ರಾಕ್ಷನ್ ಆಫ್ the ಸೆಕೆಂಡ್ಲ ಎರ್ಲು ಒಂದು ಸಾಲ್ದೆರ್ಲು ಬನ್ನಾಗ ಸುರುಟು ಮಂಜೊಟ್ಟಿ ಬತ್ತನ ಇರ್ಲೇನು ತೊಜಿಪೋನಂಚಿನ ವ್ಯವಸ್ಥೆ ಸ್ಕೈ ವ್ಯೂದಕಲ್ನ ಸೆನ್ಸರ್ದ ಈ ವ್ಯವಸ್ಥೆದ ಮೂಲಕ ಪುತ್ತೂರು ಅನೇಕ ವರ್ಷದಿಂಚಿ ನಡತೊಂದುಂಡು. ಐತ ಒಟ್ಟುಗು ಒಂಜಿ ಮೂಜಿ ನಾಲು ಕ್ಯಾಮರಾ ದಕ್ಕಲ ತೋಜೊಂದುಲ್ಲ ಬೇತೆ ಬೇತೆ ಮಾಧ್ಯಮ ದಕ್ಕಲು ಪುದರ ಪಂಡ ಪನ್ನೀರಾಪುಂಡು. ನಂಬರ್ ಬಲ್ಲೆ ನಂಬರ್ ನಂಬರ್ 63 ಕೋಟಿ ಎರಡು ಬಿಡ್ತೀರಿ. ನಕ್ರೆ ಬಲಿಪರ ಗೊತ್ತು ಶುಭನ್ ಕುಮಾರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ನಂಬರ್ 63 ನಕ್ರೆ ಬಲಿಪ ಗೊತ್ತು ಶುಭನ್ ಕುಮಾರ್ ಶೆಟ್ಟರ್ನ ಕೋಟಿ ಕರೆಕ್ಟ್ ಬರೋದು ಪೂರ್ಣ ಚಾನ್ಸ್ ತರಲು ನಾವೆರದಲ್ಲಿ ವಿಭಾಗದ ನಕ್ರೆ 13:27. ನಂಬರ್ 55 ಕೋಟಿ ಕ್ಯಾರೆಟ್ 55 ಅತಿ ಚೆನ್ನೈ ಕ್ಯಾರೆಟ್ ನಂಬರ್ 74 ಅರಿಯೂರು ಮೆತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕ್ಯಾರೆಟ್ ನಂಬರ್ 74 ಕೋಟಿ ಕ್ಯಾರೆಟ್ ನಂಬರ್ 55 ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವಸ್ಯ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ ನಾವಡದಲ್ಲಿ ಚಾನ್ಸ್ ತರಲು. ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವಸ್ಯ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ್ನ ನಾವದಲ್ಲಿಯ ಚಾನ್ಸ್ ತರಲು. ಕೋಟಿ ಕರೆಕ್ಟ್ 12:74 12:74. ನಂಬರ್ 74 ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 12:27. ಚೆನ್ನೈ ಕರೆಕ್ಟ್ ನಂಬರ್ 1 ನಂಬರ್ 1 ಅತಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ನಂಬರ್ ಆಜಿ ಚೆನ್ನೈ ಕರೆಕ್ಟ್ ಅಡಕಲಕಟ್ಟೆ ಚಂದ್ರಹಾಸರ ನಾವಡದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕರೆಕ್ಟ್ ನಂಬರ್ 1 ಕೋಟಿ ಕರೆಕ್ಟ್ ನಂಬರ್ 6 ಈದು ಭ್ರಮರಾಮಕ್ಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಕೋಟಿ ಕರೆಕ್ಟ್ ಅಣ್ಣ ಒಂಚೂರು ಎಂಚಿನ ಮ್ಯೂಸಿಕ್ ಸಿಂಗಾರ ಸಿರಿತಾಗ್ಲ ಒಂಚೂರು ವಾಲ್ಯೂಮ್ ಕಮ್ಮಿ ಮಲ್ಪೊಡಣ್ಣ. ಅವು ಕಾಂತಾರ ದಕ್ಲೆ ಒಂಜಿ ಪದ್ಯ ಆಯ್ನದು ಬೊಕ್ಕ ಅದನ್ನ ಹಲೋ ಅಣ್ಣ ಅವು ಎಂಚಿನ ಸೈಕಲ್ ಸವಡ್ದಕ್ಕಲ್ಲ ಅಣ್ಣ ಸ್ವಯಂ ಸೇವಕರು ಅಲ್ಪ ಒಂಜಿ ಪೋದು ಒಂಚೂರು ಆಯ್ತಾ ವಾಲ್ಯೂಮ್ ಕಮ್ಮಿ ಮಲ್ಪಲೆ ಮೈಕ್ ಬಂದ್ ಮಲ್ತರ ಬಾರಿ ಅಡ್ಡೆ ಮೈಕ್ ಅಲ್ಪತಿಯಿಂದ ಕಮಲಗ ಬಾರಿ ಮಲ್ಲ ತೊಂದರೆ ಉಂಡು. ದಯಮಲ್ತು ನಿಖಲೊಂಚೂರು ಬರಿಕೆ ತೀದು ಉಪದ್ರ ಒಂದು ಲೆಕ್ಕ ವ್ಯವಸ್ಥೆ ಮಲ್ಪೋಡು. ದೇವಸ್ಥಾನದ ಅಲ್ಪೊಂತು ರೆಡ್ಡಿಗೆ ಕಂಬಳದ ತೀರ್ಪುಗಾರರು ಅನೇಕ ವರ್ಷಗಳು ಎರುಕಟ್ನಂಚಿನ ಕೊಡ್ತಾರೆ. ನಂಬರ್ 1 ಅಡಕಲಕಟ್ಟೆ ನಂಬರ್ 6 ಕೋಟಿ ಕ್ಯಾರೆಟ್ ಈದು ಭ್ರಮರಾಮಕ್ಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಕೋಟಿ ಕ್ಯಾರೆಟ್ ಈದು ಭ್ರಮರಾಮಕ್ಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನಿರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಅಡಕಲಕಟ್ಟೆ ಚಂದ್ರಾಸೇರ್ನ ನಾವೆಲ್ಲ ಚಾನ್ಸ್ ಇರಲು. ಕೋಟಿ ಕರೆತ 13:03 ಚೆನ್ನೈ ಕರೆತ 17:60. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ತೀರ್ಪುಗಾರರು ಪುತ್ತೂರ್ದ ಕೂಟಕ್ಕೆ ಆಗಮಿಸಿದರೆ ಆಗಮಿಸೈನ ಇರ್ಬಾರ್ಲಿ ಕುಕ್ಕುಂದು ಚಂದ್ರ ಅಧ್ಯಕ್ಷರು ಪಾಡ್ನ ತುಲೆ ನಂಬರ್ 10 ನಂಬರ್ 10 ನಂಬರ್ 10 ನಿಡ್ವಾಳ ಪುದಬೆಟ್ಟು ಚೇತನ್ ಸಮಿತಿಯರ ನಾವರದಲ್ಲಿ ಚಾನ್ಸ್ ತರಲು. ನಿಡ್ವಾಳ ಪುದಬೆಟ್ಟು ಚೇತನ್ ಸಮಿತಿಯರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಜವಾಬ್ದಾರಿ. ಹದಿನೈದು 81. ನಂಬರ್ 52 ಕೋಟಿ ಕರೆಟೆ. ನಂಬರ್ 80 ಚೆನ್ನೈ ಕರೆಟೆ. 80 ಚೆನ್ನೈ ಕರೆಕ್ಟ್. ನಂಬರ್ 52 ಕಾಂತಾಪುರ ಬಂದಿಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ ನೆರ್ಲು ನಾವರದಲ್ಲಿ ಚಾನ್ಸ್ ತೆರಲು ಕೋಟಿ ಕರೆಟ್. ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಟ್ ನಂಬರ್ 80. ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ ನಾವರದಲ್ಲಿ ಚಾನ್ಸ್ ತೆರಲು ಬಿಡ್ತಾರೆ. ನಂಬರ್ 80 ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ ನಾವರದಲ್ಲಿ ಚಾನ್ಸ್ ತೆರಲು. ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ 14-64. ಚೆನ್ನೈ ಕರೆಕ್ಟ್ ನಂಬರ್ 81 ಬಾರಂಗಾಯ ಕೌಶಲ್ ಆದ್ಯ ನಿಸರ್ಗ ಚವಣೆಯರ ನಾವರದಲ್ಲಿ ಚಾನ್ಸ್ ತೆರಲು. ನಂಬರ್ 81 ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ನಂಬರ್ 52 ಬಿಡ್ತಾರೆ. ನಂಬರ್ 52 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ ನಾವರದಲ್ಲಿ ಚಾನ್ಸ್ ತೆರಲು. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ರೇನ ನಾವರದಲ್ಲಿ ಚಾನ್ಸ್ ತೆರಲು. 12-28. ಕೋಟಿ ಕೆರೆಟ್ ನಂಬರ್ 33 ಕೊಂಡಾಣ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೇರ ನಾವರದಲ್ಲಿ ಚಾನ್ಸ್ ತೆರಲು. ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬರ್ತಾರೆ. ನಂಬರ್ 81 ಬಾರಂಗಾಯ ಕೌಶಲ್ ಆದ್ಯ ನಿಸರ್ಗ ಜಮಣರ ನಾವರದಲ್ಲಿ ಚಾನ್ಸ್ ತೆರಲು. ಎರುಬುಡುಪುನಲ್ಪ ತೀರ್ಪುಗಾರ ಅದು ನಂಗೆ ಸಹಕಾರ ಕೊರ್ಪುನ ಶ್ರೀಯುತ ವಿಶ್ವನಾಥ ಪ್ರಭುಕುಲು ನಮ್ಮ ಕೂಟ ಆಗಮಿಸದಿರ ಅರೆಲ್ಲ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. 81 18-35. ನಂಬರ್ 8 ಚೆನ್ನೈ ಕರೆಕ್ಟ್ ಬಿಡ್ತಾರೆ. ನಂಬರ್ 33 ಕೊಂಡಾಣ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೇರ್ ನೆರ್ಲೋ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್. ನಂಬರ್ 8 ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಲಾಸ್ಯ ಚಂದ್ರ ಬಾಲಚಂದ್ರ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಕೋಟಿ ಕರೆಕ್ಟ್ ಕೊಂಡಾಣ ದಕ್ಕಲು ಸೋವರು ಸಮೀಕ್ಷಾ ಕೃತಿ ಆಳ್ವೇರ್ನ 13-86. ಚೆನ್ನೈ ಕರೆಕ್ಟ್ ಬರ್ತನ ನಂಬರ್ 8 14-50. ನಂಬರ್ 8 ಅವೆ ಎರ್ಮಾಲು ಪುಚ್ಚೊಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಬಿ 2ನೇ ನಂಬರ್ದ ಅದೇ. ಕೋಟಿ ಕೆರೆಟ್ ನಂಬರ್ 18 ಚೆನ್ನೈ ಕೆರೆಟ್ ನಂಬರ್ 22 ಕೋಟಿ ಕೆರೆಟ್ ಪೆರುವಾಜೆ ಕೃತಿ ಹಾರ್ದಿಕ್ ಕುಲಾಲ್ರ ನಂಬರ್ 18 ಚೆನ್ನೈ ಕೆರೆಟ್ ನಂಬರ್ 22 ಕೆದಿಂಜೆ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತೆರಲು. 35ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಸುರೇಶ್ ಗೌಡ ಅಧ್ಯಕ್ಷರು ಗೌಡ ಸಂಘ ಕಡಬ ತಾಲೂಕು ಅಂಚನೆ ಎಂ ಕೆ ಪ್ರಸಾದ್ ಕಡಬ ಪಿಡಬ್ಲ್ಯೂ ಗುತ್ತಿಗೆದಾರರು ಪಾಲ್ಪಡೆದಿರಿ. ಹಾರ್ದಿಕ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ 14-61. ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಣ್ಣ ಅವು ಗ್ಯಾಲರಿ ಪಾರ್ದನಿ ನಮ್ಮ ಇಲ್ಲಲ್ದ ಪೊಂಜಿನಕ್ಕೆಲ್ಲ ಬರ್ಪೇರು, ಬೇತೆ ಬೇತೆ ಊರ್ದಕ್ಕೆಲ್ಲ ಬರ್ಪೇರು. ಅವು ಪೊಂಜಿನಕ್ಲಿ ಕುಳ್ಳಿಯಾರ ಅಂದ ಗ್ಯಾಲರಿ ಆಂಜನಗಳಿಗೆ ಗೊತ್ತಿಜನ ಕುಳ್ಳುದುಪ್ಪಾರು ಒಲ್ಲ ಪೊಂಜನಕ್ಲನ್ನು ನಿಕ್ಲಿ ಕುಳ್ಳುದಿತ್ತಾರೆ ನಿಕ್ಲಿ ಪೊಂಜನಕ್ಲ ಆಪಾರು ದಯ ಮಲ್ತದ ಅಲ್ತು ಆ ಪೊಂಜನಕ್ಲ ಗ್ಯಾಲರಿ ಕುಳ್ಳುದನ ಆಂಜನಕ್ಲು ಲಕ್ಕದು ಸಾಕಾರ ಕೊರ್ಲೆ ದಯ ಮಲ್ತದ. ಹಾ ಕೋಟಿ ಕೆರೆಟ್ ನಂಬರ್ 87 ಅನಾರುಪಟ್ರಮೆ ಮುರಳಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ನಾವರದಲ್ಲಿ ಚಾನ್ಸ್ ತೆರಲು. ಕೋಟಿ ಕೆರೆಟ್ ನಂಬರ್ 87 87 ಚೆನ್ನೈ ಕೆರೆಟ್ ನಂಬರ್ 22 ಕೆದಿಂಜ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತೆರಲು. ನಂಬರ್ 22 22 ಕೆದಿಂಜೆ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವ ಬಾಂಧವರನ್ನ 12-75. ಕೋಟಿ ಕೆರೆಟ್ ನಂಬರ್ 87 87 ಚೆನ್ನೈ ಕೆರೆಟ್ ನಂಬರ್ 37 ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಚೆನ್ನೈ ಕೆರೆಟ್ ನಂಬರ್ 37 37 ಬಿಡ್ತಾರೆ. ನಂಬರ್ 87 ಅನಾರ್ ಪಟ್ರಮೆ ಮುರಳಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ನಾವರದಲ್ಲಿ ಚಾನ್ಸ್ ತೆರಲು. ಅನಾರ್ ಪಟ್ರಮೆ ಮಾರ್ಲಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯನ ನಂಬರ್ 37 ಚಾನ್ಸರ್ಲು ನಂಬರ್ 37 13:22 ನಂಬರ್ 37 ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ಟರ್ನ ನಂಬರ್ 12:49 ಚೆನ್ನೈ ಕರೆಕ್ಟ್ ಬತ್ತಿನ ಸರಪಾಡಿ ಮಿಯಾರ್ ಸುಕೇಶ್ ಶೆಟ್ಟರ್ನ ಅದೇ ಅಣ್ಣ ಅಣ್ಣ ನಕ್ರೆ ಗಿರೀಶ್, ನಕ್ರೆ ಗಿರೀಶ್ ಈ ತರಕ್ಕೆ ಬರಡು ಸುರೇಶ್ ಶೆಟ್ಟರ್ನ ನಿಗಲ್ ದೂರ ಪತವ ಬಾರಿ ಉಂತಲೆ ಮೂಲೆ ನಲ್ಲ ಅಡುಬಿಟ ಪತಂಬೋಲೆ ದಾಯ ಮೂಲೆ ಉಂತವರ ನಿಗ್ಲಿಗೆ ಅಣ್ಣ ನಕ್ರೆ ಗಿರೀಶ್ ನಂಬರ್ ಪಲ್ಲೆ ಕೋಟಿ ಕರೆಕ್ಟ್ ಐತು ನಂಬರ್ 41 ಚೆನ್ನೈ ಕರೆಕ್ಟ್ 41 ಪುತ್ತಿಲ ಮಜಲು ಎಂ ಶಿವಾಸರಣ ಅವರದಲ್ಲಿ ಚಾನ್ಸ್ ತೇರ್ಲು 41 ನಂಬರದ ಪುತ್ತಿಲ ಮಜಲು ಎಂ ಸಿಹಾರ್ವನ ಸಿಹಾರ್ವೆರ್ನ ನಾವೆರ್ದೆಲ್ಲಿಯ ಚಾನ್ಸರ್ಲು 14:30 99. ಹಲೋ ಅನಾರ ಪಟ್ರ ಮಕ್ಕಳು ಚಾನ್ಸ್ ಗಿಡತ್ತಿ ಜೇರಿಗತಿ 13:27 ಒಂದು ಫಂಡೆ ಐತೆ 87 ನಂಬರ್ ಒಂದು ಫಂಡೆ ಅವು ಬೇತೆ ಇರ್ಲು ಬತ್ತನಿ ಅಂದ ಓ ನಂಬರ್ ಪಂಡರಿ ನಿಕ್ಲು ಪೋಲಿ ಕುಳ್ಳರ ಸ್ವಲ್ಪ ಪೋಲೆ ಅಕ್ಕ ಅನಾರ ಪಟ್ರ ಮಕ್ಕಳು ಬತ್ತಿ ಸರಿ ಪಲ್ಲೆ ಸರಿ ಕೇನೋಡಿ 21 ಇತ್ತ ಬರೋದು ನಂಬರ್ 21 ಓ ಇತ್ತ ಬರೋದು ಪುನಃ ಚೆನ್ನೈ ಕರೆಕ್ಟ್ ಬರೋದು ನಂಬರ್ 21 ಮುಳಿಕಾರು ಜ್ಞಾನಮನೆ ಜಿಗೀಶ್ ಜೈನರ್ನ ಅವರದಲ್ಲಿ ಚಾನ್ಸ್ ಇದೆ. ಮುಳಿಕಾರು ಜ್ಞಾನಮನೆ ಜಿಗೀಶ್ ಜೈನರ್ನ 13:47. ಹಲೋ ಅವೊಂಜಿ ಒಂದು ಸರಿ ಮಲ್ತೋನಿ ಅಕಲು ನಂಬರ್ ಅವೇ ಬಂತೇರಿ ಅಕ್ಲೆಗೆ ನಂಬರ್ ಹೋಗೊಂದು ಗೊತ್ತು ಅಕಲ್ನ ಅವು ಗಿಡ ಒಂದು ಬರ್ತಾರತ್ತೆ ಕಡೆ. ಹಲೋ 87 ನಂಬರ್ ಏರಾ ಪಂತೀರಿ ಮುಕುಲು ಅನಾರ ಪಟ್ಟಣ ಪನ್ಪೇರಿ ಎಂಕಲೇರ್ಲು ಬೈಜ ಅಂದ್ ಅಂದ್ ಮೊಕಲು ಬಣ್ಣನುಲ್ಲೇರಿ ಎಂಕಲ ನಂಬರ್ 87 ಒಂದು ನಂಬರ್ 16 ಕೊಡ್ತಾರೆ. ನಂಬರ್ 16 ಕಟೀಲು ಕೊಡೆತೂರು ಕಿನ್ನೆಚ್ಚಿಲು ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕಟೀಲು ಕೊಡೆತ್ತೂರು ಕಿನ್ನೆಚ್ಚಿಲು ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಕಟೀಲು 12:96. ಹಲೋ ಅಲ್ಲಿ ನಂಬರ್ 62 ಕೋಟಿ ಕ್ಯಾರೆಟ್ 62. ಚೆನ್ನೈ ಕರೆಕ್ಟ್ ನಂಬರ್ 43 ಕಕ್ಕೆಪದವು ಮೈರಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆಕ್ಟ್ ನಂಬರ್ 43 ಕೋಟಿ ಕರೆಕ್ಟ್ ನಂಬರ್ 62 ಪುತ್ತೂರು ನೆಲಕಟ್ಟೆ ಸಂದೀಪ್ ಪೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್. ಸರಿ ಅಣ್ಣ ಪೊರ್ತಾಂಡ್ ಪೊರ್ತಾಂಡ್ ಕೋಟಿ ಕರೆ ತಗಲು ಅಂತ ಪೊರ್ತಾ ಇಜೆ ಅಡಗೆ ಸರಿ ಮಲ್ತ ನೋಡು ಚಾನ್ಸ್ ತೇರ್ಲ ತಡ ಪರಜಿ ಅಣ್ಣ ನಿಕೋಲ್ ದೂರ ಬತ್ತೊಮ್ಮ ಪರಿ ಎದುರು ಎದುರು ಪೋಲೆ ಬರ್ತಾರೆ. ನಂಬರ್ 43 ಕಕ್ಕೆಪದವು ಮೈರಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಕಕ್ಕೆಪದವು ಮೈರಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ಬರ್ತಾರೆ. ನಂಬರ್ 62 ನಂಬರ್ 62 ಪುತ್ತೂರು ನೆಲಕಟ್ಟೆ ಸಂದೀಪ್ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆತ 14.17 14.17 ಕೋಟೆ ಕರೆತ 12.88 ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಎ ಏರ್ ಬರ್ತೀರಿ. ಹಲೋ ಬಲ್ಲುದಿಲ್ಲೆ ವಿಭಾಗದಗಳನ್ನ ಕಡತಾರದ ಬೋರ್ಡು ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ ರತ್ನಾಕರ್ ಅಣ್ಣ ನಿಗ್ಲಿ ಕೊಡೋರ ಪೋಡವೆ ಸಮಯ ಓ ಹಾ ಅಣ್ಣ ಬುರ್ಪಾಲಿಯಾ ರತ್ನಾಕರ್ ರೆಡಿಯಾ? ಹಲೋ ಒಂದು ನಿಮಿಷ. ಅಲ್ಲ ಸೌಂಡ್ ಬರ್ತೀನಿ. ಹಾ ಬುಡ್ಬಲ್. ಹಾ 28 34 ಅತ್ತೆ. ಹಲೋ ಹಾ ಹಾ ಕೋಟಿ ಕ್ರೆಟ್. ಹಲೋ ಬಲ್ಲುದಿಲ್ಲಿ ಭಾಗದಗಳನ್ನ ಕಡುತ್ತಾರಾದ ಬರಡು ತಡಮಲ್ಪರ್ ಬಲ್ಲಿ ಪಂಜಿಕಲ್ಲು ಕೊಜ್ಜಬೈಲು ವಿಲಿಯಂ ಮ್ಯಾನ್ವಲ್ ರೋಡಿಗಸರ್ನ ಕುಡ ಸಮಯ ಬತ್ತಿ ಜತೆ. ಹಲೋ ಬುಡ್ಪ ಅವ್ರಚೆ ಪನ್ಪಾಯ ನಾವೇ ಬುಡ್ಪಾಲಿಯ ವೈಟ್ ಚೆನ್ನೈ ಕರೆಕ್ಟ್ ಬುಡ್ಪಲೆ ಕೋಟಿ ಕರೆಕ್ಟ್ ಬುಡ್ಪ ಅವ್ರು ಚಂಗ್ಲ ಪನ್ಪಾವೆ. ಚೆನ್ನೈ ಕರೆಕ್ಟ್ ಬುಡ್ಪಲ್ಲಿ ಏರು ವಿಟ್ಲ ಕಲಾಯ ಗೊತ್ತು ಗೋಪಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲರ್ಲು. 12.35. ಹಲೋ ಓ ಓ ನಂಬರ್ 76 ಚೆನ್ನೈ ಕರೆಕ್ಟ್. ಹಾ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನಂಬರ್ 76 ಕೊಡ್ತಾರೆ. ನಂಬರ್ 76 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. ಉಡುಪಿ ಬ್ರಹ್ಮಗಿರಿ ಬಿ 11.76. ನಂಬರ್ ಹನ್ನೊಂದು ಪಾಯಿಂಟ್ 54 ಎಪ್ಪತ್ತಾರು. ಕೋಟಿ ಕ್ಯಾರೆಟ್. ಐವತ್ತ? 54 ಕೋಟಿ ಕ್ಯಾರೆಟ್. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು ಕೋಟಿ ಕ್ಯಾರೆಟ್. ನಂಬರ್ 91 ಚೆನ್ನೈ ಕ್ಯಾರೆಟ್. ಕಾಂತಾವರ ಬಾರಡಿ ಬಿಡು ನಿಹಾಲ್ ಜಯೇಶ್ ಬಳ್ಳಾಳ್ರ ನಾವರದಲ್ಲಿ ಚಾನ್ಸ್ ತೇರ್ಲು ಚೆನ್ನೈ ಕ್ಯಾರೆಟ್. ಅಣ್ಣ ಗಟ್ಟಿ ಮಾತಾಡೋಣ ಬೋಡ್ತಾರೆ. ನಂಬರ್ 91 ಕಾಂತಾವರ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಳ್ಳಾಳ್ರ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು ಚೆನ್ನೈ ಕ್ಯಾರೆಟ್ ಬರೋದಿಪ್ಪಡ. ಕಾಂತಾವರ ಬಾರಾಡಿ ಬೀಡು 14.49. ನಂಬರ್ 71 ಚೆನ್ನೈ ಕ್ಯಾರೆಟ್. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನಂಬರ್ 71 ಚೆನ್ನೈ ಕ್ಯಾರೆಟ್. ಅಣ್ಣ ಕೋಟಿ ಕ್ಯಾರೆಟ್ ತಗೊಳ್ಳೋ ಅಂತ ಬರ್ತಾ ಇದ್ಯಾ? ಹಲೋ ಓ ಕೋಟಿ ಕ್ಯಾರೆಟ್ ಬಿಡ್ಪಾವಲ್ಯಾ? ಪನ್ಪ ಪನ್ಪ. ಹಾ ಅಣ್ಣ ಒಂತಲ್ಲ ಒಂತಲ್ಲ. ಹಲೋ ಓ ಆರ್ ಕೆದ ಎಲೆಕ್ಟ್ರಿಷಿಯನ್ ಅವರ ವೇದಿಕೆ ತಡೆ ಬರಡು ಪಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಓ ಬಲ್ಲುದಿಲ್ಲಿ ಆಗ್ಲೇ ಕರಗಿ ಜಪ ರವಾನ ಕೊರ್ತುಂಡು ಅಂದ ಆಗ್ಲೇ ಲೆಪ್ಪು ಬಂತ ಅಂದ ತಯಾರಾದ ಬರಡು ಒಂಜೇ ಒಂಜಿ ಪಾಲ್ದಾಗ್ಲಿ ಮಂಜೊಟ್ಟಿಗೆ ಬೈಜೇರಿ ಆತೆ ತಡಮಲ್ಪಂದೆ ಬರಡು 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 ಅಣ್ಣ ಬಲ್ಲು ಎಲ್ಲಿ ವಿಭಾಗದಾಗ್ಲ ಅಣ್ಣ ತಡಮಲ್ಪಂದೆ ಬರಡು ನಿಗ್ಲ ಸಾಕಾರ ಕೊರಡು. ಬಿಡ್ತಾರೆ. ನಂಬರ್ 71 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರನ್ನ 13.16. ಚೆನ್ನೈ 16. ಚೆನ್ನೈ ಕರೆಟ್ ನಂಬರ್ 17 ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆಟ್ ನಂಬರ್ 17. ಅಣ್ಣ ಕೋಟಿ ಕರೆ ತಗೊಳ್ಳುಂತಲೇ. ಪಲ್ಲೆ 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 ಬರ್ತಾರೆ ನಂಬರ್ 17 ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರ್ನ ನವರದಲ್ಲಿ ಚಾನ್ಸ್ ತರಲು. ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಚೆನ್ನೈ ಕರೆಕ್ಟ್ ಬರೋದು ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರನ್ 13. ಫಾರೂಕ್ ಕೆರ್ನ ನಾವಿಡದಲ್ಲಿ ವಿಭಾಗದ ಚಾನ್ಸಲರ್ 12.61. ಚೆನ್ನೈ ಕರಡು ನಂಬರ್ 57 ಮಾಣಿಗುತ್ತು ಸಚಿನ್ ರೈಕ್ಲೇನ ಎರಡನೇ ನಂಬರ್ದ ನಾವಿಡದಲ್ಲಿ ಚಾನ್ಸಲರ್ ನಂಬರ್ 57. ಕೋಟೆ ಕರೆಕ್ಟ್ ಬಿಡ್ಪಾವಲ್ಲ ಪನ್ಪ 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 ಬರ್ತಾರೆ ನಂಬರ್ 57 ಮಾಣಿಗುತ್ತು ಸಚಿನ್ ರೈಕ್ಲೇನ ಎರಡನೇ ನಂಬರ್ದ ನಾವಿಡದಲ್ಲಿ ಚಾನ್ಸಲರ್. ಮಾಣಿಗುತ್ತು ಸಚಿನ್ ರೈಕ್ಲನ ಎರಡನೇ ನಂಬರ್ದ ನಾವಿಡದಲ್ಲಿ ವಿಭಾಗದ ಚಾನ್ಸಲರ್. ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಮಾಣಿಗುತ್ತು ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಿ 13.76. ಚೆನ್ನೈ ಕರೆಕ್ಟ್ ನಂಬರ್ 5 ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಪಲ್ಲೆ ಅಡಗೆ ಪಲ್ಲೆ ಹಲೋ ಓ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರಿ ಇನ್ನಿತ ಸನ್ಮಾನಿತೇರಿ ಕೊಡ್ತಾರೆ ನಂಬರ್ 5 ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ ನಾವರದಲ್ಲಿ ಚಾನ್ಸ್ ತರಲು. ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ್ನ 12.00. ಹಲೋ ಇನ್ನಿತ ಕಮ್ಮಲೋಡಿ ಪೊರ್ತು ನಮ್ಮಡಪ್ಪ ಪಾಲ್ಪಡೆ ಒಂದು ಇನ್ನಿತ ಸನ್ಮಾನಿತೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಕಂಬಳ ಕ್ಷೇತ್ರದ ಸಾಧನೆಗೋಸ್ಕರ ಅವರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತೇರು. ಇನ್ನಿತ ಸನ್ಮಾನ ಪಡೆಯರು ಪುಣಂಚಿನ ಗೌರವಾನ್ವಿತ ಮಾಣಿಸಾಗು ಹೊಸಮನೆ ಉಮೇಶ್ ಶೆಟ್ಟಿ ಪೊರ್ತು ನಮ್ಮ ಜೊತೆ ಜೊತೆ ಆತೇರು ಅರಿನ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದಲು. ನಂಬರ್ 44 ಚೆನ್ನೈ ಕರೆಕ್ಟ್ ಕಡಂಬಾರು ಸುಲೈಮೈನ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 44 ಚೆನ್ನೈ ಕರೆಕ್ಟ್. ಬರ್ತಾರೆ ನಂಬರ್ 44 ಕಡಂಬಾರು ಸುಲೈಮಾನ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು. ಕಡಂಬಾರು ಸುಲೈಮಾನ್ ಸಾಹೇಬರ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. 15.03. ಚೆನ್ನೈ ಕರೆಕ್ಟ್ ನಂಬರ್ 82 ಮಂಗಲ್ಪಾಡಿ ಮಾಣಿಬೆಟ್ಟು ತನ್ವಿ ವಿ ಶೆಟ್ಟರ್ನ ಒಂಜಿನ ನಂಬರ್ ಬರ್ತಾರೆ ನಂಬರ್ 82 ಮಂಗಲ್ಪಾಡಿ ಮಾಣಿಬೆಟ್ಟು ತನ್ವಿ ವಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮಂಗಲ್ಪಾಡಿ ಮಾಣಿಬೆಟ್ಟು ನಂಬರ್ ಐತೆ ನಂಬರ್ 82 ವಿ ಶೆಟ್ಟರ್ನ ಒಂಜಿನ ನಂಬರ್ದ 13.80. ಹಲೋ ನಂಬರ್ 2 ಚೆನ್ನೈ ಕರೆಕ್ಟ್. ಹಲೋ ನಂಬರ್ 2 ಚೆನ್ನೈ ಕರೆಕ್ಟ್. ಪಟ್ಟೋರಿ ಮಹಾಕಾಳಿ ಪಟ್ಟು ಪುರುಷೋತ್ತಮ ಪೂಜಾರಿ ಬರ್ತಾರೆ ನಂಬರ್ 2 ಪಟ್ಟೋರಿ ಮಹಾಕಾಳಿ ಪಡ್ಪು ಪುರುಷೋತ್ತಮ ಪೂಜಾರನ ಅವರದಲ್ಲಿ ಚಾನ್ಸ್ ತೇರು. ಪಟ್ಟೋರಿ ಮಹಾಕಾಳಿ ಪಡುಪು ಪುರುಷೋತ್ತಮ ಪೂಜಾರಣ. 14.29. ನಂಬರ್ 64 ಒಳಕಡಮ ಕಟ್ಟಮನೆ ತುಳಸಿ ಲೋಕಯ್ಯ ಗೌಡರ ನಾವರದಲ್ಲಿ ಚಾನ್ಸ್ ತೇರು. ಒಳಕಡಂಬ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರ್ನ. 16.59. ಚೆನ್ನೈ ಕರಡು ನಂಬರ್ 26 ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸ್ ತೇರ ನಾವರದಲ್ಲಿ ಚಾನ್ಸ್ ತೇರು. ನಂಬರ್ 26 ಚೆನ್ನೈ ಕರೆಟ್. ಪಲ್ಲೆ ಪಲ್ಲೆ ಅಡಿಗೆ ಪಲ್ಲೆ. ಬಲ್ಲುದಲ್ಲಿ ಭಾಗದಗಳನ್ನ ಒಂಜೆ ಒಂಜೆ ಪಾಲ್ ಪಾಲ್ದಾಗ್ಲು ತಯಾರಾದ ಬೈಜಾರು. ನಾವರದಲ್ಲಿ ಚಾನ್ಸ್ ಮುಗಿಯೊಂದು ಬತ್ತಂಡು ಬಲ್ಲುದಲ್ಲಿ ಯಾಕಲ್ ತಯಾರಾದ ಬರೋಡು. ಅಣ್ಣ ಪಲ್ಲೆ ಪಲ್ಲೆ. ಅಣ್ಣ ಪಲ್ಲೆ ಪಲ್ಲೆ ತಡ ಮಲ್ಪ ಜಡೆಗೆ ಸರಿ ಮಲ್ಪ ಪಲ್ಲೆ. ಚೆನ್ನೈ ಕರ್ತಗಲು ಅಂತ ಪಡ್ತಾ ಇದ್ಯಾ? ಬನ್ನಿ. ಬಿಡ್ತಾರೆ ನಂಬರ್ 26 ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸ್ ತೇರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸ್ ತೇರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. 13.87. ಚೆನ್ನೈಯ ಕರೆಟ್ ನಂಬರ್ 68 ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ ಪ್ರಭಾಕರ್ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆಟ್. ಏತ್ ನಂಬರ್? ನಂಬರ್ ಅಶ್ಪತ್ತ ಎಡ್ಮ. ಬಿಡುವಲೆ? ಹಾ. ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. 12.66. ಯಾವ ಯಾವ ಧನಂಜಯ್? ನಂಬರ್ 50 ಚೆನ್ನೈ ಕರೆಟ್. ಕರಾಯ ಆಣೆಪಳ್ಳ ಆರ್ಯ ಗುಣಾಕರ ಮಡಿವಾಳರ ನಾವರದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕರೆಟ್ ನಂಬರ್ 50. ಪಲ್ಲೆ ಪಲ್ಲೆ ಪಲ್ಲೆ. ದಾನಂಡ್ ಅಣ್ಣ ನಿಕುಲ್ ದೂರ ಪತ್ತೊಂಬ ಪರಿಯವು ಪತ್ತೊಂದೇ ಓಪಣ ದಾದೆ ಆ ಕಂಜಿಲೇನ್ ಪತ್ತೊಂದು ಪೋಪುನು. ಹಲೋ ಓ ಓ ಓ ಚಾನ್ಸ್ ಅಲ್ಲಿ ನೀ ತಡಬೋಡ. ಅಣ್ಣ ಒಂತ ಗಟ್ಟಿ ಮಂತ್ ಉತ್ತಲ್ಲ ಅಡಿಗೆ ಅಡಿಗೆ ಸರಿ ಮಂತ್ ಪನ್ಲೆ ಕೊಡ್ತಾರೆ. ನಂಬರ್ 50 ಕರಾಯ ಆನೆಪಲ್ಲ ಆರ್ಯ ಗುಣಕರ ಮಡಿವಾಳ್ರ ನಾವಡದಲ್ಲಿ ಚಾನ್ಸ್ ತರು. ಕರಾಯ ಆನೆಪಲ್ಲ ಆರ್ಯ ಗುಣಕರ ಮಡಿವಾಳ್ರನ್ನು ನಾವಡದಲ್ಲಿ ವಿಭಾಗದ ಚಾನ್ಸರ್. 18.53. ಅಣ್ಣ ಬಿಡೋಚ್ ಬಿಡೋಚ್ ಅಂತ. ನಂಬರ್ 32 ಚೆನ್ನೈ ಕರೆಟ್. ಹಲೋ ಓಬೋ ನಂಬರ್ 32 ಚೆನ್ನೈ ಕರೆಟ್. ಬಂಗಾಡಿ ಮೊಹಮ್ಮದ್ ಹನೀಫೆರ್ ನಾವಡದಲ್ಲಿ ಚಾನ್ಸ್ ತರು. ನಂಬರ್ 32. ಬರ್ತಾರೆ. ನಂಬರ್ 32 ಬಂಗಾಡಿ ಮೊಹಮ್ಮದ್ ಹನೀಫೆರ್ ನಾವಡದಲ್ಲಿ ಚಾನ್ಸ್ ತರಲು. ಬಂಗಾಡಿ ಮೊಹಮ್ಮದ್ ಹನೀಫೆರ್ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್. ಚೆನ್ನೈ ಕರೆಟ್ ಬರೋದಿಪ್ಪಡ ಬಂಗಾಡಿ ಮೊಹಮ್ಮದ್ ಹನೀಫೆರ್ನ 13.76. ನಂಬರ್ 86 ಚೆನ್ನೈ ಕರೆಟ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನು ನಾವಡದಲ್ಲಿ ಚಾನ್ಸ್ ತರಲು. ನಂಬರ್ 86 ಚೆನ್ನೈ ಕರೆಟ್. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಬರ್ತಾರೆ. ನಂಬರ್ 86 ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನವರದಲ್ಲಿ ಚಾನ್ಸ್ ಇರಲು 13.76. 13.76. ಚೆನ್ನೈ ಕರೆಟ್ ನಂಬರ್ 40 ಏಣಕಲ್ಲು ತುಷಾನ್ ಕರುಣಾಕರನ ನವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 40 ಚೆನ್ನೈ ಕರೆಟ್. ಅದು ಬುರ್ಪುನಗರದೊಕ್ಕ ಚೆನ್ನೈ ಕರೆಕ್ಟ್ ಇದೆ ಅಂದೆ. ಏರ್ ಬರ್ತಾರೆ? ನಂಬರ್ 40 ಏಣಕಲ್ಲು ತುಷಾನ್ ಕರುಣಾಕರಣ ನಾವರದಲ್ಲಿ ಚಾನ್ಸ್ ತರಲು. ಪಲ್ಲೆ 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 ಅಡಿಗೆ ಪಲ್ಲೆ. ಅಡಿಗೆ ಸರಿ ಮಂತು ಪಲ್ಲೆ ತಡಮಾಲ್ ಪರಜಿ ಚಾನ್ಸ್ ತರಲೇನೆ. ಏಣಕಲ್ಲು ಸುಷದ್ ಕರುಣಾಕರಣ ಬರ್ತಾರೆ. ನಂಬರ್ 40 ಏಣಕಲ್ಲು ತುಷಾನ್ ಕರುಣಾಕರಣ ನಾವರದಲ್ಲಿ ಚಾನ್ಸ್ ತರಲು. ಅವ್ ತುಷಾನ ಸುಶಾನ ಅಣ್ಣ ತುಷಾನ. ಏನಕಲ್ಲು ಸುಶಾನ್ ಕರುಣಾಕರನ್ 14.09. ಹಲೋ ಓಬೋ ತುಷಾನ್ ಅವೇ ತುಷಾನ್. ನಂಬರ್ 42 ಜೈ ಕಾರಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆದ ಕಲ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. 82 42 ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆ. ಬರ್ತಾರೆ ನಂಬರ್ 42 ಜೈ ಕಾರಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆದ ಕಲನಾವರದಲ್ಲಿ ಚಾನ್ಸ್ ತರಲು. ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆ ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ತಂಗ್ಲ 13.60. ನಂಬರ್ 73 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲೆ ಅಂಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ನಂಬರ್ 73. ಬಿಡ್ತಾರೆ ನಂಬರ್ 73 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂಡ್ರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 73 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂಡ್ರನ. ಕೋಟೆ ಕರೆಕ್ಟ್ ನಂಬರ್ 54 ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ರಡನ್ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು. ಮುನಿಯಾಳು ಬಿ ಕೋಟಿ ಕರೆಕ್ಟ್ 12.84 ಪುತ್ತೂರು ಮುಕ್ರಂಪಾಡಿ ಮುನಿಯಾಳು ಬಿ 12.10. ಚೆನ್ನೈ ಕರೆಕ್ಟ್ ನಂಬರ್ 75 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೆಗ್ಡೇರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಕೊಡ್ತಾರೆ ನಂಬರ್ 75. ನಂಬರ್ 75 ನಂಬರ್ 75 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ ನಾವರದಲ್ಲಿ ಚಾನ್ಸ್ ತೆರಲು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು 13.58. ನಂಬರ್ 96 ಕೋಟಿ ಕರೆಕ್ಟ್ 94 ಚೆನ್ನೈ ಕರೆಕ್ಟ್ ಈಶ್ವರ ಮಂಗಳ 94 ಈಶ್ವರ ಮಂಗಲ ಸಾಂತುಟೇಲು ಸುಭಿಕ್ಷ ಬಿ ಸಾರಕೋಟೆಲ್ಲ 14.82. ನಂಬರ್ 79 ಚೆನ್ನೈ ಕರೆಕ್ಟ್ ನಂಬರ್ ಕೋಟಿ ಕರೆಕ್ಟ್ 96. ಹಲೋ 73 76 76 ಕೋಟಿ ಕರೆಕ್ಟ್ ಬಿಡ್ತಾರೆ ನಂಬರ್ 76 ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ 76 ಅಣ್ಣ 76 ಆತನತೆ 79 79 79 13.01 ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ಚಂದ್ರಶೇಖರ್ ದಾಸರ್ನ. ನಂಬರ್ ಬಲ್ಲೆ ನಂಬರ್ 96 ಕೋಟಿ ಕರೆಕ್ಟ್ ನಂಬರ್ 96 ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ 14.10. ಚೆನ್ನೈ ಕರೆಕ್ಟ್ ನಂಬರ್ 23 23 Chennai correct number 23 Bengaluru K Suresh Kumar ಕೋಟಿ ಕರೆಕ್ಟ್ ನಂಬರ್ 30 ಕೋಟಿ ಕರೆಕ್ಟ್ ಬರೋದು ನಂಬರ್ 30 ಕೋಟಿ ಕರೆತ ನಂಬರ್ 30 ಚೆನ್ನೈ ಕರೆತ ನಂಬರ್ 26 23 23 ಕೋಟಿ ಕರೆತ 14.34 ಚೆನ್ನೈ ಕರೆತ 14.11. ಲೊರೆಟ್ಟೊ ಕುರಿಯಾಳ ಸ್ಟಾನಿ ಬರ್ಬೋಜರ್ನ 14.34. ಬೆಂಗಳೂರು ಕೆ ಸುರೇಶ್ ಕುಮಾರ್ನ 14.11. ನಂಬರ್ 84 ಕೋಟಿ ಕ್ಯಾರೆಟ್ ಶ್ರಿತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 84 ಕೋಟಿ ಕ್ಯಾರೆಟ್ ಕೆ 21 ಝಡ್ 42 87 ನಂಬರ್ದ ಒಂಜಿ ಗಾಡಿ ಅಲ್ಪ ಅಡ್ಡದಿ ತರ್ಗನ ಎರುಕೊನಾರು ಅಂತ ಕಷ್ಟ ಒಂದುಂಡು ಆ ಗಾಡಿ ನಿಗ್ಲ ಅಲ್ಪ ಅಡ್ದೆ ಪೋಡು ಕೊಡ್ತಾರೆ ನಂಬರ್ 84 ಶಿರ್ತಾಡಿ ಬಂಗಾರ ಬಿಟ್ಟು ತುಷಾ ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ರಿಷಾ ಹರೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ತುಷಾ ಹರೀಶ್ ಶೆಟ್ಟರ್ನ ಎ 15.13. ಹಲೋ ಓಬೋ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬತ್ತನೆ ಅಂದ್ ಬಲ್ಲದಲ್ಲಿ ಎಲ್ಲಿ ವಿಭಾಗದಾಗ ನಲ್ಲ ಬೈಜೇರು ದಾನೆ ಬತ್ತಿಜರಿಗೆ ಅಣ್ಣ ಬಲ್ಲದಲ್ಲಿ ಹಾಕಲ ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದಾಗಲಿ ಕಟ್ಟುತ್ತಾರ ಅದು ಕೂಡಲೇ ಬರಡು ನೆಗಲಿ ತಡಮಲ್ಪರ ಬಲ್ಲಿ ನಾವರದಲ್ಲಿ ಚಾನ್ಸ್ ಬೇರಿಕೆ ನೆಗಲಿ ತಯಾರಾದಿಪ್ಪು ನಿಮ್ಮ ಮಂಜುಟ್ಟಿಡು. ಹಲೋ ಓ ಪೆರಿಂಜ ಪ್ರಮೋದ್ ಕೋಟೆ ಅಂದ್ರೆ ಹೊಸಬೆಟ್ಟದ ಟೆಂಟ್ ತಡಿಪೋಡಿಗೆ. ಏರ್ ಬರ್ತಾರೆ? ಕೋಟಿ ಕರೆಟ್ ನಂಬರ್ 60, ಚೆನ್ನೈ ಕರೆಟ್ ನಂಬರ್ 36 ಬರ್ತಾರೆ. ನಂಬರ್ 36 ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ 2 ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ಬಿ. ಹಲೋ 12.86. ಓ ಪುತ್ತೂರು ತಾಲೂಕು ಒಂತೆ ಜನ ಎರು ಕಟ್ಟುನಕಲು ಪುಣ್ಯತಿ ಅಂದು ಬೆರಳೆಣಿಕೆ ಅಷ್ಟು ಮಂದಿ. ನಮ್ಮೊಂಜಿ ತಿಂಗಳಾಡಿ ಬಾಲಯ ಲೋಹಿತ್ ಬಂಗೇರ್ ಒಂಜಿ ಕೆಸರು ಗದ್ದೆದ ಒಂಜಿ ಮಲ್ಲ ಕ್ರೀಡಾಕೂಟ ಅಲ್ಪ ಆರ್ನ ಇಲ್ಲದ ಅಲ್ಪ ಮಲ್ತಿತ್ತೀರಿ ತಿಂಗಳಾಡಿ ಅಂದು ಆಯ್ತು. ಒಟ್ಟಿಗೆ ಬೆಂಗಳೂರು ನಂಬರ್ 66 ಮಂಜೇಶ್ವರ ಉದ್ಯಾವರ ಪಣ್ಯ ಶರತ್ ಕುಮಾರ್ ಅವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 66 ಮಂಜೇಶ್ವರ ಉದ್ಯಾವರ ಪೊನ್ನೆ ಶರತ್ ಕುಮಾರ್ ರಡ್ಡು ಜೊತೆ ಎರ್ಲೆನ್ ಕಟ್ಟುವ ಮೂಲಕವಾದ ಆ ಕಂಬಳ ಕೂಟ ಕೊಂಚ ಆತ ಪ್ರೋತ್ಸಾಹ 13.07. ಅಣ್ಣ ಕೋಟಿ ಕರೆದುಕೊಳ್ಳುವಂತ ಬರ್ತಾ ಇದ್ಯಾ? ಆ ಕಂಬಳ ಕೂಟದ ಕುದಿಗಿರಪ್ಪನಾಡೇನೆ ದುಂಬೆ ತಿಂಗಳಾಡಿ ಬಾಲಯ ಲೋಹಿತ್ ಬಂಗೇರ್ ಇನಿಲ ಪುತ್ತೂರ್ದ ಕೂಟಕ್ಕೂ ಎರು ಕೊಣತ್ತದೆ ಇರುತ್ತ ಯಜಮಾನ್ರಾದ ಕಂಬಳದ ಪ್ರೋತ್ಸಾಹಕರಾದ ಉದ್ಯಮಿಲಾದ ಬೆಂಗಳೂರದ ನಂಬರ್ 38 ಚೆನ್ನೈ ಕೂಟೋಡು ಬಿನ್ನೆರ್ಲಾರ್ ಕಂಬಳದ ಮಿತ್ತ ಪ್ರೀತಿ ಬತ್ತ ಪಾಲು ಪಡೆ ಒಂದು ಪುನಃ ತಿಂಗಳಾಡಿ ಬಾಲಯ ನಂಬರ್ 38 ಪ್ರಸಾದ್ ರೈಕಲ್ ನಾವರದಲ್ಲಿ ಚಾನ್ಸ್ ತರಲು. ಸೊರಕೆ ಪ್ರಸಾದ್ ರೈಕಲ್ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಅಂಚನೆಂಕಲ ಪ್ರಮೋದನೆ ಪ್ರಮೋದ್ ಶೆಟ್ರ್ ಒಂದು ಎರುತ್ತ ಅಲ್ಲ ನಿಖಲ ಆ ಮೇಕಪ್ ಮಾಡಲ್ಲ ಇಂಚೆನ ಈ ಮೇಕಪ್ ಬತ್ತಲ್ಲ ಅಂಚೆನ ಅಂಚೆನ. ಓ ಪ್ರಕಾಶ್ ಸರ್ ಒಂದು ನಿಮಿಷ. 14.05 ಎಲ್ಲೇ ವಿಭಾಗದ ಬಹುಮಾನ ಪಡೆಯಿನ ಯಜಮಾನರಾದ ಪುತ್ತೂರಾದ ಒಂಜಿ ಉದ್ಯಮಿಲಾದ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ಅವರದಲ್ಲಿ ಚಾನ್ಸ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ಬೆಲ್ಲಾರೆ ಕುಂಟುಪುಣಿ ಗುತ್ತು ಪ್ರಮೋದ್ ಶೆಟ್ರೆನ್ ಪ್ರೀತಿಪುರ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಅನ್ನ ಪೊಪ್ಪಲ ಸಂಜೀವನ್ನೆಲ್ಲ ನಂಬರ್ ಐತಿ ಪುರಾಣಿದ ಆ ಕಮಲ ಕೂಟ ಬೆಂಗಳೂರದ ಕಮಲ ಕೂಟಗುಲ ಎರು ಕಡ ಪಡೆದು ನಂಬರ್ 70 ವ್ಯಕ್ತಪಡಿಸಿ ಭೂಮಿ ಸುರೇಶ್ ಕುಮಾರ್ ಕಂಬಳದ ಒಂದು ಕುಟುಂಬನ್ನೇ ಪರಳಿ ಮಕ್ಕಳಿನ ಪೂರ ಪ್ರೀತಿಪೂರ್ವಕವಾಗಿ ನೀತ ಪುತ್ತೂರದ ಕೂಟಡು ಮೋಕೆಡೆ ಸ್ವಾಗತ ಮಲ್ತೊಂದುಲ್ಲ. 15.94. ಹಲೋ ಓಬೋ ವೇದಿಕೆ ಎಡತ ಬಾಗಡೆ ಜೈನ್ ರೆಸ್ಟೋರೆಂಟ್ ಉಂಡು. ಅಲ್ಪ ವನಸ್ ತಯಾರಾತಂಡು ಮಧ್ಯಾಹ್ನದ ವನಸ್ ತಯಾರಾತಂಡು. ವನಸ್ ಮಲ್ಪನಗಲಿ ವನಸ್ ಮಲ್ಪೊಲಿ ಕಾಸ್ಕೊರಡು. ಚೆನ್ನೈ ಕರೆಟ್ ನಂಬರ್ 69 ಕೋಟಿ ಕರೆಟ್ ನಂಬರ್ 48. ಹಲೋ ಹಲವಾರು ಕಮಲಡ್. ಹಲೋ ಓ ಹಲವಾರು ಕಮಲಡಿ ಜೈನ್ ರೆಸ್ಟೋರೆಂಟ್ ತಗಲ ಹೋಟೆಲ್ ಉಂಡು ಪ್ರತಿ ಒಂಜಿ ಕಂಬಲಲ್ಲ ಬಾರಿ ಪೊರ್ಲುದ ಮಧ್ಯಾಹ್ನದ ಶುಚಿ ರುಚಿ ಐನಂಚಿನ ವನಸ್ ತಯಾರು ಮಲ್ಪೇರು. ಅಂಚಾದಿಪ್ಪನಾಗ ನೀನಿಲ್ಲ ಅಂಚಿತ್ತಿನ ಶುಚಿ ರುಚಿ ಐನಂಚಿನ ವನಸ್ತ ವ್ಯವಸ್ಥೆ ಉಂಡು. ವನಸ್ ಮಲ್ಪನಾಗ್ಲಿ ಬಡವಾಪನಾಗ್ಲಿ ದುಡ್ಡು ಕೊರತು ವನಸ್ ಮಲ್ಪೋಡು. ನಂಬರ್ 48 ಕೋಟಿ ಕ್ಯಾರೆಟ್ ಪುತ್ತೂರು ಚೆನ್ನವರ ಸೈಯದ್ ಸಮೀರ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತೇರಲು ಕೋಟಿ ಕ್ಯಾರೆಟ್. ಚೆನ್ನೈ ಕ್ಯಾರೆಟ್ ನಂಬರ್ 69 ಉಡುಪಿ ಕುರಂಗ್ರಪ್ಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ಚೆನ್ನೈ ಕ್ಯಾರೆಟ್. ನಂಬರ್ 48 48 48 ಪುತ್ತೂರು ಚೆನ್ನಾವರ ಸೈಯದ್ ಸಮೀರ್ ಸಾಬೀರ್ನ 14.94. ಕೋಟಿ ಕ್ಯಾರೆಟ್ ನಂಬರ್ 7 ಬರ್ತಾರೆ. ನಂಬರ್ 7 ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟನ ಒಂಜನೇ ನಂಬರ್ದ ಕರಣ ಕಂಬಳದ ಒಂಜನೇ ಬಹುಮಾನ ತೀರ್ಪಡೆಯನರ್ಲು ಎರ್ಮಾಲ್ಪು ಚೊಟ್ಟು ಬಿಡು ಎ 11.81. ಕೋಟಿ ಕೆರೆಟ್ ನಂಬರ್ 9 ಮುಂಡಾಜೆ ಬಂದ ಬಿಟ್ಟು ಲಕ್ಷ್ಮಣರ ನವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕೆರೆಟ್ ನಂಬರ್ 9 ಮುಂಡಾಜೆ ಬಂದ ಬಿಟ್ಟು ಲಕ್ಷ್ಮಣರನ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕೆರೆಟ್ ಕೊಡ್ತಾರೆ ನಂಬರ್ 69 ಉಡುಪಿ ಕೊರಗ್ರಪ್ಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟರ್ನ ರಡನ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ಉಡುಪಿ ಕೊರಂಕ್ರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟಣ ಬಿ 12.77. ಚೆನ್ನೈ ಕರೆಟ್ ನಂಬರ್ 88 ಕೋಟಿ ಕರೆಟ್ ನಂಬರ್ 9. ಅಣ್ಣ ನಿಗುಲ್ ಬಿಡ್ಪಾರ ನಿಗುಲ್ ಬಿಡ್ಲಿ ಅಣ್ಣ ನಿಗುಲ್ ಉಂತಲ್ಲ ವೇ ಹಲೋ ನಂಬರ್ ಐತೆ ಒಂದು ನಂಬರ್ 25 ನಂಬರ್ 25 ಪುತ್ತೂರು ಬೆದ್ರಾಳ ಸ್ವಸ್ತಿಕ್ ಸಮೃದ್ಧಿ ಆಚಾರ್ಯನ್ ಕೋಟಿ ಕೆರೆಟ್ ನಂಬರ್ 9 ಮುಂಡಾಜೆ ಬಂದ ಬಿಟ್ಟು ಲಕ್ಷ್ಮಣರನ್ನ ಕೋಟಿ ಕೆರೆಟ್ ಚೆನ್ನೈ ಕರೆತ 16.35 ಕೋಟಿ ಕರೆತ 14.01. ಕೋಟಿ ಕೆರೆಟ್ ನಂಬರ್ 53 ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು 53 ಕೋಟಿ ಕೆರೆಟ್. ಚೆನ್ನೈ ಕೆರೆಟ್ ನಂಬರ್ 88 ಶಾಂತಿಗೋಡು ಸಿಂಧು ಬಿಂದುವೇರ ನಾವಡದಲ್ಲಿ ಚಾನ್ಸ್ ತೆರಲು ನಂಬರ್ 88 ಚೆನ್ನೈ ಕೆರೆಟ್. ಹಲೋ ಓ ಏತ್ ಜೊತೆಗಳಲ್ಲಿ ಚಾನ್ಸ್ ಬಾಕಿ ಉಂಟು? ಹಲೋ ಒಂಜಿ 10 ಜಾತಿ ಇರಲಿಲ್ಲ ಚಾನ್ಸ್ ಬಾಕಿ ಉಂಡು. ಅದೇ ಇತ ಬಲ್ಲದಲ್ಲಿ ಆಗಲೇ ಬರೋಡುತ್ತೆ ಬರೋದಲ್ಲಿ ವಿಭಾಗದ ತಯಾರಾದ ಕೂಡಲೇ ಬರೋಡೆ. ಕೊಡ್ತಾರೆ ನಂಬರ್ 88 ಶಾಂತಿಗೋಡು ಸಿಂಧು ಬಿಂದುವೇರ ನಾವಡದಲ್ಲಿ ಚಾನ್ಸ್ ಇರಲು. ಶಾಂತಿಗೋಡು ಸಿಂಧು ಬಿಂದು ದಗ್ಲ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ನಂಬರ್ 53 ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು 13.76. ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು 13.21. ಹಲೋ ಬಲ್ಲದಲ್ಲಿ ವಿಭಾಗದಗಳನ್ನ ಕಡುತ್ತಾರದ ಬರಡು ಉಭಯ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ ನಿಗಲ ಸಹಕಾರ ಬೋರ್ಡು ಒಂಜಿ 10 ಜಾತಿಯಲ್ಲಿ ಚಾನ್ಸ್ ಬಾಕಿ ಇನ್ನು. ನಂಬರ್ 65 ಇಚ್ಲಂಪಾಡಿ ಬೇಡು ನಾಗೇಶ್ ಪೂಜಾರನ ನಾವಡದಲ್ಲಿ ಚಾನ್ಸ್ ತರಲು. ಇಚ್ಚಿಲಂಪಾಡಿ ಇಚ್ಚಿಲಂಪಾಡಿ ಬೀಟದಲ್ಲೂ ಕರೆಕ್ಟ್ ಬರೋದು 17.69. ನಂಬರ್ 58 ಚೆನ್ನೈ ಕರೆಕ್ಟ್ ಕುರುವಾರಗೋಳಿ ಪುನ್ಕೆದಡಿ ದಿನೇಶ್ ಪೂಜಾರನ ನಾವಡದಲ್ಲಿ ಚಾನ್ಸ್ ತರಲು ನಂಬರ್ 58 ಚೆನ್ನೈ ಕರೆಕ್ಟ್. ಬರ್ತಾರೆ ನಂಬರ್ 58 ನಂಬರ್ 58 ಕುರುವಾರಗೋಳಿ ಪುನ್ಕೆದಡಿ ದಿನೇಶ್ ಪೂಜಾರನ ನಾವಡದಲ್ಲಿ ಚಾನ್ಸ್ ತರಲು. ಕುರುವಾರಗೋಳಿ ಪುನ್ಕೆದಡಿ ದಿನೇಶ್ ಪೂಜಾರನ 15.63. ಹಲೋ ಓ ಬೋ 94 ನಂಬರ್ದ ಚಾನ್ಸ್ ಆತನ ತುಲೆಗೆ. ಓ 94 ನಂಬರ್ ಚಾನ್ಸ್ ಆತನ ಆತನಿ ಆತನತಿ ಮುಗಲ್ ಕೂಡ ಬರ್ತದೆ ಮೂಲ್ ಈಶ್ವರ ಮಂಗಲ ಆತನಿ ಅಂದೆ ಈಶ್ವರ ಮಂಗಲತೆ ಎ ಬಿ ಉಂಡಾ 95 93. ಹಲೋ ಓ ನಂಬರ್ 93 93 ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದ್. ಅವತ್ತು ಅವತ್ತು ಹಲೋ ಇತ್ತ ಬರೋ ನಿಪುಣ ಚೆನ್ನೈ ಕರಡು ಬರೋ ನಿಪುಣ ನಂಬರ್ 45 ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರ ನಾವಡದಲ್ಲಿ ಚಾನ್ಸ್. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ 12.46 ಕೊಡ್ತಾರೆ. ನಂಬರ್ 93 ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದ್ ನಾವಡದಲ್ಲಿ ಚಾನ್ಸ್. ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದ್ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್. ಹಲೋ ಚಾನ್ಸ್ ಆಗಲನ್ನ ಐನತ್ ಬೇಗ ಚಾನ್ಸ್ ಇರಲಿ ಬಿಡೋರು. ಬಲ್ಲುದೆಲ್ಲಿ ವಿಭಾಗದಾಗಲಿ ಒಂದೇ ಒಂಜಿ ಪಾಲ್ದಾಗಲಿ ತೋಜಿದ್ದಾರೆ. ಹಾ ಉಳ್ಳೇರಿ ಉಳ್ಳೇರಿ ನೀರೆಲ್ಲ ಉಂತೊಂದಿರಾಗ್ಲಿ. ಚೆನ್ನೈ ಕರಟ ನಂಬರ್ 97 ತಯಾರಾದ ಬರ್ತೀರಿ. ಓ ತೆಕ್ಕಾರು ಆಣಲ್ಕೆ ಶರತ್ ಶೇಖರ್ ಪೂಜಾರ ನಾವಡದಲ್ಲಿ ಚಾನ್ಸ್ ತೇರಲು ನಂಬರ್ 97 ಕೊಡ್ತಾರೆ. ನಂಬರ್ 97 ತೆಕ್ಕಾರು ಆಣಲ್ಕೆ ಶರತ್ ಶೇಖರ್ ಪೂಜಾರನ ನಾವಡದಲ್ಲಿ ಚಾನ್ಸ್ ತೇರಲು. ಅಣ್ಣ ನಾವಡದಲ್ಲಿ ವಿಭಾಗ ಚಾನ್ಸ್ ಬಾಕಿತ್ ನಗಲು ಬಲೆ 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 ಕರತಲೆ ಬಲೆ 20 25 93 ನಂಬರ್ದ 16.31 ತೆಕ್ಕಾರು ಆನಲಿಕೆ ಶರತ್ ಶೇಖರ ಪೂಜಾರಿ. ನಂಬರ್ 35 ಚೆನ್ನೈ ಕರೆಕ್ಟ್. 30 ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ನಾವಡದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್. ಒಂದನೇ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಯಾರಣ್ಣ? ನಂಬರ್ 49 ಕೋಟಿ ಕರೆಕ್ಟ್. 35 ಚೆನ್ನೈ ಕರೆಕ್ಟ್. ಹಾ ಉಡುಪಲೆ ಇದೆ ತಡ. ಹಲೋ 1.5 ಗಂಟೆ ದಾಂಟ್ರಿ ಅಂದೆ ಈತ ಬರ್ತುಗರು ನಾವಡದಲ್ಲಿ ವಿಭಾಗದ ಚಾನ್ಸೇ ಮುಗಿದಾತಜಿ. ಅಣ್ಣ ಇರಬೆಟ್ಟು ಪ್ರದೀಪರು ಇರ ಗಂತಡಿ ಬರಡು ಇರ ಅಗತ್ಯ ತಂಡು ಇರಬಲೆ ದಾದ ಅಗತ್ಯತೆ. ಹಲೋ ಓ ಬಲ್ಲದಲ್ಲಿ ಕಟ್ಟು ತಯಾರಾತಿರ್ಮುಲು ಚಾನ್ಸ್ ಇರ್ಲು ಇದು ತಡದೆ ಒಂಜಿ ಆಜಿ ಏಲ್ ಪಾಲ್ದಕ್ಲು ರಾಜು ಅಂದ್ ಏಲ್ ಪಾಲ್ದಕ್ಲು ಇದು ತಡದೆ ಎಂದು ತಡೆ ಒಂಜಿ ಚೂರು ಏರು ಉಂತರ ಕೆಂಜಿ ಉಂತರ ಕೆಂಜಿ ತಿರ್ಗ ಉಂತಾಳು ಉಂತಾಳು ಉಂತಾಳಡೆ ಉಂತಲೆ ಅಣ್ಣ ನಿಗಲ ಕೋಟಿ ಕಡ್ದಾಕ್ಲು ನಂಬರ್ ಇದು ನಂಬರ್ 35 ಪಣೋಲಿ ಬೈಲು ಭಂಡಾರದ ಮನೆ ಸುನಿತ್ ಕುಮಾರನ ಎರಡನೇ ಒಂದನೇ ನಂಬರ್ ತಿರ್ಲು. ಪುನೀತ್ ಕುಮಾರನ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ಒಂದನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್. ನಂಬರ್ 49 ಕೋಟಿ ಕರೆಕ್ಟ್. 12.68 ಸವಣೂರು ಬಂಬಿಲ ಅಲೆಮನೆ ಉಷಾ ಕೃಷ್ಣಪ್ಪ ಗೌಡರನೆಲ್ಲು. ಸವಣೂರು ಬಂಬಿಲ ಹಳೆಮನೆ ಉಷಾ ಕೃಷ್ಣಗೌಡರ್ನ 14.67. ನಂಬರ್ 57 ಕೋಟಿ ಕರೆಕ್ಟ್. ಸಾಲತ್ತೂರು ಪಾಣಾಜ ಕೋಡಿ ಜವನೇರ್ನ ಕೂಟದ ನಾಯರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ನಂಬರ್ 57 98 ನಂಬರ್ ಕೋಟಿ ಕರೆಕ್ಟ್. 95 ನಂಬರ್ ಕೋಟಿ ಕರೆಕ್ಟ್. ಬರ್ತಾರೆ ನಂಬರ್ 57 ಸಾಲತ್ತೂರು ಪಾಣಜ ಕೋಡಿ ಜವನರ ಕೂಟದ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. 15.54 ಚೆನ್ನೈ ಕರೆಕ್ಟ್. ಜೈ ಜೈ ತುಳ್ನಾಡ್ ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನ ನಾಯರ್ದ ಚಾಂತಿರ್ಲು. ಸುಳ್ಯ ಮರ್ಕಂಜ ಶಾಂತಪ್ಪ ರೈಕೊಲ್ನ ನಾಯರ್ದಲ್ಯ ಇರಲು ಕೋಟಿ ಕರೆಕ್ಟ್. ನಂಬರ್ ಆಯ್ತು 95. ಬರ್ತಾರೆ ನಂಬರ್ 95 ಸೊನ್ಪತ್ತೈನು ಮಿತ್ತೆ ಬತ್ತನ 95 ಮಿತ್ತು ಪಾರ್ನವರ್ ತಿರ್ತು ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬಟ್ಟಿ ಕಿಶೋರ್ ಭಂಡಾರನ ನಾಯರದಲ್ಲ ಚಾಂತರ್ಲು ಚೆನ್ನೈ ಕೈಟ್ ಅಣ್ಣ ಬಲಿ ಎಂದೆ ಒಂಜಿ ಎರಡು ಮೂಜಿ ಪಾಲ್ ದಾಖಲೆ ನಿಖಲ್ ಬಲಿ ಅಣ್ಣ ನಿಖಲ್ ಅಲ್ಪರ್ದ ಗಿಡಲಿ ನಂಬರ್ ಅಡೆ ಉಂತಲೆ ಹಲೋ ಓ ನಾನು ಏಚೆತ್ತಲ್ಲ ನಾವು ಇರ್ದಿಲ್ಲ ಒಂಜಿ ಮುಂಜಿ ನಾಲ್ ಜೊತೆ ಇರಲಿಲ್ಲ ಬರ್ತಾರೆ ಜೈ ತುಳುನಾಡು ತುಳುನಾಡು ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ ನಾಯದಲ್ಲಿ ಇರಲು ಜೈ ತುಳುನಾಡು ಪುತ್ತೂರು ಸರೋವರ ಬುಟ್ಟ್ಯಾಡಿ ಕಿಶೋರ್ ಭಂಡಾರನ ಸರ್ವೆ ನಾವು ಸರ್ವೇನಾ ಅಂದಂದು ಕೂಡ ಪೋಪೇರಾಗಲುತ್ತೆ ಮುಗ ತಡಾಲ್ಪರ ಜಿ ಕೂಡ್ಲೆ ಪೋಡ ಸುಧನ್ನ ಸುಧರ್ಣ ಬಲಿ ಓ ಸುದರ್ಶನ್ ನಾಯ್ಕರ್ ಇಡೆ ಬರು ಇಡೆ ಬರ ಬಲಿಗೆ ಉಲ್ಲೇರು ಉಲ್ಲೇರ ಉಲ್ಲೇರು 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 ಅಕಲ್ ಪಿರ ಬರೋಡ ಬೊರ್ಚಿ ಅಂದ ಅರೆ ಫೌಂಡ್ ಆತ ಆತ ಬರಡು ಬರಡು ಹೊರ ಬಲೆ ನಿಖಲ್ ಬಲೆ ಅಣ್ಣ ಆರ್ ಕೆದವರು ಎಲೆಕ್ಟ್ರಿಷಿಯನ್ ವೇದಿಕೆ ದಡೆ ಪೋಡು ಹಲೋ ಓ ಓ ನಂಬರ್ 14 ಚೆನ್ನೈ ಕರೆಕ್ಟ್ ಹಾ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನರು ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ರವೀಂದ್ರಣ್ಣ ಓ ದಾನಬುಕ ದಾಳಜಿ ಬತ್ತನಾಥಣ್ಣ ಅಂದೆ ಎಡ್ಡೆ ವಿಷಯ ಕರಿನ ವರ್ಷ ಬರ್ರೆ ಆತಜಿ ಆಯ್ತಾ ದುಮ್ಮದ ವರ್ಷ ಬರ್ರೆ ಆತಜಿ ರಡ್ಡು ವರ್ಷ ಬೈಜರ್ ಅಂದು ಈ ವರ್ಷ ಬತ್ತರ್ ಬತ್ತ ಬರೋಡ ಇದು ಬತ್ತನಂಚಿನ ಕಾರಣ ಉಂಡು ಅಂದು ಅಣ್ಣ ನಿಖಲ್ ಕೋಟೆಗೆರೆ ತಗ್ಲು ಅಡೆ ಸರಿ ಬಂತಲ್ಲಿ ನಂಬರ್ 95 ಹಲೋ ಕೋಟಿಕೆರೆ ಪುತ್ತೂರು ಸುಳ್ಯ ಮರ್ಕಂಜ ತಾಲೂಕು ವೈದ್ಯಾಧಿಕಾರಿಗಳು ಶಂಕಪ್ಪ ರೈಕುಲ್ನ ನಾಯರ್ದಲ್ಲ ಚಾಂತರು ಡಾಕ್ಟರ್ ದೀಪಕ್ ರೈಕುಲು ಸುಳ್ಯ ಮರ್ಕಂಜ ಪುತ್ತೂರು ಶಾಂತಪ್ಪ ರೈಕುಲು ಪ್ರತಿ ವರ್ಷ ಬರ್ತಾರೆ ನಂಬರ್ 14 ಆ ಪ್ರೀತಿನ ಪಟ್ಟವರು ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣ ಆಚಾರ್ಯ ನಾಯರ್ದಲ್ಲ ಚಾಂತರು ಚೆನ್ನೈ ಕಾಟ್ ಬಂದಿಪ್ಪಣ ಡಾಕ್ಟರ್ ದೀಪಕ್ ರೈಕುಲು ಬೆಳ್ಳಿಪ್ಪಾಡಿ ತಾಲೂಕು ಕೊಡಪಟ್ಯ ವೈದ್ಯಾಧಿಕಾರಿಗಳು ಸುರೇಶ್ ಕೃಷ್ಣಯಾಚಾರ್ಯನ ನಾವೇರ್ದಿಯಲ್ಲಿ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಚಾನ್ಸರ್ಲು ಮಾಡುತ್ತಿಲ್ಲ. ಚೆನ್ನೈ ಕಡ್ ಬರಂದಿಪ್ಪನ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಕುಮ್ರಾ 14 ಸೇವಾ ಸಹಕಾರಿ 57 ಬ್ಯಾಂಕಿನ ಮಾಜಿ ಅಧ್ಯಕ್ಷರು ನಂಬರ್ 34 ಚೆನ್ನೈ ಕರೆಕ್ಟ್ ವಿನೋದ್ ಕುಮಾರ್ ಶೆಟ್ರ್ ವಿನೋದ್ ಶೆಟ್ರ್ ನಮ್ಮೊಟ್ಟಿಗೆ ಪಂಜಿಕಲ್ಲು ಕಜಬೆಲೆ ವಿಲಿಯಂ ಮ್ಯಾನ್ಯುಯಲ್ ರೋಡಿಗಸ್ ಅರೆಲ್ಲ ಅತ್ಯಂತ ಪ್ರೀತಿ ಇದೆ. ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡುತ್ತಿಲ್ಲ. ಅಂಚನೆ ಯುವ ನಾಯಕರಾಯನ ಅರಿಯಡ್ಕ ಸಾರ್ಥಕ್ ರೈಕಲು ನಮ್ಮೊಟ್ಟಿಗೆ ಅಣ್ಣ, ನಿಖಿಲ್ ದಾದೆ, ಕೋಟಿಗರು ಇಂಚೆ ಅಣ್ಣ. ಉಪಸ್ಥಿತರುಳ್ಳರು ಅರೆಲ್ಲ ಪ್ರೀತಿ ಇದೆ. ಬರ್ತಾರೆ. 21ನೇ ವರ್ಷದ ಪಂಜಿಕಲ್ಲು ಸ್ವಾಗತ ಕಜಬೆಲೆ ವಿಲಿಯಂ ಮಾಡಿಕೊಂಡು ಮ್ಯಾನ್ಯುಯಲ್ ರೋಡಿಗಸ್ ನಾಯಕರಲ್ಲಿ ಚಾಂತರ್ಲು ಮಾನಾಧಿಕೆ ಪಂಜಿಕಲ್ ಕಜಬೆಲ್ ವಿಲಿಯಂ ಮ್ಯಾನ್ಯುಯಲ್ ರೋಡ್ರಿಗಸ್ ಸೇರ್ನ ನಂಬರ್ ಏತವು ನಂಬರ್ 34 34 13 39 13 39 ಅಣ್ಣ ನಂಬರ್ ಬರಲಿ ನಿಖಿಲ್ ಓಯ್ ಚೆನ್ನಾಗಿ ಕರ್ತಾಕ ಅಣ್ಣ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲಿ ಯಜಮಾನ್ರಗುಲ್ದ ಇದು ಗಮನಿಸೋಡು 7 ಜೊತೆ ಮಾತ್ರ ಇಪ್ಪನು ನಾವಿರ್ದ ಎಲ್ಲೇ ವಿಭಾಗಡು ನಂಬರ್ 82 ಮಂಗಲ್ಪಾಡಿ 83 ನಂಬರ್ ಅವಿ ಮಂಗಲ್ಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟನ 2ನೇ ನಂಬರ್ದ ಮಂಗಲ್ಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟನ 2ನೇ ನಂಬರ್ದಿರಲು 14 68 14 68 ಬಲ್ಲದ ಎಲ್ಲೆ ವಿಭಾಗದ ಎರಡನೇ ಯಜಮಾನರುಗಳು ದಯವಿಟ್ಟು ಈತ ಗಮನಿಸೋಣ. ಜತ ಚೆನ್ನೈ ಕೆನೆಟ್ ಬಿಡಿ ರಾಂಡ ಕೋಟಿಗರ ತೊಂಜಿ ಇರ್ಲಿ ನಿಕ್ಲೆ ಸರಿ ಬಂತರ ನಲ್ಲ ಆತ ಜತ ಹೌದಾನೆ ಆತಜಿ ಕರೆಕಾಲಿದಿವರ ಅಬುಜಿ ಆಲೆ. ಚಾನ್ಸ್ ಮುಗ್ಗಿನಗ ಬಲ್ಲದ ಎಲ್ಲೆ ವಿಭಾಗದ ಇರಲು ಕರೆಕೆ ಜಪ್ಪರ ತಯಾರಾದ ಬರೋಡು 43 ಜತೆ number. Hello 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 number ಕೇಳಿ. ನಂಬರ್ 46 ಮುಲೇರಿಯಾ ಎಡಪ್ಪಾಡಿ ವರ್ಷಿತ್ ಗಣೇಶರ್ನ. 46. ಇತ್ತ ಬರೋಂದಿಪ್ಪುರನ ಅನ್ನ ಮುಳ್ಳೇರಿಯ ಎಡಪ್ಪಾಡಿ ವರ್ಷಿಣಿ ಗಣೇಶರ್ನ ಮುಳ್ಳೇರಿಯ 14:72. ಮಾಣಿಗೊತ್ತು ಸಚಿನ್ ರೈಕುಲ್ನ ಒಂದೇ ನಂಬರ್ದ ಚಾನ್ಸ್ ತೋರ್ಲು ಚೆನ್ನೈ ಕ್ರಿಕೆಟ್. ಅವನ ಬಳಿ ಕೋಟಿಗಳಿಗೆ ಬರೀ. ಹಲೋ ಓ ಬಲ್ಲದಲ್ಲಿ ನಾಯರದಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತಾನೆ ಅಂದೆ ಬಲ್ಲದಲ್ಲಿ ವಿಭಾಗದ ಕಟ್ಟುತ್ತಾರೆ ಅದು ಬಂಜಿಡ್ತಾರೆ ಬೈದಾರ ತಡಮಲ್ಪರ ಬಲ್ಲಿ ಅತ ಬೈಜ್ಯರ ಬೈಜ್ಯರು ಪರೋಡತ್ತ ಮಾತಗೋಡ್ಲ ಕೆಲವು ಸರ್ ತಡಮಲ್ದ್ರ ನಿದರ್ಶನ ಉಂಡು ಮೂಲ ಅಂಚ ಮಾತ ಆಪುಜಿ ಅತ್ತ ತಕ್ಲಿಕ್ಕೆ ಸಮಯ ಕೊಡ್ತುಂಡು ಕರಿದಾತ ನಾವು ಕಟದಾತನ ಗೊತ್ತು ಜಿಡೆ ಬೈಜ್ಯರು ಮಾತ್ರ ಬರೋಡು ಮಾತ್ರ ಬಲೆ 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 ಮೂಜಿ ನಾಲ್ಕು ಪಾಲ್ ದಾಖಲು ಚಾನ್ಸ್ ಗಿಡ ಬಾಕಿ ನಾನು ಬಲೆ ಪತ್ತೊಂಜಿ ಗಂಟೆ 16 ಗಂಟೆ ಬಂದು ಮಜಿತ್ತನು 1.5 ಗಂಟೆ ಆಂಡ್ ಬಲ್ಲುದ ಎಲ್ಲೆ ವಿಭಾಗದ ಎರ್ಲೇನ ಯಜಮಾನರಾಗಲಿ ದಯದೀದು ತಡಮಲ್ಪರ ಬಲ್ಯಣ್ಣ ಕಟ್ಟತಾರತ್ನಗಲು ಮಂಜೊಟ್ಟಿಗೆ ಬರೋಡು ಕಟ್ರೆ ಬಾಕಿತ್ನಗಲು ಕೂಡ್ರೆ ಕಟ್ಟೋಡು ಅಣ್ಣ ಬಿಡ್ಲೆ ಬಿಡ್ಲೆ ನಾ ಇರ್ದಿಲ್ಲ ಚಾನ್ಸ್ ಗಿಡ ಇದು ನಮ್ಮನ್ನ ದಾಯ ತಡ ನಿಕ್ಲು ಸೊನ್ಪತ್ತ ಏಳು ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗದಲ್ಲೂ ಕರೆಗೆ ಜೊತೆ ಚಾನ್ಸ್ ಗೊತ್ತಾರೆ ಮಾಣಿಗೊತ್ತು ಸಚಿನ್ ರೈಕುಲ್ನ ನಾಯರ್ದೆಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕಟ್ಟು ಬಂದಿಪ್ಪಣ ಮಾಣಿಗುತ್ತು ಸಚಿನ್ ರೈಕಲ್ನ 55 ನಂಬರ್. ಮಾಣಿಗುತ್ತು ಸಚಿನ್ ರೈಕಲ್ನ 1ನೇ ನಂಬರ್ದ 12:99 12:99. ಕೋಟಿಗರ್ದ ನಂಬರ್ ಬನ್ನಿ. ಓ ಪುದರ್ ಅವಿಯೇ ನೆಟ್ಟಾರು ಕುಂಟೆಣ ಮೋನಪ್ಪ ಗೌಡ್ರನ ನಾಯರ್ದೆಲ್ಲ ಚಾಂತವ್ರು ಬಳಿ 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 ಚೆನ್ನಾಗಿ ಕರೆಕ್ಟ್ ಬಳಿ ಬಳಿ ನೆತ್ತರ್ದಯ ಕುಂಟ್ಯಾಣ ಮೋನಪ್ಪ ಗೌಡ್ರನ 90 ಕೋಟಿ ಕರೆಕ್ಟ್ ನಂಬರ್ ಸೊನ್ಪ ಕೋಟಿ ಕರೆಕ್ಟ್ ಸೊನ್ಪ ಅಂದಂದು ಸೊನ್ಪ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕುಲ್ನ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕಲ್ನ ಕೋಟಿ ಕಟ್ಟಿ ತಯಾರಾನುಲ್ಲಿರು ಬೇತೆ ಬೇತೆ ಊರ್ದಕ್ಲೆ ಬರ್ತದೆ ಬರ್ತಾರೆ ಭಾಗವಹಿಸಬೇಕೆಂಬ ಕುಂಟ್ಯಾಣ ಮೋನಪ್ಪ ಗೌಡರ ಮಂಜುನಾಥ ಗೌಡ್ರ ಮೇಲಿನ ನೆಟ್ಟಾರ ಕುಂಟ್ಯಾಣ ಮೋನಪ್ಪ ಗೌಡರ್ನ ನವದೆಹಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಟ್ಟು ಬರಂದಿಪ್ಪನ ಬರ್ತಾರೆ ನಂಬರ್ ಸೊನ್ಪ 14:13. ನಮ್ಮ ಇವತ್ತಿನ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕಲ್ನ ಕೋಟಿಗಡ್ಡೆ ಬಂದಿಪ್ಪನ ನವದೆಹಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಟ್ಟು ನಂಬರ್ ಸೊನ್ಪತ್ತ ಐನು 15:77 ಕೋಟಿಗರೆ ಚೆನ್ನೈ ಕರ್ತ ನಂಬರ್ 95 ಮಾಲಕರು ದಾವಣಗೆರೆ ಮರ್ಕಂಜ ಶಾಂತಪ್ಪ ರೈಕಲ್ನ ನಮ್ಮ ಮರ್ಕಂಜ ಶಾಂತಪ್ಪ ರೈಕಲ್ನ ವಿಶೇಷವಾದಂತಹ 17:35 17:35 ಮೂಲಕ ಒಂದು ಅವಿಸ್ಮರಣೀಯವಾಗಿ ಮೂಡಿ ಬಂದಿದೆ. ನಮ್ಮ ಕಂಬಳಕ್ಕೆ ಆಗಮಿಸಿದ್ದಾರೆ ನಾಯಕರವರು ಸಿದ್ದಘಟ್ಟ ಕೆರೆಬಳಿ ಶ್ರೀಯುತ ರುದ್ರಪ್ಪ ಸಿದ್ದಘಟ್ಟ ಕೆರೆಬಳಿ ಮಾಲಕರಾಗಿ ಕಂಬಳದ ಅಭಿಮಾನಿಗಳಾಗಿ ಆಗಮಿಸಿದ ಪ್ರೀತಿಯಿಂದ ಸ್ವಾಗತವನ್ನು. ಹಾಗೇನೆ ನಾಗೇಂದ್ರ ನಾಯಕರವರು ಚೆನ್ನೈ ಕ್ಯಾಟ್ ನಂಬರ್ 85 ನಮ್ಮ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಬಂಗಾರಬೆಟ್ಟು ಏರಿಯಾ ಮ್ಯಾನೇಜರ್ ಸಿಟ್ಟಾಡಿ ಬಂಗಾರಬೆಟ್ಟು ದಾವಣಗೆರೆ ತ್ರಿಷಾ ಹರೀಶ್ ಶೆಟ್ಟರ್ ನಾಯಕರ ನಂಬರ್ ಚಾನ್ಸರ್ ಕೂಡ ನವೋದಯ ಆಸ್ಪತ್ರೆಯ ಮಾಲಕರಾಗಿ ನಂಬರ್ ಅಭಿಮಾನಿಗಳಾಗಿ 85 ಈ ಕೂಟಕ್ಕೆ ಸಿಟ್ಟಾಡಿ ಆಗಮಿಸಿದ ಬಂಗಾರಬೆಟ್ಟು ತಮಗೆಲ್ಲರಿಗೂ ತ್ರಿಷಾ ಪ್ರೀತಿಯ ಸ್ವಾಗತವನ್ನು ಹರೀಶ್ ಶೆಟ್ಟರ್ನ ಬಯಸುತ್ತೇವೆ. ಎರಡನೇ ನಂಬರ್ದ ನಾವಿರದಲ್ಲೇ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದಿಪ್ರ ಕೋಟಿ ಕರೆಕ್ಟ್ 15:91. ಕೋಟೆ ಕರೆಕ್ಟ್ ಸಿದ್ದಕಟ್ಟ ಕೆರೆ ಬಳಿ ಲತೀಫೇರ್ನ ನಾಯರ್ದಲ್ಲೇ ಚಾನ್ಸ್ ಇರಲಿಲ್ಲ ನಂಬರ್ 77 7. ಚೆನ್ನೈ ಕರೆಕ್ಟ್ ನಂಬರ್ 87. ಅನಾರ್ಪಟ್ರಮೆ ಮೋರ್ಲಗೊಂಡಿ ಶ್ರುತ ಶ್ರೇಷ್ಠ ಆನಂದಾಚಾರ್ಯನ ಇರಲು ಅಣ್ಣ ಬಲ್ಲುದೇವಲ ವಿಭಾಗದ ಎಲ್ಲರ ಯಜಮಾನರಾಗಲು ದಯದೀದು ಗಮನಿಸೋಣ. ಅಂಚನೆ ಸಾಕಾರ ಕೊರಡು ಚಾನ್ಸ್ ಮುಖ್ಯನ್ ಬತ್ತನ ನಾವೆದ್ದ ಎಲ್ಲಿ ವಿಭಾಗದಿರ್ಲೇನ ಕರಕ್ಕೆ ಜಪ್ಪರ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ಎತ್ತಿ ಬತ್ತಾರನ್ನ ಒಂಜೇನಾ? ಆ ನಾಲ ಬೆಂಗಳೂರದ ಕಂಬಳ ನಮ್ಮ ತೂತ ಹನ್ನೊಂದು ಒಂಜಿ ಆತ್ ಲಕ್ಷ ಕಟ್ಲೆ ಜನ ಸೇರ್ದು ಆ ಬರ್ತಾರೆ. ಕಂಬಳ ಒಂಜಿ ಅಶೋಕ್ ನಂಬರ್ ಲೇಲ್ಯಾಂಡ್ 87. ಸಾರಥ್ಯ ಸಿದ್ದಕಟ್ಟೆ ಕೆರೆಬಳಿ ಲತೀಪೆರ್ನ ಅತ್ತತ್ತ ಎಂಬತ್ತ ಎಂಬತ್ತೇಳ ಏಳು ಎಂಬತ್ತೇಳ ಅನಾರ್ ಪಟ್ರಮೆ ಮೋರ್ಲಗುಂಡಿ. ಆವಾವ್ ಅನಾರ್ ಪಟ್ರಮೆ ಮೂರ್ಲೆ ಗುಂಡಿ ಶ್ರೇಷ್ಠ ಅಭಿಮಾನದ ಪ್ರತೀಕವಾದ ಆ ಕಂಬಳ 13, 16. ಬೈದೇನೆ ಬರ್ತಾರೆ. ಆ ಕಂಬಳಡು ಶಾಸಕರು ಸಿದ್ದಕಟ್ಟೆ ಕೆರೆಬಳಿ ಲತೀಪೆರ್ನ ನಾಯರ್ದೆಲ್ಲ ಚಾಂತರು ಕೋಟಿ ಕಟ್ಟು ಬಂದಿಪ್ಪಣ ನೇತೃತ್ವ ನಂಬರ್ 87. ಕೆರೆಬಳಿ ಲತೀಪೆರ್ನ ಪುತ್ತೂರು ದಾಖಲ ಸುಮಾರು ಜನತ್ತ ಇಟ್ಟು ಸಲಹೆ ಸಹಕಾರಗಳಿತ್ತ ಮಠಂತ ಬಿಟ್ಟು ಹನ್ನೊಂದು ತರವಾಡು ಮನೆ ಎಂಬತ್ತನಾಲ್ಕು. ರಾಜೇಶ್ ಶೆಟ್ರು ಸವಣೂರು ಪರಣ ಏರು ಬರ್ಕೆ ಕಟ್ಟಿದ್ದು. ಚೇತನ್ ಗಂಗಾಧರ ಗೌಡರ ನಾಯರ್ದೆಲ್ಲ ಒಂದು ಚಾಂತರ್ಲು ತಿಂಗಳು ನಂಬರ್ ಬೆಟ್ಟ 47 ಆ ಕರೆ ಆನಾಗ ಚೆನ್ನೈ ಕರೆ. ಸ್ವಲ್ಪ ವ್ಯವಸ್ಥೆದ ಬಗ್ಗೆ ಇರ್ಲಿಲ್ಲ ತಂದು ಪೋನಾಗ ಪೂರ ಒಂದು ಸಹಕಾರ ಕೊಡ್ತು ನಂಬರ್ 47. ಎಲ್ಲಿಯ ಪ್ರಾಯದ ಮಲ್ಲ ಮನಸ್ಸು ಉದ್ಯಮಿ ಇದಕ್ಕೆ ಚಾನ್ಸ್ ಮುಗಿ ನಿನ್ನೆಲೆ ಕೊಡು. ಶ್ರೀಯುತ ರಾಜೇಶ್ ಶೆಟ್ರು ನಮ್ಮ ಸವಣೂರು ಪುತ್ತೂರು ಆಗಮಿಸಿದ್ದಾರೆ ಪರಣ ಬರ್ಕೆ ಅತ್ಯಂತ ಚೇತನ್ ಗಂಗಾಧರ ಗೌಡರು. ಪರಣ ಬರ್ಕೆ ಚೇತನ್ ಗಂಗಾಧರ ಗೌಡರನ್ನ ಮಠಂತ ಬಿಟ್ಟು ತರವಾಡು ಮನೆ ಎಲ್ಲಿ ರಾಜೇಶ್ ಶೆಟ್ರೇನು ಈ ಕಂಬಳ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಆರ್ ಉಪ್ಪಿನಂಗಡಿ ಕೂಟೋಡ್ಲ ಬೇತೆ ಬೇತೆ ರೀತಿಯ ಮಾರ್ಗದರ್ಶನ ಸಹಕಾರ ಕೊರೊಂದು ಪುನರ ಅರೇನು ಅತ್ಯಂತ ಪ್ರೀತಿದೆ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಓ 89 ವಿಟ್ಲ ಕಂಬಳ ಬಿಟ್ಟದಾಗಲು ಕೋಡಿಜಾಲ ಗಿಡ ತೆರತುಲೆ ಈ ಜಾನ್ 89 ನಂದು ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರ್ನ ಒಂಜಿ ಬಾಕಿ ತೋಜುಂಡು ಗಿಡಾಜಿಯರ್ ಗಿಡಾಜಿಯರ್ ಐಡ್ ಬೊಕ್ಕ ಜೈತುಲ್ ನಾಡ್ದಾಗ ದಾದ ಕತೆ ಜೈತುಲ್ ನಾಡ್ದಾಕ್ಲೆ ಬರ್ಪೇರು ಬರ್ಪೇರು ಬರ್ಪೇರಾ ಹಾ ಬರ್ತೀರಿ. ಸವಣೂರು ಪರಣೆ ಬರ್ಕೆ ಚೇತನ್ ಗಂಗಾಧರ ಗೌಡರ್ನ 13:53. ಅವ್ರು ಸವಣೂರು ಪರಣೆ ಬಾರಿಕೆ ರವೀಂದ್ರಣ್ಣ ಓ ಓ ಅವು ಬರ್ಕೆ ದೆಪ್ಪಡು ಬರ್ಕೆತ ಬಾರಿಕೆ ಬಾಳಿಕೆನಾ ಬಾರಿಂಜೆ ಬಾರಿಂಜೆ ಹಾ ಪರಣೆ ಬಾಳಿಂಜೆ ಆವು ಬಾರಿಕೆ ಆವಿ ಹಾ ಸುಧಾರಣ ಕೈತಾಲ್ ಆವ್ ಆವ್ ಸುಧಾರಣೆ ಸುಧಾರಣೆ ಬನ್ನಿ ಒಕ್ಕ ಮುಗ್ಗಿಂಡು ಹಾ ಬೊಕ್ಕ ಚರ್ತೆಜ್ಜಿ ಇತ್ತ ಜೈತುಲ್ ನಾಡದಾಗ್ಲು ಬೊಕ್ಕ ಬರ್ಪೇರ್ಗೆ ಬೇತೇರು ಬತ್ತೇರು ಒಂಜಿ ಬಾಕಿ ಇತ್ತನತ ಅವೊಂಜಿ ಏರು ಅಕಲ ಜೈತುಲ್ ನಾಡು ಮಲ್ಲೆಜ್ಜಿ ಬೊಕ್ಕ ಬರ್ಪೇರು ಇತ್ತ ಏರ್ ಬತ್ತೇರು ನಾನು ಒಂಜಿ ಬಾಕಿ ಇದು 89 ನಂಬರ್ ದಕ್ಲ ಬರಡು ಬತ್ತಿಜಾರ ಕೋಡಿಜಾಲು ವಿಟ್ಲ ಕಂಬಳ ಬೆಟ್ಟು ಜನಾರ್ದನ ಗೌಡರ್ನ ಅಕಲು ಬರೋಡು ಬಕ್ಲ ಗಿಡ ಬೇರೆ ಹೆಜ್ಜೆ ಗೊತ್ತು ಜಿ ಗಿಡ ಬೇರೆ ನಾಂಡ ಗಿಡ ಉಡು ಗಿಡ ಬೇರೆ ನಾಂಡ ದಾಯ್ತ ಅಂದ ಪನೋಡು ಹಾ ನನ್ನ ಹೆಜ್ಜಿಗೆ ನನ್ನ ಒಂಜಿ ಬಾಲ್ದಾಗ್ಲೆ ಮಾತ್ರ ಅವಕಾಶ ಪುನಃ ಅಂದೆ ಪುಣ್ಕೆ ದರ್ತಾಗ್ಲೆ ಮಾತ್ರ ಬರಡು ಅಕಲು ಬತ್ತಿ ಅಡ್ಡೆ ಎಂಗುಲು ಬಲ್ಲದೆಲ್ಲ ಜಪಡುವ ಅಂದೆ ಕಾಪಾರಜ್ಜಿ ದೊಮ್ಮಗು ಗೇಟಿಗೆ ಬೀಗ ಬುರ್ದಾಂಡು ಶಶಿಕಿರಣ್ ರೈಕುಲು ಬರಡು ಬಲ್ಲುದ ಎಲ್ಲೆ ವಿಭಾಗದಲ್ಲೂ ಕರಕಿ ಜಪ್ಪರ ತಾರಾದ ಬತ್ತೇರು ಕಂಬಳದ ಪದಾಧಿಕಾರಿಗಳು ಏರು ಮಾತ ಉಲ್ಲರ ಇರ್ಲೇನ್ ಜಪುಟ್ನಕ್ಕಾಗ್ಲೇನ್ ಗೌರವಿಸಾರೆ ಉಮೇಶ್ ಕರ್ಕೇರ್ ಬತ್ತೇರು ಆರ್ನಟ್ಟು ಬರೆಪುನಾರ ಪೋಯರು ನನ್ನ ಏರು ಮಾತ ಬರೋಡು ಹಾಕಲು ಬರೋಡು ಇರ್ಲಿನ ಯಜಮಾನರಂಗಲೇನು ಸಾಲು ಪಾಡ್ದು ಗೌರವಡು 35ನೇ ವರ್ಷದ ಪುತ್ತೂರದ ಇತಿಹಾಸ ಪ್ರಸಿದ್ಧವಾಯಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟకు ಬಲ್ಲುದ ಎಲ್ಲೆ ವಿಭಾಗದಲ್ಲಿ ಕರೆಕ್ ಗೌರವಪೂರ್ವಕವಾದ ಜಪ್ಪುನಂಚಿನ ಸಂಪ್ರದಾಯ ಉಂಡು ತೈದಿದೆ ಕಂಬಳದ ಪದಾಧಿಕಾರಿನ ಅವು ಏರನ್ನು ತೋಲೆ ಸುಧಾರಣ. ಏರ್ ಮಾತ ಪುರುಷೋತ್ತುಲ್ಲರ ಸುಧಾರಣ ಏರನ್ನು ತೋಲೆ ಶಶಿಕುಮಾರ್ ರೈಕಲ ಬತ್ತೇರ ಶಶಿಕಿರಣ್ ಬತ್ತೇರು ಬತ್ತೇರು. 89 ನಂಬರ್ ದಕ್ಕಲು ಚೆನ್ನೈ ಕರೆಗೆ ಬರ್ತೀರಿ. ಏರು ಬರ್ತಾರೆ ನಂಬರ್ 89. ಹಾ ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರನ್ನ ನಾಯದಲ್ಲಿ ಚಾಂತಿಯರು ಚೆನ್ನೈ ಕರೆಟ್. ಜಪ್ಪುಡ್ಗನ ಅಕ್ಲೊಂಜಿ ಬತ್ತೇರತ್ತ ಓ ಅಂತ ಬ್ಯಾಗ್ ಬಿಡೋಡು ಅವು ಒಂದೊಂದು ಪಾದಕ್ಕೆ ಬರೋ ನಾಡು ಬಲ್ಲುದ ಒಂಜಿ ಪಾದಕ್ಕೆ ಕರೆಕ್ಟ್ ಉಳ್ಳೇರು ಹಾ ಬರ್ತಾರೆ. ನಂಬರ್ 89. 89. ಹಾ ಅಡೆಗಾಂಡತ್ತ ಅಡೆಗೆ ನನ್ನ ಜೈತುಲ್ನಾಡು ಪುತ್ತೂರು ಬೊಟ್ಟಿ ಆಡಿದಕ್ಕೆ ಬರೋಡು. ಅಗುಲ್ ಬೊಕ್ಕ ಆರ್ಪೇರಿಗೆ ಪೊಕ್ಕ ಬಂಡೆ ಏತು ಬರ್ತುಗು ರವೀಂದ್ರಣ್ಣ ಬರುವೇರು ಬರುವೇರು. 14 18 ಅವು ಸೀಟಿಂಗ್ there ತೊಂದರೆ ಇಜ್ಜಿ. 14 18 ಇತ್ತ ಬರ್ತನೆ 89 ನಂಬರದ ಒಂದು ಬ್ಯಾಂಡ್ ದಾಗುಲ್ಲಾರ ಬ್ಯಾಂಡ್ ದಾಗುಲ ಉಳ್ಳಾರ ಹಾ ಪನ್ಪ ಬ್ಯಾಂಡ್ ದಾಗುಲು ಒಂದು ನಿಮಿಷ ಪನ್ಪ. ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ತಿಂಗಳಾಡಿ ತಿಂಗಳ ಆ ಭಾಗದ ಪಂಚಾಯತ್ ಅಧ್ಯಕ್ಷರಾದಿತ್ತದು, ಒಂದು ಯುವ ನಾಯಕರಾದ ಉದ್ಯಮಿಲಾದ ಬೇತೆ ಬೇತೆ ಕ್ಷೇತ್ರಗಳು ಗುರುತಿಸ ಹೊಂದುತ್ತಿನಾರು ತಿಂಗಳಾಡಿ ಪ್ರವೀಣ್ ಶೆಟ್ಟರು. ಈ ನಮ್ಮ ಪುತ್ತೂರದ ಕೂಟಗುಲ ಪೊರ್ಲುಡು ಆಗಮಿಸದೇರು ಅರೇನು ಅತ್ಯಂತ ಪ್ರೀತಿಡು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಕಂಬಲಬೆಟ್ಟು ಮೇರೆ ಪ್ರವೀಣ್ ಶೆಟ್ಟರು ಪ್ರವೀಣ್ ಶೆಟ್ಟರಿಗೆ ಶಾಲ್ ಪಾರ್ದು ಕೂಟಗೂ ದೇಕಿದೆ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಲೆ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನ ಜೋಡುಕರೆ ಕಮಲ ಕೊಟ್ಟಾಗಿ ಬಲ್ಲುದಲ್ಲಿ ಭಾಗದಿರಲು ಕರೆಗೆ ಜಾತೊಂದಲ್ಲ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ಬಲ್ಲುದಲ್ಲಿ ಭಾಗದಿರಲು ಕರೆಗೆ ಜಾತೊಂದಲ್ಲ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ ಶೆಟ್ಟರನ ಬಲದಲ್ಲಿ ಭಾಗದಿರಲು ಕರಗಿ ಜಾತೊಂದುಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರಗಿ ಜಾತೊಂದುಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಕರಗಿ ಜಾತೊಂದಲು. ನಮ್ಮ ಪುತ್ತೂರ್ದ ಈ ಕೂಟಕ್ಕೂ ಶ್ರೀಯುತ ಧರ್ಮಪ್ರಸಾದ್ ರೈ ವಿಕಾಸಂ ದೇವ ಫೌಂಡೇಶನ್ ಟ್ರಸ್ಟ್ದ ಸ್ಥಾಪಕರು ಅಂಚನೆ ಪುತ್ತೂರ್ದ ಕೂಟಕ್ಕೂ ಕೆಂಪು ಮುಂಡಾಸ್ ಒಂಜಿ ಆತ ಸ್ವಯಂ ಸೇವಕರಿಗೆ ವ್ಯವಸ್ಥಾಪಕರು ಫೌಂಡೇಶನ್ ಟ್ರಸ್ಟ್ದ ಸ್ಥಾಪಕರು ಈ ಕೂಟಕ್ಕೆ ಆಗಮಿಸಿದರೆ ಅಣ್ಣ ಅರೆ ಶ್ರೀಯುತ ಧರ್ಮಪ್ರಸಾದ್ ರೈಕ್ಲೇನ್ ಕೂಟಕ್ಕೂ ಅತ್ಯಂತ ಪ್ರೀತಿದೆ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಕೂಟಕ್ಕೂ ಶ್ರೀಮತಿ ರಾಜೀವಿ ರೈಕಲೆ ಕುಮ್ರ ಸಿ ಎ ಬ್ಯಾಂಕ್ದ ನಿವೃತ್ತ ಸಿಇಒ ಆಗಮಿಸಿದರೆ ಅರೆಲ್ಲ ಪ್ರೀತಿ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಮುಡಾರು ಬಜಗೋಳಿ ಶರಣ್ ಪೂಜಾರ್ ಮುಡಾರು ಬಜಗೋಳಿ ಶರಣ್ ಪೂಜಾರಣ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಲು. ಅಣ್ಣ ಬಲೆ ಶ್ರೀಯುತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಡನೇ ನಂಬರ್ದ ಕರೆಗೆ ಜಾತೊಂದುಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಎ, ಸುರತ್ಕಲ್ ಪಾಂಚಜನ್ಯ ಬಿ ಕಮಲದ ಬಲ್ಲುದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆಯರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನರು. ಅಂಚನೆ ಮನೋಜ್ ಆರ್ಯಪ್ಪೋ ಮಂಗಳೂರು ಆರ್ಲ ಈ ಕೂಟಕ್ಕೆ ಅರಣ್ಯಾಧಿಕಾರಿಲಾದ ನಮ್ಮ ಪ್ರೀತಿದ ಈ ಕೂಟಕ್ಕೂ ಆಗಮಿಸಿದರು. ಆಗಮಿಸೇನ ಶ್ರೀಧರಣ್ಣನ ಅಂಚನೆ ಮನೋಜರಣ ಅತ್ಯಂತ ಪ್ರೀತಿದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಚರಣ್ರ ಚರಣ್ರ ಬಣ್ಣಗ ಅಣ್ಣ ಕರೆತ ಜವಾಬ್ದಾರಿ ಪನ್ಪುಣ ಆ ಪ್ರೀತಿ ವಿಶ್ವಾಸ ಬಲೆ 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 ಅಧಿಕಾರಿಲಾದ ಇತ್ತನ್ಲ ಆ ಸರ್ಕಾರಿ ಅಧಿಕಾರಿ ಪನ್ಪುಣ ಪ್ರೀತಿ ವಿಶ್ವಾಸ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಡನೇ ನಂಬರ್ದ ಕರೆಗೆ ಜಾತೊಂದುಲ್ಲ. ಬಲೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಇಲಾಖೆ ಪುತ್ತೂರ್ದ ಮಿತ್ತ ಪ್ರೀತಿ ಅತ್ಯಂತ ದಿನಕರ್ ಬಿ ಶೆಟ್ಟನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದುಲ್ಲ. ಒಂತೆ ಎದುರ್ಲೆ ತೊಲೆ ಅಣ್ಣ ಒಂತೆ ದುರ್ಲೆ ಆವೋ ಮೈಪಾಡು ಮೈಪಾಡು ಹಲೋ ಓ ಓ ಓ ಓ ಪಲ್ಲೆ ಹಲೋ ಹಲೋ ಪುತ್ತೂರು ಮಹತೋಬಾರು ಶ್ರೀ ಮಹಾಲಿಂಗೇಶ್ವರ ದೇವಮಾರು ಕಣ್ಣು ನಡಪನ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಮ್ಮಳ ಕೊಟ್ಟಡು ಭಾಗವಹಿಸಾರ ಬೈದನ ನಾವರ್ದಮಲ್ಲ ವಿಭಾಗದ ಇರಲಿ ಯಜಮಾನರನಗಳೇ ಮುಡಾರು ಬಜಗೋಳಿ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ್ ಮಡಿವಾಳ್ರನ ನಾವರ್ದಮಲ್ಲ ವಿಭಾಗದ ಭಾಗವಹಿಸಾರ ಬೈದನ ಇರಲಿ ಯಜಮಾನರನಗಳೇ ಇರಲಿ ನಟ್ಟು ಬೈದನ ಮಾತಿರಲ್ಲ ಈ ಕಮ್ಮಲಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆಧಾರಾತಿಥ್ಯದ ನಿಗಲಿನ ಸ್ವಾಗತ ಮಲ್ತೊಂದುಲ್ಲನ 2:45 ಗಂಟೆಗೆ ಸರಿಯಾದ ನಾವರ್ದ ಮಲ್ಲ ವಿಭಾಗದ ಇರ್ಲೇನ್ ಕಟ್ಟದ ನಿಗಲೆ ಕರಗಿಜ ಪರ ತಯಾರಾದ ಬರೋಡು 2:45 ಸರಿಯಾದ ನಾವರ್ದ ಮಲ್ಲ ವಿಭಾಗದಾಗಲಿ ಕರಗಿಜ ಪರ ತಯಾರಾದ ಬರೋಡು ಬಲೆ ಉಪ್ಪಿನಂಗಡಿ ಬೆಳ್ಳಾರ ನಿಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲ್ಯರ್ನ ಬಲದಲ್ಲಿ ವಿಭಾಗದಿರಲು ಕರಗಿಜ ವ್ಯವಸ್ಥಾಪನಾ ಸಮಿತಿದ ಬೆಳ್ಳಾರ ಅಧ್ಯಕ್ಷರೇ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ನಮ್ಮ ಕೂಟ ಶುಭ ಹಾರೈಸದ ಪೋಪನಾರು ಶ್ರೀಯುತ ಕರುಣಾಕರ ಸುವರ್ಣರು ಒಂಜಿ ಉಪ್ಪಿನಂಗಡಿ ಉದ್ಯಮಿಲಾದ ಉಪ್ಪಿನಂಗಡಿದ ಕಂಬಳ ಕೂಟ ಉಡ್ಲ ಭಾಗವಹಿಸುವ ಮುಖಾಂತರ ಕಂಬಳ ನಿಮಿತ್ತ ಪ್ರೀತಿನ ವ್ಯಕ್ತಪಡಿಸೋಣಾರು ಕೂಟುಡ್ಲ ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತರುಳ್ಳರು ಶ್ರೀಯುತ ಕರುಣಾಕರ ಸುವರ್ಣರು ಅತ್ಯಂತ ಪ್ರೀತಿಡೆ ಬೆಲುವಾಯಿ ಬಂಗ್ಲೆ ಶ್ರೀಯುತ ಕರುಣಾಕರ ಸುವರ್ಣರೇನು ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ನೂಜಿಪಾಡಿ ಚಂದ್ರಶೇಖರ ಚಂದ್ರಶೇಖರ ಹೊಳ್ಳೆರ್ನ ಎ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಬಿ ಎರ್ಲು ಕರೆಗೆ ಜಾತೊಂದುಲ್ಲ. ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಎ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಬಿ. ಜತ್ತಿಯರ್ನ ತಡಾನಪರ ಜಡೆಗೆ ಸರಿ ಮಂತ ನೋಡು. ಬಲೆ ಕಲ್ಲೇರಿ ಬೋಲ್ನಡಕ ಗಿರಿಜಾ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಲ್ಲ. ಕಲ್ಲೇರಿ ಬೋಲ್ನಡಕ ಶ್ರೀಮತಿ ಗಿರಿಜಾ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಲ್ಲ. ಬಲದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ ಬಲದಲ್ಲಿ ಇರಲು. ಬಜಗೋಳಿ ಪ್ರೇಮ ನಿಲಯ ಪ್ರೇಮ ನಿಲಯದಲ್ಲೂ ಕರೆಕ್ಟ್ ಬರೋದು ಪುನಃ ಯಾನು ಬಲುದಿಲ್ಲ ಜಾತೊಂದು ಅನ್ಪಂಡೆ ಬಲುದಿಲ್ಲಿ ವಿಭಾಗದಾಗಲಿ. ಬೋಲ್ನಾಟಕದಿರಲು ಕರಗಿ ಜಾತೊಂದು. ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯ ತನ್ವಿ ಲಿಖಿತ್ ಕುಮಾರನ ಬಲುದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯ ಲಿಖಿತ್ ತನ್ವಿ ಲಿಖಿತ್ ಕುಮಾರನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಅಣ್ಣ ಬಲ್ಲದಲ್ಲಿ ವಿಭಾಗದಾಗಲಿ ಕರಗಿ ಜಪ್ಪರ ಬಾಕಿತ್ತನಾಗಲಿ ಕೂಡ್ಲೆ ಬರೋಡು. ಬಲ್ಲದಲ್ಲಿ ವಿಭಾಗದಾಗ್ಲನ್ನ ಕರಗಿ ಜಪ್ಪರ ಬಾಕಿತ್ತನಾಗಲಿ ಐನಾತ್ ಬೇಕ ಬರೋಡು. ನೆದುರ್ಲೆ ತರ್ಲಿ ಬಂಡೇರಾ. 80 ಬಡಗಬೆಟ್ಟು ಕೊಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಬಲ್ಲದೆಲ್ಲಿಯರ್ಲು ಕೋಟಿಕಾಡು ಬಂದಿಪ್ಪನ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲದ ಎಲ್ಲಿ ವಿಭಾಗದವರು ಕರಗಿ ಜಾತೊಂದಲ್ಲ ಬಂಗಾಡಿ ದೇವಪಾಲ್ ದಿನಕರ ರಾಜನ್. ಹಲೋ, 31ನೇ ವರ್ಷದ ಕಂಬಳೋತ್ಸವ ಈತ ಪೊರ್ತುಗು ಓವು ಇರಲು ಜಪ್ಪೋಡಿತ್ತಂಡ ಅಂಡ ಇತ್ತ ಬಲ್ಲುದೆಲ್ಲಿರಲು ಜತ್ತೊಂದುಲ್ಲ ಈ ಪೊರ್ತು ಬಲ್ಲದ ಮಲ್ಲ ವಿಭಾಗದಿರಲು ಜಪ್ಪೋಡು ಒಂಚಿನ ಪೊರ್ತು ಕರೆಗೆ ಜಪ್ಪನಾಗ ತಡಾತನು ತಡಾತನ್ ಬಂಡ ಉದ್ಘಾಟನೆ ಎನ್ನದ ಬೊಕ್ಕ ನಮ್ಮ ಲೆಪ್ಪು ಕೊರ್ನೆ ಬೊಕ್ಕ ಸುಮಾರು ಪೊರ್ತದ ಬೊಕ್ಕ ಎರಲು ಕರೆಗೆ ಜತ್ತ ಜತ್ತನಾಡ್ದ ಬೊಕ್ಕಲ್ಲ ಚಾನ್ಸ್ ಅಂತ ತಡ ಮಲ್ತು ಬಿಡ್ತೀರಿ ಬಾರಿ ಬೇಗ ಅಂತೂ ಚಾನ್ಸ್ ಬಿಡ್ತಿದ್ದೀರಿ. ನನ್ನದ ವಿನಂತಿ ದಾದ ಅಂದ್ಕೆಂಡ ಕರೆಗೆ ಜಪ್ಪನಾಗ ಐನತ್ ಬೇಗ ಜಪ್ಪೋಡು ಜತ್ತನಿರ್ಲೇನೆ ಚಾನ್ಸ್ ಬೇಗ ಬಿಡೋಡು ಸಾಲದ ಪೊರ್ತುಗಳ ಲೆಪ್ಪನಾಗ ತಯಾರಾದ ಬೋಡು ತಡ ಮಲ್ಪ ಅಂದ್ರೆ ಸಾಲದಿರ್ಲೇನು ಬಿಡೋದು ಮಾತೆರ್ಲ ಏಕ ಸಹಕಾರ ಕೊಡು. ಹಾ ವೇಣೂರ್ ಪೆರ್ಮುಡ ದಿವಂಗತ ಕ್ರಿಸ್ತ ಲೋಬೆರ್ನ ಬಲ್ಲದೆಲ್ಲಿರಲು ವೇಣೂರ್ ಪೆರ್ಮುಡ ದಿವಂಗತ ಕ್ರಿಸ್ತ ಲೋಬೆರ್ನ ಇದ್ದು ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಈ ಕಂಬಳಕೂಟದ ತೀರ್ಪುಗಾರರು ಈ ಪೊರ್ತೂರು ನಮ್ಮಡಪ್ಪ ಪಾಲ್ಪಡೆ ಹೊಂದುಲರಿ ಗೌರವಾನ್ವಿತ ಈದ್ದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ್ನು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ. ಹಲೋ, ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಿನ ಬಲದಲ್ಲಿ ಒಂದೇ ನಂಬರ್ ದೇರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ. ಅಣ್ಣ ಬಲ್ಲದೆಲ್ಲೇ ಇರೋ ತಾನೇ ಗೋಪಾಲಣ್ಣ ಅಂದ ಬಲ್ಲದೆಲ್ಲೇ ಇರೋ ಕರೆಕ್ಟ್ ಜಪ್ಪೇರ ಬಾಕಿ ತಿನ್ನಲ್ಲ ತಡಮಲ್ ಪೆರೆ ಜೊತೆ ಅವ್ಳು ಚಾನ್ಸ್ ಶುರು ಅಂಡ ಪಕ್ಕ ಜಪ್ಪೇರ ಬಿಡು ಪೂಜಾ ಒಂದು ಕಂಬಳ ಸಮಿತಿ ತೀರ್ಮಾನ ದಯದೀದು ಗಮನಿಸಲಿ. ಬಲ್ಲದೆಲ್ಲೇ ಎಲ್ಲ ಚಾನ್ಸ್ ಕೂಡಲೇ ಆ ತರಕ್ಕೆ ಬೋಡೋಣ ಅಂಚಿನ ಕರೆಕ್ಟ್ ಜಪ್ಪೇರ ಬಾಕಿ ತಿನ್ನೋದು ಕೂಡಲೇ ಬರೋಡು 2.75 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲೇರ್ಲೆ ನಾಕಲೆ ಪಂಟ ಹೋಗಿರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲ್ಲದಲ್ಲಿ 2ನೇ ನಂಬರ್ ದಿರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದಲ್ಲಿ 2ನೇ ನಂಬರ್ ದಿರ್ಲು. ದಯವಿಟ್ಟು ಗಮನಿಸಲಿ ಬಲ್ಲದಲ್ಲಿ ವಿಭಾಗದ ಇರಲಿ ನಕಲು ಕರೆಕ್ಟ್ ಜಪ್ಪೇರ ಬಾಕಿ ಇತ್ತನ ತಡಮಲ್ಪಂದೆ ಕೂಡಲೇ ಬರೋಡು 2.75 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲೇರ್ಲು ಕಟ್ಟ ತಯಾರಾದ ಕರೆಕ್ಟ್ ಜಪ್ಪೇರ ಬರೋಡು 2.75 ಹಿಡಿದು ಮೂಜಿ ಕಾಲೆ ತುಲಾಯಿ ಅರ್ಧ ಗಂಟೆಯಲ್ಲಿ ಮಾತಾಡಿರಲ್ಲ ಕರೆಕ್ಟ್ ಜೊತೆ ಅವಡು ಕಂಬಳ ಸಮಿತಿ ಒಂದು ತೀರ್ಮಾನ ಮಲ್ದಿಂದ ಅದಕ್ಕೆಂಡ ಎರಡನೇ ಚಾನ್ಸ್ ಶುರುವಾಗಬೇಕ ಕರೆಕ್ಟ್ ಜಪ್ಪೇರ ಅವಕಾಶ ಇದ್ದು ಬಂದ ತೀರ್ಮಾನ ಪುತ್ತೂರು ಕಂಬಳ ಸಮಿತಿ ಮಲ್ದೇರು. ನೆಕ್ ಮಾತು ನಮ್ಮ ಒಂದು ಪೊರ್ಲದ ಸಹಕಾರ ಕೊರಡು ಕಂಬಳ ನಮ್ಮನ್ ಪಣದು ಪಾಲ್ಪಡೆ ಒಂದು ಕಂಬಳನ್ನು ಪೊರಲು ಮಲ್ತು ಕೊಡುದು ಮಾತಾಡಲು ವಿನಂತಿ ಮಲ್ತೊಂದುಲ್ಲ ಜಪ್ಪೆರೆ ಬಾಕಿ ಕೂಡಲೇ ಬಲೆ ಕೊಂಡಾಣ ನಮ್ಮ ಜವಣೇರನ ಬಲುದಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಜಾತಂದುಲ್ಲೇರು ಕೊಂಡಾಣ ನಮ್ಮ ಜವಣೇರು ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಯಜಮಾನ್ರಗಳ ವಿನಂತಿ ಮಲ್ತೊಂದುಲ್ಲ ಏರಾಂಡಲ ಬಾಕಿ ತಂಡ ಬಾಕಿ ಇಪ್ಪೊಡೆ ಈತ ಜಾತಿ ಅತ್ತು ಮಾತ ಕಮ್ರೋಡ್ಲ ಏರಿಯರ್ ಕಮಲ ಕ್ಷೇತ್ರಡು ಅನೇಕ ದಿಗ್ಗಜ ಬಲ್ಲದ ಎಲ್ಲಿ ವಿಭಾಗದ ಕರಕೆ ಜಪ್ಪರ ಬಾಕಿ ನಗಲು ಐನಾತ ಬೇಗ ಬರೋಡು ತಡ ಮಲ್ಪುಡ್ತಿ ಅಲ್ಲ, ಗಿಡ ಒಂದು ಪೋಯಿನ ಹಾಕಲು ಬಲದ ವಿಭಾಗದಗಳು ಗಮನಿಸಲಿ. ಚಾನ್ಸ್ ಗಿಡ ಇರಲ್ಲ, ಹಿಂಗೆ ಎಡ್ದಡೆ ಬತ್ತೊಂದು ಬಲಿ. ಮಾಳದಕ್ಕಳು ರವೀಂದ್ರಣ್ಣ. ಕಮ್ಮಳ ಸಮಿತಿದ ಉಪಾಧ್ಯಕ್ಷರಲ್ಲ ಒಂದು ಅದೇ, ಕಮ್ಮಳ ಕೂಟಡು, ಬಲದ ವಿಭಾಗದ ಪುತ್ತೂರು ಕಟ್ಟದ ಬರ್ಪೆ ಬೇಗ ಬರೋಡು. ಮಕ್ಕಳು, ಅರೆ, ಚೆನ್ನೈ ಮಾಳ ಕರೆಕ್ಟ್ ಆನಂದನಿಲಯ ಚಾನ್ಸ್ ದಿನೇಶ್ ಶೆಟ್ರು, ಪ್ರಾರಂಭ ಮಂದ ನಮ್ಮ ಜಬ್ಬಾರ್ ಅವಕಾಶ ಪುತ್ತೂರು ಇಜ್ಜಿ. ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು. ಅತ್ಯಂತ ಪ್ರೀತಿ ಇದೆ ಇರ್ಲಿ ಯಜಮಾನರು ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ಬೊಕ್ಕ ಅಂಚಾಣ್ ಇಂಚಾಣ್ ಉದ್ಯಮಿಗಳಾದ ಬಂಟೈಜಿ. ಪುನಃ ಮಾಳ ದಿನೇಶ್ ಶೆಟ್ಟರ್ ಅಕಲ ಮಾತಿನ ಪರವಾದ ಕಮಲ ಸಮಿತ ಪರವಾದ ಸೇರಿದ ಕಮಲಾಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರಿನ ಬಲದಲ್ಲಿ ಏರ್ಲು ಹಾ ಮುಡಾರು ಕೊಂಡು ಬಿಟ್ಟು ಅನಂತಾಡಿ ಗಣೇಶ್ ನಾರಾಯಣ್ ಆಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲುದೆಲ್ಲಿ ವಿಭಾಗದವರು ನಾವು ಮಲ್ಲ ವಿಭಾಗ ಇರ್ಲೇನು ಗಿಡತನಕಲು ಬಾರಿ ಪಿರಾಕದ ಬುದಾರೊಂದು ನಾರಾಯಣ ಆಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾವಿದ್ದ ಎಲ್ ಬಲ್ಲುದೆಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಜಾತೊಂದುಲ್ಲೇರು ಎರ್ಲು ಕರಕೆ ಜಪ್ಪುನಗ ಮಾತ ಒಟ್ಟೊಟ್ಟು ಬತ್ತಡ್ಡೆ ಏತು ಪೊರ್ಲುಂಡು ತಾನಾಜ್ ಬಿ ಶೆಟ್ಟದ ಕೆಲವು ಕಂಬಳಲಡು ಮಾತ ಎರ್ಲು ನಗಲು ಒಟ್ಟು ಬರ್ಪೇರು ಗಲ್ಗೆ ಗೋರಿ ಕರಕೆ ಜತ್ತ ನಾವು ಪೊರ್ಲತ್ತು ಬಾರಿ ಆತು ಮಾಧ್ಯಮಲ್ಲ ಒಂಜಿ ಶೂಟಿಂಗ್ ಮಾತ ಉಂಡು ಆ ಪೊರ್ತುಟ್ ನಿಗಲು ಪೊರ್ಲು ಬತ್ತಡ್ಡ ಮಾತ ಜಾತ್ರೆ ಒಟ್ಟು ಬತ್ತಡ್ಡ ಇರ್ಲತ್ತ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟನ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟನ ಬಲ್ಲುದ ಎಲ್ಲಿಯ ವಿಭಾಗದ ಇರಲು ಕಾಂತಾವರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟಿ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ ಬಲದಲ್ಲಿ ಏರ್ಲು ಕೋಟಿ ಕಟ್ಟು ಬಂದಿಪ್ಪನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಕೌಶಿಕ್ ದಿನಾಕರ್ ಶೆಟ್ ಹಾ ಕೌಶಿಕ್ ದಿನಕರ್ ಶೆಟ್ಟನ ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದಲ್ಲಿ ಇರಲು ಅಂದ್ರೆ ಬತ್ತ ಪನ್ನೋಡು ಪುದಾರ್ ಎಂಚಂದ ಮಣ್ಣು ಆತ. ಕಮಲ ಒಂಜಿ ಪುದಾರ್ ಕೊರ್ಪಾರ್ ನಿಗ್ಲು ನಂದು ಬರೀ ಒಂದು ಇಪ್ಪನಗಳು ಬೇತೆ ಮೈಕ್ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೇನ್ ಓ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೇನ್ ಬರೋಡು ಓ ಪಲ್ಲೆ ಪಲ್ಲೆ ಅವು ಗಿಡಪ್ಪನವರತ್ತ ಆ ಇಜ್ಜದ ಬಲ್ಲ ಪಗಾರಂದೆ ಬರೋಡು ಗಂತಿಗೆ ಅಂದಪ್ಪ ಕಚ್ಚೆ ಬಾರ್ದ ಬಲ್ಲ ಪಗಾರ ಪಲ್ಲೆ ಪಲ್ಲೆ ಜತ್ತಿಯರಿಗೂ ಲೆಪ್ಪರ ಮತ ಇಪ್ಪರ ಬಲ್ಲಿ ಅತಿ ಅಂದಂದು ಬರೋಡಾಗ್ಲು ಒಟ್ಟುಡು ಅಣ್ಣ ನಿಕ್ಲು ಮಾಂಗಜ್ ದಾಖಲೆ ಬಲ್ಲಿ ಅವ್ರು ಯಾರಣ್ಣಲ್ಲ ಮಾಂಗಜ್ ದಾಖಲೆ ಅವ್ರಿ ಬಲ್ಲಿ ಅವು ಒಂಜಿ ಸೊನ್ಪತ್ತ ಏಲ್ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲು ಈ ಕುಟೋಡಿನಿ 35ನೇ ವರ್ಷದ ಇತಿಹಾಸ ಪ್ರಸಿದ್ಧವಾಯಿನ ಪುತ್ತೂರದ ಕೋಟಿಚೆನ್ನೆಯ ಜೋಡುಕರೆ ಕಮಲ ಕುಟೋಡು ಕಿರಿಯ ವಿಭಾಗದ ನಾವಿರ್ದ ಸೊನ್ಪತ್ತ ಏಳು ಜೊತೆ ಇರಲು ಕರೆಕ್ಕೆ ಜೊತೆದು ಚಾನ್ಸ್ ಮುಗ್ಗಿದಂಡು ಬಲ್ಲುದ ಎಲ್ಲಿ ವಿಭಾಗದ ಎರ್ಲನಕಲು ಕರೆಕ್ಕೆ ಜತ್ತೊಂದುಲ್ಲೇರು ಒಂಜಿ ಪತ್ತು ಪತ್ತೊಂಜಿ ಕಮಲ ಐತ ಮುಟ್ಟ ಈ ಜಿಲ್ಲೆ ನಡತ್ತನ್ ಅಣ್ಣ ನಿಖಿಲ ಪುದಾರ್ ಬಲ್ಲೆ ಅವ ಏರು ಅಲೆಂಗಡಿ ಕೊಪ್ಪಲಣ್ಣ ಕಕ್ಕೆ ಬದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಕಕ್ಕೆ ಬದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರೆಕೆ ಜತ್ತೊಂದುಲ್ಲೇರು ಕಕ್ಕೆ ಬದವು ಕಕ್ಯ ಏರ್ ಆನಂದು ಪಂಜಾರ ಹಲೋ ಎರ್ತ ಪುದಾರ್ ಬನ್ನಿ ಯಜಮಾನ್ರ ಪುದಾರ್ಲ ಅವು ಅಣ್ಣ ಯಜಮಾನ್ರ ಪುದರ್ ಬಲ್ಲೆ. ಆನಂದ್. ಬೆಳ್ಳಾರೆ ನೆಟ್ಟಾರುಗೆ ಬತ್ತನ. ಈಗಲೂ ಬಲ್ಲು ಕೊಡ್ತೇ ಬರಡು ಕರೆಕ್ ಬಣ್ಣ ಇಡೇ ಗಂತಕ್ಕೆ ಬಣ್ಣ ಬಲ್ಲು ಪಗಾರ್ದೇ ಬರಡು. ಕೌಡೂರು ರಂಜಿತ್ ಜಯ ಭಂಡಾರನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕೌಡೂರು ರಂಜಿತ್ ಜಯ ಭಂಡಾರನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕರೆಕ್ ಜತ್ತೊಂದುಲ್ಲೇರು. ಹಲೋ ಓ ರವೀಂದ್ರಣ್ಣ ಪಲ್ಲೆ ಬಲ್ಲುದ ಇಲ್ಲಿ ಇರ್ಲೇನ ಯಜಮಾನಿಯರ್ನ ಗಮನಕ್ಕೆ ಅಂದ್ ಅಕ್ಲೇಡ್ದವರೇ ಕಂಬಳ ತಡ ಪುಡುದೊಂಜಿ ಗ್ಯಾಸ್ ಸುದ್ದಿ ಉಂಟು. ಗ್ಯಾಸ್ ಸುದ್ದಿ ಅತ್ತು ಅಂತ ಆತನು ಕೆಲವು ಕಡೆ ಅಂಚದಿಪ್ಪನಾಗ ಅಕ್ಲು ಭಾರಿ ಸುಧಾರಿಕೆ ಮಲ್ಪೊಡು ಮಲ್ಪೊಡು ಸಹಕಾರ ಕೊರಡು ಅಕಲ ಸಹಕಾರ ಅಗತ್ಯ ಉಂಟು. ಅಂದ್ ಪನ್ನೆ ಪರ್ತು ಕೊಂಜಿ ಕರೆಕ್ ಬರೋಡು ಪನ್ನೆ ಪರ್ತು ಕೊಂಜಿ ಮಂಜೊಟ್ಟೆಡು ಜಪ್ಪೊಡು ಬರೋಡಿ ಬರ್ನಗೊಂತ ಒಟ್ಟು ಬತ್ತಲ್ಲ ನಿಗ್ಲೆಲ್ಲ ಪೊರ್ಲು ಕಂಬ್ಳಗ್ಲ ಪೊರ್ಲು ಒವೇ ಎರ್ತಕ್ಲೆಗ್ ಸುರೂತ ಸಾಲಗು ಅಂದ್ ಎದುರು ಪಿರವು ಪೋವಂತೆ ಸಹಕಾರ ಮಲ್ಪೊಡು ಬುಡೋಡು ಒಂಜೇ ಒಂಜಿ ಸರ್ತಿ ದುಂಬು ಪೋಯಿನಕ್ಲು ಪಿರ ಮಲ್ಪೆರಜ್ಜಿ ಇಜ್ಜಿ ಇಜ್ಜಿ ಒಂಜಿ ಜೊತೆ ಜಾತದ ಆ ತಾರೀಕು ಪೋಯಿ ಬೊಕ್ಕ ಬೊಕ್ಕೊಂಜಿ ಜೊತೆ ಮಂಜೊಟ್ಟು ಜಾತ ನಾವು ಪೊರ್ಲಾಬುಜಿ. ಬಂಗಾಳಿ ಜೋಪಾಲ್ ದಿನಕರ್ ರಾಜ್ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್ ಏರ್ನ ಬಲದಲ್ಲಿ ವಿಭಾಗದಾರರು ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್. ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ಬಲದಲ್ಯ. ವಾ ವಾ ಬಲ್ಲ ಬಲ್ಲಗೊಲ್ಲೆ ಬಲ್ಲಗೊಲ್ಲೆ ದಿಕ್ಲೆ ಏಯ್ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ಏ ಬಲ್ಲಗೋಡು ಬಲ್ಲಗೋಡು ದಿಕ್ಲು ತಡ ತಡ ಬಲ್ ಬೆರಜ್ಜಿ ಇಜ್ಜೆ ಕೈ ಭಾಷೆ ಇಜ್ಜೆ ಇಜ್ಜಿ ಆ ಜತ್ತಿಯರನ್ನು ಜಲ್ದಿ ಬಿಡ್ರೆಂಡು ದಿಕ್ಲು ಬಲ್ಲಗೊಡ್ದೆ ಗಂತಕ್ಕೆ ಬರಡು. ನಾನು ರೋಯ್ ರೋಯ್ ದಿಲೀಪ್ ಮೂಳು ಈ ಪೇಡು ಬಳ್ಳು ಕೊಡ್ಪಾಲೆ ಆಪೆದಕಲೇರು ಏನ ಕೆಲವಕ್ಕನ ಪುದಾರ್ ಗೊತ್ತು ನಿಕ್ ನಿಕ್ಲ ಪುದಾರ್ ಪಲ್ಪಣ್ಣ ಕಲ್ಲೇರಿ ರೋಯಿ ಆ ದೇಸು ಏರ್ಲಾವ್ ಬೇಗ ಬಿಡೋಡು ಬೇಗ ಬೇಗ ಬಳ್ಳು ಕೊಡ್ದು ಆ ಪೂರ ಸರ್ವಿಸ್ ತಗಲೆ ಎಲ್ಲಿ ಎಲ್ಲಿಯ ಸರ್ವಿಸ್ ತಗಲ ಅಂದ ಪಕ್ಕ ಆ ಕೊಡು ಕೊಡು ಬಳ್ಳು ಕೊಡು ದಿಕ್ಲ ಆ ತರ ತಗಲ ಇದು ಪುದಾರು ಏನು ಇದು ಒಳ್ಳೆಯರ್ನ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳ ಬಿಡಿ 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 ಸರಿ ಉಂಟಾತ ಬಲ್ಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಅಣ್ಣ ಬಲ್ಲುದೆಯಲ್ಲಿ ವಿಭಾಗದ ಕರಕಿ ಜಬ್ಬರ ಬಾಕಿದ್ದಾಗಲೂ ಕೂಡಲೇ ಬರಡು ನಮಗ ನಮಕ ಖುಷಿ ಬತ್ಲಕ್ಕ ಕರಕಿ ಜಬ್ಬರ ಬತ್ತನ್ನ ನಾವು ಪುರ್ಲಾಪುಜಿ ಕೊಂಚ ಶಿಸ್ತಿನ ಪುರೈಗೆ ಒಂತ ಅಂಡಲ ಅವೇನು ಪರಿಗಣನೆ ಮಲ್ಪೊಡು ಬಲೆ ಚಾನ್ಸ್ ಅಕ್ಲು ಬತ್ತೇರಿ ಇಡೀಗ ಬುಡೋಲಿಯಾ ಅಣ್ಣ ಕರಕಿ ಜಪ್ಪರ ಬಾಕಿತ್ನಾಗಲು ಕೂಡಲೇ ಚೆನ್ನೈ ಜಪ್ಪರ ಬರಡು ಬೊಕ್ಕ ಚಾನ್ಸ್ ಸುರಾಣನಿಗೆ ಕರಕಿ ಜಪ್ಪರ ಮೂಲ ಅವಕಾಶ ಇಜ್ಜಿ ಕಡಂದಲದಾಗಲು ಒಂಜಿ ಪಂದ್ ಬೋತೇರು ಸುದರ್ಶನ್ ರೇ ಒಂಚೂರು ಆಗಲ ವಾಹನ ಸಮಸ್ಯೆ ಆತನ್ಗೆ ಸರಿ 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 ಅಂಚ ಬರ್ನಕ ಒಂಚೂರು ತಡ ಆತನ್ರೆ ಬರ್ಪೆ ಅಂತ ಪಂತೇರು ಕಡಂದಲೆ ಮುಡಾಯಿ ಬಿಟ್ಟು ಪಣ್ಣಾಗ್ಲು ಬರಡು ನಂದು ಪಂತೇರು ಪಣ್ಣಡ ನಮ್ಮ ಒಂಜಿ ರಿಯಾಯಿತಿ ಉಂಟು ನಂದು ಒಂಜಿ ಎಲ್ಲಿಯ ರಿಯಾಯಿತಿ ಮಲ್ಪೋಡತ್ತ ಅಂದು ಅನಿವಾರ್ಯ ಕಾರಣ ವಾಹನ ಒಂಚೂರು ತೊಂದರೆ ಆದ ಬರ್ನಕ ತಡ ಆತಂದ್ರೆ ಬತ್ತೇರಿತ್ತೆ ಕಟ್ಟು ಎಂದು ಪಂತೇರು ಪಕ್ಕ ಕಟ್ಟುದು ಬರಡು ನಂದು ಬಲೆ ಬಲೆ ಪಲ್ಲೆ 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 ಜತ್ತಿ ದಿಕ್ಲು ನೂಜಿಪಾಡಿ ದಕ್ಲು ನೂಜಿಪಾಡಿ ದಕ್ಲು ತಡ ಬಲ್ತೋದಲ್ಲ ದಿಕ್ಲು ಜತ್ತಿ ನಿಜ ಮಂತರಾವ ಬಿಡಿ ಬಿಡಿ ಬಲ್ಲೆ ಬಲ್ಲೆ ಕೊಯ್ಲಾ ಬೊಟ್ಟು ಮಜಾಲ್ ನಿವಾಸ ರಮೇಶ್ ದಾಸೇರ್ನ ಕೊಡ್ತೇನೆ ಸರಿ ನೂಜಿಪಾಡಿ ದಕ್ಲು ಚಂದ್ರಶೇಖರ ದಾಸೇರ್ನ ಕೊಯ್ಲಾ ಬೊಟ್ಟು ಮಜಾಲ್ ನಿವಾಸ ಚಂದ್ರಶೇಖರ್ ಚಂದ್ರಹಾಸ ದಾಸೇರ್ನ ನೂಜಿಪಾಡಿ ನೂಜಿಪಾಡಿ ಚಂದ್ರಹಾಸ್ ಹೊಳ್ಳರ್, ಚಂದ್ರಶೇಖರ್ ಹೊಳ್ಳ. ಏರು ಇದು ಪುತ್ತೂರ ರೋಯ್ ಇದು ಏರು ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕ್. ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕ್ ಬುಡೋಡು ನಿಕ್ಲು ಬೇಗ ಪಿರವು ದಿಕ್ಲು ಬಲ್ಲು ಕೊಡ್ದು ತಯಾರಾವಡು. ಹಲೋ ಸುದರ್ಶನ್ ಜತ್ತಿಯರು ತಡ ಮಲ್ತಕ ತೋಜ್ಜ ಒಂಚೂರು ತಡ ಮಲ್ಪೇರು ಮಗಳು ಅಂದಂದವು ಅದು ಪೊರ್ಲು ಲಾಪಜಿ ಇಂಚಿಟ್ಟು ಪೋಯ್ಲೆಕ್ಕರ ಅಂಚಿಟ್ಟು ಬರೋ ಒಂದು ಇಪ್ಪೋಡು. ಪಲ್ಲೆ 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 ಕೊಡ್ತೇನೆ ಅಣ್ಣ. ಬಲ್ಲುದೆಯಲ್ಲಿ ವಿಭಾಗದ ಕರಕ್ಕೆ ಜಪ್ಪರ ಬಾಕಿ ತಂದ ಕೂಡಲೇ 2 ನಿಮಿಷದ ಅವಕಾಶ ಕೊರ್ಪ. ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕ್ ಬಲ್ಲದಲ್ಲಿಯ ಕರಕ್ಕೆ ಜತ್ತ ಮಿತ್ತು ಬತ್ನಗಳು ಚಾನ್ಸ್ಗೆ ನೇರವಾದ ಆ ತಾರೀಕು ಬೋಡು. ಬೋಲೆ ಬಲ್ಲಗೋಡು ಬೋಡು ನಂದು ಚಾನ್ಸ್ಗೆ ಗಿಡಪರ ಆ ತಾರೀಕು ಬೋಡಣ್ಣ. ಕರಕ್ಕೆ ಜತ್ತ ಮಿತ್ತು ಬತ್ನಗಲು ಕೂಡ ಬಾರಿ ದೂರ ಪೋಂಡ ತಡಾಪಣು ನೀರು ಪಾಡ್ದು ಸೀದಾ ಆ ತಾರೀಕೆ ಪೋಡು. ಓ ಅಣ್ಣ ಬಲ್ಲುದೆಲ್ಲ ವಿಭಾಗದ ಕಡನ್ನಲ್ಲೇ ಮುಡಾಯ್ಬೆಟ್ಟು ತಗಲು ಬುಡ್ದು ಬಾಕಿ ತಗಲು ಏರು ಬಾಕಿ ಇಲ್ಲಾರು ಕೂಡಲೇ ಬರಡು. ಅಕೇರಿದ 5 ನಿಮಿಷದ ಕಾಲ ಅವಕಾಶ ಉಂಟು. ಬೊಕ್ಕನಿಗಳು ಬತ್ತಾರ ಚಾನ್ಸ್ ಗಿಡಪರ್ನ ಆ ತಾರೀಕು ಬೋಡು. ಮಂಜೋಡಿ ಜಪ್ಪರ ಅವಕಾಶ ಇಜ್ಜಿ ಸಮಿತಿದ ನಿರ್ಧಾರಣಿಗಳೇ ಬಂತ. ಓ ಪುದಾರ್ ಒಂದು ಸಾರಿ ಪನ್ನೋಡಗುಲು ಅರ್ಧಂಬರ್ಧ ಪಂಡೆಡ್ಡ ಬೊಕ್ಕ ನಮ್ಮ ಪನ್ನಾಗ ಹೆಚ್ಚು ಕಡಿಮೆ ಅಂಡ ಬೇಜಾರಪ್ಪನಗ್ಲಿ. ಅನಂತಾಡಿ ಚಂದ್ರಶೇಖರ್ ಗಿಡಪ್ಪನಾರು ಎರುತ್ತ ಬುಧಾರು ಪನ್ಪುಜೇರಗಳು. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲುದೆಲ್ಲ ವಿಭಾಗದಲ್ಲೂ ಕರೆಕ್ಟ್ ತಂದುಳ್ಳೇರಿ. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲುದೆಲ್ಲ ವಿಭಾಗದಲ್ಲೂ ಅನಂತಾಡಿ ಗಣೇಶ ನಾರಾಯಣ ಆಚಾರ್ಯನ ಜತ್ತಿಯರ್ಲು. ಅಡಿಗೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಬಲದಲ್ಲಿ ವಿಭಾಗದ ಜತ್ತಿಯರ್ಲು ಕೋಟಿಗರಡು ಬರಂದಿಪುರ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್. ಇದು ನೂಜಿಪ್ಪಾಡಿ ಬಿ ಬುಡೋಡು ರಪ್ಪ ಬುಡೋಡು ತಿಂಗಳು ಬಲ್ಲ ಮತ್ತೆ ಕೊಟ್ಟು ಬಾರಿ ಸೋಗಡೆ ತಯಾರಾದ ಬತ್ತೇರು. ಹಾಂ ಸರಿ ಉಂಟು. ಪಲ್ಲೆ ಪಲ್ಲೆ ಪರುಳೆ ಎತ್ತಾಡಿ ಬಲ್ಲುದ ಎಲ್ಲೇ ವಿಭಾಗದ ಚಾನ್ಸ್ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಕರೆಕೆ ಜಪ್ಪರ ತಯಾರಾದ ಬರೋಡನ್ನ. 35ನೇ ವರ್ಷದ ಪುತ್ತೂರದ ಇತಿಹಾಸ ಪ್ರಸಿದ್ಧವಾಯಿನ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಗೂಡು ಬತ್ತಿನ ನಾವಿರ್ದ ಮಲ್ಲ ವಿಭಾಗದ ಎರಲೇನ ಯಜಮಾನರನಾಗ್ಲೇನೆ ಎರಲೇನ ಗಿಡಪ್ಪನಾಗ್ಲೇನೆ ಅಂಚನೆ ಒಟ್ಟುಡು ಬತ್ತಿನ ಮಾತ ಪರಿಚಾರಕರ ವರ್ಗದಾಗಲೇನೆ ಉಡಲ್ ದಿಂಗಿದು ಎತ್ಕೊನೊಂದುಲ್ಲ. ನೂಜಿಪಾಡಿ ಬಿ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲುದೆಲ್ಲ ವಿಭಾಗದಲ್ಲಿ ಕೋಟಿಗರಡು ಬಂದಿಪ್ಪುನ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳ ಬಿ. ನಾವಿರ್ದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನಗಳು ದಯವಿಟ್ಟು ಗಮನಿಸೋಡು. ಬಲ್ಲುದ ಎಲ್ಲೇ ವಿಭಾಗದ ಎರಲಿನ ಕರೆಕ್ಕೆ ಜತ್ತೊಂದುಲ್ಲ ಚಾನ್ಸ್ ಮುಗ್ಗಿನ ಕೂಡ್ಲೆಗಿ 3 ಗಂಟೆಗೆ ನಿಗ್ಲಿ ಪಂತ ಚಾನ್ಸ್ ಬುಡೋಲಿಯಾ ಬುಡಲಿ ತತ್ತಕರ್ರೆ ಬರಲ್ಲ ಇರಲ್ಲ. ಹಾ ಹುಲ್ಲೇರು ಹುಲ್ಲೇರು ಒಂದು ನಿಮಿಷ ಅನ್ಪ ಮುಲ್ ಜಪ್ಪರ ಹುಲ್ಲೇರು ಪೂರ ಜತ್ತಾತಜಿ. ಬಾರಾಡಿ ಮೌರ್ಯ ಗೌತಮ್ ಶೆಟ್ರು ಅವೋ ಅವೋ ಕೊಂಡಾನ ಕೊಂಡಾನ ನಮ್ಮ ಜವಣೇರ್ನ ಕೋಟಿ ಕರಡು ಬಂದಿಪ್ಪನ ಕೊಂಡಾನ ನಮ್ಮ ಜವಣೇರ್ನ ನಮ್ಮ ಜವಣೇರು ಕಾಂತಾರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟರ್ ಬೂಡೋಡು ದಿಕ್ಕಲು ಮೂಡುಬಿದ್ದು ಹೊಸ ಬಿಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೆರ್ನ ಎರಡು ಜೊತೆರ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೆರ್ನ ಒಂದಿನ ನಂಬರ್ದ ಮೂಡುಬಿದ್ರೆ ಹೊಸಬೆಟ್ಟು ಬರ್ಕೆ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿ ವಿಭಾಗದ ಎರ್ಲು ಕರೆಕೆ ಜಾತುನ್ಲರು ಕರಿನ ಕಮಲದ ಒಂಜನೇ ಬಹುಮಾನದ ತೀರ್ಪು ನಂದಿಕೂರದ ಕಮಲೋಡು ಬಲ್ಲದ ಎಲ್ಲಿ ವಿಭಾಗಡು ಉದಾಹರಣಂತ ಬದಲಾವಣೆ ಇಪ್ಪು ಒಂದನೇ ಬಹುಮಾನದ ತೀರ್ಪಡೆನ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೆರ್ನ ಎ ಬೊಕ್ಕ ಬಿ ತಡ ಮಲ್ತೇರು ಮಾತ್ರ ಜಪ್ಪಿಯರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟರ್ ಜತಿಯಲ್ಲೂ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಹಾಸ ಸನ್ಲೆರ್ನ ಜತ್ತಿಯರ್ಲಿತ್ತೆ ಎ ಬಿ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ್ ಶನಿಲೇರ್ ಜತ್ತಿಯನ್ನು ತಯಾರಾಗುವುದಿಲ್ಲ. ಕಕ್ಕೆ ಬದು ಕಕ್ಯ ಕಾಮಧೇನು ಭಾರತರಾಜ ರೈಕಲು ಪಲ್ಲೆ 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 ಪೊರಡು ಅಡೆಗೆ ಅಡೆಗೆ ಸರಿ ಮಂತೋಣ್ ಸರಿ ಮಂತೋಣ್ ನಿಗಲು ಅಣ್ಣ ಕಕ್ಕೆ ಬದೋ ಕಕ್ಕೆ ಕಾಮಧೇನು ಭರತ್ರಾಜ್ ಶೆಟ್ಟಣ ಬಲದಲ್ಲಿ ಇರಲು ಕೋಟಿಕಾಟ ಬರ್ದಿಪ್ಪಣ ಕಕ್ಕೆ ಪದವು ಕಕ್ಕೆ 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 ಹಲೋ ಓ ಅಲ್ವಾ ಬಲ್ಲದಲ್ಲಿ ಜಪ್ಪರ ಬಾಕಿ ಇಲ್ಲೇರ ಉಲ್ಲೇರು ಉಲ್ಲೇರು ಕರೆಕ್ಟ್ ಒಂಜಿ ಎರಡು ಜೊತೆ ಉಲ್ಲ ಮಂಜೆಟ್ಟಿ ಒಂಜಿ ಎರಡು ಜೊತೆ ಉಲ್ಲ ಒಂದ್ ಜೊತೆ ಬರ್ರೆ ಉಂಡು ಅಂಚಾದ ಚಾನ್ಸ್ ದಾಗಲು ಅವಳು ಉಂತಾಡು ಚಾನ್ಸ್ ದಾಖಲೆ ಉಲ್ಲಾಯ ಬರ್ತದೇರು ಅವಳು ನಿರೇಲು ಉಂಡತ್ತ ಒಂಜಿ ಒಂಜಿ ಬಾಲ್ ದಾಖಲೆ ರಡ್ಡು ಮೂಜಿ ಬಾಲ್ ದಾಖಲೆ ಬಿದೇ ಇಲ್ಲೇರು ನಮ್ ದಾದಾ ಅಲ್ಪ ಮೊಗ್ಲು ಬರ್ನಾಗ ತಡ ಮಲ್ತೇರಿ ಬತ್ತೇರಿತ್ತೆ ನಾನೊಂದು ಬಿಡ್ಲೆ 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 ಸರಿ ಮತ್ತೆ ಸರಿ 5 ನಿಮಿಷದ ಕಾಲಾವಕಾಶ ಕೊಡ್ತಾ 5 ನಿಮಿಷದ ಬೊಕ್ಕೆ ಇರಲ ಬತ್ತೆಡ್ಡ ಆ ತಾರಕ್ಕೆ ಬರಡು ಮುಲ್ಪ ಬಿಡ್ತಿ ಜಪ್ಪನ್ ಅದೇ ದಾಸರ ನಾನು ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಲದಲ್ಲಿ ಈ ಭಾಗದ ಇರಲು ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನು ಕೌಡೂರು ಜಯಭಂಡಾರನ ಬಲದಲ್ಲಿ ಇರಲು ಕೋಟಿಕಟ್ಟ ಬಂದು ಪುನಃ ಕೌಡೂರು ರಂಜಿತ್ ಜಯಭಂಡಾರನ ಕೌಡೂರು ರಂಜಿತ್ ಜಯಭಂಡಾರನ ದಾಸರೇ ಬಲದಲ್ಲಿ ಈ ಭಾಗದ ಇರಲು ಅವ್ಯಾರನ ಬದರ್ ಬಲ್ಲೆ ಓ ಅಲ್ಲ ಇತ್ತೆ ಬಿಡ್ಲೆಕ್ಕ ಬರೋಡು ಆ ಕೊಂಚ ಪೊರ್ಲುಂಡು ಚಂದ್ರಶೇಖರ್ ದಾಸರನ ಬಲದಲ್ಲಿ ಇರಲು ಒಲ್ತಾ ಮುಕ್ರು ಮಜಲ್ ಹಾ ಆ ಪುದರ್ ಬಲ್ಲೆ ಪುದರ್ ಬಲ್ಲೆ ಏರು ಅಣ್ಣ ಬಲ್ಲುದೆಯಲ್ಲಿ ಈ ಭಾಗಡು ಕಡೆತ 5 ನಿಮಿಷದ ಕಾಲಾವಕಾಶ ಕೊಡ್ತಾ ನನ್ನ ಬತ್ತಾರ ನನ್ನ ನೇರವಾದ ಚಾನ್ಸ್ ಗಿಡ ಪರಪೋಡು ಹಲೋ ಓ ಓ ಆಂಡತೆ ಅತ್ತ ಮೊಕ್ಕಲೊಂಜಿ ಆ ತಾರೀಕು ಬತ್ತೆಡ್ಡ ಕರೆ ಖಾಲಿ ಆನಂದ ನಮ್ಮ ಚಾನ್ಸ್ ಶುರು ಮಲ್ಪುನೆ ಬೊಕ್ಕ ಬತ್ಪುನಕಲ ಬೊಕ್ಕ ಆ ತಾರೀಕು ಒಂಜಿ ಲೀಸ್ಟ್ ಬತ್ತಲ್ಲ ಅಂದ ಅಂದ ಮೂಲ ಜಪಾರ ಬಿಡ್ಪು ಜಂಗು ಚಾನ್ಸ್ ಶುರು ಆಯ್ಬೊಕ್ಕ ಒಂಜಿ ಬಾಲ್ ದಾಖಲೆ ಚಾನ್ಸ್ ದಾಖಲೆ ಬಾಕಿ ಇಲ್ಲ ಅಂದೆ ಚಾನ್ಸ್ ಶುರು ಆಯ್ಬೊಕ್ಕ ಒವ್ವೇ ಕಾರಣಕ್ಕೂ ನೆಟ ಜಪಾರ ಇಜ್ಜಿ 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 ಗೋಪಾಲಣ್ಣ ಮಿತ್ತು ಬತ್ತಾಡು ಚಾನ್ಸ್ ಪ್ರಾರಂಭ ಆನಂದ ಅಲ್ಪ ಜಪ್ಪರ ಅವಕಾಶ ಇಜ್ಜಿ ಗೋಪಾಲಣ್ಣ ಬೊಕ್ಕ ಆರ್ನ ಒಟ್ಟುಡಿತ್ತು ನಂಜಿ ಎರಡು ಮೂರು ಜನ ಪರುತೂಪುನ ಮತ್ತೆ ವ್ಯವಸ್ಥೆದಾಗಲು ಅಡಿಗೆ ಸಾಧಾರಣ ಆಗ್ಲಿರ ಅಂದಾಜಾಂಡು ನಾನು ಇತ್ತಿಂದ ಉಂಜತೆ ಮಾತ್ರ ಅಗಲು ಪಣದು ಬೋತೇರು ತಡ ಪುಣ್ಮಣದು ಅಗಲು ಚಾನ್ಸ್ ಬರ್ತು ಬರುವೇರು. ನಾವು ಏರ್ನ ಬಲ್ಲೆ ಪುದರ್ ಬಲ್ಲೆ ಕೋಟಿ ಕಟ್ಟಿ ಪುನಃ ನಾ ದಿನೇಶ್ ಅವರ ಇಂಚಿ ಬಲಣ್ಣ ಏತ ಜತೆ ಅಣ್ಣ ತೂಕವ್ರ ಉಂದೇರ್ನ ಉಮ್ಮ ಅಂದ ಪುದರ್ ದೀತಜ ಆ ಬಂಟ್ವಾಳ ಅಂಟಾಡಿ ನಿಖಿಲ್ ಕುಮಾರ್ ನಿಗೆ ಬೇಕಾದ್ರೆ ಏನಂದಿಲ್ಲ ರವೀಂದ್ರಣ್ಣ ಅದಾ ಒಂಜಿ ಪುದರ್ ಪಂಡ್ರಲೆ ಪುದರ್ ಪಂಡ್ರಲೆ ಅಗುಲ್ ಬಂಡ್ಜೆಡ್ ಬರ್ಪುನದ ಹೋಚ್ ಬುರ್ದು ಮುಕ್ಕಾಲು ಪೋಯಕ್ಕ ಒಂಜಿ ಹುಡುಗಿ ಬತ್ತ ಬಂಡಿ ಬಲೆ ಹೊಸಬೆಟ್ಟು ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಾಲಿನ ಬಲದಲ್ಲಿ ಕೋಟಿ ಕರೆಕ್ಟ್. ಹಲೋ ಓ ಬಿಡೊಂದುಲ್ಲೇರಾ ಜತ್ತಿ ಇರ್ಲು ನಂದು ಬಲ್ಲದ ಚಾಂತಾಗಲು ತಯಾರಾತೇರು. ಹಾ ಹಾ ಎಂಚ ಬುಡ್ಪಾಡ್ರೋಲ್ಯಾ ಸ್ಕೈ ವ್ಯೂ ಉದಯ ಹಾ ಹಾ ಅದು ನಿಗುಲ್ತಾ ಇರತ್ತ ಅಗುಲ್ ಪೋಪೇರು ನಿಗುಲ್ ಹಾ ಬಾವು ಹಾ ಬಲೆ ಬಲೆ ನಾಯರ್ ದಾಖಲೆ ಬಲೆ ಪಾಲ್ ದಾಖಲೆ 25 ಜೊತೆ ಹೋಗೋ ನಾಯರ್ ವಿಭಾಗದ ನೀವು ಚಾನ್ಸ್ ಬಾಕಿ ಆತನ್ರಿ ಬತ್ತೇರಾ ಬತ್ತೇರಿ. ಜೈ ತುಳುನಾಡು ಜೈ ತುಳುನಾಡು ಪುತ್ತೂರು ಬಟ್ಟಿಯಾಡಿ ಸರ್ವೆ ಕಿಶೋರ್ ಭಂಡಾರನ ನಾಯರ್ ದೆಲ್ಲಿಯರ್ಲು ಪಟಕ್ಕ ಬಿಡೋಡು ಬಲೆ 25 ಜೊತೆ ನಾವು ಬಲ್ಲುದ ಇಲ್ಲಿ ವಿಭಾಗದಲ್ಲೂ ಕರೆಕ್ಕೆ ಜಾತಿಯರು ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನ ಬಜಗೋಳಿ ಪ್ರೇಮನಿಲಯ ಹರ್ಷ ಸುಂದರ್ ಶೆಟ್ಟನ 80 ಬಡಗುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೇರ್ನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 1 ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದ ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಶೆಟ್ಟನ ಬೆಳ್ಳಾರೆಯ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲಿಯರ್ನ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳರ್ನ 1 ನಂಬರ್ದ ಅಂಚನೆ 2 ನಂಬರ್ದ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಳ್ನಾಡ್ಕ ಗಿರಿಜಾ ನಾಯ್ಕಿಯರ್ನ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರನ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್ಯರ್ನ ಕೊಂಡಾಡ ನಮ್ಮ ಜವಣರ್ನ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಕಾಂತಾವರ ಬಾರಾಡಿಬೀಡು ಮೌರ್ಯ ಗೌತಮ್ ಶೆಟ್ಟನ ಕಕ್ಕೆಬದವ್ ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಕೌಡೂರು ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ನ ಬಲದಲ್ಲಿ 1 ನಂಬರ್ ತೆರಲು. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ 1 ನಂಬರ್ ತೆರಲು. ಕೊಯ್ಲಾ ಬಟ್ಟು ಮಜಲು ನಿವಾಸ ಚಂದ್ರಶೇಖರ ದಾಸರ್ನ ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ ಎ ಮೂಡುಬಿದ್ರೆ ಹೊಸಬೆಟ್ಟು ಬಿ. ಕೂರ್ನಾಡುಗುತ್ತು ಭಂಡಾರಮನೆ ಸ್ವಯಂ ನಾಯ್ಕರ್ನ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ 25 ಜೊತೆ ಬಲ್ಲುದ ಜೈ ತುಳುನಾಡು ಬಟ್ಟಿಯಾಡಿ ಪುತ್ತೂರು ಬಟ್ಟಿಯಾಡಿ ಸರ್ವೆ ಕಿಶೋರ್ ಭಂಡಾರನರ್ಲು. ಜೈ ತುಳುನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನ ನಾವಿರದ ಎಲ್ಯ ಯಾಕಡೆ ಬಾಕಿ ಆತನ ಕರಿಣ ಕಮಲದ ರಡ್ನೇ ಬಹುಮಾನದ ತೀರ್ಪಡೆಯರು 11:72 ಆನಂದ್ ಕರಿಣ ಕಮಲದ ರಡ್ನೇ ಬಹುಮಾನ ದಾಖಲು 11:72. ಸೊನ್ಪತ್ತ 7 ಜೊತೆ ನಾವಿದ್ದ ಎಲ್ಲೆ ವಿಭಾಗಡು 25 ಜೊತೆ ಬಲ್ಲುದ ಎಲ್ಲೆ ವಿಭಾಗಡು. ಹಲೋ ಓ ಬಲ್ಲದಲ್ಲಿ ವಿಭಾಗ ಚಾಂತರ್ಲು ಚೆನ್ನೈ ಕರೆಕ್ಟ್ ಅಂದ ಬರಡು 80 ಬಡಗೆ ಬೆಟ್ಟು ಕಲ್ಲಪಾಪು ಶೇಖ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾಂತರ್ಲು ಚೆನ್ನೈ ಕರೆಕ್ಟ್ ಆತಿ ಕೋಟಿ ಕ್ಯಾರೆಟ್ ಜತ್ತಿ ಇರಲು ಮೂಟಭದ್ರ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಾಲಿನ ಬಲ್ಲದಲ್ಲಿ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪ ತಕಲಿ ಅಲ್ಪರ್ದೊಂಜಿ ಲಿಸ್ಟ್ ಬರೋಡು ಈ ತಾರೀಕು ಬತ್ತನು ಅವೇ ಮೂರು ಮತ್ತ ಪೋಸ್ಟ್ ಮತ್ತ ಬಾರಿ ಸ್ಪೀಡ್ ಅತ್ತಿ ಬಾರಿ ಬೇಗ 122 ಜೊತೆ ಇರಲು ಇತ್ತು ನೊಟ್ಟ ನಾವಿರ್ದ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗಡು ಕಿರಿಯ ವಿಭಾಗಡು ಭಾಗವಹಿಸದ 25 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 97 ಜೊತೆ ಅಂದ ಮಕ್ಕಳೇನು ಜಪರ ಆತನ ಹಲೋ ಹಲೋ ಚಾಂಚಾಲ ತಯಾರಾತ ಜಬಡ ಹೊರ್ಚಿ ಒಂದು ನಿಮಿಷ ಬಲ್ಲು ಕೊಡ್ತಾತನು ಆವಾ ಅಗುಲು ಪಣದು ಬೋತ್ ಅಗುಲು ಕಡು ಕಾಡು ಬಾಣಾರನತ್ತ ಕಡಂದಲೆ ಹಾ ಕಡಂದಲೆದ ತೂರುಂತುಲೆ ಒಂಜಿ ಜೊತೆ ಬರಡು ಹಾ ಪುದರ್ ಎಂಟ್ರಿ ಮಲ್ದಂಡು ಪಾಸ್ ಅಂಗಲ ಕೈಟುಂಡು ಆ ಒಂಜಿ ಜೊತೆ ಬತ್ತಿ ಹಲೋ ರವೀಂದ್ರಣ್ಣ ಓ ಓ ಜಬಡ ಜಬಡ ಹೊರ್ಚಿ ಇಜೆ ಜಪಡೋಜಿ ಅಂಚ ಜಪಡೋಜಿ ನಮ್ಮ ಬೋರ್ತಾರೆ 80 ಬಡಗ ಬೆಟ್ಟು ಕಳ್ಳ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದೆಲ್ಲ ಚಾಂತೇಲು ಚೆನ್ನೈ ಕಟ್ಟ ಬಂದಿಪ್ಪಣ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲುದೆಯಲ್ಲಿ ವಿಭಾಗದ ಚಾನ್ಸೇರ್ಲು ಚೆನ್ನೈ ಕರಡು ಬಂದಿಪ್ಪಣ 80 ಬಡಗು ಬೆಟ್ಟು 12:66. ಹಲೋ ಒಂಜಿ ಜತೆಯರು ಜಪ್ಪು ಅವೇ ನಾನು ಜಪ್ಪಳೆ ಜಪ್ಪಳೆ ಜಪ್ಪಳಲಿ ಅಗುಲು ಪಣದು ಬೋತ್ನಾಗುಲು ಅಂಚ ಅದು ಒಂಜಿ ವಿನಾಯಿತಿ ಅವು ಕಡಂದಲತ್ತೆ ಪುದಾರಡೊಂಚೂರು ಬದಲಾವಣೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರನ ಬಲೆ ಬಲೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರನ ಬಲುದೇಲಿ ವಿಭಾಗದಲ್ಲಿ ಕರೆಕ್ ಜತೆ ಒಂದುಲ್ಲೇರು ಅಡೆಗೆ ಆಣ್ ತೋಜೋಡು 25 ಜತೆ ನನ್ನ ಏರಿಗಳ ಮುಲ್ಪ ಜಪ್ಪರಜ್ಜಿ 122 ಜತೆ ಕಿರಿಯ ವಿಭಾಗಡು ಸೊನ್ಪತ್ತೇಲೆ ನಾವೇರ್ದೆಲ್ಲಿಯ ಹಲೋ ಓ ಮೂಡಬದ ಹೊಸಬಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಲೀಲನೆ ಬಲದಲ್ಲಿ 2ನೇ ನಂಬರ್ ತಿರಲು ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸನಿಲರ್ನ ಹಲೋ ಸಾಧು ಸನಿಲರ್ನ 2ನೇ ನಂಬರ್ ತಿರಲು. ಹಲೋ ರವೀಂದ್ರಣ್ಣ ಓ ಓ ಓ ಮುಕ್ಕಲೋಜಿ ಪಣ್ಣೆಗೆರಿ ಆಯ್ತು ನನ್ನ ಏರು ಮಂಜೋಟಿ ಬತ್ತನ ಅವಕ್ಕೆ ಐದಾತನು ಮುಕ್ಕಲೋಜಿ ಪಂತೆರ ತಗಡು ನಂದು ಯಾಕಡೆ ಪಂತನಾಯ್ಕ ಒಂಜಿ ವಿನಾಯಿತಿ ಆತೆ ಬುಂಡ ಮಂಜೋಟಿ ತಲ್ಪ ಬರ್ರೆ ಜಿತ್ತಡ್ಡಲ್ಲ ಚಾನ್ಸ್ ಹೇಳು ಮತ್ತೆ ಕರೆಕ್ಟ್ ಉಂಟದ ಅನ್ನಂದು ಚಾನ್ಸ್ ಮಾತ್ರ ಒಟ್ರಾ ಸಿಜ್ಜಿ ನಾನು ಅನ್ನಂದು ಖಂಡಿತ ಬಲೆ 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 ಅಕಲು ದಾಯ ಅಲ್ಲಿ ಉಂಟವನೆ ಪೋಲೆ ಪೋಲೆ ಬಲ ತಡ ಆತಡು ಬಲೆ ಅನ್ನ ಕಡಂದಲೆ ಭುವನೇಶ್ ಅಣ್ಣ ಅವು ಚಾಂತೇರ್ಲ ತಾತ ಒಲ್ಲಿ ಯಾನೆ ಒಲಿರಂ ಕಾರ್ಕಳ ಯಕ್ಷಧ್ವನಿತ ಕಂಬಳದ ಬಾರಿಮಲ್ಲ ಅಭಿಮಾನಿ ಒಲೇರಿಯನ್ ಮೆಂಡೊನ್ಸ ಅಣ್ಣ ಬೈ ಪುತ್ತೂರ್ದ ಕೂಟೋಗ ಬದ್ನವಣಪ್ಪ ಕಂಬಳೋಡು ಪಾಲ್ಪಡಂಗುಲ್ಲೇರು. ಹಲೋ ಓ ಲಿಸ್ಟ್ ಕಳಪ್ರಿಯಾರ ಬತ್ತಂದ ಐಟೊಂಜಿ ಪುದಾರ್ ಬದಲನೆ ಮಲ್ಪುಡವಾ ಬತ್ತನ ಲಾಸ್ಟ್ the ಪುದಾರ್ ಕಡಂದಲತ್ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣರ್ ಬರೆ ಹೊಡಿರಲ್ಪ ಕಡಂದಲೆ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ರಾಜೇಶ್ ಪಾಣರ್ನ ಬರೆ ಹೊಡು ಬರೆ ಹೊಡು ಇತ್ತ ಬರೆ ಅಂದಂದು ಕಡಂದಲೆ ಪುದಾರ್ ಚೇಂಜಿ ಶಿಬರೂರು ಮುಟ್ಟಿಕಲ್ ಅವೇ ಸರಿ ಮಲ್ತ್ ಕಡೋಡಿಯ ಕಡೋಡಿಯ ಕುಡಂಜಿ ಲಿಸ್ಟ್ ಕಡೋಡಿಯ. ಹಲೋ ಓ ಅವು ಕಡಂದಲ ಮುಡಿಯ ಬೆಟ್ಟ ಶಿಬಾರೂರು ಮುಟ್ಟಿಕಲ್ಲ ಶಿಬರೂರು ಮುಟ್ಟಿಕಲ್ ಯಾಕಡೆ ಕಡಂದಲ ಅಂತ ಬರೀತಾನೆ ಇತ್ತ ಶಿಬರೂರು ಸರಿ ಮಲ್ತಿದ್ದೆ ಕಡಬಡಿ ಎತ್ತಲ್ಲ ಬತ್ತೇರ್ತುಲೆ ಸೆಟ್ ಅಡಬಳಿ ಸೆಟ್ರು ಬತ್ತೇರ್ದಲ್ಲ ವಾ ವೇಗೋಡು ಬತ್ತೇರ್ತುಲೆ ಆರೆ ಇತೋರ್ತೆ ಒಂಜಿ 100 ಕಿಲೋಮೀಟರ್ ಆಂಡಾರ ಅಂಚಿಂಚಿ ಪೋದು ಕಾಂಡೆಡ್ ಬೊಕ್ಕ ಮುರಾನಿ ಮೂಜಿ ನೋಡಿಂಚಿ ಮೂಲು ಕರೆ ತಲುಪೊಲ್ಲೇರಾರು ಉಪ್ಪಿನಂಗಡದ ಕಂಬಳಲ್ಲ ಪುತ್ತೂರ್ದ ಕೋಟಿಚೆನ್ನ ಕಂಬಳೋಡು ಬಾರಿ ಮಲ್ಲ ಜವಾಬ್ದಾರಿ ಯಾರಿಗೂ ಅಣ್ಣ ನಿಕ ಜತ್ತಿಯಲ್ಲ ದಡ ಮೆಂಬರ ಜಂಜೆ ದುಂಪಿರ ಬಾರಿ ಅಜ್ಜಿ ಅಡೇಗೆ ಉಂಟಾಡು ಬಲೆ ಚಾನ್ಸ್ ಗಿಡಲಿ. ಸೆಟ್ರ ಈ ಈ ಮೇಟ ಬರೋಡು ಲಿಸ್ಟ್ ಬತ್ತು ನಾನಾ ಈ ಮೇಕ್ ಬತ್ತದು ಏರ್ಗಡೆ ಬರು ಮಾಂಗಾಜ ಸತ್ಯಶ್ರೀ ನಿಲಯ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಧನ್ವಿ ಲಿಖಿತ್ ಕುಮಾರನ್ ಹಾ ಕುರ್ನಾಡ್ ಗೊತ್ತು ಸೋಮನಾಥ್ ಕುರ್ನಾಡ್ ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕನ ಬಲದಲ್ಲಿ ಜತ್ತಿಯರ್ಲು ಕೋಟಿ ಕಟ್ಟು ಬಂದಿಪ್ಪಣ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಸ್ವಯಂ ನಾಯ್ಕರ್ನ ಅದೇ ಸ್ವಯಂ ನಾಯ್ಕರ್ನ ಆನಂದ್ ಆನಂದ್ ಲಿಸ್ಟ್ ಬರ್ತನ ಈ ರೈಟ ದಾಯಿ ಬರ್ಪಣ ಬೇರೆ ಒಂಜಿ ಸುತ್ತು ಬರೋಡತ್ತ ಇರಿ ಓ ನೆಟ ಬರ್ತಾರ ನನ್ನ ನೆಟ ಕೊರ್ರಾ ಪೂಜಾ ಏರಿ ಆರು ಚೀಟಿ ಬತ್ತೊಂದು ಅಲ್ಪ ಗೇಟ್ ಬರಲಾಗಿದೆ ಆಮೇಟೆ ಮಾರ್ಗೋಗಾದು ಅವು ಇರೇ ಮಂಡೆ ಬಿಡ್ತಿ ಆರು ಎಂಚ ಅಣ್ಲ ಒಲ್ಪ ಅಣ್ಲ ಎದಗಣ್ಲ ಬರ್ಪೇರು ಓ ನೆಟ ಸರ್ತ ಬತ್ತನ ಇಡೇಗೆ ಎತ್ತು ಒಂದು ಓಡೋಡೆ ಬೋದು ಒಯ್ಟೆ ಒಯ್ಟೆ ಬೋಂಡು ಕೇರಳ ಇದೇಗಲ ಎಂಕಲ ಗೊತ್ತಿತ್ತು ನಡು ಜಾಸ್ತಿ ಪುತ್ತೂರು ಕಂಬಳದ ಅದೇ ಗೊತ್ತುಂಡು ಕುಡ್ಲದಾಕಲ ಪುತ್ತೂರು ಬತ್ತು ಮಂಡೆ ಮಂಡೆ ಚಾಲ್ ಕೊಡ್ತೀರಿ ಎಲ್ಲ ಬಯ್ಯ ಮುಟ್ಟ ಕಂಬಳ ಮುಗಿ ಮುಟ್ಟ ಆರೇ ಊರಿ ತಿಕ್ಕು ನಮ್ಮ ಕರೆಕ್ಟ್ ತಿಕ್ಕು ಬರ್ತಾರೆ ಮಾಂಗಾಜ ಸತ್ಯಶ್ರೀ ನಿಲಯ ತಕಲ ಬಲ್ಲದೆಲ್ಲ ಚಾಂತಿರ್ಲು ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರನ ಚಾನ್ಸಲರ್ಲು ಚೆನ್ನೈ ಕಟ್ಟ ಬಂದಿಪ್ಪನ ಮಾಂಗಾಜ 1371 ಅವೇರ್ನ ಕಡಂದಲೆ 1371 ಶಿಬರವ್ರ ಮುಟ್ಟಿಗೆ ಅಲ್ದತೆ ಸರಿ ಬೆಲುವಾಯಿ ಪೆರೋಡಿ ಪತ್ರಿಕಾ ಗೊತ್ತು ಕೌಶಿಕ್ ದಿನಾಕರ್ ಶೆಟ್ಟನ ಬಲದೆಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್ ಹಾವ್ ಹಲೋ ಓ ಓ ರವೀಂದ್ರಣ್ಣ ಓ ಈತ ಜೊತೆ ನಾರ್ದ ಇರ್ಲೇನು ಅಂದೆ ಮಾತ ಕರೆದೆತ್ತದೆ ಒಳಗೆ ಬಿಡೋದಿತ್ತ ಅಂದೆ ಬಲ್ಲದ ಎಲ್ಲಿ ಹಾಕಲ್ಲ ನಾವು ಕರೆದೆತ್ತನ ಅಕ್ಕಲ ದೆತ್ತನ ಕರೆಕ್ ಬೋದಿದ್ದೇರು ಪೋಡೆ ಅವು ಇತ್ತ ಎಕ್ಕಲ ಮೂಲ ನೋಟ್ ಮಲ್ತು ಕೊಲ್ಪ ಅವು ಆಪುಜಿ ಅಕ್ಲೆ ಕೊಂಜಿ ರೂಲ್ಸ್ ಮೊಗಲೆ ಕೊಂಜಿ ರೂಲ್ಸ್ ಆಪುಜಿ ಸಾಲು ಬಾಟ್ನಾಗ ಇನ್ನು ಎಕ್ಕಲಿಗೆ ತೆರಿಪ ಅವಳು ಅಂದಂದು ಪುತ್ತೂರ್ದ ಗೇಟ್ದ ಬಗ್ಗೆ ನಿಕ್ಲೆ ಮಾತೆಲ್ಲ ನಡೆದು ಗೊತ್ತುಂಡು ಅಂಚಾದ ಆ ರೂಲ್ಸ್ ಎಂಚಿನಂಡು ಕಾನೂನು ಎಂಚಿನಂಡು ಪಾಲನೆ ಮಲ್ಪೊಡೆ ಅವು 25 ಜೊತೆ ಇಪ್ಪಾಡು 75 ಜೊತೆ ಇಪ್ಪಾಡು ಚೀಟಿ ದೆತ್ತು ನಾವು ಆ ಕಾರ್ಯಕ್ಕೆ ಬರ್ತಾರೆ ಆ ಕಾರ್ಯಕ್ಕೆ ಬರೋಡಿ ಅವೇ ಕರೆಕ್ಟ್ ಬಿಡೋಡು ಒಂದು ಮತ ನಿಯಮ ಹಲೋ ಓ ಓ ಮುಲ್ಪ ಎಕ್ಕಲ ಕರೆ ಬರುತ್ತ ಹಾ ಅವೇ ಕರೆಕ್ಟ್ ಗಿಡದಿತ್ತಿರ್ನ ಹಾ ಅಕಲೆ ಸಾಲು ಬಾಟ್ನಾಗ ಎಕ್ಕಲಿಗೆ ಮುಲ್ಪ ಇಡೆ ಬರೋಡು ಅಕಲು ಅಂದೆ ಅವೇ ಕರೆಕ್ಟ್ ಗಿಡತ್ತಿದ್ದೇನೆ ಕೆಲವು ಈ ಜೊತೆ ಬುಕ್ಕದ ಆಚಾರ ಬೊಕ ಅಗಲೇ ಖುಷಿ ಹೊತ್ಲ ಗಿಡ ಪುಣ ನಮ್ಮದೇ ಕಮಲ ಮಲ್ಪುನು ಓ ಒಂದು ಶಿಬರೂರ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣೇರ್ನ ಬಲ್ಲದೆಲ್ಲ ಜತ್ತಿರ್ಲು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರೇನ ಬಲುದೆಲ್ಲ ವಿಭಾಗದ ಜತ್ತಿಯರ್ಲು ಕೋಟಿ ಕರಡೆ ಬರಂದಿಪ್ಪನ ಶಿಬರೂರ್ ಮುಟ್ಟಿಕಲ್ ಅದು ಯಾರು ನಂಬರ್ ಬಲ್ಲೆ ಕೋಟಿಕರ್ತ ಕೋಟಿಕರ್ತ ನಂಬರ್ ಬಲ್ಲೆ ಹಲೋ ಓ ಬಲ್ಲದೆಲ್ಲ ಚಾಂತ ಬಿರಿಕ್ ನಾಯರ್ದ ಮಲ್ಲ ವಿಭಾಗದಾಗ ಕಟ್ಟುತ್ತಾ ಇರೋದು ಬರೋಡು ಒಂದು ಪಂತ ಕಾಡ್ ಬಂತ ಕುಡೋರ ನೆನಪು ಮಲ್ದ ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದ ಎಲ್ಲರ ಯಜಮಾನ್ರಗಳು ದಯವಿಟ್ಟು ಗಮನಿಸೋಡು ಬೆಲುವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಾಕರ ಶೆಟ್ಟನ ಬಲ್ಲದೆಲ್ಲ ಚಾಂತಿರ್ಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಬಲ್ಲದೆಲ್ಲ ವಿಭಾಗದ ಚಾನ್ಸಲರ್ಲು ಚೆನ್ನೈ ಕರಡೆ ಬರಂದಿಪ್ಪನ ಅಣ್ಣ ಕೋಟಿಕರ್ತ ನಂಬರ್ ಬಲ್ಲೆ 1222 1222 ಮುಡಾರ್ ಕೊಂಡಿಬೆಟ್ಟು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ನಾಯ ಬಲ್ಲದೆಲ್ಲ ಚಾಂತಿರ್ಲು ಕೋಟಿ ಕರೆಕ್ಟ್ ಬಜಗೋಲಿ ಪ್ರೇಮ ನಿಲಯ ಹರ್ಷ ಸುಂದರ ಶೆಟ್ಟನ ಬಲದಿಲ್ಲ ಚಾಂತಿರ್ಲು ಚೆನ್ನೈ ಕರೆಕ್ಟ್ ಹಾ ಬಜಗೋಳಿ ಪ್ರೇಮನಿಲಯ ಹರ್ಷ ಸುಂದರ್ ಶೆಟ್ಟನ ಅಡೆ ಉಂತ ಅಡೆ ಉಂತ ಅಡೆ ಉಂತಲ್ಲ ಅಡೆ ಉಂತಲೆ. ಹಾ ಮುಡಾರ್ ಕೊಂಡಿ ಬೆಟ್ಟು ದಕ್ಕಲನ ಮುಡಾರ್ ಕೊಂಡಿ ಬೆಟ್ಟು ಶರಣ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಮುಡಾರ್ ಕೊಂಡಿ ಬೆಟ್ಟು ಶರಣ್ ಪೂಜಾರನ ಚಾನ್ಸ್ ತೇರ್ಲು. ಜತ್ತಿರ್ಲತಾ ಚಾನ್ಸ್ ತೇರ್ಲಾ? ಚಾನ್ಸ್ ತೇರು ಚಾನ್ಸ್ ತೇರ್ಲು. ಹಾ 12:43 12:43. ಕೊಂಡಾಣ ನಮ್ಮ ಜವನರನ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರ್ತಕ ತಡಾನತಿ ಚೆನ್ನೈ ಕರ್ತಕ ತಡಾನತ ಕೋಟಿ ಕರೆಕ್ಟ್ ಕೊಂಡಾಣ ದಕ್ಲು. ಬಜಗೋಳಿ ಕೋಟಿ ಕರೆಕ್ಟಾ? ಅಗ್ಲು ಚೆನ್ನೈ ಕರೆಕ್ಟ್. ಓ ಬಜಗೋಳಿ ಚೆನ್ನೈ ಕರೆಕ್ಟ್. ಬಜಗೋಳಿ ಪ್ರೇಮ ನಿಲಯ ದಕ್ಕಲು ಚೆನ್ನೈ ಕರೆಕ್ಟ್. ಹಾ ಕೋಟಿ ಕರೆಕ್ಟ್ ಕೊಂಡಾಣ ನಮ್ಮ ಜವನರನ್ನೆರ್ಲು. ಹಾ ಬೋರ್ತಾರೆ ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತೇರ್ಲು. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತೇರ್ಲು. ಚೆನ್ನೈ ಕಡೆ ಬರಲಿ ಪುನಃ ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ 14:62. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನ ಬಲದೆಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೊಂಡಣ ದಕ್ಕಲು ಬಿಡೋಡು. ಕೊಂಡಾಣ ನಮ್ಮ ಜವನೇರ್ನ ಬಲದಲ್ಲಿ ಚಾಂತರ್ಲು. ಕೊಂಡಾಣ ನಮ್ಮ ಜವನೇರ್ನ ಕೊಂಡಾಣ ನಮ್ಮ ಜವನೇರ್ನ 13:21. ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತು ಲೋಪೇರ್ನ ಬಲದಲ್ಲಿ ಚಾಂತರ್ಲು ಕೋಟಿ ಕರೆಕ್ಟ್. ಏರಿ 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 ಸುಧಣ್ಣ ಕರೆಕ್ಟ್ ತಗೊಳ್ಳಿ. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಪೇರ್ನ ಕೋಟಿ ಕರೆಕ್ಟ್. ಹಾ ಚೆನ್ನೈ ಕರೆಕ್ಟ್. ಮುಡಾರ್ ಬಜಗೋಳಿ ಮುಡಾರ್ ಬಜಗೋಳಿ ದಕ್ಕಲು ಅತ ಬೋರ್ತಾರೆ ವೇಣೂರು ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಪೇರ್ನ ಚಾನ್ಸ್ ಏರ್ಲು ಕೋಟಿ ಕರೆಕ್ಟ್ ಬರಂದಿಪ್ಪನ ವೇಣೂರು ಪೆರ್ಮುಡ 13:81. ಆ ಕೊರ್ಚಿ ಏರಿ ಹೇ ಈಗಲೇ ದಾದಾನಿಗಳು ಬಾಡಿ ಬಾತಿಗಳೇ ದಾನೆ ಅಪ್ಪನ ಗೊತ್ತಾಗ್ತೀನಿ ತವಲೆ ಎರೆಗೆ ಹಾಕಿನಿ ಏರ್ ಹಾಕಿನಿ ಎರೆಗೆ ಹಾಕಿನಿ ನೀನು ಏರಿಂದ ಪುದರ್ ಬನ್ನಿ ಮತ್ತೆ ಎರೆಗೆ ಹಾಕಿನಿ ಹಾಕು ನೀರು ಬುಕೋಯ್ ನಾವು ಫಾನೋಡುತ್ತೇವೆ ಹಾಕೊಡ್ತೀಯ ಬಣ್ಣ ಎರೆಗೆ ಹಾಕಿರಿ ಏರ್ ಹಾಕಿರಿ ನಾಡು. ಅರೆ ಸರಿ ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಬಲದಲ್ಲಿ ಚಾಂತಿರ್ಲು. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಚೆನ್ನೈ ಕಟ್ಟು ಬರಂದಿಪ್ರ ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಬಲ್ಲದೆಲ್ಲ ಚಾನ್ಸ್ ಇರ್ಲು. 13:58. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರನ ಬಲ್ಲದೆಲ್ಲ ಒಂಜನ್ ನಂಬರ್ದ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್. ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳರ್ನ ಒಂಜಿನ ನಂಬರ್ದ ಬೆಲ್ಲಾರೆ ನಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲ್ಯರನ ಬಲ್ಲದಿಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಬೆಲ್ಲಾರೆ ನೆಟ್ಟಾರು ನಾವೇರ್ದ ಮಲ್ಲ ವಿಭಾಗದ ಎರ್ಲೆನ ಯಜಮಾನ್ರಾಗಲ್ ದಾಯ್ದಿದ್ದು ಗಮನಿಸೋಡು ಮಾತಾ ಕಂಬ್ಳೋಡ್ದಿನಿ ತಡಾದಿನಿಗಳಿಗೆ ಅವಕಾಶ ಕರಕೆ ಜಪ್ಪರ ಕೊಡ್ತುನು ಎಕಾಡಲೆತ್ತು ಬಂತ 25 ಜೊತೆ ಎರ್ಲೆನ ಚಾನ್ಸ್ ಮುಗ್ಗಿನಾಗ ಅಪ್ಪಗ ನೆಂಜ 5 7 ಜೊತೆ ಚಾನ್ಸ್ ಮುಗ್ಗಿದ್ರು ನಾವೇರ್ದ ಬಲ್ಲದ ಎಲ್ಲೇ ವಿಭಾಗದ ಎರ್ಲೆನ ಚಾನ್ಸ್ ಮುಗ್ಗಿ ಗುಡ್ಲೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಎರ್ಲು ಕರಕೆ ಜಪ್ಪರ ತಯಾರಾದ ಬರೋಣ ಬಂತ ದಯದಿದ್ದು ಗಮನಿಸೋಡು ನಿಗಳು ಬರೋಡು. ಹಲೋ ಓ ಓ ಓ ಕೋಟಿಕೆರೆ ಟೇರುಳ್ಳರು ನೂಜಿಪಾಡಿ ಕೋಟೆ ಕರೆಕ್ಟ್ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ಬಲ್ಲದಲ್ಲಿ ಒಂಜ ನಂಬರ್ದ ಚಾಂತೇರು. ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಾರೆ ನಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲಿಯರ ನೆರಳು. ಪ್ರಕಾಶರ ಬಲ್ಲುದಿಲ್ಲ ವಿಭಾಗದ ಚಾನ್ಸ್ ಬೇರೆ ನಾವಿಡ್ದ ಮಲ್ಲ ವಿಭಾಗದಾಗಲೇ ಕರೆಗೆ ಜಪ್ಪಾಳ ಅಂದು ಅಗಲಿ ಜಪ್ಪರ ತಯಾರ ಅದು ಬರೋಡು ಬರೋಡು ಇತ್ತೆ ಚಾನ್ಸ್ ಇರ್ಲಿಂದ ತಡಮಲ್ಪರ ಬಲ್ಲಿ ಅಂಚಪುರ ತಿರ್ಗಾರುಂಡ ದುಂಪಿರ ಕೊನ ಒಕದಾನೆ ಸುಧಾನ್ಯ ಉಳ್ಳೇರು ಅಲ್ಪನೆ ಉಳ್ಳೇರು ಉಳ್ಳೇರ ಉಳ್ಳೇರು ಉಳ್ಳೇರು ಸುದರ್ಶನ್ ನಾಯ್ಕರಿ ಗಂತದ ಸಂಪೂರ್ಣ ಜವಾಬ್ದಾರಿ ಇತ್ತಂದು ಕಂಬಳ ಸುಧಾರಿಕೆ ಆಗ್ಲಿನ ಒಂಜಿ ತಂಡ ಬಾರಿಮಲ್ಲ ಕೆಲಸನ ಮಲ್ಪುಂಡು ಪುತ್ತೂರ್ದಾಗ ಮಲ್ಲ. ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲಿಯರನ ಬಲದಲ್ಲಿ ಚಾಂತೇರ್ಲು. ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲಿಯರ್ನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ. ಬೆಳ್ಳಾರೆ ನೆಟ್ಟಾರು 13.07 13.07. ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರನ ಬಲದಲ್ಲಿ ಚಾಂತಿಯರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿಗರ ತಕಲ್ ತಡಾಂಡು ಜಲ್ದಿ ಬಂತ ನೋಡು. ಬೋರ್ತೆರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರನ ಬಲದಲ್ಲಿ ಒಂಜನ ನಂಬರ್ದ ಚಾಂತಿಯರ್ಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಬಳ್ಳದಲ್ಲಿ ವಿಭಾಗದ ಒಂಜನ ನಂಬರ್ದ ಚಾನ್ಸರ್ಲು. ಬೋರ್ತೆರೆ ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರನ 13.24 13.24. ಕೊಯ್ಲ ಬೊಟ್ಟು ಮಜಲು ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರ್ನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸರ್ಲು 13.47. ಅನಂತಾಡಿ ಗಣೇಶ್ ನಾರಾಯಣ ಆಚರಣ ಬಲದಲ್ಲಿ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟೆ ಕರೆಕ್ಟ್ ಕೌಡೂರು ರಂಜಿತ್ ಜಯ ಭಂಡಾರನೆರ್ಲು ರಕ್ಷಿತ್ ಜಯ ಭಂಡಾರನೆರ್ಲು. ರಕ್ಷಿತ ರಂಜಿತ ರಂಜಿತ್ ರಂಜಿತ್ ಆತ ಲೈಕ್ ಬರೆಯುತ್ತೇರಿ ಬರೀತಾರೆ ಬರೀತಾರೆ ದೇವಂಡ ಮಿತ್ತಿದವು ತೀರ್ತು ಬೂರ್ದು ನಂಜ ಅವು ಇಂಚೆ ತೀರ್ತು ಬೂರ್ನಿ ಇನ್ನು ಗಟ್ಟಿ ಕಟ್ಟೋ ನೋಡು. ಕೌಡೂರು ರಂಜಿತ್ ಜಯ ಭಂಡಾರನ ಬಲದಲ್ಲಿ ಚಾಂತೇರ್ಲು. ಕೌಡೂರು ರಂಜಿತ್ ಜಯ ಭಂಡಾರಣ ಕೌಡೂರು ರಂಜಿತ್ ಜಯ ಭಂಡಾರಣ ಬಲ್ಲುದಲ್ಲಿ ವಿಭಾಗದ ಚಾನ್ಸರ್ 13.75. ಕೋಟೆ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಬಂಗಾಡಿದಲ್ಲಿ ಬಂಗಾರದೇವಿ ಪಾಲ್ ದಿನಕರಾಜನ ಬಲದಲ್ಲಿ ಚಾಂತೇರ್ಲು ಕೋಟೆ ಕರೆಕ್ಟ್. ಈ ಸ್ಕೈವ್ಯೂ ರತ್ನಾಕರಣ ತಂಡದಾಗಲಿ ಸೆನ್ಸರ್ ಬೀಮ್ ನೆಟ್ವರ್ಕ್ ಅದ ಕೆಲಸ ಮಲ್ಪೇರಿ ಜವಾಬ್ದಾರಿದ ಒಂದು ತೀರ್ಪುಗಾರಿಕೆ ನಿಷ್ಪಕ್ಷಪಾತ ತೀರ್ಪು ತಿಕ್ಕೊಡು ಮನದ ಸೆನ್ಸರ್ ಬೀಮ್ದ ವ್ಯವಸ್ಥೆ ಇನಿ ಆ ಸೈರನ್ನು ಪಾಡ್ದಿರೋ ಬಾರಿ ಸೌಂಡ್ ಬರ್ಬೋದು. ನಿಕ್ಲೆ ಅಡಿಗೆ ಕೇಂಡ ಕೇಂಡು ಕೇಂಡು ಕೇಂಡ ಅಡಿಗೆ ಕೇನುಡುಂದೆ ಪಾಡ್ತೀನಿ. ಪತ್ತಲ್ಲಿ ಏಯ್ ನಿಖಿಲ ದೂರ ದುಂಬು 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 ಅಡಿಗೆ ಉಂಟದು ಸರಿ ಮಂತ ಅಡಿಗೆ ಬಿಡುಡು. ಅಡೆ ಉಂಟವನ ಬಿಡ್ಪುಣ್ಣಿ ಆತ ಸೋಕು ಉಂತು ಬಾ ಏರು ಬತ್ತೇರಿ ಏರು ಬಿಡ್ಬನಾಗ್ಲಿ ಇತ್ತ ಚೆನ್ನೈ ಕರೆಕ್ಟ್ ಅನಂತಾರ್ ದಾಖಲು ಕೋಟೆ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಬಂಗಾರ ದೇವಪಾಲ್ ದಾಖಲು ಅಲ್ಪ ಮಾವೀರ್ ಉಳ್ಳೇರು ಮಾವೀರ್ ಇಜ್ಜೇರು ಏರು ಉನ್ನಸಾಂಡ ಎನ್ನ ಆತಜಿ ನನ್ನ ಪಿದಾಡ್ನು ಅವು ಬಾರಿ ದೂರ ಬೋರ್ಚಿ ಅವು ಜೈನ್ ರೆಸ್ಟೋರೆಂಟ್ ಬಾರಿ ಪೊರ್ಲುದ ಬಾರಿ ಎಡ್ಡೆ ವನಸುಂಡು. ಅದೇ ಅದೇ ಮಾವೀರ್ ಪೋತಾರೆ ಅಡಿಗೆ ವನಸು ಶುಚಿ ರುಚಿ ಐನ ಹಂಚನ ವನಸುಂಡು ಪ್ರತಿ ಒಂಜಿ ಕಂಬ್ಲಡ್ಲ ಅಗ್ಲನ ಆ ಹೋಟೆಲ್ ಪಾಡ್ದು ಅಲ್ಪ ವ್ಯಾಪಾರ ಮಲ್ಪರೆ ಜೊತೆಟ್ಟು ಮಾತೆರೆಗ್ಲ ಬಂಜಾರ ವನಸು ಬಲಸುವೇರು ವನಸು ಮಲ್ಪನಾಗ ಒಂತ ಕಾಸ್ತೆ ತೊನ್ವೇರು. ಅದೇ ಆತ ಐದು ದುಂಬೆ ಕೊರೋಡು ಮಲ್ಪಾರ ದುಂಬಿ ಕೂಪನ್ ಕೊರ್ದೆ ಬೋರ್ತೆರೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲದಲ್ಲಿ ಚಾಂತೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲ್ಲುದಲ್ಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ 13.98. ಬೊಕ್ಕ ಕೊಕ್ಕ ಕೋಲ ಉಂಡಿಗೆ 5 ರೂಪಾಯಿ. ಓ ಕೊಕ್ಕ ಕೋಲ ಅಂದ 5 ರೂಪಾಯಿ ಕೊರು ನಾನು ಇರದಿ. ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಬಲದಲ್ಲಿ 2ನೇ ನಂಬರ್ ಬೋರ್ತೆರೆ ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ. ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ. ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಲ್ಲುದೇಲಿ ವಿಭಾಗದ ಚಾನ್ಸರ್ಲು 14.26. ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಬಲದಲ್ಲಿ 2ನೇ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನೇರ್ಲು. ಹಲೋ ಓ ಯೋಗೇಶ್ ಪೂಜಾರನೇರ್ಲು. ಬನ್ನಿ ಬನ್ನಿ. ಈ ಕಂಬಳದ ಪರಿಸರ ಬಂಡ ಅಂಚ ಏ ಜೋಕ್ಲೆ ಮಾತ ಗೊಬ್ಬುನ ಸಾಮಗ್ರಿಗಳು ಮಾತ ತಿಕ್ಕುವ ಐನು ವ್ಯಾಪಾರ ಮಲ್ಪೇರಿ ಆಯ್ತು. ಜೊತೆಟ್ ಅಗ್ಲೆ ಬೋಡಿತ್ತಿನ ಮಂಚಿನ ವ್ಯವಸ್ಥೆಲು ಮಾತ ಈ ಕಂಬಳದ ಪರಿಸರ ಮಾತ ತಿಕ್ಕುನು. ಕಂಬಳ ಒಂಜಿ ಮೇಟ್ ಮನೋರಂಜನೆ ಕೊರೊಂದಿತ್ತು ನಂಡ ಬೊಕ್ಕೊಂಜಿ ಮೇಟ್ ವ್ಯಾಪಾರಗಳ ಒಂಜಿ ಸಾದಿಯಾದುಂಡು ವ್ಯಾಪಾರ ಮಲ್ಪನಗ್ಲಿ. ಅದೇ ಈ ಕಂಬಳಕ್ಕೆ ಒಂಜಿ ಭಕ್ತಿ ಆರಾಧನೆ ಉಂಡು. ಇನ್ನು ನಮ್ಮ ದೈವೋಲ್ ನಡಪುನಂಚಿನ ದೈವೋಲ್ನ ಜಾಗೆಡ್ಲ ಇನ್ನು ಕಂಬಳೋತ್ಸವನ ಮಾತ್ರ ಆಚರಣೆ ಮಲ್ಪೇರು. ಸಾಂಪ್ರದಾಯ ಕಂಬಳೋಲ್ ಮಾತ್ರ ನಡತೊಂದುಲ್ಲ. ಅಂದು ದೈವದ ಧರ್ಮದೊಂಪದ ಕೊಡಿ ಅಡಿಟ್ಟಿಡು ದೈವೋಲಿನ ನರ್ತನ ಸೇವೆ ನಡೆದು ಬೊಕ್ಕ ಆ ಬೂಡುದ ಆತನ ಮನೆತನದ ಇರ್ಲು ಕರೆಗೆ ಜೊತೆ ನಡೆದು ಬೊಕ್ಕ ಊರದ ಮಾತ ಭಾಗವಹಿಸ ನಿರ್ಲಿಗೆ ಪರವೂರದ ಮಾತ ಭಾಗವಹಿಸ ನಿರ್ಲಿಗೆ ಆ ಕಂಬಳ ಕುಟ್ಟುಡು ಕರೆಗೆ ಜಪನಂಚಿನ ಅವಕಾಶ ಮಲ್ತದೆ. ಆ ಇರ್ಲಿಗೆ ಸ್ಪರ್ಧೆ ಮಲ್ಪುನಂಚಿನ ಕಂಬಳೋತ್ಸವಲ್ಲ ನಮ್ಮನ್ನ ತುಳುನಾಡು ಜಿಲ್ಲೆ ನಡಪುಂಡು. ಅಂಚಿತ್ತಿನ ವೈಭವೀಕರಣమైనంచిన ತುಳುನಾಡದ ಜಾನಪದ ಕ್ರೀಡೆ ಎತ್ತನದ ನಮ್ಮ ಕಂಬಳೋತ್ಸವ. ಇನ್ನು ಕಂಬಳೋತ್ಸವವನ್ನು ಪ್ರೀತಿ ಮಲ್ಪನ ಜನಕ್ಕೂ ಹೆಚ್ಚುವರಿ ಸೇರೊಂದುಲೇರಿ. 24 ಗಂಟೆದೊಲೆ ಕಮಲ ಮುಗ್ಗಿಡು ಒಂದು ಪನ್ನಾಗ ಮುಗ್ಗಿಪ್ಪನ ಪ್ರಯತ್ನ ಬರ್ತದೆ. 24 ಗಂಟೆದೊಲೆ ಕಮಲ ಮುಗ್ಗಿ ಒಂದು ಬರ್ತದೆ. ಆ ಸಂದರ್ಭ ಐದು ಬೊಕ್ಕ ಜನಸಂದಣಿ ಮಾತ್ರ ಕಮಲೋಗ ಬರ್ತದೆ. ವೀಕ್ಷಣೆ ಮಲ್ಪರ ಜಾಸ್ತಿ ಸಂಖ್ಯೆ ಬರೋ ಶುರು ಮಲ್ತೇರಿ. ಇನ್ನು ಲೈವ್ ಮಲ್ತದೆ. ಲೈವ್ದ ಮುಖಾಂತರ ಬದ ಯಥೋತೋ ದೂರಡಿತ್ತನಾಗಲಿ ಮಾತ್ರ ಇನ್ ನೇರ ಪ್ರಸಾರ ಕಮಲನ ವೀಕ್ಷಣೆ ಮಲ್ತೊಂದುಲೇರಿ. ಆಂಡಲ ಪ್ರತ್ಯಕ್ಷವಾದ ಕಮಲನ ತೂಪನಾಗ್ಲಿ ಈ ಭಾಗಕ್ಕೆ ಬರ್ತದೆ ಕಮಲನ ವೀಕ್ಷಣೆ ಮಲ್ಪೇರಿ. ಜನಸಂದಣಿ ಏಪ ಪ್ರಾರಂಭ ಜಾಸ್ತಿ ಆಯ್ನಿನ್ ಪಂಡ 24 ಗಂಟೆದೊಲೆ ಏಪ ಕಮಲ ಮುಗ್ಗ್ಯಾರ ಮುಗ್ಗಿಂಡ ಅವೇಡ್ದ ಬೊಕ್ಕ ಕಂಬಳಗ ಬರ್ಬನಂಚನ ಪ್ರೇಕ್ಷಕ ಅಭಿಮಾನಗಲಿ ಹೆಚ್ಚವರ ಸುರಾಯರು. ಅಂಚಿತ್ತಿನ ಕಂಬಳೋತ್ಸವ ಭಾರಿ ಪೊರ್ಲುಡು ಅತ್ಯಂತ ಸಡಗರಡು ನಡತೊಂದುಂಡು. ಪುತ್ತೂರುಡು 31ನೇ ವರ್ಷದ ಕಮಲೋತ್ಸವ ಇನ್ನು ಆಯೋಜನೆ ಅವನು. ಇತ್ತೆ ರಡ್ಡು ಬಾಲ್ದಕ್ಲ ದಾನೆ ತಡಾಣತ್ತೆ ರಡ್ಡು ಬಾಲ್ದಕ್ಲ ಕರಿಣ ಕಂಬಳಲ ಕರಿಣ ಅಡ್ವನಂದು ಕೊಡ್ದ ಕಂಬಳಲ 31ನೇ ವರ್ಷದ ಕಂಬಳ. ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ಬಲ್ಲದಲ್ಲಿ 2ನೇ ನಂಬರ್ದ ಚಾನ್ಸರ್ಲು. ನೂಜುಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ 2ನೇ ನಂಬರ್ದ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು. ಸೋತ್ಕಲ್ ಪಾಂಚದಿನ ಯೋಗೇಶ್ ಪೂಜಾರನ 1ನೇ ನಂಬರ್ದ ಚಾನ್ಸರ್ಲು. ನೂಜುಪಾಡಿ ಬಿ 11.61 11.61. ಸುರತ್ಕ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಎ 12.59. ಕರಿಣ ಕಮಲದ 2ನೇ ಭವನ ತೀರ್ಪಡೆಯರು. ಸುರತ್ಕಲ್ ಪಾಂಚಜನ್ಯ ಎ 12.59. ಶ್ರೀ ಮಾಮಾಯಿ ಕಲ್ಲೇರಿ ಬಲ್ನಾಡ್ಕ ಗಿರೀಶ ನಾಯಕರ್ನೆರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಮುಲ್ಪರಿ ಬತ್ತದ ಬಂದದ ಬತ್ತದ ಒಂಜಿ ವಿಚಾರಣೆ ತೆರಿಪೇರು ಒಂಜಿ ಎಚ್ಚರಿಕೆ ಪಾತಿರ ಪಂಡೇರು. ಅಣ್ಣ ನಿಖಲ್ ಒಂಜಿ ಮಿನಿಟ್ ಸತ್ಸರೆ. ಅಣ್ಣ ಕೋಟಿ ಕರ್ತಕ ನಂಬರ್ ಬನ್ನಿ ಏರು ಪುದಾರಿ ಏರು ಬನ್ನಿ. ಹಲೋ ಇಡೇ ಬಲ್ಲೆ ಎಕಾರ್ಲ ನಿಖಲ್ ಅಂಚನೆ ಬಂತಾರೆ. ಓ ಓ ಒಂಜಿ ಮಿನಿಟ್ ಅಣ್ಣ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಧನ್ಯಂಡು ಬಲ್ಲೆ ಒಂಜಿ ಪುದಾರಿ ಬನ್ನಿ. ಹಲೋ ಓ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್. ಮಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಬ್ರೇಕ್ ನಾವರ್ದ ಮಲ್ಲ ವಿಭಾಗದಾಗಲಿ ಕಡಿತ ಕರಕ್ಕೆ ಜಪ್ಪರ ತಯಾರಾದ ಬರಡು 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 ಬರಡು. ಬಂಟ್ವಾಳ ಕಳಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲದೆಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್. ಹಲೋ ನಮ್ಮ ಕುಡ್ಲ ವಾಹಿನಿದಾಗಲಿ, ಅಭಿಮತ ಚಾನೆಲ್ದಾಗಲಿ, ಸುದ್ದಿ ವಾಹಿನಿದಾಗಲಿ ಈ ಕಂಬಳ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ. ದಾದೆ ಸುಧಣ್ಣ ಉಲಾಡಿ ನಮ್ಮನ ಉಂದೊಂದುಲ್ಲರತ್ತೆ. ಈ ನೇರ ಪ್ರಸಾರದ ಸುದ್ದಿ ಬಾತೆರ್ನ ಗಗ್ನ ದಾದ ಅಲ್ಪ ಸುದ್ದಿ. ಹಲೋ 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 ಮೂಜಿ ಚಾನೆಲ್ ದಾಗಲಿ ನೀ ಕಂಬಳ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ. ತೂಪುನಗ್ಲಿಗೆ ಒಂಜಿ ಸುವರ್ಣಾವಕಾಶ. ಒಂಜೈಟ್ ಆಜಿನ ಬೊಕ್ಕೊಂಜಿ ಚಾನಲ್ ತೂವಲಿ, ಬೊಕ್ಕೊಂಜೈಟ್ ಆಜಿನ ಅಂಡ ಕುಡೊಂಜಿ ಚಾನಲ್ ತೂವಲಿ. ದಾದೆ ದಾದೆ ಅಂಚ ಮುಲ್ಪರಿ ಬತ್ತದಿತ್ತ ಒಂಜಿ ಪ್ರಕಟಣೆ ಮಲ್ತೇರಿ. ಮಹಿಳೆಯರಿಗೆ ಮೀಸಲಾದಂತ ವ್ಯವಸ್ಥೆಯಲ್ಲಿ ಪುರುಷರಿದ್ದಾರಂತೆ. ಪುಣ್ಯನಗ್ಲಿಗೆ ಕಂಬಳ ತೂಪುನಂಚಿನ ಪ್ರತ್ಯೇಕ ವ್ಯವಸ್ಥೆ ಮಲ್ದೇರಿ. ಐಟ್ ಅಂಜನಗ್ಲಿ ಉಲ್ಲರಿಗೆ ನಿಗ್ಲ ಅಲ್ಪಾರ್ದು ಲಕ್ಕೋಡು ದಯದಿ ಇದು ನಿಗ್ಲ ಅಲ್ಪಾರ್ದು ಆ ಜಾಗನ ತೆರವುಗೊಳಿಸೋರು. ಆರೂರಿ ಪಾಪ ಬೈರಸ್ ಅಡ್ಡ ಬತ್ತೀರಿ. ಹಲೋ ಓ ಓ ಅಂಡ ಏರ್ ಬತ್ತೀರಿ. ಕೋಟಿ ಕರೆಕ್ಟ್ ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರಿನ ಬಲದಿಲ್ಲ ಚಾಂತರು. ಚೆನ್ನೈ ಕರೆಕ್ಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನೆಲ್. ಫೋರ್ತರೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನೆಲ್ ಚೆನ್ನೈ ಕರೆಕ್ಟ್. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನ ಬಲದ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರಂದಿಪ್ಪಣ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನ ಬಂಟ್ವಾಳ ಕಲಾಯಿ 14.06. ಬಂಟ್ವಾಳ ಕಲಾಯಿ ಕೋಟಿ ಕರೆಕ್ಟ್. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ್. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ್ 14.53. ಮೂಡಬಿದ್ರೆ ವಶಪಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿನ ಬಲದೆಲ್ಲ ಚಾಂತ ಒಂದನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿಕರೆಗೆ ಬಲೆ ಕೋಟಿಕರೆಗೆ ಏರ್ ಬತ್ತೇರಿ. ಕೋಟಿಕರೆಗೆ ಬತ್ತೀಜೇರು ಒಂಜಿ ಬಾಲ್ ದಾಖಲೆ ಕೋಟಿ ಕರೆಕ್ಟ್ ಉಳ್ಳೇರು ಮುಕುಲು ಹೊಸಬೆಟ್ಟು ಏರಿಮಾರು ಬಿ. ಹಲೋ ಓ ಕಡೆಯತ್ತ ಒಂಜಿ ನಾಲ್ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಮಾತ್ರ ಬಾಕಿ ಪುಣು. ನಾವೆರ್ದ ಮಲ್ಲ ವಿಭಾಗದಾಗಲಿ ನಲ್ಲ ಕಡುತ್ತಾರೆ ಅದು ಬೈಜೇರು. ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರಂಗ್ಲು ಗಮನಿಸವಡು ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ಅತ್ಯಂತ ಗೌರವಪೂರ್ವಕವಾದ ಕರೆಕ್ ಜಪರ್ನಿಗೆ ತಯಾರಾದ ಮಂಜೊಟ್ಟಿಗೆ ಬರೋಡು. ಕೆಲವು ದಾಖಲೆ ಬಾಕಿ ದಾಖಲೆ ಬಂದ್ಪೀರ್ ದಾ ಯಾಕು ನಾನು ಹಾಕಲೆ ಹಾಕಬೇರು ಅಪ್ಪಂದಾರು ಪಂಪು ನಾವು ತಪ್ಪತ್ತ ಬೊಕ್ಕ ತಪ್ಪತ್ತಂದೆ ಇತ್ತ ಹಾಕು ನಾವ್ಲಾರು ತಪ್ಪತ್ತ ತಪ್ಪಿ ಕಾನೂನು ಸೃಷ್ಟಿ ಮಲ್ಪುನ ಏರು ಅದೇ ಏರು ನಮನೆ ನಮನೆ ಬಗು ಐನ ಪಾಲನೆ ಮಲ್ಪಡ ಐನ ಏರು ನಮನೆ ಮನ್ಪೋಡು ಐಕೆ ವಿರುದ್ಧವಾದ ನಡತಂದ ದಾದ ಮನ್ಪೇರು ದಾದ ಮನ್ಪೇರು ವಿರುದ್ಧವಾದ ನಡತಂದ ಅಕಲ್ ಪನ್ಪೇರು ಕಾನೂನು ಮಲ್ತನಾರೆ ವಿರುದ್ಧವಾದ ನಡತಂದಲ್ಲೇ ನಂಗೆ ತಾನೆ ಉಲ್ಲಂಘನೆ ಮಲ್ತನ ಪನ್ಪುಜಾರ ಉಲ್ಲಂಘನೆ ಮಲ್ತ ಉಲ್ಲಂಘನೆ ಬಾ ಉಲ್ಲಂಘನೆ ಮಲ್ತಂದ ಐತ ಗೌರವ ತಿಕ್ಕೊಂಡ ಏನ ತಿಕ್ಕೊಂಡು ಜಿ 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 ಅಡೆ ಉಂತಲೆ ಉಂತಲೆ ಅಣ್ಣ ಕೋಟಿ ಕರೆಕ ಬಲಿ ಸುಧಣ್ಣ ಕೋಟಿ ಕರೆಕ್ ಲೇತಲ್ಲಿ ಲೇತಲ್ಲಿ ಆಪೆ ದಾಖಲೆ ಹಾಕಲ ಹಾಕಲ ಆಪೆದ ಹಾಕಲು ಉಳ್ಳೇರ್ತು ಅಕ್ಕಲ ಅಂದ ಅಕ್ಕಲ ನೇರ್ಲುಲ್ಲನೆ ಹಾಕಲು ಬರಡ ಆಪೆ ದಾಖಲೆ. ಹಲೋ ಓ ಓ ಇತ್ತ ಮೊಗಲ್ನ ಚಾನ್ಸ್ ಅಂತ ಬೇರೆ ನಾವೆಡ್ದ ಮಲ್ಲಗಲಿ ತಯಾರಾದ ಬರೋಡು ಅಂದ ಹಾಕಲು ಬರೋಡು. ಹಾ ಇತ್ತ ಮೊಗಲ್ನ ಚಾನ್ಸ್ ಐನತ್ ಬೇಗ ಬಿಡೋಡು ನಾಡ್ದ ಮಲ್ಲ ವಿಭಾಗದಾಗಲಿ ತಯಾರಾದ ಬರೋದಿಲ್ಲ. ಅವೇ ಸರಿ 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 ಕೋಟ್ ಹಲೋ ಓ ಓ ಮಗಳ ಕತ್ತಿದ್ದಾನೆ. ಕರೆತ ಚೀರ್ದೆ ತಿನ್ನಕಲ್ಲ ಕೋಟಿ ಕರೆತಕಲ್ಲ ಮಗಿದ್ದೀನಿ ಚೆನ್ನೈ ಕರೆಕ್ಟ್ ಮಾತ್ರ ಗಿಡ ಬಾಕಿ ಒಂಜಿ ಬಾಲ್ದಾಕಲ ಮಾತ್ರ ಕೋಟಿ ಕರೆಕ್ಟ್ ಉಳ್ಳೇರು ಅಕಲು ಈ ಏರ್ಲನ್ ಗಿಡ ಅದ ಬರ್ಪೇರ ಬೊಕ್ಕ ತಕ್ಲ ಪೂರ ಕರೆಕ್ಟ್ ಉಳ್ಳೇರತ್ತೆ ಚೆನ್ನೈ ಕರೆಕ್ಟ್ ಉಳ್ಳೇರು ಅಕಲು ಅಗಲ ಒಂಜಿ ವಿನಂತಿ ಮಲ್ಪುಲೆ ಆ ಕರೆಕ್ಟ್ ಒಂಜಿ ಗಿಡ ನಂದ್ ಕೆಲ್ನೆ ಆ ಕರೆಕ್ಟ್ ಗಿಡ ಬೇರೆ ಗಿಡ ಅವಳಿ ಅಕ್ಲೆ ಅಂದಾಯ ಬಂದ ಕರೆ ಕಾಲಿ ಅತ್ ಕರೆ ಕಾಲಿ ದೇಪಲ್ಲ ಸರಿ ಆತು ಈತ್ ಕರೆಕ್ ಬತ್ತನ ಇರ್ಲು ಈತ್ ತಡ ಮಲ್ಪಲ್ಲ ಸರಿ ಆತು ಅಂದ್ ಒಂತೆ ಜಲ್ದಿ ಮಲ್ಪಡೋಣ ಒಂತೆ ಒಂಜಿ ಒಂಚೂರು ಉಂತಾರೆ ಕೇನ್ ಜಾತಿ ಅಡೆ ಉಂತಲ್ಲ ಉಂತಲ್ಲ ಅಡಿಗೆ ಸರಿ ಮಂತ ಉಂತಲ್ಲ ಇದಕ್ಕ ಅಡಿ ಸರಿ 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 ಮುಳಿ ಅವ್ನು ನಿಕ್ಲಿ ಯಾರಲ್ಲ ಕೋಟಿ ಕಾಡು ಗಿಡ ಬರೋಣ ಗಿಡ ಅಲ್ಲತ್ತೆ ಗಿಡ ಅಲ್ಲ ಕೋಟಿ ಕರೆಕ್ಟ್ ಹಲೋ ಓ ಓ ರಡ್ಡೆ ಕರೆಕ್ಟ್ಲಿ ಇರ್ಲಿನ್ ಗಿಡ ಅವರು ಅಂದ್ ರಡ್ಡೆ ಕರೆಕ್ಟ್ಲೆ ಇರ್ಲಿನ್ ಗಿಡ ಅವರು ಅಂಜಾದ ಇಪ್ಪನಾಗ ಕರೆಕ್ ಬತ್ತು ಇರ್ಲೇನು ಈತ ಒಂಜೇ ಕರೆಕ್ಟ್ ಕಾತೊಂದು ಇಪ್ಪನ ಎ ಬಿ ಇತ್ತಿನಕಲೆ ರಡ್ಡೆ ಕರೆಕ್ಟ್ ಗಿಡ ಒಂದು ಉಳ್ಳೇರು ಒಂಜಿ ರಡ್ಡೆ ಬಾಲ್ ದಾಖಲೆ ಉಳ್ಳೇರು ಅಕ್ಲೆ ಗಿಡ ಒಂಡ ಗಿಡ ಉಳ್ಳಿ ಅಕ್ಲೆ ಹಲೋ ಓ ಓ ಆಯ್ತು ಮಗಳು ತಡ ಅನ್ನತ್ತೆ ದಾದ ಒಂಚೂರು ಸರಿ ಮಂತಲ್ಲಿ ಸುಧಾರಣೆ ಇದ್ದೀರಲ್ಪ ಉಳ್ಳೇರು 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 ದಾದ ಒಂದ್ ಪೇರು ಪನ್ನೊಂದು ಉಳ್ಳೇರು ಅಕ್ಲೆ ಏನು ಹೋಗ್ತಾರೆ ಮೂಡಭದ್ರ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಲೀನ ಬಲದೆಲ್ಲ ಒಂದೇ ನಂಬರ್ ದೇರ್ಲು ಮೂಡಬಿದ್ರೆ ಹೊಸಬಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಲೀಲ್ರನ ಒಂದೇ ನಂಬರ್ದ ಬಲದಲ್ಲಿ ಚಾನ್ಸರ್ ಕನ್ನಡ ಒಂದೇ ಬಹುಮಾನ ತಿರುಪಡೆನರ್ಲು 12.07. ಸೋತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದೆಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಾಂತಾವರ ಬಾರಾಡಬೇಡು ಮೌರ್ಯ ಗೌತಮ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್. ಹಲೋ ಓ ಏರ್ ಬರ್ತೀರಿ? ಸುರತ್ಕಲ್ ಪಾಂಚಜನ್ಯದ ಸುರತ್ಕಲ್ ಪಾಂಚಜನ್ಯ ಬಿ ಚೆನ್ನೈ ಕರೆಕ್ಟ್. ಹಾ ಕಾಂತಾವರ ಬಾರಾಡಬೇಡು ಮೌರ್ಯ ಗೌತಮ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್. ಹಾ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಸುರತ್ಕಲ್ ಪಾಂಚಜನ್ಯ ಬಿ 12.62. ಏರು ಕಾಂತಾವರ ಬಾರಾಡಿ ಬೇಡದಾಗಲೂ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಏರು ಬರ್ತಾರೆ? ಚೆನ್ನೈ ಕರೆಕ್ಟ್ ಕುರ್ನಾಡು ಭಂಡಾರದ ಮನೆ ಸ್ವಯಂ ನಾಯಕರನೇರ್ಲು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ ಬಲ್ಲುದ ಏಳು ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾವೊಂದುಲ್ಲೇರು. ನಿಕಲ್ ಪತ್ತೊಂದು ನಕಲು ಒಂಚೂರು ಗಟ್ಟಿ ಪತ್ತೊಂದು ತುಕ ಅಣ್ಣ ಕೋಟೆ ಕರ್ತಾಗ್ಲಿ sir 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 ಅಂತಲ್ಲಿ ಕಾಂತಾವರ ಕಾಂತಾವರ ಬಾರಾಡು ಬೀಡು ತಕ್ಕಲು ಕೋಟಿ ಕರೆಕ್ಟ್ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ತಕ್ಕಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ನಾವಡದಲ್ಲಿ ವಿಭಾಗದ ಇನ್ನಿತ ಕೊಟ್ಟೋಡು ಸಂಪತ್ತೇಳು ಜೊತೆ ಭಾಗವಹಿಸದಿರಿ. ಹಾ ನಾವಡದಲ್ಲಿ ವಿಭಾಗದ ಸುರೂತು ಸರ್ತಿದ ಸಾಲ್ ಎಂಚ ಒಂಜೆ ತೆರಳಿಗೆ ಒತ್ತೆ ಸೊನ್ಪತ್ತ ಆಜಿ ಜೊತೆರ್ಲಿಗೆ 42 ಸಾಲ್ ಹಾ ಒತ್ತೆ ಏರೆಗೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಸಾಲೆ ಎಂಚ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬಟ್ಯಾಡಿ ಕಿಶೋರ್ ಭಂಡಾರಗಳ ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದರೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ರಡನ್ ಉಂತಲೆ ಒಂಚೂರು ಅಡೆಗೆ ಉಂತ ಸರಿ ಮಲ್ಪಲೆ. ಸರಪಾಡಿ ಮೀಯರು ಸುರೇಶ್ ಶೆಟ್ಟರ್ಗಳ ಉಡುಪಿ ಕೊರಂಗರಬಾಡಿ ಭೂವಿ ಸತೀಶ್ ಕುಮಾರ್ ರೆಗಳ ಪುತ್ತೂರಿನಲ್ಲಿ ಕಟ್ಟ ಸಂದೀಪರ್ನ ಒಂಜ ನಂಬರ್ದಲ್ಲಿಗಳ ನಿಡ್ವಾಲ ಪುದುಬೆಟ್ಟು ಚೇತನ್ ಸಮಿತಿರೆಗಳ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪೂಜಾರೆಗಳ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೇಕ್ಲೆಗಳ ಪುತ್ತೂರು ಕುರಿಯ ಅಮ್ಮುಂಜೆ ಫಾರೂಕ್ ರೆಗಳ ಕುರುವಾರಗೋಳಿ ಪುಣ್ಕೆದಡಿ ದಿನೇಶ್ ಪೂಜಾರೆಗಳ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಒಂಜ ನಂಬರ್ದಲ್ಲಿಗಳ ಸಾಲಿತ್ತೂರು ಪಾಣಾಜಕೋಡಿ ಜವನೇರೆ ಕೂಟದಗ್ಲೆಗಳ ಕೊಂಡಾಣ ದಿವಂಗತ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟರ್ನ ಇಲ್ಲದಿರಲಿಲ್ಲ ಶಿಟ್ಟಾರಿ ಬಂಗಾರಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲಿಗಳ ಪನೋಲಿಬಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ನ ಒಂಜ ನಂಬರ್ದಲ್ಲಿಗಳ ಕಡಂಬಾರು ಸುಲಮಾನ್ ಸಾಬೇರೆಗಳ ನಿಕ್ಕಲಾಡಿ ವಿಷ್ಣುಮೂರ್ತಿ ದೇವಸ್ಯ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯಕರಗಳ ಪುತ್ತೂರು ಚೆನ್ನವಾರ ಸೈಯದ್ ಶಮೀರ್ ಸಾಬೇರೆಗಳ ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಬಲದಲ್ಲಿ ಚಾನ್ಸ್ ತರಲು ಈತ ಜೊತೆ ಇರಲಿ ಯಜಮಾನರಾಗಲೇ ಕರೆದ ಪರಬರೋಣ. ಕುರ್ನಾಡು ಗುತ್ತು ಭಂಡಾರದ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರುಗಳ ಬಲದಲ್ಲಿ ಭಾಗದ ಚಾನ್ಸಲರ್ ಕುರ್ನಾಡು ಗುತ್ತು 13.69. ಕಕ್ಕಪದವು ಕಕ್ಕ ಇಂದಿರಾ ಮಹಾಬಲ್ ರೈಕ್ಲೇನ ಬಲದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟೆ ಆಯ್ತು ಬೇರೆ ಚಾನ್ಸರ್ ಅಡ್ಡ ಜಾತಿಯಲ್ಲಿ ಮಾತ್ರ ಬಾಕಿ ಬರೀತೀನಿ. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಟೆ. ಅಣ್ಣ ನಾವರದ ಮಲ್ಲ ನಿಗಲ್ಬಲೆ ಹಲೋ ನಾವರದ ಮಲ್ಲ ವಿಭಾಗದಾಗಲ ಅಣ್ಣ ತಯಾರಾದ ಬತ್ತಿಜಾರು ಬತ್ತಿಜಾರಾ ಬಲ್ಲುದಲ್ಲಿ ವಿಭಾಗದ ಅಡ್ಡ ಜಾತಿಯ ಚಾನ್ಸ್ ಮಾತ್ರ ಬಾಕಿ. ಆನಂದ್ ನಾವರದ ಮಲ್ಲಗಲಿ ಬರೋಡು ನಾವರದ ಮಲ್ಲಗಲಿ ಕೂಡಲೇ ಬರೋಡು. ಪುತ್ತೂರು ಮಹಾತೋಬಾರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರು ಕಣ್ಣು ನಡಪುಣ ಏರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ರಡ್ಡ ನಂಬರ್ ಬಲದಲ್ಲಿ ಚಾನ್ಸ್ ತರಲು. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ರಡ್ಡ ನಂಬರ್ದ ಬಲದಲ್ಲಿ ಭಾಗದ ಚಾನ್ಸರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬಿ 13.18. ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕ್ಲೇನ ಬಲದಲ್ಲಿ ಚಾನ್ಸ್ ತರಲು. ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲ್ಲುದಿಲ್ಲಿ ವಿಭಾಗದ ಚಾನ್ಸರ್ಲು 13.14. ಹಲೋ, 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮ್ಮಲಕೂಟದ ಭಾಗವಹಿಸರ ಬೈದನ ಬಲ್ಲುದಮಲ್ಲ ವಿಭಾಗದ ಇರಲಿ ಯಜಮಾನರಗಳೇನೆ ಈ ಕಮ್ಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲನ್ನ 4.5 ಗಂಟೆದ ಪೊರ್ತುಕು ಸರಿಯಾದ ಬಲ್ಲುದಮಲ್ಲ ವಿಭಾಗದ ಇರ್ಲೇನ ಕಟ್ಟದ ನಿಗಲೆ ಕರಗಜಪರ ತಯಾರಾದ 4 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ಬಲ್ಲುದಮಲ್ಲ ವಿಭಾಗದಗಳನ್ನ ನಿಗಲೆ ಕರಗಜಪರ ತಯಾರಾದ ಬರಡು. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ಬಲದಲ್ಲಿ ಚಾನ್ಸ್ ತಯಾರು ಕರೆಕ್ಟ್. ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರೆ ಬಲ್ಲದ ಮಲ್ಲ ವಿಭಾಗದಾಗಲೇ ತಯಾರಾದ ಇಪ್ಪಡು ಅಕೇರಿದ್ದ ಚಾನ್ಸ್ ಆಗಲಿ ಬಲ್ಲದಲ್ಲಿ ವಿಭಾಗದ ಅಕೇರಿದ್ದ ಚಾನ್ಸ್ ಆಗಲಿ ಉಳ್ಳೇರಿ ನಾವೆರ್ದ ಮಲ್ಲಾಗ್ಲಿ ಬಲೆ. ಟಿಕ್ಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡಾರಣ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು ಕೋಟಿ ಕರಟಿ ತಯಾರಾವಂದುರ್ಲೇರು. ನಾಡ್ದ ಮಲ್ಲಕಲು ಬತ್ತ ತಯಾರ ತಯಾರುಳ್ಳೇರು. ಹಾ, ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡಾರಣ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸರ್ಲು ಕೋಟಿ ಕಟ್ಟಿ ತಯಾರಾವಂದುಲ್ಲ. ಹಲೋ, ನಾವೆರ್ದ ಮಲ್ಲಾಗಲಿ ಕಡು ತಯಾರಾದ ಬತ್ತೇರು ಮೊಗಲ್ನ ಚಾನ್ಸ್ ಬೆರಿಕೆ ನಿಗಲಿ ತಯಾರಾದ ಬರಡು ಪನ್ಪು ನಂಚನ ನಮ್ಮೊಂಜಿ ಆಹ್ವಾನಗೆ ಓ ಕೊರುದು ಆ ಲೆಪ್ಪುಗು ಒಂಜಿ ಬಿಲೆ ಕೊರ್ದು ನಾವೆರ್ದ ಮಲ್ಲಾಗಲಿ ತಯಾರಾದ ಬತ್ತೇರು. ನನ್ನ ಬಲ್ಲದ ಮಲ್ಲಾಗಲಿಲ್ಲ ಅಂಚೆ ನನ್ನ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕೆ ನಿಗಲ್ಲ ತಯಾರಾದಿಪ್ಪುಡು ಉಭಯ ಕಾರಣಕ್ಕೂ ತಡಮಲ್ ಪರ್ಬಲ್ಲಿ ಸಹಕಾರ ಕೊರಡು. ಪಲ್ಲೆ ಪಲ್ಲೆ ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು ಕಂಬಳನ ಆಯೋಜನೆ ಮಲ್ತನಂಚನ ಕಂಬಳದ ಒರಿ ಸಂಘಟಕೆ ಅದೇ ಇರುತ್ತೆ ಯಜಮಾನಿಯಾದ ಕಂಬಳ ಕೂಟದ ಭಾಗವಹಿಸ ಒಂದು ಇತ್ತೆ ಕೀರ್ತನ್ ರಾಜೇಶ್ ಪಾಣಾರಣ ಬಲದಲ್ಲಿ ಚಾನ್ಸ್ ತರಲೋ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ 12.47. ಜಿಲ್ಲಾ ಕಮಲ ಸಮಿತಿದ ಒಂಜಿ ಪ್ರಧಾನ ಜವಾಬ್ದಾರಿ ಪನಂಚಿನ ಪ್ರಧಾನ ಕಾರ್ಯದರ್ಶಿಲು ಈ ಪುರ್ತು ನಮ್ಮಡಪ್ಪ ಜೊತೆ ಆತೇರಿ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟಿ ಅರಣೆ ಸರಿದನ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದು. ಹಲೋ, ನಾವರ್ದ ಮಲ್ಲಗಲ್ ತಯಾರಾದ ಬತ್ತೀರಿ. ಇರುತ್ತೆ ಯಜಮಾನರಾದ ಕಮಲಕುಟ್ಟುಡು ಭಾಗವಹಿಸಿಪುನಾರಿ ಬೊಂಬೆದವರಿ ಪೆರ್ಮೆದ ಉದ್ಯಮ ಇಲ್ಲ ದಿಪ್ಪನಂಚಿನ ಗೌರವಾನ್ವಿತ ಮಾಲಾ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ಲಿ ಈ ಪುರ್ತು ನಮ್ಮಡಪ್ಪ ಜೊತೆ ಆತೀರಿ. ಹರಣ್ಯ ಸರಿತನ ಸಮಸ್ತ ಕಂಬಳಾಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಕಡೆ ನಾವರ್ದ ಮಲ್ಲರಲ್ಲಿ ಬರ್ತಾರೆ ಎತ್ತಿ ಬರ್ತಾರಣ್ಣ. ನಾವೆರ್ದ ಮಲ್ಲ ವಿಭಾಗದಲ್ಲನಾಗ್ಲೆ ಬಲೆ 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 2 ನಿಮಿಷದಲ್ಲೇ ಮಂಜಡದಲ್ಲಿ ಪೈಪೋಡು ಮುರಣಿದ ಮೇಯಾರ್ದ ಕಂಬಳಡು 1.25 ಗಂಟೆಗೆ 34 ಜತೆಯರ್ಲು ಕರೆಕ್ ಜಾತದ ಚಾನ್ಸ್ ಗಿಡ ತಾತಂಡ್ ನಾಯರ್ದ ಮಲ್ಲರ್ಲೇನಾಗಲ ಅಂದು. ಅಂಚ ಸಹಕಾರ ಕೊರಂಡ ಕಂಬಳೊಂಜಿ ಯಶಸ್ವಿ ಕೂಟಾರ ಸಾಧ್ಯ ಉಂಡು. ಖಂಡಿತ. ಕಂಬಳಡ ಪಾಲ್ ಪಡವನಾಗಲ್ನ ಮಾತೆರ್ನ ಪುರ್ಲದ ಸಹಕಾರಡೊಂಜಿ ಕಂಬಳ ಯಶಸ್ವಿ ಕೂಟಾದ ಸಂಘಟನೆ ಮಲ್ಪಲಿ. ಹತ್ತೂರ ಕಂಬಳಲ್ಲಿ ವಿಶೇಷತೆ ಪಡೆದಂಥ ಪುತ್ತೂರು ಕಂಬಳೋತ್ಸವದಲ್ಲಿ ನಾವು ಪಾಲ್ಗೊಳ್ತಾ ಇದ್ದೇವೆ. ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳು ಕರೆಗಿಳಿಯುವ ಈ ಸಂದರ್ಭದಲ್ಲಿ ತಮ್ಮೆಲ್ಲರ ಸಂಪೂರ್ಣ ಸಹಕಾರವನ್ನು ಬಯಸ್ತಾ ನಾಯರ್ದ ಮಲ್ಲರ್ಲನಗಲಿ ದಯದೀದ್ ಬರೋಣ. ಅಂಚನೆ 4:30 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲೆರ್ಲನ ಯಜಮಾನನಾಗ್ಲಿ ಎರ್ಲೆನ ಕಟ್ಟದ ಕರೆಕದ ಪರ ತಯಾರಾದ ಬರೋಡು. ಮಲ್ಲರ ಯಜಮಾನರಾಗ್ಲಣ 4:30 ಗಂಟೆಗೆ ಸರಿಯಾದ ಕರೆಕ್ ಚಪ್ಪರ ತಯಾರಾದ ಬರಡು. ನಾವೆರ್ದ ಮಲ್ಲೆರ್ಲು ಚಾನ್ಸ್ ಬರಿಕೆ ನಾವೇ ಬಲ್ಲುದ ಮಲ್ಲೆರ್ಲು ಕರೆಕ್ ಚಪ್ಪರ ತಯಾರಾದ ಬರಡು. ಬರ್ತಾರೆ ಏತ್ ಬರ್ತಾರಣ್ಣ ಸಸ ನಾರ್ದಲ್ಲಿ ಜಪ್ಪ ಏತ್ ಬರ್ತಾರೆ ಮೂಜನಾ ಅಣ್ಣ ನಾಯರ್ದ ಮಲ್ಲರ್ನಾಗ್ಲಿ. ಕಬಕದ ಹಲವಾರು ಹೊಸತನ ಕುರನಂಚಿನ ಪ್ರಖ್ಯಾತ ಕಂಬಳ ಕೂಟ ಬಾರೆ ನಮ್ಮ ಗೀತಾ ಪುತ್ತೂರದ ಬಾರೆ ಕಂಬಳ. ರೆಸ್ಟೋರೆಂಟ್ ಅಂಚನೆ ಒಂಜಿ ಮಣ್ಣದ ಬ್ಯಾಂಡ್ಗಳು ಇರ್ಪಲ್ಲಾರ. ಬೇತೆ ಬೇತೆ ಕ್ಷೇತ್ರಡು ಸಾಕಾರ ಕೊರೊಂದು ಪುನಾರು ಶ್ರೀಯುತ ರಾಮಣ್ಣ ಪೂಜಾರ್ಲು ಪ್ರತಿ ವರ್ಷದ ಕಂಬಳ ಕೂಟకు ಬತ್ತೊಂದು ನಮ್ಮೊಟ್ಟಿಗೆ ಇತ್ತೊಂದು ಈ ಪೊರ್ತುಡ್ಲ ಬತ್ತದ ಸೇರು ನಮ್ಮನ್ನು ಸೇರೋಣ್ಣಾರು ಶ್ರೀಯುತ ರಾಮಣ್ಣ ಪೂಜಾರ್ಲು ಅತ್ಯಂತ ಪ್ರೀತಿದಾರಿನ ಗೌರವಪೂರ್ವಕವಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಎನ್ ಚಂದ್ರ ಶೆಟ್ಟರ್ ಅಧ್ಯಕ್ಷರು ಅರೆಗೆ ಶಾರದಾ ಮಾನಾದಿಗೆ ಮಲ್ಪೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀಯುತ ಕೈಕಾರ ಸೀತಾರಾಮ್ ರೈಕುಲು ಎಂ ಆರ್ ಪಿ ಎಲ್ದ ಒಂದು ಉದ್ಯೋಗಿ ಆದಿತ್ತೊಂದು ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡು ತನ್ನ ಛಾಪುನು ಮೂಡಿಸಾಯಿನಾರು ಸೀತಾರಾಮ್ ರೈಕುಲು. ಪ್ರೀತಿಪೂರ್ವಕವಾದ ಈ ಊರುದಾರು ಸೀತಾರಾಮ್ ರೈಕ್ಲೇನು ಕಂಬಳ ಕೂಟಕ್ಕೂ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಯೋಗ ಗುರುಕುಲು ಶಿಕ್ಷಣ ಒಂಜಿ ಕ್ಷೇತ್ರೋಡು ಕೆಲಸ ಕಾರ್ಯ ಮಲ್ತೊಂದು ಜೋಕಲೆ ಪಾಠ ಕಲ್ಪ ಒಂದು ಯೋಗಡು ಅಂತಾರಾಷ್ಟ್ರ ರಾಷ್ಟ್ರೀಯ ಮಟ್ಟೋಡು ಗುರುತಿಸೋ ಒಂದು ಇತ್ತನಾರು ಚಂದ್ರಣ್ಣನ ಶಿಷ್ಯಲಾರು ಯೋಗಡಣ್ಣ ಶ್ರೀಯುತ ರಾಮಣ್ಣ ಶೆಟ್ರೇನು ರೈಕ್ಲೇನು ಅತ್ಯಂತ ಪ್ರೀತಿಡಿ ಯೋಗಡು ಚಂದ್ರಣ್ಣ ಗುರು ಬೇತೆ ವಿಚಾರಡು ಚಂದ್ರಣ್ಣನ ಶಿಷ್ಯೆ ಶ್ರೀಯುತ ರಾಮಣ್ಣ ರೈಕ್ಲೇನು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ನಾನು ಆವಿರ್ದ ಮಲ್ಲೆರ್ಲು ಉಮೇಶ್ ಕರ್ಕೀರ್ ಬತ್ತಾನ ಇರ್ಲು ಬತ್ತಾನ. ನನ್ನ ನಾಯರ್ದ ಮಲ್ಲೆರ್ಲು ನಗಲು 2 ನಿಮಿಷ ಮೂಜಾರಕ್ಕೆ ಮಾತ್ರ ನಗಲೇ ಬರೋಡು. ಶುದ್ಧ ಕೇಂದ್ರ ಕೆಲಸ ಕಾರ್ಯ ಮಲ್ತೊಂದು ಅಡೂರು ಕ್ಷೇತ್ರದ ಒಂಜಿ ಧಾರ್ಮಿಕ ಕ್ಷೇತ್ರಡ್ಲ ಕೆಲಸ ಕಾರ್ಯ ಮಲ್ತೊಂದು ಇತ್ತನಾರು ಸದಾಶಿವ ರೈಕುಲು. ಅತ್ಯಂತ ಪ್ರೀತಿ ಸದಾಶಿವ ರೈಕುಲೇನು ಈ ಕಂಬಳ ಕೂಟಡು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಸುಳ್ಯದ ವಲಯ ಅರಣ್ಯಾಧಿಕಾರಿಗಳು ಶ್ರೀಯುತ ಮಂಜುನಾಥ್ರವರು ಈ ಒಂದು ಕೃಷಿಕರ ಪರಂಪರೆಯ ಕ್ರೀಡೆ ಕಂಬಳಕ್ಕೆ ಪುತ್ತೂರಿನ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಆಗಮಿಸಿದ ಶ್ರೀಯುತ ಮಂಜುನಾಥ್ರವರನ್ನು ಕಂಬಳ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಶಾಲು ನೀಡುವ ಗೌರವದ ಶಾಲು ನೀಡುವ ಮುಖಾಂತರವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಮಂಜುನಾಥ್ರವರಿಗೆ ನಮ್ಮ ಅಧ್ಯಕ್ಷರಾದ ಎನ್ ಚಂದ್ರ ಶೆಟ್ಟಿಯವರು ಶಾಲಿನ ಗೌರವವನ್ನು ಮಾಡಬೇಕಾಗಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಹಲೋ ಓ ಶ್ರೀ ಮಾತವ ಬಾರ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ಚಂದ್ರ ಶೆಟ್ಟರ ನೇತೃತ್ವಡು ಊರ್ದ ಮಾತ ಚವಣರ್ನ ಸಾಕಾರ ನೊಡಪನಂಚಿನ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟಗೆ ನಾಗರಮಲ್ಲ ವಿಭಾಗದಲ್ಲಿ ಸ್ಪರ್ಧೆಗೆ ಕರೆಕ್ ಜತ್ತನಲ್ಲೇರೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಎ ಅನುದೀಪ್ ಸಂದೀಪ್ ಕುಮಾರನ ಬಿ ಎರ್ಲು ಕರೆಕ್ ಜಾತನಲ್ಲೇರಿ ಸುಳ್ಯಕಾಂತ ಮಂಗಲಡೆ ಆನಿದ ಕಂಬಳನ್ನ ಐಶ್ವರ್ಯ ಮಂತದಾರ್ ಸರಿ ಸುಮಾರು 84 85ನೇ ಇಸ್ವಿಡ್ ಜೋಡುಕರೆ ಕಂಬಳಕೂಟನ್ನು ಸುಳ್ಯದ ಆ ಊರುಡು ಮಂತದ ಕಂಬಳಕೂಟೋಡು ಪಾಲ್ಪಡಬನ ಇರುತ್ತೆ ಯಜಮಾನ್ರೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ಎನ್ನ ಒಂಜನೇ ನಂಬರ್ದ ನಾಬೆರದ ಮಲ್ಲ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ಎನ್ನ ರಡ್ನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ಆನಂದ ನಿಲಯ ಶೇಖರ ಏಷರನ್ನ ನಾಬರ್ದ ಮಲ್ಲರ್ಲು ಮಾಳ ಆನಂದ ನಿಲಯ ಶೇಖರ ಏಷರನ್ನ ನಾಬರ್ದ ಮಲ್ಲರ್ಲು ಕರೆಕ್ ಜಾತನ್ನುಲ್ಲ ನಾವರ್ದ ಮಲ್ಲ ವಿಭಾಗದ ಬಲದ ಮಲ್ಲ ವಿಭಾಗದ ಬಲದ ಎಲ್ಲಿ ವಿಭಾಗದ ಮೂಜಿ ವಿಭಾಗದಲ್ಲಿ ಇರ್ಲೇನು ಕಟ್ಟದ ಗಿಡದ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ ಮಾಳ ಆನಂದ ನಿಲಯ ಶೇಖರ ಏಷರನ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ ಜಾತನ್ನುಲ್ಲೇರು ಕಂಬಳದ ಕೂಟೋಡು ನಿರಂತರ ಪಾಲ್ಪಡೆವಡು ಕಂಬಳದ ಕೂಟೋಡು ನಮ್ಮ ಎರ್ಲೆನೊಟ್ಟು ಕರೆಕಿ ಜಪ್ಪಡು ಕಂಬಳದ ಕೂಟಡು ಆ ಎರ್ಲೆನೊಟ್ಟು ಕರೆಕಿ ಜಪ್ಪನಂಚಿನ ಖುಷಿ ಬೇತೆ ಬಹುಮಾನ ತಿಕ್ಕಂಡ ಕೂಡರ ಫೈನಲ್ಗೆ ಕರೆಕಿ ಜಪ್ಪನ ಅವಕಾಶ ತಿಕ್ಕೊಂಡು ಕಂಬಳ ಪೊರ್ಲ ಓಡುಂದಂಡ ಆ ಕಂಬಳ ಎಡಪನಂಚಿನ ಮಾರ್ಚ್ ಫಸ್ಟ್ ದೊಟ್ಟುಗು ಇರ್ತ ಯಜಮಾನ್ರು ಎರ್ಲಿನ ಗಿಡಪ್ಪನಾಗ್ಲಿ ಎರ್ಲಿನ ಚಾಕ್ರಿ ವರ್ಗದಾಗಲಿ ಇರಲಿಲ್ಲ ಸಹಕಾರಿ ವರ್ಗದಾಗಲಿ ಒಟ್ಟುಗು ಕರೆಕಿ ಜಪ್ಪನಂಚಿನ ಅವಕಾಶ ಕರೆಕ್ ಜಪ್ಪನ ಈ ಪುರ್ತುಡು ನಾಬ್ರದ ಮಲ್ಲ ವಿಭಾಗದಿರಲು ಕರೆಕ್ ಜತ್ತಂದಲ್ಲೇರು ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ್ನ ನಾಯರದ ಮಲ್ಲರ್ಲು ಕರೆಕ್ ಜತ್ತಂದಲ್ಲರೆ ಬೆಂಗಳೂರದ ಕಂಬಳಾಡು ದ್ವಿತೀಯ ಬಹುಮಾನ ಕಕ್ಕೆಪದವದ ಕಂಬಳಾಡು ದ್ವಿತೀಯ ಬಹುಮಾನ ಪಡಿನೇ ಇರುತ್ತೆ ಯಜಮಾನ್ರೆ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ್ನ ನಾಯರದ ಮಲ್ಲರ್ಲು ಕರೆಕ್ ಜತ್ತಂದಲ್ಲ. ಬೆಲ್ಲಾರೆ ಕುಂಟು ಬಣಿಗುತ್ತು ಪ್ರಮೋದ್ ಶೆಟ್ರನ ನಾವರ್ಧ ಮಲ್ಲರ್ಲು ಬೆಲ್ಲಾರೆ ಕುಂಟು ಬಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರನ ಬೆಲ್ಲಾರೆ ಕುಂಟುಪಣಿ ಗುತ್ತುದಾಗಲಿ ನಾಬ್ರದ ಎಲ್ಲಿ ವಿಭಾಗದ ಬಹುಮಾನಲ್ಲ ಪಡೆಯಿನಂಚಿನ ಈರ್ಲನೆ ಇಲ್ಲದಾಗಲ ಇನಿ ನಾವರ್ಧ ಮಲ್ಲ ವಿಭಾಗದ ಕರಿಕ್ ಜತ್ತಂದುಲ್ಲರೆ ಬೆಳ್ಳಾರೆ ಕುಂಟುಪಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರನ. ಮಂಜೇಶ್ವರ ಉದ್ಯಾವರಪ್ಪನ್ನೆ ಶರತ್ ಕುಮಾರನ ನಾಗರದ ಮಲ್ಲೇರ್. ಮಂಜೇಶ್ವರ ಉದ್ಯಾವರಪ್ಪನ್ನೆ ಶರತ್ ಕುಮಾರನ ನಾಯರದ ಮಲ್ಲೇರ್ಲು ಕರೆಕ್ಟ್ ತಂದಲ್ಲೇರು. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮಪ್ಪ ಪೂಜಾರನ್ನ ಬರೆದ ಮಲ್ಲರು. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮಪ್ಪ ಪೂಜಾರನ್ನ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರನ್ನ ನಾಗರದ ಮಲ್ಲರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರನ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ ಜಾತನಲ್ಲೇರು. ಬ್ಯಾಂಡ್ ವ್ಯಾದನದಗಳು ನಮ್ಮಡಪ್ಪಲ್ಲೇರು. ಅಡೆಗೆ ಉಂತಲೆ ಅಡೆಗೆ ಉಂತ ಸರಿ ಮಲ್ತು ಪಲ್ಲೆ ಅಡೆಗೆ ಉಂತಲೆ ಪತ್ತೊಂದು ಪೋರ್ಚಿನಿಕಲು ಕೊಡ್ತಾರೆ. ಬೆಳ್ಳಾರ ಕುಂಟಿ ಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ನಾಮರದ ಮಲ್ಲ ಜಾತಿಯರು. ಬೆಳ್ಳಾರೆ ಕುಂಟು ಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಗರದ ಮಲ್ಲರು. ಮಂಜೇಶ್ವರ ಉದ್ಯಾವರ ಪಣ್ಣೆ ಶರತ್ ಕುಮಾರನ ನಾವರದಮಲ ಜಾತಿಯರು. ಮಂಜೇಶ್ವರ ಉದ್ಯಾವರ ಪನ್ನೆ ಶರತ್ ಕುಮಾರನ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲರು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲರು ಕರೆಕ್ಟ್ ತನ್ನಲ್ಲೇರು. ನಾವರದ ಇಲ್ಲಿ ವಿಭಾಗ ಬಲ್ಲದ ಇಲ್ಲಿ ವಿಭಾಗ ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ನಾಲ್ ವಿಭಾಗಡ್ಲ ಇರ್ಲಿನ ಕಟ್ಟದ ಬಹುಮಾನ ಪಡೀನಿ ಇರುತ್ತೆ ಶಮಾನ್ರೆ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲರ್ಲು ಕರೆಕ್ಟ್ ತನ್ನಲ್ಲೇರು. ಪುತ್ತೂರ್ದ ಕಂಬಳಗೆ ಕಡೆ ಪಂಡೆ ಬೇರೆ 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 ಶಿವಕ್ಷೇತ್ರ ಇಜ್ಜಕಂಗಿತ್ಲು ದುಮಪ್ಪ ಪೂಜಾರನ ನಾವರದ ಮಲ್ಲ ವೀಕ್ಷಣೆ ಮಾಡಲಿಕ್ಕೆ ಆಗಮಿಸ್ತಾ ಇದ್ದಾರೆ ಅತಿಥಿಗಳು. ಶಿವಕ್ಷೇತ್ರ ಇಜ್ಜಕಂಗಿತ್ಲು ದುಮಪ್ಪ ಪೂಜಾರನ ನಾವರದ ಮಲ್ಲ ವಿಭಾಗ ಜಾತಿಯರು. ಶಿವಕ್ಷೇತ್ರ ಇಜ್ಜಕಂಗಿತ್ಲು ದುಮಪ್ಪ ಪೂಜಾರನ ನಾವರದ ಮಲ್ಲರು. ಶ್ರೀಯುತ ಸುನೀಲ್ ಶಿವಕ್ಷೇತ್ರ ನಮ್ಮೊಂದಿಗೆ ಇಜ್ಜಕಂಗಿತ್ಲು ದುಮಪ್ಪ ಪೂಜಾರನ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಶ್ರೀಯುತ ಸುನೀಲ್ ರವರನ್ನ ಅತ್ಯಂತ ಪ್ರೀತಿಯಿಂದ ಅವರು ನವೀನ್ ಭಂಡಾರಿ ಅವರ ಜೊತೆ ನಮ್ಮ ಕಾರ್ಯನಿರ್ವಹಣಾಧಿಕಾರಿಗಳ ಜೊತೆ ಆಗಮಿಸಿದ್ದಾರೆ. ಬಂದಿರುವ ಸುನೀಲ್ ರವರನ್ನ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಅದೇ ರೀತಿ ಮಡಿಕೇರಿಯ ಕಾರ್ಯನಿರ್ವಹಣಾಧಿಕಾರಿಗಳಾದಂತಹ ಶ್ರೀಯುತ ಜೀವನ್ ರವರು ನಮ್ಮೊಂದಿಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಜೀವನ್ ರವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ನಮ್ಮ ತುಳುನಾಡಿನ ಪ್ರೀತಿಯ ಜನಪದೀಯ ಕ್ರೀಡೆ ಕಂಬಳಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಅದೇ ರೀತಿ ಗಗನ್ ರವರು ಬೆಂಗಳೂರಿಂದ ಅವರು ಕೂಡ ಕಾರ್ಯನಿರ್ವಹಣಾಧಿಕಾರಿಗಳು ಆಗಮಿಸಿರುವ ಗಗನ್ ರವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಈ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಕಂಬಳ ಕೂಟ ಅದು ತುಳುನಾಡಿನ ಮಣ್ಣಿನ ಪರಂಪರೆಯ ದ್ಯೂತಕ. ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವ ತಮಗೆಲ್ಲರಿಗೂ ಅತ್ಯಂತ ಪ್ರೀತಿಯಿಂದ ಪುತ್ತೂರು ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತ ಸುಸ್ವಾಗತ. ಪಲ್ಲೆ ಪಲ್ಲೆ ಹಡಕ್ಕೆ ಸರಿ ಮತ್ತು ಪಲ್ಲೆ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂದ್ರೆ ನಾವರದ ಮಲ್ಲ ವಿಭಾಗ ಜಾತಿಯರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂದ್ರೆ ನಾವರದ ಮಲ್ಲರ್ಲು. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರದ ಮಲ್ಲರ್ಲೋ. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರದ ಮಲ್ಲರ್ಲೋ. ಎರವು ಮಾಳ ಆನಂದ ನೆಲೆಯ ಶೇಖರೇಶ್ ಶೆಟ್ಟರ ನಾವರದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಪತ್ಲಿ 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 ಪತಲಿ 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 ಆಯ್ತು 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 ಆಂಡ್ ಅಣ್ಣ ಬಲೆ ಕೋಟೆಗೆರೆಗೆ ಬಲೆ. ಅಣ್ಣ ಕೋಟೆಗೆರೆ ಚಾನ್ಸ್ ತಗೊಳ್ಳು ಬಣ್ಣ ನೋಡು ಸುಧಾನ. ಕೋಟೆಗೆರೆ ಚಾನ್ಸಾ ಕೇಳನೆ ಅಣ್ಣ ಜತ್ತಿ ಇರಲ್ಲ ಜತ್ತಿ ಇರಲ್ಲ. ಹಾ ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ರಡ ನಂಬರ್ದ ನಾವರ್ದಮಲ ಜತ್ತಿಯರ್ಲು ಕೋಟಿ ಕರೆಟ್. ಚೆನ್ನೈ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಏರ್ ಬರ್ತಾರೆ ಮಾಳದಕಲು ಚೆನ್ನೈ ಕರೆಟ್ ಚಾನ್ಸ್ ತೆರಲು ಕೋಟಿ ಕರೆಟ್ ತಿಂಗಳಾಡಿ ಬಾಲಯ್ಯ ದಕಲು ಜತ್ತಿಯರ್ಲು ಜತ್ತಿಯರ್ಲು. ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ತಿಂಗಳಾಡಿ ಬಾಳ ಬಾಳಪ್ಪ ಸುವರ್ಣರ್ನೆರ್ಲು ಎರಡನೇ ನಂಬರ್ದಿರ್ಲು ಜತ್ತಿಯರ್ಲು ಕೋಟಿ ಕರೆಟ್ ಬಿ. ಮುಪ್ಪತ್ತೊಂದನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಮೊಳಗು ಮಾಜಿ ಪೂಡದ ಅಧ್ಯಕ್ಷರಾಯಿನ ಬೆಳ್ಳಿಪಾಡಿದ ಕೌಶಲ್ ಶೆಟ್ಟಿ ಬೇರೆ ಈ ಕಾರ್ಯಕ್ರಮಕ್ಕೆ ಬೈದಿರು. ಪ್ರಸಾದ್ ಕೌಶಲ್ ಪ್ರಸಾದ್ ಶೆಟ್ಟಿ ಬೇರೆನ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯಿನ ಚಂದ್ರಶೇಖರ್ ಅವರಿಗೆ ಸಾಲು ಚಾನ್ಸ್ ತರಲಿಲ್ಲ ತಡಮಲ್ಪರಜ್ಜಿ ಚಾನ್ಸ್ ಇರಲಿಲ್ಲ ಜಲ್ದಿ ಮಲ್ಪಡೋಣ ಅನ್ನಂದು ಜತ್ತಿಯರ್ಲಿನ ತಡಮಲ್ಪರಜ್ಜಿ ಬೋಡ್ತಾರೆ. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣ ಎರಡನೇ ನಂಬರ್ದ ನಾವರದ ಮಲ್ಲ. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ಬಿ. ಅಂಚನೆ ದಯಾನಂದ ರೈ ಮನವೊಲಿಕೆ ಗೊತ್ತು ಪುತ್ತೂರು ಬಂಟರ ಸಂಘದ ಸಂಚಾಲಕರು ಮೇರ್ಲಾ ನಮ್ಮ ಮಿತ್ರ ಪ್ರೀತಿ ಕಾರ್ಯಕ್ರಮಕ್ಕೆ ಇದ್ದಾರೆ. ಪರವಾದ ಪ್ರೀತಿ ಸ್ವಾಗತ. ಅಧ್ಯಕ್ಷರಾದ ಚಂದ್ರಶೇಖರ್ ಸಾಲು ಪಾರ್ದು ಗೌರವಿಸಬೇರು. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ಮೋಜಿನ ನಂಬರ್ದ ನಾವರದ ಮಲ ಜತ್ತಿಯರ್ಲು ಕೋಟಿ ಕೆರೆಟೆ. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಬಿಡ್ಪ ಅಲ್ಲಿ ಬಿಡೋಲ್ಲ ಬಿಡೋಲ್ಲ. ಅಣ್ಣ ಪೊರ್ತಾಂಡು ಪೊರ್ತಾಂಡು ಚಾನ್ಸ್ ತಗಲು ಅಡೇಗೆ ಸರಿ ಮಲ್ ತುಪ್ಪ ನೋಡು ತಡಮಲ್ಪರಜ್ಜಿ. ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ನಾವರದ ಮಲ್ಲರ್ಲು ಚಾನ್ಸ್ ಗಿಡವರೆ ಚೆನ್ನೈ ಕರೆಕ್ಟ್ ತಯಾರ ಒಂದುಲ್ಲಾರ. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ಮೂಜನ ನಂಬರ್ದ ನಾವರದ ಮಲ್ಲ ಜಾತಿಯರ್ಲು. 1186 ತಿಂಗಳಾಡಿ ಬಾಲಯ್ಯ ಸಿ ನಡ ಓ ಓ ಓ ಮಗ ನಾನು ಪುದರ್ ಪುಸತ್ತ ಈ ಜವಣೆ ತಿಂಗಳಾಡಿ ಬಾಲಯ್ಯ ಇದ್ದಾರೆ. ಓ ಜವಣ ಈ ಶುರುವಾಯಿನಿ ಕಮಲಾವತ್ತನ ಶ್ರೀ ವಿಷ್ಣುಮೂರ್ತಿ ದೇವತ್ತ ಕೆಲವು ಬೇವೂರು ಮೇಗಿನ ಮನೆ ಕೆಲವು ಸಂದರ್ಭ ಮಾತ್ರ ನಮ್ಮ ಪನ್ನರಾಪನು ಪನ್ಯೈನ ಅರ್ಥ ಮಲ್ತೊನ್ನಗಲು ಬುದ್ಧಿವಂತೇರೆ ಪಂಡದ ಅರ್ಥ ಆದಲ ತೆರೆಯೊನ್ನಗಲ ಒಂಚೂರು ಹೆಡ್ಡರ್ನಗಲ ಅತೆ ಹಿಡ್ದು ಬೊಕ್ಕಲ ಸುಧಾರನ್ನಗಲಿಗೆ ಬೇತೇನಿ ಶಬ್ದದ ಪುದರ್ಲುಲ್ಲ ದಯಮಲ್ತನಿಗಳಿಗೆ ಪನ್ಯೈನ ಪುರ ಅರ್ಥ ಮಲ್ತಲ್ಲ ಮಂಜಟ್ಟಿಗೆ ಮಿತ್ತು ಬತ್ತಿಯೊಕ್ಕ ಉಭಯ ಸಂದರ್ಭಗಳ ಬೆತ್ತದ ಪ್ರಯೋಗ ಅವಕಾಶ ಇದ್ದಿ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಅನು ಗಣಪ ಭಂಡಾರನ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಅಣ್ಣ ಕೋಟಿಕರಕ್ಕೆ ಬಲೆ ಬಲೆ ಅಣ್ಣ ಕೋಟಿಕರಕ್ಕೆ ಬಲೆ. ಹಲೋ ಓ ಕೋಟೆ ಕರೆಟ್ಲ ಚಾನ್ಸ್ ತೆರಲುಲ್ಲ ಬರಡು ಏರಿ ಇರುವಾಯಿಲು ಪಾಣಿಲ ಬಾಡ ಪೂಜಾರನ ರಡು ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕರೆಟ್. ಸರಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಕೋಟಿ ಕರೆಟ್ ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ ದನ ರಡ್ನೇ ನಂಬರ್ದ ಬಿ ಇರುವೈಲು ಪಾಂಡಿಲ ಬಾಡ ಪೂಜಾರ್ ರಡ್ನೇ ನಂಬರ್ ದರ್ಲು ಚೆನ್ನೈ ಕರೆಟೆ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವರದ ಮಲ ಚಾನ್ಸ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ. ಪಲ್ಲೆ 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 ಅಡೇಗೆ ಪಲ್ಲೆ. ಅಣ್ಣ ಮಂಜೋಟದ ಮಿತ್ತು ಬತ್ತಿ ಬೊಕ್ಕ ಹಲವಾರು ಸುಧಾರಣೆ ನಮ್ಮ ಕೊಣದ ನಿಗಲಿರದ ಸುಧಾರಣೆ ಆಬುಜಿಂದ ಅಂಡ ಬೋಡಿತ ನಂಚಿನ ಆಕ್ಷನ್ ಕಮಿಟಿ ತಗಲಿ ದೊತ್ತೊನೇರು ಪುತ್ತೂರು ಕಂಬಳದ ಕಮಿಟಿ ತಗಲಿ ಬಾರಿ ಬರಿಯಾತ ನಿರ್ಧಾರ ದೊತ್ತೊನ್ನಾಗಲಿ ಬರ್ತಾರೆ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವರದ ಮಲ ಚಾನ್ಸ್ ತೆರಲು. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾದರದ ಮಲ್ಲ ಚಾನ್ಸ್ ಬೆರ್ಲು. ಬಲೆ ಬಲೆ 11:34 11:34. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ರಡ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕರೆಟ್. ಕೋಟಿಕೆರೆ ಇರುವೈಲು ಪಾಣಿಲ ಬಿ ಚೆನ್ನೈಕರ ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರದ ಮಲ ಚಾನ್ಸ್ ತೆರಲು. ಸರಿ ಬರ್ತಾರೆ. ಸಾಣೂರು ಸುಂದರಕ್ಕೆ ಆಚಾರ್ಯ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟೆ. ಕೋಟಿ ಕರೆಟೆ ಇರುವೈಲು ಪಾಣಿಲ ಬಾಡ ಪೂಜಾರ ರಡ್ನೇ ನಂಬರ್ದ ಚಾನ್ಸ್ ತೆರಲು. ಇರುವೈಲು ಪಾಣಿಲ ಬಾಡ ಪೂಜಾರ ರಡ್ನೇ ನಂಬರ್ದ ಚಾನ್ಸ್ ತೆರಲು ಕೋಟಿ ಕರೆಟೆ ಚೆನ್ನೈ ಕರೆಟೆ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ಚೆನ್ನೈ ಕರೆತ 12:94 ಕೋಟಿ ಕರೆತ 11:73. ಸಿದ್ದಕಟ್ಟೆ ಪಡುಮಹೋತ್ಸವ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟೆ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರದ ಮಲ ಒಂಜಿನ ನಂಬರ್ದ ಜತ್ತಿರ್ಲ ಜತ್ತಿರ್ಲ ಜತ್ತಿರ ಎ ಬಿ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರದ ಮಲ ರಡ್ನೇ ನಂಬರ್ದ ಜತ್ತಿರ್ಲು ಕೋಟಿ ಕರೆಟ್. ಅಣ್ಣ ಬಲ್ಲುದ ಮಲ್ಲರನ್ನ ಯಜಮಾನರಾಗ್ಲಿ ನಾಬರದ ಮಲ್ಲರನ್ನ ಚಾನ್ಸ್ ಶುರು ಆತಂದ್ರೆ ನಾವರದ ಮಲ್ಲರನ್ನ ಚಾನ್ಸ್ ಬರೀಕ ಬಲ್ಲುದ ಮಲ್ಲರ್ಲು ಕರಗಿ ಜಪ್ಪರ ತಯಾರಾದ ಬರಡು ಅನ್ನಂದು ತಡಮಲ್ಪರಜ್ಜಿ. ಹಲೋ ಓ ಶ್ರೀ ಮಾಲಿಂಗೇಶ್ವರ ದೇವರ ಅನುಗ್ರಹ ಚಂದ್ರಾಜ್ ಶೆಟ್ಟರ ನೇತೃತ್ವ ನಡಪಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸದ ನಂಚಿನ ಕನಪಲ ಅಡ್ಡಬಲ ಇದರಲ್ಲಿ ಯಜಮಾನರಾಗ್ಲಿ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವ ಬಲ್ಲುದ ಮಲ್ಲರನ್ನ ಚಾನ್ಸ್ ಬರೀಕ ಕನಪಲ ಇಬೇಕು ಅಡ್ಡಬಲ ಇದಾಗ್ಲಿ ಕರಗಿ ಜಪ್ಪರ ತಯಾರಾದ ಇಪ್ಪರು. ಅನ್ನಂದು ಸುಧನ್ನ ಚಾನ್ಸಾ ಚಾನ್ಸಾ ಜತ್ತಿರ್ಲ ಹಲವಾರು ಜನ ಗಿಡಪನಗಲೆ ಶಿಸ್ತದ ಗಿಡ ಹೊಂದಿಪ್ಪನಗಲೇ. ಹಲೋ ಕೋಟೆ ಕರೆಕ್ಟ್ ಒಂಜಿ ಜತ್ತಿ ಇರ್ಲವೇ. ಸರಿ ಜೀವನ ಪನ್ನಂಚಿನ ಸಮುದ್ರಗೂ ಶಿಸ್ತು ಪನ್ನಂಚಿನ ಸೇತುವೆ ಇತ್ತಂದ್ರೆ ಏತುಮಲ್ಲ ದೂರಲ್ಲ ನಮ್ಮ ದಾಂಟೋಲಿ ಜೀವನದ ಶಿಸ್ತಿ ಅಂಡ ನಮ್ಮನ್ನ ಎಲ್ಲಿಯ ತೋಡುನು ದಾಂತಾರಲ್ಲ ಬಂಗಾಪುರಂಚಿನ ದಿನ ಇತ್ತಂಡೆ ದಯಮಲ್ತನಿಗೆ ಗಮನಿಸೋಡನ್ನ ಕಂಬಳದ ಉಳಿವಿಗೋಸ್ಕರ, ಮಾಣಿ ಕಂಬಳದ ನಾಗು ಸಂಜೀವ ಬೆಳವಣಿಗೆಗೋಸ್ಕರ. ಶೆಟ್ಟರ್ ನಾವರದ ರಡ್ನೇ ನಂಬರ್ದ ಜತ್ತಿಯರ್ಲು. ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ದ ಜತ್ತನೇರ್ಲು. ಅಣ್ಣ ಬಲೆ ಕೋಟಿಕೆರೆಗೆ ಬಲೆ ಚಾನ್ಸ್ ತಗೊಳ್ಳು ಬಲೆ ಕೋಟಿಕೆರೆಗೆ. ಅಣ್ಣ ಚೆನ್ನೈ ಕರೆ ತಗೊಳ್ಳು ಅಂತ ಬರ್ತಾಂಡು ಅಡಗೆ ಸರಿ ಮಲ್ತುಂಡು ತಡ ಮಲ್ಪರಜ್ಜಿ ಚಾನ್ಸ್ ತರಲೇನು. ಸಿದ್ಧಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ನಾವರದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಅಣ್ಣ ಕೋಟಿಕೆರೆಗೆ ಬಲೆ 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 ಅಣ್ಣ ಕೋಟಿಕೆರೆಗೆ ಬಲೆ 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 ಲೆತ್ತೋನೆ ಬಲೆ. ಎದುರು ಲೆತ್ತೋನೆ ಪಲ್ಲೆ ಪಲ್ಲೆ ಪಲ್ಲೆ. ಪನ್ನೊಂಡು ಪನ್ನೊಂಡು ಅಡಗೆ ಸರಿ ಮಲ್ತು ಪನ್ನೊಂಡು. ಹಲೋ ಓ ಓ ಓ ಇರ್ಲಿ ಚೆನ್ನೈ ಕರೆಕ್ಟ್. ಸಿದ್ಧಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದ ಮೂಲ ಚಾನ್ಸ್ ಚೂರು ತರಲು ಜಲ್ದಿ ಚೆನ್ನೈ ಮಲ್ಪ, ಕರೆಟ್ ಜಲ್ದಿ ಅಲ್ಲ. ಮಲ್ಪೊಡು. ಈ ಪುರ್ತೂರು ನಮ್ಮಡಪ್ಪ ಅಡುವೆ ನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಾಡ ಯಶಸ್ವಿ ನಿರ್ವಹಣೆ ಮಲ್ತೊಂದು ಪುನಂಚಿನ ಪ್ರವೀಣ್ ಈ ಪುತ್ತೂರು ನಮ್ಮಡಪ್ಪ ಕಂಬಳಾಡ ಉಪಸ್ಥಿತರಿಲ್ಲದೆ ಅವರಿಗೆ ಪುತ್ತೂರು ಕಂಬಳ ಸಮಿತಿ ಬರೋದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನೆ. ಬೆಳ್ಳಾರ ಕುಂಟೆಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಬೋಡ್ತಾರೆ ಸಿದ್ಧಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೋ. ಸಿದ್ಧಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ಬೆರ್ಲು. 13 16 13 16. ಬೆಳ್ಳಾರ ಕುಂಟೆಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕರೆಟೆ. ಚೆನ್ನೈ ಕರೆಟೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ದೈಹಿಕ ತೆರಲು ಶಿಕ್ಷಕಿ ಚೆನ್ನೈ ಕರೆಟೆ. ಶ್ರೀಯುತ ದಯಾನಂದ ರೈ ಕೋಟಿ ಕರೆಟೆ ಮನಲಿಕೆ ಬೆಳ್ಳಾರ ಕುಂಟೆಪಣ ಬೇರೆ ತಗಲು. ಈ ಕಾರ್ಯಕ್ರಮಕ್ಕೆ ಕೋಟಿ ಕರೆಟೆ ಬೆಳ್ಳಾರ ಪಾಲು ಕುಂಟೆಪಣ ಪಡೆದಿದ್ದಾರೆ. ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಆರೆಗೆ ಚೆನ್ನೈ ಪುತ್ತೂರು ಕರೆಟೆ ಕಮಲ ಇರುವೈಲು ಸಮಿತಿ ಪಾಣಿಲ ಬಾಡ ಪೂಜಾರನ ಪ್ರೀತಿಪೂರ್ವಕ ಏ. ಸ್ವಾಗತ. ಏ ಆತ? ಅನ್ನಂದಿ ಅಣ್ಣ ಪಣಪಿಲು ಪ್ರವೀಣ್ ಕೋಟೆ ಅನ್ರಿ ಕೂಡ್ಲೆ ತರಕ್ಕೆ ಬರೋಡಿರು. ದಯಾನಂದ ರೈ ಕೋರ್ಮಂಡ. ಕಂಬಳದ ಹಲವಾರು ಜನ ಹಲವಾರು ನಮನದ ಸಂಘಟನೆಗಳು ಇತ್ತಂದ ಪುತ್ತೂರ ಕಂಬಳದ ಒಂದೊಂದು ವರ್ಷ ಒಂದೊಂದು ನಮನದ ಹೊಸತನ ಕೊರೊಂದಲ್ಲ. ಅಂದು ಪುತ್ತೂರು ಭಾಗವಹಿಸ್ತಾನೆ ಇರ್ಲಿಕ್ಕೆ ಒಂದು ವರ್ಷ ಕುಡುತ್ತ ಕೊಡುಗೆ ಇತ್ತಂದ್ರೆ ಒಂದು ವರ್ಷ ಒಂದೊಂದು ಸಾಲು ಹಾಕಿನಾಗ ನಗದು ಬಹುಮಾನದ ವ್ಯವಸ್ಥೆ ಇತ್ತಂದ್ರೆ ಒಂದು ವರ್ಷ ಬತ್ತನ ಮಾತ ಜವಣರಿಗೆ ಅಳತ್ತ ನೀರು ಪರ್ಪನ ವ್ಯವಸ್ಥೆ ಇತ್ತಂದ್ರೆ ಒಂದು ವರ್ಷ ಬಚ್ಚಂಗಿದ ಜ್ಯೂಸ್ ಇತ್ತಂದ್ರೆ ಖಂಡಿತ. ಈ ವರ್ಷ ಒಂಜಿ ಸಾಲು ಹಾಕಿನ ಎರಲನಗಲಿಗೆ ಗೋಲ್ಡ್ ಸುರುತ ಸಾಲು ಸೋತನಗಲಿಗೆ ಸಿಲ್ವರ್ ಉವಿ ಇತ್ತಂದಲ್ಲ ಭಾಗವಹಿಸಾಯಿನ ಮಾತ ಎರಲನಗಲಿಲ್ಲ ಬೆಳ್ಳಾರ ಕುಂಟೆಪಣ ನೆನಪಿನ ಗೊತ್ತು ಕಾಣಿಕೆದ ವ್ಯವಸ್ಥೆನೆ ಪುತ್ತೂರ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಡುಂಡು. ಬೆಳ್ಳಾರ ಕುಂಟೆಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತರಲು. ಬೆಳ್ಳಾರ ಕುಂಟುಮಣಿಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಚಾನ್ಸ್ ತರಲು 12:59 12:59. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಟ್ರನ ನಾವರದ ಮಲ ಚಾನ್ಸ್ ತರಲು ಆತ ಎರಡು ಪರ್ ನಿಗು ಬಲೆ ಎದುರು ಬಲೆ. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕ್ಯಾರೆಟ್. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಇರುವಾಯಿಲು ಪಾಣಿಲ ಎ ಅಣ್ಣ ಕೋಟಿ ಚೆನ್ನೈ ಕರೆತಕ್ಕಲು ಅಂತ ಬರ್ತಾಂಡು ಕೊಡ್ತಾರೆ ಇರುವಾಯಿಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಎ 11:25 11:25. ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಗು William Rodrigues corporation bank retired manager ಬೇರೆ ಈ ಕಾರ್ಯಕ್ರಮ ಬತ್ತು ಪಾಲು ಪಡಿತೇರೆ ಮೇರೆಗೆ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಅಂಚನೆ ರಿತೇಶ್ ಶೆಟ್ಟಿ ಮೇರ್ಲಾ ಈ ಕಾರ್ಯಕ್ರಮಕ್ಕೆ ಬತ್ತ ಪಾಲು ಪಡಿತೇರೆ ಮೇರೆಗ್ಲ ಸಮಿತಿ ಪರವಾದ ಪ್ರೀತಿ ಪರಕ ಸ್ವಾಗತ. ಚೀಫ್ ಮ್ಯಾನೇಜರ್ ಅಂಜನಿ ಅಮಿತ್ ಶೆಟ್ಟಿ ಮೇರ್ಲಾ ಈ ಕಾರ್ಯಕ್ರಮಕ್ಕೆ ಬತ್ತ ಪಾಲು ಪಡಿತೇರೆ ಮೇರೆಗ್ಲ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಪ್ರೀತಿ ಪರಕ ಸ್ವಾಗತ. ತಲಪಾಡಿ ಪಂಜಳ ಜಯಂತಿ ರವೀಂದ್ರ ಪಕ್ಕಳಿರ ನವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟೆ ಕೋಟೆ ಕರೆಟೆ ಕೊಕ್ಕಡ ಎಳ್ಳುಗದ್ದೆ ದಕಲ್. ತಲಪಾಡಿ ಪಂಜಲ ಜಯಂತಿ ರವೀಂದ್ರ ಪಕ್ಕಳಿರ ನವರ್ದಮಲ ಚಾನ್ಸ್ ತೆರಲು ಪಂಜಳ ತಲಪಾಡಿ ಪಂಜಾಲ ಜಯಂತಿ ರವೀಂದ್ರ ಪಕ್ಕಳಿರ ನಾವರ್ದಮಲ್ಲ 13-20. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ ನಾವರ್ದಮಲ ಚಾನ್ಸ್ ತೆರಲು ಕೊಕ್ಕಡ ಎಳ್ಳುಗದ್ದೆ. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ್ನ 12-25. ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆಂಡ್ರನ ಏರುಡುಪಾರು ಅಣ್ಣ ಕೋಟಿ ಕರೆಕ್ಟ್ ನಿಕುಲಣ್ಣ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆಂಡ್ರನ ನಾವರ್ದಮಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ ಚಾನ್ಸ್ ತೆರಲು. ವಾಲಂಟಿಯರ್ ಬೋರ್ಡ್ ಅಣ್ಣ, ವಾಲಂಟಿಯರ್ ಎಣ್ಣೆ ಬೋರ್ಡು. ನನ್ನ ಮಾಯನಿಯರ್ನಾಗ್ಲಿ ಒಂಚೂರು ಮಹಿಳೆಯರಿಗೆ ಕಂಬಳ ತೋರ ಅವಕಾಶ ಮಂತ್ ಕೊರಿಯಟ್ಟೆ ಎಡ್ಡೈತಾನೆ ಈಗಲೂ ಒಂಚೂರು ಆ ಜಾಗನ ಬಿಡ್ದು ಬರಲಿ ಎಂಜಿ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರನ 11:69 11:69. ಹಲೋ ಗೋ ಯಾಕಡೆ ಇರುವ ಸಾಲದಾಗ ಲೆತ್ತದಾಗಲ ಚೀಟ ದೆತ್ತಾತನ್ರಿ ಮುಂದುವರಿದ ಸ್ಪರ್ಧೆ ಬಿಡ್ತಾರೆ. ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ ಚಾನ್ಸ್ ತರಲು. ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ ವಿಭಾಗದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರಂದು ಪಡ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಬಿ 12.15. ಹಲೋ ಓ ನಾಯರ್ದಲ್ಲಿ ವಿಭಾಗದ ಒರಿದಿನ ಸಾಲ್ ಎಂಚ ಕೆದಿಂಜ ಮಂಜರ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವ ಬಾಂಧವರೆಗಳ ಪುತ್ತಿಲ ಬಂಜಲ್ ಎಂ ಸಿಗಾನ್ರೆಗಳ ಉಡುಪಿ ಕೊರಂಕ್ರಬಾಡಿ ಬಡಮನೆ ವೇರ್ ಕರುಣಾ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ಈಶ್ವರಮಂಗಲ ಸಾರ ಕುಟ್ಟೇಲು ಸುಭಿಕ್ಷಾ ಬಿಯರ್ಲೆಗಳ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂಡ್ರೆಗಳ ಮುಳ್ಳೇರಿ ಎಲ್ಲಿಪ್ಪಾಡಿ ಎಡಪ್ಪಾಡಿ ವರ್ಷಿಣಿ ಗಣೇಶರೆಗಳ ಪನೋಲಿ ಬೆಲ್ಲ ಭಂಡಾರದ ಮನೆ ಪುನೀತ್ ಕುಮಾರ್ನ ರಡ ನಂಬರ್ದಲ್ಲೆಗಳ ಮಂಗಲ್ಪಾಡಿ ಮನೆ ಬಿಟ್ಟು ತನ್ವಿ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗ್ಡೆರೆಗಳ ಸವಣೂರು ಬಿಂಬಿಲಹಳೆ ಮನೆ ಉಷಾ ಕೃಷ್ಣಪ್ಪ ಗೌಡರೆಗಳ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪರ್ನ ರಡ ನಂಬರ್ದಲ್ಲೆಗಳ ಮಾಲಾಡಿ ಬರ್ನ ಸಾವುಲ್ ಹಮೀದರೆಗಳ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತಗಳ ಪೆರವಾಜ ಕೃತಿ ಹಾರ್ದಿಕ್ ಕುಳಾಲ್ರೆಗಳ ಬೆಳ್ಳಾರ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲ್ಯರೆಗಳ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯ್ಯಾಚಾರ್ಯಗಳ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ಗಳ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಒಂಜ ನಂಬರ್ದಲ್ಲೆಗಳ ಕಾಂತಾಪುರ ಬಾರಾಡಿ ಬೀರು ನಿಹಾಲ್ ಜೆ ಬಲ್ಲಾಳ್ರೆಗಳ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ್ಲ ಚಾನ್ಸ್ ತರಲೋ. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಟ್ ಬರಂದಿಪ್ಪಡ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ ವಿಭಾಗದ ಚಾನ್ಸರ್ಲು 12.11. ಕೊಯ್ಲಬಟ್ಟು ಮಜಲು ನಿವಾಸ ಚಂದ್ರಶೇಖರ ದಾಸರುಗಳ ಲೊರಟೋ ಕುರಿಯಾಳ ಸ್ಟ್ಯಾನಿ ಬರ್ಬೋಜರಗಳ ಮರಿಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ರಡನಮರ್ದಲ್ಲೆಗಳ ಪಟ್ಟೋರಿ ಮಹಾಕಾಳಿ ಪಡಪು ಪುರುಷೋತ್ತಮ ಪೂಜಾರಗಳ ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ಗಳ ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರುಗಳ ಮಂಜೇಶ್ವರ ಉದ್ಯಾವರ ಪೊನ್ನೆ ಶರತ್ ಕುಮಾರ್ಗಳ ಕಕ್ಕೆಬದವ ಮೈರಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರಗಳ ಅರ್ಜಿಲು ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯಕ್ಕೆರೆಗಳ ನೆಟ್ಟಾರ ಕುಂಟ್ಯಾನ ಮೋನಪ್ಪ ಗೌಡರುಗಳ ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ಗಳ ಬೆಂಗಳೂರು ಕೆ ಸುರೇಶ್ ಕುಮಾರ್ಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರುಗಳ ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ ಕೃಷ್ಣಮ್ಮ ಸಾಲ್ಯಾನ್ರುಗಳ ಅನಾರ ಪಟ್ರಮ್ಮ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯಗಳ ಏನಕಲ್ಲು ಸುಹಾಸ್ ಸುವನ್ ಕರುಣಾಕರಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ಟನ ಒಂಜನಮರದಲ್ಲೆಗಳ ಸೊರಕೆ ಪ್ರಸಾದ್ ರಾಯ್ಕಲೆಗಳ ಮರಿಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ಒಂಜನಮರದಲ್ಲೆಗಳ ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೆಗಳ ನಕ್ರ ಬಲಿಪ ಗುತ್ತು ಶುಭನ್ ಕುಮಾರ್ ಶೆಟ್ಟರ್ಗಳ ಮುಂಡಾಜೆ ಬಾಂಧ ಬಿಟ್ಟು ಲಕ್ಷ್ಮಣರೆಗಳ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಜಿನ್ನಪ್ಪ ನಾಯಕರಗಳ ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸರಿಗಳ ಪಂಜಿಕಲ್ ಗೊಜ್ಜಬೆಲು ವಿಲಿಯಂ ಮ್ಯಾನುವಲ್ ರೋಡ್ ಹೆಸರುಗಳ ಕೊಂಡಾಣ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೆರೆಗಳ ಮುಲಿಕಾರು ಜಾನಮನೆ ಜಿಗೀಶ್ ಜೈನ್ರೆಗಳ ಮಂಗಲ್ಪಾಡಿ ಮಾನಿಬಿಟ್ಟು ತನ್ವಿ ವಿ ಶೆಟ್ಟನ ಒಂಜನ ನಂಬರ್ದಲ್ಲೆಗಳ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಗು ಬಂಡಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೇರಲು ಚೆನ್ನೈ ಕರೆಟೆ. ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಗು ಬಂಡಾರನ ಒಂಜನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೇರಲು ಚೆನ್ನೈ ಕರೆಟ್. ಕೋಟಿ ಕೆರೆಟೆ ಸುಳ್ಳೆಕ್ಕಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೇರಲು 11.58. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ 12.56. 11.58 ಚೆನ್ನೈ ಕರೆತ, 12.56 ಕೋಟಿ ಕರೆತ. ಮುಳಿಕಾರು ಜ್ಞಾನಮನ ಜಿಗೀಶ್ ಚಂದ್ರಗಳ ಮಂಗಲಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟನ ಒಂಜನ ನಂಬರ್ದಲ್ಲೆಗಳ ಸವಣೂರು ಪರಣಬರ್ಕೆ ಚೇತನ್ ಗಂಗಾಧರ ಗೌಡರುಗಳ ಶಾಂತಿಗೌಡ ಸಿಂಧು ಬಿಂದು ದಗ್ಲೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ಒಂಜನ ನಂಬರ್ದಲ್ಲೆಗಳ ಮಾನಿಗುತ್ತು ಸಚಿನ್ ರೈಕಲ್ನ ರಡ ನಂಬರ್ದಲ್ಲೆಗಳ ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆದಗ್ಲಗಳ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನರೆಗಳ ಪಡಂಗಾಡಿ ತುಂಬದೊಟ್ಟು ನಮನ್ ರಾಜ್ ಜೈನ್ರೆಗಳ ಬಂಗಾಡಿ ಮೊಹಮ್ಮದ್ ಹನೀಫೆರೆಗಳ ಈತ ಜನ ಕರೆದೆ ಪರಬರೋಣ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೇರಲು ಕೋಟಿ ಕೆರೆಟ್. ಕೌಡೂರ ಬೀಡು ತುಷಾರ್ ಮಾರಪ್ಪ ಬಣ್ಣಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೇರಲು ಚೆನ್ನೈ ಕೆರೆಟ್. ನಾವರದ ಮಲ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಅಣ್ಣ ಗೇಡದಡಿ ಬತ್ತ ತಯಾರಿಪ್ಪು ನಗಲು. ಹಲೋ ಮಲ್ಪರಜ್ಜಿ ಓ ನಾವಿರ್ದ ಮಲ್ಲೆರ್ನ ಚಾನ್ಸ್ ಬಿರಿಕು ಬಲ್ಲುದ ಮಲ್ಲೆರ್ನಲ್ಲಿ ಕರೆಕ್ಟ್ ತಯಾರಾದ ಬರಡು ಅಂದ ತಯಾರಾದ ಬರಡು ನಾವರ್ದ ಮಲ ಚಾನ್ಸ್ ಅಂತ ಬಾಕಿಂಡು ನಾಲರೆ ಬಂತ 5 ಗಂಟೆ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತೇರ್ಲು. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ್ಲರ್ 98. ಕುರ್ನಾಡಗುತ್ತು ರಶ್ಮಿ ಸೋಮನಾಥ್ ನಾಯ್ಕರ್ನ ನಾವರದ ಮಲ ಚಾನ್ಸ್ ತೇರ್ಲು ಕೋಟಿ ಕೆರೆಟ್. ಪೂರ್ಣಾಡಗುತ್ತು ರಶ್ಮಿ ಸೋಮನಾಥ್ ನಾಯ್ಕರ್ನ ಚೆನ್ನೈ ಕೆರೆಟ್. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಬಣ್ಣಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೇರ್ಲು ಚೆನ್ನೈ ಕೆರೆಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೇರ್ಲು. ಕೋರ್ನಾಡು ಗೊತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ ನಾವರದ ಮಲ್ಲ ಚಾನ್ಸ್ ತೇರ್ಲು. 11.80 ಕೌಡೂರು ಬೀಡು ಕುರ್ನಾಡು ಗೊತ್ತು ರಶ್ಮಿ ಸೋಮನಾಥ್ ನಾಯ್ಕರ್ನ 12.97. ಅಣ್ಣ ಬಲೆ ಚೆನ್ನೈ ಕರೆಕ ಬಲೆ ಚೆನ್ನೈ ಕರೆಕೆ ಇರಲತ್ತಲ್ಲ ಬಲೆ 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 ಒಳಿಪ್ಪಾಡಿ ಬಡಗುಮನೆ ದಿವಾಕರ್ ಚೌಟೇರ ನಾವರ್ದಮಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ಅಣ್ಣ ಚೆನ್ನೈ ಕರೆಕ್ ಬಲೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಒಳಿಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟೇರ ನಾವರ್ದಮಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ದಾದಿ ಪುತ್ತೂರು ಕೋಟಿಚೆನೆಯ ಜೋಡುಕರೆ ಕಂಬಳಗು ಮುಡಿಪು ಮಂಗಳಬಾರದ ಒಳಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟೇರ ನಾವರ್ದಮಲ ಚಾನ್ಸ್ ತೆರಲು ಶ್ರೀಯುತ ಕರುಣಾಕರ್ ಶೆಟ್ಟಿ ಮೋರ್ಲಾ ಒಳಪ್ಪಾಡಿ ಬಡಗುಮನೆ ದಿವಾಕರ್ ಉಳಪ್ಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನ ಸಮಿತಿಯ ಪರವಾಗಿ ಉಳಪ್ಪಾಡಿ ಬಡಗುಮನೆ ಪ್ರೀತಿಪೂರ್ವಕ ಸ್ವಾಗತ. ದಿವಾಕರ್ ಚೌಟರ್ 11:59 11:59. ಅಂಜನಿ ಅನಂತಾಡಿ ಗಣೇಶ್ ಹರೀಶ್ ನಾಯಕ್ ನಾರಾಯಣಾಚಾರ್ಯನ ಯುವ ನಾವರ್ದಮಲ ಉದ್ಯಮಿ ಚಾನ್ಸ್ ತೆರಲು ಪುತ್ತೂರು ಮೇರ್ಲಾ ಈ ಕಾರ್ಯಕ್ರಮ ಅನಂತಾಡಿ ಪಾಲು ಪಡೆಯುತ್ತಾರೆ. ಗಣೇಶ್ ನಾರಾಯಣಾಚಾರ್ಯನ ಆರೆಗ್ಲ ನಾವರ್ದಮಲ ಚಾನ್ಸ್ ಪುತ್ತೂರು ಕಂಬಳ ಸಮಿತಿಯ ಪರವಾದ ಬಲೆ ಬಲೆ ಕೋಟಿ ಕರೆಕ್ ಬಲೆ ಚೆನ್ನೈ ಸ್ವಾಗತ. ಕರೆಕ್ ಬಲೆ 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 ಅಂಚನೆ ಕುಡಿಯರಿ ಕುಡಿಯರಿ 13:39. ಚೆನ್ನೈ ರಫೀಕ್ ಯುವ ಉದ್ಯಮಿ ಪುತ್ತೂರು ಮೇರ್ಲಾ ಈ ಕಾರ್ಯಕ್ರಮ ಬತ್ತು ಪಾಲು ಪಡೆಯುತ್ತಾರೆ. ಆರೆಗ್ಲ ಪುತ್ತೂರು ಕಂಬಳ ಸಮಿತಿಯ ಕಕ್ಕೆಪದ ಪರವಾದ ಬೆಂಗಾಲು ಪ್ರೀತಿಪೂರ್ವಕ ಕೃತಿಕ್ ಬಾಬು ಸ್ವಾಗತ. ವೆಂಕಪ್ಪ ಗೌಡರ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಅಣ್ಣ ಕೋಟಿ ಕರೆಕ್ ಬಲೆ ಯಾರು ಬರ್ತಾರೆ ಬಲೆ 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 ಎದುರುಲೆತ್ತಲ್ಲೆ ಕೋಟಿ ಕರೆ ತಗಲ ಬಲೆ ಬಲೆ ಎದುರು ಬಲೆ ಎದುರು ಬಲೆ ಅಣ್ಣ ನಾವರ್ದಮಲ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಅಣ್ಣ ಬಲೆ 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 ತಡ ಮಲ್ಪುರ್ಜಿ ಬಲೆ ಗೇಡ್ದೊಳೆ ಬಲೆ ಅಣ್ಣ ಎದುರುಲೆತ್ತಲ್ಲೆ ಕೋಟಿ ಕರೆಕ್ ಬಲೆ ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರಿನ ನಾವರ್ದಮಾಲ ಚಾನ್ಸ್ ತೆರಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಕಕ್ಕೆಬದವ್ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ ನಾವರ್ದಮಾಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್ ಅಣ್ಣ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಬಲಣ್ಣ ಬಲೆ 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 ನಾವರ್ದಮಲ್ಲ ವಿಭಾಗ 10 ಜೊತೆ ಇರಲಿ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಬಲ್ಲದ ಮಲ್ಲಕಲ್ ತಯಾರಾದ ಬರಡುತ್ತೆ. ಉಳ್ಳೇರು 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 ನೀವು ಚಾನ್ಸ್ ಮುಗೀತು ಬಿಡಿ. ಮಂಜಟದಡೆ ಬತ್ತ ಆಣಾಗ ಬಲ್ಲದ ಮಲ್ಲರ್ನಾಗ್ಲಿ ಕಟ್ಟ ತಯಾರಾದ ಬಲೆನಾ ಒಂದು 14 ಚಾನ್ಸ್ ಬಾಕಿ ಉಂಟು. ಮುಪ್ಪತ್ತೊಂದನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇನಿ ನಮ್ಮೊಟ್ಟು ಬತ್ತದ ಪಾಲು ಪಡೆಯುತ್ತಾರೆ. ಈ ಕಾರ್ಯಕ್ರಮಕ್ಕೂ ಬತ್ತನ Taranath Shetty corporation bank retired manager ಮೇರೆಗೆ ನಮ್ಮ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಅಂಚನೆ ಕುಡೂರಿ ರಾಜೀವ್ ಶೆಟ್ಟಿ ಬ್ಯಾಂಕ್ ಆಫ್ ಬರೋಡಾ ಒಂದೇತ ರಿಟೈರ್ಡ್ ಮ್ಯಾನೇಜರ್ ಮೇರ್ಲಾ ಬತ್ತದ ಈ ಕಾರ್ಯಕ್ರಮಕ್ಕೆ ಪಾಲು ಪಡೆಯುತ್ತಾರೆ. ಮೇರೆಗ್ಲಾ ಪುತ್ತೂರು ಜೋಡುಕರೆ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಅಂಚನೆ ಸುಜಿತ್ ಕುಮಾರ್ ಯುವ ಉದ್ಯಮಿ ಮಂಗಳೂರು ಮೇರ್ಲಾ ಬತ್ತದ ಪಾಲು ಪಡೆಯುತ್ತಾರೆ. ಮೇರೆಗ್ಲಾ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಪಲ್ಲೆ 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 ಅಂಜನಿ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಈ ಒಂಜಿ ಕಾರ್ಯಕ್ರಮಟ್ಟು ನಮ್ಮೊಟ್ಟು ಬತ್ತು ಸೇರಿದರು. ಜಿಲ್ಲಾ ಪಂಚಾಯತ್ ಸದಸ್ಯರ್ಲ ನಮ್ಮ ಶಿವಕ್ಷೇತ್ರ ಈ ವರ್ಷದ ಇಜ್ಜಕ್ಕಂಗಿತ್ತಲು ಕಂಬಳದ ಧೂಮಪ್ಪ ನಮ್ಮೊಟ್ಟಿಗೆ ಪೂಜಾರನ ಸಹಕಾರ ನಾವರ್ದಮಲ ಕೊರ್ನಾರು. ಚಾನ್ಸ್ ತೆರಲು. ಎಂ ಎಸ್ ಮಹಮ್ಮದ್ ಮೇರ್ಲ ಬತ್ತದ ಈ ಕಾರ್ಯಕ್ರಮಕ್ಕೆ ಪಾಲ್ಪಡೆದರು. ಆರೆಗ್ಲು ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಶಿವಕ್ಷೇತ್ರ ಇಜ್ಜಕಂಗಿತ್ತರು ದುಮಪ್ಪ ಪೂಜಾರನ 13:31. ಅಣ್ಣ ತಿಂಗಳಾಡ್ದಕ್ಕಲು ಏನಾ ಎ ಬಿ ಅಣ್ಣ ತಿಂಗಳಾಡ್ದಕ್ಕಲು ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣನ ವಂಜಿನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲೋ ಕೋಟಿ ಕರೆಕ್ಟ್. ಪಲ್ಲಣ್ಣ ಪಲ್ಲಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತೆ ಪಲ್ಲೆ ಬರ್ತಾರೆ. ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲೋ. ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲೋ. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆನೆ ಕಕ್ಕೆಪದ ಪೆರಂಗಾಲು 12:20. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣನ ಒಂಜಿನ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲೋ. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರನ್ನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲೋ. 11:96. ಅವಳು ಆರ್ ಕೆ ಭಟ್ರನ ಟೆಕ್ನಿಷಿಯನ್ ಒರಿ ವೇದಿಕೆದ ಕೈತಾಡೆ ಅರ್ಜೆಂಟ್ ಬರಡು. ಮೋನಪಣ್ಣೆ ಆರ್ ಕೆ ಭಟ್ರನ ಟೆಕ್ನಿಷಿಯನ್ ಮೋನಪಣ್ಣೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕರೆಟೆ ಕೋಟಿ ಕರೆಟೆ ಬಜಿಂಗಾರು ಕಡಂಬರ ಬಿಟ್ಟು ಉದಯ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಟ್. ಬೋಳದ ಗುತ್ತು ಎ ಚೆನ್ನೈ ಕರೆಟ್. ಬಜಿಂಗಾರು ಕಡಂಬರ ಬಿಟ್ಟು ಉದಯ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಬಜಿಂಗಾರು ಕಡಂಬರ ಬಿಟ್ಟು ಉದಯ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. 15:59. ಮಂಜೇಶ್ವರ ಉದ್ಯಾವರಪ್ಪಣ್ಣ ಶರತ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಮಂಜೇಶ್ವರ ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಚಾನ್ಸ್ ತೆರಲು ವೈಟೆ ಚೆನ್ನೈ ಕರೆಕ್ಟಾ. ಪಲ್ಲಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಈ ನಮೂನಿ ಚಾನ್ಸ್ ಗಿಡಂಡ ಕರೆಕ್ಟ್ ಸಾಲದ ಹೊರತು ಬೇಗ ಬತ್ತಂಡ. ಎಲ್ಲ ಮಧ್ಯಾಹ್ನ 1 ಗಂಟೆಗೆ ಕಂಬಳದ ಫೈನಲ್ ಸ್ಪರ್ಧೆ ಇದೇ ಬೇಗೋಡು ಬರೋದು. ಕರೆಕ್ಟ್ ಬರ್ನಾಗ ತಡವನ್ ಪರಬಲ್ಲಿ ಒರಲ್ ಎತ್ತದ ರಡ್ನೇ ಲೆಪ್ಪನಾಗ ಕರೆತ್ತಲ್ಲ ಐಪೋಡು ಬರೋಡು ಮಾತ ಇರ್ಲೆನಗಲ್ಲ ಸಾಕಾರ ಕೊರಿಯಲ್ಟ ಕಂಬಳ ಒಂಜಿ ಪೊರ್ತುಗು ಮುಗಿಯೋಲೆ ಖಂಡಿತ. ಏರಣ್ಣ ಮಂಜೇಶ್ವರ ಉದ್ಯಾವರಪ್ಪಣ್ಣ ಶರತ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತರಲೋ. ಮಂಜೇಶ್ವರ ಉದ್ಯಾವರಪ್ಪಣ್ಣ ಶರತ್ ಕುಮಾರನ ಬಲೆ ಕೋಟಿ ಕರೆಕ್ ಬಲೆ. 12:98 12:98. ಅಣ್ಣ ಬಲೆ ಕೋಟಿ ಕರೆಕ್ ಬಲೆ ಇರಲಿತ್ತಲ್ಲ ಕೋಟಿ ಕರೆಕ್ ಬಲೆ ಅಣ್ಣ ನಿಕುಲ್ ಬಲೆ ಐಕಲ ಪಟ್ಟೆ ಬಲೆ ಬಲೆ ಕೋಟಿ ಕರೆಕ್ ಬಲೆ ಬಲೆ ಅಣ್ಣ ಚೆನ್ನೈ ಕರೆತಕಲು ಅಂತ ಬರ್ತಾ ಇದ್ಯಾ? ಇರ್ ಬೆಳೆದು ಗೊತ್ತಾ ಅಂದೆ ಬೆಳೆದು ಗೊತ್ತು ಏನಾ ಏ ಏ ಕೋಟಿ ಕರೆಕ್ ಅಣ್ಣ ಕೋಟಿ ಕರೆಕ್ ಬಲೆ ಐಕಲ ಪಟ್ಟೆ ತಕಲು ಬಲೆ ಅಣ್ಣ ಒಂತ ಗಟ್ಟಿ ಮಲ್ತೋಲ್ಲ ಒಂತ ಗಟ್ಟಿ ಮಲ್ತೋಲ್ಲೆ ಚಾನ್ಸ್ ತರಲಿ ತಡ ಮಲ್ಪರಜ್ಜಿ. ಅಣ್ಣ ಬಲೆ ಕೋಟಿ ಕರೆಕ್ ಬಲೆ. ಆಯ್ಕಲಪಟ್ಟೆ ಯುವ ಸಹೋದರನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಟುಲ್ಲ. ಬೋಡ್ತಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲೋ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಕರಿನ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೇನೆ ಬೋಳದ ಗುತ್ತು ಎ 1183 1183. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಟೆ ಕೋಟಿ ಕರೆಟೆ ಐಕಳಪಟ್ಟೆ ಯುವ ಸಹೋದರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕೋಟಿ ಕರೆಟೆ. ಆಂಬ್ಯುಲೆನ್ಸ್ ದೀಡ್ನವಲು ವೇದಿಕೆದ ಪಿರೌಡು ಗಾಡಿ ಉಂಡು ಐಂದೆ ಪಡಾಬುಡು ಬಲೆ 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 ಕೆ ಎ 21 ಎನ್ 96 13 ಒಂಜಿ ಕಾರ್ ಉಂಡು ಅಂಚನೆ ಕುಡೊಂಜಿ ಕಾರು ಕೆ ಎ 02 ಐಕಳಪಟ್ಟೆ ಯುವ ಸಹೋದರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು 0287. ಐಕಳಪಟ್ಟೆ ಯುವ ಸಹೋದರರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಐಕಳಪಟ್ಟೆ ಯುವ ಸಹೋದರರು 12:10 12:10. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ರಡನ್ ನಂಬರ್ದ ಚಾನ್ಸ್ ತೆರಲು ಕೋಟಿ ಕರೆಟ್ ಬೋಳದ ಗುತ್ತು ಬಿ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಅಡಗೆ ಸರಿ ಪಲ್ಲೆ ಪನ್ನಡು ಪನ್ನಡು ಅಡಗೆ ಸರಿ ಪನ್ನಡು. ಅಣ್ಣ ಪಲ್ಲೆ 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 ಅಣ್ಣ ಚೆನ್ನಾಗಿ ಕರೆತಕೊಳ್ಳು ಅಂತ ಪಡ್ತಾಂಡು. ಪಲ್ಲೆಣ್ಣ ಪಲ್ಲೆ ಚೆನ್ನಾಗಿ ಕರೆತಕೊಳ್ಳು ಪಡ್ತಾಂಡು ಅಡಿಗೆ ಸರಿ ಮೇಲೆ ಪನ್ನಡು. ಪಲ್ಲೆ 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 ಬಾರಿ ಪಡ್ತಾಂಡು ಬಾರಿ ಪಡ್ತಾಂಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ರಡ್ನ ನಂಬರ್ದ ಚಾನ್ಸ್ ತರಲು ಕೋಟಿ ಕರೆಟೆ ಚೆನ್ನೈ ಕರೆಟೆ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದ ಬೋಳದ ಗುತ್ತು ಬಿ 12:06 ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಬಿ ಏನ 12:46 ಏನ ಹಾ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಬಣ್ಣಹರಣ ನಾವರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಕೋಟಿಗೆರೆ ಕೇರಳ ತಲ್ಲೆ ಬಲೆ ಅಣ್ಣ ಕೋಟಿಗೆರೆಗೆ ಬಲೆ ಬೋಡ್ತಾರೆ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಬಣ್ಣಹರಣ ನಾವರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೆರಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ. ನನ್ನ ಒಂತೆ ಪಿರವು ಪರ ಬೆಳ್ಳಿಪ್ಪಾಡಿ ಒಂತೆ ಪಿರವು ನೀವು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ನಾವರ್ದ ಮಲ್ಲ ಜಾಬ್ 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 ಪಿರ ಬೋಡೆ ವಾನ ಪಿರವಲ್ ಪಿರವಲ್ ಇರ್ನ ಕ್ಯಾಮರಾ ಮೊಬೈಲ್ ದಾರೆ ಮೊಬೈಲ್ ಪಿರ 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 ಪಿರಬಲ್ ಪಿರಬಲ್ ಅಂದೆ ಇರ್ಲು ಪಿರ ತಿರುಗುವ ತಿರ್ಗ್ಯಡ ಕುಡಮೂಲ್ ಸೆನ್ಸರ್ ಕಟ್ಟ ಉಪ್ಪಿನಂಗಡಿ ಬ್ಲಾಕ್ದ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರಾದಿತ್ತದೆ ಜಿಲ್ಲಾ ಕಾಂಗ್ರೆಸ್ ನಾಯಕರಾಯನ ಯೂನಿವರ್ಸಿಟಿದ ಕಬಡ್ಡಿ ಕಪ್ತಾನರಾದಿತ್ತದೆ ಬೇತೆ ಬೇತೆ ಮರ್ಕಲಿಡ್ ಕೆಲಸ ಕಾರ್ಯ ಮಲ್ತನ ಬಲ್ನಾಡು ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಾದ ಕೆಲಸ ಕಾರ್ಯ ಮಲ್ತನ ವಿಟ್ಲಪ್ಪಡವರ ಮನೆ ಸುಕುಮಾರ್ ಶೆಟ್ನ ನಾವರದ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ ಆರೆಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದು ರೋಷನ್ ರೈಕಿಲ್ಡ ವಿನಂತಿ ಮಲ್ತೊಂದುಲ್ಲೆ. ವಿಟ್ಲಪ್ಪಡವರ ಮನೆ ಸುಕುಮಾರ್ ಶೆಟ್ನ ನಾವರದ ಮಲ ಚಾನ್ಸ್ ತೆರಲು. ಒಂದು ಕುಡರ ಪೋಲ್ಲಂಡ ಕುಡರ ಪೊಲ್ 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 ಜಲ್ದಿ ಬೋಡು ಜಲ್ದಿ ಬೋಡು ನಿಗ್ಲೆ. ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬೆಂಡರನ ರಡ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲೋಳ. ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ನಾವರದ ಮಲ ಚಾನ್ಸ್ ತೆರಲು. ಪಳ್ಳಿಪ್ಪಾಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ಪಳ್ಳಿಪ್ಪಾಡಿ ಗರಡಿ ಮನೆ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ 13:34. ಅಣ್ಣ ಪಲ್ಲೆ ಪಲ್ಲೆ ಚೆನ್ನಾಗಿರ್ತಕ್ಲು ಅಡೆ ಈಗ ಸರಿ ಮಲ್ತಪ್ಪ ನೋಡು. ಅಣ್ಣ ಅಡೆಗೆ ಒಂದು ಸರಿ ಮಲ್ಪಲೆ ಅಡೆಗೆ ಒಂದು ಸರಿ ಮಲ್ಪಲೆ ತಡಾಣ ತಡಾಣ. ಏರಿಯ ಓಯ್ ದಾದೇವ್ ಗೋಪಾಲ್ ಪರಡು ಪರಡು ಚೆನ್ನಾಗಿರ್ತಕ್ಕಲ್ಲ ಅಂತ ಬರ್ತಾನೆ. ಹಲೋ ಓ ಸಂದೇಶ್ ಭಂಡಾರ್ಲುಲ್ಲೇರಪ್ಪ ಬೆಳ್ಳಿಪಾಡಿ ಕೈಪ ಸಂದೇಶ್ ಭಂಡಾರ್ ಹೊರ ಬರಡು ರೇಪು ಸ್ಟ್ಯಾಂಡ್ ಬರಿ ಮುಲ್ಪೆಜ್ಜೇರಿ ಕೊಡ್ತಾರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದ ನಾವರದ ಮಲ ಚಾನ್ಸ್ ತರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ್ನೇ ನಂಬರ್ ದೆರ್ಲು 11:82 11:82. ಮೂಡಬೆದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ಸ್ ಪಡಿವಾಲ್ರನ್ನ ನವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಅಣ್ಣ ಬಲೆ ಕೋಟೆ ಕರೆಕ್ ಬಲೆ. ಅಣ್ಣ ಕೋಟೆಗಾರ ತಗಲು. ಹಲೋ ಅಣ್ಣ ಬಲ್ಲದ ಮಲ್ಲರ್ಲು ಬರ್ತಾರೆ ಎಲ್ಲ ಮಂಜುಡದೆ ಮೂಜಿ ನಾಲ್ಕು ಜಾತಿಯರ್ಲು ಮಾತ್ರ ಬಾಕಿ ಪುನ ನಾಲೇ ಜಾತಿಯರ್ಲು ಬಾಕಿ ಪುನ ಐನ ಬೆರಿಕ್ ಬಲ್ಲದ ಮಲ್ಲರ್ಲು ಗೌರವ ಆಧಾರ ಪೂರ್ವಕವಾದ ಕರಕಿ ಜಪ್ಪರ ತಯಾರಾದ ಬರಲು. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ರಡ್ಡ ನಂಬರ್ದ ನಾವರ್ದ ಮಳ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರ್ದ ಮಳ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರ್ದ ಮಳ ಇರಲು. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಮೂಡಬಿದ್ರೆ 12-15 12-15. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು. ಈಶಾನಿ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನರು ಚೆನ್ನೈ ಕರೆಕ್ಟಾ? ಕೋಟಿ ಕರೆಕ್ಟೇರು ಕೋಟಿ ಕರೆಕ್ಟ್. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಬೋಡ್ತೇರೆ. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ಬಿ. 12-23 12-23. ಪಲ್ಲಣ್ಣ ಪಲ್ಲೆ ಐನ್ ಜೊತೆ ಚಾನ್ಸ್ ಬರಲು ಬಾಕಿ ಉಳ್ಳಣ್ಣ. ಓ ಐನೇ ಐನ್ ಜೊತೆ ಅದ ನಾಲಾ ನಿಮ್ಮ ಮೂಜಿ ಜೊತೆ ಇರಲು ಚಾನ್ಸ್ ಬಾಕಿ ಇಲ್ಲ. ಸರಿ ಬಂದಾಗಲಿ ಐನ ಬಿರಿಕ್ ಬಲ್ಲದ ಮಲ್ಲರ್ಲು ಕರೆಕ್ ಜಪ್ಪರ. ಹಲೋ ಓ ತಿಂಗಳಾಡಿ ಬಾಲಯ್ಯ ಸಿ ಉಂಡತೆ ಅಂದೆ ಅವೊಂಜೇರು ಗಿಡ ಬಜಾರಿಗೆ ಹಾಕಲು ಗಿಡ ಬಜಾರಾ ಹೆಜ್ಜೆ ಬರ್ಚಿ ಅಂಚ ಸರಿ ಗಿತ್ತನಗ್ಲೇನು ಗಿಡಪಲೆ ಮತ್ತೆ ಪುತ್ತೂರು ಕಂಬಳ ಪ್ರಾರಂಭ ಅನ್ನಾಗ ನಮ್ಮಡಪ್ಪ ದಿವಂಗತ ಮುತ್ತಪ್ಪ ಇಲಾದಿ ನಟ್ಟು ಕಂಬಳದ ಕೂಟೋಡು ಸಂಘಟನೆ ನಡೀತಾರೆ. ಜಯಂತ್ ರೈ ಕಲಿತಾರೆ, ಕೋರಿಯಾಡಿ ದಿವಾಕರ್ ರೈ ಕಲಿತಾರೆ, ಎಲಿಕ್ಕ ಜಯರಾಜರ್ ಇರ್ತಾರೆ. ಅಗಲಿ ಇಜ್ಜೆಟ್ಲ ಇನ್ನಿಲ್ಲ ಅಗಲ ನೆನಪುನ ಮಾಡೋಂಡು ಪುತ್ತೂರ ಕಂಬಳಡೆ ಒಂಜಿ ಸಂಘಟನೆ ಜೊತೆಯಾದಿತ್ತನಾರೆ. ಪುತ್ತೂರು ಕಂಬಳನೇ ಅತ್ಯಂತ ಎತ್ತಿಡೆ ಪ್ರೀತಿ ಮಲ್ತೊಂದಿತ್ತನ ಮುತ್ತಪ್ಪ ರೈಕಲ್ ನಮ್ಮಡಪ್ಪ ಇಜ್ಜೆಟ್ಲ ಆ ಪುತ್ತೂರ ಕಂಬಳ ಆರ್ನ ನೆನಪುಡುಂಡು. ಭಾಗವಹಿಸಬನ ಪ್ರತಿ ಒರಿಯಗ್ಲ ಸನ್ಮಾನ್ಯ ಮುತ್ತಪ್ಪ ರೈಕಲ್ನ, ಜಯಂತ್ ರೈಕಲ್ನ, ಕೋಡಿಯಾಡಿ ದಿವಾಕರ್ ರೈಕಲ್ನ, ಎಲಿಕ ಜಯರಾಜರ್ನ ಮುಕುಲ ಮಾತ್ರನ ಈ ಕಂಬಳಡಿಪ್ಪನ ಆ ದಿನಕ್ಕಲೇನ ನಮ್ಮ ನೆನಪು ಮಲ್ತನೋ. ಅದೇ ಕಂಬಳ ಅನ್ಪಂಡಂಚ ಕಂಬಳ ನಮ್ಮ ಇಚ್ಚಿಂಡ್ಲ ಉರಿಯೋಡು 2123ನೇ ಇಸ್ವಿಗೆ ನಮ್ಮ ಏರ್ಲೈ ಪೂಜಾ ಅಂಡ ಕಂಬಳ ಇಪ್ಪುಂಡು. ಕಂಬಳದ ಆದಿನಟ ಅಂಡಲ ಕಂಬಳದ ಎಡ್ಡೆ ಸೇವೆ ಮಲ್ತನಾಗ್ಲ ನೆನಪು ಇಪ್ಪುಂಡು. ಕಂಬಳ ಉರಿನ ಪೊರ್ತುಡು ನಮ್ಮ ಮಾತರಪ್ಪ ಒಂಜಾದ ಕಂಬಳ ಒರಿತೊನ್ಗ ಕಂಬಳ ನಮಕ್ ಬೋಡು ನಮ್ಮ ಸಾಂಕಿನ ಇರ್ಲೇನೆ ಪ್ರೀತಿಯ ಸಾಂಕಿನ ಇರ್ಲೇನೊಟ್ಟಿಗೂ ಬಲಿಪುನ ಕಂಬಳದ ಖುಷಿ ಬೇತೆ ಪನ್ನಂಚಿನ ನೂರಾರು ಜನ ಇರುತ್ತೆ ಯಜಮಾನರಾಗ್ಲಿತ್ತೀರಿ, ಲಕ್ಷಾಂತರ ಮಂದಿ ಕಂಬಳ ಅಭಿಮಾನಿಗಳಿತ್ತೀರಿ. ಕೆಲವೇ ಕೆಲವು ಸಂಘಟನೆದ ಒಂದು 23 ಕಂಬಳ ಸಂಘಟನೆ ಮಲ್ಪನಂಚಿನ ಅಧ್ಯಕ್ಷರನ್ನಾಗಲ ಮಾಡಪ್ಪ ಇದ್ದಾರೆ. ಮೊದಲ ಮಾತರ್ನ ಪ್ರಯತ್ನ ನಮ್ಮ ಏನೇನು ಮಾತು ಆಯ್ಕೆ ಮೂಲಕ ಕಡಪಡುವನ ಜನಪ್ರತಿನಿಧಿ ಸೇರಿದೆ ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರ ಜೊತೆಯಾದ ರಾಷ್ಟ್ರಪತಿ ಅಂಗೀಕಾರ ಪಡೆದಿ ಕಂಬಳ ಆಯುಷ್ಯನ ಒಂದುಂಡು. ಈ ಕಂಬಳನ ಒರಿಪುನಂಚಿನ ಜವಾಬ್ದಾರಿ ಪ್ರತಿ ಒರಿವನ್ನ ಕೈಟ್ಲ ಉಣ್ಣಣ್ಣ ಗಿಡ್ಪುನಾಗ್ಲೆ ಎರ್ಲೇನು ಮಾದ ಬುಡ್ಪುನಾಗ್ಲೆ ಮಾತಿರ್ಲ ಆ ಪೊರ್ಲುದ ಸಾಕಾರ ಕೊರ್ಲೆ ನಿಗಿಲೇನು ನಿಗಿಲು ಶಿಸ್ತಿಗೆ ಅಳವಡಿಸೋನ್ಲೆ. ಇವು ಮಾತ ಕಂಬಳಡು ನಮ್ಮ ಮಲ್ಪರ ಬಲ್ಲಿನ ಪನ್ಪನ ಅವೇನು ಚಾಚೂ ತಪ್ಪದೆ ನಿಗಿಲಿ ಪಾಲಿಸಾಟ ಮಾತ್ರ ಕಂಬಳ ದುಂಬುದ ದಿನಕ್ಕಲ ಒರಿಯುಂಡು. ನಮ್ಮ ನಡತು ಪೋಬುನ ಸಾದಿಡು ಮುಳ್ಳಿತ್ತಂಡ ದಾಂಟದ ಪೋಬುನ ಬುದ್ಧಿವಂತಿಕೆ ಅವೇನು ದೆತ್ತಕ್ಕದ ಮಾಂತರಿಗಳ ಪೋಪಿಲಿಕ ಮಲ್ಪುನವೇ ಹೃದಯ ಶ್ರೀಮಂತಿಕೆ. ಅಂಚಿನ ಹೃದಯ ಶ್ರೀಮಂತಿಕೆ ನಮ್ಮ ಇಪ್ಪುಗ ನಮನ ಕಂಬಳನ ನಮನಿ ವರ್ತನ್ಗ ಕಂಬಳಡು ಕೆಲವು ಜನ ನಿಗಿಲ್ ಪನ್ಯ ಇನ್ನಕ್ಕೆ ಏನೊಂದು ವಿಚಾರನ ದಯಮಲ್ತದ ನಿಗಿಲ್ ಶಿಸ್ತನ ಅಳವಡಿಸಲ್ನೆ ಕಂಬಳಗೆ ತೊಂದರೆ ಆಪುನಂಚಿನ ಒವೇ ನಮನದ ಕೆಲಸಲ ನಿಗಲಿಡ್ದ ಅವರ ಬಲ್ಲಿಯಿಂದ ನಿಗಲಿಡ ವಿನಂತಿ ಮಲ್ತಾನು. ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲೋ. ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲೋ. ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ 11:91. ಕರ್ನಾಟಕ ಸರ್ಕಾರದ ಅರಣ್ಯ ಮಾಜಿ ಅರಣ್ಯ ಸಚಿವರಾದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರಾದ ಸಾವಿರ ಸಾವಿರ ಜನಕುಲೆಗೆ ಬಂಗೋಡು ಬತ್ತನ ಗಿಜ್ಜಿಯಿಂದ ಪಣಂದೆ ಆ ಪ್ರಜೆಕುಲ್ನ ಜನಕುಲ್ನ ಸೇವೆ ಮಲ್ತೊಂದಿಪ್ಪುನ ಮಲ್ಲ ಪುದರು ಬೆಳ್ಳಿಪಾಡಿ ರಮನಾಥ ರೈಕಲ್ನ. ಸುಳ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರ್ ಕಮಲಕೂಟದ ಗೌರವಾಧ್ಯಕ್ಷರಾದ ಪುತ್ತೂರ್ದ ಕೂಟದ ಪ್ರತಿ ವರ್ಷದ ಬತ್ತೊಂದು ನಂಗೆ ಮಾತ್ರೆಗಳೊಂದು ಪ್ರೀತಿದ ಪಾತೆರ ಪಾತೆರೊಂದು ಕಂಬಳ ಗಣನಾಥ್ ಉಮೇದು ಉತ್ತೇಜನ ಕೊರ್ದು ಕಂಬಳ ಸುಕುಮಾರ್ ಶೆಟ್ಟರ್ ನಾಪ್ರದಮಲ್ಲ ಚಾನ್ಸ್ ತರಲು ನಮ್ಮ ಪುತ್ತೂರ್ದ ವರ್ಷದ ಸುಕುಮಾರ್ ಕೂಟಗೂ ಆಗಮಿಸದಿರಿ. ಆಗಮಿಸೈನ ಬೆಳ್ಳಿಪಾಡಿ ರಮಾನಾಥ ರೈಕ್ಲೇನು 13:24 ಅಭಿಮಾನಿನ ಪರವಾದ ಪುತ್ತೂರು ಕಂಬಳ ಸಮಿತ ಪರವಾದ ಸೇರ್ದಿ ಸಮಸ್ತ ಇರಲಿನ ಯಜಮಾನರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಜಿತ್ ಶೆಟ್ಟಿ ಕಡಬ ಮೇರೆ ಉದ್ಯಮಿಲು ಸಂದೀಪ್ ಕುಮಾರ್ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ಬೆಳ್ಳಿಪಾಡಿ ಬಿ 12:57 ಅಣ್ಣ ಚಾನ್ಸ್ ತರಲು. ಕಡೆ ಶಿವಾಲಯ ಮಿತ್ತಮಾರು ಅಜಿತ್ ಅಕ್ಷರ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರಡು ಪ್ರಧಾನ ಕಾರ್ಯದರ್ಶಿಲು ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಬೇತೆ ಬೇತೆ ಬದಲಾವಣೆ ಮಲ್ತೊಂದಿರ್ತದೆ. ಕಂಬಳ ಕೂಟಗೊಂಜಾತ್ ಪೊರ್ಲನ್ನು ಕೊಂಡು ಬತ್ತಿನ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಮೆರೆಲ್ನ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷರ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತೇರ್ಲು. ಬರ್ತಾರೆ ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತೇರ್ಲು. ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ಟನ 12:00 12:00. ಅಣ್ಣ ಹಲೋ ಹಲೋ ಚಾನ್ಸ್ ಇರ್ಲೋಣತ್ತ ಚಾನ್ಸ್ ಮುಗಿಲ ಅಣ್ಣ. ಬಲ್ಲದ ಮಲ್ಲೇರ್ಲು ಬಲೆ ಬಲ್ಲದ ಮಲ್ಲೇರ್ಲು ಕಟ್ತಾ ಇರತ್ನಾಗ್ಲಿ ಬಲೆಣ್ಣ. ಬಲ್ಲದ ಮಲಗಳು ಒಜ್ಜಿ ಬಾಲ್ದಗಳ ವೈದ್ಯರ ವೈದ್ಯರು ಬರ್ತದ ಅಂತಾರೆ 5 ಗಂಟೆಲಿ 20 ನಿಮಿಷ. ಬಲ್ಲದ ಮಲ್ಲರ ಯಜಮಾನರಾಗಲಿ ಕಟ್ಟ ತಯಾರತ್ನಾಗ್ಲಿ ಬಲೆಣ್ಣ. ಬ್ಯಾಂಡ್ ಆಗಲಿ ಅಲ್ಪಲ್ಲರು ಕೊಂಚ ಬ್ಯಾಂಡ್ ಶಬ್ದ ಬಾರ್ಸಲ್ಲ. ಸಮಯದ ಸದುಪಯೋಗ ಅವರು ಸಮಯ ನಮ್ಮನ್ನು ಕಾಪುಜಿ. ಸಮಯಕ್ಕೆ ಗೌರವ ಯಾರು ಕೊಡ್ತಾರೋ ಅವರನ್ನ ಸಮಾಜ ಗೌರವಿಸ್ತದೆ. ಪದ್ಮಶೇಖರ್ ಜೈನ್ ಬಲ್ಲೋಡಿ ಗೊತ್ತು ಪದ್ಮಶೇಖರ್ ಜೈನ್ ಕಂಬಳ ಕೂಟೋಗಿದೆ ಉಟ್ಟ ಬತ್ತಾರೆ ವೇದಿಕೆ ಬರಡು ಕಂಬಳ ಸಮಿತಿ ಮಾತಿನ ಪರವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದು ವೇದಿಕೆ ಗೇಟ್ ಓಪನ್ ಬಿಡ್ಚಿ. ಅಲ್ಲಿ ಕೊಂಬುದ ಸ್ವರಕ್ಕೆ ಬರ್ಪೇರ್ ಬರ್ಪೇರ್ ಒಂಜಿ ಪಾಲಾಗ್ಲಿ ಉಂಡಾ ಒಂಜಿ ಪಾದಾಗ್ಲು ವಿಜಯಣ್ಣ ಬರಡಿ ಬರ್ಬೇಕ ಬತ್ತನಾದಾಗ್ಲಿ ಪುತ್ತೂರ್ದ ಮಣ್ಣುದಾರಾದ ರೈಲ್ವೆ ಮಾನಿನಾಗು ಸಂಜೀವ ಶೆಟ್ಟರ್ನ ನಮ್ಮ ನಾಯರ್ದ ಮಲ್ಲ ರಟ್ನೆ ನಂಬರ್ ಬತ್ತನ ಚಂದ್ರಶೇಖರ್ ರೈಕಲೇನು ಕೋಟಿ ಕಟ್ತಾ ಇರಂದುಲ್ಲೇರು ನಡುಬೈಲು ಮೆರೆನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಕುಡ್ಲದ ಉದ್ಯಮಿಲು ಶ್ರೀಯುತ ರಾಧಾಕೃಷ್ಣ ರೈಕ್ಲೆಲ್ಲ ಅತ್ಯಂತ ಪ್ರೀತಿಡೆ ಇನ್ನಿತ್ತ ನಮ್ಮ 31ನೇ ವರ್ಷದ ಪುತ್ತೂರ್ದ ಕೂಟಗೂ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಪನ್ನೆ ವಿಜಯಣ್ಣ ಪನ್ನಿಗ ಮಾಣಿ ನಾಗು ಸಂಜು ಶೆಟ್ಟಿ ರಡ್ಡ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ಕೋಟಿ ಕಟ್ಟುಳ್ಳೇರು. ಮಾಣಿ ನಾಗು ಬಿ ಬಿ ಚೆನ್ನೈ ಕರೆಕ್ ಬರ್ಪೇರಾಗ್ಲಿ. ಅವ ಅವ ಚೆನ್ನೈ ಕರೆ ಮಾಣಿ ಸಸ್ಯ ಉಳ್ಳೇರು. ಶ್ರೀಯುತ ಮಹಾಲಿಂಗ ನಾಯ್ಕ ಪಾಲ್ತಾಡು ಬತ್ತೇರಿ ಬತ್ತೇರಿ. ಮಾಣಿ ನಾಗು ಸಂಜೀವ್ ಶೆಟ್ಟಿ ಉಪಸ್ಥಿತರುಳ್ಳೇರೆ. ನಾವೆರ್ದ ಮಲ್ಲ ಜಲದುರ್ಗ ದೇವಸ್ಥಾನದ ಮಾಜಿ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾದ ಈ ಕಮಲ ಕೂಟಕ್ಕೆ ಬತ್ತ ವೈದ್ಯನ ಶ್ರೀಯುತ ಮಹಾಲಿಂಗ ನಾಯ್ಕ ಕೂಟಕ್ಕೆ ಸ್ವಾಗತ ಮಾಡ್ತಾರೆ. ಚೆನ್ನೈ ಕಟ್ಟ ಬಿಡ್ಪೇರು ಬಿಡೋಚು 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 ಒಂದು ಮಿನಿಟ್ ಬುಡ್ಪುಜ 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 ಪವನ್ ಜನ ಬರಡಾ ಪವನ್ ಉಳ್ಳೇರು ಉಳ್ಳೇರು. ಕಟ್ಪಾಡಿದ ಕಂಬಳದ ಕನಪ್ಪಲಾಗಿದ್ದ ಇರಲಿನ ಫೋಟೋಗ್ರಫಿಗವರ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಥಮ ಬಹುಮಾನ ಬತ್ತಿ ಬೊಕ್ಕ ಕಂಬಳಗೆ ಬರ್ಪಣಂಚಿನ ಕ್ಯಾಮರಲು ಬೆತಬೇತನ ಮುಂದೆ ಕ್ಯಾಮರಲು ಬತ್ತ ಬೆತಬೇತ ಜನ ಛಾಯಾಗ್ರಾಹಕರಲ್ಲಿ ಬರ್ತಾರೆ. ವಿದೇಶಿ ಛಾಯಾಗ್ರಾಹಕರಲ್ಲಿ ಬರ್ತದಲ್ಲ ಕಂಬಳದ ಫೋಟೋಗ್ರಫಿ ಎತ್ತದೆ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಮಾರ್ಗದರ್ಶನ ಕೊರೊಂದು ಪುನಃ ಶ್ರೀಯುತ ಉಮಾನಾಥ್ ಶೆಟ್ಟಿ ಅತ್ಯಂತ ಪ್ರೀತಿದೆ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಉಮಾನಾಥನ್ನ ಹಿರಿಯಗಲ ಚಾನ್ಸ್ ಇನಿ ಕಂಬಳ ತೂಪುನಂಚಿನ ಜನಕ್ಕಲು ಬಾರ್ಯಾತ ಅಭಿಮಾನದ ಬತ್ನಗಲ್ಲಾರು. ಕೆಲವರು ಆರಾಮೋಡು ಇಲ್ಲಲ್ಲಿ ಕುಲ್ಲುದು ಕಂಬಳ ತೂಪುನಗಲ್ಲೇರು. ನೇರ ಪ್ರಸಾರ ವಿದೇಶಕ್ಕೆ ತುಳುವುದಲ್ಲ ಕಂಬಳನ್ನು ತೋದು ಸಂತೋಷ ಪಡಪನಗಲ್ಲೇರು. ಕಂಬಳದ ಸಂಘಟನೆ ತೊಡಗಿಸದು ಕಂಬಳನೊಂಜಿ ಪೊರ್ಲು ಮಲ್ಪೊಡು ನನ್ನ ಪ್ರಯತ್ನದ ಸ್ವಯಂ ಸೇವಕರನ ತಂಡ ನಮ್ಮ ಪುತ್ತೂರದ ಕೆಂಪು ಮುಂಡಾಸ್ತಾಗಲಿ ನಮಗೆ ತೋರ್ತೇಕುವಾರೆ. ವೈಟೆ ಪುಂಡಲ್ಲ ಆ ಕೆಂಪು ಮುಂಡಾಸದ ಜವಣರು ಪುತ್ತೂರದ ಯಶಸ್ವಿ ಸಂಘಟನೆ ಸಹಕಾರ ಸಾಧು ಸಣ್ಣಿಲ್ರ ಕೀರ್ತಿಶ್ರೇಷ್ಠ ಸಾಧು ಸಣ್ಣಿಲ್ರ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮಾಣಿ ನಾಗು ಸಂಜೀವ ಶೆಟ್ಟನ ರಡ್ನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಮಾಣಿ ಬಿ 1180 ಅವರ ಮಗೆ ಗೇಟ್ ಬಂದು ಬಿಟ್ಟು ಏರಿ ಸಣ್ಣಿಲ್ರಲ್ಲ ಎರ್ಲನೊಟ್ಟಿಗೆ ಎರ್ಲಿನ ಯಜಮಾನಿಯಾದ ಅವತ್ತಂದೆ ಕೆಪಿಸಿಸಿ ಸದಸ್ಯರ್ಲಂದಾರು ಚಂದ್ರ ಸಣಿಲಿನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಒಂದು ಎರುತ್ತ ಯಜಮಾನಿ ಆದ ಈ ಕೂಟಕ್ಕೂ ನನಾದ ದುನ್ನ ಬಣ್ಣ ಕೊರ್ಪುನಲ್ಪ ತನ್ನ ಎರ್ಲೇನ ಕೊಣತದ ಭಾಗವಹಿಸುವ ಒಂದು ನಮ್ಮ ಮಿತ್ತ ಚಾವಲ್ಡ್ ಉಪಸ್ಥಿತಿ ರೂಪನ ಚಂದ್ರ ಸಣಿಲಿನ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ. ಮರಣಿದ ಕಂಬಳಡು ಬಲ್ಲದಲ್ಲಿ ವಿಭಾಗಡು ಒಂಜನೇ ಬಹುಮಾನ. ಪದ್ಮಶೇಖರಣೆ ಪಲ್ಲೋಡಿ ಗುತ್ತು ಪದ್ಮಶೇಖರ್ ಜೈನ್ರಿ ಆ ಮುಡೂರು ಪಡೂರು ಕಂಬಳದ ರಮನಾಥ ರೈಕರು ಗೌರವಾಧ್ಯಕ್ಷರಾದಿತ್ತನ ಒಂಜಿ ಸಂಘಟನಾ ಚತುರತೆಟ್ ಆ ಕಂಬಳ ಕೂಟಕ್ಕೂ ಮಾತಿನ ಬರುಮಲ್ಪುನಲ್ಪ ಮುಖ್ಯ ಪಾತ್ರ ವಹಿಸೋನಾರು ಪದ್ಮಶೇಖರ್ ಜೈನ್ರು. ಬೇತೆ ಬೇತೆ ಕ್ಷೇತ್ರೋಡು ಸಾಧನೆ ಮಲ್ತರ ಸಾಧಕೆ ಅದು ಇನಿ ಪುತ್ತೂರ್ದ ಕೂಟೋಡ್ಲ ನಮ್ಮ ಮಾತಿನ ಒಂಜಿ ನಾಯಕರ ಲೆಕ್ಕ ನಂಗೆ ಉಪಸ್ಥಿತಿ ರೂಪುನ ಪದ್ಮಶೇಖರಣ್ಣನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರ್ದ 31ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕೂಟಗೂ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಪದ್ಮಶೇಖರಣ್ಣ ಇರಿಗೆ ಮಾತಿನ ಪರವಾದ ಸ್ವಾಗತ. ಅಣ್ಣ ಬಲ್ಲುದ ಮಲ್ಲರ್ಲು ಬಲ್ಲುದ ಮಲ್ಲರ್ನಲ್ಲಿ ಬರಡು ಬೈಜಾರ ಒಂಜಿ ಬಾತಕಲ್ಲ ಒಂಜಿ ಬಲ್ಲಗಿಲ್ಲ ತೋಜಿಯಾರ ಮಾರ ಛೇ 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 ಕರೆ 5:30 ಗಂಟೆಗೆ 4:30 ಗಂಟೆಗೆ ಬಂತ ಚಾನ್ಸ್ ಮುಗಿನ ಬೆರಿಕ್ ತಯಾರಾಪೇರು ಅಂಚಿನ ಅಭಿಪ್ರಾಯ ಇತ್ತಂಡೆ ಉಪ್ಪಿನಂಗಡಿ ಬ್ಲಾಕ್ದ ಕೊಂಬುದ ಸ್ವರಕ್ಕೆ ಉಂಡು ಯುವ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಯುವ ನಾಯಕಿ ಫಾರೂಕ್ ಪೆರ್ನೆ ನಾಯರ್ದ ಮಲ್ಲಕ್ಕಲು ಭಾರಿ ಸಹಕಾರ ಕೊಡ್ತಾನೆ ಭಾರಿ ಪೊರ್ಲು ಸಹಕಾರ ಕೂಟಗೂ ಪ್ರೀತಿ ಸ್ವಾಗತ ಮಲ್ತೊಂದು ಅತ್ತ ಅಂದ ಅಂದ ಹಲೋ ಹಲೋ ಪುತ್ತೂರು ಯುವ ಕಾಂಗ್ರೆಸ್ನ ಅಧ್ಯಕ್ಷರಾಯಿನ ಶ್ರೀಪ್ರಸಾದ್ ಪಾನಾಜೆ ನಮ್ಮ ಈ ಒಂಜಿ ವೇದಿಕೆ ಉಳ್ಳೇರು ಅರೆಗ್ ಹೃತ್ಪೂರ್ವಕವಾಯಿನ ಸ್ವಾಗತ. ಮಲ್ಲ ಕಂಡಡಿ ಇರ್ಲಿನ ಗಿಡ ಮುಂದಿತ್ತನ ದಿನಕ್ಲಿತ್ತ ಎಲ್ಲಿಯ ಬುಟ್ಟಿ ಕಂಡೋಗಿ ಬರ್ತದೆ ಜೋಡುಕರೆ ಕಂಬಳಾತನ ದಿನಕ್ಕುಲ್ ಬತ್ತ ಇನಿ ಬಯಲು ಪ್ರದೇಶದ ಜೋಡುಕರೆ ಅದ ಕಂಬಳ ಆಯೋಜನೆ ಮಲ್ಪನಂಚಿನ ಅಂತೋಗು ಬತ್ತ ಕಂಬಳ ಇನಿ ಎತ್ ಮಾತ ಪ್ರಸಿದ್ಧಿ ಪಡೆತನದು ಪಂಡ ವಿದೇಶಿ ಪ್ರಜೆಕುಲ್ ಬತ್ತ ಕಂಬಳ ತೂಪು ನಡೆ ಮುಟ್ಟಾಂಡೆ ಬೈಲು ಕಂಡಡು ದತ್ತದ ಕಂಡ ಹದ ಮಂತದ ಕಂಡನ ಬಿತ್ತುನ ದಿನಕಲಿತ್ತ ಆ ಕಂಡದ ಆ ದತ್ತ ಬುಡ್ನ ಪೊರ್ತುಡು ಖುಷಿಟ್ ಪಾರ್ದ್ ಬರೋನಿತನ ಎರ್ಲಿನ ಪಿರಾಡ ಪಾರ್ದ್ ಬರ್ನ ಸಂಪ್ರದಾಯದ ಲೆಕ್ಕ ಇರು ಗಿಡ್ಪರ ಪ್ರಾರಂಭ ಐಕೆ ಒಂಟಿ ಕರೆತ ಕಂಬಳಲು ಪ್ರಾರಂಭಾಯ ಕಣ್ಣಾಳ ತೆಡೆ ಕೊರ್ನಂಚಿನ ಬಹುಮಾನ ತಮ್ಮ ಆತ್ಮೀಯರಿಗೆ ಕೊರ್ಪಿರಿನ ಬನ್ನಂಚಿನ ಭೇದ ಭಾವ ಬರ್ನ ಪೊರ್ತುಡು ಜೋಡುಕರೆ ಕಂಬಳಾದ ಆಯೋಜನೆ ಅಂಡೆ ಏರ್ನ ಏರ್ಲು ದುಂಬರ್ಪನ ಆಯಿರ್ಕು ಗಿನ್ನಿನ ಬಹುಮಾನ ತಿಕ್ಕುನ ಹಂತಗು ನಮ್ಮ ಬತ್ತ ಆ ಕಂಬಳಡ್ಲ ಸಮ ಸಮ ಬರ್ನ ತರ್ಡ್ ಅಂಪೈರ್ದ ಕ್ಯಾಮರಾ ತೂದು ಬಹುಮಾನ ಕೊರ್ನ ಹಂತಗು ಬತ್ತ ಸೆನ್ಸರ್ಡ್ 0.03 ಸೆಕೆಂಡ್ ಡಿಸಿಷನ್ ಬರ್ನ ಹಂತಗು ಬತ್ತದ ಅವೆಟ್ಲ ಒರೊರ ಸಮ ಸಮ ಬರ್ಪುನಂಚಿನ ದಿನಕುಲ್ ಬೈದ ಬೈದ ಭಾರಿ ಪುರ್ಲುಡಿ ಇರ್ಲಿನ ಸಾಂಕುವೆರೆ ಭಾರಿ ವೇಗುಡು ಬಲ್ಪನ ಇರ್ಲಿಲ್ಲ ಆ ವೇಗುಡು ಬಲ್ಪನ ಇರ್ಲಿನ ಜೊತೆ ಬಲ್ಪುನಂಚಿನ ಜವನಿರ್ಲ ಉಲ್ಲೇರೆ ಹೊಸ ಹೊಸ ಜವನಿರ ಕಂಬಳ ಕ್ಷೇತ್ರದ ಪಾದಾರ್ಪಣೆ ಒಂದುಲ್ಲೇರೆ 35 40 ಜೊತೆ ಓ ನಮ್ಮ ರಮನಾಥ ರೈಕಲು ಪುತ್ತೂರ್ದ ಕೂಟಗು ಮತ್ತು ಪ್ರತಿ ವರ್ಷಲ ಬರ್ಪುಣಾರು ಕಂಬಳದ ಅಡಚಣೆದ ಪೊರ್ತುಡ್ಲ ಕಂಬಳದ ಅಕ್ಲ ದಾಲ ಪೋಡಿಯೋಡೊಂದಿಜ್ಜಿ ಇಂಚಿನ ನಾವು ಇನ್ನು ಎದುರು ಎದುರುಂತುದು ಈ ಒಂಜಿ ಮಣ್ಣದ ಮಲ್ಲಾಜಿಗೆದ ಕೂಟನು ನೆಗೆತ್ತೆದು ತೆಜ್ಪಾದ ಒರಿಪ ಒಂದು ಬರ್ಕ ಪನ್ಪುಣ ಮಲ್ಲ ಆಶ್ವಾಸನೆ ಪಾತ್ರವನ್ನು ಕೊರ್ನಾರು ಬೆಳ್ಳಿಪಾಡಿ ರಮಾನಾಥ ರೈಕಲು ಬಂಟ್ವಾಳದ ಬಡೂರು ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾದ ಮಾತ ಕಂಬಳ ಹೆಚ್ಚಿನ ಕಂಬಳ ಭಾಗವಹಿಸುವ ಒಂದು ಪುತ್ತೂರ್ದ ಕೂಟಗುಲ ಮಾಜಿ ಸಚಿವರಾದ ಏತಾ ಜನಕುಲೆಗೆ ಉಪಕಾರ ಮಲ್ತನ ಕೈ ಅವು ಅಮೃತತ್ವದ ಕೈ ಯಾರನ ಅವನ ಮಾತೆರೆಗಳ ಒಂಜಿ ಪ್ರೀತಿದ ಪಾತೆರ ಪಾತೆರನ ಬೆಳ್ಳಿಪಾಡಿ ರಮಾನಾಥ ರೈಕಲು ಬತ್ತೆರ ಪನ್ನಾಗ ನಂಗೆ ಮಾತೆರ ಅತೀವವಾಯಿನ ಸಂತೋಷ ಆಪುಂಡು ನಮ್ಮನ ಉದ್ದೇಶ ಅದು ಪಂಡ ಬೇತೆ ಕಾರ್ಯದ ಒತ್ತಡ ಎತ್ತಿನದವರ ಬೇತೆ ಕಾರ್ಯ ಪೋಯಾರ ಎತ್ತಿನದವರ ರಮನಾಥ ರೈಕಲು రెండు ಶುಭ ನುಡಿ ಕೊರಡು ಪಂದು ಅಡ ಮಾತೆರ ಪರವಾದ ಸರಿ ತುಗಣ್ಣ ಬಲ್ಲುದ ಮಲ್ಲೇರ್ಲು ದೇಮಲ್ತರೆ ಬರೋಡು ಇಲ್ಲಿ 2 ನಿಮಿಷದಲ್ಲೇ ಮಂಜಾಟೆ ಬತ್ತಾವಡು. ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವರನ ಸಾನ್ನಿಧ್ಯಡು 35ನೇ ವರ್ಷದಿಂಚ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಬಯಲು ಕಂಬಳ ಎಡ್ಡೆ ಕಂಬಳಾಭಿಮಾನಿನಕ್ಲಿನ ಸಹಕಾರ ಬೆಂಬಲಡು ಪೊರ್ಲ ಕಂಟಡು ನಡತೊಂದು ಬತ್ತಂಡು. ಈ ಸರ್ತಿದ ಈ ಕಂಬಳ ಕೂಟಗು ವೈದಿಂಚಿ ಮಾತ ಬಿನ್ನೆರನು ಗೌರವಪೂರ್ಣವಾದ ಅಕ್ಲೆಗೆ ಗೌರವವನ್ನು ಸಲ್ಲಿಸುವ ಒಂದು ಕಂಬಳ ಕೂಟದ ಯಜಮಾನ್ರನಕ್ಲು, ಕೂಟದ ಮಾತಾ ಪದಾಧಿಕಾರನಕ್ಲು, ಎರುತ್ತ ಯಜಮಾನ್ರನಕ್ಲು, ತೀರ್ಪುಗಾರರು ಅಂಚನೆ ಮಾತ ಕಂಬಳ ಅಭಿಮಾನಿಗಳಿಗೆ ಕುಡರ ವಂದನೆ ಸಲ್ಲಿಸುವ ಒಂದು ಜಿಲ್ಲೆದ ಒಂಜಿ ಜಾನಪದ ಕ್ರೀಡೆ ಕಂಬಳ. ಎಂಚ ತಮಿಳ್ನಾಡ್ದು ಜಲ್ಲಿಕಟ್ಟು ಸಂಪ್ರದಾಯಬದ್ಧವಾದ ಅಕ್ಲನ ಕ್ರೀಡಾಕೂಟ ಒಂಜಿ ಧಾರ್ಮಿಕ ನೆಲೆಗಟ್ಟದ ಅಡಿಟ್ಲ ಅಂಜನೆ ಕ್ರೀಡಾ ಜಾನಪದ ಕ್ರೀಡೆ ನೆಲೆಗಟ್ಟದ ಅಡಿಟ್ಲ ಆಕಲಿ ಪೊರ್ಲಕಂಡದ ಕಾರ್ಯಕ್ರಮ ಅಂತ ಬರ್ಪಲೇಕನೆ ತುಳುನಾಡ್ದ ಒಂಜಿ ಮನ್ನಡು ಬಹುಶಃ ಈ ಒಂಜಿ ಕಂಬುಲ ಪಂಪನವು ಅನುವಂಶಿಕವಾದ ನಮ್ಮ ಹಿರಿಯಕ್ಲು ನಡಪೋನ್ ಬತ್ತಿತ್ತು. ನಾವು ಸಂಪ್ರದಾಯ ಕಂಬಲವಾದ ಮಲ್ತೊಂದಿದ್ದ ಕಂಬಲನು ವರ್ತಮಾನ ದಿನಕ್ಲೆಡು ಆಧುನಿಕ ರೀತಿಡು ಜೋಡುಕರೆ ಕಂಬಲ ಕೂಟವಾದ ಮಲ್ತೊಂದು ಇನ್ನು ಜಿಲ್ಲೆಡು ಬೇತೆ ಬೇತಿ ತಿಕ್ಕಡು ಎಡ್ಡೆ ಕಂಬಳದ ಕೂಟ ಇನಿ ಇತ್ತಿನ ನಮ್ಮ ತೋಂದುಲ್ಲ. ಐಟ್ ಮೇಲ್ಪಂಕ್ತಿ ಅದು ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಒಂಜಿ ಕಾಲಡು ವಿನಯ್ ಕುಮಾರ್ ಸೊರ್ಕೆ ಆರ್ನ ನೇತೃತ್ವದು ಅಂಚನೆ ಮುತ್ತಪ್ರೈಕ್ಲನ ಒಂಜಿ ನೇತೃತ್ವಡು ಈ ಕಂಬಳ ಕೂಟ ನಡತೋಯ್ತದ. ಐತೆ ಹೊಸ ಚಂದ್ರಾಜ್ ಶೆಟ್ಟರ್ನ ಒಂಜಿ ಮುತಾಲಿಕೆಡು ಈ ಕಂಬಳ ಕೂಟ ಮಾತ ಕ್ರೀಡಾಭಿಮಾನಿಕ್ಲನ ಸಹಕಾರಡು ಇನಿ ಈ ಒಂಜಿ ಮನ್ನಡು ಇನಿ ಮಲ್ತೊಂದು ಇಪ್ಪುನವು ನಮ್ಮ ತೋಂದುಲ್ಲ. ಭಾಳ ಎಡ್ಡೆ ಪ್ರಸಕ್ತವಾಯಿನ ಜಾಗೊಂದು ಮಾತಾ ಊರುಡ್ಲ ಕಂಬಳ ಉಂಡು. ಆಂಡ ನಗರ ಮಧ್ಯುಡಿಪಿನ ಕಂಬಳ ಮಂಡ ಅವು ಪುತ್ತೂರ್ದ ಕಂಬಳ ಬೇತೆ ಓಯ್ ಊರುಡು ಕಂಬಳ ಆಪುಂಡ ಅವು ಒಂಜಿ ನಗರದ ಮಧ್ಯ ಭಾಗೋಡು ಕಂಬಳ ಇತ್ತು. ನಗರಕ್ಕೆ ಸೇರ್ದಿತ್ತಿನ ಭಾಗೋಡು ಇತ್ತಂದ ಅವು ನಗರ ಭಾಗದ ಮುಖ್ಯ ಜಾಗಡಿನ ಕಂಬಳ ಇತ್ತಿಂದ ಅವು ಪುತ್ತೂರ್ದ ಕಂಬಳ. ಬಹುಶಃ ಮಲ್ಲ ಜನಸಂದಣಿ ಒತ್ತು ಪೂಪ್ನಂಚಿನ ಬರ್ಪೆರು ಪೂಪೆರು ಬಪ್ಪೆರು ಪೂಪೆರು ಆ ಲೆಕ್ಕಾಚಾರ ಮಲ್ತಿಂದ ಪುತ್ತೂರ್ದ ಕಂಬಳಡು ಭಾರಿ ಮಲ್ಲ ಸಂಖ್ಯೆಡು ಬತ್ತು ಪೋಪುನಂಚಿನ ಜನಕುಲಿಪ್ಪುನಂಚಿನ ಒಂಜಿ ಕಂಬಳ ಬಂಡ ಪುತ್ತೂರ್ದ ಕಂಬಳ. ಬಹುಶಃ ಇತರ ಕಂಬಳನ್ನು ಹೋಲಿಕೆ ಮಲ್ತನ ವಾಸ್ತವಿಕವಾದ ಬಹುಶಃ ಒಂಜಿ ಪೊರ್ತು ಬತ್ತದ ಒಂಜಿ ಪೊರ್ತು ಮುಲ್ಪ ಇತ್ತದ ಪೋಪುನಕ್ಲು ಕಡಿಮೆ ಅಂದಲ್ಲ ಬತ್ತು ಪೋಪುನಕ್ಲ ಸಂಖ್ಯೆ ಮಲ್ಲ ಸಂಖ್ಯೆ ಪುತ್ತೂರ್ದ ಕಂಬಳ ಉಂಡು ಬಂಡೆ ನಾನು ಅರ್ಥ ಮಲ್ತೊಂದೇ ಬಣ್ಣ ಪಾತ್ರನ್ನು ಕೂಡ ಯಾನ್ ಈ ಸಂದರ್ಭ ಜಿಲ್ಲೆದ ಉವೇ ಕಂಬಳಡು ಅತ್ಯಂತ ಹೆಚ್ಚು ಜನಕುಲು ಕಂಬಳ ವೀಕ್ಷಣೆ ಮಲ್ಪುನ ಕಂಬಳ ಇತ್ತು ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳ ಬಣ್ಣ ಪಾತ್ರ ನಾನು ಈ ಸಂದರ್ಭ ಅನ್ಬೋದು. ಅಂಚಿನ ಪುಗರ್ತದ ಈ ಕಂಬಳದ ಕೂಟ 35 ವರ್ಷಡು ಇಂಚ್ ಈ ಇನಿಮುಟ್ಟಾಗ ನಡ್ತೊಂದು ಬತ್ತಂದ ಅವು ಮಲ್ಲ ಸಾಧನೆದ ಒಂಜಿ ಕೂಟ ಅಂತ ನಾನು ಅಪೇಕ್ಷೆ ಮಾಡು. ಬೇತೆ ಬೇತೆ ಸಂದರ್ಭಡು ಎಂಚಿನ ಎಡರ್ ತೊಡರು ಬಂದಾಗಲ ಕಂಬಳನು ಉಂತಾರೆ ಬಲ್ಲಿ ಒಂದಂಚಿನ ಒಂಜಿ ಪ್ರಯತ್ನನು ಮಾತ ಟಿಕೆಟ್ ಮಲ್ಪನಾಗಲ ಪುತ್ತೂರ್ದ ಕಂಬಳ ಸಮಿತಿದ ಒಂಜಿ ಬೆಂಬಲದ ಸಹಕಾರದ ಮೂಲಕ ಏನು ಕಂಬಳ ನಡ್ತೊಂದು. ಬಹುಶಃ ನಂಗೆ ಮಾತ ತೆರಲಿಕ್ಕೂ ಕೆಲವು ಸಾರಿ ಒಂಜಿ ಎಡ್ಡೆ ದೃಷ್ಟಿ ನಮ್ಮ ಮಲ್ತಂದ ಕೆಲವು ಜನಕ್ಕೆ ಅವು ತೊಂದರೆ ಅಂತ ತೋಜಿದ್ಕೊಂಡು ಅಂಚ ಕೆಲವು ಸರ್ತಿ ಕಂಬಳದ ಒಂಜಿ ಹಿಂಸೆದ ಕೂಟ ಬಣ್ಣಂಚಿನ ಪಾತ್ರ ಬನ್ನಗ ಐಕ್ ಎಡರ್ ತೊಡ್ಡ ಬರಪ್ಪನಂಚಿನ ಸನ್ನಿವೇಶ ಬರ್ತದೆ. ಎಡರ್ ತೊಡ್ಡ ಬರ್ತನ ಸನ್ನಿವೇಶ ಬಹುಶಃ ಐನು ಮಾತ ಕಂಬಳದ ಕೂಟದಾಗ ಮಾತ ಒಟ್ಟು ಸೇರೊಂದು ಇನ್ನು ಒರಿಪೊಡು ಬಣ್ಣಂಚಿನ ದೃಷ್ಟಿಡೆ ಈ ಕಂಬಳ ಕೂಡ ನಡ್ತಂದು. ಎಂಕೊಂಜಿ ವೈಯಕ್ತಿಕವಾದ ಪಾತ್ರ ಪಾತ್ರ ఉందంಡ ಎಂಕಲು ಮೂಡೂರು ಪುಡೂರು ಕಂಬಳ ನಡಪತಿ ನಡ ಮೂರೂಡು ಪುಡೂರು ಕಂಬಳ ಮಲ್ಪುಡು ಬಂದು ಎಂಕಲ್ ಸಮಾನ ಮನಸ್ಕ ಜವನ ಮಟ್ಟ ಒತ್ತು ಸೇರೊಂದು ಎಂಕಲ್ ಮಲ್ತಿತ್ತ ವಿಶೇಷವನ್ನು ಬಂದಂಡ ಏತೋ ವರ್ಷದ ಕಂಬಳ ನಡತಿದ್ದನಲ್ಲ ಎಂಕೊಂಜಿ ನೋಟಿಸ್ ಬತ್ತಂಡು ಎಂಕೊಂಜಿ ನೋಟಿಸ್ ಬತ್ತು ಏರಿಗ್ಲ ನೋಟಿಸ್ ಬೈಜಿ ಐದು ನಿಕ್ಲ ಪರಡಾಪು ಅವು ಡಿ ಸಿದ ಮೂಲಕ ಹೆಂಗೆ ನೋಟಿಸ್ ಬರ್ತದೆ ಹಿಂಸದ ಕೂಟ ಈ ಮಲ್ತೋಲ್ಲ ಅಂತ. ಮೇನಕಾ ಗಾಂಧಿಯರು ದೇಶದ ಪರಿಸರ ಇಲಾಖೆದ ಮಂತ್ರಿ ಆದ ವನ್ಯಜೀವಿ ಇಲಾಖೆ ಮಂತ್ರಿ ಆದ ಇಪ್ಪನಾಗ ಏರ ಒಂಜಿ ಮುಲ್ಪದ ನಮ್ಮ ಊರು ದಕ್ಲಿ ಎಂಕ್ಲಿಗೆ ಆವನ್ ನಕ್ಲಿ ಐಕೊಂಜಿ ಪತ್ರ ಬರೆಯ ವಿಷಯ ನಡೆದ ಕತೆ ಯಾನ್ ಪರಡಾಪು ಐರ್ಬಕ ನೋಟಿಸ್ ಬರ್ತದೆ ಎಂಕ್ಲ ಜಿಲ್ಲಾ ಕಂಬಳ ಸಮಿತಿಯಲ್ಲಿ ಡಿ ಸಿಗೆ ಪೋದು ಮನವರಿಕೆ ಮಲ್ತಾರೆ. ಒಂದು ಕೇವಲ ಬಂಟ್ವಾಳ ದಾಪುನ ಕಂಬಳದ ಸಮಸ್ಯೆ ಅತ್ತು ಇಡೀ ಜಿಲ್ಲೆದ ಮಾತು ತಿಕ್ಕಿಡ್ಲ ಈ ಇಂಚ ಕೂಟ ನಡಪುನ ಇಂಚ ಮಲ್ಲ ವಿಚಾರ ಹತ್ತು ಬಣ್ಣ ಪಾತ್ರ ಪಂಡದು ಒಂಜಿ ಸಮಾಜ ಕೊರ್ಪುನ ಅವು ಪ್ರಾರಂಭ. ಏನೊಂಜಿ ಎಲ್ಲ ಪತ್ರಿಕೆ ಇತ್ತು ನಂಗೆ ಊರುಡು ಬಹುಶಃ ಎಂದನ ಒಂಜಿ ರೀತಿದ ಅಸಮಾಧಾನ ಸಂದರ್ಭ ಏನನು ಒಂಜಿ ಎರುತ್ತ ಮಿತ್ತು ಕುಲ್ಲ ಉಂತಾದ ಒಂಜಿ ಇಲೆಕ್ಷನ್ ಟೈಮ್ ಬರ್ತನ ಪಂದು ಇಲೆಕ್ಷನ್ ಟೈಮ್ಡು ಏನನ್ನು ಎರುತ್ತ ಮಿತ್ತು ಕುಲ್ಲಾದು ಇಂಬೆ ಎರುತ್ತ ಲೆಕ್ಕ ನರಮಣಿ ಮೇನ ಗೆಲ್ಪಾಯರ ಬಲ್ಲಿ ಬಣ್ಣ ಒಂಜಿ ಪಾತಿರ್ಲ ಆ ಸಂದರ್ಭ ಬತ್ರಿನ ಯಾನ್ ಪರಡ ದಯ ಬಂಡ ಒಂದು ಕಂಬಳದ ಕೂಟ ಎಂಕ್ಲು ಎಂಕ್ಲು ಅನುಭವಿಸ ಭಾಳ ಜನ ಬೇತೆ ಬೇತೆ ಪಾತಿರ್ರು ಎಂಕ್ಲು ಅನುಭವಿಸ ಬೇನೆಲ್ಲ ಎಂಕ್ ಪಡರೆ ಇಚ್ಛೆ ಬಲ್ಪದೆ ಎಂಕ ಆಯ್ನ ಅನುಭವ ಎರುತ್ತ ಮಿತ್ತಿ ನನ್ನ ಕುಲ್ಲದು ಫೋಟೋ ಪಾಡ್ದು ಪೇಪರ್ ಮೇಗ ಈ ಎರುಳು ನರಮನೆಯಾಗಿ ಓಟು ಕೊರ್ರೆ ಬಲ್ಲಿ ಮಂಡ ಪಾತೆರ್ಲ ಆ ಪತ್ರಿಕೆ ಮೂಲಕ ಬರ್ತದೆ. ಬಹುಶಃ ಕಂಬುಲದ ಒಂಜಿ ಒಂಜಿ ಮಲ್ಲ ಪುದರ್ಪ ಮಲ್ಪ ಕಂಬುಲ ಹಿಂಗೆ ಮಲ್ತಿತ್ತು ಆ ಕಾಲಡು. ಏನೇ ಕಂಬಳ ಮಲ್ತಂದ್ರೆ ಎಂಕ್ಲ ಕಂಬಳ ಕೂಟ ಮಂಡ ಅನೇಕ ಜನ ಸಿನಿಮಾದ ಆಕ್ಟರ್ ನಕ್ಲು ಮಲ್ಲಕ್ಲು ಮಾತ ಬತ್ತದ ಕಂಬಳ ಕೂಟ ಬತ್ತ ಬತ್ತಿಪ್ಪನ ಕಾಲ ಇತ್ತು. ಧರ್ಮಸ್ಥಳ ಹೆಗ್ಗಡ್ರ ಆ ಕಾಲಡು ಒವೇ ಒಂದು ಕೂಟ ಹೋಂದಿ ಇತ್ತು ಕಾಲಡು. ಎಂಕೆ 10 ವರ್ಷ ಮಲ್ಪ 9 ವರ್ಷ ಎನ್ನ ಕೂಟದ ಅಧ್ಯಕ್ಷತೆ ವಹಿಸೊಂದು ಬಹುಶಃ ಕಂಬಳನ್ನು ಆರ್ನ ಉಪಸ್ಥಿತಿ ಮಲ್ತ ಇಪ್ಪನ ಕಾಲ ಇತ್ತು. ಎಂಚಿನ ನಾದಿಪ್ಪು ಇನಿ ಕಂಬಳ ಮಾಡಿದ ಒಂಜಿ ಪುಗರ್ಪೆ ಪಡೆಯಿನಂಚ ಕೂಟ ಒಂಜಿ ರೈತರನ್ನ ಪುರುಷೋತ್ತ ಪೊರ್ತುಗು ನರಪಣಂಜೆ ಕಂಬಳ ಕೂಟ ಬಹುಶಃ ಇಂದು ನನಾತ ದಿನ ಒರಿಯೋಡು ಬಂದಂಜ ಆಶೆ ಆಕಾಂಕ್ಷೆ ಎಂಕ್ಲೇನ ಕಾನೂನು ತೊಡಕು ಬಂದಾಗ ಬಹುಶಃ ರಾಜ್ಯ ಸರ್ಕಾರದ ಕಡೆಟ್ ಆ ಕಾನೂನು ತೊಡಕಗೂ ಎಂಕ್ಲು ಪರಿಹಾರ ಮಲ್ಪ ದೃಷ್ಟಿ ಜಿಲ್ಲಾ ಉಸ್ತುವಾರಿ ಸಚಿವ ಎಂಕ್ಲು ಜವಾಬ್ದಾರಿ ಕೇಂದ್ರಡ್ಲ ಇತ್ತರಂಚೆ ಸರ್ಕಾರಲ ಸಹಕಾರ ಮಲ್ತಿಂದ ಆ ಕಾರಡು ಮಾತೆಲ್ಲ ಎಂಕ್ಲ ನೆನಪಲ್ಪಡಾಪಡು. ಬಹುಶಃ ಇನಿ ಎರುತ್ತ ಯಜಮಾನರ ಅಕ್ಲೆ ಪೈಕಿಡು ಹಿರಿಯಾಕ್ಲೆ ಏರುಲ್ಲರ ಅಕ್ಲೆ ಮಾತಾಯ್ತ ಮಾಹಿತಿ ಉಂಡು ಬಲ್ಲ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಪಣ್ಣೊಂದು ಬಹುಶಃ ಪುತ್ತೂರದ ಕೂಟ ಒಂಜಿ ಎಡ್ಡೆ ಕೂಟ ಪುಗರ್ತದ ಕೂಟ ಈ ಕೂಟ ನನಾತ ಜನ ಇಪ್ಪಡು ಬಣ್ಣ ಪಾತ್ರನ ಪಣ್ಣೊಂದು ಕಂಬುಲ ಬಣ್ಣವು ಸೂರ್ಯಚಂದ್ರರ ಮುಟ್ಟ ಈ ದಳನಾಡ್ ಯಶಸ್ವಿ ಆದ ನಡಪಡಿ ಬಣ್ಣ ಪಾತ್ರನ ಪಣ್ಣೊಂದು ಈ ಕಂಬುಲ ಕೂಟಕ್ಕೆ ಶುಭ ಹಾರೈಕೆ ಮತ್ತು ರಡ್ಡು ಪಾತ್ರ ಮುಕ್ತಾಯ ಮಾಡುವ. ಜೈ ಜೈ. ಕೂಟ ಪಂಡ ಕಂಬುಲ ಕೂಟೋಡು ಆ ಮಣ್ಣದ ಕಮ್ಮೆನ ಏಪಲ ಮೇಲೈಸೊಂದು ಪುಂಡು ಸೂರ್ಯ ಚಂದ್ರ ಇಪ್ಪುನ ಮುಟ್ಟ ಇಂಚಿನ ಕೂಟ ಯಶಸ್ವಿಯಾದ ದೇವರನ್ನ ಹಾರೈಕೆ ನಡತೊಂದು ಬರಡ ಪನ್ಪುನ ಮಲ್ಲ ಪಾತೆರದೊಟ್ಟಿಗೆ ನಂಗೆ ಪ್ರೀತಿದ ನುಡಿ ಕೊರ್ನ ಸನ್ಮಾನ್ಯ ರಮನಾಥ ರೈಕಲೇನು ಮಾತೆರ ಪರವಾದ ಅವರಿಗೆ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ. ವಣ್ಣ ಬತ್ತರ್ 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 ಬಲದ ಮಲ್ಲರ್ ಬತ್ತರ್ ಬತ್ತರ್ ಬತ್ತಾನ್ ಬತ್ತರ್ ಮುಲ್ ಬರಂದಲ್ಲರ್ ಬತ್ತರ್ ಬತ್ತರ್ ಬತ್ ಚಪ್ಪಣೆ ಅತೆ ಈಗ 4.5 ಗಂಟೆಗಿಂದ ಪಂತ ಸುಧಣ್ಣ ಕತ್ತಲೆಡ್ದು ಮುಂಜಿ ಬಲ್ಲದವರು ಜಪ್ಪಗ ಪುರ್ಲುಡು ಒಂದು ಪಣ್ಣದಾಗ್ಲಿ ಅವಕಾಶ ಕೊಡ್ತಾ ಬಲ್ಲಿ ಬಲ್ಲಿ ಅಂದೆ ಸೀನಿಯರ್ ಮೋಸ್ಟ್ ಇರ್ಲನಾಗ್ಲೆ ಮರ ಸುಂದದು ಇರ್ಲಿ ಕಂಬಳಡ್ ಪಾಲ್ಪಡೆಪನಾಗ್ಲೆ ಒಂಜಿ ಮದುಮಯನ ಸಿಂಗಾರದ ರೂಪ ಇಪ್ಪುಂದು ಬಂಡ ಬಲ್ಲದ ಮಲ್ಲರ್ಲೆ ನಾ ಪುರ್ಲುಂತು ವರಂದೆ ಕಾತರದ ನಿರೀಕ್ಷೆ ಇಪ್ಪನಗ್ಲು ಅತೆ ರಮನಾಥ ರೈಕಲು ಮಾತೆರೆಲ್ಲ ಮಾರ್ಚ್ 2ನೇ ತಾರೀಕದ 2ನೇ ತಾರೀಕು ದಾನಿ ಮೂಡೂರು ಪಡೂರ್ದ ಕಂಬಳ ಈ ಕಂಬಳಗ ಮಾತಿರಲ್ಲ ಇರ್ಲ ಯಜಮಾನ್ರನಾಕ್ಲಿ ಬತ್ರ ಮಾತ ಕಂಬಳಾಭಿಮಾನಿಲು ಪ್ರೀತಿಡು ಬರಡು ಪಂಡದು ಮೋಕೆದ ಲೆಪ್ಪೋಲೆನ ಕೊರೊಂದುಲ್ಲೇರು ಮಾರ್ಚ್ 2ನೇ ತಾರೀಕಿಗೆ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಗರೆ ಕಂಬಳ. ಅಣ್ಣ ಬರ್ತಾರೆ ಬಲ್ಲದ ಮಲ್ಲರು ಬತ್ತತ್ತ ಅಣ್ಣ ಬ್ಯಾಂಡ್ ತಗ್ಲೆ ಅಲ್ಪ ಬ್ಯಾಂಡ್ ತಗ್ಲೆ ಬ್ಯಾಂಡ್ ಆ ಬ್ಯಾಂಡ್ ರೆಡಿ ಎರ್ಲು ರೆಡಿ ಕೊಂಬುದ ಸೊರಕೆ ಬಲೆ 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 ಸಮಿತಿ ತಗ್ಲಿ ಅಣ್ಣ ನಿರಂಜನ್ ರೈಕ್ಲೆ ಹಲೋ ಮುಲ್ ಕರೆಕ್ ಎರ್ಲು ಜತ್ತೊಂದಲ್ಲ ಶಾಲ್ ಪಾಡ್ರ ರೆಡಿ ಅವ್ ಬಲೆ. ಶಶಿಕಿರಣ್ ರೈಕ್ಲು ಆರ್ನೊಟ್ಟಿಗೆ ಅನ್ನ ತಂಡ ಬತ್ತದಕ್ಲೆಗ್ ಗೌರವ ಅರ್ಪಣೆ ಮಲ್ಪೆರ ಬರಡು ಕಂಬಳಡ್ ಭಾಗವಹಿಸಾಯಿನ ಮಾತ ಇರ್ಲನಗ್ಲಿಗಿಲ್ಲ ಒಂಜಿ ಪದಕದ ವ್ಯವಸ್ಥೆ ಈ ವರ್ಷ ಪುತ್ತೂರದ ಕಂಬಳಡ್ ಸುರೂತ ಸಾಲ್ದ ಗೆದ್ದಿನ ಗೋಲ್ಡು ಸೋತುಂಡಲ ಕಂಬಳಡ್ ಭಾಗವಹಿಸಾಯಿನಕ್ಕೆ ಸಿಲ್ವರ್ ಸಿಲ್ವರ್ ವೇದಿಕೆದ ಬಲಭಾಗದ ಇಟ್ಟು ವಿಕ್ಟರಿ ಸ್ಟ್ಯಾಂಡ್ ಮಲ್ತದ ಒಂಜಿ ಹೊಸ ನಮ್ಮನೆಡೆ ಗೌರವಿಸವನಂಚಿನ ಕ್ರಮ ಪುತ್ತೂರ ಕಂಬಳಡ್ ಉಂಡು. ಹತ್ತೂರ ಕಂಬಳಲ್ಲಿ ಪುತ್ತೂರ ಕಂಬಳಕ್ಕೊಂದು ಗೌರವ ಇದೆ. ಹೊಸತನವನ್ನು ತರುವಂತಹ ಕಂಬಳ ಇದ್ರೆ ಅದು ಪುತ್ತೂರ ಕಂಬಳ. ಶ್ರೀ ಮಾಲಿಂಗೇಶ್ವರ ದೇವರ ಅನುಗ್ರಹದಿಂದ ಈ ಬಾಕಿಮಾರ್ ಗದ್ದೆಯಲ್ಲಿ 31ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ನಾವು ಪಾಲ್ಗೊಳ್ತಾ ಇದ್ದೀವಿ. ವಿಜಯಣ್ಣ ಪಲ್ಲೆ ಈ ಕಂಡಗ ಭಾರಿ ಗೌರವ ಉಂಟು. ರಡ್ಡು ಪೂಕರೆ ಅದೇ ಜೋಡು ಪೂಕರದ ಕಂಡ ಇತ್ತು ಮಹಾಲಿಂಗೇಶ್ವರ. ಅದೇ ಒಂಜಿ ಸಂದರ್ಭ ಸುಮಾರು ಒಂಜಿ 10 ಮೇಳದ ಆಟ ನಡತೊಂದಿತ್ತನಿಗೆ ಪುತ್ತೂರ ಜಾತ್ರೆ ಬಂಡ. ಪುತ್ತೂರು ಜಾತ್ರೆ ಬಂಡ ಅಜ್ಜ ಪುತ್ತೂರ ಜಾತ್ರೆ ಪ್ರಯುಕ್ತ ಪೂರ ಆಟದ ಮೇಳ ನಮ್ಮ ಪುತ್ತೂರುಡು ಆ ದಿನ ನಡತೊಂದಿತ್ತಂದೆ. ಇನ್ನಿಲ್ಲ ಪುತ್ತೂರ ಜಾತ್ರೆ ಅಂದ್ ಪಂಡ ಅಡೇರು ಪೋದು ತೋಡು ಒಂದು ಪಂಡಂಚಿನ ಅಭಿಮಾನಿ ವರ್ಗದ ಭಕ್ತರ್ನಗಲಿ ನಮ್ಮಡ ಪೊಲ್ಲೆರೆ. ಪುತ್ತೂರ ಕಂಬಳ ತೋಡು ಒಂದು ಬಂದು ಬದನಂಚಿನ ಪ್ರೇಕ್ಷಕರು ನಮ್ಮಡ ಪೊಲ್ಲೆರೆ. ಕಂಬಳ ಅಂಜಿ ಪೊರ್ಲುಡು ಪೊರ್ತುಡು ಮುಗ್ಗೋಡು ಪನ್ನಂಚಿನ ಸ್ವಯಂ ಸೇವಕ ತಂಡ ನಮ್ಮಡ ಪಂಡು. ಅಣ್ಣ ಬಲ್ಲೆ ಮಲ್ಲೆರ್ಲು ಬರಡು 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 ಬರೊಂದುಲ್ಲೆ ಸ್ವಲ್ಪ ಬರ್ಕೊಂಬುರ್ತೊಂದು ಕೊಬ್ಬು ಕೇಳು ಜತ ಕೊಂಬುಗೆಂಡು ಕೊಂಬುಗೆಂಡು ಕೇಳ ಕೇಳು. ನಾಯರ್ದ ಇಲ್ಲಿ ಎತ್ತುದಳಿ ಸಾಲದಕಲು ನಾವಿರ್ದ ಎಲ್ಲ ಒಂತೆ ಸಾಲ್ ಮಲ್ತು ಉತ್ತವನ ಬುಡಿಚಿ ನೆತ್ತ ಚಾನ್ಸ್ ಬೆರಿಕೆ ಮಲ್ಪುಗ ಅಂದ್ ಬಲ್ಲದ ಮಲ್ಲೆರು ಜತ್ತದ ಬೆರಿಕೆ ಕನೆಪಲ ಎಡ್ಡಪಲ ಇದಾಗ್ಲಿ ಕರೆಕೆ ಜಪ್ಪಾದ ಐನ ಬೆರಿಕೆ ನಾವಿರ್ದ ಎಲ್ಲಿ ಸಾಲ ಈತ್ 10 ಸಾಲ ಮುಗೀತು ಮುಗೀತದಲ್ಲಿ ಅಗಲು ಸುರುಮಲ್ತೆಕ ಪೂರ ಮಲ್ಪೊಲ್ಲೆ ಎಂದು ಮಂಡಿರು ಅಂದೆ ಕಂಬಳ ಬೇಗ ಮುಗಿಯೋಣ ಮತ್ತ ವ್ಯವಸ್ಥೆ ಎಲ್ಲ ಅವಡು ಅಂದ ಅಂದ ರಾತ್ರಿ ಐತೆ ನನ್ನ ಸಾಲು ಸುರಾಯಿ ಬೊಕ್ಕ ವಾಯಿರ್ಲಿಲ್ಲ ಕಾಪರಜ್ಜಿ ರೆಡ್ ಮಿನಿಟ್ ಕರೆಕ್ ಬತ್ತ ಬತ್ತನೇರನು ಬುಡುಬನೆ ಸುರೂರ್ದೇ ನಿಯಮ ಮಲ್ಪುಗ ಅಂದ ಮಲ್ಪುಗ ಅಂದ ತೂಕ ಏರು ಮಾತ ಬರ್ಪೇರು ತೂಕ ಅಂದೆ ಬತ್ತರ ಹಾ ಅಲ್ಲಿ ಗೌರವ ಅಧ್ಯಕ್ಷರನ್ನ ಬತ್ತಾಣ ಎರ್ಮಾಲ ಎರ್ಮಾಲ್ ಅಲ್ಲೇ ಎರ್ಮಾಲ್ದಾರೆ ಇಕ್ಕಳಿಗೆ ಪುತ್ತೂರುಗೂ ಭಾರಿ ಪ್ರೀತಿ ಮಾಡಿ ಅದೇ ಸುರೂತ ಕಂಬಳ ಬರ್ಲೇರು ಅಲ್ಲಿ ಮೋರ್ಲ ಕರುಣಾಕರ್ ಶೆಟ್ರ್ ಒಳ್ಳೆಯರು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ 25 ವರ್ಷ ಅರ್ನ 100 ಮೀಟರ್ ದಾಖಲಿನ ಏರಿಡ್ಲ ಬ್ರೇಕ್ ಮಲ್ಪರಾತಜಿ ಅದೇ ಬಲೆ ಬರಪನಾಗಲಿ ಆ ದಪ್ಪಲೆ ದಪ್ಪಲೆ ಆ ಹಲೋ ಹಲೋ ಆ ತಿಂಗಳಾಡಿ ಬಾಲಯದ ಸಿ ಇರ್ಲಿ ಗಿಡ ಜೀರ ಆಗಲಿ ಸಾಲು 10 ಜೀರತಾ 10 ಜೀರ 10 ಜೀರ ಸಾಲಾಗಿ ಬರ್ತಾರೆ ಬರ್ತಾರೆ ಅಲ್ಲ ವಿಜಯಣ್ಣ ಓ ಆ ಸಿ ಇರ್ತಕ್ಕನ ಇರು ಎರೆಗ ತಾಡದನ್ನ ಬೆಟ್ಟಾಂಡಿಗೆ ಬರಿಯರ್ಲ ಯಾವಾಗಲೂ ಸರಿ ಅದೇ ಸಾಲು ಪಾಡೋಡ ಬೊಡ್ಚ ಕೇಂದ್ರ ಅಕ್ಲು ಅಡಿಯವರು ತಿಂಗಳಾಡಿ ಬಾಲಯದಾಗ್ಲೂ ಇಡಬಲೆ ತಿಂಗಳಾಡಿ ಬಾಲಯದಾಗ್ಲೂ ಬರೋಣ ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರ ರೋಹಿತ್ ಬಂಗೇರ್ ರೋಹಿತ್ ಬಂಗೇರ್ ಹೊರಾಡಿ ಪೋಡು ವಿಜಯಣ್ಣ ಓ ಬಳ್ಳದ ಮಲ್ಲ ವಿಭಾಗದ ಎತ್ತು ಪಾಲ್ ಬರ್ತೀರಿ ಬರ್ತಾರೆ ಬರ್ತಾರೆ 4 ಪಾಲ್ದಾಗ್ಲಿ ಬರ್ತಾರೆ ಬಳ್ಳದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸೋಡು ಜತ್ತಿ ನೇರ್ಲೇನು ಮುಲ್ಪ ಗಂತಲ್ಪ ತಡಮನ್ ಪರೆಜ್ಜಿ ಅಮಲ್ ಪೂಜಾರಿ ಕಚ್ಚಪಾರ್ದು ಬಲ್ಲ ಕೊರತೆ ಬರೋಡು ಅದ್ ದಾಯ ಪಣ್ಣಂದಾಂಡ ಮುಲ್ಪ ಕಂಬಲ ಸಮಿತಿ ತಕ್ಕ ಪಣ್ಣಂದುಳ್ಳೇರು ಸರಿ ದಾಯ ಪಣ್ಣಂದಾಂಡ ಇತ್ತೇನೆ ತಡ ಆತಂದು ಅಂದೆ ನನ್ನ ಮುಲ್ಪ ಗಂತಲ್ಪ ತಡಮನ್ ಪರೆಜ್ಜಿ ಇಜ್ಜಿ ವಾ ಕಾರಣಗುಲ ಚಾನ್ಸ್ ಗಿಡನಗಲ್ಲ ಜತ್ತಿ ಎರುಳ್ನ ತಡಮನ್ ಪರೆಜ್ಜಿ ಮನ್ಪರನೆಜ್ಜಿ ಸರಿ ಹಾ ಕಿರಣ್ ಅಣ್ಣ ಇರಿಡ್ ಬರಡು ಇರ್ಲಿಗೆ ಇರ್ಲಿನ ಯಜಮಾನರಿಗೆ ಗೌರವದ ಶಾಲ್ ಪಾಡ್ದು ಕರಕಿ ಜಪ್ಪಾರೋಣ ಇದು ಐನ್ ಜೊತೆ ಬರ್ತಾರೆ ಐನಾಂಡ ಆಜಾಂಡ ಜಪ್ಪಗತ್ತ ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಬ್ಯಾನರ್ ಆಗಲಿ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಎದುರ್ದ ದೇವರ ಮಾರುಗದ್ದೆಡೆ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟಗೆ ಬಲ್ಲಮಲ್ಲ ವಿಭಾಗದರ್ಲು ಕರೆಕ್ ಜಾತನಲ್ಲರೇ ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಬಲ್ಲದ ಮಲ್ಲರ್ಲು ಕಟ್ಪಾಡಿ ಕಂಬಳದ ಅಧ್ಯಕ್ಷರೇ, ಜಿಲ್ಲಾ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರೇ, ಈ ವರ್ಷದ ನರಿಂಗಾಣದ ಕಂಬಳಡೆ ಬಲ್ಲಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರೆ. ಸರಿ ಸುಮಾರು 88ನೇ ಇಸ್ವಿದ ಬೊಕ್ಕಲ ಕಂಬಳ ಕುಟ್ಟಡು ಪಾಲ್ಪಡೋದಿತ್ತನ ಬಲ್ಲದ ಮಲ್ಲದ ಎರ್ಲಿನ ಯಜಮಾನ್ರೆ ಒಬ್ಬ ಅಥ್ಲೆಟ್ ಆದಿಪ್ಪನಾರೆ ಎರ್ಮಾಲ್ ರೋಹಿತ್ ಹೈಡರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ ಜಾತನಲ್ಲ ಕಕ್ಕೆಪದವ್ ಪೆರಂಗಾಲ್ ಕೃತಿಕ್ ಗೌಡರ್ಲ ಒಂದೇರಣ ಜವಣ ಹಿಂತಿರುಗಿಯ ಕೊರಿಂಜೆ ರೋಹಿನಾಥೇರ್ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗ. ಈ ಪುರ್ತುಂಡ ನಮ್ಮಡಪ್ಪ ಕೊಳಕೀರ್ವತ್ತೂರು ಅಶೋಕ್ ಕೋಟೆ ಅಂದ್ರೆ ಕಂಬಳ ಕೂಟದ ಯಶಸ್ವಿ ಸಂಘಟನಾ ಕಾರ್ಯ ಪ್ರೋತ್ಸಾಹಕರ ಅಶೋಕ್ ಕೋಟೆ ಉಳ್ಳೇರೆ, ಸಾಣೂರು ಸೈನ್ಯರ ಬಿಟ್ಟರು ಜಗದೀಶ್ ಪೂಜಾರ್ ಉಳ್ಳೇರೆ, ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರಾಗಿನ ಪಿ ಆರ್ ಶೆಟ್ಟರ್ ಉಳ್ಳೇರೆ. ಮಗಳು ಮಾತಾ ಈ ಬಲ್ಲದ ಮಲ್ಲೆರು ಜಪ್ಪನ ಪುರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಳ್ಳೇರೆ. ಅಂಚನಿ ಭಾಸ್ಕರ್ ಎಸ್ ಕೋಟ್ಯಾನ್ರನ ಸುಪುತ್ರಿ ಪವನ್ ಕೋಟ್ಯಾನ್ರ. ಬಹುಶಃ ಒಂಜಿ ಕುಟುಂಬ ನಿರಂತರ ಕಂಬಳ ಕೂಟೋಡು ನಮ್ಮ ಇಪ್ಪಡು ನಮ್ಮ ಜೋಕುಲಿಗೆಲ್ಲ ಕಂಬಳದ ಉಮೇದೊಂಡು ಕಂಬಳ ನಿರಂತರ ನಮ್ಮ ಪಾಲ್ಪಡಿರೋದನ್ನ ಉಮೇದದ ಕುಟುಂಬ ಈ ಬಲ್ಲುದ ಮಲ್ಲರು ಜಪ್ಪನ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಅನ್ನುಲ್ಲೇರೆ. ಅಂಚನೆ ಅಶೋಕ್ ಕೋಟ್ಯಾನ್ನ ಸುಪುತ್ರೆ ಅಶ್ಮಿತ್ ಕೋಟ್ಯಾನ್ರೆ PUC ಹುಡುಗಿ ಶನಿವಾರ ಐತಾರ ಶಾಲೆಗೆ ರಜೆ ಬರೆದ ಕಂಬಳದ ಪಾಲ್ಪಡೆವನ ಉಮೇದ್ ಒಂದು ಕಂಬಳ ಒಂದು ಕಂಬಳದ ಉಮೇದಿಂದ ಬನ್ನು ನೆಕ್ ನಮ್ಮ ಎರ್ಲಿನ ಜೊತೆ ಪಾಲ್ಪಡೆಯೋದನ್ನ ಉದಯೋನ್ಮುಖ ಯುವಕರನಾಗಲಿ ಕಂಬಳ ಕೂಟಾಡ್ ನಂಗೆ ತಿಕ್ಕುವೇರೆ. ನಿರಂತರ ಐನ ತಲೆಮಾರದ ಎರ್ಲಿನ ಕಟ್ಟದೆ ಇತ್ತೆಲ್ಲ ಕಂಬಳ ಕೂಟದ ಆಸಕ್ತಿ ಬೆಳ ಒಂದಪ್ಪನಂಚಿನ ಜೋಕುಲ್ಲ ಈ ಕಂಬಳ ಕೂಟೋಡು ಪಾಲ್ಪಡೆಯವನ ವಿಶೇಷ ಆಸಕ್ತಿ ವಹಿಸುವ ನಾವು ಈ ಕಂಬಳದ ಹೆಚ್ಚುವರಿ ವಿಶೇಷತೆ ಈ ಕಂಬಳದ ಮಿತ್ತಿತ್ತನಂಚಿನ ಅಭಿಮಾನ ಪ್ರೀತಿ ಈ ಕಂಬಳದ ಆ ಉಳಿವಿಗೋಸ್ಕರ ಹೋರಾಟ ಮಲ್ದನಂಚಿನ ಮಾತ್ರ ಕೊರನಂಚಿನ ತೃಪ್ತಿಯಿಂದ ಭಾವನೆ ಮಲ್ತನ್ವ ಉಂದಾ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟೋನಿ ಫರ್ನಾಂಡಿಸ್ ಸರ್ನ ಹಕ್ಕೇರಿ ಸುರೇಶ್ ಶೆಟ್ರ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನಂಚಿನ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರಿ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರ. ಹತ್ತೂರು ಕಂಬಳಲ್ಲಿ ಪುತ್ತೂರು ಕಂಬಳದ ವಿಶೇಷತೆ ಸರಿ ಸುಮಾರು 92ನೇ ಇಸ್ವಿಡ್ ಪ್ರಾರಂಭ ಆದ 31ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯವನ್ನಲ್ಲ. ಕಂಬಳ ಪುರ್ಲವಡು ಕಂಬಳ ಪುರ್ತುಗು ಮುಗ್ಗಿಡು ಮಾತೆರ್ನ ಪುರ್ಲುದ ಸಾಕಾರನಕ್ಕೆ ಏನೊಂದು ಈ ಬಲ್ಲುದ ಮಲ್ಲರ್ಲನಗಲಿ ಕರಕ್ ಜಪ್ಪನ ಈ ಪುರ್ತುಡು ನಮ್ಮಲ್ಲ. ಓಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಒಂದನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲೇರಿ. ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಎ ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಈ ವರ್ಷದ ಕಕ್ಕೆ ಪದವದ ಕಂಬಳಾಡು ಒಂದನೇ ಬಹುಮಾನ ಬಾರಾಡಿದ ಕಂಬಳಾಡು ಒಂದನೇ ಬಹುಮಾನದ ತೀರ್ಪಡೆಯಿನಾಗಲಿ, ಮಿಯಾರದ ಕಂಬಳಾಡು ಎರಡನೇ ಬಹುಮಾನದ ತೀರ್ಪಡೆಯಿನಾಗಲಿ, ಮೂಲ್ಕಿದ ಕಂಬಳಾಡು ಎರಡನೇ ಬಹುಮಾನದ ತೀರ್ಪಡೆಯಿನ ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಎ ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಕೊಳಕ್ಕೆ 21 ಆನಂದಿರು ಅಂಚನಿ ಬೈಂದೂರು ವಿವೇಕ್ ಪೂಜಾರು ಆ ಎರ್ಲೆನ್ ಗಿಡಪುನಂಚಿನ ಓಟಗಾರನಾಗಲು ಒಂಟಿಗಟ್ಟೆ ರಿತೇಶ್ ಬೊಕ್ಕೊಂಜಿ ಪೊಸ ಜವಣೆ ಆ ಎರ್ಲೆನ್ ಗಿಡಪುನಂಚಿನ ಉಮೇದದ ಓಟಗಾರನಾಗಲು ಕಂಬಳ ಕ್ಷೇತ್ರದ ದಶಕದ ಮಿತ್ತು ಇರ್ಲೇನು ಕಟ್ಟದ ಇನ್ನಿಲ್ಲ ಕಂಬಳ ಕುಟ್ಟೋಡು ಪಾಲ್ ಪಡೆದು ಬಹುಮಾನ ಪಡೆಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಒಂದನೇ ನಂಬರದ ಬಲ್ಲದಮಲ್ಲ, ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಎರಡನೇ ನಂಬರದ ಬಲ್ಲದ ಮಲ್ಲಿರ್ಲು ಕರೆಕ್ ಜತ್ತಂದುಲ್ಲೇರಿ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲದ ಮಲ್ಲೆರ್ಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಬಲ್ಲದ ಎಲ್ಲಿ ವಿಭಾಗ ಹಿಡಿತದೆ ಬಹುಮಾನ ಪಡೆದ ಬಲ್ಲದ ಮಲ್ಲ ವಿಭಾಗ ಇಡ್ಲ ಬಹುಮಾನ ಪಡೀನಿ ಇರುತ್ತೆ ಜಮಾನ್ರೆ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಮಾಳ ಆದೀಶತೆ ಇಡಪ್ಪನೆ ಆದೀಶ್ ಪೂಜಾರಿ ಮಾಳ ಹೊಸ ಜವಣೆ ಇತ್ತದ ಅತ್ಯಂತ ಕಿರಿಯ ಪ್ರಾಯಡು ಇತ್ತದು. ಈ ವರ್ಷದ ಕಕ್ಕೆ ಪದವದ ಕಂಬಳಡು ಬಲ್ಲದ ಎಲ್ಲಿ ವಿಭಾಗಡೆ ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಒಬ್ಬ ಓಟಗಾರೆ ಮಾಳ ಆದೀಶ್ ಪೂಜಾರ್ ಈ ಎರ್ಲಿನ ಗಿಡ ಪುನಂಚಿನ ಓಟಗಾರೆ. ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಬಲದ ಮಲ್ಲೇರ್ಲು. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲೇರ್ಲು ಕರೆಕ್ಟ್ ಬರಲಪ್ಪನರ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ. ಬಲಿ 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 ದೇರ್ಲ ಅಶೋಕ್ ರೈಕಲ್ ಒಂಜಿ ಕೃಷಿಕೆ ಅದು ಬೇತೆ ಬೇತೆ ತನ್ನ ಊರುಡು ಸಾಮಾಜಿಕ ಕೆಲಸ ಕಾರ್ಯಕ್ಕೆ ತಾನವರಿ ಭಾಗಿಯಾದ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಒಂಜಿ ನಂಬರ್ದ ಬಲ್ಲದ ಮಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು. ದೇರ್ಲ ಅಶೋಕ್ ರೈಕಲ್ ಅಡವನನ್ನಿಕೋಡು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಅಧ್ಯಕ್ಷರೇ. ಅತ್ಯಂತ ಪ್ರೀತಿಡೆ ಈ ವರ್ಷದ ಮೂಡಬಿದ್ರದ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು. ಕರಿನ ವರ್ಷ ಪುತ್ತೂರದ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು. ಆಯ್ತಾ 9 ವರ್ಷ ಪುತ್ತೂರದ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗಡೆ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು. ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಕಂಬಳ ಕ್ಷೇತ್ರದ ನಿರಂತರ 32 ವರ್ಷ ಕಂಬಳಲ ಆಯೋಜನೆ ಮಂತದೆ. 32 ವರ್ಷಲ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನು ಕಟ್ಟದೆ ನಿರಂತರ ಕಂಬಳ ಕುಟ್ಟೋಡು ಪಾಲು ಪಡೆಬನ ಇರುತ್ತೆ ಶಮಾನ್ರೆ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಎ, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲರೇ. ಭಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರಲ ರಕ್ಷಿತ್ ಶೆಟ್ಟಿ ಮಂಗಲ್ಪಾಡಿ ಅಭಿಷೇಕ್ ಕೊಟ್ಟಾರೆ ಈ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರನಾಗಲಿ. ಹರಕ್ಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನರ್ಲು. ಹರಕ್ಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೇರೆ. ಈ ವರ್ಷದ ಮೂಡಬೆದ್ರಿದ ಕಂಬಳಡೆ ರಡನೆ ಬಹುಮಾನದ ತೀರ್ಪಡೆಯಿನಾರೆ. ಹರಕ್ಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸದಸ್ಯರ್ಲ ಆದುಪ್ಪುನ ಸನ್ಮಾನ್ಯ ಮಿಥುನ್ ಎಂ ರೈಕಲ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ವಿಜಯರಶಪುರ ಶ್ರೀನಿವಾಸ್ ಗೌಡರು ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಅಂಚನೆ ತರಬೇತುದಾರರು ಮಾರ್ನಾಡ್ ರಾಜೇಶರ್ ಆ ಎರ್ಲನೊಟ್ಟಿಗೂ ಬನ್ಯೊಂದೆತ್ತಡೆ ಇತ್ತೆಲ್ಲ ಒಂಜಿ ಬಕ್ಕರೆ ಆ ಎರ್ಲಿನ ಸುರುತ್ತ ರೌಂಡ್ ಗಿಡಪ್ಪನಾರೆ. ಹರೆಕ್ಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಕೆ ಜತ್ತನಲ್ಲರೆ. ನಮ್ಮ ಈ ಒಂದು ಕೂಟವು ಪ್ರಶಸ್ತಿ ವಿಜೇತ ಶಿಕ್ಷಕರು ಸಾಹಿತಿ ನಾರಾಯಣ ರೈ ಕುಕ್ವಲ್ಲಿ ಬತ್ತಿದ್ದೇರು. ಆರೆಗ್ ಹೃತ್ಪೂರ್ವಕವೈನ ಸ್ವಾಗತ ಕೊರೊಂದುಲ್ಲ. ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದ ಬಲ್ಲಮಲ್ಲ, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಭೋಜನೆ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತಂದುಲ್ಲೇರು. ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಎ, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಸಿ. ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಬಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರೆ. ಕರಿನ ಕಂಬಳಡೆ ಎ ಬೊಕ್ಕ ಬಿ ಎರ್ಲು ಬಹುಮಾನ ಪಡೆಯಿನಾರೆ. ಅಡವೇದ ಕಂಬಳಡೆ ಒಂದನೇ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರೆ. ಈ ವರ್ಷದ ಬೆಂಗಳೂರದ ಕಂಬಳಡೆ ಬಲಮಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರೆ. ಕಂಬಳ ಕೂಟಡು ನಿರಂತರ ಪಾಲ್ಪಡೆಯ ಜೊತೆ ಎ ಬಿ ಸಿ ಮೂಜಿ ಜೊತೆ ಇರ್ಲೇನೆ ಬಲ್ಲಮಲ್ಲ ವಿಭಾಗ ಇರ್ತದೆ ಕರೆಕ್ ಜತ್ತದೆ ಬಹುಮಾನ ಪಡಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ಒಂಜಿ ರಾಕೆಟ್ ಬೊಲ್ಲೆ ಆ ಪೊರ್ತದ ದಿನಟ್ಟ ಇನ್ನು ಭಾರಿ ಆತ ಬಹುಮಾನ ಪಡೆಯಿನೇರು. ರಾಕೆಟ್ದಲ್ಲಿ ಕನಿ ಬಲ್ತದೆ ನಂದಳಿಕೆ ಶ್ರೀಕಾಂತ ಭಟ್ರಿಗೆ ಭಾರಿ ಆತ ಪುದರ್ ಕಣತನ ಇರಕ್ಕೋ ಆ ಎರು ಅಗಲಿನ ಪೊರ್ತುಡು ನಮ್ಮ ನರಮನೆಗೆ ವಾನಮನಿದ ಸಂಸ್ಕಾರ ಮಲ್ಪನ ಆ ರೀತಿದ ಸಂಸ್ಕಾರ ಮಲ್ತ ಪ್ರೀತಿನ ಒಂಜಿ ಮೆರುಗುನು ಕೊರ್ನ್ಯಾರು ಎರ್ಲಿನ ಆತ ಪೊರ್ಲುಡು ಸಾಂಕುನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಬಂಬ್ರಾಣ ವಂದಿತ್ ಶೆಟ್ರೆ, ಕಾವೂರು ದೋಟ ಸುದರ್ಶನ್ ರೇ, ಮಂಜುನಾಥ್ ಗೌಡ್ರ ಬಾಯಿಂದೂರು ಮಂಜುನಾಥ್ ಗೌಡ್ರ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಅಂಚನೆ ಬೋಡಂಡ ಅಗತ್ಯ ಬೋಂಡ ರೆಂಜಾಳ ಶಿವಾನಂದೇರ್, ಅಗತ್ಯಗೂ ಬೋಡಂಡ ಶಿವಾನಂದಿರ್ಲ. ಪ್ರದೀಪ್ ಮರಣ ಪ್ರದೀಪ್ ಅದ ಸರ್, ಮರಣ ಪ್ರದೀಪ್ ಬೊಕ್ಕ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಕಂಬಳ ಕೂಟದ ಹಲವಾರು ಯುವಕರು ಇರು ಗಿರ್ತನ ಪುದರ್ ಪಡೆಯಿನಗಲೇರು ಹಲವಾರು ಜನ ನಮ್ಮ ಕೊಳಕ್ಕೆ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಭೋಜನೆ ನಂಬರ್ದ ಬಲ್ಲವಲ್ಲರ್ಲ. ಕೊಳಕ್ಕೆ 21 ಎ. ಪುಣಚ್ಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬಲ್ಲವಲ್ಲರ್ಲು. ಪುಣಚ್ಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂದನೇ ನಂಬರ್ದ, ಪುಣಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ನಮ್ಮ ಊರ್ದ ಕಂಬಳಡಿ ರೂಟು ಕರೆಕ್ಟ್ ಜಪ್ಪಡು. ನಮ್ಮ ಊಡು ನಮ್ಮನ ಊರ್ದಾರಡು ಗಿಡತ್ತದೆ ಬಹುಮಾನ ಪಡೆಯೋಡು ನನ್ನ ಉಮೇದದ ಇರುತ್ತೆ ಯಜಮಾನನಗಳೇರೆ. ತಮ್ಮ ಸ್ನೇಹಿತರನ್ನ ಪುದರಡು ಎರುಗಿಡತ್ತದೆ ಅಭಿಮಾನ ಪೂರ್ವಕವಾದ ಎರುಗಿಡಪ್ಪನಗಳೇರೆ. ಕಂಬಳ ಕೂಟಣಿ ಅಂಚ ನಮ್ಮ ಸಂಬಂಧಿಕರನ್ನ ಪುದರಡೆ ಆ ಊರ್ದ ನಮ್ಮ ಸಂಬಂಧಿಕರಿತ್ತಂದ ಅಗಲ್ನ ಪುದರಡ್ಲ ಎರುಗಿಡಪ್ಪನಗಳೇರೆ. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಭಟ್ಕಳ ಶಂಕರ್ ಬೊಕ್ಕ ಪಟ್ಟೆ ಗುರುಚರಣ್ ಆ ಇರ್ಲನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಈ ವರ್ಷದ ಬೆಂಗಳೂರದ ಕಂಬಳಡೆ ರಡನೆ ಬಹುಮಾನದ ತೀರ್ಪು ಪಡೆತನಾಗಲಿ. ಈ ವರ್ಷದ ಬೆಂಗಳೂರದ ಕಂಬಳಡೆ ರಡನೆ ಬಹುಮಾನ, ಮೂಲ್ಕಿ ಅರಸು ಕಂಬಳಡೆ ಒಂದನೇ ಬಹುಮಾನದ ತೀರ್ಪು ಪಡೆಯನೇರ್ಲು. ಇಂಥ ದಿನ ಪುಣಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎ ಬೊಕ್ಕ ಬಿ ಎರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಜತ್ತಿ ಇರ್ಲಿ ತಡಮನ್ ಪರಾಜಿ ಕಚ್ಚ ಪಡೊಂದು ಬರೋಡು, ಕಚ್ಚ ಪಡೊಂದು ಕೊರತೆ ಬರೋಡು, ಬರೋಡು, ತಡೆ ಬರೋಡು, ಬರೋಡು ವಾ ಕಾರಣ ತಡಮನ್ ಪೊಡ್ಚಿ ಅಂದ ಬನ್ನಗನೆ ತಡ ಆತ ನಿಗ್ಲು. ಅದೇ ನನ್ನ ತಡಮನ್ ಪರಜ್ಜಿ. ಕಂಬಳದ ಕೂಟಡಿ ಇರ್ಲಿನ ಪುದರಡಿ ಜೋಡುಕರೆ ಆತನ ಕಂಬಳದ ಊರು ಪುತ್ತೂರು. ನಿಡ್ಪಳ್ಳಿ ಜೀವಂದರಾರಿಗಿರ್ನ ಇರ್ಲಿನ ಜಯಗೋಪಾಲ ಅನ್ಮನ್ನ ಇರ್ಲಿನ ಪುದರಡಿ ಜೋಡುಕರೆ ಕಂಬಳ ಮಲ್ತದೆ. ಆನಿದ ದಿನ ಆಯೋಜನೆ ಮಲ್ತನಂಚಿನ ಊರು ನಮ್ಮ ಪುತ್ತೂರದ ನಿಡ್ಪಳ್ಳಿ. ಆ ದಿನ ಆ ಜಯಗೋಪಾಲೆ ಪಾರ್ನ ಪುರ್ಲುನು ತುದು ಸಂತೋಷ ಪಡೆತನ ಹಲವಾರು ಜನ ಅಭಿಮಾನಿಲೊಲ್ಲೆರೆ. ಆ ಜತ್ತಿಯಲ್ಲಿ ದಾಯ ದುಂಬು ದುಂಬು ದಾಯ ಬೋಪರಿ ಜತ್ತಿಯಲ್ಲಿ ನಡೆಗೆ ಸರಿ ಮಂತೊಂಡ್ರಾಬ್ ಜನಿಗ್ಲಿಗೆ ದಾಯಗ ದುಂಬು ದುಂಬು ಜತ್ತಿಯರ್ಲಿಗೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಒಂದನೇ ನಂಬರ್ದ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ ಜಾತನಲ್ಲ. ಕೊಳಕಿರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಿರಣ್ಣ ಬಲದ ಮಲ್ಲ ಎರಡನೇ ನಂಬರ್ ತೆರಲು ಕೊಳಕಿರೊತ್ತೂರು ಬಿ ಕರೆದ ಬರಮಪ್ಪನರ್ಲು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಿ. ಏರು ಏರವು ಒಂದು ಏನಾ ಸುಧಾನ ವರಿಂಚವಲೆ ರೆಂಜಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ, ನೂಜಿಪ್ಪಾಡಿ ಪ್ರವೀಣ್ ಹೊಲ್ಲರ್ನ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜಾತನಲ್ಲ. ನೂಜಿಪ್ಪಾಡಿ ಕೇಚಪ್ಪಯ್ಯರ್ನ 96 97ನೇ ಇಸ್ವಿಡ್ ಬಲ್ಲದ ಎಲ್ಲಿ ವಿಭಾಗದ ಆನಿದ ದಿನ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯ ಯಜಮಾನ್ರೆ. ನೂಜಿಪ್ಪಾಡಿ ಕೇಚಪ್ಪಯ್ಯರ್ನ ಪುದರ್ ನಮಕೆಂದ ಇಂಚಪ್ಪದ ಮೋಜಿ ವರ್ಷದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರೆ, ನೂಜಿಪ್ಪಾಡಿ ಪ್ರವೀಣ್ ಹೊಳ್ಳೆರೆ ನಾಸಾ ವಿಜ್ಞಾನ ಸಂಸ್ಥೆ ಬೇಲಡಿತ್ತದೆ, ಯು ಎಸ್ ಎಡ್ ಬೇಲಡಿತ್ತಂದಲ್ಲ ನಮ್ಮ ಊರ್ದ ಕಂಬಳಡೆ ಎರ್ಲೇನು ಗಿಡತ್ತದೆ ಸಂತೋಷ ಪಡಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜತನಲ್ಲ. ಬಾರಾಡಿ ನತೇಶರು ಅಂಚನೆ ಬಾಯಿಂದೂರು ವಿಶ್ವನಾಥರೇ. ಪ್ರದೀಪ್ ಆ ಎರ್ಲೇನ್ ಗಿಡಪ್ಪನಂಚಿನ ಓಟಗಾರೆ ಹೊಸ ಜವಣೆ ಮೂರನೇದ ಕಂಬಳಡ್ ಸೆಮಿಫೈನಲ್ ಹಂತ ಮುಟ ಗಿಡದನ ಪ್ರದೀಪ್ ಎತ್ತರಡೊಂಚೂರು ಕೊದ್ದಿ ಎತ್ತನಲ್ಲ ಒಂಜಿ ಗರ್ವಡು ಏರು ಗಿಡಪ್ಪನಂಚಿನ ಹೊಸ ಜವಣೆರ್ನಗಲಿ ನಂಗೆ ಕಂಬಳರ್ ತೋರ್ತಿಕ್ವೇರೆ. ಮರಣೆ ಸೂರಾಲ್ ಪ್ರದೀಪ್ ಆ ಎರ್ಲೇನ್ ಗಿಡಪ್ಪನಂಚಿನ ಓಟಗಾರೆ. ಕಂಬಳದ ಕೂಟೋಡು ಕರಿಕಿ ಜಪ್ಪನ ಪೊರ್ತು ಬಹುಶಃ ಅಂತಾರಾಷ್ಟ್ರೀಯ ಒಲಿಂಪಿಕ್ಸ್ ಡೇ ಇಂಡಿಯಾದ ಫ್ಲಾಗ್ ಬತ್ತೊಂದು ದುಮ್ಮುದ ದಿನತ್ಲ ನಮ್ಮ ಪೋಂದಿತ್ತ ರಾಜೀವ್ ಶೆಟ್ಟಿ ಕಬಡ್ಡಿದ ರಾಶಿವಣ್ಣರ್ಲೇರೆ. ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಹ್ಯಾಂಟನ್ ಪೆರ್ನಾಡಿಸರ್ನ ಬಲದ ಮಲ್ಲ ಕೋಟಿ ಕಟ್ಟ ಬಂದಿಪ್ಪನು. ಸರಿ, ಆ ಕರಿಕ್ ಜಪ್ಪನ ಪೊರ್ತುಡು ನಮ್ಮನ್ನ ಇಂಟ್ರೊಡ್ಯೂಸ್ ಮಲ್ಪನಂಚಿನ ಕ್ರಮ ನಮ್ಮ ಒಲಿಂಪಿಕ್ ಎಂಚ ಪರಿಚಯ ಮಲ್ತೊಂದಿಪ್ಪೋನು ಅಂಚಿನ ಕಂಬಳಡ್ಲ ಮಲ್ಪೋಡು ನನ್ನಂಚಿನ ಪ್ರಯತ್ನ ನಮ್ಮ ನಾವು ಗೆನ್ನುನು 12 ಜನ ಮಾತ್ರ ಆಜಿ ವಿಭಾಗಡು ಅಂಡ ಭಾಗವಹಿಸ್ತಾಯಿನ 24 ಜೊತೆ ಇರ್ಲೆಗ್ಲ ಆ ಇರ್ಲೆನಟು ಕರಿಕ್ ಜಪ್ಪೋಡು ಆ ಇರ್ಲೆನಟುಗು ನಮ್ಮ ತೋಜೋಡು ಪಾರ್ನ ನಂಗೆ ಬಹುಮಾನ ತಿಕ್ಕೊಡು ನನ್ನ ಪ್ರಯತ್ನ ಮಲ್ಪನೆ ಇರುತ್ತೆ ಯಜಮಾನನಾಗಲಿ ನಮ್ಮಡಪ್ಪ ಕಮಲೋತ್ಸವಡು ಪಾಲ್ ಪಡೆಯೊಂದುಲ್ಲೇರು. ಇಂದು ಕಂಬಳದ ಮಣ್ಣದ ಗುಣ ಪ್ರಕೃತಿ ದಿಕ್ಕಿನಂಚಿನ ಮಣ್ಣು, ಪ್ರಕೃತಿ ಡಿಪ್ಪುನಂಚಿನ ನೀರು, ಪ್ರಕೃತಿ ನಮ್ಮ ಸಾಧು ಪ್ರಾಣಿಲೇನು ಸಾಂಕದ ಉಳುಮೆ ಮಲ್ತೊಂದು ಇತ್ತನಂಚಿನ ದಿನತ್ತೆ ಇರ್ಲೇನು ಇನಿಲ ಸಾಂಕದ ನಮ್ಮ ಇರ್ಲಿನ ಗಿಡ ತೊಂದಿಲ್ಲ. ಅವು ತುಳುನಾಡದ ವಿಶೇಷತೆ. ಮಾತಾ ಜಿಲ್ಲೆ ಬೋರ್ಲಿಂದತ್ರ ನಮ್ಮನ ಜಿಲ್ಲೆ ನಮ್ಮ ಇರ್ಲಿಂದಪ್ಪ ಬೇತ ಜಿಲ್ಲೆದ ಮಾತಾ ಇರ್ಲಿನ ಆ ಗೋಣನ್ ಜಿಲ್ಲೆನೆ ಮೂಜಿ ವರ್ಷಾನಗನೆ ಕಸಾಯಿಖಾನೆಗೆ ಪೊಂಡ ನಮ್ಮ ಜಿಲ್ಲೆಡ್ 30 ವರ್ಷ ಮುಟ್ಟ ಪೊರ್ಲುಡು ಸಾಂಕದ ಆ ಎರ್ಲೆಗೆ ಒಂಜಿ ಜೀವ ಆ ಜೀವ ರಕ್ಷಣೆ ಕೊರ್ಬುನಂಚಿನ ಅಪರೂಪದ ಎರ್ತು ಯಶಮಾನನಗಲು ನಮ್ಮನ ಕಂಬಳ ಕುಟುಂಬ ನಂಗೆ ತುವರ್ ತಿಕ್ಕುವೇರು ಒಂದು ಕಂಬಳದ ವಿಶೇಷತೆ ಜತಿಯರ್ಲು ಓ ನಡುದಂಡ ಬುಡ್ದು ಬಲೆ ಅಣ್ಣ ಬಲ್ಲುದ ಮಲ್ಲರ್ಲನ ಚಾನ್ಸ್ ತ ಬರೀಕೆ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದಿರ್ಲಿನಾಗಲಿ ಕಟ್ಟದ ಕರಗಿ ಜಪ್ರ ತಯಾರಾದ ಬರಡು ಬಲ್ಲುದೇರ್ಲಿನ ಚಾನ್ಸ್ the ಬೆರೀಕೆ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದಿರ್ಲಿನಾಗಲಿ ಕರಗಿ ಜಪ್ರ ತಯಾರಾದ ಬರಡು ಕನಪ್ಪಲಾಯ್ದಿರ್ಲು ಅಡ್ಡಪಲಾಯ್ದಿರ್ಲು ಕರಗಿ ಜತ್ತನ ಬೆರೀಕೆ ನಾಯರ್ದ ಎಲ್ಲರನಾಗಲಿ ಸಾಲ್ಗನಿಗಲಿ ತಯಾರಾವಡಣ್ಣ ನಾಯರ್ದ ಎಲ್ಲರನ್ನ ಯಜಮಾನಗಲಿ ಅದಿದ್ ಗಮನಿಸವಡು ಅಡ್ಡಪಲಾಯಿ ಕನಪ್ಪಲಾಯ್ದಿರ್ಲು ಕರಗಿ ಜತ್ತನ ಬೆರೀಕೆ ನಾವಿರ್ದ ಎಲ್ಲೆರ್ಲಿನ ಸಾಲ್. ನಮ್ಮ ಪುತ್ತೂರಿನ 31ನೇ ವರ್ಷದ ಕಂಬಳ ಕೂಟಕ್ಕೆ ಪುತ್ತೂರು ಬ್ಯಾಂಕ್ ಆಫ್ ಬರೋಡಾದ ರೀಜನಲ್ ಮ್ಯಾನೇಜರ್ ಆಗಿರುವ ಶ್ರೀಯುತ ರೀಜನಲ್ ಮ್ಯಾನೇಜರ್ ಆದ ಪುನಃ ಸನ್ಮಾನ್ಯ ದೇವಿಪ್ರಸಾದ್ ಶೆಟ್ರು ಒಂಜಿ ಕಂಬಳದ ಮಿತ್ತ ಪ್ರೀತಿಡು ಅಭಿಮಾನೋಡು ಒಂಜಿ ಬ್ಯಾಂಕ್ದ ಅಧಿಕಾರಿ ಆದ ಪುತ್ತೂರದ ಕೂಟಕ್ಕೂ ಚಂದ್ರಣ್ಣನ ಹಿತೈಷಿ ಆದ ಪ್ರೀತಿದಾರ ಆದ ಈ ಕೂಟ ಆಗಮಿಸಿದರು. ಆಗಮಿಸಿದ ಸನ್ಮಾನ್ಯ ದೇವಿಪ್ರಸಾದ್ ಶೆಟ್ರೇನು ಆತ ಕಂಬಳ ಅಭಿಮಾನಿಗಳ ಪರವಾದ ಅರ್ತಿ ಪಿಡ್ತಿದೆ. ಗೋಪಾಲಕೃಷ್ಣ ಭಟ್ರನ ಬಲದ ಮಲ್ಲೇರ್ಲು ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲ ಮಲ್ಲ ಎತ್ತಿರ್ಲು ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರ. ಮುಖ್ಯದ ಎಂ ಬಿ ವಿಶ್ವನಾಥ್ ರೈಕಲು ನಮ್ಮ ಈ ಕೂಟಕ್ಕೂ ಪ್ರತಿ ವರ್ಷ ಎಂಕಲೆ ಮಾರ್ಗದರ್ಶನ ಕೊರೊಂದು ಪುನಾರು ಹಿರಿಯರು ಎಂ ಬಿ ವಿಶ್ವನಾಥ್ ರೈಕ್ಲೇನು ಪ್ರೀತಿಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಲ್ಲ ಮಲ್ಲ ವಿಭಾಗ 15 ಜಾತಿಯರ್ಲು ಕರೆಗೆ ಜಾತಾರಣ್ಣ ಎರ್ಮಾಲ್ ರೋಹಿತ್ ಹೆಗಡೆರ್ನ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟೋನಿ ಫೆರ್ನಾಂಡಿಸರ್ನ ಕುಳಕೇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 1ನೇ ನಂಬರ್ದ ಕುಳಕೇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಪುಣಚಬೈಲ್ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದ ಪುಣಚಬೈಲ್ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2ನೇ ನಂಬರ್ದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ 1ನೇ ನಂಬರ್ದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ 2ನೇ ನಂಬರ್ದ ಇರ್ಲು ಕರೆಕ್ಟ್ ದತ್ತದೆ 15 ಜತೆ ಇರಲು ಬಲ್ಲದ ಮಲ್ಲ ವಿಭಾಗಗಳು ಸ್ಪರ್ಧೆ ಇಡಲೇರು. ಕೊಳಚೂರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ 1ನೇ ನಂಬರ್ದಲ್ಲೂ ಕೊಳಚೂರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 1ನೇ ನಂಬರ್ದ ಬಲ್ಲ ಮಲ್ಲ ಕೊಳಚೂರ್ ಕೊಂಡಟ್ಟು ಎ ಹಲೋ ಓ ಪುತ್ತೂರ್ದ 31ನೇ ವರ್ಷದ ಕೋಟಿ ಚೆನ್ನ ಜೋಡುಕರ ಕಮಲ ಕೂಟಗ್ ಒಂಜಿ ಪೊರ್ತೊಡು ಇರ್ಲೆಂಗಿಡಾದ ಬಹುಮಾನ ಪಡೆಯಿನಾರು. ಈ ಮೇಟು ಇರ್ಲು ಬುಡ್ಪವನ ಅಲ್ಪ ತೀರ್ಪುಗಾರ ಆದಿಪ್ಪುನಾರು ಇರ್ಲೆನ ಯಜಮಾನ್ರಲ್ಲ ಆದಿಪ್ಪುನಾರು ಅಲ್ಲಿಪ್ಪಾದೆ ಅಪ್ಪು ಯಾನೆ ವೆಲರನ್ ಡೇಶರ್ ಈ ಪೊರ್ತೊಡು ಭಾಗವಹಿಸಿದ್ರೆ ಈ ಪೊರ್ತೊಡು ಯಾನ ಪುತ್ತೂರು ಕೋಟಿ ಚೆನ್ನ ಜೋಡುಕರೆ ಕಮಲ ಸಂಯುಕ್ತ ಪರವಾದ ಇರ್ಲೆನ ಯಜಮಾನ್ರಕ್ಲ ಪರವಾದ ಸಮಸ್ತ ಕಮ್ಮಲ ಅಭಿಮಾನಕ್ಲ ಪರವಾದ ಅಲ್ಲಿಪ್ಪಾದೆ ಅಪ್ಪು ಯಾನೆ ವೆಲರನ್ ಡೇಶರ್ ಆತ್ಮೀಯವಾದ ಸ್ವಾಗತ ಮಂತಂದುಳು. ವಿಜಯಣ್ಣ ಬನ್ನಿ ಪುತ್ತೂರ್ದೊಂಜಿ ಹೊಸತನದೊಂಜಿ ಸೇರ್ಪಡೆ ಗೊತ್ತುಂಡ ತೀರಿಗೆ ಅಂದನ್ ಪದಕ ಅಂದ್ ಪದಕದ ಅಂದೆ ವಿಚಾರಣೊಂಜಿ ಸೋಕಡೆ ಒಂಜಿ ಅಂದ್ ಎಕಡೆ ಪಂಡ ಪಂಡರ ಪುತ್ತೂರದ ಕಂಬಳಡೆ ಹೊಸ ವರ್ಷಡು ಹಲವಾರು ಹೊಸ ಹೊಸತನ ಕೊರಿಯ ನಮ್ಮ ಈ ವರ್ಷದ ಕಂಬಳಡೆ ಪ್ರಥಮ ಸುತ್ತುಡು ಗೆನ್ನಿನೆಯಾಗಿ ಬಂಗಾರದ ಪದಕ ಸೋತನಗಳಿಗೆ ಬೆಳ್ಳಿ ಪದಕನ ಭಾಗವಹಿಸೈನ ಮಾತಾ ಇರ್ಲೆಗ್ಲ ಒಂಜಿ ಗೌರವ ತಿಕ್ಕೊಡು ಒಂಜಿ ನೆನಪಿನ ಕಾಣಿಕೆ ತಿಕ್ಕೊಡು ಒಂದು ಪುತ್ತೂರ ಕಂಬಳದ ವಿಶೇಷತೆ ಅದೇ. ನಿನ್ನೆ ಎಂಕ್ಲಿಗೆ ಪೂರ ಐತ ಬಗ್ಗೆ ಪ್ರಾಯೋಜಕತ್ವ ಕೊರ್ಪುಣಾರ್ ಮೂಜಿ ಶೀಲ್ಡ್ಲ ದೀತನು ಮೂಜ ತಾಜಿ ಶೀಲ್ಡ್ಲ ದೀತನು. ಪ್ರಥಮ ಬಕ್ಕ ದ್ವಿತೀಯ ಬತ್ತನಗಳಿಗೆ ರಜಾಕೇರ್ ರಜಾಕೇರ್ ಪಂಡ ಬೇತೆ ಬೇತೆ ಕ್ರಿಕೆಟ್ ಅಮರ್ ಅಕ್ಬರ್ ಅಂತೋಣಿ ಪನ್ಪುಡ ಕೋರ್ಟ್ ಮೈದಾನ ಅನೇಕ ವರ್ಷ ನಡಪುನ ಒಂಜಿ ಕಪ್ ಕ್ರಿಕೆಟ್ ಪಂದ್ಯಾಟನು ಆಜಿ ದಿನ ರಾತ್ರಿ ಪಗೆಲ ಮಲ್ಪೇರೆ ಮಲ್ಪೋನಂಚಿನ ವ್ಯವಸ್ಥೆ ಇತ್ತಿನಾರು. ಮಲ್ಲ ಮಲ್ಲ ಉಡಲ್ ಇತ್ತಿನಾರು, ಪ್ರೀತಿ ಇತ್ತಿನಾರು. ಪುತ್ತೂರ್ದ ಕಂಬಳದ ಕೂಟೋಲ ಒಂದು ಚಂದ್ರಣ್ಣನ ನೇತೃತ್ವದ ಆ ಒಂದು ಅನ್ನಗ ಚಂದ್ರ ಶೆಟ್ಟರ್ನ ನೇತೃತ್ವದ ಆ ಒಂದು ಪನ್ನಗ ಎನ್ನಲ ಒಂಜಿ ಅಲಿಲು ಸೇವೆ ಬೋರ್ಡು ಪನ್ಮ ದೃಷ್ಟಿಕೋನಡು ಒಂಜಿ ಪುತ್ತೂರುಡೆ ಟ್ರೋಫಿನ ಪ್ರಾರಂಭ ಮಲ್ತನಿ ನಾವು ಪುತ್ತೂರ್ದ ಕೂಟದಕಲು. ಅಂಚನೆ ಈ ವರ್ಷ ಪ್ರಥಮ ಹಂತದ ವಿಜಯ ಐನಕಲಿಗೆ ಸ್ವರ್ಣ ಪದಕ, ಪರಾಜಿತ ಎಲ್ಲ ಯಜಮಾನರನಕಲಿಗೆ ರಜತ ಪದಕ. ಸೋಲು ಗೆಲುವು ಮುಖ್ಯ, ಭಾಗವಹಿಸೋಣವೇ ಮುಖ್ಯ ಪನ್ಪುನ ದೃಷ್ಟಿಕೋನೋಡು ಈ ವಿಚಾರವನ್ನು ನಮ್ಮ ಮಾತ ಸಮಿತಿಗಳು ಕುಲೊಂದು ಮಲ್ತ ಇತ್ತ ಬಗ್ಗೆ ನಿಖಲ ಮಾತಿರಲ್ಲ ಸಹಕಾರ ಬೋರ್ಡು ಬಣ್ಣದು ವಿನಂತಿ ಮಲ್ತೊಂದಿಲ್ಲ. ಸರಿ, ಮಾತಿರಲು ಪುರ್ತುಗು ಕರೆಕ್ ಬರೋಡಣ್ಣ ಪುರ್ತುಗು ಸರಿಯಾದ ಬತ್ತನಗಲಿಗೆ ಮಾತರಿಗೆಲ್ಲ ಒಂಜಿ ಪದಕದ ವ್ಯವಸ್ಥೆ ಉಂಡು. ಪ್ರಥಮ ಸುತ್ತುದ ಗೆಂದಿನಾಗ ಬಂಗಾರದ, ಸೋತುಂಡಲ ಬೆಳ್ಳಿಯ ಪದಕ ಉಂಡು. ರಡ್ಡು ಜನ ಯಜಮಾನರನಗಲೇನು ವೇದಿಕೆದ ಬಲಭಾಗಡೆ ವಿಕ್ಟರಿ ಸ್ಟ್ಯಾಂಡ್ ಮಲ್ದೇರು. ಒಂಜಿ ಕ್ರೀಡಾಪಟುಕುಲಿನ ಗೌರವಿಸವಲೆಕ್ಕನೆ ಎರ್ಲಿನ ಯಜಮಾನರನಗಲೇನ ಉತ್ತದೆ ಒಂಜಿ ಬೆಳ್ಳಿ ಪದಕ ಅಂಚನೆ ಚಿನ್ನದ ಪದಕ ಕೊರ್ದು ಗೌರವಿಸವರುಂಡು. ನನ್ನ ಮಾತಿರ್ಲ ಒಂಜಿ ಸಂತೋಷೊಡನಿಗೆ ಸ್ವೀಕಾರ ಮನ್ಪೊಡು. ಭಾಗವಹಿಸಾಯಿನಗಲಿ ಒಂಜಿ ನೆನಪಿನ ಶಕ್ತಿ ನಮ್ಮ ಕೊರಡು ಒಂದು ಪನ್ನಂಚಿನ ಉದ್ದೇಶ ಒಂದು ರಜಾಕ್ ಅಮರ್ ಅಕ್ಬರ್ ಅಂತೋನಿನ ಪನ್ನ ಕ್ರಿಕೆಟ್ ಪಂದ್ಯಾಟನ ಆಯೋಜನೆ ಮಲ್ತನಂಚಿನ ಒಬ್ಬ ಉದಾರಿ ಈ ಒಂಜಿ ಪೂರ ಕೊಡುಗೆಯನ್ನು ಕೊಡ್ತೇವೆ. ಹಲೋ ತಡ ಒಂಜಿ ಮನ್ಪರ ಇಜ್ಜಿ ಜತ್ತಿ ಇರಲ್ಲ ಚಾನ್ಸ್ ಇರಲ್ಲ ಐನಾತ್ ಬೇಗ ಬಿಡು ಜತ್ತಿ ಇರಲಿ ತಡ ಮನ್ಪರ ಇಜ್ಜಿ ಅತ ಇರ್ಲು ಉಂತರಕ್ಕೆ ಉಂತವ ನಮ್ಮ ಚಿಂತ ಪ್ರಯತ್ನ ಅಡಿಗೆ ಸರಿ ಇತ್ತಂದ್ರೆ ಪನ್ನೋಡು. ಬೇತೆ ಬೇತೆ ನಮ್ಮಂದ ಕ್ಯಾಮ್ರಲ್ಲಿ ಬರ್ತದ ವಾ ದೂರ ಹೊಡ್ದು ಏತು ದೂರ ಹೊಡ್ದಿದ್ದು ಎತ್ತಂಡ ಪೊರ್ಲು ಬರ್ಬಿಡು ಅಗಲೇ ಗೊತ್ತೊಂದು. ಕೆಲವು ಸತಿ ಫೋಟೋದ ಎತ್ತೊಂದು ಬೋಪೇರು ಇದು ಏತು ಮಂತ ಬತ್ತಂದ್ರೆ ಅಗಲಿ ಪಂಡೆ ಗೊತ್ತಾಗ್ಬಿಡು. ಕೆಲವು ಎಡೆಡ್ಡೆ ಫೋಟೋకు ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆ ಕಂಬಳದ ಈ ಫೋಟೋಕುಲ ಪ್ರಥಮ ಬಹುಮಾನ ಬತ್ತಿ ಬೊಕ್ಕ ಭಾರ್ಯಾತ ಜನ ಈ ಕಂಬಳಕ್ಕೆ ಬತ್ತ ಫೋಟೋಗ್ರಫಿಗೆ ಬರ್ತಾರೆ. ಇರ್ಲೇನು ಕಟ್ಟದ ಬಹುಮಾನ ಪಡೆಬನಗಲು ಇಲ್ಲರೆ ಫೋಟೋಗ್ರಾಫಿ ಇಡ್ಲ ಖಾಲಿ ನಮ್ಮಡ ಇತ್ತನ ಕ್ಯಾಮರೋಡ ಎತ್ತನ ಫೋಟೋಕು ಬಹುಮಾನ ಬರ್ಪುಣು ಅಂತ ನಿರೀಕ್ಷೆ ಉಳ್ಳಾರೆ. ರಾಷ್ಟ್ರೀಯ ಛಾಯಾಚಿತ್ರ ಸ್ಪರ್ಧೆಡೆ ಬಲದ ಮಲ್ಲ ವಿಭಾಗದ ಇರ್ಲೆಗೆ ನಾ ಫೋಟೋಗೂ ಪ್ರಥಮ ಬಹುಮಾನ ಬತ್ತದನ್ನೆಲ್ಲ ಉಂಡು. ಅಷ್ಟೋಮೋಹನ್ ದೆತ್ತನಂಚಿನ ಪಟ ರಾಷ್ಟ್ರೀಯ ಛಾಯಾಚಿತ್ರ ಸ್ಪರ್ಧೆದ ಬಲದ ಮಲ್ಲ ವಿಭಾಗದ ಇರ್ಲನೆ ಪ್ರಥಮ ಬಹುಮಾನ ಬತ್ತಂಡ. ಮಂಗಳೂರದ ಎಣೊಪ್ಪಯದ ಹುಸೇನ್ ದೆತ್ತನಂಚಿನ ಫಟಕ್ಕೂ ಕನಪ್ಪಲಾಯದ ವಿಭಾಗದ ಫಟಕ್ಕೂ ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆಡೆ ಬಹುಮಾನ ಬತ್ತದಂಡೆ. ಡಾಕ್ಟರ್ ಅಖ್ತರ್ ಹುಸೇನ್ ಎಣಪ್ಪಯ್ಯ ಕಾಲೇಜ್ದ ಪ್ರೊಫೆಸರ್. ಇಟ್ಟು ಹುಸೇನ್ ಒಂದು ಬತ್ತಿತ್ತು, ನಾನು ಇದು ಆರ್ಟಿಕಲ್ ಬರೆಯನಾಗ ಹುಸೇನ್ ಬತ್ತಿತ್ತು. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ ತೇರಲು. ಕೊಳಚೂರು ಕೊಂಡೊಟ್ಟು ಬಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ಕೊಳಚೂರು ಕೊಂಡೊಟ್ಟು ಬಿ. ವಿಜಯಣ್ಣ ಪಲ್ಲೆ ಎಕಡೊಂಜಿ ಘೋಷಣೆ ಮಲ್ತಂದು ನಮ್ಮ ಪುತ್ತೂರದ 31ನೇ ವರ್ಷದ ಕೂಟೋಡು ಹೈಯೆಸ್ಟ್ ಸ್ಪೀಡ್ ಗಿಡತನ ಟೈಮಿಂಗ್ಸ್ ಅತ್ಯಂತ ಕನಿಷ್ಠ ಟೈಮ್ ಗಿಡ ಏನಂಜಿ ಓಟಗಾರಾಗ ಅಂದು ಒಂಜಿ ಚಿನ್ನದ ಪದಕನ ಕೊರ್ನಾಂಚಿನ ವ್ಯವಸ್ಥೆ ಪುತ್ತೂರದ ಕಂಬಳ ಉಂಟು. ಅಭಿನವ್ ಅಭಿನವ್ ಅಭಿರಾಮ್ ಅಭಿರಾಮ್ ಅಂದು ಅಭಿರಾಮ್ ಫ್ರೆಂಡ್ಸ್ ದಾಖಲೆ ಅಭಿರಾಮ್ ಫ್ರೆಂಡ್ಸ್ ದಗಲೆ ಬಲ್ತನ ಜವಣೆರೆಗ್ ಕಮ್ಮಿ ಟೈಮಿಂಗ್ಸ್ ಪಾರ್ನಿ ಇರ್ಲೇನ್ ಗಿಡತನ ಅವು ಚಾನ್ಸ್ ಡಿಪ್ಪರೆ ಅವು ಸಾಲ್ ಇಪ್ಪರೆ ಅವು ಫೈನಲ್ ಡಿಪ್ಪರೆ ಅವು ಸಮಯ ದಾಖಲೀಕರಣಡು ಕನಿಷ್ಠ ಸಮಯ ದಾಖಲೀಕರಣ ಆಯ್ನೆ ಇರ್ಲೇನ್ ಗಿಡೈನಾಗ ಒಂಜಿ ಚಿನ್ನದ ಪದಕ ಕೊರ್ದು ಗೌರವಿಸವರು ಉಂಡು. ಕಂಬಳನ ತೂದು ಸಂತೋಷ ಪಡೈನಗಲೆಗೆ ಬಾರ್ಯಾತ ಖುಷಿ ಆಪುಂಡು. ಆ ಖುಷಿನ ವ್ಯಕ್ತಪಡಿಸವರ ನಮರ್ಲ ಈನಾನ್ಲ ಕೊಡುಗೆ ಕೊರುಡು ನಂಚಿನ ಮಲ್ಲ ಮನಸ್ಸದ ಉದಾರ ದೇಣಿಗೆ ಕೊರ್ನಗಲಿರು, ಉದಾರ ಮನಸ್ಸಿಡ ಬಹುಮಾನ ಕೊರ್ಪನಗಲಿರು, ಗೆಂದು ನಂಚಿನ ಶಕ್ತಿನ ಮಾಡಬಹುದು. ಅಣ್ಣ ಬಲದ ಮಲ್ಲ ವಿಭಾಗದ ಯಜಮಾನರು ಗಮನಿಸಲಿ. ಗಿಡ ಒಂದು ಪೋಯಿನ ಹಾಕಲು ಚಾನ್ಸ್ ಗಿಡ ಇರಲೇನು ಗೇಟ್ ದಡೆ 21 ಬಲೆ ಚೆನ್ನೈ ಕರೆ ಖಾಲಿ ಉಂಡು ಚಾನ್ಸ್ ಗಿಡವಲಿ ಚಾನ್ಸ್ ತಕ್ಲು ಬಲೆ. ಹಲೋ ಓ 35ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕುಟ್ಟಾಡೆ ಬಲ್ಲದಲ್ಲಿ ವಿಭಾಗ 25 ಜೊತೆ ಪಾಲ್ ಪಡಿತಾರಣ್ಣ. ಸುರೂತ ಸರ್ತಿದ್ದ ಸಾಲು ಎಂಚಂದ ಬಲ್ನೆಗೆ 7 ಜೊತೆ ಇರ್ಲಿಕ್ಕೆ ಗೊತ್ತೆ, 18 ಜೊತೆ ಇರ್ಲಿಕ್ಕೆ ಒರಂಬ ಸಾಲ್ ಒತ್ತೆ. ಏರೆಗೆ ಮುಡಿಬೆದ್ರಿ ದಿವಸ ಬಿಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ ಒಂದಿನ ನಂಬರ್ ದರ್ಲೆಗೆ, ಸತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದಿನ ನಂಬರ್ ದರ್ಲೆಗೆ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ 2ನೇ ನಂಬರ್ ದರ್ಲೆಗೆ, ಬೆಳುವಾಯ್ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಶೆಟ್ರಿಗೆ, ಮುಡಾರ್ಕೊಂಡಿ ಬೆಟ್ಟು ಶರಣ ಪೂಜಾರ್ರಿಗೆ, ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಿಗೆ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ ದರ್ಲೆಗೆ. ಸಾಲು ಎಂಚ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಿಗಿಲ್ಲ, ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ರಿಗಿಲ್ಲ, ಕಾಂತಾವರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ರಿಗಿಲ್ಲ, ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರ್ರೆಗಿಲ್ಲ, ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲ್ಯರಿಗಿಲ್ಲ, ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರಿಗಿಲ್ಲ, ಕಕ್ಕೆಬದವು ಕಕ್ಯ ಇಂದಿರಾ ಮಾಬಲ್ ರೈಕ್ಲೆಗಿಲ್ಲ, ಶ್ರೀ ಮಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಗಿರಿಜಾ ನಾಯ್ಕರಿಗಿಲ್ಲ, ಮೂಡಿಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಗೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ 2ನೇ ನಂಬರ್ ದರ್ಲೆಗಿಲ್ಲ, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಿಲ್ಲ, ಕೊಂಡಾಣ ನಮ್ಮಜ್ಜ ಮನೆಯರಿಗಿಲ್ಲ, ವೇಣೂರು ಪೆರುಮುಡ ದಿವಂಗತ ಕಿಸ್ತುಲ್ ಒಬೇರ್ನ ಇಲ್ಲದಿರ್ಲಿಗಿಲ್ಲ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ 1ನೇ ನಂಬರ್ ದಿರ್ಲಿಗಿಲ್ಲ, ಕೌಡೂರು ರಂಜಿತ್ ಜಯಭಂಡಾರ್ರಿಗಿಲ್ಲ, ಕೊಯ್ಲ ಬುಟ್ಟಮಜಲ್ ನಿವಾಸ ಚಂದ್ರಶೇಖರ್ ದಾಸರಿಗಿಲ್ಲ, ಮಾಂಗಾಜೆ ಸತ್ಯಶ್ರೀನಿಲಯ ದನ್ಮಿ ಲಿಖಿತ್ ಕುಮಾರ್ ರೆಗಿಲ್ಲ. ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲೇರ್ಲು. ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲೇರ್ಲು. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರಿಗಿಲ್ಲ, ಕೂರ್ನಾಡು ಗೊತ್ತು ಭಂಡಾರ ಮನೆ ಸ್ವಯಂ ನಾಯಕಿಯರಿಗಿಲ್ಲ, ಒಂಬ ಸಾಲದ 18 ಜೊತೆ ಇರ್ಲಿನಗಿಲ್ಲ ಕರೆದ ಪರಬರೋಣ. ನಾವೆರ್ದ ಎಲ್ಲೆರನ ಸಾಲದ ಬೆರಕೆ ಬಲ್ಲುದ ಎಲ್ಲೆರನ ಸಾಲು ಅಂದು ಅಣ್ಣ ಬಲದ ಮಲ್ಲ ವಿಭಾಗದ ದಾಖಲು ಗಿಡ ಒಂದು ಬೋಯಿನಾಗಲು ಚಾನ್ಸ್ ಗಿಡ ಬಲಿ ಚೆನ್ನೈ ಕರೆ ಖಾಲಿ ಉಂಡು. ಹಲೋ ಓ ಓ ಚೆನ್ನೈ ಕರೆಕ್ಟ್ ಇತ್ತು ಚಾನ್ಸ್ ಗಿಡ ಬನಕ್ಕೆ ಬರಡು, ಚಾನ್ಸ್ ಗಿಡ ಬನಕ್ಕೆ ಬರಡು, ಗಿಡ ಒಂದು ಪೋಡು ಬಲ್ಲದ ಮಲ್ಲರನ್ನ ಚಾನ್ಸ್ ತಬಿರಿಕೆ ಕನಪಲಾಯಿ ಬುಕ್ ಅಡ್ಡಪಲಾಯಿ ವಿಭಾಗದಲ್ಲೂ ಕರೆಕ್ಟ್ ಚಪ್ಪರ ತಯಾರಾದ ಬರಡು ಅಕ್ಕಲ್ ತಯಾರಾವಡು ಅತ ಅಕ್ಕಲ ಬಿರಿಕ್ ನಾಯರ್ ದೆಲ್ಲಿ ವಿಭಾಗದ ಸಾಲದ ಅಕ್ಕಲ್ ತಯಾರಾವಡು ತಯಾರಾವಡು ನಾಯರ್ ದೆಲ್ಲ ಸಾಲದ ಬಿರಿಕ ಬಲ್ಲದ ಎಲ್ಲಿ ವಿಭಾಗದ ಅಕ್ಕಲ್ ತಯಾರಾವಡು ತಯಾರಾವಡು ಐತೆ 7 ಜೊತೆ ಇರಲು ಒತ್ತೆ ಉಂಡು ಅಂದು ಆಗಲಿ ಒತ್ತೆ ಗಿಡವರ ಬೋಡು ನನ್ನ ಅಪೇಕ್ಷೆ ಉಳ್ಳರೆ ಒತ್ತೆ ಗಿಡ ಒಡಂಡ ಗೇಟ್ ದಲ್ಪನಿ ಬಲ್ಲು ಕೊರಿಯಟ ಮಾತ್ರ ಉಲಾಯಿ ಬತ್ತಕ ಬಲ್ಲಿಗಿತ್ತುಕೊ ರಜ್ಜಿ ರಜ್ಜಿ ಗೊನ್ನೆಡ್ ಹಣ್ಣ ಗೇಟ್ ದಲ್ಪನಿ ಪತ ನೋಡು ಅತೆ ಬತ್ತಲೆ ಕನಿ ಬುಂಡ ಮಾತ್ರ ಒಂದು ಚಂದ್ರ ಸನಿಲೆರೆಗಿಲ್ಲ ಉಮೇಶ್ ಕರ್ಕೆರೆಗಿಲ್ಲ ಜವಾಬ್ದಾರಿ ನೆತ್ತ ಸುಧಣ್ಣ ಅಲ್ಪ ತೂ ನೋಡ ಇನ್ನು ಮಾತ್ರ ಅತೆ ಸುಧಣ್ಣ ತೂಜಿನ್ನ ಅಂದ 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 ಬಲ್ಲದ ಎಲ್ಲಿ ಏಳು ಒತ್ತೆ ಉಂಡು ಅಂದೆ ಆ ಸಾಲದ ಪೊರ್ತುಗೆ ಬರಡು ಸಾಲದ ಪೊರ್ತುಗ ಆ ಪೊರ್ತುಗೆ ಏಳು ಪಾಲ್ದಕ್ಕೆಲ್ಲ ಬರಡು ಬರಡು ಏಳು ಪಾಲ್ದಕ್ಲ ಬಣ್ಣಗ ಬಲ್ಲು ಕೊರತೆ ಬರಡು ಗೇಟ್ ಬರ್ನಗನಿ ಬಲ್ಲು ಕೊರತು ಬರಡು ಗಂತದಲ್ಪ ಗಿಡ ಒಂದು ಬರಡು ಒಂದೊಂದು ಮಿನಿಟ್ ಇಡು ರೆಡ್ ರೆಡ್ ಕರೆಕ್ಟ್ ಗಿಡದ ಬತ್ತಾವಡು 3 ಮಿನಿಟ್ ಮಾತ್ರ ಅಂದ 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 ನಿಖಲ್ ತಡಮನ್ ಪರ ತಡಮನ್ ಪರವಲ್ಲಿ ಅಣ್ಣ ಬಲದಮಲ್ಲ ವಿಭಾಗದಾಗಲಿ ಗಿಡ ಒಂದು ಬೋಯಿನಾಗಲಿ ಚಾನ್ಸ್ ಗಿಡ ಬಲೆತ್ತೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದೇ ನಂಬರ್ ದೇರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಈ ವರ್ಷದ ಇದಮುಟ್ಟದ ಕಮಲದ ಬಲ್ಲ ಮಲ್ಲ ವಿಭಾಗಡು ಅತಿ ಹೆಚ್ಚು ಬಹುಮಾನ ಪಡೆಯನರ್ಲು ನಂದಳಿಕೆ ಎ. ಹಲೋ ವಿಜಯಣ್ಣ. ಓ ಬಲದ ಮಲ್ಲ ವಿಭಾಗದ ಗಿಡ ಅಂದು ಪೋಯಿನಾಗ ಚಾನ್ಸ್ ಗಿಡ ಬೈಜೇರಿ ಬೈತಿದ್ದಾರೆ ಬರ್ಜಾರಾ ಅಣ್ಣ ಸುರುಕು ಬೈನಾಗ್ಲೇ ಇಲ್ಲಿ ಚೆನ್ನೈ ಕರೆಕ್ಟ್ ಗಿಡಪರ ಅವಕಾಶ ಉಂಡು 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 ಬೇಗ ಆ ತಾರೀಕು ಪೋಲಿ 176 ಜಾತಿಯರ್ಲು ಇದಮುಟ 31ನೇ ವರ್ಷದ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡು ಪಾಲ್ಪಡೆಯೊಂದುಲ್ಲಾರಣ್ಣ. ಬಲದ ಮಲ್ಲ ವಿಭಾಗದ ಅತಿ ವಿಶಿಷ್ಟ ರೀತಿಯಡು ಭಾರಿ ಒಂಜಿ ಮಂಡೆ ಹಾಕದ ಪಾರ್ನೆ ಇರ್ಲಿತ್ತಂಡ ಅವು ನಿಡ್ಪಳ್ಳಿ ಜೀವಂದರ ಆರಿಗೇರ್ನ ಜಯಗೋಪಾಲ ಇರ್ಲು ಆ ಪುತ್ತೂರದ ನಿಡ್ಪಳ್ಳಿ ಹಿಡಿತನ ಆಂದ ದಿನತ ಭಾರಿ ಪೊರ್ಲುಡು ಪಾರೊಂದಿತ್ತನೇ ಇರ್ಲು ಕಂಬಳಡು ಭಾರ್ಯಾತ ದಡಿಟ್ಟು ಪಾರ್ದು ಇರ್ಲಿನ ನೀರ್ದ ಶಬ್ದನೇ ಪಿದೆ ಇಡುತ್ತದ ಒಂದೇ ಇರ್ಲು ಪಾರ್ನೊಂದು ಮನ್ನಂಚಿನ ರಡಿ ಜೊತೆ ಇರ್ಲು ಇತ್ತಂಡ ಅವು ಪಲಿಮಾರಾಗಿದ್ದ ಕರಿಯ ನಾರಾಯಣ ದೇವಾಡಿಗೇರ್ನಲ್ಲ ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ಣ ಶೆಟ್ರನೇ ಇರ್ಲಿಲ್ಲ. ಮುರಣಿದ ಅಡವೆ ನಂದಿ ಕೂರದ ಕಂಬಳಡೆ ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ಣ ಶೆಟ್ರಿಗೆ ಗೌರವದ ಸನ್ಮಾನ ಎಲ್ಲ ಬಂದಿದ್ದಾರೆ. ಏತು ದೂರುಡು ಇತ್ತಂಡಲ್ಲ ಆ ಶಬ್ದಡೆ ಆ ಇರ್ಲು ಪಾರ್ನಂದ ಆಲೋಚನೆ ಮಲ್ಪಲಿ ಭಾರ್ಯಾತು ಪೊರ್ಲುಡು ಏರ್ಲ ಪನಂದ ಚಪ್ಪಾಳೆ ತಟದನ ಅಪರೂಪದ ಏರ್ಲಿ ಇತ್ತಂಡ ಅವು ಬೈಲ್ದ ಕುಟ್ಟಿಲ್ಲ ಇರುವ ಇಲ್ದ ರಾಜೆಲ್ಲ ಪಾರ್ದನ ಮೂಲ್ಕಿದ ಕಂಬಳಡೆ ಪಲಿಮಾರು ಆಗಿದ್ದ ಕರಿಯ ಪಲಿಮಾರು ದೇವೇಂದ್ರ ಕೋಟ್ಯ ಅಂದ್ರೆ ಗಿಡತನ ಕುಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರನೆರ್ಲು ಆ ಎರ್ಲು ಪಾರ್ನ ಪೊರ್ತುಗು ಇಡೆ ಕೋಡಿ ಎಂಚ ಬತ್ತದಂದು ಗೊತ್ತಿದ್ದ ಅಂಚಿನ ಆ ಪೊರ್ಲುದ ಓಟ ಇತ್ತಂಡೆ ಭಾರಿ ಎಲ್ಲಿ ಏರುಟು ಭಾರಿ ಬಹುಮಾನ ಪಡೆಯನೇರು ಇತ್ತಂಡ ಆ ಮುನ್ಕೂರ್ದ ರಾಕೆಟ್ ಬುಲ್ಲೆ ಬಲದ ಮಲ್ಲ ವಿಭಾಗಡೆ ಭಾರ್ಯಾತ ಬಹುಮಾನ ಪಡೆಯನ ಆ ವೇಗದ ದಿನಕ್ಕಲೆಡ್ಲ ಆ ಇರ್ಲಿನ ಗಿಡದ ಬಹುಮಾನ ಪಡೆಯನ್ಯಾರೆ ಕೆಲ್ಲಪುತ್ತಿಗೆ ರಘುಚಂದ್ರ ಜೈನ್ರ ಮಾಣಿ ಸಂಜೀವ ಶೆಟ್ರು ಆ ಇರ್ಲಿನ ಗಿಡತ್ತದ ಬಹುಮಾನ ಪಡೆಯನ್ಯಾರೆ ಅತಿ ಎಲ್ಲಿಯ ಎರು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಬಲ್ಲದೇರು ಇತ್ತಂಡ ಅವ್ರು ರಾಕೆಟ್ ಬಲ್ಲೆ. ಈ ಪುರ್ತುಂಡು ನಮ್ಮಡಪ್ಪ ಬಂಗಾಡಿ ಸುದೇಶ್ ಕುಮಾರ್ ಆರಿಗೇರ್ ಕಾಂಡಿನ ಬೈದೀರ್ ಕಡೆ ಹೋದೇರಾ ಅರ್ನ ಮೀಸೆ ಇತ್ತೆ ಮೂಲ್ ತುಯ್ನಂಗ್ ಲಂಚ ಎಲ್ಲೇ ಜೋಡು ಮಲ್ಲ ಮೀಸೆ ಅಡಿಯರ್ ಗಿಡ ಒಂದಿತ್ತೇರಪ್ಪ. ಮತ್ತೆ ಸುರತ್ಕಲ್ ಮಾಧವ ಪ್ರಭುಕಲ್ ಎರ್ಲೇನ ಗಿಡನಾಗ ಎರ್ಲೇನ ಮಿತ್ತಿಡ್ದು ಅರ್ನ ಮೀಸೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ರಡ್ನೇ ನಂಬರ್ ದೆರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲ ಕರಿನ ಕಂಬಳದ ರಡನೆ ಬಹುಮಾನದ ತೀರ್ಪಡೆನೇರ್ಲು ನಂದಳಿಕೆ ಬಿ ಬಲಿ ಬಲಿ ಅಣ್ಣ ಬಲಿ ಚಾನ್ಸ್ ಗಿಡ ಒಣಕಲಿ ಬಲಿ ಗೇಟ್ ಅಲ್ಪ ಓಪನ್ ಉಂಟು ಏರ್ ಬೈದಾರು ಚಾನ್ಸ್ ಗಿಡರ ಬಲಿ ಅಣ್ಣ ಬಳಿ ಬಳ್ಳದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡ ಒಣಕಲಿ ಬಳಿ ಒಂಜು ಪಾಲ್ ದಾಖಲು ತೋಜಂದುಳ್ಳರು ಈತ್ ಪಾಲ್ ದಾಖಲು ಗಿಡ ಒಂದು ಪಾಯರು ನಲ್ಲ ಬೈಜಾರ್ ದಾದ ಕತೆ ದಾನ ನಿಕ್ಲ ಜಪ್ಪುನಗಣೆ ತಡ ಪಿರ ಚಾನ್ಸ್ ಗಿಡ ಯಾರ ತಡನಾ ನಾಯರ್ದ ಎಲ್ಲಿ ವಿಭಾಗ ದಾಖಲ ಸಹಕಾರ ನಾಯರ್ದ ಮಲ್ಲ ವಿಭಾಗ ದಾಖಲ ಸಹಕಾರ ಬಲ್ಲದ ಎಲ್ಲಿ ವಿಭಾಗ ದಾಖಲ ಸಹಕಾರ ಮಸ್ತ್ ಭಾರಿ ಪೊರ್ಲಿತ್ತರಣ್ಣ ಬಲ್ಲದ ಮಲ್ಲರನಾಗ್ಲಿ ಚಾನ್ಸ್ ಗಿಡರ್ ನಿಕ್ಲಲ್ಲ ತೆಕ್ಕೋಡು ಅದೇ ಸಹಕಾರ ಕೊರೋಡು ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆತನಂಚಿನ ಮೂಲ್ಕಿ ಪೈಯೊಟ್ಟದ ನಾಗರಾಜಗ್ ಸುರುಕದ್ ಇರುಕುಲ ಒಂಜಿ ಸನ್ಮಾನ ಅದು ಭಾರತೀಯ ಅಂಚೆ ಇಲಾಖೆ ಹಿಡಿದು ಅಂಚೆ ಚೀಟಿಲ ಬಿಡುಗಡಾತನ ಇರು ಕಂಬಳ ಕುಟ್ಟೋಡು ಪುದರಮಲ್ತನಂಚಿನ ಮೂಲ್ಕಿ ಪೈಯೊಟ್ಟದ ನಾಗರಾಜೆ ಅನಂತರ ಮೂಲ್ಕಿ ನಾಗರಾಜನ ಅಂಚೆ ಚೀಟಿನ ಬಿಡುಗಡೆ ಆದೀತನು ಬಹುಶಃ ಕಟ್ಪಾಡಿದ ಕಂಬಳದ ಸನ್ಮಾನ ಐನ ಹಿಡಿದು ಬೊಕ್ಕ ಹಿಡಿದು ಬೊಕ್ಕ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಚೆನ್ನಾಗಿ ಬರ್ಯಾತ ಕಡೆ ಇರುಕು ಸನ್ಮಾನ ಆಡು ಅತ್ತೆ ಅಂದ ಅಂದ ಅಂತ ನರಿಂಗಾಣದ ಕಂಬಳಡ್ಲ ಮುರಣಿ ಸನ್ಮಾನ ಆಡ ನಾಲ್ ಜೊತೆ ಇರ್ಲಿಕ್ಕೆ. ಅಂಚನೆ ಬೆಂಗಳೂರದ ಕಂಬಳಡೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪಾಂಡು ಪುದರ್ದ ಇರುಕು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದು ಒಂಜಿ ದಶಕದ ಮಿಂಚಿನ ಎರು ಆ ಎರುಕುಲ ಸನ್ಮಾನ ಬಹುಶಃ ನಮ್ಮ ಪ್ರೀತಿಡ್ ಸಾಂಕಿನ ಇರ್ಲೆಲ್ಲ ಗೌರವಿಸದ ಸನ್ಮಾನ ಪಡೆಂಡ ಐಟ್ ತಿಕ್ಕುನಂಚಿನ ಸಂತೋಷ ಪಡಬನಂಚಿನ ಇರುತ್ತ ಯಜಮಾನರನಾಗಲ್ಲ ಕಂಬಳ ಅಭಿಮಾನಿ ಇಲ್ಲ ಉಳ್ಳೇರು ಇರುತ್ತ ಯಜಮಾನರಿಗೆ ಪುದರ್ ಕಣತ್ ಕುರ್ನ್ಯ ಆ ಎರುಕುಲ ಒಂಜಿ ಗೌರವದ ಸನ್ಮಾನ ತಿಕ್ಕುನಂಚಿನ ಒಂಜಿ ಪರಂಪರೆ ಬುಳಿದು ಬರೆ ಒಂದುಂಡು ಅಂಚನೆ ಭಾಗವಹಿಸಿನ ಸತತ ಆಜಿ ಕಂಬಳಾಡು ನಿರಂತರ ಡಬ್ಬಲ ಹ್ಯಾಟ್ರಿಕ್ ಮಾಡಿ ನಂಚಿನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ ದೆರ್ಲು ನಂದಳಿಕೆ ಸಿ ಕರಡ ಬರಂದಪ್ಪನ ಇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲಮಲ್ಲ ನಂದಳಿಕೆ ಸಿ ಮೂಲ್ಕಿದ ಕಂಬಳಡು ಸತತವಾದ ಆಜಿ ಸಲ ಫೈನಲ್ ಪ್ರವೇಶ ಮಾಡಿದ ಕಾರ್ಕಳದ ಮುಖೇಶ್ ಕಂಬಳ ಅಭಿಮಾನಿಗಳನ್ನ ಅತ್ಯಂತ ಹೆಚ್ಚು ಅಭಿಮಾನ ಪಡೆಯಿನೇರು ಕಂಬಳ ಕೂಟಡು ಹಲವು ಇರಲು ಬಲ್ಲದ ಮಲ್ಲ ವಿಭಾಗಡೆ ಬಹುಮಾನ ಪಡೆದು ಗೌರವ ಕೊರ್ನೆ ಇರ್ಲಿಗಿಲ್ಲ ಗೌರವ ಸನ್ಮಾನ ತಿಕ್ಕದಲ್ಲಿ ನಾವೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ಇರುವೈಲ್ ಪಾಣಿಲದ ತಾಟೆ ಬೋಳದ ಗುತ್ತು ದೋಣಿ ಈ ನಾಲ್ ಇರ್ಲಿಗೆ ನರಿಂಗಾಣದ ಕಂಬಳಡೆ ಸನ್ಮಾನ ಗೌರವ ಈ ಸರ್ತಿದ ಕಂಬಳದ ಆಯೋಜನೆ ಆತನ ಕಂಬಳ ಅಂದ್ ಅಂಚ ನಮ್ಮ ಸಾಂಕಿನ ಇರ್ಲಿಗೆ ಪುರ್ಲದ ಗೌರವ ತಿಕ್ಕಣ ನಮಕ್ಕೆಲ್ಲ ಖುಷಿ ನನಾತಿ ಇರು ಸಾಂಕೊಡು ಇನಿ ಕಂಬಳ ಕೂಟೋಡು ಪಾಲ ಪಡೆಬನ ಜನ ಮುರಣಿದ ಮೂಡಬಿದ್ರಿದ ಕಂಬಳಡು 270 ಎಡಮ್ಮ ಜೊತೆ ಇರಲು ಪಾಲ ಪಡೆದಿತ್ತೇರೆ ಇನಿತ್ತ ಕಂಬಳಡು ಇದ ಮುಟ್ಟ 176 ಜೊತೆ ಇರಲು ಕಂಬಳ ಕೂಟೋಡು ಸ್ಪರ್ಧೆಡು ಭಾಗವಹಿಸ ಒಂದೊಲ್ಲೇರೆ ಕಂಬಳ ಕೂಟ ನಮ್ಮನ್ನು ನಿರಂತರವಾದ ಆಕರ್ಷಣೆ ಆವದುಂಡು ಇರು ಗಿಡಪುನಗಳಿಗೆ ಪ್ರೋತ್ಸಾಹ ಒಂದುಂಡು ಕಂಬಳ ತೂಪುನಗಳಿಗೆ ಬಾರ್ಯಾತ್ ಖುಷಿ ತಿಕ್ಕೊಂದುಂಡು ಆ ಸಂತೋಷ ತಿಕ್ಕನ ತಾನಡ ನಮ್ಮಲ್ಲ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ದ ಪುರ್ತುಡು ನಮ್ಮ ಭಾಗವಹಿಸೋದಿಲ್ಲ. ಅಣ್ಣ ಬ್ಲೂ ಕಲರ್ ಶರ್ಟ್ ದಾರ ಇರ್ ಪೋನ್ ಇಪ್ಪನಾರ ಒಂಚೂರು ಬರೀಟ ಬೋಲ್ಯಾ ಅರೆ ಸ್ವಯಂ ಸೇವಕರ ಅಂದದೆ ಅಣ್ಣ ಕ್ಯಾಮರಾದಾರೆ ಬ್ಲೂ ಶರ್ಟ್ ಕ್ಯಾಮರಾ ಕ್ಯಾಮರಾ ಬೇತೆ ಶರ್ಟ್ ಬ್ಲೂ ಉಂಡು. ಅಣ್ಣ ಜೋಕ್ಲೆ ನೀವು ಫಿದಾ ಬಿಡೋರ್ಚಿ ಒಳ್ಳೆ ತೊಂದರೆ ತೊಂದರೆ ಜೋಕುಲು ಪಿದಬಲೆ ಪಿದಬಲೆ ಇರಲು ಬರಬೇಡಿ. ಬರಿಕುಂದಲ್ ಬರಿಕುಂದಲಡಿ ತಾತ ತಾತ ಅಡಿ ಸರಿ ಮಂತುಲ್ನಿ ಗಟ್ಟಿ ಮಂತುಲ್ನಿ. ಅಣ್ಣ ಬಲ್ಲುದ ಮಲ್ಲರನ್ನು ಚಾನ್ಸ್ ತಬರಿಕ್ ಕನೆಪ್ಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ದಾಗ್ಲಿ ಕರೆಕ್ ಜಪ್ಪರ ತಯಾರಾದ ಬರೋಡು ವೇಣೂರು ಪೇರ್ಮುಡದಾಗ್ಲಿ ಬರೋಡು ಕಿಸ್ತುಲೋ ಪೇರ್ನ ಇಲ್ಲದಾಗ್ಲಿ. ಹಲೋ ಓ ಓ ದಾನಿ ಚೆನ್ನೈ ಕೇರಳ ಬತ್ತೀರೆ ಚಾನ್ಸ್ ಗಿಡ ಅವನಕ್ಲು ಒಂಜಿ ಒಂಜಿ ಪಾಲ್ದಾಕ್ಲು ಇಜ್ಜೇರು ಅಣ್ಣ ಬಲ್ಲದ ಮಲ್ಲರಲ್ಲೂ ಚಾನ್ಸ್ ಗಿಡರ ಪೂಡತ್ತ ಗಿಡದಡೆ ನಮ್ಮ ಕುಡ್ಲದಾಗ್ಲಿ ನೇರ ಪ್ರಸಾರ ಕೊರೊಂದುಲ್ಲೇರೆ ಅಭಿಮತ ಚಾನಲ್ದಾಗ್ಲಿ ನೇರ ಪ್ರಸಾರ ಕೊರೊಂದುಲ್ಲೇರೆ ಪುತ್ತೂರ್ದಾಗ್ಲ ಉಂಡ ಪುನಚ್ಚ ಬಯಲಗತ್ತು ಕಿಯಾರ ರಂಜಿತ್ ರಾಯ್ಕೊಲ್ನ ಬಲದ ಮಲ್ಲ ಒಂಜಿ ನಂಬರ್ ತೆರಲು ಕೋಟಿ ಕಟ್ಟು ಬಂದಿ ಪುನಃ ಪುನಚ್ಚ ಬಯಲಗುತ್ತು ಎ ಬಯಲಗುತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ಲ ಒಂಜನೇ ನಂಬರ್ದ ಬಲದ ಮಲ್ಲರ್ಲು. ಬುಡ್ಲೆ ಚಾನ್ಸ್ ಗಿಡಾರ ಚಾನ್ಸ್ ಬರ್ತಾರ ಚಾನ್ಸ್ ಗಿಡಾರ ಬರ್ತಾರ ಬತ್ತೀರ್ ಬತ್ತೀರ್ ಉಳ್ಳೇರು ಗೇಟ್ ದೆಪ್ಪಲಿ. ಹಲೋ ಓ ಓ ಚಾನ್ಸ್ ತಗಲ ದಾನೆ ಚಾನ್ಸ್ ತಕಲು ಒಂಜಿ ಪಾದಕಲು ಬತ್ತೀರ ವಿಜಯನ ಬರ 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 ಹರೆಕಲ ಕೈಡಿಯಲು ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರಿ. ಹರೆಕಳ ಕೈಡಿಯಲು ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರಿ ತಾರ ಮಲ್ಲಿರು. ಬಲಿ ಅಣ್ಣ ಬಲ್ಲದ ಮಲ್ಲಿರ್ಲು ಐನಾತ್ ಜಲ್ದಿ ಎಣ್ಣಿಗೆ ಚಾನ್ಸ್ ಗಿಡಾರ ಬರಡು. ಬಲ್ಲದ ಮಲ್ಲರನ ಚಾನ್ಸ್ ಬರಿಗೆ ಕನಪಲ ಇಬ್ಬ ಕಡ್ಡಪಲ ಇದಾಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರಡಣ್ಣ. ದಾತ ದಾತ ಮನ್ಪೋರ್ ನಿಕ್ಲು. ಪುತ್ತೂರು ಸುದ್ದಿ ಚಾನಲ್ದಾಗ ಕೇಬಲ್ ನಂಬರ್ 92 ಯೂಟ್ಯೂಬ್ ಚಾನಲ್ ನೇರ ಪ್ರಸಾರ ಉಂಡು. ನಮ್ಮ ಕುಡ್ಲದಾಗಲ ನೇರ ಪ್ರಸಾರ ಉಂಡು. ಅಭಿಮತ ಚಾನಲ್ದಾಗಲ ನೇರ ಪ್ರಸಾರ ಉಂಡು. ಬೊಕ್ಕ ಕೆಲವೊಂದು ಮೊಬೈಲ್ ಇತ್ನಾಗಲೇ ಆಗಾಗಲೇ ಬೋಡಿತ್ನಾಗಲೇ ಈಗ ನೇರ ಪ್ರಸಾರ ಕೊರೊಂದು ಇಪ್ಪೇರು. ಆಗಾಗಲೇ ಬೋಡಿತ್ತನಂಚಿನ ಮೊಬೈಲ್ದ ಫೋಟೋಗ್ರಾಫಿನ ಮಂತೊಂದು ಇಪ್ಪೇರು. ಒಂಜಿ ವಾಲಂಟಿಯರ್ ಬಲೇನಾ? ಅಡ್ಡಪ್ಪಲಾಯ್ ಕನಪ್ಪಲಾಯ್ ಇದರಲು ಕರಗಿ ಜತ್ಲಗನೆ ನಾಬೆರ್ದ ಎಲ್ಲರನ ಸಾಲೆ ನಾಬೆರ್ದ ಎಲ್ಲರನ ಸಾಲ ಬರಿಕೆ ಬಲ್ಲುದ ಎಲ್ಲರನ ಸಾಲೆ ಅಣ್ಣ ನಾಬೆರ್ದ ಎಲ್ಲರನಾಗಲ್ಲ ಬಲ್ಲುದ ಎಲ್ಲರನಾಗಲ್ಲ ಸಾಲ್ಗೆ ತಯಾರವಡು. ನೂಜುಪ್ಪಾಡೆ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಬಲದ ಮಲ್ಲ ಒಂಜಿ ನಂಬರ್ ತೇರ್ಲು. ನೂಜುಪ್ಪಾಡೆ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಒಂದಿನ ನಂಬರ್ದ ಬಲ್ಲ ಮಲ್ಲರ್ಲು ನೂಜುಪ್ಪಾಡೆ ಏ ಲೆಕ್ಕ ಲೆಕ್ಕ ಪಡೆದು ಅಣ್ಣ ಚಾನ್ಸ್ ಗಿಡ ಬಲೆ ಒಂಜೇ ಒಂಜಿ ಒಂಜಿ ಪಾದಾಗಲಿ ಮಾತ್ರ ಅಪ್ಪಣ ಕರೆಕ್ಟ್. ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಹರಕಳ ಕೈಡೇಲ್ ಗೊತ್ತು 11:65 11:65. ಅಣ್ಣ ಬಲದ ಮಲ್ಲ ವಿಭಾಗದಾಗ ದಾದ ಕತ್ತೆ ದಾದ ನಿಖಲ್ನ ದಾದ ಕತೆ ಚಾನ್ಸ್ ಗಿಡ ಎಲ್ಲನ ಬತ್ತನ ಬರ್ಪಜಾರಿ ಗಿಡ ಒಂದು ಬೋತಾರೆ ಕಡೆ. 12 ಗಂಟೆಗೆ ಇರು ಜೊತದ 5 ಗಂಟೆಗೆ ಕಂಬಳ ಮುಗಿತನ ದಿನಕ್ಕುಲೆ ನಮ್ಮ ತೂತ ಮುಜಿ ಮೂಜಿ ಸರ್ತಿ ಗಿಡದೆ ಸಾಲ್ಗು ಪತ್ತದ 5 ಗಂಟೆದಲ್ಲಿ ಫೈನಲ್ ಹಂತದ ಸ್ಪರ್ಧೆಯಲ್ಲಿ ಮುಗಿಯೊಂದಿತ್ತು. ಇನ್ನು 5 ಗಂಟೆಗೆ ಕರೆಕ್ ಜತ್ತದೆ ಒಂಜಿ ಸರ್ತಿ ಗಿಡ ಪರಿಪುನ ಚಾನ್ಸ್ದ ಪುರ್ತುಲ್ಲ ನಂಗೆ ಸಮಯಗೂ ನಮ್ಮ ಬರ್ರ ಇಜ್ಜಿಂದ ಪಂಡ ಕರೆ ಕಾಲ ಜೀವನ ದಾದಕಾತ ತಾತ ಪೊಕ್ಕಡ್ಲಂದು ಕಟ್ಟದ ಬಣ್ಣಗಲ ತಡ ಚಾನ್ಸ್ಗೆ ಬರ್ರ ಇರ್ತಿಲ್ಲ ತಡ ತೈದು ಬೊಕ್ಕ ಬತ್ತದ ಗಿಡ ಒಂದು ಪೋಯಿನಾಗಲಿ ಗಿಡ ಒಂದು ಪೋಯಿರು. ಅದೇ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದ ಜತ್ತಿರ್ಲು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟ 2ನೇ ನಂಬರ್ದ ಜತ್ತಿರ್ಲು. ಕೊಳಚೂರು ಕೊಂಡಟ್ಟು ಬಿ. ಪುತ್ತೂರು ತಾಲೂಕು ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಾದ ಪುತ್ತೂರು ತಾಲೂಕುದ ಅಕ್ರಮ ಸಕ್ರಮ ಸಮಿತಿದ ಸದಸ್ಯರಾದ ಬೇತೆ ಬೇತೆ ಮರ್ಗಿಲಿಡ ಧಾರ್ಮಿಕ ಸಾಮಾಜಿಕ ಕೆಲಸ ಕಾರ್ಯದ ಉತ್ತೇಜನ ಮಲ್ತೊಂದು ಕೆಲಸ ಕಾರ್ಯದ ಉಪ್ಪುನ ಶ್ರೀಯುತ ಮೊಹಮ್ಮದ್ ಬಡಗಣ್ಣೂರು ಮೇರ್ಲ ನಮ್ಮ ಪುತ್ತೂರದ ಕೂಟಡು ಉಪಸ್ಥಿತರುಳ್ಳೇರು. ಶ್ರೀಯುತ ಮೊಹಮ್ಮದ್ ಬಡಗಣ್ಣೂರೇನು ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಕೆಪಿಸಿಸಿದ ರಾಜ್ಯ ವಕ್ತಾರರು ಒಂಜಿ ಗಟ್ಟಿ ತಿಗಲೆದ ಗಂಡೆದೆಯ ಗುಂಡಿಗೆಯ ವಕ್ತಾರರಾಗಿ ರಾದಿಪುನ ಅಮಲ ರಾಮಚಂದ್ರ ರಾಜ್ಯ ವಕ್ತಾರರು ಶ್ರೀಯುತ ಅಮಲ ರಾಮಚಂದ್ರ ಮೇರೆಲ್ಲ ಅತ್ಯಂತ ಪ್ರೀತಿಡಿ 31ನೇ ವರ್ಷದ ಬೊಕ್ಕ ಒಂಜಿ ಕರೆಕ್ಟ್ ಗಿಡ ಒಂದು ಬೋಡಾವು ನಮ್ಮ ಬರ್ಪರ್ನ ಗಿಡ ಬಲೆ ಬತ್ತರ್ನ ಜಪ್ಪಡಾವು ಅಡ್ಡ ಬಲೆ ಗಣಪದ ಬತ್ತರ್ನ ಎಂಕುಲು ಜಪಡಾವ ಶ್ರೀಯುತ ನವೀನ್ ಭಂಡಾರ್ಲು ಬತ್ತೀಜೇರು ಬತ್ತನ ಜಪಡಾವಣೆ ಸುಧನ್ನ. ರಿಸರ್ವ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಉತ್ತರ ವಲಯದ ನಿರ್ದೇಶಕರಾಗಿದ್ದು ಕೆಲಸ ಕಾರ್ಯ ಬೇತೆ ಬೇತೆ ಕ್ಷೇತ್ರಲೆಡು ಸಾಧನೆ ಮಲ್ತದೆ. ಪುನಃ ಶ್ರೀಯುತ ನವೀನ್ ಭಂಡಾರ್ಲಿ ನಮ್ಮ ಪುತ್ತೂರ್ದ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಆಗಮಿಸಿನ ನವೀನ್ ಭಂಡಾರ್ಲೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಕರ್ನಲ್ ಎ ಜೆ ಭಂಡಾರರು ಭಂಡಾರ್ಲು ಸುಂದರ ಭಂಡಾರ್ಲೇನು ಕಂಬಳ ಸಮಿತ ಪರವಾದ ಕಂಬಳ ಅಭಿಮಾನಿ ಪ್ರೀತಿಪೂರ್ವಕವಾದ ಕಂಬಳ ಕೂಟೋಡು ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಅಮ್ಮಿಯನ್ನೇ ಅಮ್ಮಿಯನ್ನೇ ಅರ್ನ ಪುದರ್ ಚಂದ್ರಶೇಖರ ಪೂಜಾರಿ ಸೊರಕೆ ನೇರೆಲ್ಲ ಗೊತ್ತುಪ್ಪ ಅಂದು ಏಪಲ ಶ್ವೇತ ವಸ್ತ್ರಧಾರಿಯಾದ ಈ ಕಂಬಳ ಕೂಟಗೂ 31 ವರ್ಷಗಳ ಬತ್ತು ಭಾಗವಹಿಸನ ಹಿರಿಯರೇ ನಮ್ಮ ಅಮ್ಮಿಯನ್ನೇ ಚಂದ್ರಶೇಖರ ಪೂಜಾರ್ಲು. ನಂಗೆ ಬತ್ತೊಂದು ಅವನಿಗೆ ಕಂಬಳಗೆ ಬತ್ತದೆ ನಂಗೆ ಮಾತಾಡಲ್ಲ ಒಂಜಿ ಪ್ರೀತಿನ ಪಟ್ಟೊಂದು ಪುನಃ ಸೊರಕೆದ ಚಂದ್ರಶೇಖರ ಪೂಜಾರ್ಲೆಗೆ ಅರ್ತಿ ಪಿರ್ತಿಡು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಚಾನ್ಸ್ ಇರ್ಲು ಬರ್ತೀರಾ? ಚಾನ್ಸ್ ದಾಖಲೆ ಬೈಜಿರು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡು ಕರೆಕ್ ಜೊತೆ ಮಿತ್ತು ಬತ್ನಗುಲ್ ಚಾನ್ಸ್ ಗಿಡ ರಾತರಕ್ಕೆ ಪೋಡು ಕನಪಲಾಯ್ದ ಅಡ್ಡಪಲಾಯ್ದ ಇರ್ಲು ಶಿವರಾಮ್ ಆಳ್ವೇರೆ ಪುತ್ತೂರ್ದ ಕೂಟಗೊಂಜಿ ಶಕ್ತಿ ದಯದಿದ್ದು ಗಮನಿಸೋಡು ಇತ್ತೆ ಜತ್ತಿನ ಹಂತೊಟ್ಲ ಕಂಬಳ ಕೂಟಕ್ಕೂ ಖಾಲಿ ಆಪುಂಡು ಒಂಜಿ ಬೆರಿ ಮುಳ್ಳ ಅದು ಚಂದ್ರಣ್ಣಗೆ ಎಂತೂ ಕರೆ ಖಾಲಿ ಆದಿ ಈ ಕಂಬಳ ಕೂಟ ಆವಡು ಪನ್ಪುನ ಮಲ್ಲ ಉಮೇದು ಉತ್ತೇಜನಡು ಪುನಾರು ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾದ ಪುನಃ ಎನ್ಎ ಪ್ರಥಮ ಕಂಬಳ ಪ್ರಾರಂಭನಾಗ ಕೀರ್ತಿಶೇಷ ಜಯಂತ ರೈಕಲ್ನೊಟ್ಟಿಗೆ ಬೇರೆ ಎನ್ ಎಸ್ you ಎದ ಪುತ್ತೂರುದ ವಿದ್ಯಾರ್ಥಿ ಸಂಘಟನೆದ ಅಧ್ಯಕ್ಷರಾದಿತ್ಯರು. ಒಂಜಿ ಆತ್ ವಿದ್ಯಾರ್ಥಿಗಳನ್ನ ಒಟ್ಟು ಮಲ್ತದು ಪುತ್ತೂರ್ದ ಕೂಟದ ಸ್ವಯಂ ಸೇವಕರ ಬಣ್ಣ ಇಂಚೆಪ್ಪೋಡ ಪನ್ಪುನ ಪುತ್ತೂರ್ದ ಕೂಟಕ್ಕೂ ಸುರು ತೋರ್ಸೋಣೆ ವಿದ್ಯಾರ್ಥಿ ಸಂಘಟನೆಯ ಮೂಲಕ ದೇಕಿನ ಕೊರ್ನಾರು ಸಾಜ ಶಿವರಾಮ್ ಆಳ್ವೇರ್. ಈ ಸಂದರ್ಭಡು ಐನೆಲ್ಲ ನೆನವರಿಕೆ ಮಲ್ತೊಂದು ಶಿವರಾಮ್ ಆಳ್ವೇರ ನಮ್ಮ ಆತನ ಪರವಾದ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಓ ಜತ್ತಿಯಲ್ಲಿ ಜತ್ತಿಯರ್ಲ ಒಂಜಿ ಬಾಲ್ದಾಕಲ ಮಾತ್ರ ಎಪ್ಪುನು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಕೋಟಿ ಶಿವರಾಮ್ ಆಳ್ವೇರು ಶಿವರಾಮ್ ಆಳ್ವೇರಿ ಅಣ್ಣ ಅಲ್ಪ ಚಾನ್ಸ್ ದಾಖಲೆ ಬಿಡ್ಲಿ ಗೇಟ್. ನೂತ್ತ ಎಲ್ಪತ್ತಾಜಿ ಜತೆ ಇರಲು ಇತ್ತಿನಟ್ಟ ಕನಪಲಾಯ್ದ ಇರಲು ಅಡ್ಡಪಲಾಯ್ದ ಇರಲು ಕರೆಕ್ ಜಪ್ಪರಲ್ಲ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಜಮನ್ರಗಳು ಕರೆಕ್ ಜತೆ ಮಿತ್ತು ಪೋಯಿನಾಗಲು ಚಾನ್ಸ್ ಗಿಡವರೆ ಕೂಡಲೇ ಆ ತರಕ್ಕೆ ಬೋಡು ತಡಮಲ್ಪರಜ್ಜಿ 15 ಜತೆ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಎರ್ಮಾಲ್ ರೋಹಿತ್ ಹೆಗ್ಡೇರು ಸರಪಾಡಿ ಕೆಳಗಿನ ಮಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸೇರು ಕೊಳಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯನ ಎ ಬಿ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ ದೆರ್ಲು ಹರೆಕಳ ಕೈಕೆಣ್ ಕೈದೇಲು ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಬಲದ ಮಲ್ಲ ರಡ್ನೇ ನಂಬರ್ the ಜತ್ತಿಯರ್ಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ನೂಜಿಪ್ಪಾಡಿ ಎ ಬಿ ಬಿ ಬಿಯಾ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜನೇ ನಂಬರ್ the chance ತೆರಲು ಚೆನ್ನೈ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಚಾನ್ಸ್ ತೆರಲು ಒಂಜನೇ ನಂಬರ್ ತಿರ್ಲು ಚೆನ್ನೈ ಕಟ್ತಾ ಇರೋ ಅಣ್ಣ ಅವ್ರಿಗೆ ವಾಲಂಟಿಯರ್ ಬಲೆ ಅಡೇಕ್ಲ ಪೋಲೆ ಉಲ್ಲರ ಚಂದ್ರಶೇಖರ ರೈಕು ಶೆಟ್ರು ಉಲ್ಲೇರತಿ ಶೆಟ್ರು ಉಲ್ಲರತ ಮುಲಿಜೇರು. ಏಪಲ ಕೈಕ್ ತಿಕ್ಕುನಾರ ವಾರ ತಿಕ್ಕುನ ಏಪಲ ಉಪ್ಪಿನಂಗಡದ ಕಂಬಳಡ್ಲ ಪುತ್ತೂರ್ದ ಕಂಬಳಡ್ಲ ಅರ್ನ ಬಾರಿ ಮಲ್ಲ ಸೇವೆ ಅತೆ ಆ ತಾರೀಕು ಈ ತಾರೀಕು ಏತು ಸಾರಿ ಪೋಪೇರು ಬರ್ಪೇರು ಒಂಜಿ ವ್ಯಾಯಾಮ ಲೆಕ್ಕ ಹಾಪುಂಡರಿ ಅಂದನ್ ಅತ್ತ ಸೀದಾ ನಡತೊಂಬ ಕುಂದಾಪುರ ಬೈಂದೂರು ಮುಟ್ಟುದಾವು ಅಂದ್ ಕಿಲೋಮೀಟರ್ ಲೆಕ್ಕ ಮಂತುಂಡ ಅಂದನ್ ಹಾ ಪಟಾಕಿ ಈತ್ಬೇಕು ಬಿಡ್ಪಾರ MH 12 HL 76 92 ಏನ ಏನ ಗಾಡಿ ಅವು ಆಲ್ಟೋ 800 MH 12 HL 76 92 Manmath ಶೆಟ್ಟಿ ಅಲ್ಪ ದಯಮಂತೂರ ವೇದಿಕೆ ಬರಡು ದೀತೇರು ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಶ್ರೀಯುತ ಮನ್ಮಥ ಶೆಟ್ಟಿ ಕೊಡಿಪಾಡಿ ದಯಮಲ್ತದೆ ಮಿತಚಾವಡಿ ಬರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ದೀತನ ಜನ ತಿಕ್ಕೇರು ಆರಾಡೆ ಪೋಯರು ಕುಡೊಂಜಿ KA 03 MC 91 93 ಉಂದುಲ ಸುಡುಮದ್ದು ಸುಡುಪುನಲ್ಪ ಉಂಡು ಸುಡುಮದ್ದು ಒಟ್ಟು ಒಟ್ಟುಗು ಸುಡುತು ಪೋವು ಗಾಡಿ ತೆಪ್ಪುಲೆ ಅಂದು ಪುತ್ತೂರುದ ಮಾಸ್ಟರ್ ಪ್ಲಾನರಿ ಪಂಡ ಪುತ್ತೂರು ತಾಲೂಕುಗೆ ಸಿಮೆಂಟಿನ ಪರಿಚಯ ಸುರೂಟು ಸಿಮೆಂಟಿನ ಪರಿಚಯ ಐನಕಲು ಮಾಸ್ಟರ್ ಪ್ಲಾನರಿದ ಆನಂದಿರ್ ಶ್ರೇಷ್ಠವಾಯಿನ ಕಾರ್ಯದ ಮೂಲಕ ಪುತ್ತೂರು ತಾಲೂಕು ಬೇತೆ ಬೇತೆ ನಮೂನೆ ಮಾಸ್ಟರ್ ಪ್ಲಾನರ್ ದಕ್ಕಲು ನಂದಾಳಿಕೆ ದಾಖಲು ಮುಜಿಬಾಲ್ ದಾಖಲ ಬತ್ತಿರುತ್ತೆ ಬತ್ತೀರಾ ಪುತ್ರೆ ಅರ್ಜುನ್ರು ನಮ್ಮ ಪುತ್ತೂರದ ಕಂಬಳಕೂಟ ಆಗಮಿಸಿದರೆ ಆಗಮಿಸೈನ ಅರ್ಜುನ್ ಬೇರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ ಪಂಡ ಅಡ್ಡಪಲೆ ಕಣಪಲ್ ದಾಖಲೆ ಬತ್ತಂದ ಅಕ್ಲೆಗೆ ಕೋಟಿ ಕರೆಕ್ಟ್ ಮಾತ್ರ ಗಿಡಯಾರ ಒರಿ ವಾಲಂಟಿಯರ್ ಬರಡು ಅಂಚನೆ ಆರ್ ಕೆ ದಾರ್ಲ ನೆಟವಲ್ಪಲ ಕೈ ತಲಿತಡ್ಡವರ ಬರಡು ನಂದಳಿಕೆ ಬಿ ಕೋಟಿಗರೆಕ್ ಬಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪಲ್ದಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ಜತ್ತಿಯರ್ಲು ಆಣತ ಜತ್ತಿಯರ್ಲು ಮುಗಿದಾತಂಡೆ ಕಡೆ ಆಣತ ಕೋಟಿ ಕರೆಕ್ಲೆ ಬತ್ತೀರಾ ಕೋಟಿ ಕರೆಕ್ಕಿತ್ತೆ ದಾಲ ಅಜ್ಜಿ ಮೂಜಿ ಪಾಲ್ ದಾಖಲೆ ನಂದಳಿಕೆ ದಾಖಲೆ ಪುತ್ತೂರು ನಾರಾಯಣ ಗುರು ಚೆನ್ನೈ ಕಡೆ ಬುಡಿಬೇಕು ಕೋಟಿ ಕರೆಕ್ಟ್ ಬಿ ಎರ್ಲಿಂಗ್ ಗಿಡ ಕೊಡು ಸಾಮಾಜಿಕ ಧಾರ್ಮಿಕ ಸಹಕಾರಿ ಕೆಲಸ ಕಾರ್ಯಡು ಕೆಲಸ ಮತ್ತೊಂದು ಪುನಃ ಯುವಕರೇ ಸನ್ಮಿತ್ರರಾಯಿನ ಸತೀಶ್ ಕುಮಾರ್ ಕೆಡೆಂಜಿ ಪುತ್ತೂರದ ಕೂಟ ಆಗಮಿಸಿದರೆ ಆಗಮಿಸಿನ ಸತೀಶ್ ಕೆಡೆಂಜಿ ಮೇಲೆ ಅತ್ಯಂತ ಪ್ರೀತಿ ಗೌರವಡು ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಸುದರ್ಶನ್ ನಾಯ್ಕರ್ ಇದ್ದಾರಾ? ಸುದರ್ಶನ್ ನಾಯ್ಕರ್ ಉಳ್ಳೇರು ಉಳ್ಳರ ಆರಂಡ ದಾದಾ ಮನ್ಪುಂಡು ಇರುಬತ್ತಿ ಜಿಂಡು ಹೊರಗೆ ಬೋದು ಪತ್ತೊಂದು ವಾರ ರಾಪುಂಡ ಆರಂಡ ದಾದಾ ಮನ್ಪುನು ದಾದಾ ಮೈಕ್ ಅಂತ ಹಾಕೊಂಡಂತ ಅವು ಬಯ್ಯ ಬಯ್ಯನ ಗಂಚೇನೆ ಶುರು ಹಾಕೊಂಡು ಬತ್ತೆ ಆರ್ಕೆದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕಟ್ಟು ಬಂದು ಪುನಃ ನಂದಳಿಕೆ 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 ಶ್ರೀಕಾಂತ್ ಭಟ್ರ ಒಂಜನ್ನ ಬರ್ತ ಬಲ್ಲದ ಮಲ್ಲ ಚಾನ್ಸರ್ ಚೆನ್ನೈ ಕಟ್ಟು ಬಂದಿಪ್ರ 11:63 11:63. ಶ್ರೀಯುತ ಗಣೇಶರು ನವಚೇತನ ಚಿಸ್ಪಂಡದ ಪುತ್ತೂರದ ಶಾಖಾ ಪ್ರಬಂಧಕರು ಆಗಮಿಸಿದರೆ ಆಗಮಿಸಿದ ಶಾಖಾ ಪ್ರಬಂಧಕರನ್ನು ಪುತ್ತೂರದ ಸರ್ವ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಆತ್ಮೀಯ ಬಂಧುಲೆ, ಪುತ್ತೂರುಗು ಈ ವರ್ಷನೇ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾತ್ರೆಲ್ಲ ಮಾತ್ರೆಗಳೊಂಜಿ ಸಂತೋಷಾಪನ ದಿನ ಅಂದ ಪನೋಳಿ. ಒಂಜಿ ಕ್ರೀಡಾ ಕ್ಷೇತ್ರಡು ದಯಾನಂದರೈ ಕೋರ್ಮಂಡ ಮೇರೆ ಇತ್ತೆರ ನಾಡ ಆ ಭಾಗಡು ಉಲ್ಲೇರ ನಾಡ ಕ್ರೀಡೆಡು ಸಂಘಟನೆ ಆವಡು ತೀರ್ಪುಗಾರರಾದ ಅಪ್ಪಾಡು ತರಬೇತಿದಾರ ಅದು ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ಕೊಡ್ನಾರು ಕೋರ್ಮಂಡ ದಯಾನಂದ ರೈಕುಲು ಅರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಳದ ಮಲ್ಲ ಮೂರನೇ ನಂಬರ್ ವಿನಂತಿ ಗೌರವಾರ್ಪಣೆ ಓಲಗಾವಡು ಪಂಡದು ನಂಬರ್ ಅಂಚನೆ ನಂದಳಿಕೆ ಬಿ ಮನ್ಮತ್ ರೈಕುಲು ಮನ್ಮತ್ ಶೆಟ್ರು ಪಂಡ ಆ ದೈವನು ಆ ಇಲ್ಲದ ಗುತ್ತಿನಾಯೆ ಎದುರುಂತೊಂದು ಆ ದೈವದ ಹುಟ್ಟು ಕಟ್ಲೇನು ಪಂಡೊಂದು ದೈವದ ಶ್ರೇಷ್ಠ ವಿಚಾರಧಾರೆಲೇನು ಪಂಡೊಂದು ಆ ದೈವಲೆಗೆ ಪೂರಕಾಪಣ ಕೆಲಸ ಕಾರ್ಯ ರಾತ್ರಿ ಸುರುವಾಣ ಪ್ರಾರಂಭ ಮಾಡ ಬೊಲ್ಪು ಮುಟ್ಟಲ ಉಂತೊಂದು ಆ ಇಲ್ಲದ ಸಂತೃಪ್ತಿ ಆಪಲೇಕ ಕೆಲಸ ಕಾರ್ಯ ಮಲ್ಪುನಾರು ಮನ್ಮಥ ಶೆಟ್ರು ಆರೆಗಲ ಈ ವರ್ಷದ ರಾಜ್ಯೋತ್ಸವ ಪ್ರಶಸ್ತಿ ಒಳಿದು ಬೈತದೆ. ಅಂಚನೆ ನಮ್ಮ ಊರು ದಕ್ಕಲು ನಮ್ಮ ಅಕ್ಕಲು ಪನ್ಪುನ ದೃಷ್ಟಿಕೋನ ದಿವೊಂದು ಪುತ್ತೂರದ ಕಮಲ ಕೂಟೋಡು ಬೊಲ್ಪುಗಳ ವಿಜಯ ಹಾರ್ವಿನ್ರಿಗೆ ಮಲ್ದನಿತ ಬಯ್ಯದ ಈ ಸಂದರ್ಭಡು ಗೌರವಾರ್ಪಣೆದ ಕಾರ್ಯಕ್ರಮ ದಯಾನಂದ ಈ ಕೋರ್ಮಂಡ ಬೊಕ್ಕ ಶ್ರೀಯುತ ಮನ್ಮಥ ಶೆಟ್ಟಿ ಮಾಧ್ಯಮ ಮಿತ್ರನಕಲ ಗಮನಿಸೋಡು ಸಕ್ವಕ್ಕ ಮಾಜಿ ಶಾಸಕರು ಅಂಚನೆ ದೇವಪ್ರಸಾದ್ ಶೆಟ್ಟಿ ಬ್ಯಾಂಕ್ ಆಫ್ ಬರೋಡದ ಅಧಿಕಾರಿಗಳು ಶ್ರೀಯುತ ಚಂದ್ರ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ ಎರಡನೇ ನಂಬರ್ದ ಚಾಂಚರ್ಲು ಕೋಟಿ ಇರ್ಮಾಲ್ ರೋಹಿತ್ ಹೆಗ್ಡೆನ ಬಲದಮಲ್ಲ ಚಾಂಚರ್ಲು ಚೆನ್ನೈ ಕರೆಕ್ಟ್ ನಂದಲಿಕೆ ಬಿ ಕೋಟಿ ಕರೆಕ್ಟ್ ಇರ್ಮಾಲ್ ಚೆನ್ನೈ ಕರೆಕ್ಟ್ ಸುರು ಶಾಲು ಐದು ಕಮಾಲೆ ಶಾಲು ಮಾಲೆ ಪೇಟ ಫಲಪುಷ್ಪದ ಕಾಣಿಕೆಯನ್ನು ಕೊರದು ಕೊರ್ಪುಣವು ಕಮ್ಮಿ ಅಲ್ಲ ಮಲ್ಲ ಮನಸ್ಸುದ ಗೆನ್ನೆಯೊಂದು ಈ ಸಾವಿರ ಸಾವಿರ ಸಂಖ್ಯೆಯ ಸೇರ್ನ ಜನಮಂದಿಲಿನ ನಡುಟು ನಮ್ಮ ಕಲೆಗೆ ಗೌರವದ ಅರ್ಪಣೆ ಶ್ರೀಯುತ ದಯಾನಂದ ರೈಕುಲು ಒಂಜಿ ಕ್ರೀಡೆಡೆ ಮಿಂಚುನ ಮಿಂಚುಳ್ಳಿ ಮೆನುಕುನ ಮಿನುಕುತ್ತಾರೆ ಶ್ರೀಯುತ ಕೋರ್ಮಂಡ ದಯಾನಂದ ರೈಕಲಿಗೆ ಅಂಚನೆ ದೈವದ ಶ್ರೇಷ್ಠ ವಿಚಾರಧಾರೆಗೆ ತನ್ನನೇ ತಾನು ಅರ್ಪಿಸುವ ಒಂದು ಪುನಃ ಶ್ರೀಯುತ ಮನ್ಮಥ ಶೆಟ್ಟಿ ಮೇರೆಗೆ ಇರುವೆರೆಗೆ ಕೊರ್ಪುಣಂಚಿನ ಗೌರವದ ಅರ್ಪಣೆ ಪುತ್ತೂರದ ಕೋಟಿ ಚೆಡ್ಡೆಯ ಜೋಡುಕರೆ ಕಂಬಳ ಕೊಟ್ಟೋಡು ಈ ಬಯ್ಯದ ಶುಭಗಳಿಗೆಡು ಶಕು ಅಕ್ಕ ಅಂಚನೆ ಮಾತ ಶಕುಂತಲ ಶೆಟ್ರು ಅಂಚನೆ ಮಾತ ಭಿನ್ನಾತಿ ಗಣ್ಯರು ನವೀನ್ ಭಂಡಾರ್ಲು ಕರ್ನಲ್ ಎ ಜೆ ಭಂಡಾರ್ಲು ಮಾತ ಸೇರೊಂದು ಎಂ ಎಸ್ ಮೊಹಮ್ಮದರು ಕಂಬಳದ ಸರ್ವ ಪದಾಧಿಕಾರಿನಕ್ಲು ಸೇರೊಂದು ಪಟ್ಟುನಂಚಿನ ಗೌರವದ ಅರ್ಪಣೆ ಒಂದು ಪುತ್ತೂರದ ಮಣ್ಣದ ಈ ಒಂದು ಅರ್ಪಣೆದ ಸ್ವೀಕಾರ ಮಲ್ತೊನ್ನ ರಡ್ಡು ಜನ ದಯಾನಂದ ಕೋರ್ಮಣ್ಣ ಅಂಚನೆ ಮನ್ಮಥ ಶೆಟ್ಟೆಗಳ ದುಂಬುದ ದಿನೊಕ್ಕುಲೆಡ್ಲ ಶ್ರೀ ಮಹಾಲಿಂಗೇಶ್ವರ ದೇವರು ನನಾತ ಯೋಗ ಭಾಗ್ಯಗಳನ್ನು ಕರುಣಿಸವಾಡು ಅಕ್ಕ ನಂಬುನ ದೇವರು ಅಕ್ಕ ನಂಬೋಳಿಕೆ ಚ್ಯುತಿ ಬರಂದ್ರೇಕ ಅಕ್ಕ ಇಂಬು ಕೊರಡು ಪಂಡದು ದೈವ ಪ್ರಾರ್ಥನೆ ಮಲ್ತೊ ಚಾನ್ಸ್ಗೆ ಬತ್ತೇರಿ ಅಣ್ಣ ಲೇಟ್ ಆಜ ಚಾನ್ಸ್ಗೆ ಬತ್ತೇರಿ ಗುಡ್ನಕ ತಡ ಒಂದುಂಡ ಸುಧನ್ಯ ಉಳ್ಳೇರಿ ಒಂಜೇರು ಉಂತರಕೇನೊಂದಿಜ್ಜಿ ನಾನು ಉಂತ ಹೊಡೆ ದಾದ ತಡವನ್ ಪರಜ್ಜಿ ಚಾನ್ಸ್ ಇರಲಿ ತಡ ಮನ್ಪುನ ಕ್ರಮನ ಇಜ್ಜಿ ದಾದ ನಿಖಲ್ ಬೊಕ್ಕಲ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಶ್ರೀಯುತ ಮಂಜು ಕಿರಣ ಮೈಸೂರು ರಾಜ್ಯ ಶೆಟ್ರು ಇಲ್ಲ ಅಲ್ಲ ಕರ್ನಾಟಕ ರಾಜ್ಯ ರೈತ ಸಂಘ ಹಾಗೂ ಹಸಿರು ಸೇನೆ ಶ್ರೀಯುತ ವೆಂಕಟೇಶ್ ಮತ್ತು ಮೋಹನ್ ಕುಮಾರ್ ಮೈಸೂರು ಅಲಿಮಾರ ರೂಪೇಶ್ ರೈಯವರು ಜಿಲ್ಲಾ ಸಂಚಾಲಕರು ಇಬ್ರಾಹಿಂ ಖಲೀಲ್ ಪಿ ಕಾರ್ಯದರ್ಶಿಗಳು ಕರ್ನಾಟಕ ರಾಜ್ಯ ರೈತ ಸಂಘ ಹಾಗೂ ಹಸಿರು ಸೇನೆ ಎಲ್ಲ ರೈತ ಸಂಘದ ನಮ್ಮೂರಿನ ಕೃಷಿ ಪ್ರಧಾನವಾದಂಥ ಈ ತುಳುನಾಡಿನ ಮಣ್ಣಿನ ಈ ಕ್ರೀಡೆಯನ್ನು ಆಸ್ವಾದಿಸಲಿಕ್ಕೆ ಆಗಮಿಸಿರುವ ಎಲ್ಲ ಕರ್ನಾಟಕ ರಾಜ್ಯ ರೈತ ಸಂಘ ಹಾಗೂ ಹಸಿರು ಸೇನೆಯ ಎಲ್ಲ ಪದಾಧಿಕಾರಿಗಳಿಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಹಲೋ ಓ ಓ ನಿಗುಲ್ ತಡ ಮಲ್ತಳ್ಳಿತ್ತೆ ನಾವೆರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲು ಓದುವೆ ಒಂಜಿ ಮಿಂಟ್ ಈ ರಡ್ಡ್ ಜತೆ ಇರ್ಲುಲ್ಲತ್ತೆ ಕರೆಕ್ಟ್ ಐಕಿಂದ ಇತ್ತೆ ಕಾಪುನು ಒಂಜಿ ಮಿಂಟ್ ಉಂತುಲೆ ತಡ ಮಲ್ತ ಡೌನ್ ಐತೆ ಬುಡ್ಪೇರು ಬುಡ್ಪುಣ್ಣೆ ತಡ ಇಜ್ಜಿ ವಾ ಕಾರಣಗಳ ತಡ ಇಜ್ಜಿ. ಶ್ರೀಯುತ ಕೃಷ್ಣರಾಜ್ ಭಟ್ರವರು ರಾಜ್ ಬೋರ್ವೆಲ್ ಸುಪ್ಪಿನಂಗಡಿ ನಮ್ಮ ಇವತ್ತಿನ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಆಗಮಿಸಿರುವ ಶ್ರೀಯುತ ಕೃಷ್ಣರಾಜ ಭಟ್ರವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 15 ನಂಬರ್ದ ಚಾಂತೇರ್ಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ 2 ನಂಬರ್ದ ಚಾನ್ಸರ್ಲು ಕೋಟಿ ಗಂಟೆ ಬರಂದಿಪ್ರ ನಂದಳಿಕೆ ಬಿ 12:32. ನಾವಿರ್ದ ಮಲ್ಲ ವಿಭಾಗಡು 30 ಜೊತೆಯರ್ಲು ಕೂಟೋಡು ಪಾಲ್ ಪಡೆದ ಒಂಜಿ ಜೊತೆಯರ್ಲಿಗೆ ಒತ್ತೆ 19 ಸಾಲ್ ಒತ್ತೆ ಏರೆಗ್ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಒಂಜಿ ನಂಬರ್ ದರ್ಲೆಗ್ ಸಾಲು ಪಲ್ಲೆಗೆ ಕಕ್ಕಬದಾವ್ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರೆಗ್ಲ ಬಜಿಂಗಾರು ಕಡಂಬರ ಬೆಟ್ಟು ಉದಯ ಕುಮಾರ್ ರೆಗ್ಲ ಇರುವಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ ದರ್ಲೆಗ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯರೆಗ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರೆಗಳ ಪಳ್ಳಿಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರೆಗಳ ಬಿಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿ ನಂಬರ್ದಲ್ಲಿಗಳ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮಪ್ಪ ಪೂಜಾರ್ರೆಗಳ ಉಳೆಪಾಡಿ ಬಡಗುಮನೆ ದಿವಾಕರ ಚೌಠೇರಿಗಳ ವಿಟ್ಲ ಪಡಾರು ಮನೆ ಸುಕುಮಾರ್ ಶೆಟ್ರೆಗಳ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರೆಗಳ ತಲಪಾಡಿ ಪಂಜಾಲ ಜಯಂತಿ ರವೀಂದ್ರ ಪಕ್ಕಳಿರೆಗಳ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡರನ ಒಂಜಿ ನಂಬರ್ದಲ್ಲಿಗಳ ಮಾಣಿ ಸಾಗು ಸಂಜೀವ ಶೆಟ್ಟನ 3 ನಂಬರ್ದಲ್ಲಿಗ ಮಾಣಿ ಸಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಮಂಜೇಶ್ವರ ಉದ್ಯೋರ ಪನ್ನೆ ಶರತ್ ಕುಮಾರ್ ರೇಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ದಲ್ಲಿಗಳ ಕೂರ್ನಾಡುಗುತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರೆಗಳ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರೆಗಳ ಸಾಣೂರು ಸುಂದರಕೆ ಆಚಾರ್ಯಗಳ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ಕರ ಭಂಡಾರರೆಗಳ ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರೆಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಚಾಂತೇರ್ಲು. ಎರ್ಮಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಂಡು ಬರಂದಿಪ್ಪನ ಎರ್ಮಾಲ್ 11:97. ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರನ 2 ನಂಬರ್ದಲ್ಲಿಗಳ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ನ 2 ನಂಬರ್ದಲ್ಲಿಗಳ ತಿಂಗಳಾಡಿ ಬಾಳೆಯ ಬಾಳಪ್ಪ ಸುವರ್ಣರ್ನ 1 ನಂಬರ್ದಲ್ಲಿಗಳ ಮಾಣಿ ಸಾಗು ಸಂಜೀವ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ಟರೆಗಳ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ನ 1 ನಂಬರ್ದಲ್ಲಿಗಳ ಐಕಳಪಟ್ಟೆ ಯುವ ಸಹೋದರರೆಗಳ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಮುಗ್ಗದೈಪಿಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ್ರೆಗಳ ಕೊಕ್ಕಡ ಎಳ್ಳುಗದ್ದೆ ದೀಪ ಸುರೇಶ್ ನಾಯ್ಕೆರೆಗಳ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರೆಗ್ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರೆಗಳ ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ 2 ನಂಬರ್ದಲ್ಲಿಗಳ ಕೊಲಕ್ಕೆರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲದ ಮಲ್ಲ 1 ನಂಬರ್ದರ್ಲು ಚೆನ್ನೈ ಕರೆಟ್ ಪುಣಚ ಬಯಲ ಗೊತ್ತಕ್ಕಿಯರ ರಂಜಿತ್ ರಾಯ್ಕೊಲ್ನ 1 ನಂಬರ್ದ ಬಲದ ಚಾಂತೇರ್ಲು ಕೋಟಿ ಕರೆಟ್ ಕೋಟಿಕೆರೆ ಪುಣಚ ಬಯಲಗುತ್ತು ಏಗ್ ಚೆನ್ನೈ ಕೆರೆ ಕೊಳಕೆರೊತ್ತೂರು ಏಗ್. ನಾವಿರ್ದ ಮಲ್ಲ ವಿಭಾಗದ 32 ಜೊತೆಯರ್ಲಿನ ಯಜಮಾನರಂಗಳು 14 ಸಾಲ್ಗೆ ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಇತ್ತಾರೆ ಬರೋಡು. ನಾವಿರ್ದ ಮಲ್ಲ ವಿಭಾಗದ ಜೊತೆ ನಿರ್ಣಯ ಮಲ್ತನ ಕರ ನಿರ್ಣಯ ಮಲ್ಪರೆ ಇದು ಬರೋಡು. ಶ್ರೀಯುತ ಪಿ ಜಿ ಭಟ್ರವರು ಒಂದು ಪ್ರಗತಿಪರ ಕೃಷಿಕರಾಗಿ ಕಂಬಳದ ಮೇಲಿನ ಆಸಕ್ತಿಯಿಂದ ಕಂಬಳ ಅಭಿಮಾನಿಗಳಾಗಿ ಆಗಮಿಸಿದ್ದಾರೆ. ಶ್ರೀಯುತ ಭಟ್ರವರನ್ನ ಪ್ರೀತಿಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರಟುಲ್ಲ. ಸರಿ ಬಂತ ಸರಿ ಮಂತಲ್ಲಿ ರಡ್ಡ ಬಂದಾಗ ಸರಿ ಮಂತಲ್ಲಿ ಚಾನ್ಸ್ ಇರಲಿ. ರತ್ನಾಕರ್ ಅವ್ರು ಕೆಂಪು ಸಾಲದಲ್ಲಿ ವಾಲಂಟಿಯರ್ ಕೇನ್ಲೆಗೆ ಅಂದ ಅವ್ರು ಇಡೇ ಬರ್ರಿ ಅನ್ಲೇರಿ. ಕೋಟಿಗರಟ್ಟಿಯರಣ್ಣ ಓ ಕೋಟಿಗರಟ್ಟಿಯರು ಪುಣಚ ಬೈಲು ಕೋಟಿಕರೆಟ್ ಪುಣಚ ಬೈಲು ಏನ ಎ ಪುಣಚ ಬೈಲು ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿಗರಟ್ಟುಲ್ಲ ಕೊಳಕೆ ಇರುವತ್ತೂರು ದಕ್ಕಲು ಚೆನ್ನೈ ಕರೆಟ್ಟುಲ್ಲ ಚೂರು ತಡಾಂಡು ತಡಾಂಡು ಅಡ್ಡಪಲಾಯ್ದ ಕನಪಲಾಯ್ದ ಇರಲು ತಯಾರಾದ ಬತ್ತೇರು ಬತ್ತೇರಾ ಅಂದು ಬತ್ತೇರು ನಾನ ಜಪಡಾವಣ್ಣೆ ಇಂಗುಲ್ದಲ್ಲ ಚೆನ್ನೈ ಕರೆಕ್ಟ್ ಗಿಡ ಮನ್ಪುಜೇರಿಲ್ಲ ದೇವಣ್ಣ ಬನ್ನಾಗ ತಡ ಆತನತೆ ಓ ಚಾನ್ಸ್ ಗಿಡ ಬಣ್ಣ ತಡ ಆತನತೆ ಅಂಚೆ ಕೋಟಿ ಗಿಡ ಕೋಟಿ ಕರೆಕ್ಟ್ ಗಿಡ ಹೊಡಗಲು ಚೆನ್ನೈ ಕರೆಕ್ಟ್ ಗಿಡಪ್ಪನಗಲು ಅಂತ ಬೇಗ ಗಿಡ ಪೊಡು ಬೊಕ್ಕ ಅವಕಾಶ ಇಪ್ಪುಜಿ ಅಕ್ಲೇನ್ ಜಪಡಾಯಿ ಬೊಕ್ಕ ಕೋಟಿ ಕರೆಕ್ಟ್ ಮಾತ್ರ ಚಾನ್ಸ್. ಹಲೋ ಓ ಇದು ಚಾನ್ಸ್ ತಡಾಪುನಂಡ ಕಣಪಲ ಎಡಪಲ ಜಪಡಗನ ಬಿಡ್ತೇರು ಬಿಡ್ತೇರು ಅತ್ತತ್ತ ಐಕಿಗೆ ಎಣ್ಣೆತ್ತಿಯೇ ಓ ಅಲ್ಪ ಒಂಜಿ ಕೇಂದ್ರ ಬಂಡ್ಲೆ ಬುಡುಪೇರಂದು ಮತ್ತೆ ಮುಕುಲ್ ಬುಡುಜೇರಂದು ಬಂಡೆ ಅತ್ತಿಯಾನ ಕೋಟಿ ಕರೆಕ್ಟ್ ಚಾನ್ಸ್ ಮಲ್ಪುಗ ಕಣಪಲ ಇದಕ್ಕೂ ತಯಾರಾದ ಬತ್ತೀರ್ನ ಅಡ್ಡಪಲ ಇದಕ್ಕೆ ಬತ್ತೀರ್ನ ಚೆನ್ನೈ ಕರೆಕ್ಟ್ ಜಪಡಗನ ಅಂದು ಅವು ಅವಿತ ರಡ್ಡ ಪಾದಾಕ್ಲೆ ಗಿಡ ನಂಡಬಕ್ಕ ಜಬಡವಣ್ಣಿ ಓ ರಡ್ಡ ಪಾದಾಕ್ಲೆ ಉಳ್ಳೇ ಇರುತ್ತೆ ಗಿಡ ಬಾಕಿ ದಾಖಲೆ ಕೋಟಿ ಕರೆಕ್ಟ್ ಗಿಡ ಅವರ ತಯಾರಾದ ಉಳ್ಳೇರು ಯಾನಿ ದಾದ ಬಣ್ಣ ಗೊತ್ತುಂಡೇರಿ ಗೊತ್ತಾನ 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 ಅಕುಲ್ ತಯಾರಾಪನ ವಿಷಯ ಎತ್ತು ಅಲ್ಪ ವ್ಯವಸ್ಥೆ ಇತ್ತನಕಲ್ಲ ಕೇಳಲಿ ಕೇನ್ ಕೇನ್ ಬಾ ಸುಧಣ್ಣನ ಮತ್ತೆ ಕೇಂದ್ರ ಬಣ್ಲೆ ಕೇನ್ ಕೇನ್ಗ ಎಂಕ ಅರ್ಜೆಂಟ್ ಉತ್ತರ ಬೋಡುಂದಲ್ಲ ಮಸರಜ್ಜಿ ಸರಿ ಸರಿ ಸುಧಣ್ಣ ಗಿಡವಲೆಗೆ ಗಂಟೆ 7 ನಲ್ಲ ಏರ್ಲು ಕರೆಕ್ಟ್ ಜಜ್ಜ ಅಂತ ಬಣ್ಣ ಅರ್ಥ ಇಜ್ಜ ಸುಧಣ್ಣ ಇಡಬಲಿ ಕಣಪಲ್ಲ ಬರ್ತಾರ ಅಣ್ಣ ನಿಕಲಿಂಚ ಚೆನ್ನೈ ಕರೆಕ್ಟ್ ಗಿಡ ಬರ ಬಡವಾಣ್ಲ ಅಲ್ಪ ತಯಾರಿ ಚೆನ್ನೈ ಕರೆಕ್ಟ್ ಪೂರ ನಾಲ್ಕು ಬಾದಕ್ಕಲ್ಲ ಕಣಪಲ ಇದಕ್ಕೂ ಅಡ್ಡಪಲ ಇದಕ್ಕೂ ಉಳ್ಳಾರ ಇದ್ದೀರ ಅಕ್ಕಲಿಗಿಲ್ಲ ಅಮಸರ ಜಪಗ ಅಂದ ಯಾನಲ್ಲ ಅಕ್ಕಲ ಅಮಸರ ಉಳ್ಳಿರ ನಿನ್ನಿ ವಾಹ ಇಜ್ಜರಿಗೆ ಬೈಜರಿಗೆ ಅಂದ ಕಣಪಲ ಇದಕ್ಕಲು ಅಡ್ಡಪಲ ಇದಕ್ಕಲು ತಯಾರಾತಡ ಮಂಜೊಟ್ಟಿಗೆ ಬಲೆ ಒಂಜಿ ಕರೆಕ್ಟ್ ಅನ್ಲ ಚಾನ್ಸ್ ಮಲ್ತು ಕರೆಕ್ಟ್ ಜಪಡಕ ದಾಯಗನ್ ಬಂಡ ಒಂಜಿ 4 5 ಗಂಟೆಗೆ ಕಣಪಲ ಇದು ಅಡ್ಡಪಲ ಇದಿರ್ಲು ಕರೆಕ್ಟ್ ಜಪ್ಪುಡು ಅಂದು ಗಂಟೆ 7 ನಲ್ಲ ಇರ್ಲು ಕರೆಕ್ಟ್ ಜೈಜ ಅನ್ಪಂಡ ಆ ಕಣಪಲ ಇದು ಸ್ಪರ್ಧೆ ತುಯರಿಂದ ಒಂಜಾತ್ ಜನ ಬರ್ಪಿನಕುಳ್ಳೀರು ಇತ್ತೆ ಒಂತೆ ಬರ್ತಾನ ಪೂರ ಇಲ್ಲಾಗ ಬೋಪೀರು ಒಂದು ಕಂಬಳ ಬಂಡೆ ಈತೆ ಇಂದು ಒಂದು ಬೋರ್ಡ್ ನಿಕ್ಲಿ ಎಲ್ಲ ಬನ್ನ ಕಣಪಲ ಪೂರ ಕಂಬಳ ಕ್ಷೇತ್ರೋಡು ಮಲ್ಲ ಸ್ಪರ್ಧೆ ಅನ್ಪಂಡ ಕಣಪಲ ಇದ ಸ್ಪರ್ಧೆ ಒಂಜಾತಿ ಜನ ಕೇಂದ್ರ ಉಂಡು ಅವು ನೀರು ರಟ್ಟು ನಿಂಚ ಆ ಪಲ ಇದ ಇಟ್ಟು ಹೊಟ್ಟೆ ಉಂಡ ಕೊಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯಣ್ಣ ಬಳದ ಮಲ್ಲ ಒಂದೇ ನಂಬರ್ದ ಚಾಯಂತೇರ್ಲು ಕೊಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯಣ್ಣ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಸೇರ್ಲು ಚೆನ್ನೈ ಕರೆಕ್ಟ್ ಬರ್ದಪ್ಪನ ಕೊಳಕ್ಕಿರುವತ್ತೂರು ಎ 11:49 11.49. ಹಲೋ ಓ ಇನ್ನಿದ ಕಂಬಳಡು ಬೆಸ್ಟ್ ಟೈಮಿಂಗ್ ಟೋಟಲ್ ಕಂಬಳಡು ಎಡ್ಡೆ ಟೈಮಿಂಗ್ ಬತ್ತನ ಏರ್ಲೈನ್ ಗಿಡ ಏನಾರೆ ವಿಶೇಷ ಬಂಗಾರದ ಪದಕ ಉಂಡು ಏರು ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ ಒಂದೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ ಒಂದೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್ ಬರಂದು ಪುನಃ 12:91. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಜನ ಚೆನ್ನೈ ಕರೆಕ್ಟ್ ಹಲೋ ಓ ಕಂಬಳ ತಡ ಆಪುನತ್ತು ತಡ ಮಲ್ಪುನೊಂದು ಪಣ್ಪುನ ಆರೋಪ ನಮ್ಮ ಮಿತ್ತುಂಡು ಅಂದು ನಮ್ಮ ಮಾತೆರ್ನ ಮಿತ್ತಲ ಉಂಡು ತಡ ಮಲ್ಪುನು ಆಪುನ ತಿಂದು ಅಂದು ಅಂಚ ಪುತ್ತೂರುದ ಕಂಬಳ ತಡ ಮಲ್ಪೆರೆ ಬಲ್ಲಿ ತಡ ಆಪುನ ವಿಷಯ ಬೇತೆ ಅವಂದು ತಡ ಆವಂದೆ ಕಂಬಳ ಮುಗಿಯೋಡು ಪಣ್ಪುನ ಪ್ರಯತ್ನ ಅಂದು ಆ ನಿಟ್ಟಿಡು ಮಾತ ನನ್ನ ಸ್ಪರ್ಧೆಯಲ್ಲಿ ಶುರುವಾತುಜ ಇಜ್ಜಿ ಸ್ಪರ್ಧೆ ಡಿಪ್ಪುನ ಮಾತ ಇರಲಿ ಯಜಮಾನರಲ್ಲ ಒಂಜಿ ವಿಶೇಷವಾಯಿನ ವಿನಂತಿ ಉಂಡು ನಮಡ್ದಾದ ಕಂಬಳ ತಡ ಆಡೊಂದು ಆಯರಬಲ್ಲಿ ಎರ್ಲು ಕರೆಕ್ ಬನ್ನಾಗ ತಡ ಆಪಿನಿ ಕರೆಕ್ ಬತ್ತಿ ಬೊಕ್ಕ ತಡ ಆಪಿನಿ ಅವು ಮಾತ ಆಯರಬಲ್ಲಿ ಖಂಡಿತ ಆಯರಬಲ್ಲಿ ಕಂಬಳ ಪೊರ್ರುಡು ಮುಗಿಯುಲೆಕ್ಕ ಮಾತಿರ್ಲ ಒಂಜಿ ಸಾಕಾರ ಕೊರಡು ಭಾಗವಹಿಸೊಂದಿಪ್ಪುನ ಮಾತ ಇರ್ಲಿನ ಯಜಮಾನರ ನಕಲಿಗೆ ಇರ್ಲಿನ ಒಟ್ಟುಗು ಬೈದ ನಕಲಿ ಮಾತೆರಗ್ಲ ಆ ಮಹಾಲಿಂಗೇಶ್ವರ ಸ್ವಾಮಿ ಸದ್ಬುದ್ಧಿ ಆರೋಗ್ಯ ಕೊರಡು ಪ್ರಾರ್ಥನೆ ಮಲ್ತೊಂದಿಪ್ಪನು ಒಂದು ಆತ ಮಾತೆರ ಸಹಕಾರ ಅಗತ್ಯ ಉಂಟು ಸದ್ಬುದ್ಧಿ ಬತ್ತನ ಆರೋಗ್ಯ ತನ್ನ ಬರ್ಪುಂಡು ಅಂದು ಬುದ್ಧಿ ಸರಿ ಇಜ್ಜಿನ ಆರೋಗ್ಯ ಸರಿ ಇಜ್ಜಿಂದ ಲೆಕ್ಕ ಖಂಡಿತ ಬರ್ಪುಜಿ ಅಂಚ ದೇವರ ಕೇಣ್ಣಗ ದುಡ್ಡು ಕೇಣಿರ ಬಲ್ಲಿಗೆ ಇಜ್ಜಿ ಒಂಜಿ ಎಡ್ಡೆ ಬುದ್ಧಿ ಕೊರ್ಲಿ ಆರೋಗ್ಯ ಕೊರ್ಲಿ ಒಂದು ರಡ್ಡು ಕೊರ್ನ ದುಡ್ಡು ಸಂಪಾದನೆ ಮಲ್ಪೆ ಅಂತ ಪಂಡ್ಪುಣ ತಾಕತ್ತು ಬೋಡು ಅಂದು ದುಡ್ಡೇ ಕೇಂದ್ರ ದೇವ್ರ ಕೊರ್ಪುಜೇರು ಕೊರ್ಪುಜೇರು ನಮ್ಮದಾದ ಪ್ರಯತ್ನ ಬರ್ಪನ ಐತ ಮಿತ್ತು ನಮ್ಮ ಪೂರ ಜೀವನ ಜೀವ ಮಾತ ಒರಿದಿಪ್ಪುಂಡು ಅಂದು ಕೊಂಕಣಿ ಭಾಷೆ ಬಂಡ ಜೀವನ ಅಂದ ಬಂಡ ಜೀವ ಇಜ್ಜಿಂದಿ ಆತ ಒಂದು ಗೊತ್ತುಂಡ ಗೊತ್ತುಂಡ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಜೀವನ ಅಂದ ಬಂಡ ಇಂಚಿನ ಜೀವನ ಬಂಡ ಹಾಗೆ ಅಲ್ಲೋ ಮುಳ ಅರೆ ಉಂತಲೆ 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 ಸರಿ ಮಂತಲ್ ನಡಿಗೆ ಪುತ್ತೂರದ ಖ್ಯಾತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಜಾ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಸುಧನ್ನೆ ಬಂಡೇರು ಕಂಬಳ ಕೂಟಗೂ ಸ್ವಾಗತ ಮಲ್ತೊಂದು ಮಾತಿರ್ಲ ತಡಮನ್ಪ ಅಂದ ಚಾಂತೇರ್ಲ ಗಿಡ ಉಡು ತಡಮನ್ಪರ ಅಜ್ಜಿ ದುಂಬೆ ತಡ ಆತಂಡು ಇತ್ತ ಅಡ್ಡ ಪಲ್ಯ ಕಣಪದಾಗಲ ಬತ್ತಿರಂದ ಚೆನ್ನೈ ಕಡೆ ಗಿಡ ಅವಕಾಶ ಅಜ್ಜಿ ಇತ್ತ ಚೆನ್ನೈ ಕಡೆ ಇತ್ತನಾಗಲ ಬೇಗ ಬೇಗ ಗಿಡ ಭಟ್ರವರು ನಮ್ಮ ಕೂಟಕ್ಕೆ ಆತ ಬಂದದ್ದು ಬತ್ತದ ಬಂಡದು ಪೋಯಿರು ಮುಲ್ಪ ಕೇಶವ ಭಟ್ರನ್ನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಬರ್ತೀರಾ? ಒಂದ್ ಜೊತೆ ಬರ್ತೀರಾ? ಕೊಳಕಿರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲದ ಮಲ್ಲ ಎರಡನೇ ನಂಬರ್ ಚಾಂಗ್ ತೇರ್ಲು ಕೋಟಿ ಕರೆಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಜಾ ನಂಬರ್ ದೇರ್ಲು ಚೆನ್ನೈ ಕರೆಟ್. ಅಂದ್ ಬುಡ್ಪೌಡತ ಬುಡು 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 ಒಂಜ ತಡ ಮನ್ಪರ ಇಜ್ಜಿ ಇತ್ತ ಅಲ್ಲಿ ಕಣಪಾಲ ಅಡ್ಡ ಬಲದಾಗ ಬರ್ತೀರ ನನಗೆ ಇತ್ತಾಗ ఒక ಚೆನ್ನೈ ಕರೆಟ್ ಗಿಡ ಇಜ್ಜಿ. ಚೆನ್ನೈ ಗಿಡ ಕರೆಕ್ಟ್ ಗಿಡ ಇಜ್ಜಿ. ಎಕ್ಕಡೆ ಎಂಕಲ್ ನಿರ್ಣಯ ಮಂತದ ನಿಖಲ್ ಎಕಡೆ ಕಡದು ಬಣ್ಣಗನೆ ತಡ ಆತಂಡು ಚಾನ್ಸ್ ಗಿಡ ಅಲ್ಲ ಈ ನಮ್ಮನ್ನ ತಡ ಮಂತಾರ್ನಾಂಡ ಅಡ್ಡ ಬಲ ಕಣಪಾದಾಗಲ ಜಬರ ನಿಖಲ್ ಒಂಜೇ ಕರೆಕ್ಟ್ ಗಿಡ ಒಂದು ಬೋಡು. ಬಂಟ್ವಾಳದ ಭಾರತೀಯ ರಾಷ್ಟ್ರೀಯ ಸಾಕಾರ ಕೊರಡು ನಿಖಲ್ ಮಾತೆಲ್ಲ ಕೊರಡು. ಹಲೋ ಬ್ಲಾಕ್ ಅಧ್ಯಕ್ಷರ ಸನ್ಮಾನ್ಯ ಬೇಬಿ 176 ಜೊತೆ ಇರ್ಲೇನ ಯಜಮಾನರನ್ನ ಕೊಣತ್ ಕೈತಲ್ಲ ಉಂತಂಡಲ ಅಕ್ಲೇಡ್ದಲ್ಲ ಸಮಸ್ಯೆ ಇಜ್ಜಿ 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 నేను ಒಪ್ಪೋರಾಯಿರು ಶ್ರೀಯುತ ಒಪ್ಪುನ ಸಂಗತಿ ಉಂಡು ಒಪ್ಪೋಡ ಆಪುಂಡು ಅಥವಾ ಒಪ್ಪೋಡ ದಾಕ್ಷಿಣ್ಯ ನೋಡ್ಬರ್ಚು ಒಪ್ಪೋರಾಯ್ ಜಗಣ್ಯ ಸನ್ಮಾನ್ಯ ಬೇಬಿ ಕುಂದಾರ್ ಆಪುಂಡು ಒಪ್ಪೋರಾಯ್ ಗೋಡೆ ಬೊಕ ಪಾಣೆಮಂಗಳೂರು ಅಕುಲ ಜವಾಬ್ದಾರಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಬಲ್ಲದ ಮಲ್ಲ ಎರಡನೇ ನಂಬರ್ ದೇರ್ಲು. ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು ಕೋಟಿ ಕರೆಕ್ಟ್ ಬರಂದು ಪುನಃ ಕೊಳಕಿರುವತ್ತೂರು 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 ಬಿ 13.38 13.38. ಪಾಣೆಮಂಗಳೂರದ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯಿನ ಸನ್ಮಾನ್ಯ ಸುಧೀರ್ ಕುಮಾರ್ ಶೆಟ್ಟರ್ಲ ನಮ್ಮ ಕಂಬಳ ಕೂಟೋಡು ಉಪಸ್ಥಿತಿಯುಳ್ಳೇರಿ. ಸುಧೀರ್ ಕುಮಾರ್ ಶೆಟ್ಟರ್ ಅತ್ಯಂತ ಗೌರವಪೂರ್ವಕವಾದ ಕೂಟೋಡು ಸ್ವಾಗತ ಮಲ್ತೊಂದುಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಮೂಜನ ನಂಬರ್ ದೇರ್ಲು. ನಂದಳಿಕೆ ಸಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ ನಂದಳಿಕೆ ನಂದಳಿಕೆ ಸಿ 11.75 11.75. ಖಾಲಿ ಸ್ವರ ಮಾತ್ರ ಕೊರ್ರಿ ಹಾಕಿದ್ರೆ ಅವ ಸರಪಾರಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಪೆರ್ನಾಡಿಸರ್ನ ಬಲದ ಮಲ್ಲ ಚಾಂಗ್ ತೇರ್ಲು ಕೋಟಿ ಕರೆಕ್ಟ್. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಗೋಲ್ಲೇರ್ನ ಒಂದೇ ನಂಬರ್ದ ಬಲದ ಮಲ್ಲ ಚಾಂಗ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಏತಾ ಶ್ರೀಯುತ ಪ್ರಮೋದ್ ಕೆ ಎಸ್ ರವರು ಉಪಾಧ್ಯಕ್ಷರೇ ಕೊಲ್ತಿಯ ಗ್ರಾಮ ಪಂಚಾಯತ್ ಮೇರೆ ಆಗಮಿಸಿದಿರಿ. ಆಗಮಿಸಿನ ಪ್ರಮೋದಣ್ಣ ಒಂದು ಆನೆಲ್ಲ ಉಂಡಿಗೆತ್ತಿ ಊರುಡು. ಶ್ರೀಯುತ ಪ್ರಮೋದ್ ಕೆ ಎಸ್ ಮೇರೆಲ್ಲ ಅತ್ಯಂತ ಪ್ರೀತಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಆ ಪ್ರಮೋದರ ಅರಣ್ಯ ಸಮಿತಿ ಅಧ್ಯಕ್ಷರ್ಲಂದು ಅಲ್ಲ ಊರು ಆಣೆಲ ವೈದ್ಯನಿಗೆ ಆಂಡಲ ಕಮಲ ವೈದ್ಯರ ಅತ್ಯಂತ ಪ್ರೀತಿಡೆ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಓ ದಾಲ ಪಂಡರ ಇರು ಇಜ್ಜಿ ದಾಲ ಪಂಡ ಉಳ್ಳೇರು ದಾಲ ಪಂಡರ ಬಂಡಿರು. ಏರುಳ್ಳೇರು ಕರೆಕ್ಟ್. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಬರದಮಲ್ಲ ಒಂಜನ್ನಮದ ಚಾಂಚರ್ಲು ಚೆನ್ನೈ ಪದ್ಮ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಬರದ ಬೋರ್ತೆರೆ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಬರದಮಲ್ಲ ಚಾಂಚರ್ಲು. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಬಲದ ಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರಂದೊಪ್ಪನ ಸರಪಾಡಿ ಸರಪಾಡಿ ಕೆಳಗಿನ ಬಳ್ಳಿ ಪ್ರೀತಿಪೂರ್ವಕವಾದ 14 14.46. ಕೊಲಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಒಂಜನೇ ನಂಬರ್ದ ಚಾಂಚರ್ಲು ಕೋಟಿ ಕರೆಕ್ಟ್. ಎರಡನೇ ನಂಬರ್ದ ಚಾಂಚರ್ಲು ಕೋಟಿ ಕರೆಕ್ಟ್. ಹಲೋ ಓ ಆದ್ಯತೆ ಇರ್ಲಿನ ಚಾನ್ಸ್ ಬಾಕಿ ಉಂಡು. ಅಂದ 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 ಗಣಪತಿ ಬತ್ತನ ಜಪಡವಳೆ ಅತ್ತರ ಪಕ್ಕ ಬಿಡ್ಬಾವರ ಬುಡ್ಪ ಬುಡ್ಬಾವನ್ನೇ ಬುಡ್ಪವನ ಸುಧಾರಣೆ ಒಳ್ಳೆ. ರಾಜವಣ್ಣ ಓ 5 ಮಿನಿಟ್ ಮುರಿದು ಮುಗಿಪ್ಪ ಮುಲ್ಪ 5 ಮಿನಿಟ್ 5 ಮಿನಿಟ್ ಬೊಡ್ಚಿ ಎನ್ನಲೆ ಕೊಂಡು 2 ಮಿನಿಟ್ 7 ಮಿನಿಟ್ ಇಪ್ಪಾಡು ಎಪ್ಪಾಡು ಎಪ್ಪಾಡು ಬಲೆ ಬಲೆ ಬಲೆ. ಹಲೋ ಹಲೋ ಅವಳು ಸುಧಾಕರ್ ಶೆಟ್ಟರು ಉಳ್ಳೇರಾ? ಇಜ್ಜಿ ಇಜ್ಜರಾ? Thank you. Welcome. Kolchur B ಕೋಟಿಗರೆಟ್. Hello hello ದಾನೆ ಇರ್ಲು ಬರೋದು ನಿಜ ಬುಡ್ಪ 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 ಚೆನ್ನೈ ಕರೆ ತಗೊಳ್ದಾನೆ ಚೆನ್ನೈ ತಗೊಳ್ಳು ಬುಡ್ಪುಳ್ಳಿ ನೂಜಿಪಾಡಿ ತಗೊಳ್ಳು ಚೆನ್ನೈ ಕರೆಕ್ಟ್. ಸಿದ್ಧಕಟ್ಟೆ ಪಡುಮದಕ್ಕಲು ಒಂಜಿ ಬರೋಡಣ್ಣ ಮಾಳದಕ್ಕಲು ಬರೋಡು. ಹಲೋ hello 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 ಹಾ ಬಚಾವ್ ಏನಲ್ಲ ಬಿ ಎಸ್ ಎನ್ ಎಲ್ ಟವರ್ದ ಲೆಕ್ಕ ಅತ್ತ not reachable ಅತ್ತು ಕೆಲವು ಸಂಗತಿಗಳನ್ನು ಮೈಕ್ ಆಫ್ ಅಂತ ಬಂದ್ಬಿಡು. 5 ನಿಮಿಷ 3 ನಿಮಿಷ ಆದಾಂಡು 3 ನಿಮಿಷ ಬುಕ್ಲು ಹಾಳು ಮಲ್ತೇರ ಅಂದಿತ್ತೆ ಶ್ರೀಯುತ ಶೇಖರ ನಾರಾಯಣ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸಮಿತಿಯ ಸದಸ್ಯರು ಅವು ಕೆಲವು ಮೈಕ್ ಆಫ್ ಅಂತ ಬಂದ್ಬಿಡು. ಪುತ್ತೂರದ ಕೂಟಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಆಯ್ಕಳ ಪಟ್ಟೆದಕ್ಲು ಸಿದ್ಧಕಟ್ಟೆ ಪೊಡಮದಕ್ಲು ಮೂಡು ಬಿದ್ರೆ ನೀವು ಪಡಿವಾಳ್ಸದಕ್ಲು ಸಿದ್ಧಕಟ್ಟೆ ಪೊಡಮದಕ್ಲು ಒಂಜೆತ್ತ ಬಜಿಂಗಾರು ಕಡಂಬರ ಬೆಟ್ಟದಕ್ಲು ಮಾಳದಕ್ಲು ಈತ ಜನ ಬರೋಡಣ್ಣ ಬೊಕ್ಕದಕ್ಲು ಮತ್ತೆ ಕಾತೊಂದು ಉಳ್ಳೇರು ನಿಕ್ಲೇನು. ಪಟಾಕಿ ಪಟಾಕಿ ಗಾಡಿ ಉಂಡುಗೇನ ಆಯ್ತು ಅಡ್ಡಿಟ್ಟಿದ್ದೀವಿ ಓಡು ಪಟಾಕಿ. ಹಲೋ ಹಲೋ ಮುಲ್ಪ ಪುತ್ತೂರದ ಬೆಡಿ ಪುದರಪೋಯಿನ ಸಂಗತಿ ಕಂಬಳಡ್ಲ ವಿಶೇಷವಾಯಿನ ಒಂಜಿ ಬೆಡಿ ಪ್ರದರ್ಶನ ಉಂಡು. ಅಲ್ಪ ಬೆಡಿ ಪುಡಪ್ಪನ ಅಲ್ಪ ಕಾರ್ ಮತ್ತ ವೆಹಿಕಲ್ ದೀತರ್ಗೆ ಐನ ಅಲ್ಪ ದೆಪ್ಪೊಡಂಡು ಒಲ್ಪ ಅಂದ್ ಗೊತ್ತು ಜಂಡ ಒಲ್ಪ ಜಾಗ ಒಲ್ಪ ಒಂದು ಕೈ ನೀಟಂಡ ಅಕಲೆ ಗೊತ್ತಾಪಣ ಕಾರ್ ದೀತಿನ ಅಕಲೆಗೆ ಬೆಡಿ ಪುಡಪ್ಪನ ಗೊತ್ತಿತ್ತಲ್ಲ. ಶಿವದೇವರನ ಪ್ರತಿಮೆದ ಆಪೆದ ಮೇಟ್ ಏನಾನ್ಲ ಗಾಡಿ ದೀತರ್ನ ಗಾಡಿ ಅಲ್ಪ ದೆಪ್ಪೊಡು ಇಜಿನ ನಿಕಲ್ನ ಗಾಡಿ ದರಿಟ್ಟು ಪಟಾಕಿ ದೀಪೇರು ಪಟಾಕಿ ಬಿಡವನು ಗಾಡಿ ದನೆ ಹೆಂಗ್ ಗೊತ್ತುಜಿ ಅವು ಬುಕ್ಕ ಗೊತ್ತಾವು. ಹಾ ದಿಕ್ಕೇಳ್ದ ಅಂಬಳೆ ಒಂದು ಬದನೆ ಸೂಟ್ ಪಡ್ಲಿಕ್ಕೆ ಅವು ಹೆಂಗ್ ಗೊತ್ತುಜಾ ಅಂದ್. ಹಲೋ ಒಂತೆ ತಡಾಜ ಒಂತೆನಾ ಜಾಸ್ತಿ ಆಡುದು ಬೊಕ್ಕ ದಾದ ಮಲ್ತೊಂದುಲ್ಲ ನೀವು ಬರ್ತೇನೆ. ಏರು ನೂಜಿಪ್ಪಾಡಿ ಡಾಕ್ಟರ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂಜನೇ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಎ 12:22 12.22 ಕೋಟಿ ಕಡೆಕೇರಿ ಬರ್ತೀರಿ. ಕೋಟಿ ಕರೆಕ್ಟ್ ಕೊಲಚೂರು ತಗೊಳ್ಳೇರು ಚೆನ್ನೈ ಕಡೆಕೇರಿ ಬರ್ತೀರಿ. ಪುಣಚ ಬೈಲು ಬಿ ಪುಣಚ ಬೈಲು ಬಿ ಪುಣಚ ಬೈಲು ಗೊತ್ತು ಕೆ ಆರ್ ರಂಜಿತ್ ರೈಕಲ್ ಎರಡನೇ ನಂಬರ್ ದೇರು. ನನ್ನ ಮೂರು ಜೊತೆ ಇರಲಿ ಚಾನ್ಸ್ ಬಾಕಿ ನೇತ ಬೇರೆ ಕಡ್ಡಪಲ ಕಣ್ಣಪಲ ಇದಕ್ಕೂ ಅಣ್ಣ ಪೂರ ತಯಾರಾವಡ್ ನಿಗಳು ತಯಾರ ಆತೇರಿಗೆ ಸುದ್ದಿ ಬತ್ತಂಡು. ಚೆನ್ನೈ ತಕಲು ಭಾರಿ ತಡಾಡು ಕೋಟಿಗೆ ಕೋಟಿಗರ ತಕಲು ಪಲ್ಲೆ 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 ಹಲೋ ಹಲೋ ದಾನಿ ಕತ್ತಿಟ್ಟುಲ್ಲರು ಕೋಟಿಗರ ತಕಲು ಬುಡಿಯ ತಯಾರ ಒಂದುಳ್ಳೇರು ಕೊಂಡೋಟ ತಕಲು ದಾನಿ ಮಲ್ತೊಂದುಳ್ಳೇರು ಬುಡ್ಪೇರು ಬರ್ತೇನೆ. ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಕೊಳಚೂರು ಕೊಂಡೊಟ್ಟು ಕೊಳಚೂರು ಕೊಂಡೊಟ್ಟು ಎ 11.75 11.75 ಚೆನ್ನೈ ಕರೆಕ್ಟ್ ಪುಳಂಚ ಬೈಲುಗುತ್ತು ಸಿಯಾರ ರಂಜಿತ್ ರೈಕಲ್ನ ಬಿ ಹಲೋ ಹಲೋ ಚೆನ್ನೈ ಕರೆ ತಗೊಳ್ದಾನೆ ರೆಡಿ ತಯಾರಾಯರು. ಪುತ್ತೂರದ ಕಂಬಳೋಡು ವಿಶೇಷವಾದ ಪ್ರಥಮ ಸಾಲ್ಡ್ ಗೆಂದಿನ ಸೋತು ನೇರ್ಲಿನಕಲಿಗೆ ವಿಶೇಷವಾದ ಪದಕಲು ಕೊರ್ಪುನಂಚಿನ ಒಂದು ಕಾರ್ಯಕ್ರಮ ಉಂಡು. ಸುರೂತ ಸಾಲ್ಡ್ ಗೆಂದಿನ ಏರ್ಲಿಗೆ ಬಂಗಾರದ ಕಲ್ಲರದ ಪದಕ, ಸೋತು ನೇರ್ಲಿಗೆಲ ಬೊಳ್ಳಿದ ಪದಕ ಬಣ್ಣದ ಪದಕ. ಪುಣಚ ಬೈಲು ಗೊತ್ತು ಪುಣಚ ಬೈಲು ಗೊತ್ತು ಪುಣಚ ಬೈಲು ಗೊತ್ತು ಕೆ ಆರ್ ರಂಜಿತ್ ರೈಕಲ್ ಎರಡನೇ ನಂಬರ್ ಇರಲು ಚೆನ್ನೈ ಕರೆಕ್ಟ್ ಬರೆದಪ್ಪನ ಚಾನ್ಸ್ ಇರಲು ಪುಣಚ ಬೈಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ ಎರಡನೇ ನಂಬರ್ ಇರಲು 13.52 13.52. ರಾಜವಣ್ಣ ಓ ಎಕಡೆ ಕೊಳಚೂರು ತಗಳ ಬಿ ಎಕಡೆ ಬತ್ತನ ಬಿ ಎಕಡೆ ಬತ್ತನ ಬಿ ಏ ತಯಾರ ವರ್ಷ 2 ವರ್ಷ ದೊಂಬು ಪುತ್ತೂರ್ದ ಕೂಟಡೆ ಬಳಿತ ನಕಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರದು ಆ ಗಿಡತ್ತು ನಕಲಿನ ಪ್ರೀತಿ ಸಂಪಾದಿಸ್ಯಾರ ದಾಯ ಪಂಡ ಆರ್ನ ಪೊಪ್ಪಲ ಮಾಣಿ ಸಂಜೀವ ಶೆಟ್ರು ಒಂಜಿ ದೇಕಿದ ಪಾರ್ನಾರಾದ ಒಂಜಿ ಆತ ಪ್ರಶಂಸೆನೆ ಪಡೆವನ್ನ ಓಟಗಾರೆ ಆ ಸ್ವರ್ಗೀಯ ಸಂಜೀವ ಶೆಟ್ರನ ನೆನಪುಗಾತ್ರ ಪ್ರಥಮ ದ್ವಿತೀಯ ಬತ್ತನ 14 ಜತೆ ಇರ್ಲಿನಕಲಿಗೆಲ್ಲ ಒಂಜಿ ಮಲ್ಲ ಪ್ರೋತ್ಸಾಹಕ ನಗದು ಬಹುಮಾನ ಕೊಡ್తున్నారు. ಕರಿ ವರ್ಷ ವಾಮಂಜೂರು ಕಮ್ಮುಲಡ್ಲ ಅವೇ ಪದ್ಧತಿನ ಮುಂದುವರಿಸೊಂದು ಬರ್ತದೆ. ಆ ಕಮ್ಮುಲಡೆ ತನ್ನ ಪೊಪ್ಪನ ನೆಂಪುಗಾತ್ರ ಓಟಗಾರರಿಗೆ ಪ್ರಥಮ ದ್ವಿತೀಯ ಬತ್ತನ ಓಟಗಾರರಿಗೆ ಒಂಜಿ ನಗದು ಪ್ರೋತ್ಸಾಹಕ ಕೊಡ್తున్నారు. ಅವು ಹಲೋ ಪನ್ಲೆ ನಾಗರಾಜ್ ಶೆಟ್ರೆ ಇನಿ ಪುತ್ತೂರ್ದ ಕೂಟೋಡ್ಲ ಜತೆ ಬರ್ತದೆ ಭಾಗವಹಿಸೊಟ್ಟಿಗೆ ಮುರಣಿ ಅಪ್ಪೆ ಉಲ್ಲಾಲ್ತಿನ ಆ ಒಂಜಿ ಮಲ್ಲ ಬ್ರಹ್ಮ ಕಲಸೋರು ತಾನು ಒರಿ ಭಾಗಿಯ ಒಂದು ಮಾತೆರೆಲ್ಲ ಸೇರ್ಪಡೆ ಮಲ್ತೊಂದು ಆ ನಾಗರಾಜ್ ಶೆಟ್ಟರ್ನ ಆ ಧಾರ್ಮಿಕ ಕ್ಷೇತ್ರದ ಭಾವನೆಯಲ್ಲಿ ಈ ನಂಗೆ ವ್ಯಕ್ತ ಒಂದೊಟ್ಟಿಗೆ ಜನಪದೀಯ ಕ್ಷೇತ್ರದ ಒಂಜಿ ಮಲ್ಲ ಆಸ್ತಿಯಿಂದ ಪಂಡೊಂದು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಬರೋಡತ್ತ ಇರ್ಲು ಬರೋಡತ್ತ ಗಣಪಲ ಕಾತೊಂದು ಉಳ್ಳಿರಿ ಬತ್ತೇರಾ? ಎಕಡೆ ಬತ್ತೇರಿ ಮಾರ್ರೆ? ರಡ್ಡೇ ಸಾಲು. ರಡ್ಡೇ ಸಾಲ ಹತ್ತು ರಡ್ಡು ಜೊತೆ ರಡ್ಡು ಜೊತೆ ಅಂದು ರಡ್ಡು ಜೊತೆ ಮೂರು ಜೊತೆ ಉಂಟು. ಕೋಟಿ ಕರೆಟೆ ಹೊಸಪೇಟೆ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರ ಚಾನ್ಸ್ ಇರಲು. ಚೆನ್ನೈ ಕರೆಟೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ್ಡನೇ ನಂಬರ್ ಇರಲು. ಅದೇ ಒಂಜಿ ಪಟಕ ಬಿಡುಪಲ್ಲ ಸುಧಣ್ಣ ಆಂಡೆ ಅಂದೆ ಬೆಡಿತ ಸಾಹೇಬಿಯರು ಫೋನ್ ಬಂತೊಂದುಳ್ಳೇರಣ್ಣ ಕಾರ್ ಎತ್ತಿಜೇರಿಗೆ ಅಲ್ತು ಎತ್ತಿಜೇರಿಗೆನಾ ಒಂಜಿ ಬರೀಟು ಪುಡಪ್ಲೆ ಬುಕ್ಕ ತುಕ ಅಂದಂದು ಕಾರ್ ರಾಂಡ ಗೊತ್ತಾಪಡತ್ತ ಕೊಡ್ತೇರಲ್ಲೇ ಏರು ಹೊಸಬಟ್ಟಿ ಏರಿಮಾರು ಹೊಸಬಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಕೋಟಿ ಕರೆಕ್ಟ್ ಬರೋದಪ್ಪನ ಹೊಸಬೆಟ್ಟು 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 ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ 13-18 13.18. ನೂಜಿಪಾಟ್ ದಗುಲ್ದಾನೆಗೆ ಹಲೋ ಹಲೋ ನೂಜಿಪಾಡಿ ದಗುಲ್ದಾನೆಗೆ ನೂಜಿಪಾಡಿ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ ರಡ್ಡೇ ನಂಬರ್ ತೆರಲು. ನೂಜಿಪಾಡಿ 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 ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ ರಡ್ಡೇ ನಂಬರ್ ತೆರಲು 12.50 12.50. ಅಣ್ಣ ಬ್ಯಾಂಡ್ಗಳು ನಮ್ಮ ಇಂಥ ಕೂಟೋಡು ಆಜಿ ಜನ ಸಾಧಕರನ್ನ ಕಾರ್ಯಕ್ರಮ ಉಂಟು. ಈ ಸನ್ಮಾನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಗೋಳಿಯಾಳು ಜಿಲ್ಲಾ ರಾಜ್ಯೋತ್ಸವ ಧಾರ್ಮಿಕ ಕ್ಷೇತ್ರ ಶ್ರೀಯುತ ರವೀಂದ್ರ ಶೆಟ್ಟಿ ನುಳಿಯಾಲು ಮೇಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ್ದ 31ನೇ ವರ್ಷದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಧಾರ್ಮಿಕ ಕ್ಷೇತ್ರೋಡು ಮಲ್ಲ ಪುದರ್ ರವೀಂದ್ರ ಶೆಟ್ಟಿ ನುಳಿಯಾಲು. ನಿರಂಜನ್ ರೈಕ್ಲ ಬ್ಯಾಂಡ್ ದಕ್ಲು ಪೂರ ಆಮೆ ಇಟ್ಟಿ ಉಲ್ಲೇರಾ? ಅಕಲು ಏಪಲ ಕುಳ್ನಲ್ಲೇ ಕುಳ್ದೇನು ಏಪಲ ಕುಳ್ಳುನಲ್ಲೇ ಕುಳ್ಳುದೇನೋ ಮತ್ತಿತ ಕಣಪಲ ಜಪ್ಪನಗೆ ಬ್ಯಾಂಡ್ ದಕ್ಲು ಬೋಡತ್ತೆ ಬೋಡು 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 ಬೋಡು. ಕುಡೋರಿ ಸನ್ಮಾನ ಸ್ವೀಕಾರ ಮಲ್ಪೆರೆ ಪುನಃ ಶ್ರೀಯುತ Keshava Gowda S R K ladders ಉದ್ಯಮ ಕ್ಷೇತ್ರೋಡು ಒಂಜಿ ಅವಿರತವಾಯಿನ ಶ್ರಮ ಮಲ್ತೊಂದು ಉತ್ತುಂಗಗು ಆ ಲ್ಯಾಡರ್ಸ್ದ ಮೂಲಕ ಒಂಜಿ ಆತ್ ಜನಕ್ಕೂ ಉಪಕಾರ ಆಪುನಂಚಿನ ಕೆಲಸ ಕಾರ್ಯ ಮಲ್ತನಾರು ಒರಿ ಉದ್ಯಮಿ ಅವು ಕೇಶವ ಗೌಡ್ರು. ಇನಿ ಹರ್ಗವಾದ ಪುತ್ತೂರ್ದ ಕುಟುಡು ಅರ್ಲ ಸನ್ಮಾನ ಪಡೆಯರೊಲ್ಲೇರು ವೈದ್ಯನ ಕೇಶವ ಗೌಡ್ರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ರಾಜವಣ್ಣ ವಿನಯಣ್ಣೆ ಬತ್ತೇರಿ ವಿನಯಣ್ಣೆ ಬತ್ತೀರಾ? ಬತ್ತೇರಿ ಬತ್ತೇರಿ. ಓ ಕತೆನ ವಿನಯಣ್ಣೆ ಬತ್ತೀರಿಗೆ. ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಪ್ರಾರಂಭ ನಡೆದು ಅಪಗ ಒಂಜಿ ಸಂಘಟನೆ ಮಲ್ತೊಂದು ಆ ಯುವಕರನ್ನ ಸ್ಫೂರ್ತಿಯಾಯನ ಕೀರ್ತಿಶ್ರೇಷ್ಠ ಜಯಂತ ರೈಕಿಲ್ಲ ಇತ್ತೊಂದು ಒಂಜಿ ಸಂಘಟನೆ ಮಲ್ತದ ಇನಿಲ ಕಂಬುಲ ಆಪುನಲ್ಪ ತನ್ನ ಮಾರ್ಗದರ್ಶನ ಕೊರೊಂದುಪ್ಪುನವರು ಗೌರವಾಧ್ಯಕ್ಷರಾಯನ ಸನ್ಮಾನ್ಯ ವಿನಯ ಕುಮಾರ್ ಸೊರಕೆರ್ ರಾಜಕೀಯದ ಮರಗಿಲಿಡು ಬೇತೆ ಬೇತೆ ಸಾಧನೆಯನ್ನು ಮಲ್ತೊಂದು ಒಂಜಿ ಸೇವೆ ಮಲ್ತೊಂದು ಬೇತೆ ಬೇತೆ ಕ್ಷೇತ್ರದ ಮೂಲಕ ತನ್ನ ಪುದರ ಪುಗರ್ತೆ ನಂಗೆ ಮಾತ ಪುಟ್ಟವನಾರು ಪ್ರೀತಿನ ಪುಟ್ಟಾಯಿನಾರು ಮಾನ್ಯ ವಿನಯ ಕುಮಾರ್ ಸೊರಕೆರೆ ಸನ್ಮಾನ್ಯ ವಿನಯನ್ನೇ ಪುತ್ತೂರ್ದ ಕೂಟೋಡ್ಲ ಆರ್ನ ಕೂಟೋಡು ನಮ್ಮೊಟ್ಟಿಗೆ ಉಲ್ಲೇರ ಪನ್ಪುಣ ಸಂತೋಷದ ವಿಚಾರ. ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ MH 12 MH 12 L H L 7692 7692 Alto ಗಾಡಿ, ಕೆ ಎ 03 ಎಂ ಸಿ 9193 800 ಗಾಡಿ, ಪಟಾಕಿ ಪುಡಪ್ಪನ ಅಲ್ಪ ಉಂಡುಗೆ ಆಯ್ತಾ ಪಿರೌಡ್ಲುಂಡು. ನನ್ನೊಂಜಿ ಕೆ 03 ಎಂ ಎ 6411 800 ರಡ್ಡ 800 ಒಂಜಿ ಆಲ್ಟೋ ಗಾಡಿ, ಪಟಾಕಿ ಪುಡಪ್ಪನ ಅಲ್ಪ ಉಂಡುಗೆ. ನಿಕಲೆ ಗಾಡಿ ಬೋಡಂಡ ಇನ್ ದಮ್ಮ ಅಲ್ಪ ದೆಪ್ಪೋಡು ಈಗಿಂದ ಎಲ್ಲ ನಿಗುಲ್ ದಮ್ಮ ಬಾಡಾಪುಂಡು ಎಂಗಲ್ ಗಾಡಿ ಪೋಂಡು ದಮ್ಮ ಕೊರ್ಲಿ ದೆಪ್ಪಲೆ. ಕೊಳಚೂರು ಕೊಂಡೊಟ್ಟು ಏ ಅಂದು ಬುಡೋಡು ಬುಡೋಡು ಬುಡು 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 ಕೊಡ್ತೇನೆ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲ್ಲದ ಬಲ್ಲ ಒಂದನೇ ನಂಬರ್ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಕೊಳಚೂರು ಕೊಳಚೂರು ಕೊಂಡೊಟ್ಟು ಕೊಳಚೂರು ಕೊಂಡೊಟ್ಟು ಎ 13 14 13.14. ಅಣ್ಣ ಬ್ಯಾಂಡ್ ಹಾಕ್ಲು ದಕ್ಷಿಣ ಕನ್ನಡ ಕಣಪಲ ಅಡ್ಡಪಲ ಇರಲು ಕರೆಕ್ಟ್ ಜಾತುಂದುಲ್ಲ ಬ್ಯಾಂಡ್ ಹಾಕ್ಲು ಇಲ್ಲ ಒಂದಿಗಳಿಗೆ ಅಲ್ಪ ಹೆಚ್ಚಿನ ಉರ್ತಂಡ್ಲಾವು. ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರೇ, ನಮ್ಮ ಮಾತಿನಲ ಪ್ರೀತಿದ ಶ್ರೀಯುತ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಬಾಲ್ಯೊಟ್ಟು ಗೊತ್ತು ಮೇರ್ಲ ಈ ವರ್ಷ ನಮ್ಮೊಟ್ಟಿಗೆ ಆಗಮಿಸದ ಒಂಜಿ ಬ್ಯಾಂಕ್ದ ನಿರ್ದೇಶಕರಾದ ಕೃಷಿ ಪರಂಪರೆದ ಈ ಜನಪದೀಯ ಕ್ರೀಡಾ ಇದೆ ತಾನೂಲ ಭಾಗ್ಯ ಒಂದುಲ್ಲೇರು ಶ್ರೀಯುತ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಮೇಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಮಲ ಸಮಿತ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಿರಂಜನ್ ರೈಕಲೆ ಅಣ್ಣ ಪಲ್ಲೆ ಕಣಪಲದಿರ್ಲು ಕರೆಕ್ ಜಪ್ಪೆರುಲ್ಲ ಜಪ್ಪಾಡು ಶಾಲ್ ಪಾಡ್ ನೋಕಲು ಮುಲ್ ಏರ್ಲ ಇಜ್ಜೇರು ಶಶಿಕಿರಣ್ ರೈಕಲ್ ಇಜ್ಜೇರಾ ಶಶಿಕಿರಣ್ ರೈಕಲು ತಂಡ ಒಟ್ಟಿಗೆ ಬರಡು ಬ್ಯಾಂಡ್ ಬೇಕಲು ಆಮೇಟ್ ಉಳ್ಳಾರ ಅಣ್ಣ ಬ್ಯಾಂಡ್ ಬೇಕಲು ಬ್ಯಾಂಡ್ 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 ಅಣ್ಣವರ ಬ್ಯಾಂಡ್ ದಕ್ಕಲ ಅಡೆ ಪೋಲೆ ಎರು ಜಪ್ಪೆರ ಉಂಡು ಅಡೆ ಪೋಡುಂದು ಅಲ್ಪಡ್ಡೆ ಶಬ್ದ ಮಲ್ತಲ್ಲ ಯಾರು ಬಟ್ಲೆ ಅಟ್ಲೆ ಉರಿಪುಲೆ ಬಟ್ಲೆ ಅಂದು ಉರಿಪುಣ್ಲ ಬಟ್ಟುಣ್ಲ ಅಣ್ಣ ಕಣಪಲ ದಕ್ಕಲು ಬಲಿ ಕಣಪಲ ದಕ್ಕಲು ಅಡ್ಡಪಲ ದಕ್ಕಲು ಬಲಿ ಶಾಂತರಾಮಣ್ಣ ಬರಡು ಇರ್ಲು ಬರಡು. ಶ್ರೀಯುತ ಮಾಮಚಂಡ್ರಿ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಕಣಪಲಾಯ್ದಂಚನೆ ಅಡ್ಡಪಲಾಯ್ದಿರ್ಲು ಕರೆಕ್ ಜಾತೊಂದುಲ್ಲ ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ಟನ ಕಣಪಲಾಯ್ದಿರ್ಲು ಕ್ರೀಡಾಧಿಕಾರಿ ಆದ ಬೇಲೆ ಬೆಂದಿನ ಬಲೆಣ್ಣ ಬಲೆ ಕಟ್ಟದಾಯನಗಳು ಬಲೆ ಮಾಮಚಂಡ್ರು 7:30 ಗಂಟೆ ನಮ್ಮ ಪುತ್ತೂರದ ಕೂಟೋಡು ಉಪಸ್ಥಿತರುಳ್ಳರು ಆತ್ಮೀಯ ಮಾಮಚಂಡ್ರೇನು ಅತ್ಯಂತ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ರಾಜು ಅಣ್ಣ ಓ ಆ ಕಣಪಲ ನೀರು ತೂಪುನಾಗಲ ಮುಜ್ಜನ ಏನ್ ಮತ್ತ ಮುರಳೀಧರ್ ರೈಕುಲು ಪದ್ಮನಾಭ ಪಕ್ಕಲ ಕುಂಡಾಪು ಬುಕ್ಕಕ್ಲಿ ಒತ್ತುವರಿ ತೊಂಡಾಡತ ಅಂದು ಇದೆ ಮುರಳೀಧರ್ ರೈಕುಲು ಪದ್ಮನಾಭ ಪಕ್ಕಲೇರೆ ಐದು ಬೊಕ್ಕ ಮೇರು ಕೇಶವ ಭಂಡಾರ್ ಕೇಶವ ಭಂಡಾರ್ ಅಂದ ಅಂದು ಅತ ಅಂದ ಅಂದು ಕರೆಕ್ಟ್ ಮೂರು ಜನ ಬಾರಿ ಸೋಕಾಪಡು ಅಂದು ಅಗ್ಲೇ ಮಾತ್ರ ಒಂಜಿ ಪಂತಿರಣ್ಣ ಒರ್ಮ ಗಂಟೆ ತುಲೈ ಕಣಪಲಯದ ವ್ಯವಸ್ಥೆ ಮುಗಿಯೋಡಿಗೆ ಮುಗಿಪುಲೇಕ ಒಂಜಿ ಪ್ರಯತ್ನ ಮಲ್ಪೊಡೊಂದು ಅಂದ್ 7:30 ಗಂಟೆಗೆ ಕಣಪಲದಿರಲು ಕರೆಕ್ ಜೈದ 10:30 ಗಂಟೆ ತುಲೈ ಕಣಪಲದಿರಲು ಸ್ಪರ್ಧೆ ಮುಗಿಯೋಡು 10 ಗಂಟೆ ತುಲೈ ಮುಗಿನ ಎಡ್ಡೆ 10:30 ಅಗಲೇ 3 ಗಂಟೆ ಅವಕಾಶ ಕೊಡ್ತಾ ಅವು ಕರ್ಣ ಕಂಬಳ ಕೊಡ್ತಾ ಬೇತೆ ಬೇತೆ ಮರ್ಗಿಲೆಡು ಧರ್ಮ ಕಾರ್ಯನು ಮಲ್ತೊಂದು ಪುನಃ ಯುವಕೆ ಯುವ ನಾಯಕಿ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ನಮ್ಮ ಪುತ್ತೂರದ ಕೂಟకు ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರೆ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಮೇರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅಭಿಮಾನಿಗಳ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಿಕುಲ್ ನಲ್ಲ ತಡ ಮಲ್ಪೆರೆಜಿ ಕಟ್ಟದ ಬರಡು ಮಾತಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಬಲೆ ಮಂಜಟ್ಟು ಉಂತದ ದಾದ ಸಮಸ್ಯೆ ಬಲೆ ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಪಲಾಯ್ದಿರ್ಲು ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದು ಪುನಕಲು. ಶ್ರೀಯುತ ಇಂಥ ಸನ್ಮಾನವನ್ನು ಪಡೆಪುಣ ಆಜಿ ಜನ ಸಾಧಕರನ್ನೊಟ್ಟಿಗೆ ಸಾಧಕರೆಡೆ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರು ಹೈನುಗಾರಿಕೆದ ಮುಖಾಂತರವಾದ ಒಂದು ಯುವಕೆ ಎಂಚ ಸಾಧನೆ ಮಲ್ಪೊಳಿ ಪನ್ಪುಣ ಸಾಧಕೆ ಆದ ಮೂರ್ದು ಬೈದಿನ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರು ಮೇಲಿನ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಎರ್ಲಿನ್ ಕರೆಕು ಜಪ್ಪಡದು ಆ ಶಾಲ್ ಪಾಟ್ರೆ ಉಂಟೆ ತಡೆ ಮುಟ್ಟೆ ಎರ್ಲಿನ್ ಪತ್ತೊಂದು ಬೋರ್ಡು ಇಜ್ಜಿನ ಎರ್ಲು ಅಂಬಿ ಪಾಟ್ನ ಬಡ್ಕೆ ಮೇಪುಣ ಬೇತೆ ಎರ್ಲಿಗೆ ಜಪ್ಪರೆ ಅಪ್ಪುಜಿ ಐಕು ಅಂತ ಎದುರು ಉಂತಾದಿನಿ ಬರಿಪನೊಕ್ಲೇನು ಶಾಲ್ ಪಾಟ್ನೊಕ್ಲೇನು ಮಾತ ಕಲೆ ಯಕ್ಷಗಾನಗು ನಿಕುಲ್ ನಿಕಲ್ನ ಕ್ರಮ ಕೊಡ್ಪುಜಾರು ದಾಯ ಅವಳು ಉಂತ ಒಂದೇ ನಿಕಲೆ ಗೊತ್ತಾಪುಜಿ. ಕಡಬ ಶ್ರೀನಿವಾಸ ರೈಕರು ಇನಿ ಸನ್ಮಾನ ಪಡೆಯರುಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಲೇಡ ಬಲೆ ಬಲೆ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನ ಬಳಗದ ಕಣಪಲಾಯದ ಒಂದನೇ ನಂಬರ್ ಇರಲು ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನ ಬಳಗದ ಕಣಪಲಾಯದ ಎರಡನೇ ನಂಬರ್ ಇರಲು ಕರೆಕ್ಟ್ ಜಾತೊಂದುಲ್ಲ. ಶ್ರೀಯುತ ಸುಜಿತ್ ಕುಮಾರ್ ಶೆಟ್ಟಿ ಕಡಬ ಕಣಪಲಾಯದಕ್ಲು ಅಡ್ಡಪಲಾಯದಕ್ಲು ಅಣ್ಣ ಕಟ್ಟದಾಯಿನಕ್ಲು ಬಲೆ ಬಲೆ ತಡೆಮಲ್ಪೊಡಿಸಿ ಒಂಜಿ ಪಿದಯೂರುಡ್ಲ ಒಂಜಿ ಕ್ಯಾಟರಿಂಗ್ ಸಂಸ್ಥೆನೆ ಆರಂಭ ಮಲ್ತದೆ. ಈ ಮಣ್ಣದ ಉದ್ಯಮ ಕ್ಷೇತ್ರ ಸಾಕಾರ ಕಲೆ ಸಹಕಾರ ಶ್ರೀಯುತ ಸುಧೀರ್ ಕುಮಾರ್ ಸ್ವಾಗತ ಅಣ್ಣ ಕಣಪಲಾಯದಿರಲು ಕರೆಕ್ ಜತ್ತದ ಕೇಶವ ಭಂಡಾರಿ ಮುರಳೀಧರ್ ರೈಕುಲು ಪಕ್ಕಳಿರು. ಶ್ರೀಯುತ ಸುರೇಶ್ ಬಲೆ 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 ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಆಗಮಿಸಿನ ಸನ್ಮಾನ್ಯ ಸುರೇಶ್ ಅವರು ಸುಜಿತ್ ಅಣ್ಣನ ಸುಜಿತ್ ಅಣ್ಣನ ಕೇಶವಣ್ಣ ಬರ್ತೀರಿ ಮುರಳೀಧರ್ ರೈಕುಲು ಪಕ್ಕಳಿರಲು ಬರ್ತೀರಿತ್ತೆ ಅವಳು ಪಮ್ಮಣ್ಣೆಲ್ಲ ಬರ್ತೀರಿ ರಾಜು ಅಣ್ಣ ಪಮ್ಮಣ್ಣೆಲ್ಲ ಪಮ್ಮಣ್ಣೆಲ್ಲ ಬರ್ತೀರಾ ಬರ್ತೀರಿ ಬರ್ತೀರಿ ಹೊರ ನಿಶಾನ್ ನಡೆ ಪಮ್ಮಣ್ಣ ನೀರೇ ಬಾರಿ ಸೋಕು ತುಬೇರ ಮಿತ್ತು ಬಾಯರ ಅಪ್ಪಜಿ ತೀರ್ತು ನಿಂತೊಳ್ಳಿ ಮುರಳೀಧರ್ ರೈಕುಲು ಕೇಶವ ಭಂಡಾರ್ಲು ಶ್ರೀಯುತ ಸುರೇಶರನ್ನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಗಣಪಳದಿರಲು ಕೋಟಿ ಕರೆಕ್ಟ್. ಅಡ್ಡಪಲ ಇದಕ್ಲು ಕಣಪಲ ಇದಕ್ಲು ಒಂತೆ ಎದುರು ಎರ್ಲೇನು ಎದುರು ಲೆತ್ತೊಂದು ಉಂತಲ್ಲಿ ಎಂದು ಜಪ್ಪೇರು ತುಂಬೆ ಪಂಟೆ ಅಣ್ಣ ನಿಕುಲು ನಿಖಲ್ನ ಕ್ರಮ ಅಂದು ಗೊತ್ತಾಂಡು ಸ್ವಲ್ಪ ಎದುರು ಹೋದ್ರೆ ಅಲ್ಲಿ ಅದೇ ಮಾಡೋದಲ್ವಾ, ಹಾಗೆ ಇಳಿಲಿಕ್ಕೆ ಅವಕಾಶ ಆಗ್ತದಲ್ಲ, ಅದಕ್ಕೆ ಹೇಳಿದ್ದು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಸುರೇಶ್ ಶೆಟ್ಟರ್ನ ಅಡ್ಡಪಲ ಇದಿರಲು ಕರೆಕ್ಟ್ ಜಾತೊಂದಿಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಲ್ಪ ಟಾಂಕಿ ದಾಪಿದ ಮೇಟ್ ಇರ್ಲಿನ ಕಟ್ಟುಪಾಡಿನ ಅಲ್ಪ ಲೈಟ್ ಇಜ್ಜಿಗೆ ಆರ್ಕೆ ದೊಕ್ಲು ಹೊರ ತೂಡು ಅಲ್ಪ ಟಾಂಕಿ ದಾಪಿದ ಮೇಟ್. ಹಲೋ ಓ ಓ ಕಣಪಲ ಇದಕ್ಕಲು ಅಂಚನೆ ಅಡ್ಡಪಲ ಇದಕ್ಕಲು ಜತ್ತಿ ಕೂಡಲೇ ನಾಯರ್ದ ಎಲ್ಲಿ ಇರಲಿ ಚಾನ್ಸ್. ಸಾಲು ಅಣ್ಣ ನಾಯರ್ ದೆಲ್ಲಿಯ ಎರಡನೇ ಯಜಮಾನರ ಗಮನಿಸಲಿ ಅಡ್ಡಪಾಲದ ಚಾಂತ ಬರಿಕ ನಾಯರ್ ದೆಲ್ಲಿಯ ಸಾಲ್ ದಾಖಲೆ ನಿಖಲ್ ತಯಾರಾವಡು ಮಾರ್ಚ್ ఇక్కడ 9ನೇ ಪಂತ ತಾರೀಕಿಗೆ ನಿಖಲ್ ತಯಾರಾವು ಬಂಗಾಡಿ ಕೊಳ್ಳಿದ ಕಂಬಳ ಆ ಬಂಗಾಡಿ ಕೊಳ್ಳಿದ ಕಂಬಳಲ ಜಿಲ್ಲೆದ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನ ಒಂಜಿ ಸುದೆತ್ತ ಬರಿಟಾಪುನ ಪೊರ್ಲುದ ಕಂಬಳ ಕೂಟ. ಈ ಕೂಟಕ್ಕೂ ಬರಡು ಪಂಡದು ಆ ಕೂಟದ ವ್ಯವಸ್ಥೆ ದಾಖಲೆ ಬಲೆ ಕಣಪಲ ಇದಕ್ಕಲು ಅಡ್ಡಪಲ ಇದಕ್ಕಲು ಜಪ್ಪರ ಬಾಕಿ ಇತ್ತನಕಲು ಬಲೆ ಆಗಮಿಸೈನ ಬಂಗಾಡಿ ಕೊಳ್ಳಿದ ಕಂಬಳದ ಪದಾಧಿಕಾರಿಲಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ರಂಜನ್ ಗೌಡ್ರನ ಅಧ್ಯಕ್ಷತೆ ನಡಪುನಂಚಿನ ಬಂಗಾಡಿ ಕೊಳ್ಳಿದ ಕಂಬಳ ಪದಾಧಿಕ ಬೈದಿನ ಪದಾಧಿಕಾರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಬಲಿಣ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದುಲ್ಲ. ಈ ವರ್ಷದ ಕಂಬಳಡು ಕಣಪಲಾದ ವಿಭಾಗಡು ಜನ ಅಡ್ಡಪಲಾಯ್ದ ವಿಭಾಗಡು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕಣಪಲ ಇದಕ್ಲು ಅಂಚನೆ ಅಡ್ಡಪಲ ಇದಕ್ಲು ಕರೆಕ್ಟ್ ಜಪ್ಪೆರೆ ಬಾಕಿ ಇತ್ತನಕ್ಲು ತಡ ಮಲ್ಪಂದೆ ಬರೋಡಣ್ಣ ಕಣಪಲದ ಇರ್ಲು ಮಾತ್ರ ನಾಲ್ ಹೆಚ್ಚ ತಡ ಅಣ್ಣ ನಾಲ್ 4.5 ಗಂಟೆ ದುಲೈ ಕರೆಕ್ಟ್ ಜತ್ತ ಆವಡಿತ್ತನು ಅಂಡ ಇನಿ 7.5 ಗಂಟೆಗೆ ಕರೆದು ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಲ ಇರ್ಲು ಕೋಟಿ ಕರೆಕ್ಟ್. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ ಗಣಪಳಯದರಲು ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲಾದಿರ್ಲು. ಹಲೋ, ಮಾಜಿ ಸದಸ್ಯರೇ, ಈ ವರ್ಷ ಬೆಂಗಳೂರು ಕಂಬಳ ಮಲ್ತ ಬೆಂಗಳೂರು ಕಂಬಳ ಮಲ್ಪನಾಗ ಮೈಸೂರು ದಕ್ಲು ಅಂತ ಜನ ಹಾಕೊಂಡಿರು ಕಂಬಳ ಮೈಸೂರು ಮಲ್ಪೋಡು ಅಂತ. ಮೈಸೂರಿನವರು ಕೂಡ ಒಂದು ವಿಶೇಷವಾದ ಅಭಿಮಾನ ಈ ಕಂಬಳದ ಮೇಲೆ ತೋರಿಸಿಕೊಂಡು ಇವತ್ತು ಮಂಜು ಕಿರಣ್ ರವರು ನಮ್ಮ ಜೊತೆ ಇದ್ದಾರೆ. ಅವ್ರ ತಾಯಿ ಮನೆ ಕುಂದಾಪುರ, ಹಾಗೆ ಅವರೇ ಹೇಳ್ತಾ ಇದ್ದಾರೆ ನಾವು ಕ್ರಾಸ್ ಕುಂದಾ ಕರಾವಳಿ ಮತ್ತು ಮೈಸೂರು ನಾವು ಕ್ರಾಸ್ ಅಂತ. ಸೊ ಹಾಗಾಗಿ ಮೈಸೂರಿನಲ್ಲೂ ಒಂದು ಕಂಬಳ ಮಾಡುವಂತ ಒಂದು ಆಲೋಚನೆಯಲ್ಲಿ ಇದ್ದಾರೆ. ಸದಸ್ಯರೇ, ಅತ್ಯಂತ ಮೈಸೂರು ಕಂಬಳ ಕಂಬಳ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಸರ್ವೋತ್ತಮ ಗೌಡ್ರಲ್ಲ ಜಿಲ್ಲಾ ಪಂಚಾಯತದ ಮಾಜಿ ಸದಸ್ಯರಾದ ಜನರ ಸೇವೆದ ಮೂಲಕ ನನಾತ್ ಜನಕುಲಿಗೆ ಕೆಲಸ ಕಾರ್ಯ ಮಲ್ತನಾರು ಶ್ರೀಯುತ ಸರ್ವೋತ್ತಮ ಗೌಡ್ರಲ್ಲ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಲದಿರಲು ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನದ ಬಳಗದ ಕಣಪಲದಿರಲು ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಲದಿರಲು ನಳಿನ್ ಕುಮಾರ್ ಕಟೀಲ್ರನ್ನ ಅಭಿಮಾನದ ಕಣಪಲಾಯದ ಒಂದನೇ ನಂಬರ್ ದಿರಲು. ಬಲೆ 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 ಅಣ್ಣ ನಾಯರ್ ದಲ್ಲಿಯ ಪದ ಯಜಮಾನರ ಗಮನಿಸಲೆ ಅಡ್ಡಪ್ಪಲ ಚಾಂತ ಬೇರಿಕೆ ನಾಯರ್ ದಲ್ಲಿಯ ಪದ ಸಾಲು ನಿಖಿಲ್ ತಯಾರವರು ಜೈತುಲ್ನಾಡ್ ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ ನೆಲೆಗಳ ಈಶ್ವರ ಮಂಗಲ ಸಾರುಕೋಟೆಯಲು ಕೃಷ್ಣ ಪ್ರಸಾದ್ ನೆಲೆಗಳ ನಜೀರ್ ಮಠ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಅಡ್ಡ ನಂಬರ್ ನೆಲೆಗಳ ಕರೆಯ ಆಣಪಲ್ಲ ಆರ್ಯ ಗುಣಾಕರ ಮಡಿವಾಳ ನೆಲೆಗಳ ನಜೀರ್ ಮಠ ನಮ್ಮ ಸಿದ್ದಕಟಕೆರೆ ಬಳಿ ಲತೀಫೆರ್ ನೆಲೆಗಳ ಬರಿಂಗಾಯ ಕೌಶಲ್ ಆದ್ಯ ನಿಸರ್ಗ ಜವನೆರೆಗಳ ಕೂಟకు ಸ್ವಾಗತ ಪುತ್ತೂರು ಸರೋವರ ಹರೀಶ್ ಅವೀಶ್ ಹರೀಶ್ ಶಾಂತಿ ನೆಲೆಗಳ ಇಚ್ಲಂಪಾಡಿ ವೀಡು ನಾಗೇಶ್ ಪೂಜಾರಿ ನೆಲೆಗಳ ಮುನಿಯಾಳ್ ಉದಯ್ ಕುಮಾರ್ ಶೆಟ್ಟ ರೆಡ್ ನಂಬರ್ ನೆಲೆಗಳ ಅಡಲ್ಕಟ್ಟೆ ಚಂದ್ರಾಸನ ನೆಲೆಗಳ ಬೋಳಂತೂರು ಬಂಡಸಾಲ ರಿಯನ್ ರಾಮ್ ಪ್ರಸಾದ್ ಜಿ ರೇಖಲ್ ನೆಲೆಗಳ ಸುಳ್ಯ ಮರ್ಕಂಜ ಶಾಂತಪ್ಪ ರೇಖಲ್ ನೆಲೆಗಳ ಪುಂಚತ್ತಾರು ಪೈಕ ಲಕ್ಷ ಪ್ರಶಾಂತ್ ಗೌಡ ನೆಲೆಗಳ ದೇಲಂಪಾಡಿ ಮಯ್ಯಾಳ ಪುಷ್ಪಾವತಿ ಉಮೇಶ್ ಸುವರ್ಣ ನೆಲೆಗಳ ಶೆಟ್ಟಿ ಗೋವಾ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟಿ ನೆಲೆಗಳ ಹೊಲಕಡಮೆ ಕಟ್ಟಮನ ತುಳಸಿ ಲೋಕೇಶ್ ಗೌಡ ನೆಲೆಗಳ ಕಾಂತವರ ಬಂಧು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಪುತ್ತೂರು ಬೆದಾಲ ಸ್ವಸ್ತಿಕ್ ಸಮೃದ್ಧಿ ಆಚಾರ್ಯ ನೆಲೆಗಳ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ ಪತ್ತಿ ಜತೆಯಲ್ಲೂ ಲೆತ್ತ ಬಂಡ ಬೇರೆ ಮಾತ ಸಾಲ ದಕ್ಕಲ ತಯಾರಾದ ಬರಡು ಬಲಿ ಕಡಪಲ ಇದಕ್ಕಲು ಒಂಜಿ ನಟ್ಟಪಲ ಇದಕ್ಕಲು ಅಣ್ಣ ನನ್ಲ ಕಟ್ರೆ ಬಾಕಿ ಉಲ್ಲರಿಗೆ ನಿಗಲ್ನ ಎಂಚಿನ ಕತೆ ಎಂದು ಗೊತ್ತಾಪಜಿ ಒಂಜಿ ಪಣ್ಪರ್ ಎಂಕ್ಲೆಗ್ ಮೈಕ ಎಂಜಿಂದು ಆ ಹುಡುಗಿ ಅಲ್ಪ ಏರ್ಕುಲ್ಲ ಏನು ನಿನ್ನ ಏರ್ಕುಲ್ಲ ಏನಲ್ಪ ಕುಲ್ಲೊಂದು ಬಂಡ ಕುಲ್ದು ಅಯ್ಯ ಇಲ್ಲ ಹಲೋ ಓ ಓ ಇರ್ಲು ಕರೆಕ್ಟ್ ಇತ್ತು ಇರ್ಲು ಬರೋಡು ಸಂದರ್ಭ ಇರಲಿ ಅಡ್ಡಪಲ ಇದಕ್ಕೆ ಹ್ಮ್ ಹ್ಮ್ ನೇರ್ದ ಬೊಕ್ಕ ಏರಿಗೆ ಸಾಲು ನಾ ಏರ್ ಬಗ್ತಕ್ಲೆ ಸಾಲು ಅಂದ ಅಕ್ಲೆ ಪಂಟನ ಪಂಡ ನಿತ್ತ ಪಂಡು ಪಂಡ ಅಂದಂದಂದು ಬತ್ತೇರ 10 ಜತೆ ಇರ್ಲಿ ನಿತ್ತ ಪಂಡು ಐತೆ ಬೆರಿಕ ಮಾತೆಲ್ಲ ಸಾಲ್ ದಾಖಲ ತಯಾರಾದ ಬರೋಡು ಅಂಕರ್ ಜಾಲ ದಕ್ಕಲ್ಲ ಪಾತಿಲ್ ದಕ್ಕಲ್ಲ ಒಂದು ಕರೆಕ್ಟ್ ಜಪ್ಪರೆ ಬಾಕಿ ಉರ್ಲಿರಿ ಹಾ ಅಡ್ಡಪಲ ದಕ್ಕಲ ಚಾಂತ ಬೆರಿಕ ಅಕಲ ಸಾಲಕ್ಕೆ ತಯಾರಾದಿ ಪಡು ಅಂದು ಹಲೋ ಓ ಕಣಪಲ ಇದಕ್ಲೆಗ್ ಸ್ಪರ್ಧೆಗೆ ಜತ್ತದ 3 ಗಂಟೆದ ಅವಕಾಶ ಕೊರ್ತ ಕರಿನ ಕಮ್ಮಳಡು ಅಕಲು ಬತ್ತಲ್ ಗೇಟ್ ದಲ್ಪ ಕಾತು ಅಂತನಗ ಗೇಟ್ ಇಡು ಬುಡ್ತು ಜೇರಂದು ಸುದ್ದಿ ಅಂಚಾದು ಕಣಪಲದ ಇರ್ಲಿ ನಕಲು ಬತ್ತನಪ್ಪ ಮಾತೆರ್ಲ ಒಟ್ಟಿಗೆ ಬರಡು ಒರಿಯರಿ ಬರ್ಪೇನತ್ತು ಸಾಲದ ಮಧ್ಯೋಡು ಒಟ್ಟಿಗೆ ಬರಡು ಮಾತೆರ್ಲ ಒಟ್ಟಿಗೆ ಬತ್ತಂಡ ಕಣಪಲ ಇದಕ್ಲು ಮಾತೆರ್ಲ ಬತ್ತಿ ಬೊಕ್ಕ ಅಕ್ಲೆ ಗೇಟ್ ಓಪನ್ ಮಲ್ತು ಕೊರಡು ಅಕ್ಲೇನ್ ಬುಡ್ಪೌಡು ಬುಡ್ಪೌಡು ಸಾಲದ ಮಧ್ಯೋಡು ಅಂಡ್ಲಾವು ಅಂದಂದು ಅಂದ ಅವು ಮುರಾಣಿ 3 ಗಂಟೆದಲ್ಲಿ ಸ್ಪರ್ಧೆ ಮುಗಿಯೋಡು ಪಂಡು ಜತ್ತನ ಎರ್ಲಿನ ಮರ ಸುತ್ತನಕ್ಲು ಮರ ವಿಚ್ಚದ ನೇಜಿ ಅದೇ ಬೊಕ್ಕ ತಡ ಅಂಡ ಎರ್ಲು ಅತ್ತವು ಅದೇ ಕಂಡೀಷನ್ ಪೂರಕವಾದ ಅಕುಲ್ಲ ಸ್ಪಂದನ ಮಲ್ಪುನಗ ನಮಲ ಅಕ್ಲೆಗೆ ಅನುಕೂಲ ಮಲ್ತು ಕೊರಡು ಅಂದಂದಂದಂದು ನನ್ನ ನಿಕುಲು 4 ಜನ ಜವಣಿ ಅಲ್ಪಡ್ದು ಮಿತು ಬಲಿ ಅಂಬೆ ರಾಮೇಲ ದುಮೇಲ ಮಿತು ಬಲಿ ಅಕಲ ಪುದರ್ ಗೊತ್ತು ಬೊಕ ಅಂಚ ಅಣ್ಲಂಜಿ. ನಾರಾವಿ ಯುವರಾಜ್ ಜೈನ್ ನಡ್ಡ ಬಲದಿರಲು. ನಾರಾವಿ ಯುವರಾಜ್ ಜೈನರ ಅಡ್ಡ ಪಲಾಯ್ತಿರ್ಲು ಕೋಟಿ ಕರೆಟ್ ಬರಂದಪ್ಪನ ನಾರಾವಿ ನಾರಾವಿ ನಾರಾವಿ. ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಏಪಲ ಉಪ್ಪುನಾರ್ ಡಾಕ್ಟರ್ ರಾಜಾರಾಮ್ ಕೆ ಬಿ ಇನಿಲ ಬೊಲ್ಪುರ್ದ ಬೊಕ್ಕ ಎನ್ನ ಕರ್ತವ್ಯ ಎನ್ನ ಜವಾಬ್ದಾರಿ ಪನ್ಪುನ ನಿಲೆಟ್ಟು ನಮ್ಮೊಟ್ಟಿಗೆ ಹಲೋ ಒಂಜಿ ಇತ್ತೆ ಬಯ್ಯದ ಮುಖ್ಯ ನಾಯರ್ದು ಎಲ್ಲಿಟ್ಟು? ಉಪಸ್ಥಿತರುಳ್ಳೇರು 12ನೇ ಸಾಲು, 7ನೇ ಸಾಲು ಮಲ್ಪೊಡುಗೆ. ರಾಜಾರಾಮ್ ಕೆ ಬಿ ಮೇಲಿನ ಅತ್ಯಂತ 12ನೇ ಸಾಲು, ಗೌರವಪೂರ್ವಕವಾದ 7ನೇ ಸಾಲು ಮಲ್ಪೊಡು. ಪುತ್ತೂರ್ದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬ್ರಹ್ಮ ಅವರ ಅಂದಾರ ದಕ್ಕಲ ಸಿರ್ತಾಡಿ ಬಂಗಾರ ಬೆಟ್ಟು ದಕ್ಕಲ ನಾಯರ್ ದಲಿಯ ಸಾಲ ದಕ್ಕಲ 7ನೇ ಸಾಲಿಗೆ ನಿಕ್ತಾ ಇರೋದು ಬರೋಡ್ ನಿಕ್ಲು. ನಾಯರ್ ದಲಿಯ ಪದ ಯಜಮಾನರು ಗಮನಿಸಲಿ ಅಡ್ಡಪಲೆದ ಚಾಂತ ಬೇರೆಕ್ ನಾಯರ್ ದಲಿಯ ಬಗದ ಸಾಲು ನಿಕ್ ಸಾಲುಗೆ ತಯಾರಾದ ಬರೋಡನ್ನು ಸಹಕಾರ ಕೊರಡು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಲಗದ ಕಣಪಲೆದಿರಲು ಕೋಟಿ ಕರೆಟ್. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲ ಇದಿರ್ಲು. ಅಣ್ಣ ನಾಯರ್ ದೇಶ ಸಾಲ ದಾಖಲೆ ಬಲಿ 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 ಅಡ್ಡ ಬಲೆ ದಾಖಲೆ ಬಿಡೋದು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪ್ಪಲ ಇದ್ದ 2ನೇ ನಂಬರ್ ದೇರ್ಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ನಳಿನ್ ಬಳಗ ಬಿ. ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಲ ಇದ್ದ 2ನೇ ನಂಬರ್ ದೇರ್ಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗ ಬಿ. ಬೋಲಾರ ತುಷಾಲ್ ಕೆ ಪೂಜಾರಿನ ಕಣಪ್ಪಲ ಇದ್ದಿರಲು ಕೋಟಿ ಕರೆಟ್. ಬಲಿ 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 ಬಲಿ. ಸುಧಾನ ಸುಧಾಕರ್ ಶೆಟ್ರು ಅಲ್ಪ ಸುಧಾ ನಿರವಲಿ. ಯೂಸುಫ್ ಹಾಜಿ ಯೂಸುಫ್ ಹಾಜಿ ಕೈಕಾರ ಉದ್ಯಮಿಲಾದ ಈ ಕಂಬಳಗೊಂಜಿ ಪೋಷಕರಾದ ನಮ್ಮೊಟ್ಟಿಗೆ ಬರ್ತದೆ ಪಾಲು ಪಡೆಯೊಂದು ಪುನಃ ಯೂಸುಫ್ ಹಾಜಿ ಕೈಕಾರ ಮೇಲಿನ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಒಂಜಿ ಪರಮ ಭಕ್ತರಾದ ಆ ಮಹಾಲಿಂಗೇಶ್ವರ ದೇವರನ್ನ ಗಣಪತಿ ದೇವರನ್ನ ಗುಡಿ ಕಟ್ಟವನ ಸೇವೆ ಕೈಕೊಂಡಾರು ಉಮೇಶ್ ನಾಡಾಜೇರು. ಒಂಜಿ ಉದ್ಯಮಿಲಾದ ಮಾತೆರೆಲ್ಲ ಒಂಜಿ ಪ್ರೀತಿ ವಿಶ್ವಾಸೋಡು ಗುರ್ತಿಸೋನಾರು ಉಮೇಶ್ ನಾಡಾಜೇರು. ಒಂಜಿ ಮಲ್ಲ ಮನಸ್ಸದ ಮಲ್ಲಾದಿಗೆದ ತುಳುವೆ ಎಂದೇ ಪನೊಳಿ. ಮಾತೆರನ ಕೊಂಡಾಟಡು ಪ್ರೀತಿ ಮಲ್ಪುನ ದೇವರನ ಭಕ್ತರಾದುಪ್ಪುನ ಉಮೇಶ್ ನಾಡಾಜೆ ಬೇತೆ ಬೇತೆ ಕ್ಷೇತ್ರ ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನ ಕಣಪಲ ಪಾತಿಲ ಮೆಲ್ಲ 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 ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದು ಪಾತಿಲ ರವಿರಾಜ್ ಶೆಟ್ಟರ್ನ ಕಣಪಲ ಇದೆರಲು ಕರೆಕ್ಟ್ ಜತೊಂದುಲ್ಲ ಒಂಜಿ ಎರ್ಲು ಕರೆಕ್ಟ್ ಜಪ್ಪನಗ ಒಂಜಿ ಅವಳು ಗಂತಿಗೆ ಬನ್ನಗ ಎರ್ದೂರು ಏರು ಉಳ್ಳಿರನ್ ತೂ ಒಂದು ಎರ್ಲಿನ ಸ್ಪೀಡ್ ಕಣಲಿ ಈ ಕ್ರಮಕ್ಕಲು ಮಾತ ದಾಯಗಿಂದ ಅಂದಾಜ ಒಂದಿಜ್ಜಿ ಮುರಣಿ ನರಿಂಗಾಣದ ಕಮ್ಮಲಡು ಅವ್ರು ಏರು ತಡಿಗೆ ಬೂರ್ದೇರು ನಿಖಲ ಬರ್ಪನ ಸ್ಪೀಡ್ ನಿಖಲತ್ ಬಂಡೆಯಾನು ಏರೋ ಅಂಡ ನಿನ್ನ ಮಾತ ಒಂತೆ ದಾಯೆ ಹದ್ದು ಬಸ್ತು ಮಲ್ಪೆರೆ ಅಪ್ಪುಜಿ ದಾದ ಇಟ್ಟು ವಿಶೇಷ ಉಂಡು ಹಲೋ ಓ ದಾನೆ ಬೋಲಾರ ತುಷಾರ್ ಕೆ ಪೂಜಾರಿನ ಕಣಪಾಲ ಇದೇರ್ಲು ಕೋಟಿ ಕರೆಕ್ಟ್ ಬಿಡ್ಬೇಕು ಬಿಡ್ಬೇಕು ಬಿಡ್ಲಿ ಬಿಡ್ಲಿ ಶಶಿಕಿರಣ್ ರೈಕ್ಲೆ ಮುಲ್ ಬೇರೆ ಉಂಡು ಇರೋ ಅಂಗಡಿ ಬಾಕಿಲ್ ಬಾಡ್ ದೂರ ಬೈನಿ ಹಾ ಮಾತ ಒಟ್ಟುಗಾರ ತೊಂದರೆ ಇಜ್ಜಿ ಶಶಿಕಿರಣ್ ರೈಕ್ಲು ನಿರಂಜನ್ ರೈಕ್ಲೆ ಅಣ್ಣ ಪಲ್ನೆ ಓಲೆ ಆರು ಬೋಡ ತಾರ ಮುಲಿ ಜೇರ್ ಮುಲು ಎರಲು ಕರೆಕ್ಟ್ ಸಾಲ್ ಪಾಡು ಚಾಕಲಿಗೆ ಜವಾಬ್ದಾರಿ ಇದ್ದಾರಿಗೆ ಜವಾಬ್ದಾರಿ ಅಂದು ಶಶಿಕಿರಣ್ ರೈಕ್ಲೆ ದಯಮಲ್ತದ ಎರು ಜಪ್ಪು ನಾಡಿ ಸಾಲು ಪಾಡ್ರೆ ಪೋಡು ಆರು ನನ್ನ ಗಿರಾಕಿ ಇಜ್ಜಿಂದ ಬಂದು ಅಂಗಡಿ ಬಂದ್ ಮಲ್ದಿನಿ ಕಿರಣ್ ಎಂಟರ್ಪ್ರೈಸಸ್ ಪುತ್ತೂರುದ ಮಾಲಕೆರೆ ಶ್ರೀಯುತ ಕೇಶವ ನಾಯ್ಕ ನಾಯಕ್ ಮೈರಾ ಮೇರೆ ಬತ್ತ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರೆ ಅರಿನ ಅತ್ಯಂತ ಗೌರವಡು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಎರ್ಲು ಬರಡು ಬುಡ್ಪಾವಡು ಬುಡ್ ಬುಡ್ ಚೂರು ಸಂದರ್ಭ ಪಡಿತೀರಿ. ಶ್ರೀಯುತ ಸಾಲ್ದರ್ಲು ಬತ್ತೆರ ಚಂದನ್ ಸಾಲ್ದಾಕಲು ಅಣ್ಣ ಸಾಲ್ದರ್ಲು ಬತ್ತಿರದಲ್ಲ ಬಗ್ಗೆರ್ದಲ್ಪ ಎಜಿಎಂ ಅಡ್ಡಪಲ ಇದಕ್ಕೂ ಚಾನ್ಸ್ ಗಿಡರೆ ಕೂಡಲೇ ತರಕ್ಕೆ ಪೋಡು ಅಂತಾನೆ ಸಾಲ್ದರ್ಲು ತಯಾರಾವಡು ಅಡ್ಡಪಲ ದಾಖಲು ಮುಜಿ ದಾಖಲು ಬರಡು ಮಾರ್ಕೆಟಿಂಗ್ ಸಾಲ್ ದಾಖಲೆ ಐಕ ತುಂಬಲ ಬರಡು. 31ನೇ ವರ್ಷದ ಸುರತ್ ಸ್ಪರ್ಧೆ ಒಂದು ಕನಿಷ್ಠ 8 ಗಂಟೆ ಗಂಟಲು ಮುಗಿಯೋಳು ಶುರುವಾವಡು. ಪ್ರೀತಿ ಬೈದಿನ ಚಂದನ್ ರೇಣೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಕಣಪಲ ಇದಕ್ಕಲು ಒಂಚನೆ ಅಡ್ಡಪಲ ಇದಕ್ಕಲು ಕರೆಕ್ಟ್ ಜಪ್ಪರೆ ಬಾಕಿ ಇತ್ತಿಂದ ಅಣ್ಣ ಒಂದು 2 ಮಿನಿಟ್ದಲ್ಲೇ ಬರೋಡು 2 ಮಿನಿಟ್ ಮೊಗಲಿನ ಸಾಲ ಪಾಡ್ನ ಶಶಿಕಿರಣ್ ರೈಕ್ಲಿನ್ ಮತ್ತೆ ಉಂತಾರೆ ಬಂತು 2 ಮಿನಿಟ್ ಮುಗ ಪೋಪೆ ರಕ್ಲು ಹೆಂಗ್ ಗೊತ್ತುಜ ಶ್ರೀಯುತ ಭೋಜರಾಜ್ ಅಂದ್ರೆ ಭೋಜರಾಜ್ ಶೆಟ್ರಿ ಭೋಜರಾಜ್ ರೈಕುಲು ಸಿನಿಮಾ ಕ್ಷೇತ್ರೋಡು ಒಂಜಿ ಆತ್ ಪುದರ್ ಮಲ್ತದೆ ಬೆಂಗಳೂರು ಉದ್ಯಮ ಕ್ಷೇತ್ರೋಡು ಪುದರ್ ಮಲ್ತೊಂದು ಪುನಃ ಶ್ರೀಯುತ ಭೋಜರಾಜ್ ರೈಕುಲು ಪುತ್ತೂರ್ದ ನಮ್ಮ ಕೂಟಕ್ಕೆ ಬೈದೇರೆ ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ನಿಗುಲ್ ಮತ್ತೆ ಉಲೈಬಲಿ ನಿಗುಲ್ ದಾನೆ ಅಲ್ಪ ಅಲ್ಪ ಒಂದು ನಿಖಲ್ ಎಂಚಿನ ಅಣ್ಣ ಉಲೈಬಲಿ ಆಮೇಲೆ ಕರೆನೇ ತೋಚಿ ನಿಖಲ್ ನವ ಸೈಡ್ ಹಲೋ ಮಕ್ಕಳು ತಡ ಮಲ್ತಿದ್ದೀರಾ ಚೂರು ತಡ ಆಂಡ್ ಮನ್ಪೊಡ್ಚಿ ತಡ ಮನ್ಪೊಡ್ಚಿ ಬಿಡ್ಲಿ ಬಿಡ್ಲಿ ಕಣಪಲ ದಕ್ಕಲು ಹಲೋ ಓ ಕಣಪಲ ದಕ್ಕಲಿಗೆ 7:30 ಗಂಟೆ ಹಿಡಿದು 10:30 ಗಂಟೆದಲ್ಲಿ ಸ್ಪರ್ಧೆ ಮುಗಿಪೇರೆ ಒಂದು ಪಂಟ ಮಾತಿರ್ಲು ಒಟ್ಟಿಗೆ ಬರೋಡು ಅಂದು ಒಂಜಿ ಐನು ಆಜ್ ಜೊತೆ ಕಣಪಲ ದೇರ್ಲು ಇತ್ತಿಂದ ಒರಿ ತಡ ಮಲ್ತಂಡ ಮಾತಿರ್ಲ ಪುದರ್ ಬರಪುಲೆಕ ಆಯರ್ ಬಲ್ಲಿ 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 ತಡ ಮಲ್ತನಕ್ಲಿಗೆ ಪುದರ್ ಬರೋಡು ಅಂದು ಶ್ರೀಯುತ ಗೌರವ್ ಶೆಟ್ರಿ ಸಾಲ ಒಂದು ಅವಕಾಶ ಉಂಟು ಮಾತೆಲ್ಲ ಆಗಮಿಸಿದ ಶ್ರೀಯುತ ಗೌರವ್ ಶೆಟ್ರೇನೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಅಲ್ತ ದಾದ ಕಣಪಲ ಲಿಸ್ಟ್ ಉಂಡ ಆಯ್ತು ಬರೇನಗ ತಡ ಏರ್ ಮಲ್ತಿನಿಂದ ಒಂಜಿ ಬರೆಯೋಡ ಅಪ್ಪಣ. ಸರಿ ಸರಿ ಶ್ರೀಯುತ ಪುತ್ತುಹಾಜಿ ಬಾಯಾರು ಮಾಲಕರು B K build mart Sudhanna Sudarshan Naik ಇಡ ಇಡಲಿ ಆರ್ನ ಮಗೆ ಶ್ರೀಯುತ ಮೋಯಿನು ಬಿ ಕೆ ಬಾಯಾರು ಮೇರು ಆಗಮಿಸಿದರೆ ಆಗಮಿಸೈನ ಮೋಯಿನು ಬಿ ಕೆ ಬಾಯಾರು ಮೇರೇನು ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲ. ಶಾಸಕರು ಬೋಲಾರ ತುಷಾರ್ ಕೆ ಪೂಜಾರಿ ಗಣಪಳ ಇದೇರ್ಲು. ಅಶೋಕ್ ರೈ ಬೋಲಾರ ಅಶೋಕ್ ರೈಕ್ಲ ಬೈದೇರಿ ಬೋಲಾರ ಕಂಬಳಗೆ ಒಂಜಿ ಕಂಬಳಗೆ ಒಂಜಿ ನ್ಯಾಯ ಕೊರ್ಪುನಲ್ಪ ತನ್ನ ದೇಕಿದ ವ್ಯಕ್ತಿತ್ವದ ಮೂಲಕ ಸುಪ್ರೀಂ ಕೋರ್ಟ್ ಬುಡಂದೆ ತನ್ನ ವಕಾಲತ್ತನ್ನು ಪಾಡದೆ ಕಂಬಳಗೊಂಜಿ ನ್ಯಾಯ ಕೊರ್ಪಾಯಿನಾರೆ ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ರೈಕಲೆ ಕಂಬಳದ ಆಯೋಜನೆ ಮಲ್ತದೆ. ಕಂಬಳ ವಿಶ್ವವ್ಯಾಪ್ತಿ ಜನಮಂದಿಲೇನು ಸೇರ್ಪಡೆ ಮಲ್ತದೆ. ಒಂಜಾತ್ ಪುದರ್ ಪುಗರ್ತೇನೆ ಕಂಬಳದ ಅಭಿಮಾನನು ಮಾತೆರೆಗಳ ಪುಟ್ಟಾಯಿನಾರೆ ಅಶೋಕ್ ಕುಮಾರ್ ರೈಕಲೆ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಕೂಟದ ಅಧ್ಯಕ್ಷರಾದ ಬೆಂಗಳೂರದ ಕಂಬಳ ಕೂಟದ ಸಮಿತಿದ ಅಧ್ಯಕ್ಷರಾದ ಪುತ್ತೂರದ ಕೂಟಕ್ಕೂ ಆಗಮಿಸೈನ ನಮ್ಮ ಶಾಸಕರು ಪುತ್ತೂರು ಶಾಸಕರು ಕಂಬಳ ಸಮಿತಿದ ಗೌರವ ಸಂಚಾಲಕರಾಯನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ರೈ ಚಾರಿಟೇಬಲ್ ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸುದೇಶ್ ಶೆಟ್ಟಿ ಶಾಂತಿನಗರ ಆಗಮಿಸಿದರೆ ಅವರೆಲ್ಲ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಟ್ರಸ್ಟ್ದ ಪ್ರಮುಖರಾಯನ ಶ್ರೀಯುತ ನಿಹಾಲ್ ಶೆಟ್ರು ಉದ್ಯಮಿಲು ಪುತ್ತೂರು ಶ್ರೀಯುತ ಗ್ಯಾಸ್ ಮಾರ್ಕೆಟಿಂಗ್ ಕಂಪನಿದ ಶ್ರೀಯುತ ನಿಹಾಲ್ ಶೆಟ್ರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಕೋಟಿ ಕರೆಕ್ಟ್ ಉಸ್ಮಾರ್ ಸೂರ್ಯಶ್ರೀ ಸುರೇಶ್ ಶೆಟ್ಟಣ ಅಡ್ಡ ಬಳೆದಿರಲು. ಮುಪ್ಪತ್ತೊಂದನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಕಣಪಲಾಯ ವಿಭಾಗದ 6 ಜೊತೆ, ಬಲ್ಲದ ಮಲ್ಲ ವಿಭಾಗದ 15 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗದ 25 ಜೊತೆ, ಅಡ್ಡಪಲಾಯ ವಿಭಾಗದ 4 ಜೊತೆ, ನಾಯರದ ಮಲ್ಲ ವಿಭಾಗಡು 40 ಜೊತೆ, ನಾಯರದ ಎಲ್ಲಿ ವಿಭಾಗಡು 87 ಜೊತೆ, 187 ಜೊತೆ ಇರಲು 31ನೇ ವರ್ಷದ ಕೂಟೋಟ ಪಾಲ್ಪಡೆ ಹೊಂದುಲ್ಲೇರು. ಕಂಬಳ 10:30 ಗಂಟೆ ಕಾಂಡೆ ಉದೀಪನೆ ಅದು ಈತನೇಟ ಇರಲು ಕರೆಕ ಜೊತ್ತೊಂದುಲ್ಲ ಬುಂಡ ಒಂಜೇ ಒಂಜಿ ಸ್ಪರ್ಧೆ ಆತುಜಿ ಅಂದು 10 ಗಂಟೆಲ್ಲ 32 ನಿಮಿಷಗೂ ಕರೆ ಉದ್ಘಾಟನೆ ಆತಂದು. 8 ಗಂಟೆಲ್ಲ 32 ನಿಮಿಷಕ್ಕೂ ಸುರುತ ಸ್ಪರ್ಧೆ ಶುರುವಾವುಡು ಶುರುವಾವುಡು ಅತ ಕೊರಡು ವಾ ಪೊರ್ತುಟ್ಲ 32 ಬಿಡ್ರೇಜಿ 32 ಒಂಜಿ ಬಿಡ್ರೇಜಿ 32 ಕೈದಾವುಡು. 3 2 ಎಷ್ಟು? 3 2 ಎಷ್ಟು? 5. ಪಂಚಮ ಸಿದ್ಧಿ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೋಡ ಆವು. ಅಡೆ ಉಂತಲೆ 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 ಅಣ್ಣ ನಾಯರ್ ವಿಭಾಗದ ಸಾಲ ದಾಖಲೆ ಜೈತುನಾಡ್ ಪುತ್ತೂರು ಸೂರಪಟ್ಟಿ ಕಿಶೋರ್ ಭಂಡಾರ ನಿರ್ಲೇಖಲ ಈಶ್ವರಮಂಗಲ ಸಾರುಕೋಟೆಯಲು ಕೃಷ್ಣ ಪ್ರಸಾದ್ ನಿರ್ಲೇಖಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಎರಡು ನಂಬರ್ ನಿರ್ಲೇಖಲ ಕರೆ ಆನಪಲ್ಲ ಆರ್ಯ ಗುಣಾಕರೆ ಮಾಡುವ ಸಿದ್ದಘಟ್ಟ ಕೆರೆಬಳಿ ಲತೀಪೇರ್ ನಿರ್ಲೇಖಲ ಬರಂಗಾಯ ಕೌಶಲ್ ಆದ್ಯ ನಿಸರ್ಗ ಜವನ ನಿರ್ಲೇಖಲ ಪುತ್ತೂರು ಸರೋವರ ದಕ್ಕಲ್ಲ ಇಸ್ಲಾಂಪಾಡಿ ಬೀರ್ ದಕ್ಕಲ್ಲ ಮುನಿಯಾಳು ಬಿ ಅಡಕ್ ಅಡಕಲ ಕಟ್ಟ ದಕ್ಕಲು ಬೋಲಂತೂರು ಬಂಡಸಾಲೆ ಸುಳ್ಯ ಮರ್ಕಂಜ ದಕ್ಕಲು ಪುಂಚತ್ತಾರು ದೇಲಂಪಾಡಿ ಮೈಯಲ ದಕ್ಕಲು ಬ್ರಹ್ಮಾವರ ಅಂದಾಡಿ ದಾಖಲೆ ಸಿರ್ತಾಡಿ ಬಂಗರಬೇಡ ದಾಖಲೆ ಅಲಿಯೂರು ಮಿತ್ತೊಟ್ಟು ದಾಖಲು ಒಳಕಡಮೆ ಕಟ್ಟಮನೆ ದಾಖಲೆ ಕಾಂತಾವರ ಬಾಂದೋಡು ದಾಖಲೆ ಪುತ್ತೂರು ಬೆದರಾಳ ದಾಖಲೆ ಪಿಟ್ಲ ಕಲಾಯ ಗುತ್ತು ದಾಖಲೆ ತೆಕ್ಕಾರು ಆನಲಕ್ಕೆ ದಾಖಲೆ ಅನಂತಾರ ದಾಖಲೆ ಕಾರಿಂಜ ಕೊಂಬೆಲ್ ಗುತ್ತು ದಾಖಲೆ ಸರಪಾಡಿ ಮಿಯಾರ್ ದಾಖಲೆ ಉಡುಪಿ ಕೊರಂಗ್ರಪಾರ್ ದಾಖಲೆ ಪುತ್ತೂರು ನೆಲ್ಲಿಕಟ್ಟೆಯೇ ನಿಡ್ವಾಳ ಪುದುವೆಟ್ಟು ದಾಖಲು ಬರಡು ಬಲೆ. ತಡಮಂಪ ತಡಮಂಪೊಡ್ಚಿ ಸರಿ ಮಂತೋಲಿ ಜತ್ತಿ ಇರ್ಲಿನ ಪೂರ ಅಂಚ ತಡಮಂತಂಡ ಆಪುಂಡ ಪುತ್ತೂರಿನ ಇನ್ನಷ್ಟು ತಾರಾ ಮೆರುಗು ಈ ಸಮಾರಂಭದಲ್ಲಿ ಹೆಚ್ಚುತ್ತಾ ಇದೆ. ಚಿತ್ರ ತಾರೆಯರಾದ ಖ್ಯಾತ ನಟಿ ಎಂಬ ಬಿರುದನ್ನ ಪಡೆದಿರುವ ನಮ್ಮ ಕಂಬಳಕ್ಕೆ ಆಗಮಿಸಿದ ಗೌಡ್ರವರು, ಹಾಗೇನೆ ಖ್ಯಾತ ನಟಿಯಾದ ಗೌಡ್ರವರು ಎಲ್ಲರೂ ಒಮ್ಮೆ ಚಪ್ಪಾಲೆಯಿಂದ ಬೇಕು. ಸೋನು ಗೌಡ ಮತ್ತು ನೇಹಗೌಡ್ರವರು, ನಮ್ಮ ವರನಟಿಯರಾದಂತಹ ಮಾಜಿ ಶಾಸಕರು ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಅವರು, ಅವರನ್ನು ಪ್ರೀತಿಯಿಂದ ನಮ್ಮ ಮಾರ್ಗದರ್ಶಕರಾದ ಶಕುವಕ್ಕ ಪ್ರೀತಿಯಿಂದ ಅವರನ್ನು ಸ್ವಾಗತಿಸಬೇಕಾಗಿ ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬಂಧುಲೆ, ಸತ್ಯದ ಮಣ್ಣು, ನ್ಯಾಯದ ನಿರೆಲಿ, ಧರ್ಮದ ಕೂಟ, ನಿಷ್ಠೆದ ಕಜ್ಜ ಒಂದು ಪುತ್ತೂರದ ಪರಂಪರೆ ನಡಪುನ ನಮ್ಮ ನಮ್ಮುನ ದೇವರು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪುಣ್ಯದ ನಡಪುನ ಸುರೇಶ್ ಶೆಟ್ಟನಾಟ ಬಲ ಇದರಲು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಅಡ್ಡಪಲ ಇದಿರಲು. ಹಲೋ, ಪುರ್ಲುದ ಕೂಟ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಸಭಾ ಕಾರ್ಯಕ್ರಮ ಅಡ್ಡಬೋರ್ದು ಪೂಜೆ ಪಾಡೊಂದು ಆ ಪುಣ್ಯ ಕೀರ್ತಿನ ಪಡೆಯೊನ್ನ ಕೂಟೋನೆ 30 ವರ್ಷದುಂಬು ಪ್ರಾರಂಭ ಆಯಿನ ಕೂಟ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟ. ಬಲ್ನಾಡದ ಅಪ್ಪೆ ಉಲ್ಲಾಲ್ತಿ ಅಪ್ಪೆನೆ ಆ ಸಿರಿಸಿಂಗಾರಡು ಮಾತಿರಲ ಭಕ್ತಿಡು ಪೂಜೆ ಮಲ್ತೊಂದು ಪ್ರಸಾದನ ಪಡೆಯೊಂದು ಕಾರಣಿಕದ ದೈವ ದೇವರಿಗೆ ಸಮಾನವಾಯಿನ ದೈವ ಪಂಪುನ ಪುಗರ್ತಿನ ಪಡೆಯುನ್ನ ಕಾನತ್ತೂರದ ನಾಲ್ವರು ದೈವಂಗಳಿಗೆ ಅಡ್ಡಬೂರ್ದು ಪೂಜ್ಯ ಪಾಡೊಂದು ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ದೇವರನ್ನ ಪೂಜೆ ಪುರಸ್ಕಾರನು ಮಲ್ತೊಂದು ಕರೆ ಉದಿಪಣದ ಪೊರ್ತುಡು ಆ ಪ್ರಸಾದನು ಕರೆಕ್ಕು ಪಾಡದು ಆ ಮಣ್ಣದ ಭೂಮಿ ದಪ್ಪೆಗೆ ಪೂಜ್ಯ ಪಾಡೊಂದು ಮಲ್ಪುಣ ಕೂಟೋನೇ ಆ ಪುತ್ತೂರದ ಕೂಟ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಮಣ್ಣದ ಕೂಟ. 30 ವರ್ಷಗುದುಂಬು ಮಾನ್ಯ ಶಾಸಕರಾಯನ ವಿನಯ ಕುಮಾರ್ ಸೊರಕೆರ್ನ ನೇತೃತ್ವಡು ಅಪಗ ಯುವಕರ್ನ ಕಣ್ಮಣಿ ಆದಿತ್ಯನ ಕೀರ್ತಿಶೇಷ ಜಯಂತ ರೈಕುಲು ಕಟ್ಟಿನ ಕೂಟೋನೇ ಈ ಪುತ್ತೂರದ ಕೂಟ. ಧರ್ಮಸ್ಥಳದ ಧರ್ಮಾಧಿಕಾರಿರು ರಾಜಶ್ರೀ ಡಿ ವೀರೇಂದ್ರ ಹೆಗ್ಡೇರ್ನ ಶುಭಾಶೀರ್ವಾದಡು ಅಪಗದ 5 ಬೊಕ್ಕ ಜಯಂತನ್ನರ್ದ ಬೊಕ್ಕ ಈ ಪೊಸತನನ್ನು ಈ ಕೂಟ ಕೊರ್ನಾರು ಜಯ ಕರ್ನಾಟಕದ ಸಂಸ್ಥಾಪಕರಾಯನ ಕೀರ್ತಿಶೇಷ ಮುತ್ತಪ್ಪ ರೈಕುಲು. ಅಂಜಾದೆ ಪುತ್ತೂರದ ಕೂಟಗೂ ಪುತ್ತೂರದ ಕೂಟೋನೇ ಸಾಟಿ ಪನ್ಪುನ ಹೆಗ್ಗಳಿಕೆ ಪುತ್ತೂರದ ಕೂಟಗೊಂಡು. ಪುತ್ತೂರದ ಕೂಟೋಡು ಬನ್ನ ಮಾತಿರೆಗಲ ಎಲ್ಲ ನಿಜಮಾಂಟ ನಕಲಿಗೆ ಬತ್ತು ಸೇರೋಣ ಮಾತ ಕಂಬಳ ಅಭಿಮಾನಿ ನಕಲಿಲ್ಲ ಗೊತ್ತುಂಟು. ಪುತ್ತೂರದ ಮಹಾಲಿಂಗೇಶ್ವರನ ರಡ್ನೆ ಜಾತ್ರೆಗೆ ಸಮಾನವಾಯಿನ ಕಂಬಳ ಕೂಟ ಶ್ರೇಷ್ಠಾದಿಗೆ ಮನ್ನದ ಮೇಲೈ ಸೀರ ಉಪ್ಪುನಿ ಅವು ಪುತ್ತೂರದ ಕೂಟೋಡು ಮಾತ ಕೂಟೋಡ್ಲ ಒಂಜೇ ಇಪ್ಪುನಿ ಎಂಕಲು ಪುತ್ತೂರದ ಕೂಟೋಡು ಭಾಗವಹಿಸೋಡು ಆ ಪುತ್ತೂರದ ಕೂಟೋಡು ಎಂಕಲು ಮರ್ಯಾದಿನಿ ಪಡೋಡು ಪನ್ಪುನ ಇರ್ಮೆನ ಇಪ್ಪುನ ಎರ್ನ ಯಜಮಾಂಟನಕಲ ಬತ್ತದು ಭಾಗವಹಿಸೋಣ ಶ್ರೇಷ್ಠ ಕೂಟೋನೇ ಪುತ್ತೂರದ ಕೂಟ. ಇನಿ 31ನೇ ವರ್ಷದ ಕೂಟದ ಉದಿಪನ ಬೊಲ್ಪು ನಡತ ನಾಡ ಇತ್ತೆ ಬಯ್ಯದ ಸಭಾ ಕಾರ್ಯಕ್ರಮಡು ನಮ್ಮ ಮಾತ ಬತ್ತದು ಭಾಗಿಲಾತ ಬತ್ತನ ಮಾತ ಬಿಣ್ಣೆರ್ನಕಲು ಗಣ್ಯರ್ನಕಲು ಮಲ್ಲ ಮಾತ ಸಾಧಕರ್ನಕಲು ಆಜಿ ಜನ ಸಾಧಕರಿಗೆ ಸನ್ಮಾನ ಉಂಡು ಮಕ್ಕಳು ಮಾತ ಬತ್ತದು ಮಿತ್ತ ಚಾವಲ್ಡ್ ಕೈ ಸೇರೊಂದಿರು ಬೈದಿನ ಮಾತೆರೆಲ್ಲ ಅರ್ತಿ ಪಿರ್ತಿಡು ಹಿರಿಯ ಸಹೋದರತ್ತೋಡು ಇಂಕ್ಲಿನ ಮಾತೆರೆಲ್ಲ ಒಂದು ಮಾರ್ಗದರ್ಶನ ಕೊರೊಂದು ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರ ಒಂದು ಮಾತೆರೆಲ್ಲ ಪ್ರೀತಿಡು ಕೊತ್ತೊಂದು ಪೋಪುನಾರು ಎನ್ ಚಂದ್ರ ಶೆಟ್ರು ಬತ್ತಿನ ಮಾತ ಬಿನ್ನೆರೆಗೆಲ ಪ್ರೀತಿದ ಸ್ವಾಗತವನ್ನು ಮಲ್ಪಡ ಬಣ್ಣದಾರಡ ಪ್ರೀತಿಡು ಕೇನೊಂದುಲ್ಲೆ. 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕಂಬಳ ಈ ಕಂಬಳಕೂಟ ಬೊಲ್ಪು ಕಾಂಡೆ 10:30 ಗಂಟೆಗೆ ಉದಿಪನ ಆತನು. ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ನಟ್ಟೊಂದು 31ನೇ ವರ್ಷದ ಈ ಕೋಟಿ ಚೆನ್ನಯ್ಯ ಕಂಬಳ 31ನೇ ವರ್ಷ ಪಂಡ ಕಂಬಳ ಇತ್ತೆ ನಿರಂಜನ್ ರೈಕ್ಲು ಪಂಡ್ಲೆಕಣಿ ವಿನಯ್ ಕುಮಾರ್ ಸೊರಕೆ ಪುತ್ತೂರು MLA ಆದಿಪುಣಗ ಎನ್ನ ಆತ್ಮೀಯ ಮಿತ್ರೆ ದಿವಂಗತ ಜಯಂತ್ ರೈಕ್ಲು ಬೊಕ್ಕ ಮಠಂದ ಬೆಟ್ಟು ದಿವಾಕರ್ ರೈಕ್ಲು ಮುಗುಲ್ನ ಮುಂದಾಳತ್ವರು ಹಲವು ಜನ ಅಪಗ ಇತ್ತೆ ನಮ್ಮ ಕಣ್ಣೆದುರು ಇಜ್ಜೇರು ಕೆಲವು ಜನ ಪೂರ ಸೇರಿದು ಅಪಗ ಜವಣೀರು ಪೂರ ಸೇರಿದು ಸಮಾಧಾನದ ಮೂಲಕ ಈ ಕಂಬಳ ಕಾರ್ಯ ಮಲ್ತ ಐದು ಬೊಕ್ಕ 10 ವರ್ಷದ ಬೊಕ್ಕ ದಿವಂಗತ ಅಣ್ಣೆ ಮುತ್ತಪ್ರೇಕಲ್ನ ಸಾರಥ್ಯೋಡು ಈ ಕಂಬಳಕೂಟ ನಡತೊಂದು ಬತ್ತನು. ಆ ಪೊರ್ತುಡು ಭಾರಿ ವಿಜೃಂಭಣೆಡು ಪುತ್ತೂರದ ಕಂಬಳ ನಡತೊಂದು ಬತ್ತನು. ಇತ್ತೀಪಗ 2-3 ವರ್ಷಕ್ಕೂ ತುಂಬು ಆರ್ಲ ಅಸೌಖ್ಯದ ನೆಟ್ಟು ತೀರುಬೈರು ಐದು ಬೊಕ್ಕ ಈ ಕಂಬಳ ಭಾರಿ ಮಾಂತ ಜನಕ್ಕಲ ನಮ್ಮ ಆತ್ಮೀಯರನಾಗ್ಲು ಕೆಲವು ಜನ ನಮ್ಮ ಈ ವೇದಿಕೆ ಅಗಲ್ನ ಪೂರ ಸಹಾಯಡು ಈ ಕಂಬಳ 31 ವರ್ಷಲ ಈ 31ನೇ ವರ್ಷ ನಡತೊಂದುಂಡು. ಈ ಕಂಬಳ ಪ್ರಾರಂಭ ಮಲ್ತನ ಆ ಪೊರ್ತುರ್ದು ನಮ್ಮ ಒಟ್ಟಿಗೆ ಇತ್ತ ಇತ್ತೆ ನಮ್ಮ ಪುತ್ತೂರು ಕಂಬಳದ ಮಾಂತ ಐದು ಬೊಕ್ಕ ನಮ್ಮ ಸುಧಾಕರ್ ಶೆಟ್ಟರ್ ಈ ಕಂಬಳ ಸಂಚಾಲಕರಾದಿತ್ತೇರು. ಅಪಗ ಎಂಕ್ಲೆಗೆ ಈ ಕರೆತ್ತಾವು ಬೇತೆ ವಾ ಮುಲ್ಪದ ನೆತ್ತ ಇಂಥ ಜವಾಬ್ದಾರಿ ಆರ್ದು ತೋಂದಿತ್ತೇರು. ಆರ್ಲ ಕನ್ನಸರ್ತಿ ಅಶೋಕಡು ತೀರ್ಪೈರು ಅಂಚ ಪುತ್ತೂರದ ಕಂಬಳ ಈ 31 ವರ್ಷಲ ಇನ್ನು ಮಲ್ತೊಂದು ಬತ್ತನ ಈ ಪೊರ್ತುಗು ನಮಕ್ ಈ ವರ್ಷ ಈ ಕಂಬಳದ ಒಂಜಿ ಜವಾಬ್ದಾರಿ ಗೌರವ ಸಂಚಾಲಕರಾದ ನಮ್ಮ ಅಶೋಕ್ ಕುಮಾರ್ ರೈಕ್ಲು ಪುತ್ತೂರದ ಶಾಸಕರಾದ ಆತ್ಮೀಯರಾಯನ ಎನ್ನ ಸಹೋದರೈನ ಅಶೋಕ್ ಕುಮಾರ್ ರೈಕ್ಲು ಈ ಕಂಬಳದ ಗೌರವ ಸಂಚಾಲಕರಾದುಲ್ಲೇರು. ಅಶೋಕ್ ರೈಕ್ಲು ಪುತ್ತೂರು ಉಪ್ಪಿನಂಗಡಿದ ಕಂಬಳದ ಅಧ್ಯಕ್ಷರಾದುಲ್ಲೇರು ವಿಜಯ ವಿಕ್ರಮ ಕಂಬಳದ ಆರು MLA ಆಯ್ನೋಡು ಬ್ಯಾಂಗ್ಳೂರು ಒಂಜಿ ಕಂಬಳ ಮಲ್ಪೆರ ಪಿದಾಡಿಯರು. ಅಪ್ಪಗ ಮಾತೇರ್ನ ಬ್ಯಾಂಗ್ಳೂರು ಕಂಬಳ ಆವ ಅನ್ಪನ್ಪ ಒಂಜಿ ಪ್ರಶ್ನಾರ್ಥಕ ಚಿಹ್ನೆ ಬಣ್ಣಗ ಐನು ಜವಾಬ್ದಾರಿ ದೆತೊಂದು ಪುತ್ತೂರದ ಒಂಜಿ ಶಾಸಕರು ಬ್ಯಾಂಗ್ಳೂರು ಪೋದು ಒಂಜಿ ನಮ್ಮ ರಾಜಧಾನಿ ಒಂಜಿ ಕಂಬಳ ಮಲ್ತೇರು. ಆ ಕಂಬಳ ಭಾರಿ ಯಶಸ್ವಿ ಆದ ನಡತುಕೊಂಡು ಅವು ನಮ್ಮ ಪುತ್ತೂರದ ಕ್ಷೇತ್ರದ ಜನತೆಗೆ ಒಂಜಿ ಹೆಮ್ಮೆ ಆಂಡ್ ದಾಯಪಂಡ ನಮ್ಮ MLA ಪೋದು ಬ್ಯಾಂಗ್ಳೂರು ಒಂಜಿ ಕಂಬಳ ಮಲ್ತೇರು. ಚಪ್ಪಾಳೆ ಬೆಂಗಳೂರು ಕಂಬಳ ಒಂಜಿ ಟೈಮ್ ಯಾನು ಅನ್ನೆ ಮುತ್ತಪ್ರೇಕ್ಲೆಡ ಪಣ್ಣೊಂದಿತ್ತೆ ಕಂಬಳ ಬ್ಯಾಂಗ್ಳೂರು ಮಲ್ಪುಕ ಒಂಜಿ ಅಲಚನೆ ಮಲ್ತೊಂದಿತ್ತೇರು. ಬೊಕ್ಕ ಕೆಲವು ಜನ ಅಪಸ್ವರ ದಿತ್ತೇರು ಆರು ಬೊಕ್ಕ ಬುಡಿಯರೈನ್ ಅಂಚಾದು ಆರು ಮಲ್ಪಂದಿನ ಕೆಲಸವನ್ನು ನಮ್ಮ ಅಶೋಕ್ ಕುಮಾರ್ ರೈಕ್ಲು ಮಲ್ತೇರು ಬ್ಯಾಂಗ್ಳೂರು. ಐಕ್ ನಮ್ಮ ಕ್ಷೇತ್ರದ ಜನಕ್ಕಲ್ನ ಪರವಾದ ಮಾಂತ ಕಂಬಳ ನಮ್ಮೆಲ್ಲ ಪರವಾದ ಆರಿಗೆ ಒಂಜಿ ಅಭಿನಂದನೆ ಸಲ್ಲಿಸ ಒಂದು 31ನೇ ವರ್ಷದ ಕಂಬಳ. ಈ ಕಂಬಳಗು ನಾವು ವೇದಿಕೆ ಹಿಡಿತು ನಮ್ಮ ಕೆಲ ಮಾಂತ ಹೆಚ್ಚಿನಗಳು ನಮಕ್ ಸಂಪೂರ್ಣ ಸಹಕಾರ ಕೊಡ್ತೀರಿ. ಈ 31ನೇ ವರ್ಷದ ಕಂಬಳ ಕೂಟ ಇನ್ನು ಕಾಂಡೆ ಉದಿಪನಾಡು ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಕೇಶವ ಪ್ರಸಾದ್ ಮುಲಿಯರು ಬೊಕ್ಕ ಈ ಒಲ್ಪದ ಕೂಟದ ಒಂದು ಅಧ್ಯಕ್ಷರಾದ ನಮ್ಮ ಹಿರಿಯರಾಯನ ಸೀತಾರಾಮ ರೈಕ್ಲು ವಹಿಸಿಕೊಂಡಿದ್ದೇರು. ಬೊಕ್ಕ ಅನೇಕ ಗಣ್ಯ ಅತಿಥಿಗಳ ಮುಖಾಂತರ ಕಾಂಡದ ಉದಿಪನ ಕಾರ್ಯ ಈತೆ ಬಯ್ಯದ ಕಾರ್ಯಕ್ರಮ ನಮ್ಮ ಪುತ್ತೂರು ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಆತ್ಮೀಯರು ಸಹೋದರರಾಯನ ಅಶೋಕ್ ಕುಮಾರ್ ರೈಕ್ಲು ನಮ್ಮ ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿಕೊಂಡಿರು. ಆರೆಗೆ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪರವಾದ ಬೊಕ್ಕ ಮಾಂತ ಜನಕಲ್ನ ಪರವಾದ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಅವೇ ನಮ್ಮ ಈ ಕಂಬಳ ಕೂಟಡು ನಮ್ಮ ಪುತ್ತೂರುಡು ರಡ್ಡು ಟರ್ಮ್ 10 ವರ್ಷ MLA ಆದು ಹೊರ MP ಆದು ಕಾಪು ಕ್ಷೇತ್ರಡು MLA ಆದು ಐದು ಬೊಕ್ಕ ಕರ್ನಾಟಕ ಸರ್ಕಾರದ ನಗರಾಭಿವೃದ್ಧಿ ಸಚಿವರಾದ ನಮ್ಮ ಕಂಬಳ 31ನೇ ವರ್ಷ ಮುಟ್ಟಲ ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳದ ಗೌರವ ಅಧ್ಯಕ್ಷರಾದ ಪುನಃ ಶ್ರೀಮಾನ್ ವಿನಾಯಕ್ ಕುಮಾರ್ ಸೊರಕೆಗೆ ನಮ್ಮ ಮಾತ ಪುತ್ತೂರು ಕ್ಷೇತ್ರ ಜನಕಲ ಪರವಾದ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಬುಕ್ಕೊರ್ತಿ ನಮ್ಮ ಕಮಲ ಕೂಟಡು ನಮಕ್ ಮಾರ್ಗದರ್ಶನ ಕೊರೊಂದು ಉಂದು ಮಲ್ತೊಂದು ಸಹಾಯ ಮಲ್ತೊಂದಿತ್ತನ ಮಾಜಿ ಶಾಸಕಿ ಹಿರಿಯರಾಯನ ಅಕ್ಕ ಶಕುಂತಲಾ ಶೆಟ್ಟರ್ ವೇದಿಕೆ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬೊಕ್ಕೋರಿ ಬಿನ್ನೆ ಎಂಕಲ ದುಂಬು ವಿಜಯ ಬ್ಯಾಂಕ್ ಇತ್ತನ ಇತ್ತೆ ಬ್ಯಾಂಕ್ ಆಫ್ ಬರೋಡಾ ಆತನು. ಬ್ಯಾಂಕ್ ಆಫ್ ಬರೋಡಾದ ರೀಜನಲ್ ಮ್ಯಾನೇಜರ್ ದೇವಪ್ರಸಾದ್ ಶೆಟ್ಟಿ ಉತ್ಸಾಹಿ ಯುವಕಿ ಜವನಿ ಆ ನಮ್ಮ ವೇದಿಕೆ ಆರೇಗಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಈ ಕಮಲ ಕೂಟಡು ಡಿಸಿಸಿ ಬ್ಯಾಂಕ್ದ ಡೈರೆಕ್ಟರ್ಲ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರ್ಲ ಆತ್ಮೀಯರಾಯಿನ ಸಸಿಕುಮಾರ್ ರೈ ಬಾಲ್ಯೊಟ್ಟು ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಬಿನ್ನೆ ನಮ್ಮ ಅರುಣ್ ಕುಮಾರ್ ಪುತ್ತಿಲ ಎನ್ನ ಆತ್ಮೀಯರಾಯಿನ ಅರುಣ್ ಕುಮಾರ್ ಪುತ್ತಿಲ ಹಿಂದೂ ಮುಖಂಡರು ಆರ್ಲ ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಇನ್ನಿತ ಸನ್ಮಾನ ಸ್ವೀಕಾರ ಮಲ್ಪೆರಪ್ಪಿನ ರವೀಂದ್ರ ಶೆಟ್ಟಿ ನುಲಿಯಾಲು ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪೆರ ಇಪ್ಪುನಂಚಿನ ಮಾಣಿ ಸಾಗು ಉಮೇಶ್ ಶೆಟ್ಟಿ ಕಂಬಳ ಕ್ಷೇತ್ರೋಡು ಆರೇಗ ಸನ್ಮಾನ ನಡಪೆರುಂಡು ಆರ್ಲ ವೇದಿಕೆ ಉಳ್ಳೇರು. ಬುಕ್ಕೋರಿ ಎನ್ನ ಆತ್ಮೀಯರು ಎಸ್ ಆರ್ ಕೆ ಲ್ಯಾಡರ್ದ ಮಾಲಕೇರ್ಲ ಸಮಾಜ ಸೇವಕರ್ಲಾಯನ ಕೇಶವೈರು ನಮ್ಮ ವೇದಿಕೆ ಉಳ್ಳೇರು ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬಾರ್ಕೂರು ಬುಕ್ಕೋರಿ ಬಾರ್ಕೂರು ಯುವಕಿ ಹೈನುಗಾರಿಕೆ ಭಾರಿ ಪುದರ್ ಪಡೆಯಿನ ಉದ್ಯಮಿ ಆಚಾರ ಇಂದ ಆರ್ಲ ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪೆರ ಇತ್ತಿನ ಯಕ್ಷಗಾನ ಕ್ಷೇತ್ರದ ಕಡಬ ಶ್ರೀನಿವಾಸ ರೇಕ್ಲಿ ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕ ರಿಸರ್ವ್ ಬ್ಯಾಂಕ್ದ ಬುಕ್ಕೋರಿ ಬಿನ್ನೆ ರಿಸರ್ವ್ ಬ್ಯಾಂಕ್ದ ಮಾಜಿ ಡೈರೆಕ್ಟರ್ ಆಯಿನ ನವೀನ್ ಭಂಡಾರ್ಲ ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದು. ಆರ್ನ ಸಹೋದರ ಆಯಿನ ಕರ್ನಲ್ ಜಗದ್ಯೋನ್ ದಾಸ ರೈಕಲ್ ಉಳ್ಳೇರು ಆರೇಗಲ ಸ್ವಾಗತ. ಬುಕ್ಕ ಜಗಜ್ಜೀವನ್ ದಾಸರ ಎಂಕ್ಲ ವಿಜಯ ಬ್ಯಾಂಕ್ದ ಯಜಮಾದಿತ್ಯರು ಆರ್ಲ ವೇದಿಕೆ ಉಳ್ಳೇರು ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ತಾಲೂಕು ಬಿಲ್ಲವ ಸಂಘದ ಅಧ್ಯಕ್ಷರು ಆತ್ಮೀಯರಾಯನ ಸತೀಶ್ ಕುಮಾರ್ ಕೆಡಂಜಿ ವೇದಿಕೆ ಉಳ್ಳೇರು ಆರೇಗಲ ಸ್ವಾಗತ. ಬುಕ್ಕೋರಿ ದಿನ್ನೆ ಸುದೇಶ್ ಶೆಟ್ಟಿ ಶಾಂತಿನಗರ ಕಾರ್ಯಾಧ್ಯಕ್ಷರು Rai estate N educational trust Arla ವೇದಿಕೆ ಆರೇಗಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಯುವ ಉದ್ಯಮಿ ಆತ್ಮೀಯರಾಯನ ನಿಯಾಲ್ ಪಿ ಶೆಟ್ಲ ವೇದಿಕೆ ಆರೇಗಲ ಸ್ವಾಗತ. ಬುಕ್ಕ ರಡ್ಡು ಜನ ಸಿನಿಮಾ ನಟಿನಗಲುಳ್ಳೇರು ಸೋನು ಗೌಡ ಬುಕ್ಕ ನೇಹ ಗೌಡ ಮುಗುಲೆಗಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕ ನಮ್ಮ ಭಾರಿ ಆತ್ಮೀಯರು ಏನು ಕಾರ್ಯಪುರ ಪಂಡ ಪಂತ್ಯಾರಡ ಉಮೇಶ್ ನಾಡಾಜಿಂದ ಎಕರ್ಲ ಪಂಡೇರು ಈ ಕಂಬಳಕೂಟ ಎಂಕ್ಲು ಅನ್ನೆ ಮುತ್ತಪ್ರೈ ತೀರುವೈ ನೆಡುದಕ್ಕ ಮಾಂತೇರ್ಲ ಪಣ್ಣೊಂದಿತ್ತೇರು ನನ್ನ ಪುತ್ತೂರುಡು ಕಂಬಳ ಬಾರಿ ಬಂಗೊಂಡು ಅನ್ನೆ ಇದ್ದೀರು ಆ ಪೊರ್ತುಗೂ ನಮ್ಮ ಒಟ್ಟಿಗೆ ಉಮೇಶ್ ನಾಡಾಜರ ಪಾತೇರಿಯರು ವಾ ನಮ್ಮನೆಲ್ಲ ಪುತ್ತೂರದ ಕಂಬಳ ಕೋಟಿ ಚೆನ್ನಯ ಕಂಬಳ ಉಂತ್ಯರ ಬಲ್ಲಿ ಅವು ಈರ್ನ ಮುಂದಾಳತೋಡು ನಡಪೋಡು ಐಕೆ ಎಂಕಲ ಎಂಚಿನ ಬೋಡನ್ಲ ಸಹಕಾರ ಎಂಕಲ ಕೊರ್ಪಂದು ಪಣ್ಣದ ಹಲವು ಜನ ಒಂಜಿ ಉಮೇಶ್ ನಾಡೆ ಇಪ್ಪು ಬುಕ್ಕೊಂಜಿ ರಾಧಾಕೃಷ್ಣ ನಾಯ್ಕರಿಪ್ಪು ಸುಜೀತ್ ಶೆಟ್ರಿಪ್ಪು ಅಜಿತ್ ಶೆಟ್ರಿಪ್ಪು ಜ್ವರ ಮಾಳ್ವೇರಿಪ್ಪು ಗಂಗಾಧರ್ ಶೆಟ್ಟಿ ಕೈಕರಿಪ್ಪು ಭರತ್ ಕುಮಾರ್ ಆರಿಗೇರಿಪ್ಪೇರು ಈಶ್ವರ ಭಟ್ರಿಪ್ಪೇರು ಮಾತ ವಾ ನಮ್ಮನೆಲ್ಲ ಪುತ್ತೂರದ ಕಂಬಳ ನಡಪೋಡು ಪಣ್ಣದು ನಮಕ್ ಬೆರಿಸಾಯ ಉಂತನ ಮುಗಲೇ ಮಾಂತೆರೆಗಳ ಏನು ಕಂಬಳ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದು. ವೇದಿಕೆಡು ಇತ್ತನ ಮಾತ ಗಣ್ಯರ್ಲ ದಿಂಜ ಗಣ್ಯರುಳ್ಳೇರು ವೇದಿಕೆಡು ಮಾತ ಗಣ್ಯರೆಗಳ ಮುಖ ಮೂಲ ಎಂಕ್ಲ ಕಬಡ್ಡಿದ ಮಾತ ಕಬಡ್ಡಿದ ಬ್ಯಾಂಕ್ ಆಫ್ ಬರೋಡದ ಕಬಡ್ಡಿದ ಪ್ಲೇಯರ್ನಗಳುಳ್ಳೇರು ಅಗ್ಲೇಗಳ ಸ್ವಾಗತ ಪಣ್ಣೊಂದು. ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಪೂರ ಗೋನೇರ್ನ ಯಜಮಾನನಗಳು ಗೋನೇರ್ ಗೋನೇರು ಬೆರಿ ಎರು ಬೆರು ಬೆರಿವತ್ತು ನಗ್ಲಿಗೆ ಮಾಂತೆರೆಗಳ ಮೂಲ ಸೇರ್ನ ಕಂಬಳ ಅಭಿಮಾನಿಗೆ ಮಾಂತೆರೆಗಳ ಪುತ್ತೂರು ಕೋಟಿ ಚೆನ್ನಯ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸುವಂದುಲ್ಲೆ. ಅಕ್ರಮ ಸಕ್ರಮ ಸಮಿತಿದ ಸದಸ್ಯರು ತಾಲೂಕು ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಮಹಮ್ಮದ್ ಬಡಗಣ್ಣೂರು ಅಂಚನೆ ಮಾತಿರ್ಲ ನಮ್ಮಕ್ಕಳು ಪನ್ಪುನ ದೃಷ್ಟಿಕೋನ ಈ ಒಂದು ಪ್ರೀತಿಪೂರ್ವಕವಾದ ನಮ್ಮಕ್ಕಳು ಪನ್ಪುನ ಉಡಲ್ದ ಉಲೈದ ಪ್ರೀತಿ ಮಮಕಾರೋಡು ಬತ್ರ ಮಾತ ಬಿನ್ನೆರೆಲ್ಲ ಸ್ವಾಗತ ಮಲ್ತೊನ್ನ ಅಧ್ಯಕ್ಷರು ಎನ್ ಚಂದ್ರ ಪರವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದು ಇತ್ತೆ ಒಂದು ಅತೀವವಾಯಿನ ಮುಖ್ಯವಾಯಿನ ಕಾರ್ಯಕ್ರಮ ಶ್ರದ್ಧಾಂಜಲಿ. ನಮ್ಮನ್ನು ಅಗಲ್ದು ಪೋಯಿನಕಲೇನು ನಮ್ಮ ನೆನಪು ಮಲ್ಪನವು ನಮ್ಮ ಕೆಲಸ, ಅವು ನಮ್ಮ ಜವಾಬ್ದಾರಿ. ಮಾನ್ಯ ನೆಲ್ಲಿಕಟ್ಟೆ ಸುಧಾಕರ್ ಶೆಟ್ರು ಶ್ರದ್ಧಾಂಜಲಿ ಕಾರ್ಯಕ್ರಮವನ್ನು ಒಂಚೂರು ಪುತ್ತೂರದ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಜನ ಮೆಚ್ಚುನ ದೇವರ ಮೆಚ್ಚುನ ಕೆಲಸವನ್ನು ಮಲ್ತನಾರು ಸುಧಾಕರ ಶೆಟ್ರು. ಕಿಲ್ಲೆ ಮೈದಾನದ ಗಣೇಶೋತ್ಸವನು ಒಂಜಿ ಅಪೂರ್ವವಾಯಿನ ರೀತಿಯ ಮಲ್ತದು ಬೇತೇರೆಗಳ ಮಲ್ಪೆರ ಸಾಧ್ಯತೆ ಇಜ್ಜಿಂದು ಪನ್ಪುನ ಒಂಜಿ ಧಾರ್ಮಿಕ ಕೆಲಸ ಕಾರ್ಯನ ಮಲ್ತು ತೋಜಾಯಿನಾರು ಅವು ನೆಲ್ಲಿಕಟ್ಟೆ ಸುಧಾಕರ ಶೆಟ್ರು. ಬೇತೆ ಬೇತೆ ಮರ್ಗಿಲಿಡು ಜನಸೇವೆಯನ್ನು ಮಲ್ತೊಂದು ಜನಕ್ಕುಲ್ನ ಕೆಲಸ ಕಾರ್ಯನೇ ಮಲ್ಪುನವು ಎನ್ನ ಧ್ಯೇಯ ಎನ್ನ ಜೀವನ ಪನ್ಪುನ ಜೀವನಾಧಾರಡು ಕೆಲಸ ಕಾರ್ಯ ಮಲ್ತದು ತೊಯ್ಪಾಯಿನಾರು ಸುಧಾಕರ್ ಶೆಟ್ರು. ಮಾತ್ರ ಅತ್ತು ಪುತ್ತೂರು ಕಂಬಳಕೂಟದಲ ಸಂಚಾಲಕರ ಒಂದು ಎಂಕ್ಲಿನ ಮಾತು ಒಂಜಿ ಹಿರಿಯನ್ನ ಲೆಕ್ಕ ಬತ್ತದು ಮಾರ್ಗದರ್ಶನ ಕೊಡೋದು ಅಂಚತ್ತು ಇಂಚ ಪನ್ಪುನ ತಿದ್ದದು ಕೆಲಸ ಕಾರ್ಯ ಮಲ್ಪ ಹೊಂದಿತ್ತನಾರು ಅವು ಹಿರಿಯರು ಸುಧಾಕರ್ ಶೆಟ್ರು. ಇನಿ ಕೀರ್ತಿಶೇಷ ಸುಧಾಕರ್ ಶೆಟ್ರು ನಮ್ಮೊಟ್ಟಿಗೆ ಜಿಲ್ಲಾ ಆರು ಮಲ್ತಿನ ಆದರ್ಶವಾಯಿನ ಕೆಲಸಲು ನಮ್ಮ ನೆನಪುಡುಲ್ಲ. ಆರ್ನ ಆ ಒಂಜಿ ಪ್ರೀತಿದ ಕೆಲಸ ಆರ್ನ ಅರೆಗೆ ದೇವರು ದೇವರು ಪೊರ್ಲುದ ಸನ್ಮಾರ್ಗವನ್ನು ಕೊರಡು ಪಂಡದು ದೇವರ ನಟ್ಟೊಂಡ್ರ ಗಾತ್ರ ಮಾತಿರಲ್ಲ ಒಂಜಿ ನಿಮಿಷ ಲಕ್ಕದೊಂತದು ಮೌನ ಪ್ರಾರ್ಥನೆಯ ಮುಖಾಂತರ ಚಿರಶಾಂತಿನ ಕೋರಡು ಪಂಡು ವಿನಂತಿ ಮಲ್ತೊಂದುಲ್ಲೆ. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಆ ಆತ್ಮಗು ನನಾಥ ದೇವರು ಶಾಂತಿ ಕೊರಡೊಂದು ದೇವರು ನಟ್ಟೊಂದು ಇತ್ತೆ ಸಭಾ ಕಾರ್ಯಕ್ರಮವನ್ನು ದುಂಬುವರಿಸೊಂದಿಲ್ಲ. ಪ್ರಾಸ್ತಾವಿಕವಾದ ಕಂಬಳ ಕೂಟದ 30 ವರ್ಷೋಡು ಗೌರವಾಧ್ಯಕ್ಷರಿರ್ತದೆ. 31ನೇ ವರ್ಷದ ಗೌರವಾಧ್ಯಕ್ಷ ಆದಿತ್ತೊಂದು ಕಂಬಳ ಕೂಟದ ಬಗ್ಗೆ ಒಂಜಿ ಅತೀವವಾಯಿನ ಸಂತೋಷ ಒಪ್ಪುನಾರು ಎಂಕಲ ಗೌರವಾಧ್ಯಕ್ಷರು ಮಾನ್ಯ ವಿನಯನ್ನೇ ಆರು ನಮ್ಮೂರುದಾರು ಪುತ್ತೂರುದಾರು ಶ್ರೀಯುತ ವಿನಯ ಕುಮಾರ್ ಸೊರಕೆರೆ ಈ ಕಂಬಳ ನಡತ್ತ ಬತ್ತನ ಸಾದಿಲಾರಿಗೆ ಮಾತೆಲ್ಲ ವಿಚಾರಧಾರೆಗಳು ಗೊತ್ತುಂಡು. ರಡ್ಡು ಮದಿಪುದ ಮುಖಾಂತರವಾದ ಪ್ರಾಸ್ತಾವಿಕವಾದ ಎಂಕಲಿ ನುಡಿ ಕೊರಡೊಂದು ಬಂದು ಗೌರವಪೂರ್ವಕವಾದ ವಿನಯ ನಡ ವಿನಂತಿ ಮಲ್ತೊಂದುಲ್ಲ. ಕನಪಲ ಡಬಲ್ ಆಯ್ತಾ ಸಾಲದಾಕ್ಲು ಬಂದ ಬನ್ಲೆ ಒಂಚೂರು ಕರೆ ರಿಪೇರಿ ಉಂಡು. ಹಾಂ ಕರೆ ರಿಪೇರಿ ಉಂಡು ಎಂಕ್ಲೆಗ್. ಹಾಂ ಶ್ರೀ ಮಾಲಿಂಗೇಶ್ವರ ಅವು ಬಡೊಂದು ಆಯಿ ಬೊಕ್ಕ ಬನ್ಲೆ ದೇವರನ್ನು ಪ್ರಾರ್ಥನೆ ಮಾಡ್ತೊಂದು ಇನ್ನಿತ ಈ ಸಮಾರಂಭದ ಸಭಾಧ್ಯಕ್ಷರು ವಹಿಸೈನಂಚಿನ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಕೋಟಿ ಚೆನ್ನಯ್ಯ ಈ ಕಂಬಳದ ಗೌರವ ಸಂಚಾಲಕರಾಂಚಿನ ಅಶೋಕ್ ರೇಖಲೆ ಮುಲ್ತ ಮಾಜಿ ಶಾಸಕರು ಎಂಕ್ಲೆ ಪೂರ ಮಾರ್ಗದರ್ಶನ ಕೊರೊಂದಿತ್ತನಂಚಿನ ಶ್ರೀಮತಿ ಶಕುಂತಲಾ ಶೆಟ್ರೆ, ಶ್ರೀಯುತ ಅರುಣ್ ಪುತ್ತಿಲ್ರೆ, ವೇದಿಕೆಡಿತ್ತನಂಚಿನ ಮಾತಾ ಸನ್ಮಾನಗೂ ಪಾತ್ರ ಅಂಚಿನ ಗಣ್ಯ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನ ಬಳಗದ ಕಲ್ಲ ಕಣಪಾಲ ಇದೆ. ವೇದಿಕೆಡಿತ್ತನಂಚಿನ ಮಾತಾ ಗೌರವಾನ್ವಿತ ನಕಲೆ ಚಲನಚಿತ್ರ ನಟ ನಟಿಯರೇ, ಕಂಬಳ ಸಮಿತಿದ ಅಧ್ಯಕ್ಷರಾಂಚಿನ ಚಂದ್ರಾಶ್ರೀಕುಲೆ, ಮಾತ ಪದಾಧಿಕಾರನಕ್ಲೆ ಸದಸ್ಯರನಕ್ಲೆ, ಮಾಧ್ಯಮದ ಪತ್ರಕರ್ತ ಮಾಧ್ಯಮದ ಸ್ನೇಹಿತರೆ, ಕಂಬಳದ ಎರ್ಲಿನ ಮಾಲಕರನಕ್ಲೆ ತೀರ್ಪುಗಾರನಕ್ಲೆ, ಈ ಕಂಬಳೋಡು ಭಾಗವಹಿಸ ಮಾತ ಕಮಲದ ಅಭಿಮಾನಿ ಬಂಧುಲೆ, ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಕಂಬಳಗೂ ಐನವೇ ಆಂಚಿನ ಒಂದು ಇತಿಹಾಸ ಉಂಡು. 30 ವರ್ಷದ ಕಂಬಳದ ಕೂಟ ನಡಪುಡ್ದು 31ನೇ ವರ್ಷದ ಕಂಬಳದ ಕೂಟಗೋಸ್ಕರ ಮಾತ ಒಟ್ಟು ಸೇರ್ದ. ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹಡು ಧರ್ಮಸ್ಥಳದ ಧರ್ಮಾಧಿಕಾರಲ ಅಂಚಿನ ವೀರೇಂದ್ರ ಹೆಗ್ಡರ್ನ ಆಶೀರ್ವಾದಡು ಈ ಕಂಬಳನು ದಿವಂಗತ ಜಯಂತ್ ರೈಕುಲು ಆರ್ನ ನೇತೃತ್ವಡು ಮಾತಾ ಈ ಭಾಗದ ಮಾತ ಜವಣೆರ್ಲ ಒಟ್ಟು ಸೇರ್ದು ಕರೆನ ನಿರ್ಮಾಣ ಮಾಡ್ತದೆ. ಸಾಧಾರಣ 36 ವರ್ಷೋಡು ಉಂತನಂಚಿನ ಕಂಬಳನು ಪ್ರಾರಂಭ ಮಲ್ಪಂಚಿನ ಕೆಲಸ ಕಾರ್ಯ ಚಾಲನೆ ಆಂಡ್. ನೆಕ್ ಹೆಚ್ಚಿನ ನಿಮಿಷ ಈ ಭಾಗಡು ಸುಳ್ಯ ಉಪ್ಪು ಅದನ್ನ ಪುತ್ತೂರು ಉಪ್ಪು ಈ ಭಾಗಡು ಭತ್ತದ ಬೇಸಾಯ ಕಡಿಮೆ ಆದ ಇನಿ ಅಡಿಕೆ ಅಥವಾ ತೆಂಗು ರಬ್ಬರ್ ಎಂದು ಪುರ ಬೆಲೆ ಜಾಸ್ತಿ ಆಯ್ನಂಚಿನ ಸಂದರ್ಭಡು ನಮ್ಮ ಕೃಷಿತ ಜಾನಪದ ವಾಂಚಿನ ಕ್ರೀಡೆ ಉಂತ್ಯರ ಬಲ್ಲಿ ಪಡ್ಪುರಂಚಿನ ಉದ್ದೇಶಕ್ಕೋಸ್ಕರ ಈ ಕಂಬಳನ್ನು ಮುಂದುವರ್ಸವನಂಚಿನ ಕೆಲಸ ಕಾರ್ಯ ಆಣೆ. ನೆಕ್ ಸಂಪೂರ್ಣವಾದ ಸಾಕಾರ ಕೊರ್ನಕ್ಲೆ ಇರುತ್ತ ಮಾಲಕಿರ್ನಕ್ಲೆ ಇನಿ ಉಡುಪಿ ಜಿಲ್ಲೆ ಹಿಡ್ದಲ ಬಾರ್ಕೂಡ್ ದಿಂಚಿ ಶಾಂತರಾಮ್ ಶೆಟ್ರನ್ ತುಯ್ಯ ಮೂಳು ಇಡೀ ಈ ಭಾಗದ ಈ ಕೂಟನು ಎಡ್ಡೆ ಮಲ್ತದ ಹೆಚ್ಚಿನ ನಿಮಿಷ ರೋಹಿತ್ ಹೆಗ್ಡೆ ಇರ್ತಾರೆ, ಸುಕುಮಾರ್ ಶೆಟ್ಟರ್ ಇರ್ತಾರೆ, ಆತನ ಭಾಸ್ಕರ್ ಕೋಟ್ಯಾನ್ ಇರ್ತಾರೆ, ಆತನ ಅನೇಕ ಇನಿ ಈ ಕೂಟನು ಎಡ್ಡೆ ರೀತಿ ನಡಪರ ಅವಕಾಶ ಕಲ್ಪನ. ಇಂಚಿನ ಸಂದರ್ಭಡು ಈ ಕಂಬಳ ಹೆಚ್ಚಿಗೆ ಒಂಜಿ ರೀತಿದ ಕಂಬಳದ ಕೂಟಗು ಪಟ್ಟಣ ರೀತಿ ನಡೆದಾರ ಹೆಚ್ಚಿಗೆ ಒಂಜಿ ರೀತಿಯ ಕಂಬಳಡು ಕಂಬಳದ ಅಭಿಮಾನಕ್ಲು ಸೇರಿದಂಚಿನ ಊರು ಪಂಡ ಅವು ಪುತ್ತೂರ್ದ ಕಂಬಳ ಪಂಡ ಪ್ರತೀತಿ. ಇನ್ನು ಆ ದೃಷ್ಟಿಡೆ ಈ ಕಂಬಳ ನಡ್ತೊಂಚಿನ ಸಂದರ್ಭಡು ಒಂಜಿ ಸಂದರ್ಭಡು ಕಂಬಳ ಉಂತುನಾ ಪಂಚಿನ ಪರಿಸ್ಥಿತಿ ಮಣ್ಣಾಗ ಶ್ರೀಯುತ ದಿವಂಗತ ಮುತ್ತಪ್ಪ ರೇಕ್ಲು ಐಕೆ ಚಾಲನೆ ಕೊರದು ಪುನರುಪಿ ಕಂಬಳ ಈತು ವರ್ಷತ್ಲ ಎಡ್ಡೆ ರೀತಿ ನಡಪನೆಂಚಿನೆಗೆ ಚಾಲನೆ ಕೊರನಂಚಿನ ರೀತಿಯ ವ್ಯಕ್ತಿ. ಇನ್ನು ಅನೇಕ ಜನ ಈ ಕಂಬಳಗೋಸ್ಕರ ಶ್ರಮ ಪಟ್ಟನಕ್ಲೆ ದೈವಾಧೀನರಾತಿರು. ಇನಿ ಜಯಂತ್ ರೇಖಲು ನಮ್ಮೊಟ್ಟಿಗೆ ಇಜ್ಜೇರು, ಮುತ್ತಪ್ಪ ರೇಖಲು ನಮ್ಮೊಟ್ಟಿಗೆ ಇಜ್ಜೇರು, ಇತ್ತನೇ ಶ್ರದ್ಧಾಂಜಲಿ ಮಾಲ್ತನಂಚಿನ ಸುಧಾಕರ್ ಶೆಟ್ರು ರಾತ್ರಿ ಪಗಲಿ ಕಂಬಳದ ಉಸ್ತುವಾರಿ ನಿದ್ದೆ ತಂದು ನೆಕ್ ಸಂಪೂರ್ಣವಾದ ಸಾಕಾರ ಕೊರ್ಪಂಚಿನ ಕೆಲಸ ಕಾರ್ಯ ಮಾಡ್ತಿದ್ದಾರೆ. ಅವೇ ರೀತಿಡೆ ಶ್ರೀಯುತ ದಿವಾಕರ್ ರೈಕಲುಪ್ಪು, ಶ್ರೀಯುತ ಮಾಣಿಕ್ಯ ಉಪ್ಪು, ಶ್ರೀಪತಿ ಹಾರಿಗೆರು, ಜಯರಾಜ್ ಎಳಿಕಾ ಉಪ್ಪು, ಅದರ ಲೂಯಿಸ್ ಸುಂದರೀಶ್ ಅತ್ತಾಜರ್ ಉಪ್ಪು, ಇನಿ ಅನೇಕ ಮಂದಿ ಇನಿ ಈ ಕಂಬಳದ ಕೂಟಕ್ಕೂ ಕಾರಣೀಭೂತರ ಅಕ್ಲೆ ಇನಿ ನಮ್ಮ ಒಟ್ಟಿಗೆ ದೈವಾಧೀನರ ನೆಕ್ ಅಪೂರ್ವ ವಾಂಚನ ಕೊಡುಗೆಯನ್ನು ಕೊಡ್ತೇವೆ. ಈ ಕೂಟ ಎಡ್ಡ ರೀತಿ ನಡಪಡು ಪ್ರತಿಷ್ಠೆಗೋಸ್ಕರ ಪ್ರವೀಣ್ ನಾಯ್ಕೆರ್ಲ ಈ ಕೂಟದ ಅಧ್ಯಕ್ಷರಾದಿದ್ದಾರೆ, ಸತೀಶ್ ನಾಯ್ಕೆರ್ಲ ಈ ಕೂಟದ ಅಧ್ಯಕ್ಷರಾದಿದ್ದಾರೆ, ಈ ಕೂಟದ ಜವಾಬ್ದಾರಿ ಹಿಡಿದು ಬೊಕ್ಕ ಭಾರಿ ಪೊರ್ಲುಡು ಇನಿ ಮುಂಜಿ ಚೂರ್ಲಾಯ್ಟ್ ಕಿಂಚಿತ್ತು ಕೊರತೆ ಆವದ ರೀತಿಯೇ ಕೂಟವನ್ನು ಎಡ್ಡ ರೀತಿ ನಡಪುಣಂಚಿನ ಕೆಲಸ ಕಾರ್ಯ ಮಲ್ತದೊಲ್ಲೇರು. ಹೆಚ್ಚಿನ ಅಂಶ ಈ ಕೂಟಗೂ ಭಾರಿ ಒಂಜಿ ರೀತಿಯ ಪಾವಿತ್ರತೆ ಕಲೆ ಉಂಡು. ಮಾಲಿಂಗೇಶ್ವರ ದೇವರನ್ನ ಎದುರು ನಡಪುಣಂಚಿನ ಕೂಟ ಈ ಕೂಟಗೂ ಏರು ಬತ್ತೆರ ಅಕಲೆ ಎಮ್ ಎಲ್ ಎ ಪೋತುಂಡು ಪೆರಪ ಅಕಲೆ ಎಮ್ ಎಲ್ ಎ ಆತೀರು. ಯಾನ್ ಅರುಣ್ ಪುತ್ತಿಲಂಟ ಪಂಡೆ ಈರ್ ಬತ್ತದ ಕುಲ್ದಾರ ಮೂಲು. ಹೆಚ್ಚಿನ ಅಂಶ ಇಂದು ಈ ಕೂಟ ದುಂಬುಪುರ ಈ ಕೂಟ ನಡ್ತೋ ಇತ್ತನಂಚಿನ ಪುತ್ತೂರುಡು ಇಂದು ಕಾಂಗ್ರೆಸ್ದ ಕೂಟ, ಉಪ್ಪಿನಂಗಡಿದ ಕೂಟ, ಅವು ಬಿಜೆಪಿದ ಕೂಟ ಅಂದು. ಹೆಚ್ಚಿನ ಅಂಶ ಅಶೋಕ್ ರೈಕುಲು ಇನಿ ಮೂಳು ಬತ್ತು ಸೇರ್ನೆ ಹಿಡ್ದು ಬುಕ್ಕ ಅಶೋಕ್ ರೈಕುಲ್ಲ ಎಮ್ ಎಲ್ ಎ ಆತೀರಿ. ಇನಿ ಬೆಂಗಳೂರು ಈ ರಡ್ಡು ಕೂಟಲು ಒಟ್ಟು ಸೇರ್ನೆ ಹಿಡ್ದು ಬುಕ್ಕ ಬೆಂಗಳೂರು ಕಂಬಳ ಮಲ್ಪಂಚಿನ ತಾಕತ್ತು ಬೈದನು. ಸುತ್ತ ಅಶೋಕ್ ರೈಕುಲ ನೇತೃತ್ವಡು ಇನಿ ಇಡೀ ನಮ್ಮ ತುಳುನಾಡದ ಜನಕ್ಕೂ ವಿಸ್ಮಯ ಆಪಣ ರೀತಿಡೆ ಬೆಂಗಳೂರು ಇನಿ ಕಂಬಳ ಉತ್ಸವನ ಕಾರ್ಯಕ್ರಮ ನಡತಾನೆ. ಏರ್ಲ ಕನಸುಗಳ ನೆನಪೇರ ಸಾಧ್ಯ ಇಜ್ಜಿ. ಆ ದೃಷ್ಟಿಡ್ ಎಂಕಲ ಹೆಂಚಿನ ಕಂಬಳ ಸಮಿತಿ ದಕ್ಕಲ ಜಿಲ್ಲಾ ಸಮಿತಿ ದಕ್ಕಲ ಹೆಂಚಿನ ಆಕಾಂಕ್ಷೆ ಇತ್ತನ ನಮ್ಮ ಕಂಬಳಗೆ ಹೆಚ್ಚಿಗೆ ರೀತಿಯ ಮಾನ್ಯತೆ ತಿಕ್ಕೋಡು, ಕಂಬಳ ಇನಿ ಪ್ರಚಾರಕ್ಕೆ ಬರೋಡು, ನಮ್ಮ ರೈತರ ಈ ಒಂಜಿ ಜಾನಪದ ವೀರ ಕ್ರೀಡೆ ಇಂಚಿರುಂಡು ಅನ್ನೆತ್ತ ತಾಕತ್ತು ಇಡೀ ಜಗತ್ತಿಗೆ ವಿಶ್ವಗೂ ದೇಶ ಗೊತ್ತಾವಡು ಸ್ವಲ್ಪ ದೃಷ್ಟಿಗೋಸ್ಕರ ಹೆಚ್ಚಿನ ಅಂಶ ಅನೇಕ ವರ್ಷದ್ದು ನಮ್ಮ ನಿರೀಕ್ಷೆ ಮಾಡಿದ ಆ ಕೆಲಸ ಬೆಂಗಳೂರು ಇನಿ ಆತನು. ಇನಿ ಆ ದೃಷ್ಟಿಡ್ ಇನಿ ಈ ಪುತ್ತೂದ ಕೂಟಲ ಎಡ್ಡೆ ರೀತಿ ನಡಪುನಂಚಿನ ಅವಕಾಶ ಮಾತ ನೆತ್ತ ವೈಶಿಷ್ಟ್ಯತೆ ಹೆಚ್ಚಿನ ಕೆಂಪು ಮುಂಡಾಸು ಕಟ್ಟನಂಚಿನ ಯುವಕರ ನಕಲು ಪದಾಧಿಕಾರ ನಕಲು ಸದಸ್ಯರ ನಕಲು ನಿರಂತರವಾದ ನೆಕ್ಕೋಸ್ಕರ ದುಡಿಮೆ ಮಲ್ತೊಂದು ಹೆಚ್ಚಿನ ಅಂಶ ಈ ಕೂಟನ ಎಡ್ಡೆ ಆಯರಗೋಸ್ಕರ ಶ್ರಮ ಪಟ್ಟನಂಚಿನ ಅನೇಕ ಜನ ಇನ್ನು ತೀರ್ಪುಗಾರನ ಕ್ಲುಪ್ಪು, ಏರು ಉಡುಪುನ ಕ್ಲುಪ್ಪು, ಆತನ ಏರು ಕಟ್ಟುನ ಕ್ಲುಪ್ಪು, ಆತನ ಎರುತ್ತ ಮಾಲಕನ ಕ್ಲುಪ್ಪು, ಮಾತನ ಸಾಕಾರೋಟ್ಲ ಮಾಲಿಂಗೇಶ್ವರ ದೇವರನ ಈ ಸನ್ನಿಧಿಟ್ ಸಮಸ್ತ ಬಾಂಧವ್ಯರ ನಕಲು ನೆಟ್ಟು ಒವ್ವೇ ರೀತಿಯ ಧರ್ಮ ಜಾತಿ ಭೇದ ಒವ್ವೇ ರೀತಿಯ ವ್ಯತ್ಯಾಸ ಇದ್ದಂತೆ ಮಾತೆಲ್ಲ ಈ ಕೂಟೋಡು ಭಾಗವಹಿಸದೆ ಇನ್ನು ಇತ್ತೀಚಿನ ದಿನ ಈ ಕೂಟೋಡು ಚಲನಚಿತ್ರ ನಟಿ ನಕಲ ಬತ್ತದೆ ಈ ಕೂಟವು ಒಂದು ರೀತಿಯ ಆಕರ್ಷಣೆ ಕೊರ್ಪರಂಚಿನ ರೀತಿ ಕೆಲಸ ಕಾರ್ಯ ನಡ್ತದುಂಡು. ಎಡ್ಡ ರೀತಿಯ ಕೂಟವಾದ ಪರಿವರ್ತನೆ ಆವೊಂದುಂಡು. 31ನೇ ಒಂಜಿ ಕೂಟದ ಈ ಒಂಜಿ ಕಂಬಳದ ಕಾರ್ಯಕ್ರಮ ಇನ್ನು ಎಡ್ಡ ರೀತಿ ನಡಪುಣಂಚಿನ ಸಂದರ್ಭಡು ಹೆಚ್ಚಿನ ಅಂಶ ನೆಕ್ಕೋಸ್ಕರ ಸಾಕಾರ ಮಲ್ತನಕ್ಲ ಅನೇಕ ಜನಕ್ಕಳು ಇದಿನಂಡ ಈ ಕೂಟ ನಡಪೇನೆ ಸಾಧ್ಯ ಇಜ್ಜಿ. ಶ್ವೇತ ಚಂದ್ರಾಶ್ರಯಕಲ್ನ ನೇತೃತ್ವಡು ಮಾತಾ ಪದಾಧಿಕಾರಿಗಳು ಪೂರ ಸೇರ್ದು ಈ ಸರ್ತಿ ಮಲ್ಲ ಶಕ್ತಿ ಅಶೋಕ್ ರೈಕುಲು ಮೂಲ ಶಾಸಕ ಅದು ಬರ್ತದೆ ನೆಕ್ ಗೌರವ ಸಲಹೆಗಾರರ ಅದು ನೆಕ್ ಈ ಕೂಟವು ಹೆಚ್ಚಿಗೆ ರೀತಿ ಒತ್ತು ಕೊರಪಂಚ ಕೆಲಸ ಕಾರ್ಯ ಮಾಡ್ತಿದ್ದಾರೆ. ಇನಿ ಮೆಕ್ಕಲ ಮಾತ್ರ ಸಾಕಾರೊಟ್ಲ ಈ ಕೂಟ ಪೊರ್ಲುಟು ನಡ್ತಾನೆ. ಮಾಲಿಂಗೇಶ್ವರನ ದೇವರ ಅನುಗ್ರಹಟು ನಿರಂತರವಾದ ಈ ಶಾಶ್ವತವಾದ ಈ ಕೂಟ ನಡಪಡೆ ಈ ಒಂದು ಕ್ರೀಡೆ ಎಡ್ಡೆ ರೀತಿ ಪುತ್ತೂರ್ದ ಕೂಟಕ್ಕೆ ಎಂಚಿನ ಪುದರುಂಡ ಆ ಪುದರು ನಾಲ್ನ ಇನಿ ಎತ್ತರಗು ಏರು ನಂಚಿನ ಅವಕಾಶ ಲಾವಡೆ ಹೆಚ್ಚಿನ ಅಂಶ ಮುರಣಿ ಬೆಂಗಳೂರು ಎಂಚಿನ ಕೂಟೋಟ್ಲ ಪುತ್ತೂರ್ದ ಕಂಬಳದ ಕೂಟದ ಕ್ಲೇ ಪದಾಧಿಕಾರಕ್ಲೆ ಮಲ್ಲ ಜವಾಬ್ದಾರಿ ದತ್ತ ಕೆಲಸ ಕಾರ್ಯ ಮಲ್ತನಂಚಿನ ಹಿನ್ನೆಲೆ ಇತ್ತನಂಚಿನ ಸಂದರ್ಭಡು ಹೆಚ್ಚಿನ ಅಂಶ ವರ್ಷ ವರ್ಷಗೂ ಈ ಕೂಟ ಎಡ್ಡೆ ರೀತಿದು ಆ ದುಂಬರಡು ಪಂದ ಆಶಿಸ ಒಂದು ಎಲ್ಲ ಒಂಜಿ ಗೌರವ ಅಧ್ಯಕ್ಷ ಪಂಪದಿಸಿಡೆ ಎನ್ನ ಕೊಡುಗೆ ದಾಲಜ್ಜಿ ಆಂಡಲ ಪ್ರತಿ ವರ್ಷ ಭಾಗವಹಿಸವನಂಚಿನ ಕೊಡ್ತಾರೆ. ಏಕೆ ಹೆಚ್ಚಿನ ಅಂಶ ಮಲ್ಲ ಒಂಜಿ ರೀತಿಯ ಗೌರವ ಕೆಲಸ ಕಾರ್ಯ ಆತನೆ. ಅವೇ ರೀತಿ ಶ್ರೀಯುತ ರಮನಾಥ್ ರೈಕುಲು ಮೂಡೂರು ಪಡೂರು ಕಂಬಳನ್ನು ಪ್ರಾರಂಭ ಮಾಡ್ತಾರೆ. ಅಪಗಲ ಆ ಕೂಟೋಡಿ ನಾನು ಗೌರವ ಅಧ್ಯಕ್ಷ ಆದಿತ್ತೆ. ಅವೇ ರೀತಿ ಮೂಡುಬಿದ್ರೆಡೆ ಅಭಯಚಂದ್ರ ಜೈನರು ಅವಳೊಂಜಿ ಕೂಟವನ್ನು ಪ್ರಾರಂಭ ಮಾಡ್ತಾರೆ. ಅವಳ ಗೌರವಾಧ್ಯಕ್ಷ ಆದಪ್ಪನಂಚಿನ ಅವಕಾಶ ತೆಗಿತಾನೆ. ಒಂಜಿ ಸಂದರ್ಭಡು ಕಂಬಳಗೊಂಜಿ ಆಪತ್ತು ಬರ್ಪು ಪಲ್ಪದಿಸಿಡಿ ಕಿಂಚಿತ್ತು ಅಳಿಲ ಸೇವೆ ಮಲ್ಪನಂಚಿನ ಈ ಕ್ರೀಡೆ ಒರಿಯೋಡು ಪಲ್ಪದಿಸಿಡಿ ಅಳಿಲ ಸೇವೆ ಮಲ್ಪನಂಚಿನ ಈ ಸಂದರ್ಭಡು ಹೆಚ್ಚು ನಿಮಿಷ ಈ ಒಂಜಿ ಕಂಬಳ ಇನಿ ನಿಶಾನೆಗೆ ನೀರು ಪಾಡುನಂಚಿನ ಕೆಲಸ ಕಾರ್ಯ ಬೆಂಗಳೂರು ಕಂಬಳದ ಮುಖಾಂತರ ಆತನ ಬಂದು ಈ ಸಂದರ್ಭ ಪಣೊಂದು ಯಾರು ಈ ಸಂದರ್ಭಡು ಅಶೋಕ್ ರೈಕ್ಲೆಗೆ ಪ್ರತ್ಯೇಕವಾದ ನಿಖಿಲ ಮಾತ್ರ ಸಮಸ್ತ ಬಾಂಧವರ ಪರವಾದ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು. ನಾನೆಲ್ಲ ವರ್ಷ ವರ್ಷ ಬೆಂಗಳೂರು ಕಮಲ ನಡಪಡೆ ಎಡ್ಡೆ ರೀತಿ ಪೆರಪ್ಪ ನಮ್ಮ ತುಳುನಾಡದ ಸಂಸ್ಕೃತಿ ಜಾನಪದ ಕ್ರೀಡೆ ಹೆಂಚಿನ ಉಂಡು ಐಕೆ ಹೆಚ್ಚಿಗೆ ರೀತಿಯ ಮಾನ್ಯತೆ ತಿಕ್ಕುನಂಚಿನ ಅವಕಾಶ ಲಾವಾಡು ಐಕೆ ದೇವರನ ಮಾಲಿಂಗೇಶ್ವರ ದೇವರನ ಮಾತ ಧರ್ಮದ ದೇವರನ ಕಲ ಅನುಗ್ರಹ ಒಪ್ಪಡನ್ನು ಪ್ರಾರ್ಥನೆ ಮಾಡ್ತದೆ ಏನೊಂದು ಪಾತ್ರ ಉಂಟು. ಉಡಲ್ದೊಲೈದ ಪ್ರೀತಿದ ಮಮಕಾರದ ಪಾತ್ರದ ಮೂಲಕ ಕಂಬಳದ 31 ವರ್ಷದ ಆ ಪಜ್ಜೆಲೆ ನೆನಪು ಮಲ್ತನ ಕಂಬಳದ ಗೌರವಾಧ್ಯಕ್ಷರು ಸನ್ಮಾನ್ಯ ವಿನಯ ಕುಮಾರ್ ಸೊರಕೆರಿಗೆ ಮಾತೆರ ಪರವಾದ ಪ್ರೀತಿಯ ಚಪ್ಪಾಳೆ ತೊಟ್ಟಿಗೆ ಅಭಿನಂದನೆ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ. ನಮ್ಮ ಕಂಬಳ ಕೂಟಕ್ಕೂ ಡಾಕ್ಟರ್ ರವಿನಾರಾಯಣರು ಖ್ಯಾತ ವೈದ್ಯರು ನೆಹರು ನಗರ ಆಗಮಿಸಿದರೆ ಅರೆಲ್ಲ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಸುಬ್ಬಯ್ಯ ನಾಯಕ್ ಪುತ್ತೂರಿನ ಎ ಸಿ ಎಫ್ ಸುಬ್ಬಯ್ಯ ನಾಯಕರೆಲ್ಲ ಅತ್ಯಂತ ಪ್ರೀತಿದೆ ಪುತ್ತೂರದ ಕಂಬಳ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಅತ್ಯಂತ ಮುಖ್ಯವಾಯಿನ ಕಾರ್ಯಕ್ರಮ ಅವು ಸನ್ಮಾನ ಕಾರ್ಯಕ್ರಮ. ಆಜಿ ಜನ ಸಾಧಕರಿಗೆ ಸನ್ಮಾನ ಉಂಡು. ಸುರುಕು ಮೂಜಿ ಜನನು ಸನ್ಮಾನ ಮಲ್ತದೆ ಅವಿದ ಬೊಕ್ಕ ಕೂಡ ಮೂಜಿ ಜನಕ್ಕೂ ಬೊಕ್ಕ ಮಲ್ಪುವ ಟೇಬಲ್ ಹಂಚಿದ್ದಿಲ್ಲ ಟೇಬಲ್ ಹಂಚಿದಿಲ್ಲ ಟಿಪಾಯ್. ಕಂಬಳ ಕ್ಷೇತ್ರಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು ಅನೇಕ ವರ್ಷಡು ಎರುಕಟ್ಟನ ಎರುತ ಯಜಮಾನಿ ಶ್ರೀಯುತ ಮಾನಿ ಸಾಗು ಉಮೇಶ್ ಶೆಟ್ರು ತಮ್ಮನದ ಗದ್ದಿಗೆಡೆ ಓಲಗಾವಡು ಅಂಚನೆ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಲ್ನ ಎಸ್ ಆರ್ ಕೆ ಸಂಸ್ಥೆ ಕಟ್ಟದು ನಿಮ್ಮಲ್ಲ ಪುಜಾರ್ನ ಮಲ್ತನ ಶ್ರೀಯುತ ಕೇಶವ ಗೌಡ್ರಲ್ಲ ಗದ್ದಿಗೆಡೆ ಸನ್ಮಾನದ ಗದ್ದಿಗೆಡೆ ಓಲಗಾವಡು ಹಿರಿಯರು ಧಾರ್ಮಿಕ ಕ್ಷೇತ್ರಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯನ ಸನ್ಮಾನ್ಯ ರವೀಂದ್ರ ಶೆಟ್ಟಿ ನುಳಿಯಾಲು ಮೇರ್ಲ ಈ ಗದ್ದಿಗೆಡೆ ಓಲಗಾವಡು ಪಂಡದು ವಿನಂತಿನ ಮಲ್ತೊಂದು ಮಾನಿ ಸಾಗು ಉಮೇಶ್ ಶೆಟ್ಟರ್ನ ತಮ್ಮಣದ ಓಲೆನು ಓಲೆ ಓದೋಡು ಪಂಡದು ಕಂಬಳದ ಸದಸ್ಯರಾಯನ ಗಣೇಶ್ ರೈ ಬಿಲಿಯೂರು ಮೇಡ ವಿನಂತಿ ಮಲ್ತೊಂದುಲ್ಲೆ. ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು. ಸನ್ಮಾನ ಪತ್ರ. ಹಲವಾರು ಸಾಧನೆಗಳೊಂದಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶಕರು ಆಗಿರುವ ಶ್ರೀ ಮಾಣಿಸಾಗು ಉಮೇಶ್ ಶೆಟ್ಟಿ ಇವರಿಗೆ ಅಭಿಮಾನದಿಂದ ಸಲ್ಲಿಸುವ ಸನ್ಮಾನ ಪತ್ರ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕಿನ ಮಾಣಿ ಗ್ರಾಮದ ಸಾಗು ಹೊಸಮನೆ ದಿವಂಗತ ಮಹಾಬಾಲ್ ಶೆಟ್ಟಿ ಮತ್ತು ಗಿರಿಜಾ ಎಂ ಶೆಟ್ಟಿ ಅವರ ನಾಲ್ಕನೆಯ ಸುಪುತ್ರರಾಗಿ ತಾರೀಕು 1-6-1968ರಲ್ಲಿ ಜನಿಸಿರುವಿರಿ. ಬಾಲ್ಯದ ಪ್ರಾಥಮಿಕ ಶಿಕ್ಷಣವನ್ನು ಮಾಣಿಯ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಮತ್ತು ತಮ್ಮ ಪ್ರೌಢ ಶಿಕ್ಷಣವನ್ನು ಮಾಣಿ ಕರ್ನಾಟಕ ತಮ್ಮ ಪದವಿ ಪೂರ್ವ ಶಿಕ್ಷಣವನ್ನು ವಿಜ್ಞಾನ ವಿಭಾಗದಲ್ಲಿ ಪುತ್ತೂರಿನ ಕೊಂಬೆಟ್ಟು ಸರ್ಕಾರಿ ಜೂನಿಯರ್ ಕಾಲೇಜಿನಲ್ಲಿ ಪಡೆದಿರುತ್ತೀರಿ ಹಾಗೂ ತಮ್ಮ ಡಿಪ್ಲೊಮಾ ಇನ್ ಮೆಕ್ಯಾನಿಕಲ್ ಡ್ರಾಫ್ಟ್ಸ್ಮ್ಯಾನ್ ಪದವಿಯನ್ನು ಮಂಗಳೂರಿನ ಗೌರ್ಮೆಂಟ್ ITIನಲ್ಲಿ ಪಡೆದಿರುತ್ತೀರಿ. ತಾವು ತಮ್ಮ ಉದ್ಯೋಗ ಕ್ಷೇತ್ರದಲ್ಲಿ ಬೆಂಗಳೂರಿನ ಪ್ರತಿಷ್ಠಿತ NMC ಕಂಪನಿಯಾದ ಶೆಟ್ರಾನ್ ಲಿಮಿಟೆಡ್ ಹಾಗೂ ಮುಂಬಯಿಯ ಓರಿಯೆಂಟಲ್ ಕಂಟೈನರ್ಸ್ ಲಿಮಿಟೆಡ್ ಕಂಪನಿಯಲ್ಲಿ ಅತಿ ಉನ್ನತ ಹುದ್ದೆಯಾದ ಜನರಲ್ ಮ್ಯಾನೇಜರ್ ಆಗಿ ಕಾರ್ಯವನ್ನು ನಿರ್ವಹಿಸಿರುತ್ತೀರಿ. ತಾವು ತಮ್ಮ ವೈವಾಹಿಕ ಜೀವನವನ್ನು 1997ರಲ್ಲಿ ಧರ್ಮಪತ್ನಿ ಶ್ರೀಮತಿ ಶುಭಾ you ಶೆಟ್ಟಿಯವರ ಕೈ ಹಿಡಿದು 2 ಮಕ್ಕಳಾದ ಶ್ರೇಯಾ ಶೆಟ್ಟಿ ಮತ್ತು ಶ್ರವಣ್ ಶೆಟ್ಟಿ ಎಂಬ 2 ಮಕ್ಕಳ ಜೊತೆ ಸುಖ ಸಂಸಾರವನ್ನು ನಡೆಸಿರುತ್ತೀರಿ. ತಾವು 2001ನೇ ಇಸವಿಯಲ್ಲಿ ತಮ್ಮ ವೃತ್ತಿಯನ್ನು ಕೈಬಿಟ್ಟು ಮುಂಬಯಿಯ ಥಾಣೆ ಜಿಲ್ಲೆಯ ವಸೈ ಎಂಬಲ್ಲಿ ತಮ್ಮ ಸ್ವಂತ ಉದ್ಯಮ ಕ್ಷೇತ್ರವನ್ನು ಆರಂಭಿಸಿ Ullalthi flex pack private limited ಎಂಬ ಉದ್ಯಮದಲ್ಲಿ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಗಿ ನಡೆಸಿಕೊಂಡು ಬಂದಿರುವಿರಿ ಹಾಗೂ ತಮ್ಮ ಉದ್ಯಮ ಕ್ಷೇತ್ರದಲ್ಲಿ ಉಲ್ಲಾಳ್ತಿ ಪಾಲಿಮರ್ ಹಾಗೂ ಭೂಮಿ ಎಂಟರ್ಪ್ರೈಸಸ್ ಎಂಬ ಉದ್ಯಮವನ್ನು ನಡೆಸಿಕೊಂಡು ನಿರ್ವಹಿಸುತ್ತಾ ತನ್ನ ಗ್ರಾಮದ ಅನೇಕ ಯುವಕ ಯುವತಿಯರಿಗೆ ಉದ್ಯೋಗವನ್ನು 9 ವರ್ಷಗಳ ಹಿಂದಿನ ಇಷ್ಟವಾದ ಕಲೆಯಾದ ಕಂಬಳ ಕ್ಷೇತ್ರದಲ್ಲಿ ತಾವು ತಮ್ಮನ್ನು ಕಳೆದ 8 ವರ್ಷಗಳಿಂದ ತೊಡಗಿಸಿಕೊಂಡು ಕಂಬಳದ ಕೋಣಗಳನ್ನು ಮುದ್ದಾಗಿ ಕಟ್ಟಿ ಬೆಳೆಸಿ ಕಂಬಳದ ಪೋಷಕರಾಗಿರುತ್ತೀರಿ ಹಾಗೂ ತನ್ನ ಹುಟ್ಟೂರಿನ ಅನೇಕ ಧಾರ್ಮಿಕ ಕ್ಷೇತ್ರಗಳಿಗೆ ಕೊಡುಗೈದಾನಿಯಾಗಿದ್ದೀರಿ. ವಿಶ್ವದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕನಪಲಾದರು ಮಾಣಿ ವಲಯದ ಪದಾಧಿಕಾರಿಯಾಗಿ ಅನೇಕ ವೈದ್ಯಕೀಯ ಶೈಕ್ಷಣಿಕ ಕ್ಷೇತ್ರಗಳಿಗೆ ಕೊಡುಗೈ 12-06 2024ರ 31ನೇ ವರ್ಷದ ಕೋಟಿ ಜೋದುಕರೆ ಕಂಬಳದ ವೇದಿಕೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಶ್ರೀ ಮಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ತಮ್ಮನ್ನು ಗೌರವಿಸಲು ಶೆಟ್ಟಿ ಅಧ್ಯಕ್ಷರು, ಕೆ ವಸಂತ್ ಕುಮಾರ್ ರೈ ದುಗ್ಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್ಡೆ ಕೋಶಾಧಿಕಾರಿಗಳು, ದಿನೇಶ್ ಕುಲಾಲ್ ಪಿ ಪ್ರಧಾನ ಕಾರ್ಯದರ್ಶಿಗಳು ಹಾಗೂ ಸರ್ವ ಸದಸ್ಯರು, ಕಂಬಳ ಸಮಿತಿ ಪುತ್ತೂರು. ವಂದನೆಗಳು ಗಣೇಶ್ ರಾಜ್ ರೈಕಲೆ. ದಯಮಲ್ತದ ಉಮೇಶ್ ಅಣ್ಣನ ಧರ್ಮಪತ್ನಿ ಕಂಬಳಗ ಬೈದಾರೆ ಶುಭಕ್ಕ ಉಲ್ಲಾರು ದಯಮಲ್ತ ಮಿತ್ತ ಚಾವಡಿ ಬಲೆ ಪಂಡದು ಬಲೆ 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 ಪಟದೆ ಬಲೆ ಮಿತ್ತ ಚಾವಡಿ ಬಲೆ ವಂದನೆಗಳು. ಇತ್ತೆ Keshava Gowda S R K ladders ಮೇರ್ನ ತಮ್ಮ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳ್ವೇರು ಕಾರ್ಯದರ್ಶಿಲು ಓದಲು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀ ಮಲಿಂಗೇಶ್ವರಾಯ ನಮಃ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಇದರ ವತಿಯಿಂದ ಅರ್ಪಿಸುವ ಸನ್ಮಾನ ಪತ್ರ. ಹಲವಾರು ಸಾಧನೆಗಳೊಂದಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶನವಾಗಿರುವ ಶ್ರೀಯುತ ಕೇಶವ ಅಮೈ ಇವರಿಗೆ ಅಭಿಮಾನದ ಸಲ್ಲಿಸುವ ಸನ್ಮಾನ ಪತ್ರ. ದಿವಂಗತ ನೋನಯ್ಯಗೌಡ ಮತ್ತು ರಾಮಕ್ಕಟಿ ದಂಪತಿಗಳ ಮಗನಾಗಿ ಜನಿಸಿ ಪ್ರೌಢ ಶಿಕ್ಷಣವನ್ನು ಪ್ರೌಢ ಶಿಕ್ಷಣವನ್ನು, ಅದೇ ರೀತಿ ಪದವಿ ಪೂರ್ವ ಶಿಕ್ಷಣ, ಅದೇ ರೀತಿ ಪದವಿ ಪೂರ್ವ ಕಾಲೇಜನ್ನು ಪೂರೈಸಿ ITI ಶಿಕ್ಷಣವನ್ನು ಮಂಗಳೂರಿನ ಸರಕಾರಿ ITI college ಸೇರಿಕೊಂಡಾಗ ಕಣ್ಣಿನ ದೃಷ್ಟಿ ಸಮಸ್ಯೆಯಿಂದ ಗ್ಲುಕೋಮಾ ಆಗಿ ಅರ್ಧಕ್ಕೆ ಮೊಟಕುಗೊಳಿಸಲಾಯಿತು. 1999ರಲ್ಲಿ ತೆಂಕಿಲದ ಸೋದರ ಮಾವ ಟಿ ರಾಮಣ್ಣಗೌಡ ಅವರ ಅಂಗಳದಲ್ಲಿ ಆರಂಭವಾದ ಉದ್ಯಮದಿಂದ ಇಂದು ಮುಕ್ರಂಬಾಡಿಯಲ್ಲಿ SRK ladders strong robust Kisan ಎಂಬ ಹೆಸರಿನ ಸ್ವಂತ ಉದ್ಯಮವನ್ನು ಹುಟ್ಟುಹಾಕಿ 70ಕ್ಕೂ ಅಧಿಕ ಜನರಿಗೆ ಉದ್ಯೋಗವನ್ನು ನೀಡಲಾಗಿದೆ. ಅಗ್ರಿ ಟಿಂಕರಿಂಗ್ ಫೆಸ್ಟ್ನಲ್ಲಿ ರಾಜ್ಯ ಮಟ್ಟದ ಅನ್ವೇಷಣಾ ಪ್ರಶಸ್ತಿ, national federation trust of blind ಇನ್ನಿಂದ ಕೊಡಮಾಡುವ ಕುಮಾರ ನಾಯರ್ ಸಾಧನಾ ಪ್ರಶಸ್ತಿಯನ್ನು ಕೂಡ ಗಿಟ್ಟಿಸಿರುತ್ತಾರೆ. ಕೃಷಿ ಉಪಯೋಗಿ ಮರ ಹತ್ತುವ ವಿವಿಧ ವಿನ್ಯಾಸದ ಏಣಿಗಳು ಇವರ ಈ ಒಂದು ಬಹಳ ಸಾಧನೆ. ಔಷಧಿ ಸಿಂಪಡಿಸುವ ಪರಿಕರಗಳು, ಗೃಹೋಪಯೋಗಿ ಏಣಿಗಳು, ಕಾಳುಮೆಣಸು ಬೇರ್ಪಡಿಸುವ ಯಂತ್ರ, ವಿವಿಧ ಮಾದರಿಯ ಅಟ್ಟದ ಏಣಿಗಳು ಕರ್ನಾಟಕ ಮತ್ತು ಕರ್ನಾಟಕದ ಗಡಿದಾಟಿ ಕೇರಳ, ತಮಿಳುನಾಡು, ಆಂಧ್ರ ಪ್ರದೇಶದ ರಾಜ್ಯಾದ್ಯಂತ ಇವರ ರೈತ ಸ್ನೇಹಿ ಕೃಷಿ ಪರಿಕರಗಳು ದೊರೆಯುತ್ತದೆ. ಶ್ರೀಮತಿ ಪತ್ನಿ ಮಾಲತಿ ಪಿಡಿ ಮತ್ತು ಮಗ ಗಗನ್ ಅವರೊಂದಿಗೆ ಸುಖ ದಾಂಪತ್ಯದಿಂದ ಸಂತೃಪ್ತಿಯಿಂದ ಬದುಕುವ ಬಾಳುವ ಜೀವನ ನಿಮ್ಮದಾಗಲಿ. ಶ್ರೀ 24ರಂದು 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ವೇದಿಕೆಯಲ್ಲಿ ಶ್ರೀಮಾನ್ ಗೌರವಾಧ್ಯಕ್ಷರಾದ ವಿನಯಕುಮಾರ್ ಸೊರಕೆ, ಶಾಸಕರಾದ ಅಶೋಕ್ ಕುಮಾರಿ ಕೊಡಿಂಬಾಡಿ, ಮಾಜಿ ಶಾಸಕಿ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಹಾಗೆ ಎಲ್ಲ ಅತಿಥಿಗಳ ಗೌರವ ಉಪಸ್ಥಿತಿಯಲ್ಲಿ ಗೌರವಿಸುವ ಸನ್ಮಾನ ಪತ್ರ. ಅಧ್ಯಕ್ಷರು ಚಂದ್ರರಾಜ್ ಶೆಟ್ಟಿ, ಸಂಚಾಲಕರು ವಸಂತಕುಮಾರ್ ರೈ, ಕೋಶಾಧಿಕಾರಿ ಈಶ್ವರ ಭಟ್ಟು, ಪ್ರಧಾನ ಕಾರ್ಯದರ್ಶಿ ದಿನೇಶ್ ಕುಲಲ್ ಹಾಗೂ ಸದಸ್ಯರು ಕಂಬಳ ಸಮಿತಿ ಪುತ್ತೂರು. ಹಲೋ ಒಂಜಿ ನಾವೆದ ಮಲ್ಲನ ಮುಂದುವರಿದ ಭಾಗ ಒಂಜಿ 4 ಸಾಲು ಹೋದರಂದು ಬಳ್ಳದ ಗುತ್ತು ಸತೀಶ್ ಶೆಟ್ಟನ ರಡನ ನಂಬರ್ ಕೊಕ್ಕಡ ಎಳ್ಳುಗುದ್ದ ದೀಪ ಸುರೇಶ್ ನಾಯ್ಕರಿಗಳ ಆಯ್ಕಳಪಟ್ಟ ಯುವ ಸಹೋದರಗಳ ಬಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯಗೌಡರಿಗಳ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿಗಳ ತಿಂಗಳಾಡಿ ಬಾಲಯ ಬಾಲಪ್ಪ ಸುವರ್ಣನ ರಡನ ನಂಬರ್ ಸಿದ್ದಕಟ್ಟ ಪುರಂಬ ಸುಮನ ಸರೋಜಿನಿ ಸಂಜೀವ ಶೆಟ್ಟನ ರಡನ ನಂಬರ್ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ರೇಗಲ ದಯದೀದು ಎಮ್ಮ ಜೊತೆ ಕಾರಣ ಬರಬರು ಪುತ್ತೂರಿಗೆ ಪಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶನವೂ ಆಗಿರುವ ಶ್ರೀಯುತ ರವೀಂದ್ರ ಉಮೇಶ್ ಕರ್ಕೇರ್ ಬರಡು ಬನ್ನ ಅವೇ ಕಡೆ ಎಲ್ಲೂ ಜಪ್ಪನಿಗೆ ಏತು ಪಯ್ಯ ಬರ್ದು ಗೊತ್ತುಂಡ ಒರಿಯೇ 1960ರಂದು ನಡ್ಡೇಲು ದಿವಂಗತ ರಾಮಣ್ಣ ಶೆಟ್ಟಿ ಮತ್ತು ನುಳಿಯಾಲು ಶ್ರೀಮತಿ ಯಮುನಾ ದಂಪತಿಗಳ 7 ಜನ ಮಕ್ಕಳಲ್ಲಿ 4ನೆಯವರು ತಾವು. ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಎಂಬ ಮಾತಿನಂತೆ ವಿದ್ಯಾರ್ಥಿ ದೆಸೆಯಿಂದಲೇ ನಾಯಕತ್ವದ ಗುಣಗಳನ್ನು ತಮ್ಮದಾಗಿಸಿಕೊಂಡವರು. ತಂಬುತಡ್ಕ ಆದರ್ಶ ಯುವಕ ಮಂಡಲದ ಸ್ಥಾಪಕ ಅಧ್ಯಕ್ಷರಾಗಿ ಸಹಿ ಎನಿಸಿಕೊಂಡ ತಾವು ರಾಜಕೀಯ ಕ್ಷೇತ್ರದಲ್ಲಿಯೂ ಇರ್ದೆ ಬೆಟ್ಟಂಪಾಡಿ ಮಂಡಲದ ಉಪಪ್ರಧಾನರಾಗಿ ಜನಾನುರಾಗಿಯಾದವರು. ಜನಪರ ಕೆಲಸಗಳಾದ ಕರ್ನಪ್ಪಾಡಿ ಸೇತುವೆ ನಿರ್ಮಾಣ, ಸಂಪರ್ಕ ರಸ್ತೆಗಳು, ಕುಡಿಯುವ ನೀರಿನ ಯೋಜನೆಗಳು, ವಿದ್ಯುತ್ ಪರಿವರ್ತಕಗಳ ಜೋಡಣೆ, ಪರಿಶಿಷ್ಟ ಜಾತಿ ಕಾಲೋನಿ ಅಭಿವೃದ್ಧಿ ಮುಂತಾದ 10 ಹಲವು ಕಾರ್ಯಗಳನ್ನು ಮಾಡುತ್ತಾ ಪರಿಸರದ ಜನತೆಯ ಪ್ರೀತಿಯನ್ನು ಗಳಿಸಿರುತ್ತೀರಿ. ಸ್ಥಳೀಯ ಮುಂಡೂರು ಶಾಲಾಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರಾಗಿ 15 ವರ್ಷಗಳ ಕಾಲ ಆ ಶಾಲೆಯ ಸರ್ವತೋಮುಖ ಅಭಿವೃದ್ಧಿಗಾಗಿ ತಮ್ಮ ಕೊಡುಗೆಯನ್ನು ನೀಡಿರುತ್ತೀರಿ. ಧಾರ್ಮಿಕ ಕ್ಷೇತ್ರದಲ್ಲಿ ತಮ್ಮ ಕೆಲಸ ಅನನ್ಯವಾದುದು. ಪುತ್ತೂರು ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಲದ ಉತ್ಸವ ಸಮಿತಿಯ ಸದಸ್ಯರೂ ಆಗಿದ್ದು, ನಿಡ್ಪಳ್ಳಿ ಶ್ರೀ ಶಾಂತದುರ್ಗ ದೇವಸ್ಥಾನ, ಕಿನ್ನಿಮಾಣಿ ಪೂಮಾಣಿ, ರಾಜನ್ ದೇವಸ್ಥಾನ ಪುನರ್ನಿರ್ಮಾಣದ ಕಾರ್ಯದಲ್ಲಿ ಅಪಾರ ಶ್ರಮ ನಿಮ್ಮದು. ಸಂಪ್ಯ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಗಿ ಸೇವೆ. ಮಣ್ಣಾಪು ಮೊಟ್ಟೆತಡ್ಕ ಶ್ರೀ ಕೊರಗಜ್ಜ ಕ್ಷೇತ್ರದ ಗೌರವಾಧ್ಯಕ್ಷರು ಮತ್ತು ಅದರ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಕಾರಣಕರ್ತರು. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವಠಾರದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿಯ ಉಪಾಧ್ಯಕ್ಷರಾಗಿಯೂ ಸೇವೆ ಸಲ್ಲಿಸಿದವರು ನೀವು. ಪಾಣಾಜೆ ಸಹಕಾರಿ ಬ್ಯಾಂಕಿನ ಆಡಳಿತ ಮಂಡಳಿಯ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿದ ನೀವು ಸಹಕಾರಿ ಕ್ಷೇತ್ರದಲ್ಲಿಯೂ ತಮ್ಮನ್ನು ತೊಡಗಿಸಿಕೊಂಡಿರುತ್ತೀರಿ. ಮಂದಾರ ಶೈಕ್ಷಣಿಕ ಟ್ರಸ್ಟ್ ಬೆಂಗಳೂರು ಇದರ ಆಶ್ರಯದಲ್ಲಿ ಮಂಗಳೂರಿನಲ್ಲಿ ನಡೆದ 5ನೇ ವಿಶ್ವ ಕನ್ನಡ ವಚನ ಸಾಹಿತ್ಯ ಮತ್ತು ಸಾಂಸ್ಕೃತಿಕ ಸಮ್ಮೇಳನ 2019 ಹಾಗೂ ಕನ್ನಡ ರಾಜ್ಯೋತ್ಸವ ಸಂಭ್ರಮದಲ್ಲಿ ವಿವಿಧ ಕ್ಷೇತ್ರದಲ್ಲಿ ಸಾಧನೆಗೈದವರಿಗೆ ನೀಡುವ ಜ್ಞಾನ ಮಂದಾರ ಸೇವಾರತ್ನ ರಾಷ್ಟ್ರೀಯ ಪುರಸ್ಕಾರಕ್ಕೆ ಭಾಜನರಾದದ್ದು ನಿಮ್ಮ ಸೇವಾ ಕೈಂಕರ್ಯಕ್ಕೆ ಹಿಡಿದ ಕೈಗನ್ನಡಿ. ಕೊರೋನಾ ಸಮಯದಲ್ಲಿ ಆರ್ತರನ್ನು ಗುರುತಿಸಿ ಆಹಾರ ಸಾಮಗ್ರಿ ನೀಡಿದ್ದೀರಿ. ಆರ್ಯಾಪು ಗ್ರಾಮದ ಸಿಂಹವನದಲ್ಲಿ ಸುಮಾರು 13 ಲಕ್ಷ ವೆಚ್ಚದಲ್ಲಿ ನುಲಿಯಾಲು ಸಭಾಭವನ ನಿರ್ಮಿಸಿ ಲೋಕಾರ್ಪಣೆ ಮಾಡಿದ್ದೀರಿ. ತಮ್ಮ ಸುಖಮಯ ಬದುಕಿನ ಪಾಲುದಾರಿಣಿ ಅಮಿತಾ ಮಠಂತಬೆಟ್ಟು, ಮಕ್ಕಳಾದ ಸೂರಜ್ ಕುಮಾರ್, ಸುಜೀರ್ ಕುಮಾರ್ ಮತ್ತು ಸಜಿತ್ ಕುಮಾರ್ರೊಂದಿಗೆ ಮುಕ್ರಂಪಾಡಿಯಲ್ಲಿ ನುಲಿಯಾಲು ನಿವಾಸದಲ್ಲಿ ಸಂತೋಷ ಸಂಭ್ರಮದ ಬದುಕು ನಿಮ್ಮದು. ಸಮಾಜಕ್ಕೆ ಇನ್ನೂ ಹೆಚ್ಚಿನ ಸೇವೆ ಮಾಡುವ ಯೋಗ ಭಾಗ್ಯ ನಿಮ್ಮದಾಗಲಿ. ಅದಕ್ಕೆ ಪೂರಕವಾದ ಆಯುಷ್ಯ ಆರೋಗ್ಯ ಭಾಗ್ಯ ನಿಮಗೆ ಶ್ರೀ ದೈವದೇವರು ಕರುಣಿಸಲಿ ಎನ್ನುವ ಸದಾಶಯದೊಂದಿಗೆ 2024ರ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವೇದಿಕೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಇವರಿಗೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ಶುಭ ಹಾರೈಕೆಯೊಂದಿಗೆ ಶ್ರೀಯುತರನ್ನು ಗೌರವಿಸಿ ಸನ್ಮಾನಿಸಲು ಸಂತೋಷ ಪಡುತ್ತೇವೆ. ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ ಇವರ ಗೌರವಾಧ್ಯಕ್ಷರು, ಶ್ರೀಯುತ ಅಶೋಕ್ ಕುಮಾರ್ ಎಸ್ ಶಾಸಕರು ಇವರ ಗೌರವ ಸಂಚಾಲಕತ್ವ, ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಪುತ್ತೂರು ಇವರ ಗೌರವ ಉಪಸ್ಥಿತಿಯಲ್ಲಿ, ಶ್ರೀಯುತ ಚಂದ್ರಾಜ್ ಶೆಟ್ಟಿ ಅಧ್ಯಕ್ಷರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ, ಕೆ ವಸಂತಕುಮಾರ್ ರೈ ದುಗ್ಗಲ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಲಾಲ್ ಪಿ ವಿ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರು, ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು ದಕ್ಷಿಣ ಕನ್ನಡ. ಧನ್ಯವಾದಗಳು. ತಮ್ಮನದ ಓಲೆಯನ್ನು ವಾಚನ ಮಲ್ತನ ಪ್ರಸಾದ್ ಪಾನಾಜೆ ಮೇರೆಗೆಲ ಧನ್ಯವಾದಗಳು. ಭಾರೀ ಸಂತೋಷಡು ಮೂಜಿ ಜನ ತ್ರಿಮೂರ್ತಿಲೆಗೆ ತಮ್ಮನ ಒಂದುಂಡು. ಕಮಲ ಕ್ಷೇತ್ರದ ಒಂಜಿ ಧ್ರುವ ತಾರೆ ಅನೇಕ ವರ್ಷೋಡು ಎರುಕಟ್ಟನ ಮಾಣಿಸಾಗು ಉಮೇಶ್ ರೈಕಲಿಗೆ, ಉಮೇಶ್ ಮಹಾಬಲ ಶೆಟ್ಟರಿಗೆ, ಅಂಚನೆ ಎಸ್ ಆರ್ ಕೆ ಲ್ಯಾಡರ್ಸ್ದ ಉದ್ಯಮಿಲು, ಪುದರ್ ಪುಗರ್ತೇನ ಪಡೆಯಿನ ಉದ್ಯಮಿ ಶ್ರೀಯುತ ಕೇಶವ ಗೌಡ್ರು. ಒಂಜಿ ಲೋಕಗೆ ಕಣ್ಣು ಕೊರ್ಪುನ ಕೆಲಸ ಕಾರ್ಯನು ಮಲ್ತನಾರು, ಬೊಲ್ಪು ಕೊರ್ನಾರು ಕೇಶವ ಗೌಡ್ರು. ಒಂಜಿ ಆತು ಜನಕ್ಕೆ ಉದ್ಯೋಗ ಕೊರ್ನಾರು. ಆ ಕೇಶವ ಗೌಡ್ರಿಗೆ ತಮ್ಮನ ಅಂಚನೆ ನುಳಿಯಾಲು ರವೀಂದ್ರ ಶೆಟ್ಟರಿಗೆ. ಧಾರ್ಮಿಕ ಕ್ಷೇತ್ರಡು ಒಂಜಿ ಆತ ಕೆಲಸ ಕಾರ್ಯನು ಮಲ್ತದ್ದು ಸಾಮಾಜಿಕ ಕೈಂಕರ್ಯಡ್ಲ ತಾನೂರಿ ಕೆಲಸ ಕಾರ್ಯಡು ಭಾಗಿಲಾದ ಆ ಧರ್ಮ ಕಾರ್ಯ, ಸೇವಾ ಕಾರ್ಯ, ಸಾಮಾಜಿಕ ಕೈಂಕರ್ಯಲೆಡು ಕಾರ್ಯನು ಮಲ್ತಿನಾರು ರವೀಂದ್ರ ಶೆಟ್ಟರಿಗೆಲ್ಲ ಈ ಸಂದರ್ಭಡು ಅರ್ಪಣೆ ಮಲ್ಪುನ ತಮ್ಮನ ಸನ್ಮಾನ. 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಅರ್ತಿ ಪಿರ್ತಿದ ಸನ್ಮಾನ ಶ್ರೀ ಮಹಾಲಿಂಗೇಶ್ವರ ದೇವರು ನಮ ನಮ್ಮುನ ಉಲ್ಲಾಯಿ ಮಾತ್ರೆಗಿಲ್ಲ ಎಂಚೆಂಚಿನ ಎಣ್ಣೆ ಹೊಂದಿರ ಆ ಸರ್ವ ರೀತಿಯ ಯೋಗ ಭಾಗ್ಯನು ದೇವರ ಅನುಗ್ರಹ ಮಲ್ಪಡು ಪಂಡದ ದೇವರದ ನಟ್ಟೊನ್ನದ ಪುಣ್ಯ ಪ್ರಸಾದದ ದ್ಯೂತಕವಾಯಿನ ಈ ತಮ್ಮನದ ಕಾರ್ಯಕ್ರಮ ಒಂದು ಪುತ್ತೂರದ 31ನೇ ವರ್ಷದ ಕೂಟದ ತಮ್ಮನದ ಕಾರ್ಯಕ್ರಮ. ನನ್ನ ನಮ್ಮ ಮೂಜಿ ಜನಕ್ಕೂ ಕೂಡ ತಮ್ಮನ ಮಲಿಪೇರೆ ಇತ್ತಂಡೆ ಆಂಡ ಜೈ ತುಳುನಾಡು ಪುತ್ತೂರು ಸರ್ವ ಬಟ್ಟಾಡಿ ಕಿಶೋರ್ ಭಂಡಾರ ನೆರ್ಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಈಶ್ವರಮಂಗಲ ಸಾರಕೋಟೆಲು ಕೃಷ್ಣ ಪ್ರಸಾದ್ ಎರ್ನೆರ್ಲು. ಕೋಟಿ ಕರೆತ ನಮ್ಮ ಜೈ ತುಳುನಾಡು ಪುತ್ತೂರು ಸರ್ವ ಬಟ್ಟಾಡಿ ಕಿಶೋರ್ ಭಂಡಾರ ನೆರ್ಲು 12 57 ಮೇರೆಲ್ಲ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೆ ಸ್ವಾಗತ ಮತ್ತೊಂದಲ್ಲ. ಶ್ರೀಯುತ ಚೆನ್ನಪ್ಪ ಗೌಡರು ಮಾಲಕಿಯರ ಆದಿಶಕ್ತಿ ಸ್ಪೇರ್ ಪಾರ್ಟ್ಸ್ ಪುತ್ತೂರು ಮೇರೆಲ್ಲ ಅತ್ಯಂತ ಪ್ರೀತಿದೆ ನಮ್ಮ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಟ್ಟಿಗೆ ಇತ್ತೆ ಕೂಡ ಮೂರು ಜನಕ್ಕೂ ಸನ್ಮಾನ ಉಂಡು. ದೀಪಕ್ ರೈ ಪಾನಾಜೆ ಅನಿವಾರ್ಯ ಕಾರಣದವರ ಇಂದು ತಮ್ಮನಗು ಬರಿಯರಾಪಜಿ ಪನ್ಪುಣ ಮೆಸೇಜ್ ಕೊಡ್ತೇರು. ಅಂಚಾದೆ ಶ್ರೀಯುತ ಜೈಗುರ್ ಆಚಾರ್ ಹಿಂದಾರು ಹೈನುಗಾರಿಕೆ ಕ್ಷೇತ್ರೋಡು ಒಂಜಿ ಚೇರ್ದೆಪ್ಪುಲೆನ್ನ ಹೈನುಗಾರಿಕೆ ಹೈನುಗಾರಿಕೆ ಕ್ಷೇತ್ರಡು ಒಂಜಿ ಗ್ರಾಮಾಂತರ ಪ್ರದೇಶಡು ಒಂಜಿ ಯುವ ಶಕ್ತಿ ಎಂಚ ಆ ಪೆತ್ತಲೆನು ಪಾಲನೆ ಪೋಷಣೆ ಮಲ್ತದ್ದು ಹೈನುಗಾರಿಕೆ ಕ್ಷೇತ್ರಡು ಪುದರ್ ಮಲ್ಪೊಳಿ ಪನ್ಪುಣೆಕ್ ಜೈಗುರು ಆಚಾರ್ ಆಚಾರ್ ಹಿಂದಾರು ಮೇರ್ ನಿದರ್ಶನ. ಅಂಚನೆ ಯಕ್ಷಗಾನ ಕ್ಷೇತ್ರಡು ಒಂಜಾತ್ ಪುಗರ್ತೆನು ಪುದರ್ನ ಮಲ್ತನಾರು ಶ್ರೀತ ಕಡಬ ಶ್ರೀನಿವಾಸ ರೈಕುಲು ಅರ್ಲ ತಮ್ಮಣದ ಗದ್ದಿಗೆಡು ಓಲಗಾವಡು ಬಾಲಚಂದ್ರ ಜೈಗುರು ಆಚಾರ್ ಆಚಾರ್ ಹಿಂದಾರು ಮೇರ್ನ ತಮ್ಮಣದ ಓಲೇನು ದಿನೇಶ್ ಪಿ ವಿ ಪ್ರಧಾನ ಕಾರ್ಯದರ್ಶರು ಕಂಬಳ ಸಮಿತಿ ಮೇರೆ ಓದಲು ಪಣದು ವಿನಂತಿ ಮಲ್ತೊಂದುಲ್ಲೆ. ಕೋಟಿ ಚೆನ್ನಯ ಜೋಡು ಕರೆ ಕಂಬಳ ಸಮಿತಿ ಪುತ್ತೂರು 31ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡು ಕರೆ ಕಂಬಳ 27/1/24 ಪುತ್ತೂರು ಮಾಲಿಂಗೇಶ ದೇವಳದ ಎದುರಿನ ದೇವರಮಾರು ಗದ್ದೆಯಲ್ಲಿ ಹಲವಾರು ಸಾಧನೆಗಳಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪ್ರಸರಿಸಿದ ಸಾಧಕರು ಸಾರ್ಥಕ ಬದುಕಿನ ನಿದರ್ಶನವಾಗಿರುವ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರ್ ಇವರಿಗೆ ಅಭಿಮಾನದಿಂದ ಸಲ್ಲಿಸುವ ಸನ್ಮಾನ ಪತ್ರ. ಹಿಂದಾರ್ ಭಾಸ್ಕರ ಆಚಾರ್ಯ ಹಾಗೂ ಸುಜಾತ ಆಚಾರ್ಯ ಇವರ ಸುಪುತ್ರರಾಗಿ 10/9/1995ರಲ್ಲಿ ಜನಿಸಿದರು. ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನು ಸಾಂದೀಪನ ವಿದ್ಯಾಸಂಸ್ಥೆಯಲ್ಲಿ ಮುಗಿಸಿ ತನ್ನ ಇಂಜಿನಿಯರಿಂಗ್ ವಿದ್ಯಾಭ್ಯಾಸವನ್ನು ವಿವೇಕಾನಂದ ಇಂಜಿನಿಯರಿಂಗ್ ಕಾಲೇಜ್ ಪುತ್ತೂರಲ್ಲಿ ಮುಗಿಸಿ ದಿಲೀಪ್ ಮಿಲ್ಲನ್ ಖಾನ್ ಲೀನ್ನಲ್ಲಿ ಸೇವೆ ಮಾಡಿ ಮರಳಿ ಹುಟ್ಟಿದ ನಾಡಿಗೆ ಬಂದು ಕೃಷಿ ಕ್ಷೇತ್ರದಲ್ಲಿ ತನ್ನ ತಂದೆಯೊಂದಿಗೆ ತೊಡಗಿಸಿಕೊಂಡರು. ಕೃಷಿಯೊಂದಿಗೆ ಹೈನುಗಾರಿಕೆಯಲ್ಲಿ ವೈಜ್ಞಾನಿಕ ತಂತ್ರಜ್ಞಾನ ಹೊಂದಿ ಅದರ ಅಭಿವೃದ್ಧಿ ಕಾರಣರಾದರು. ಸದ್ಯ 130 ದನಗಳ ವಿಶಾಲ ಹೈನು ಉದ್ಯಮವನ್ನು ಸುಸಜ್ಜಿತವಾಗಿ ನಿರ್ವಹಿಸುತ್ತಿದ್ದು ದಿನಕ್ಕೆ 750 ಉತ್ಪಾದಿಸಿ ಹೈನುಗಾರಿಕೆಯೊಂದಿಗೆ ಉದ್ಯಮ ಕ್ಷೇತ್ರದಲ್ಲಿ ಪೆಟ್ರೋಲ್ ಬಂಕ್, ಲೋಕೋಪಯೋಗಿ ಕಾಮಗಾರಿ ಕ್ಷೇತ್ರದಲ್ಲಿ ತನ್ನನ್ನು ತನ್ನ ಎಳೆಯ ವಯಸ್ಸಿನಲ್ಲಿ ಕೃಷಿ ಕ್ಷೇತ್ರಕ್ಕೆ ಸಾವಯವ ಗೊಬ್ಬರ ಬಳಕೆಯ ಬಗ್ಗೆ ಹಳ್ಳಿಯಲ್ಲಿ ಪ್ರಚಾರ ಮಾಡಿ ಯಶಸ್ಸು ಪಡೆದಿದ್ದಾರೆ. ಉತ್ತಮ ಹೈನುಗಾರಿಕೆಗೆ ದಕ್ಷಿಣ ಕನ್ನಡದಲ್ಲಿ ಹಾಲು ಉತ್ಪಾದಕರ ಮಾರಾಟ ಸಂಘ, ವಿಜಯ ಕರ್ನಾಟಕ ಉತ್ತಮ ರೈತ ಪ್ರಶಸ್ತಿ ಪಡೆದ ಹೆಮ್ಮೆ ಇವರದ್ದು. 2024 31ನೇ ವರ್ಷದ ಕೋಟಿಚಿನ ಜೋಡುಕೊರೆ ಕಂಬಳದ ವೇದಿಕೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಇವರಿಗೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ಶುಭಾರೈಕೆ ಶ್ರೀ ಗೌರವಿಸಿ ಸನ್ಮಾನಿಸುವ ಸಂತೋಷಪಡಿಸುತ್ತಾರೆ. ವಿನಯಕುಮಾರ್ ಸೊರಕೆ ಗೌರವಾಧ್ಯಕ್ಷರು, ಅಶೋಕ್ ಕುಮಾರ್ ರೈ ಗೌರವ ಸಂಚಾಲಕರು, ಎನ್ ಚಂದ್ರರಾಜ್ ಶೆಟ್ಟಿ ಅಧ್ಯಕ್ಷರು, ವಸಂತಕುಮಾರ್ ಐದುಗಾಳ ಸಂಚಾಲಕರು, ಈಶ್ವರ ಭಟ್ ಸಂಜುಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಲಲ್ಪೈ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರು, ಕಂಬಳ ಸಮಿತಿ ಪುತ್ತೂರು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನೆರಡರ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕರಾಯಾನ ಬಲ್ಲಾರಿಯ ಗುಣಕರ್ ಮಡಿವಾಳರನ್ನೆರಡು ಚೆನ್ನೈ ಕರೆಕ್ಟ್. ಇಂತಕದ ಅಧ್ಯಕ್ಷರೇ ಪ್ರತಿ ವರ್ಷದ ಪುತ್ತೂರದ ಕೂಟಗೂ ಬತ್ತೊಂದು ರಾಜ್ಯ ಇಂತಕದ ಅಧ್ಯಕ್ಷರ ಒಂದು ನಂಗೆ ಮಾತರಿಗಳ ಶ್ರೀಯುತ ರಾಕೇಶ್ ಮಲ್ಲಿಯರೇ ಪುತ್ತೂರದ 38ನೇ ವರ್ಷದ ಕೂಟಗೂ ಆಗಮಿಸಿದ್ದಾರೆ. ಅರೇನ ಅತ್ಯಂತ ಪ್ರೀತಿಡೆ ಪುತ್ತೂರದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ನವೀನ್ ಶೆಟ್ಟಿ ನೆಹರು ನಗರ ಮೇರ್ಲ ಪುತ್ತೂರದ ಕೂಟ ಆಗಮಿಸ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ವಿಖ್ಯಾತ್ ಬುಕ್ಕ ವಿಜೇತ್ ರೈ ಸುಳ್ಯ ಮುಕುಲ್ಲ ಉದ್ಯಮಿಲು ಪುತ್ತೂರದ ಕೂಟ ಆಗಮಿಸಿದರೆ ಅತ್ಯಂತ ಪ್ರೀತಿಡೆ ನಮ್ಮ ಪುತ್ತೂರದ ಕೂಟ ಮಕ್ಕಳೇನೆ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಶ್ರೀಯುತ ಕಡಬ ಶ್ರೀನಿವಾಸ ರೈಕಲ್ನ ತಮ್ಮಣದ ಓಲೇನು ಓದೊಡು ಪಂಡದು ಶ್ರೀಯುತ ಯೋಗೀಶ್ ಸಾಮಾನಿ ಸಂಪಿಗೆದಡಿ ಮಠದ ಬಿಟ್ಟು ಮೆರಡ ಭಿನ್ನಯ ಮಲ್ತೊಂದುಲ್ಲೆ. ಓಂ ಶ್ರೀ ಮಹಾಲಿಂಗೇಶ್ವರಾಯ ನಮಃ. ಕೋಟಿ ಚೆನ್ನೈಯ ಜೋಡುಕೊರೆ ಕಂಬಳ ಸಮಿತಿ ಪುತ್ತೂರು ಇದರ 31ನೇ ವರ್ಷದ ಜೋಡುಕರೆ ಕಂಬಳದ ಈ ಸುದಿನ ಸಮಾಜದಲ್ಲಿ ಹಲವಾರು ಸಾಧನೆಯೊಂದಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶನವೂ ಆಗಿರುವ ಶ್ರೀಯುತ ಕಡಬ ಶ್ರೀನಿವಾಸ ರೈ ಇವರಿಗೆ ಅಭಿಮಾನದಿಂದ ಸಲ್ಲಿಸುವ ಸನ್ಮಾನ ಪತ್ರ. ಕಡಬ ತಾಲೂಕು ಮರ್ದಳ ಸಮೀಪದ ಕೋಡಂದೂರು ರಾಮಣ್ಣರೈ ಮತ್ತು ಕುಸುಮಾವತಿ ದಂಪತಿಗಳ ಮಗನಾಗಿ 1974ರಲ್ಲಿ ಜನಿಸಿದ ತಾವು ಬಡತನದ ನಡುವೆ ತಮ್ಮ ವಿದ್ಯಾಭ್ಯಾಸವನ್ನು 5ನೇ ತರಗತಿಗೆ ನಿಲ್ಲಿಸಿ ಬದಿಕ ಉದ್ಯೋಗವನ್ನು ಅರಸುತ್ತಾ ಮುಂಬೈಗೆ ಪ್ರಯಾಣ ಬೆಳೆಸಿದರು. ಚಿಕ್ಕದಿನಿಂದಲೇ ತನ್ನ ಊರಾದ ಕಡಬದ ಸುತ್ತಮುತ್ತಲಿನ ಪರಿಸರದಲ್ಲಿ ಯಕ್ಷಗಾನ ನೋಡುತ್ತಿದ್ದಾಗ ಇಂತಹ ಕಲೆಯಲ್ಲಿ ತಾನೂ ಭಾಗವಹಿಸಬೇಕು ಎನ್ನುವ ಕನಸು ಹುಟ್ಟಿಕೊಂಡಿತು. ಮುಂಬೈಯಲ್ಲಿ ಗೀತಾಂಬಿಕಾ ಯಕ್ಷಗಾನ ಮಂಡಳಿಯಲ್ಲಿ ಯಕ್ಷಗಾನ ಕಲಿತರು. ಬಳಿಕ ಊರಿಗೆ ಬಂದು ಭರತನಾಟ್ಯವನ್ನು ಚಿತ್ರನಟಿ ದಿವಂಗತ ಕಲ್ಪನಾರವರ ನಾಟ್ಯ ಗುರುಗಳಾದ ವಿಠ್ಠಲ್ ರಾವ್ ಕಂಕನಾಡಿ ಅವರಲ್ಲಿ ಕಲಿತುಕೊಂಡರು. ಹಾಸ್ಯ ಪಾತ್ರದಲ್ಲಿ ಅಭಿನಯಿಸಿ ಪ್ರೇಕ್ಷಕರನ್ನು ರಂಜಿಸಿದರು. ಪೌರಾಣಿಕ ಯಕ್ಷಗಾನದಲ್ಲಿ ಮೋಹಿನಿ, ಮಾಲಿನಿ, ತ್ರಿಲೋಕ ಸುಂದರಿ, ಭಾಗೀರಥಿ ಹಾಗೆ ತುಳು ಪ್ರಸಂಗಗಳಲ್ಲಿ ಮಿಜಾರು ಅಣ್ಣಪ್ಪನವರ ಜೊತೆಗೆ ಪಾತ್ರದಲ್ಲಿ ಅಭಿನಯಿಸಿ ಜನಪ್ರಿಯರಾಗಿದ್ದರು. ಸುಮಾರು 34 ವರ್ಷಗಳಿಂದ ಊರು ಪರವೂರು ವಿವಿಧ ಕಡೆ ತಮ್ಮ ಕಲಾ ಸೇವೆಯನ್ನು ಪ್ರಸರಿಸಿ ಅಪಾರ ಕಲಾಭಿಮಾನಿಗಳನ್ನು ಕಟ್ಟಿಕೊಂಡಿರುತ್ತಾರೆ. ಪ್ರಸ್ತುತ 10 ವರ್ಷಗಳಿಂದ ಬಪ್ಪನಾಡು ಮೇಳದಲ್ಲಿ ವೃತ್ತಿ ಕಲಾವಿದರಾಗಿ ಕಲಾ ಸೇವೆಯನ್ನು ಗೈಯುತ್ತಿದ್ದಾರೆ. ತಮ್ಮ ಕಲಾ ಸೇವೆಯನ್ನು ಗುರುತಿಸಿ ಅನೇಕ ಪ್ರಶಸ್ತಿ ಪುರಸ್ಕಾರಗಳು ತಮ್ಮನ್ನು ಒಲಿದು ಬಂದಿದೆ. 2022 ಮೇ 1ರಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಕಾಯಕರತ್ನ ಪ್ರಶಸ್ತಿ, ಬಳಿಕ 2022 ಜುಲೈಯಲ್ಲಿ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿಯನ್ನು ಪಡೆದುಕೊಂಡಿರುತ್ತಾರೆ. ಸ್ವಸ್ತಿಕ್ ಫ್ರೆಂಡ್ಸ್ ಪುಂಜಲ್ಕಟ್ಟೆ ಇವರ ವತಿಯಿಂದ ಸ್ವಸ್ತಿ ಶ್ರೀ ರಾಜ್ಯ ಪ್ರಶಸ್ತಿಯನ್ನು ಕೂಡ ಪಡೆದುಕೊಂಡಿರುತ್ತಾರೆ. ಜೊತೆಗೆ ಸಾಂಸಾರಿಕ ಜೀವನದಲ್ಲಿ ಪತ್ನಿ ಯಶೋಧ ರೈ ಹಾಗೂ ಮಕ್ಕಳಾದ ಕೀರ್ತನ್ ರೈ ಹಾಗೂ ಶರಣ್ ರೈ ಎಂಬ 2 ಗಂಡು ಮಕ್ಕಳನ್ನು ಪಡೆದು ಸುಖಿ ಸಂಸಾರ ನಡೆಸುತ್ತಿದ್ದಾರೆ. 2024ರ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳ ವೇದಿಕೆಯಲ್ಲಿ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಗೌರವಾಧ್ಯಕ್ಷತೆಯಲ್ಲಿ ಹಾಗೂ ಗೌರವ ಸಂಚಾಲಕರಾದ ಅಶೋಕ್ ಕುಮಾರ್ ರೈ ಕೆಎಸ್, ಗೌರವ ಶಕುಂತಲಾ ಶೆಟ್ಟಿಯವರ ಗೌರವ ಉಪಸ್ಥಿತಿ ಹಾಗೂ ಗಣ್ಯರ ಸಮ್ಮುಖದಲ್ಲಿ ಇವರಿಗೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ಶುಭ ಹಾರೈಕೆಯೊಂದಿಗೆ ಶ್ರೀಯುತರನ್ನು ಗೌರವಿಸಿ ಸನ್ಮಾನಿಸಲು ಸಂತೋಷ ಪಡುತ್ತೇವೆ. ಎನ್ ಚಂದ್ರರಾಜ್ ಶೆಟ್ಟಿ ಅಧ್ಯಕ್ಷರು, ವಸಂತ್ ಕುಮಾರ್ ರೈ ದುಗ್ಗಳ ಸಂಚಾಲಕರು, ಈಶ್ವರ್ ಬೆಟ್ ಪಂಜುಗುಡ್ಡೆ ಕೋಶಾಧಿಕಾರಿಗಳು, ದಿನೇಶ್ ಕುಲಾಲ್ ಪಿವಿ ಪ್ರಧಾನ ಕಾರ್ಯದರ್ಶಿಗಳು ಹಾಗೂ ಸರ್ವ ಸದಸ್ಯರು ಕಂಬಳ ಸಮಿತಿ. ಜಗದೀಶ್ ಎಂ ಶೆಟ್ಟರ್ನ ಓಲೆ ಓದಿನ ಯೋಗಿ ಸಾಮಾನ್ಯರಿಗೆ ವಂದನೆಗಳು. ಇತ್ತೆ ಅತ್ಯಂತ ಪ್ರೀತಿದ ತಮ್ಮನ್ನು ಸನ್ಮಾನ ಕಾರ್ಯಕ್ರಮ ನಡೆತೊಂದುಂಡು. ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕಲೆ, ಗೌರವಾಧ್ಯಕ್ಷರಾಯನ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರೆ, ಅಧ್ಯಕ್ಷರಾಯನ ಎನ್ ಚಂದ್ರ ಶೆಟ್ರೆ, ಮಾರ್ಗದರ್ಶಕರಾಯನ ಶಕುಂತಲಾ ಟಿ ಶೆಟ್ರೆ, ಪೂರ ರಾಕೇಶ್ ಮಲ್ಯರ ಪೂರ ಬಿನ್ನೆರ್ನ ಉಪಸ್ಥಿತಿ. ಅತ್ಯಂತ ಪ್ರೀತಿ ನಡಪುನಂಚಿನ ಈ ಸನ್ಮಾನದ ಕಾರ್ಯಕ್ರಮ ಜೈಗುರ್ ಆಚಾರ್ ಹಿಂದಾರಿಗೆ ಒಂದು ಅಪ್ರತಿಮ ಛಲದ ಮೂಲಕ, ಶ್ರಮದ ಮೂಲಕ ಒಂಜಿ ಗ್ರಾಮೀಣ ಪ್ರದೇಶೋಡು ಹೈನುಗಾರಿಕೆ ಪೆತ್ತ ಸಾಂಕದ ಆ ಪೆತ್ತದ ಪೇರದ ಉತ್ಪನ್ನದ ಮೂಲಕ ಒರಿ ಸಮರ್ಥ ಹೈನುಗಾರೆ ಆದ ಮೂರ್ದು ಬತ್ತನಾರು ಜೈಗುರು ಆಚಾರ್ ಹಿಂದಾರಿಗೆ ಅಂಚನೆ ಕಡಬ ಶ್ರೀನಿವಾಸ ರೈಕಲಿಗೆ ತೆಂಕು ತಿಟ್ಟದ ಗಂಡು ಕಲೆತ ಮೂಲಕ ಯಕ್ಷಗಾನ ಕ್ಷೇತ್ರೋಡು ಅಪಾರವಾಯಿನ ಪ್ರೀತಿ ಮನ್ನಣೆಯನ್ನು ಪಡೆಯಿನಾರು ಕಡಬ ಶ್ರೀನಿವಾಸ ರೈಕಲು. ಅವೇತೋ ಪ್ರಸಂಗಲೆಡೆ ಕಲೆನು ದೆರ್ತ ಪತ್ತದು ಕಲೆತ ಬಿರ್ದು ಬಾವಲಿನ ಎತ್ತರಗೆ ನೆಗೆತ್ತು ಕೊರ್ನಾರು ಕಡಬ ಶ್ರೀನಿವಾಸ ರೈಕಲು. ಮುಕುಲೆಗೆ ಮುಕುಲು ನಂಬುನ ದೈವ ದೇವರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ವಿಶೇಷವಾದ ಯೋಗ ಭಾಗ್ಯಗಳನ್ನು ಕರುಣಿಸವಾಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ತೊನುವ ಇತ್ತೆ ನಮ್ಮನ ಉದ್ದೇಶದ ಶಕು ಅಕ್ಕ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾದ ಕಂಬಳದ ನಂಗೆ ಮಾತೆಕಲ ಗೌರವ ಸಲಹೆಯನ್ನು ಕೊರೊಂದು ಗೌರವ ಉಪಸ್ಥಿತಿ ರೂಪುನ ಇಂಕಲ ಮಾತಿನ ಮೋಕೆದಕ್ಕ ಶಕುಂತಲಾ ಟಿ ಶೆಟ್ಟರ್ದು ರಡ್ಡು ಮೋಕೆದ ಪಾತೇನೆ. ಜಿಲ್ಲೆಡೆ ಭಾರಿ ಜನ ಸೇರ್ನ ಭಾರಿ ಪೊರ್ಲುದ ಭಾರಿ ಮೆಚ್ಚುಗೆದ ಕಂಬಳದ ಗುರುಕಾರ್ಮೆ ವಹಿಸೊಂದು ಕ್ಷೇತ್ರದ ಬೆಂಗಳೂರು ಪೋದು ಕಂಬಳ ಎಂಚಿನ ಅಂದು ಪಂಡದ ವಿಶ್ವಾಗ ತೋಜಾದ ಕೊರ್ನ ಅಶೋಕ್ ಕುಮಾರ್ ರೈಗಳೇ 31 ವರ್ಷ ಕಂಬಳದ ನೇತೃತ್ವದ ಗೌರವಾಧ್ಯಕ್ಷತೆ ಪಡೆದು ವಿನಯಣ್ಣ ಅಂಚನೆ ಈ ವೇದಿಕೆಡಿತ್ತಿನ ಮಾತ ಬಿನ್ನೆರೆ ಬಂದುಲೆ. ಬಹುಶಃ ಕಂಬಳ ವರ್ಷೋಲ ನಮ್ಮ ತೂಪ ಈ ಬೆಂಗಳೂರು ಕಂಬಳ ಕೊಂಡು ದಾನೆ ಆಂಡು ಎಂದು ನೆನೆತ್ತಂಡ ಕಂಬಳ ಎಂಚಿನ ಪಂಡದು ಇಡೀ ವಿಶ್ವ ಗೊತ್ತಾಂಡು ಜೊತೆಟ್ ಆಯ್ತಾ ಎಡೆಟ್ ನಂಗೆ ಇನಿ ಈತು ಜನ ಸೇರ್ತಾರೆ ನೆಟ್ಟೆ ಗೋಣ್ ಎರ್ಲೇನ ತಾಂಕುನಾಕ್ಲಿ ಎರ್ಲೇನ ಗಿಡರ್ನಾಕ್ಲಿ ಏರೋ ಐಕೆ ವ್ಯವಸ್ಥೆ ಮಲ್ತನಾಕ್ಲಿ ಏರೋ ಮಾತೆ ತನ್ನ ಜಾತಿ ಕ್ರೀಡಾಕೂಟ ಉಂಟಾವನಂಚಿನ ಪೊರ್ತುಡು ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋದು ದೇನು ಒರಿತನಂಚಿನ ಕೀರ್ತಿಡ್ ಒಂಜಂಶ ಅಶೋಕ್ ಕುಮಾರ್ ರೈಗೆ ಸಂದುಂಡು ಐಕುಬಡ ನಮ್ಮ ಆರೆಗೆ ಅಭಿನಂದನೆ ಸಲ್ಲಿಸಾವು. ಬೆಂಗಳೂರದ ಕಂಬಳಾಡ್ದು ಬೊಕ್ಕ ಗೊತ್ತಾಂಡು ಭಾರಿ ಜನಕ್ಕೆ ಆ ಎರ್ಲೇನು ತಾಂಕನಾಯನ ಎರ್ಲು ಏತು ಮೋಕೆ ಮಲ್ಪ ಆ ಎಲ್ಲಿಯ ಬಾಲೆ ಸಮೇತ ಆ ಗೋಣೆರೇನು ಎಂಚ ಮಾತಾಬ ಈ ಎಲ್ ಮಾತ ವಿಚಾರ ಐದು ಪಕ್ಕ ಮಾತಾ ಜನಕ್ಕೆ ಗೊತ್ತಾರ ಅಂಡ್ ಆ ಗೋಣೆರೆಡು ಏತೊಂಜಿ ಪವರ್ ಉಂಡು ಇಲ್ಲದ ಆಯನ ಗೌರವವನ್ನು ಒರಿಪೆರಬಡಾದು ಪೆದ್ದನ ಜೋಕಲೆಗ್ ಪೂಜೆ ಆಂಡ ಗೋಣೆರ್ ಎಂಕ್ ಬ್ಯಾಂಗ್ಳೂರು the ಒಂಜಿ ರಡ್ಡು ಗೋಣೆರ್ನು ತೂಯರ ಪೋನಾಗ ಒಂಜೇತ ಕಣ್ಣಡು ನೀರು ಹರಿಯೊಂತುಂಡು ಏರೋ ಪಂಡೊಂತೇರು ಸೋತು ಪೋಯಿನಕ್ ಒಟ್ಟುಗಿತ್ತನಕ್ಲು ನೇರೊಂತೇರಿಗೆ ಈ ಸೋಪಂಡ ದುಂಬೆ ಸೋತದಲ್ಲಿ ಈತ ಬರ್ತು ದಾಯ ಎಂದು ಮಾಡ್ತಾನೆ ಇಲ್ಲಡೆ ಹೋತು ಅತ್ತ ಅಂದು ಅವು ಅರ್ಥ ಆಯಿನ ಗೋಣೆ ಎನ್ನ ದನಿಕ್ ಯಾನ್ ಗೆನ್ನಾದು ಕೊರ್ಜತ್ತ ಅಂದು ಪನ್ಪುನ ಕಣ ನೀರನ್ನು ಆ ಗೋಣೀರು ತೋಜಾದ ಕೊರ್ಪ ಅಂದು ಬಂಡ ಬಹುಶಃ ಪ್ರಾಣಿಲು ನಮನ ಏತು ಪ್ರೀತಿ ಮಲ್ಪ ಐನು ತಾಂಕುನಾಯೆ ಐನು ಏತು ಪ್ರೀತಿ ಮಲ್ಪೇರಂದು ತೋಜಿದ ಬೈದನ ಅಂಚಿನ ಅಂಚನೆ ಮಾತೆರೇನು ಒಂಜಿ ಮಲ್ಪನ ಕಂಬಳ ಏ ಫಲ ನಡಪಡು ಪುತ್ತೂರುಡಂತೂ ಅವು ನಿರಂತರ ಪ್ರತಿ ವರ್ಷಲ ನಡಪಡು ಚಂದ್ರಾಜ್ ಶೆಟ್ರೇನ ನಾಯಕತ್ವಡಿ ಇತ್ತೆ ನಡಪಡು ಐಕೆ ಪುಗೆಲು ಕೊರಿಯರೆ ಅಶೋಕ್ ರೈಗಳು ಸೇರಂದೇರೆ ಅಂಚನೆ ನಾನು ವಿನಯಣ್ಣೆ ಪಂಡಿಲಕ್ಕನೆ ಈ ಸ್ಟೇಜಿಗೆ ಪೋಡಿದು ಪೋಡಿದು ಬತ್ತನಾಕಲೆ ಅರುಣೆರೆ ಎಮ್ ಎಲ್ ಎ ಐನಿ ಈರ್ಲ ಅವರ ಬ್ಯಾಟಿಂಗ್ ಮಲ್ತಾರೆ ಈರ್ನ ಒತ್ತ ಕುಲ್ಲನಂಚಿನ ರಾಕೇಶ್ಲ ಬ್ಯಾಟಿಂಗ್ ಆತಂಡು ನಿಕ್ಲೆಗೆಲ್ಲ ಕಾಲ ಬರುವುದು ಪಂಡೊಂದು ಎಡ್ಡೆ ಅವಕಾಶ ಕೊರ್ನ ಮಾತುಗಳು ಒಂದಿಸ ಅದನ್ನು ಪಾತ್ರ ಅಂತವೆ. ಜೈ ಹಿಂದ್. ಬಾರಿ ಪೊರ್ಲುಡು ತನ್ನ ಪ್ರೀತಿದ ಪಾತ್ರವನ್ನು ವ್ಯಕ್ತಪಡಿಸಿದ ಶಕುವಕ್ಕಾಗಿ ವಂದನೆಗಳು. ಮಜಾ ಭಾರತ್ ಖ್ಯಾತಿದ ಧನ್ರಾಜ್ ಆಚಾರ್ಯವರು ನಮ್ಮ ಪುತ್ತೂರಿನ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಮತ್ತೊಮ್ಮೆ ಚಪ್ಪಾಳೆಯೊಂದಿಗೆ ಅವರನ್ನು ಸ್ವಾಗತಿಸಿಕೊಳ್ಳೋಣ. ಇತ್ತೆ ಒಂದು ವಿಶೇಷ ಕಾರ್ಯಕ್ರಮ ಒಂದು ಮಲ್ತನ ಕೆಲಸ ಕೊರಪುನಂಚಿನ ಆ ಸೇವೆಗೆ ಸಂದೈತ ಮಲ್ಪುನ ಪುತ್ತೂರ್ದ ಕಂಬಳ ಸಮಿತಿದ ಉಡಲ್ ದಿಂಜಿನ ಕಾರ್ಯಕ್ರಮ ಒಂದು ಅಶೋಕ್ ರೇಖಲೆಗೆ ಮಲ್ಪುನಂಚಿನ ಸನ್ಮಾನ ದಯ ಮಲ್ತದ ಶಾಸಕರೇನು ಸ್ವೀಕಾರ ಮಲ್ತೋಡತ್ತಿಗೆ ಮಾತೆರ್ಲ ಸಮಿತಿದಕ್ಲ ಅರ್ತಿ ಪಿರ್ತಿಡೆ ಇರೇನೆ ಮೋಕೆಡ್ ಲೆತ್ತೊಂದುಳ್ಳಿರು ಆ ತಮ್ಮನದ ಗದ್ದಿಗೆ ದಯ ಮಲ್ತದ ಆ ಬೆಂಗಳೂರು ಕಂಬಳ ಮಲ್ಪುನ ಮುಖಾಂತರವಾದ ಕಂಬಳದ ಕೀರ್ತಿ ಪತಾಕೆನು ಈ ಮನ್ನದ ಮಲ್ಲಾದಿಗೇನು ದತ್ತು ತೋಜಾಯಿನಾರು ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಶಾಸಕರು ನಮ್ಮ ಶಾಸಕರು ಅಂಚನೆ ಕಂಬಳಗ್ ಭಂಗ ಬನ್ನಾಗ ಹೈಕೋರ್ಟ್ ಮಾತ್ರ ಸುಪ್ರೀಂ ಕೋರ್ಟ್ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಸಮಿತಿ ಪರ ಅಧ್ಯಕ್ಷರಾದ ಆ ವಕಾಲತ್ತನ್ನು ಪಾಡದು ಕಂಬಳದ ದುನ್ನ ಬಣ್ಣೋನು ದೆರ್ತು ಪತ್ತದ ಕಂಬಳಗ್ ನ್ಯಾಯ ದಿಕ್ಕುಲೆಕ್ಕ ನ್ಯಾಯ ಕೊರ್ಪಾಯಿನಾರು ಆ ದೇವರ ನಾಣ್ಲ ಐತು ಸಮ ಮಲ್ತನಾರು ಅಶೋಕ್ ಕುಮಾರ್ ರೈಕಲು ಇಂಚಿತ್ತಿ ಕಂಬಳದ ಕೀರ್ತಿನ ಬೆಲಗೈಸಾಯನ ಇರೆಗೆ ಪುತ್ತೂರದ ಕಂಬಳೋಡ ಹರ್ರವಾದ ಇದು ಶಾಸಕರಾದ ಇತ್ತಲ್ಲ ಎಂಕಲ ಈ ಒಂಜಿ ಪ್ರೀತಿದ ಮಾತೆರ್ನಲ್ಲ ಉಡಲ್ ದಿಂಜಿನ ತಮ್ಮನ ಮಾನ್ಯ ಅಶೋಕ್ ಕುಮಾರ್ ರೈಕಲೆಗೆ ವಿನಾಯಕ್ ಕುಮಾರ್ ಸೊರಕೆರೆ ಪುತ್ತೂರು ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷ ರಂಜನೆ ಅಧ್ಯಕ್ಷರು ಮುಕುಲು ಮಾತೆರ್ಲ ಅರ್ತಿ ಪಿರ್ತಿಡು ಆ ಒಂಜಿ ದುಣ್ಣ ಬಣ್ಣ ಪ್ರೀತಿದ ಮೌಲ್ಯನ ಎತ್ತರ ಮಲ್ತನ ಇರೆಗ್ ಎಂಕಲ ಮಾತ ಹೃದಯಾಂತರ ಅಳದ ಆ ತಮ್ಮನ ಬಲ್ಮನ ಪೊರ್ಲುದ ತಮ್ಮನನ್ನು ಸ್ವೀಕಾರ ಮಲ್ತನ ಶಾಸಕರಿಗೆ ಧನ್ಯವಾದಗಳು. ಇತ್ತೆ ನಮನು ಉದ್ದೇಶದ ಶ್ರೀಯುತ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ರಡ್ಡು ಪಾತ್ರದ ಮದಿಪು ಕೊರಡು ದಯಮಲ್ತದೆ ಶಶಿಯನ್ನೇ ವೇದಿಕೆದ ಬರಡು ಪಣ್ಣದು ವಿನಂತಿ ಮಲ್ತು. ಶಶಿಯನ್ನ ಬಲೆ ಆ ಪೊರ್ಲುದ ಕುಲ್ಲುದೆ ಪೊರ್ಲುದ ಶುಭಾಶಯನ ಪಟ್ಟೊಂದೇರು. ಇತ್ತೆ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಲಡ್ಡು ಶುಭಾಶಯದ ಪಾತೆರ ಪಾತೆರ ವೇದಿಕೆ ಬಲೆ ಲಡ್ಡು ಪಾತೆರ ಪಾತೆರೊಂದು ಆ ನುಡಿತ ಮದಿಪುಣು ಕೊರ್ಲೆ ಪಂಡದು ವಿನಂತಿ ಮಲ್ತೊಲ್ಲೆ. ನಮ್ಮೆಲ್ಲರ ಆರಾಧ್ಯ ಮೂರ್ತಿ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಜಯಂತ್ ರೈ ವೇದಿಕೆಯಲ್ಲಿ ನಡೆಯುವಂತಹ ಈ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರ್ತಕ್ಕಂಥ ನಮ್ಮೆಲ್ಲರ ನೆಚ್ಚಿನ ಶಾಸಕರಾಗಿರುವಂತಹ ಅಶೋಕ್ ಕುಮಾರ್ ರೈ ಅವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ಪುತ್ತೂರಿನಲ್ಲಿ ಕಂಬಳವನ್ನು ಅತ್ಯಂತ ಯಶಸ್ವಿಯಾಗಿ ಜಾತ್ಯತೀತವಾಗಿ ಧರ್ಮಾತೀತವಾಗಿ ಭಾವೈಕ್ಯತೆಯ ಮುಖಾಂತರ ಇಡೀ ಸಮಾಜವನ್ನ ಒಗ್ಗೂಡಿಸಬೇಕು ಅಂತಕ್ಕಂಥ ಯೋಚನೆಯ ನಡುವೆ ಇದಕ್ಕೆ ಶಕ್ತಿಯನ್ನು ಕೊಟ್ಟಿರ್ತಕ್ಕಂಥ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಅವರೇ, ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಅವರೇ, ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಇವತ್ತು ಈ ಕಂಬಳವನ್ನ ಅತ್ಯಂತ ಯಶಸ್ವಿಯಾಗಿ ಹೇಗೆ ಸಾಗಿಸ್ತಾರೆ ಅನ್ನುವಂತ ಪ್ರಶ್ನೆ ಬಂದಾಗ ಚಂದ್ರಹಾಸರ ಮುಖದಲ್ಲಿರುವಂತಹ ಮಂದಹಾಸವೇ ಇವತ್ತು ಈ ಕಂಬಳದ ಯಶಸ್ವಿಗೆ ಪೂರಕವಾಗಿ ಕೆಲಸ ಮಾಡಿದೆ ಅನ್ನೋದನ್ನ ನಾವೆಲ್ಲ ತಿಳ್ಕೊಂಡಿದ್ದೇವೆ. ಈ ಹಿನ್ನೆಲೆಯಲ್ಲಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆಯ ನಂತರ ನಡೆಯತಕ್ಕಂಥ ರಥೋತ್ಸವದ ದಿವಸ ನಡೆಯತಕ್ಕಂಥ ರೀತಿಯ ಕಾರ್ಯಕ್ರಮ ಇವತ್ತು ಕಂಬಳದ ಅಲ್ಲಿ ಎಲ್ಲರೂ ಕೂಡ ಸೇರಿಕೊಂಡು ಈ ಜನಪದ ಕ್ರೀಡೆಯನ್ನ ಉಳಿಸಬೇಕು ಅನ್ನತಕ್ಕಂಥ ಸಂಕಲ್ಪದ ದಿಸೆಯಲ್ಲಿ ಸಹಕಾರ ಕೊಟ್ಟಿರ್ತಕ್ಕಂಥ ಪುತ್ತೂರಿನ ಮಹಾಜನತೆಗೆ ಮತ್ತೆ ಹೃದಯ ಸ್ಪರ್ಶಿಯಾಗಿರ್ತಕ್ಕಂಥ ಅಭಿನಂದನೆಯನ್ನ ಸಲ್ಲಿಸ್ತಾ, ಕಂಬಳ ನಿಲ್ತದೆ ಅನ್ನತಕ್ಕಂತಹ ಆ ಸಂದರ್ಭಗಳು ಆತಂಕಗಳು ಎದುರಾದಾಗ ಆ ಸಂದರ್ಭದಲ್ಲಿ ಈ ಜನಪದ ಕ್ರೀಡೆಯನ್ನ ಉಳಿಸೋದಕ್ಕೆ ವಿಶೇಷವಾಗಿರ್ತಕ್ಕಂಥ ಶಕ್ತಿಯನ್ನು ಕೊಟ್ಟಿರುವವರು ನಮ್ಮೆಲ್ಲರ ಶಾಸಕರಾಗಿರುವಂತಹ ಅಶೋಕ್ ರೈ ಅವರು ಅನ್ನೋದನ್ನ ಇವತ್ತು ನಾವೆಲ್ಲ ಉಲ್ಲೇಖ ಮಾಡಬೇಕಾಗ್ತದೆ. ಇವತ್ತು ವಿಶ್ವಕ್ಕೆ ಕಂಬಳವನ್ನ ಪರಿಚಯ ಮಾಡುವಂತಹ ದೃಷ್ಟಿಯಿಂದ ಬೆಂಗಳೂರಿನಲ್ಲಿ ಮೊನ್ನೆ ನಡೆದಿರತಕ್ಕಂತಹ ಕಂಬಳ ಇದೊಂದು ಐತಿಹಾಸಿಕ ಕಾರ್ಯಕ್ರಮವಾಗಿ ರೂಪುಗೊಂಡಿದೆ. ಈ ಪುತ್ತೂರಿನ ಹೆಸರನ್ನ ಮತ್ತೆ ವಿಶ್ವಕ್ಕೆ ತೋರಿಸ್ತಕ್ಕಂತಹ ಕೆಲಸ ಕಾರ್ಯ ಅಶೋಕ್ ರೈ ಅವರ ಮುಖಾಂತರ ಆಗಿದೆ. ಮುಂದಿನ ನೂರಾರು ವರ್ಷಗಳ ಕಾಲ ಆ ಸೂರ್ಯ ಚಂದ್ರರು ಇರುವವರೆಗೆ ಈ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿ ಸಾಗಲಿ. ಆ ಚಂದ್ರಹಾಸರ ಕೆಲಸಕ್ಕೆ ಶಕ್ತಿಯನ್ನು ತುಂಬತಕ್ಕಂತ ಎಲ್ಲ ಕೆಲಸ ಕಾರ್ಯಗಳನ್ನು ನಾವೆಲ್ಲರೂ ಮಾಡೋಣ ಅನ್ನತಕ್ಕಂತ ಆಶಯದ ಜೊತೆಗೆ ಈ ಕಂಬಳಕ್ಕೆ ಶುಭವನ್ನ ಹಾರೈಸ್ತಾ ನನ್ನೆರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಬಾರಿ ಪೊರ್ಲುಡು ಬೆಂಗಳೂರದ ಕಂಬಳನ್ನ ಪುಗರ್ ಪುಗರ್ ಪುದರ್ ಪುಗರ್ತೇನ ಪಡೆಯನ್ನು ಪಂಡೊಂದು ಮಾತೆರೆಗೆಲ ಪೊರ್ಲುದ ಶುಭಾಶಯನ ಪಟ್ಟಣ ಪ್ರೀತಿದ ಅರುಣ್ ಕುಮಾರ್ ಪುತ್ತಿಲ ಮೇರೆಗೆ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತದು. ಇತ್ತೆ ಸೋನುಗೌಡ ನೀವಲ್ಲ ಇಂತಿ ನಿನ್ನ ಪ್ರೀತಿಯ ಕೀರು ಗೂರಿನ ಗಯ್ಯಾಳಿಗಳು ಉಪೇಂದ್ರ ಜೊತೆ I love you, Puneeth Rajkumar ಜೊತೆ ಯುವರತ್ನ, ಇವಾಗ ವಿಜಯ ರಾಘವೇಂದ್ರ ಜೊತೆ ಮರೀಚಿ, ಮುಂದೆ ವಿನಯ್ ರಾಜ್ಕುಮಾರ್ ಜೊತೆ ಡ್ಯಾನಿಲ್ ಬ್ರದರ್ಸ್ ಇಂಚಿತ್ತಿ ಟೀನೆಂಟ್ ಮುಂತಾದ ಚಲನಚಿತ್ರ ಮಾಡಲಿಕ್ಕಿದ್ದಾರೆ ಸೋನುಗೌಡರವರು. ನಮ್ಮನ್ನು ಉದ್ದೇಶಿಸಿ ಕಂಬಳದ ವಿಚಾರಧಾರೆಗಳಲ್ಲಿ ನಮಗೆಲ್ಲರಿಗೂ ಒಂದು ಶುಭಾಶಯದ ನುಡಿಗಳನ್ನ ನೀಡಬೇಕಾಗಿ ತಮ್ಮಲ್ಲಿ ಪ್ರೀತಿಯಿಂದ ವಿನಂತಿಸಿದ್ದೆ. ದಯವಿಟ್ಟು ಬರಬೇಕು ವೇದಿಕೆ. ನಮಸ್ಕಾರ ಪುತ್ತೂರು ಎಂಚ ಉಳ್ಳಪುರ. ತುಂಬ ಖುಷಿಯಾಗತ್ತೆ ಕಂಬಳಕ್ಕೆ ಬಂದಿದ್ದು. 2021 ಮುಲ್ಕಿಗೆ ಬಂದಿದ್ದೆ. ಆವಾಗ ಒಂದು ಪ್ರೇಕ್ಷಕರಾಗಿ ಒಂದು ಅಭಿಮಾನಿಯಾಗಿ ಬಂದಿದ್ದು. ಕಂಬಳ ಹೇಗಿರತ್ತೆ ಬರೀ ಟಿ ವಿನಲ್ಲಿ ನೋಡಿದ್ದೆ ಅಷ್ಟೇ, ಬಟ್ ಹೇಗಿರತ್ತೆ ಅಂತ ಅವಾಗ ಬಂದಿದ್ದು. ಬಟ್ ಇವಾಗ ನನಗೆ ಈ ಒಂದು ವೇದಿಕೆಯನ್ನು ಕೊಟ್ಟಿರೋ ಎಲ್ಲ ಹಿರಿಯ ವ್ಯಕ್ತಿಗೆ ವ್ಯಕ್ತಿಗಳಿಗೆ ನನ್ನ ಹೃತ್ಪೂರ್ವವಾದ ನಮಸ್ಕಾರಗಳನ್ನ ಹೇಳ್ತೀನಿ. ಹಾಗೆ ಇಲ್ಲಿ ಅಧ್ಯಕ್ಷರಾದ ಅಶೋಕ್ ರೈ ಸರ್ ಆಗಿರ್ಬೋದು, ಇಲ್ಲಾಂದರೆ ಚಂದ್ರ ಸರ್, ಶೆಟ್ಟಿ ಸರ್ ಆಗಿರ್ಬೋದು, ಸೊ ಎಲ್ಲರಿಗೂ thanks ಹೇಳೋಕ್ಕೆ ಇಷ್ಟಪಡ್ತೀನಿ. ಒಂದು ಹೇಳೋಕ್ಕೆ ಇಷ್ಟಪಡ್ತೀನಿ, ನಮ್ಮ ಚಲನಚಿತ್ರ ಕಾಂತಾರ ಆಗಿರ್ಬೋದು, ಇವಾಗ ಇಡೀ ವಿಶ್ವಪೂರ ಎಲ್ಲರೂ ಕಮಲ ಬಂದು ನೋಡ್ತೀನಿ ಅಂತ ಹೇಳ್ತಾರೆ. ಸೊ ಈ ಒಂದು ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟಿ ಸರ್ thanks ಹೇಳಕ್ ಇಷ್ಟಪಡ್ತೀನಿ. ಹಾಗೆ ಅಶೋಕ್ ರೈ ಸರ್ಗೆ ಈ ಒಂದು ಕ್ರೀಡಾನ ಬೆಂಗಳೂರಿಗೆ ತಗೊಂಡ್ಬಂದು ನೀವು ಅಷ್ಟು ಕಷ್ಟಪಟ್ಟಿದ್ದೀರಾ. ಈ ಒಂದು ನೀವೇನು 31 ವರ್ಷದಿಂದ ಮಾಡ್ಕೊಂಡ್ ಬಂದಿರೋ ಇದು 100 ವರ್ಷ ಆಗ್ಲಿ, ಹಾಗೆ ಎಲ್ಲ ಮಕ್ಕಳು ಎಲ್ಲರಿಗೂ ಇದೊಂದು ಆಸಕ್ತಿ ಹುಮ್ಸ್ಲಿ ಅಂತ ಕೇಳ್ಕೊತಾ, ಅಂಡ್ I wish ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಅಂಡ್ ನನಗೆ ನನ್ನ ತಂಗಿ ಕರೆದಿಕ್ಕೆ ಈ ಒಂದು ವೇದಿಕೆಯನ್ನ ಸೃಷ್ಟಿ ಮಾಡಿಕೊಟ್ಟಿದ್ದಕ್ಕೆ ಎಲ್ಲ ಹಿರಿಯರಿಗೆ ನನ್ನ ಹೃತ್ಪೂರ್ವವಾದ ವಂದನೆಗಳು. Thank you so much. Dialogue ಗೊತ್ತಿಲ್ಲ, ಬಟ್ ನಿಮ್ಮ ರಕ್ಷಿತ್ ಶೆಟ್ಟಿ ಅವರ ಇತ್ತೀಚೆಗೆ ಫಿಲಮ್ ರಿಲೀಸ್ ಆದಂತ ಒಂದು ಫಿಲಮ್ ಸಪ್ತಸಾಗರದಾಚೆಯಲ್ಲೋ, ಆ ಫಿಲಮ್ ಹಾಡನ್ನ ಹಾಡ್ತೀನಿ. ಕಡಲನ್ನು ಕಾಣ ಹೊರಟಿರೋ ಕರಗೋ ಕರಗೋ ಮುಗಿಲೇ, ಕಿರಣವ ಮುಗಿಲ ಕೇಳಿದೆ ನಾನು ಜೊತೆಗೆ ಬರಲೇ, ಅಲ್ಲೊಂದಿದೆ ದೋಣಿ ತೇಲಾಡುತ್ತಾ ಏಕಾಂತವಾಗೀಗ ಮರೆಯಾಗುತ್ತಾ, ನಾವೇ ಕಂಡ ಕನಸು ಅನಲೆ ಅದಕ್ಕೆ ನಿನ್ನ ಹೆಸರ ಇಡಲೆ. Thank you so much. ಬಾರಿ ಪೊರ್ಲುದ ಎಂಚಾಣ ರಾಜು ಅಣ್ಣ ಪದ್ಯ. ಓ ಪದ್ಯಕ್ಕೇನು ಮ್ಯೂಸಿಕ್ ಉಂಟಾ? ಮ್ಯೂಸಿಕ್ ಮ್ಯೂಸಿಕ್ ಮಲ್ಲೆ ಜಾತನ ಏತು ಪೊರ್ಲುಕೇನು ಎಂಗ್ಲಿಗೆ ಗೊತ್ತುಂಟ. ಸೋನುಗೌಡರು ಒಂದು ಒಳ್ಳೆಯ ಸಂಗೀತದೊಂದಿಗೆ ನಮ್ಮನ್ನ ಮನರಂಜಿಸ್ತಾರೆ. ಮತ್ತೊಮ್ಮೆ ಚಪ್ಪಾಳೆಯೊಂದಿಗೆ ಅವರಿಗೆ ಧನ್ಯವಾದವನ್ನು ಅರ್ಪಣೆ ಮಾಡುವ. ಅಶೋಕ ರೈಕೆಲ್ಲ ಒತ್ತಡ ಎಂಗ್ಲಿಗೆ ಗೊತ್ತುಂಟು. ಇತ್ತೆ ಒರ್ತಿನ ಪಾತಿರ್ಪದ ರೈ ಡೈರೆಕ್ಟ್ ಈ ಅಧ್ಯಕ್ಷತೆ ವಹಿಸೊನ್ನೆ ಅಂಚಾದ ನೇಹಗೌಡ ಪಾತಿರುವರಿಗೆ. ನೇಹಗೌಡರು ತಾವು ಮಾತಾಡ್ತೀರಾ? ಒಂದು ಶುಭಾಶಯದ ಮಾತು ಬನ್ನಿ ದಯವಿಟ್ಟು. ನೇಹಗೌಡ ಪಾತಿರುವರು ಬೊಟ್ಲೆ ಚಪ್ಪಾಳೆ. ಇಲ್ಲಿರೋ ಪ್ರತಿಯೊಬ್ಬರಿಗೂ ನನ್ನ ನಮಸ್ಕಾರಗಳು, ಹಾಗೆ ವೇದಿಕೆ ಮೇಲಿರೋ ಎಲ್ಲ ಗಣ್ಯರಿಗೂ ನನ್ನ ನಮಸ್ಕಾರಗಳು. ತುಂಬ ತುಂಬ ಖುಷಿ ಆಗ್ತಿದೆ ಇಲ್ಲಿ ಬಂದು. ನಾನು ಮೊಟ್ಟ ಮೊದಲನೇ ಬಾರಿಗೆ ಕಂಬಳಕ್ಕೆ ಬಂದಿರೋದು. ಆ್ಯಂಡ್ ಪುತ್ತೂರು ಗೊತ್ತೋ ಗೊತ್ತಿಲ್ಲನೋ ನಂಗೆ ತುಂಬ ಹತ್ರ ಅಂತ ಅನ್ಸುತ್ತೆ, because ನನ್ನ ಗಂಡ ಇಲ್ಲೇ ಓದಿರೋರು, ಇಲ್ಲಿ ಹುಟ್ಟಿಲ್ಲ, ಬಟ್ ಇಲ್ಲಿ ಇಲ್ಲಿ ಜೀವನ ಹೇಗೆ ಮಾಡೋದು ಅಂತ ಈ ಊರು ನನ್ನ ಗಂಡಂಗೆ ಹೇಳ್ಕೊಟ್ಟಿದೆ. ಅವ್ರು ಸಾಕಷ್ಟು ಸ್ಟೋರೀಸ್ ನನಗೆ ಹೇಳುವಾಗ ಪುತ್ತೂರು ಜನದ ಬಗ್ಗೆ, ಈ ಊರ ಬಗ್ಗೆ ನನಗೆ ಪ್ರೀತಿ ಬಂತು. ನಾನು ಇದೇ ಮೊದಲನೇ ಬಾರಿಗೆ ಬಂದಿರೋದು, ಬಟ್ ಅದೇ ನನ್ನ ಊರಿಗೆ ಬಂದಿದ್ದೀನಿ ಅನ್ನಷ್ಟೇ ನನಗೆ ಖುಷಿ ಆಗ್ತಿದೆ. ಆ್ಯಂಡ್ ನೀವೆಲ್ಲರೂ ನಿಮ್ಮ ಜನ, ಲೈಕ್ ರಕ್ಷಿತ್ ಶೆಟ್ಟಿ ಆಗಿರ್ಬೋದು, ರಿಷಬ್ ಶೆಟ್ಟಿ ಆಗಿರ್ಬೋದು, ಎಲ್ಲರಿಗೂ ಸಾಕಷ್ಟು ಪ್ರೀತಿ ಕೊಡೋದಂತೂ ನೋಡ್ತಾ ಇರ್ತೀವಿ. ಎಸ್ಪೆಷಲಿ ಬಿಗ್ ಬಾಸ್, ಬಿಗ್ ಬಾಸಲ್ಲಿ ಯಾರೋ ಶೆಟ್ರು ಬಂದ್ಬಿಟ್ರೆ ಅಂತೂ ಎಲ್ಲರೂ ಸಖತ್ ವೋಟ್ ಮಾಡ್ತೀರಾ. ಈ ವಿಷಯ ನಮ್ಗೆಲ್ಲರಿಗೂ ಬಂದಿದೆ. ಈ ಸಲ ಸಪೋರ್ಟ್ ಮಾಡ್ತಿದ್ದೀರಾ? ಎಲ್ಲರ ಮುಖದಲ್ಲೂ ಖುಷಿ ಕಾಣ್ತಿದ್ದಾರೆ, ಜೋಶ್ ಅಂತೂ ಇಲ್ಲ. ಯಾಕೆ? ಓಕೆ, ಒಂದು ಕಂಬಳಕ್ಕೆ ಜೈ ಅಂತ ಹೇಳಿ. ಕಂಬಳ ಕಂಬಳ ಕಂಬಳ. ಸಖತ್ ಖುಷಿ ಆಗತ್ತೆ. ಎಲ್ಲರೂ ಇದು, ಇವರೆಲ್ಲರೂ ಇದನ್ನ ಏರ್ಪಡಿಸಿದ್ರೆ thank you. ಇಲ್ಲಿ ಇವರೆಲ್ಲರೂ ಕಷ್ಟಪಟ್ಟಿದ್ದನ್ನ ಏರ್ಪಡಿಸಿದ್ರೆ ಅದೇ ರೀತಿ ಇದರಲ್ಲಿ ಹೇಳಲೇಬೇಕು, ಯಾಕಂದ್ರೆ ಅವರೆಲ್ಲ. ಸೊ ಇದರಲ್ಲಿ ಭಾಗವಹಿಸಿರೋ ಎಲ್ಲರಿಗೂ ನನ್ ಕಣದ ಜೈ, ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಈ ಕಂಬಳ ನಮ್ಮ ಅಕ್ಕ ಹೇಳ್ದಂಗೆ 31 ವರ್ಷ ಆಗಿದೆ, ಇನ್ನ ಹಲವಾರು ವರ್ಷ ಸಕ್ಸಸ್ಫುಲ್ ಆಗಿ ನಡೀಲಿ ಅಂತ ಕೇಳ್ತೀನಿ. ಇಡೀ ಪುತ್ತೂರು ಜನತೆಗೆ ಈ ಒಂದು ಧನ್ಯವಾದಗಳು. Thank you. ಬಾರಿ ಚಂದವಾಗಿ ತಮ್ಮ ಪ್ರೀತಿಯ ಮಾತುಗಳನ್ನು ನಮಗೆ ನೀಡಿದ್ದೀರಾ. ನೇಹಗೌಡರವರಿಗೆ ಕೂಡ ವಂದನೆಗಳು. ಇತ್ತೆ ದೇವಿಪ್ರಸಾದ್ ಶೆಟ್ರಿ ರಡ್ಡು ಶುಭಾಶಯದ ಪಾತೆರ ಪಾತೆ ಮಾತೆರಂಡು ಬ್ಯಾಂಕ್ ಆಫ್ ಬರೋಡಾದ ರೀಜನಲ್ ಮ್ಯಾನೇಜರ್ ಆದ ಈ ಒಂಜಿ ಕೃಷಿಕರ್ನ ಕೂಟಗೂ ರಡ್ಡು ಶುಭಾಶಯದ ಪಾತೆರ. ವೇದಿಕೆ ಮೇಲಿರುವ ಗಣ್ಯರಿಗೂ ಹಾಗೂ ಇಲ್ಲಿ ನೆರೆದಿರುವ ಎಲ್ರಿಗೂ ನನ್ನ ನಮಸ್ಕಾರಗಳು. ಪುತ್ತೂರು ಕಂಬಳ ಅಂತ ಹೇಳಿದರೆ ನಮಗೆ Bank of Baroda ಮತ್ತು ನಮ್ಮ ಪುತ್ತೂರು ಕಂಬಳ ಅಂತ ಹೇಳಿದರೆ ನಮಗೆ ನಮ್ಮದೇ ಕಂಬಳ ಅಂತ ಯಾವಾಗಲೂ ಫೀಲ್ ಆಗ್ತದೆ. ಯಾಕಂತ ಹೇಳಿದರೆ ನಮ್ಮ ಚಂದ್ರ ಸಣ್ಣ ಇದ್ದಾರೆ, ಚಂದ್ರ ಸಣ್ಣ ನಮ್ಮ ಬ್ಯಾಂಕ್ ಆಫ್ ಬರೋಡದವರು. ಹಾಗಾಗಿ ನಮಗೆ ಯಾವಾಗಲೂ ಕೂಡ ನಮಗೆ ಪುತ್ತೂರು ಕಂಬಳ ಅಂತ ಹೇಳಿದ್ರೆ ನಮ್ಮದೇ ಕಂಬಳ ಅಂತ ಆ ಥರ ಫೀಲ್ ತಂದುಕೊಟ್ಟಿದ್ದಾರೆ. ನಾನು ಚಂದ್ರ ಸಣ್ಣ ಅವರ ಟೀಮ್ಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇಷ್ಟು ಜನರು ಒಟ್ಟಾಗಿದ್ದಾರೆ ಅಂತ ಹೇಳಿದ್ರೆ ಅವರ ಪ್ರೀತಿ ಇದರಲ್ಲಿ ತೋರ್ತಾ ಇದೆ, ಕಂಬಳದ ಇದರಲ್ಲಿ. ಹೀಗೆ ಈ ಕಾರ್ಯಕ್ರಮ ಮುಂದೆನೂ ನಡೀತಾ ಇರಲಿ ಅಂತ ಹೇಳ್ತಾ ಒನ್ಸ್ ಅಗೇನ್ ನಾನು ಎಲ್ರಿಗೂ ಶುಭ ಹಾರೈಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಶುಭ ಅವಸರದಲ್ಲಿ ಶುಭಾಶಯವನ್ನು ನೀಡಿದ ದೇವಪ್ರಸಾದ್ ಶೆಟ್ಟಿಯವರಿಗೆ ವಂದನೆಗಳು. ಇತ್ತೆ ಮಾತೆಲ್ಲ ನಿರೀಕ್ಷೆ ರೂಪುನ ಕಂಬಳನು ಗೆಂದಾದ ಕೊರಿಯರೆ ನಂಗೆ ಮಾತೆಗಳ ಪ್ರೇರಣೆ ಕೊಡ್ತನ ಬೆಂಗಳೂರು ಕಂಬಳದ ಅಧ್ಯಕ್ಷರಾದ ಸಮರ್ಥವಾದ ಕಂಬಳನ ಆಯೋಜನೆ ಮಲ್ತನ ನಮ್ಮ ಶಾಸಕರು ನಮ್ಮಾರು ಅಶೋಕ್ ಕುಮಾರ್ ರೈಕ್ಲೆ ಹಿಡಿದು ಗುರ್ಕಾರ್ ಮೇದ ಪಾತೇರ ಬಳೆ ರೈಕ್ಲೆ. ಹಲೋ, ಬರ್ತಾರಾ? ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹ ನಟ್ಟೊಂದು 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳದ ಸಭೆಟ್ಟು ಈ ಕಂಬಳದ ಗೌರವಾಧ್ಯಕ್ಷರಾದ ವೇದಿಕೆ ಡಿಪ್ಪುನಂಚಿನ ಹಿರಿಯರು ಆತ್ಮೀಯರಾಯನಂಚಿನ ಮಾಜಿ ಶಾಸಕರಾಯನಂಚಿನ ವಿನಾಯಕ್ ಕುಮಾರ್ ಸೊರಕೆರೆ, ಈ ಕಂಬಳದ ಅಧ್ಯಕ್ಷರು ಆತ್ಮೀಯರು ಎನ್ನ ಸಹೋದರ ಸಮಾನರಾಯನಂಚಿನ ಚಂದ್ರ ಶೆಟ್ರೆ, ಕಂಬಳದ ಪ್ರಧಾನ ಕಾರ್ಯದರ್ಶಿರಾಯನಂತ ದಿನೇಶ್ ಪಿ ವಿರೇ, ಆತ್ಮೀಯರಾಯನ ಪಂಜುಗುಡ್ಡೆ ಈಶ್ವರ್ ಭಟ್ರೆ, ದೇವಿಪ್ರಸಾದ್ ಶೆಟ್ರೆ, ಆತ್ಮೀಯರಾಯನ ಶಶಿಕುಮಾರ್ ರೈ ಬಾಲಿಯೋಟ್ರೆ, ರವೀಂದ್ರ ನುಡಿಯಾಲು ರವೀಂದ್ರ ಶೆಟ್ರೆ, ಉಮೇಶ್ ಶೆಟ್ರೆ, ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ ಕೇಶವಣ್ಣ, ಕಡಬ ಶ್ರೀನಿವಾಸ ರೈಕಳಿಗೆ ನವೀನ್ ಭಂಡಾರ್ಲೆ, ಕರ್ನಲ್ ಜಗನೀಶ್ ರಾವ್ರೆ, ಸತೀಶ್ ಕುಮಾರ್ ಕೆಡಂಜರೆ, ಸುದೇಶ್ ಶೆಟ್ರೆ, ನಿಹಾಲ್ ಶೆಟ್ರೆ, ಸೋನು ಗೌಡ್ರೆ, ನೇಹಾ ಗೌಡ್ರೆ, ಮಹಮ್ಮದ್ ಬಡಗಣ್ಣವ್ರೆ, ರಾಕೇಶ್ ಮಲ್ಲಿರೆ, ವೇದಿಕೆದ ಮಿತ್ತೆತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ, ದಯಬಂಡ ಅಧ್ಯಕ್ಷನ ನೆಲೆಟ್ಟು ಒಂದೇ ಜನತಾನಲ್ಲ ಪುದಾರ್ ಪನುಡು ಸಾಧಾರಣ ಪುದಾರ್ ಪೂರ ಪಂಡೆ ನನ್ನ ಎರ್ನಾಲ್ಲ ಪುದಾರ್ ಪಂಡ್ರೆ ಬಾಗಿತ್ತನ ಕ್ಷಮೆ ಕೊರಲೆ ಪುದಾರ್ ಪಂಡ್ರೆ ಸುಮಾರು ಜನ ಇತ್ತಿದ್ದಾರೆ ಪುದಾರ್ ಪಂಡ್ರೆ ಆಪಚಿ ಕಂಬಲಾಡಿ ಒಂಜಿ ಆತಿ ಜನ ಬಾರಿ ಪೊರ್ಲುಡು ನಮ್ಮ ಮುಲ್ಪ ಸೇರ್ದು ಇನಿ ಬಾರಿ ಸಂತೋಷ ಆಪುಂಡು. ಪುತ್ತೂರುದ ಕಂಬಳಡು ನಮ್ಮ ಚಂದ್ರ ಶೆಟ್ರೆ ಬುಕ್ಕ ಐಕುದುಂಬು ಮಾರ್ಗದರ್ಶನ ಕೊರ್ನಂಚಿನ ವಿನಯ್ ಕುಮಾರ್ ಸೊರಕೆ ದಿವಂಗತ ಮುತ್ತಪ್ಪ ರೈಕುಲ್ನ ಒಂಜಿ ನೇತೃತ್ವಡು ದುಂಬು ಬಾರಿ ಪೊರ್ಲು ನಡ್ತೊಂದು ಇನಿ ಕೂಡ ಪುತ್ತೂರುದ ಬ್ಯಾಂಗ್ಳೂರ್ದ ಕಂಬಳ ಬುಂಡ ಹೈಯೆಸ್ಟ್ ಜನ ಸೇರಿನಂಚಿನ ಒಂಜಿ ಒಡ್ಡೆ ಕಂಬಳ ಬಂಡ ಪುತ್ತೂರು ಬನೇರ ಎಂಕ್ಲ ಇಷ್ಟ ಪಡ್ಪೋ ದಾಯ ಬಂಡ ಹೆಚ್ಚಿನ ಜನ ಹೆಚ್ಚಿನ ಎರುಕುಲು ಹೆಚ್ಚಿನ ಜನ ಸೇರಿನಂಚಿನಂಚಿನ ಕಂಬಳ ಬಂಡ ಅವು ಪುತ್ತೂರುದ ಕಂಬಳ. ಇನಿ ನಮ್ಮ ಬ್ಯಾಂಗ್ಳೂರು ಕಂಬಳ ಮಲ್ತಾವ್ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಾಗ ಸುಮಾರು ಭಾರಿ ಕಷ್ಟದ ಪರಿಸ್ಥಿತಿ. ಕಂಬಳ ಶುರು ಮಲ್ಪನಾಗ ನಮ್ಮ ಆ ಕಾರ್ಯಕ್ರಮಕ್ಕೆ ಪೋದು ಆ ಜಾಗೆಯನ್ನು ತೂನಗನೆ ಎಂಕ್ಲಗೆ ಕಂಬಳನ ಮಲ್ಪನಾಗ ಭಾರಿ ತವಕೆ ಇತ್ತು. ಸುಮಾರು ಜನ ಒಂಜಿ 10-15 ವರ್ಷದ ನಮ್ಮ ಸುಮಾರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರಾವಳಿ ಭಾಗದ ಸುಮಾರು 20 ಲಕ್ಷ ಜನ ಬ್ಯಾಂಗ್ಳೂರು ಉಳ್ಳೇರು. ಅಕ್ಕಲೊಂದು ಆಸೆ ಇರ್ತೀನಿ ಏನು ಏಪ ವಿಧಾನಸಭೆ ತುಳುತ್ತ ಬಗ್ಗೆ ಪಾತೇರಿಯನ ಆನಿಯೇ ಸನ್ಮಾನ ಮಲ್ಪೆರ ಒಂಜಿ ಆತ ತುಳು ಸಂಘಟನೆ ಕೈತಲು ಬತ್ತೇರು ಬತ್ತದ ಬಂಡೇರು ನಮ್ಮ ಭಾರಿ 10-15 ವರ್ಷದ ಎಂಕಲ ಬೇಡಿಕೆ ಉಂಟು. ಬ್ಯಾಂಗ್ಳೂರು ಕಂಬಳ ಮಲ್ಪಡು ಪನ್ಪುನ ಒಂಜಿ ಆಸೆಡ್ ಎಂಕಲ ಉಲ್ಲೋ ಪನ್ಪುನ ವಿಚಾರನ ಉಲ್ಲೇಖ ಬರ್ತೇವೆ. ಏನಪ್ಪ ತುಳುತ್ತ ಬಗ್ಗೆ ನಮ್ಮ ಪಾತೇರ್ದಾರ ಅವು ಭಾರಿ ಮಲ್ಲ ವಿಚಾರ. ಐನ ಒತ್ತುಗು ಕಂಬಳನ್ನ ತೋಜಾವುನ ಮುಖಾಂತರ ತುಳುತ್ತ ಭಾಷೆಗೆ ಒಂಜಿ ಒತ್ತು ಕೊರಪುನ ಜನ ಕೆಲಸ ಅವಡ ಪನ್ಪುನ ವಿಚಾರನ ಪನ್ನಾಗ ಎಂಕ್ಲ ಸೀದಾ ಪೋಯಿನೆ palace ground palace ground ಪೋದಾನಗ ಅಲ್ಪ ಜಾಗೆನ್ ತೂದು ಭಾರಿ ಖುಷಿಯಾಂಡ್ ಮಹಾರಾಣಿಡ ಐನ ಅನುಮತಿಗೆ ನೇರ ಪೋಯೋ ಮಹಾರಾಣಿ ಬಂದರು ಕಂಬಳಕ್ಕೆ ನಾವು ಅನುಮತಿ ಕೊಡುವುದಿಲ್ಲ. ಯಾಕಂತ ಹೇಳಿದ್ರೆ ನಾವು ಕುದುರೆ ಸಾಕುವಂತ ವ್ಯವಸ್ಥೆಯಲ್ಲಿ ಇರುವವರು, ನಾವು ಕಂಬಳಕ್ಕೆ ಅನುಮತಿ ಕೊಡ್ಲಿಕ್ಕೆ ಆಗುವುದಿಲ್ಲ. ಏನಾದರೂ ಅನುಮತಿ ಕೊಡಬೇಕಿದ್ರೆ ನಾವು ರಾಜ ಭಟ್ರ ಹತ್ರ, ರಾಜ ಪುರೋಹಿತರು ಏನಿದ್ದಾರೆ ಅವ್ರ ಹತ್ರ ಅನುಮತಿ ಕೇಳಿಕೊಂಡು ಆನಂತರ ಅನುಮತಿ ಕೊಡಬೇಕು ಅನ್ನುವ ವಿಚಾರ ಪಣ್ಣೇರು. ಎಂಕ್ಲೆಗಾಂಡ್ ಏನೇ ಆರ್ಡ ಪಾದರ ಪಂಡತಿ ಪಿದಾಯಿ ಬತ್ತಿದೆ ಮಾಧ್ಯಮದಾಗೆಲ್ಲ ಪಂಡದಾತೀನಿ ಎಂಕಲ ಬ್ಯಾಂಗ್ಳೂರು ನಿಮಗೆ ಅರ್ಥ ಆಗುದಿಲ್ಲ, ಆಗ್ತದ ಸ್ವಲ್ಪ ಸ್ವಲ್ಪ. ನಾನು ಅಲ್ಲಿಂದ ಹೊರಗೆ ಬಂದು ಮಾಧ್ಯಮದವರಿಗೆಲ್ಲ ಹೇಳಿ ಆಗಿದೆ, ನಾವು ಕಂಬಳ ಬ್ಯಾಂಗ್ಳೂರಿನಲ್ಲಿ ಮಾಡ್ತೇವೆ ಅಂತ. ಬುಕ್ಕ ಮತ್ತೆ ಆನಂತರ ನಮಿಗೂ ಹಠ ಬಿತ್ತು, ಯಾಕೆ ಕಂಬಳ ಮಾಡಲಿಕ್ಕೆ ಆಗುದಿಲ್ಲ? ನಾವು ಈ ಕಂಬಳ ಅಂತ ಹೇಳಿದ್ರೆ ಇದು ಬರೀ ಕ್ರೀಡೆ ಅಲ್ಲ, ಎಲ್ಲ ದೈವ ದೇವರುಗಳ ಒಂದು ಪ್ರಾರ್ಥನೆಯಿಂದ ಆಶೀರ್ವಾದದಿಂದ ನಡೆಯುವಂಥ ಈ ಒಂದು ವೀರ ಕ್ರೀಡೆ ದಕ್ಷಿಣ ಕನ್ನಡದ ಕ್ರೀಡೆ. ನಾನು ಅವತ್ತೇ ಅನಿಸ್ಕೊಂಡೆ, ನಮಗೆ ದೇವರ ದಯೆ ಇದೆ, ಮುಂದಿನ ದಿವಸ ನಾವು ಖಂಡಿತ ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡ್ತೇವೆ ಅನ್ನೋ ಒಂದು ವಿಚಾರ ನಮ್ಮ ಮನಸ್ಸಿನಲ್ಲಿ ಇತ್ತು. 10 ದಿವಸದ ನಂತರ ಅದೇ ಮರಾಣಿ ನನಗೆ ಪ್ಯಾಲೇಸಿನಿಂದ ಫೋನ್ ಮಾಡಿ ಕರೆದ್ರು, ನೀವು ಬರಬೇಕು, ನಿಮ್ಮ ಹತ್ರ ಮಾತುಕತೆ ಮಾಡಬೇಕು ಅನ್ನೋ ವಿಚಾರವನ್ನು ನಮ್ಮ ಗಮನಕ್ಕೆ ತಂದರು. ನಾವು ಪುನಃ ಹೋಗುವಾಗ ಅವರು ರಾಜ ಪುರೋಹಿತರ ಹತ್ರ ಪ್ರಶ್ನೆಯಲ್ಲಿ ಕೇಳುವಾಗ ಈ ಪ್ಯಾಲೇಸ್ ಗ್ರೌಂಡ್ನಲ್ಲಿ ಕಂಬಳ ಮಾಡಬೇಕು, ಅದು ಪೂರಕವಾಗಿ ಬರ್ತದೆ, ನಿಮಗೂ ಒಳ್ಳೆಯದು ಆಗ್ತದೆ ಅನ್ನೋ ವಿಚಾರ ಅವರ ರಾಜ ಪುರೋಹಿತರು ಹೇಳಿದ ಪ್ರಕಾರ ಕಣ್ಣು ನಮಗೆ ಕಂಬಳ ಮಾಡಲಿಕ್ಕೆ ದೇವರ ಆಶೀರ್ವಾದ ಇದೆ ಅಂತ ನಮಗೆ ಗೊತ್ತಾಯಿತು. ಬಹುಶಃ ಮುಂದಿನ ವರ್ಷಾನುಗಟ್ಟಲೆ ಏನೋ ಸೂರ್ಯಚಂದ್ರರು ಇರುವವರೆಗೆ ಕಂಬಳ ಮಾಡಬೇಕು ಅನ್ನೋ ಅನಿಸಿಕೆ ನಮಗೆ ಬ್ಯಾಂಗ್ಳೂರಿನಲ್ಲಿದೆ. ಬಹುಶಃ ರಾಜ ಪುರೋಹಿತರು ಹೇಳುವ ಮುಖಾಂತರ ನಮಗೆ ಅನುಮತಿ ಸಿಕ್ಕಿದೆ ಅಂತ ನಾನು ಅಂದ್ಕೊಳ್ತಾ ಇದ್ದೇನೆ. ಆ ರೀತಿ ಕಂಬಳ ಮಾಡುವಂತ ಒಂದು ವ್ಯವಸ್ಥೆಗೆ ನಾವು ಅಲ್ಲಿ ಕೈ ಹಾಕಿದ್ದೀವಿ. ಆ ನಂತರ ತುಂಬಾ ಜನ ಇದರ ಬಗ್ಗೆ ಮಾತಾಡ್ತಾ ಇದ್ರು, ಯಾವ ರೀತಿ ಕಂಬಳ ಮಾಡ್ತಾರೆ, 150 175 ಜೊತೆ ಕೋಣಗಳು ಅಲ್ಲಿ ಹೋಗ್ಲಿಕ್ಕಿದೆಯಾ? ಇಲ್ಲಿ ಪಕ್ಕ ನನ್ನ ಆತ್ಮೀಯರು ನಿರಂಜನ್ ರೈಗಳು ನಿಂತಿದ್ದಾರೆ, ಆ ಕಡೆ ಚಂದ್ರಾಜ್ ಶೆಟ್ರು ಇದ್ದಾರೆ, ಬೇರೆ ಬೇರೆ ಅವರು ಅವರ ಒಪಿನಿಯನ್ ಅವರ ವಿಚಾರಗಳನ್ನು ತಿಳಿಸಿದ್ರು. ಅಶೋಕ್ ರೈಗಳೇ 25 ಜೊತೆ 25 ಜೊತೆ ಕೋಣಗಳನ್ನು ತಗೊಂಡೋಗಿ ನಾವು ಅಲ್ಲಿ ಓಡಿಸುವ ಭಾರಿ ಕಷ್ಟ ಆದೀತು ಅನ್ನೋ ವಿಚಾರವನ್ನು ಗಮನಕ್ಕೆ ತಂದಿದ್ರು. ನಾವು ಮುಂದೆ ಇದ್ದಂತ ಹೆಜ್ಜೆಯನ್ನು ಹಿಂದೆ ತೆಗೀಲೇ ಇಲ್ಲ. ಕೋಣಗಳ ಯಜಮಾನರಲ್ಲಿ ಸತತ 3-4 ಬಾರಿಯ ಅವರ ಜೊತೆಯಲ್ಲಿ ಸಂಪರ್ಕವನ್ನು ಮಾಡಿ, ಅವರ ಹತ್ರ ಮಾತುಕತೆಯನ್ನು ಮಾಡಿ, ಅವರಿಗೆ ಹುರಿದುಂಬಿಸಿ ಅವರ ಅನುಮತಿಯನ್ನು ಕಾಡಿ ಬೇಡಿ ಕೇಳಿ ನಾವು 158 ಜೊತೆ ಕೋಣಗಳನ್ನು ಬ್ಯಾಂಗ್ಳೂರಿನಲ್ಲಿ ಓಡಿಸುವಂತಹ ಕೆಲಸ ಮಾಡಿದ್ರೆ ಇವತ್ತು ಎಲ್ಲ ಕೋಣದ ಯಜಮಾನರಿಗೆ ನಾವು ಅಭಿನಂದನೆಯನ್ನು ಹೇಳಬೇಕಾಗ್ತದೆ. ಇದೆಲ್ಲ ಆಗಿರುವುದು ಅಶೋಕ್ ರೈ ಒಬ್ಬರಿಂದಲ್ಲ, ಈ ರೈನಂಜನ್ ರೈಗಳಿಂದಲ್ಲ, ರಾಜೀವ್ ಶೆಟ್ಟರಿಂದಲ್ಲ, ಎಲ್ಲ ಕೋಣಗಳ ಯಜಮಾನರಿಗಳಲ್ಲ, ನಾವು ನಂಬಿ ಬಂದಿರುವಂತಹ ದೈವ ದೇವರ ಆಶೀರ್ವಾದದಿಂದ ನಿಮ್ಮ ಶುಭ ಹಾರೈಕೆಗಳಿಂದ ಆಗಿದೆ ಅಂತ ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ನಾವೆಲ್ಲ ರೈತಾಪಿ ವರ್ಗದವರು. ಆ ನಂತರ ಕಂಬಳ ಮಾಡುವಾಗ ಒಂದಷ್ಟು ಜನ ಹೇಳಿದ್ರು, ಒಂದು ಕಂಬಳ ಆಬುಜಿ ಅಂತ, ಇದು ಕಂಬಳ ಆಗುದಿಲ್ಲ, ಇದರ ಹಿಂದೆ ಮುಂದೆ ಮುಂದೆ ಬರ್ಲಿಕ್ಕೆ ಒಂದಷ್ಟು ಜನ ಹಿಂದೆ ಮುಂದೆ ನೋಡಿದ್ರು, ಇದಕ್ಕೆ 4-5 ಕೋಟಿ ರೂಪಾಯಿ ಬೇಕಾಗ್ಬೋದು, ಯಾವ ರೀತಿ ಕಂಬಳವನ್ನು ಮಾಡುವುದು ಅಂತ. ನಾವು ಮುಂದೆನೆ ಹೋಗಿ ಕಂಬಳವನ್ನೇ ಮಾಡ್ತೇನೆ ಅಂತ ಮುಂದೆ ಹೋಗುವಾಗ ಮುಖ್ಯಮಂತ್ರಿಗಳು ಇದಕ್ಕೆ ಒಪ್ಪಿಗೆಯನ್ನು ಕೊಟ್ಟರು. ಮುಖ್ಯಮಂತ್ರಿ ನನ್ನ ಹತ್ರ ಹೇಳಿದ್ರು, ಯಾಕೆ ಅಶೋಕ್ ರೈ ಅವರೇ ನೀವು ಕರಾವಳಿ ಭಾಗದ ಈ ಕಂಬಳವನ್ನು ಬ್ಯಾಂಗ್ಳೂರಿಗೆ ಯಾಕೆ ತರ್ತೀರಿ ಅನ್ನೋ ವಿಚಾರವನ್ನು ಹೇಳಿದ್ರು. ನಾನು ಹೇಳಿದೆ, ಮುಖ್ಯಮಂತ್ರಿಗಳು ನಾವು 20 ಲಕ್ಷ ಜನ ಇದ್ದೇವೆ, ನಾವು ತುಳುವರು, ನಾವು ದಕ್ಷಿಣ ಕನ್ನಡ ಜಿಲ್ಲೆಯವರು, ನಮ್ಮ ಕಂಬಳವನ್ನು ಇಡೀ ವಿಶ್ವಕ್ಕೆ ತೋರಿಸುವಂತಹ ಕೆಲಸಕ್ಕೆ ನೀವು ಸಹಕಾರ ಕೊಡಬೇಕು ಅನ್ನೋ ವಿಚಾರವನ್ನು ಹೇಳಿದಾಗ 1 ಕೋಟಿ ರೂಪಾಯಿ ಕೊಡೋ ಮುಖಾಂತರ ಕರ್ನಾಟಕದ ಮುಖ್ಯಮಂತ್ರಿಯವರು 1 ಕೋಟಿ ರೂಪಾಯಿ ಕೊಡುವ ಮುಖಾಂತರ ನಮಗೆ ಹುರಿದುಂಬಿಸುವಂತಹ ಒಂದು ಕೆಲಸವನ್ನು ಮಾಡಿದರು. ಅವತ್ತು ಕಂಬಳವನ್ನು ನೋಡಿ ನನ್ನ ಹತ್ರ ಹೇಳಿದರು, ಅಶೋಕ್ ರೈಗಳೇ ನಾನು 5,000 10,000 ಜನರು ಬರುವುದನ್ನು ನಿರೀಕ್ಷೆ ಮಾಡಿದ್ದೆ, ನೀವು ದಕ್ಷಿಣ ಕನ್ನಡದವರು ಆಗ್ಬೋದು, 7-8 ಲಕ್ಷ ಜನ ಬಂದು ಈ ಕಂಬಳವನ್ನು ನೋಡಿದಾರೆ ಅಂತ ಹೇಳಿ 1 ಗಂಟೆ ಕಂಬಳದಲ್ಲಿ ಕೂತು ನಮಗೆ ಅಭಿನಂದನೆ ಹೇಳಿ, ಅದರ ಜೊತೆಯಲ್ಲಿ ಕಂಬಳದ ಏನು ನಾವು ಕರಾವಳಿ ಭಾಗದ ಜನರು ಇದ್ದಾರೆ, ನಾವು ಬ್ಯಾಂಗ್ಳೂರಿನಲ್ಲಿ ಬರೀ ಕಂಬಳ ಮಾಡುವುದಲ್ಲ, ಕರಾವಳಿ ಭಾಗದ ಭವನ ನಿರ್ಮಾಣ ಮಾಡಬೇಕು. ಈ ಕರಾವಳಿ ಭಾಗದ ಭವನ ನಿರ್ಮಾಣ ಮಾಡಲಿಕ್ಕೆ ಇವತ್ತು 6.5 ಎಕರೆ ಜಾಗವನ್ನು ಕೂಡ ಮಂಜೂರು ಮಾಡಲಿಕ್ಕೆ ಅನುಮತಿಯನ್ನು ಕೊಟ್ಟಂತ ನಮ್ಮ ಮುಖ್ಯಮಂತ್ರಿಯವರು ಏನಿದ್ದಾರೆ ಕರ್ನಾಟಕ ಸರ್ಕಾರದ ಸಿದ್ದರಾಮಯ್ಯನವರು, ಅವರಿಗೆ ಅಭಿನಂದನೆಯನ್ನು ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ನಾವು ಕಂಬಳವನ್ನು ಮಾಡುವಾಗ ಕಂಬಳ ಮುಂದೆ ಹೋಗುವಾಗ ಒಂದಷ್ಟು ಜನ ನಮ್ಮ ಹಿಂದೆ ಇದ್ರು, ಯಾರು ಈ ಕಂಬಳ ನಡೆಯುವುದಿಲ್ಲ, 7-8 ಕೋಟಿ ಖರ್ಚು ಮಾಡಲಿಕ್ಕೆ ಸಾಧ್ಯ ಇಲ್ವ ಅನ್ನೋ ಅಭಿಪ್ರಾಯ ಎಲ್ಲರಿತ್ತು. ಯಾವತ್ತು ಕೋಣಗಳ ಯಜಮಾನರುಗಳು ನಿರ್ವಹಣೆ ಮಾಡುವವರು ನಮಗೆ ಸಹಕಾರ ಕೊಟ್ರ ಎಲ್ಲರೂ ಕಂಬಳ ನಮ್ಮ ಜೊತೆಯಲ್ಲಿ ಬಂದು ಮುಂದೆ ನಿಂತುಕೊಂಡು ಈ ಕಂಬಳವನ್ನು ಯಶಸ್ವಿಯಾಗಿ ಮಾಡುವಂತಹ ಕೆಲಸ ಆಯಿತು. ಒಂದು 10 ಜನ ಕೋಣಗಳ ಯಜಮಾನರುಗಳು ಬೇರೆ ಬೇರೆ ಸಮಿತಿಯಲ್ಲಿ, ಕಂಬಳ ಸಮಿತಿಯಲ್ಲಿ ಕೆಲಸ ಮಾಡಿದವರು ನಮ್ಮ ಹತ್ರ ಹಂಚಿಕೊಂಡ್ರು. ನೋಡಿ ಅಶೋಕ್ ರೈಕ್ಲೆ, ನೀವು ಬ್ಯಾಂಗ್ಳೂರಲ್ಲಿ ಕಂಬಳ ಮಾಡಿದ್ರೆ ಒಂದು ಇದು ಅಂತಿಮವಾದ ಕಂಬಳ, ಕಂಬಳ ನಿಂತು ಹೋಗ್ತದೆ, ಇಲ್ಲಂತಾದ್ರೆ ಕಂಬಳ ರಾಷ್ಟ್ರ ವ್ಯಾಪ್ತಿಗೆ ಮುಟ್ತದೆ ಅನ್ನೋ ವಿಚಾರವನ್ನು ಉಲ್ಲೇಖ ಮಾಡಿದ್ರು. ಇವತ್ತು ನಿಮ್ಮ ಅಭಿಪ್ರಾಯದಂತೆ ಈ ಕಂಬಳ ಇಡೀ ರಾಷ್ಟ್ರಕ್ಕೆ ಪರಿಮಿತಿ, ಇಡೀ ರಾಷ್ಟ್ರಕ್ಕೆ ವ್ಯಾಪಿಸುವಂತಹ ಕೆಲಸ ಆಗಿದೆ. ಇದು ನಮ್ಮ ದೈವ ದೇವರುಗಳ ಅನುಗ್ರಹ ಅಂತ ನಾನು ಹೇಳ್ತಾ ಇದ್ದೇನೆ. ಕಂಬಳಕ್ಕೆ ಪೇಟದವರು ಎಷ್ಟೋ ಜನ ಅದಕ್ಕೆ ಉಲ್ಟಾ ನಿಂತರು, ನಮಗೆ ಎಷ್ಟೋ ಉಪದ್ರವಗಳನ್ನು ಕೊಟ್ಟರು. ಪೇಟದವರು ಹಿಂಸೆ ಕೊಡ್ತಾ ಬಂದರು. ಸುಮಾರು 15 ವರ್ಷದಿಂದ ಪೇಟದವರು ನಿರಂತರ ನಮ್ಮ ಮೇಲೆ ಹೋರಾಟವನ್ನು ಮಾಡಿದರು. ನಾವು ಯಾವತ್ತೂ ಜಗಲಿಲ್ಲ. ಪೇಟದವರು ಏನೇನು ಹೋರಾಟ ಮಾಡಿದ್ದಾರೆ, ಕಂಬಳ ಸಮಿತಿ ಮತ್ತೆ ನಾವು ಸೇರಿಕೊಂಡು ಇವತ್ತಿನವರಿಗೆ ನಿರಂತರ ಹೋರಾಟ ಮಾಡಿಕೊಂಡು ಇವತ್ತು ಸುಪ್ರೀಂ ಕೋರ್ಟಿನಲ್ಲಿ ಕೂಡ 5 ಸದಸ್ಯರ ನ್ಯಾಯಾಧೀಶರ ಬೆಂಚು ನಮ್ಮ ಕಂಬಳದ ಪರವಾಗಿ ಅನುಮತಿಯನ್ನು, ಆದೇಶವನ್ನು ಕೊಟ್ಟಿದ್ರೆ ಅದಕ್ಕೆ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಕಂಬಳದ ಅಧ್ಯಕ್ಷರಾದ ನಾನೇ ಸಾಕ್ಷಿ. ಯಾಕಂತ ಹೇಳಿದ್ರೆ ಸುಪ್ರೀಂ ಕೋರ್ಟಿನಲ್ಲಿ ಯಾರು ಕೂಡ ಅಫಿಡವಿಟ್ ಹಾಕ್ಲಿಲ್ಲ, ಯಾರು ಕೂಡ ಇಂಪ್ಲೀಡಿಂಗ್ ಪಿಟಿಷನ್ ಹಾಕ್ಲಿಲ್ಲ. ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಕಂಬಳದ ಅಧ್ಯಕ್ಷರಾಗಿ ನಾನು ಸುಪ್ರೀಂ ಕೋರ್ಟ್ನಲ್ಲಿ 3.5 ವರ್ಷ ಹೋರಾಟ ಮಾಡಿ ಸುಪ್ರೀಂ ಕೋರ್ಟ್ನಲ್ಲಿ ಕೂಡ ಕಂಬಳದ ಪರವಾಗಿ ಆದೇಶವನ್ನು ಕೊಡಿಸುವಂತದ್ದು ಕೆಲಸ ಆಗಿದೆ. ಅದೆಲ್ಲ ನಿಮ್ಮವರ ಸಹಕಾರದಿಂದ. ಈ ಮಂಗಗಳನ್ನು ಸಾಕಲಿಕ್ಕೆ ಅವಕಾಶ ಇಲ್ಲದ್ದು, ಈ ಮಂಗಗಳನ್ನು ಸಾಕಲಿಕ್ಕೆ ಯೋಗ್ಯತೆ ಇಲ್ಲದ ಪೇಟದವರು ನಮ್ಮಂತ ಕಂಬಳದಲ್ಲಿ ಏನು ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಸುಪ್ರೀಂ ಕೋರ್ಟ್ ಅನುಮತಿ ಆಗಿದೆ ನಮಗೆ, ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರದಿಂದ ಸುಗ್ರೀವಾಜ್ಞೆ ಮೂಲಕ ಅನುಮತಿ ಆಗಿದೆ. ಯಾರನ್ನು ಕಂಬಳವನ್ನು ತಡೆಯಲಿಕ್ಕೆ ಸಾಧ್ಯ ಇಲ್ಲ. ಇಡೀ ವಿಶ್ವದಲ್ಲಿ ಇವತ್ತು ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡಿದ್ದೇವೆ, ಇವತ್ತು ಮುಂಬೈನವರು ಕಂಬಳ ಮಾಡಿ ಆಶಯವನ್ನು ವ್ಯಕ್ತಪಡಿಸಿದ್ದಾರೆ. ಮುಂದಿನ ದಿವಸದಲ್ಲಿ ದುಬೈಯಲ್ಲಿ ಕಂಬಳ ಮಾಡ್ತೇವೆ, ಮುಂದಿನ ದಿವಸದಲ್ಲಿ ಡೆಲ್ಲಿಯಲ್ಲಿ ಕಂಬಳ ಮಾಡ್ತೇವೆ. ಇಡೀ ವಿಶ್ವಕ್ಕೆ ಕಂಬಳವನ್ನು ತೋರಿಸುವಂತಹ ಕೆಲಸವನ್ನು ಮಾಡ್ತೇವೆ. ನಾನು ಒಂದು ಮಾತು ಹೇಳಲಿಕ್ಕೆ ಇರ್ತೇನೆ ಕಂಬಳಾಭಿಮಾನಿಗಳೇ, ಇವತ್ತು ಯಾರಿಗಾದ್ರೂ ಕಂಬಳದಿಂದ ನಮಗೆ ಗೌರವ ಬಂದಿದೆ ಹೊರತು ನಮ್ಮಿಂದ ಕಂಬಳಕ್ಕೆ ಗೌರವ ಬಂದಿಲ್ಲ. ಅದನ್ನು ಉಳಿಸುವಂತ ಕೆಲಸ ನಾವು ಮಾಡಬೇಕು. ಇವತ್ತು ಎಲ್ಲ ಕಂಬಳಾಭಿಮಾನಿಗಳು ನೀವು ಸೇರಿದ್ರೆ ನಿಮ್ಮ ಆಶೀರ್ವಾದ ಇರಲಿ, ನಿಮ್ಮ ಅನುಗ್ರಹ, ದೇವರ ಅನುಗ್ರಹ ಇರಲಿ. ಮುಂದಿನ ದಿವಸಗಳಲ್ಲಿ ಕಂಬಳವನ್ನು ಇಡೀ ವಿಶ್ವ ವ್ಯಾಪ್ತಿಗೆ ಸೇರಿಸುವಂತ ಕೆಲಸವನ್ನು ನಾವು ಮಾಡ್ತೇವೆ ಅನ್ನೋ ಮಾತನ್ನು ಹೇಳುತ್ತಾ ನಿಮಗೆಲ್ಲ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕಂಬಳ. ತುಕ ಬೊಬ್ಬೆ ಮಾಡಬಾರ ಏನೇ ಪುತ್ತೂರು ಕಂಬಳಕ್ಕೆ ಅಂದ ಬನ್ಪೆ ನಿಖಲು ಜೈನೇ ಬನ್ನಡು ಸ್ವರ ಓಡೆಗೆ ನೋಡು, ಓಡೆಗೆ ಬ್ಯಾಂಗ್ಳೂರಿಗೆ ನೋಡು, ಬ್ಯಾಂಗ್ಳೂರಿಗೆ ನೋಡು, ರಡ್ಡು ಕೈಲ ಮಿತ್ತದ ಇರ್ತದೆ. ಜೈ ಕಮಲ ಸುರುಕು ಮಾಲಿಂಗೇಶ್ವರಕ್ಕೆ ಜೈ ಬಡ್ಗ, ಬುಕ್ಕ ಪುತ್ತೂರು ಕಂಬಳಕ್ಕೆ ಜೈ ಬಡ್ಗ ಅಂದ. ಮಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಮಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಮಹಿಷಮರ್ದಿನಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಎಲ್ಲಾ ಧರ್ಮದವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಜೈ ಬಾಡು ಪುತ್ತೂರು ಕಂಬಳಕ್ಕೆ, ಪುತ್ತೂರು ಕಂಬಳಕ್ಕೆ ಯಾವಂದೆ ಒಂದೇ ಜೋರು ಪಾಡ್ಲಿಕ್ಕೆ ಒಂದು ಎಕ್ಸರ್ಸೈಸ್ ಅಲ್ಲ ಬಿಡು, ಬಾಯಿ ಪಾಡಿ ಒಂದೇ ಪಾಣಿದ್ದೆ ಲಾಸ್ಟ್ ವರ ಪಾಡ್ಲಿ. ಪುತ್ತೂರು ಕಂಬಳಕ್ಕೆ ಮಾತೆರೆಗಲ ಒಂಜಿ ಕಂಬಳದ ಬಗ್ಗೆ ಅಭಿಮಾನ, ಪ್ರೀತಿ, ವಿಶ್ವಾಸ ಪುಟ್ಟು ಲೆಕ್ಕ. ಕಂಬಳದ ಪೊರ್ಲುದ ವಿಚಾರಧಾರೆಯನ್ನು ಎಂಚ ಕಂಬಳ ಒರಿಯರ ಕಾರಣೀಭೂತ ಕಾರಣಿಯ ಕಾರಣಾತನ ಪನ್ಪುಣೇನು ಬಾರಿ ಪೊರ್ಲು ನಂಗೆ ಪಂಡದು. ಆ ಬೆಂಗಳೂರದ ಕಂಬಳದ ಉದ್ದೇಶವನ್ನ ನಂಗೆ ಮಾತ್ರ ಪಂಡದು ಪೊರ್ಲಾದ ಮಲ್ತುಕೊರ್ನ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಶಾಸಕರು ಪುತ್ತೂರು ಮೇರೇನು ಅತ್ಯಂತ ಪ್ರೀತಿಡಿ ಮಾತಿನ ಅಭಿಮಾನದ ಚಪ್ಪಾಳೆ ತೊಟ್ಟಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಇತ್ತೆ ಕಡೇ ಹಂತಗಳು ನಾವು ಬೈದ ಅಶೋಕ್ ಕುಮಾರ್ ರೈಕಲು ಬೇತೆ ಕಾರ್ಯದ ನಿಮಿತ್ತವಾದ ಶಾಸಕರಿಗೆ ಬೇತೆ ಬೇತೆ ಕಾರ್ಯ ಪುಣ ಪೋಪ ಉಂಡು. ಶ್ರೀಯುತ ವಸಂತ್ ಕುಮಾರ್ ರೈ ದುಗ್ಗಳ ಸಂಚಾಲಕರು ಮಾತಿನಗಳ ಸೋಲೈತದ ಸೊಲ್ಮೆ ಸಂದೈತ ಮಲ್ಪೋಡು ಪಂಡದು ಆಡ ವಿನಂತಿ ಮಲ್ತೊಂದುಲ್ಲ. ಆತ್ಮೀಯ ಕಂಬಳಾಭಿಮಾನಿಲೆ, 31ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಕೂಟರು ನಮ್ಮವುಲ್ಲ. ಈ ಕೂಟದ ಯಶಸ್ವಿಗೆ ಕಾರಣಕರ್ತರಾಯನಂಚಿನ ನಮ್ಮ ಈ ಸಮಾರಂಭದ ಅಧ್ಯಕ್ಷರು ಅಂಚನೆ ನಮ್ಮ ಶಾಸಕರು ಅಂಚನೆ ಕಂಬಳದ ಬಗ್ಗೆ ಹೋರಾಟ ಮಲ್ತದೆ ಕಂಬಳ ಕೂಟ ನಾನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಅಶೋಕ್ ಕುಮಾರ್ ಆತ್ಮೀಯ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮ 31 ವರ್ಷದ ಈ ಕಂಬಳದ ಈ ಕಾರ್ಯಕ್ರಮ ನಂಗೆ ನಿರಂತರವಾದ ಗೌರವಾಧ್ಯಕ್ಷರಾದ ಈ ಮಾರ್ಗದರ್ಶನ ಮಲ್ತೊಂದಿಪ್ಪನ ನಮ್ಮ ಹಿರಿಯರ ಅಂಚನ ವಿನಯ್ ಕುಮಾರ್ ಸೊರಕೆ ಆರೆಗ್ಲ ನಮ್ಮ ಕಂಬಳಕೂಟದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ನೆಟ್ಟು ನಮ್ಮೊಟ್ಟಿಗೆ ಇಪ್ಪನಂಚನ ನಮ್ಮ ಮಾಜಿ ಶಾಸಕರ ಏನಂಚನ ಶಕುಂತಲ್ ಶೆಟ್ಟರಿಗ್ಲ ನಮ್ಮ ಕಮಲಾಭಿಮಾನಿ ಪರ್ವಾತ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮ ವಿಶೇಷವಾದ ನಂಗೆ ಸಹಕಾರ ಕೊರ್ಪುನಾರು ರಾಕೇಶ್ ಮಲ್ಲಿ ರಾಜ್ಯ ಇಂಟಕದ ಅಧ್ಯಕ್ಷರು ಆರೆ ಈ ಕಾರ್ಯಕ್ರಮ ಭಾಗವಹಿಸೊಂದುಲ್ಲೇರು ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಅನೇಕ ನಮ್ಮ ಬ್ಯಾಂಕ್ ಆಫ್ ಬರೋಡದ ರೀಜನಲ್ ಮ್ಯಾನೇಜರ್ ದೇವಿಪ್ರಕಾಶ್ ಶೆಟ್ಟರ್ ನಮ್ಮ ಕಂಬಳದ ನಮ್ಮ ಕೂಟೊಂದೇ ಪಂಡದ ನಮ್ಮೊಟ್ಟಿಗೆ ನಂಗೆ ಸಹಾಯ ಬುಕ್ ಮಾರ್ಗದರ್ಶನ ಮಲ್ಪನಾರು ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮ ಪುತ್ತೂರದ ಮಗೆ ಡಿ ಸಿ ಎಸ್ ದಕ್ಷಿಣ ಕನ್ನಡ ಡಿ ಸಿ ಎಸ್ ಬ್ಯಾಂಕದ ನಿರ್ದೇಶಕರೇ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರ ಏನಂಚಿನ ಶಶಿಕುಮಾರ್ ಬಾಲಿಯೊಟ್ಟು ನಮ್ಮೊಟ್ಟಿಗೆಲ್ಲರ ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೆ ಹಿಂದೂ ಧಾರ್ಮಿಕ ನಾಯಕೆ ಅರುಣ್ ಕುಮಲ್ ಪುತ್ತಿರ ಅರ್ಲ ನಮ್ಮೊಟ್ಟಿಗೆ ಈ ಈ ಕೂಟೋಟು ಭಾಗವಹಿಸಿದರೆ ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೆ ಚಿತ್ರ ಚಿತ್ರ ನಟಿಕಲಾಯಿನಂಚಿನ ಸೋನು ಗೌಡ ಅಂಚೆ ನೇಹಾ ಗೌಡ ಬೆಂಗಳೂರು ಈ ಕಾರ್ಯಕ್ರಮ ವಿಶೇಷವಾದ ಬತ್ತದ ನಮ್ಮೊಟ್ಟಿಗೆ ಸೇರುವಂತಾರೆ ಅಗಲಿಗಳ ವಿಶೇಷವಾಯಿನ ಧನ್ಯವಾದಗಳು ಮೇಡಮ್. ಮಜಾ ಭಾರತದ ಖ್ಯಾತಿದ ಧನರಾಜ್ ಆಚಾರ್ ನಮ್ಮೊಟ್ಟಿಗೆ ಭಾಗವಹಿಸುತ್ತಾರೆ ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮ ಸನ್ಮಾನ ಸ್ವೀಕಾರ ಮಲ್ತನಂಚಿನ ನಮ್ಮ ಹಿರಿಯರು ವಿಶೇಷ ಸಾಧನೆ ಮಲ್ತನಾರು ಮಾಣಿಸಾಗು ಉಮೇಶ್ ಶೆಟ್ರೆ ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ಎಸ್ ಆರ್ ಕೆ ಲ್ಯಾಡರ್ತ ಮಾಲಕರು ಕೇಶವಗೌಡರು ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ. ರವೀಂದ್ರ ಶೆಟ್ಟಿ ನುಲಿಯಾಲ್ ಧಾರ್ಮಿಕ ಕ್ಷೇತ್ರಟು ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಗ್ಲ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಹೈನುಗಾರಿಕಾ ಕ್ಷೇತ್ರಟು ವಿಶೇಷವಾಯಿನ ಸಾಧನೆ ಮಲ್ತನಂಚಿನ ಜಯಗುರು ಆಚಾರ್ಯ ಇಂದಾರ್ ಆರ್ ಅಂಚನೆ ಯಕ್ಷಗಾನ ಕ್ಷೇತ್ರಡು ವಿಶೇಷ ಸಾಧನೆ ಮಲ್ತಂಜನ ಕಡಬ ಶ್ರೀನಿವಾಸ ರೈಕಲ ನಮ್ಮೊಟ್ಟಿಗೆ ಆರೆಗ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು. ಈ ಕಾರ್ಯಕ್ರಮದ ಕೂಟದ ಈ ಕಂಬಳ ಕೂಟಕ್ಕೂ ವಿಶೇಷವಾಯಿನ ಸಹಕಾರ ಕೂರ್ನಂಚಿನ ನಮ್ಮ ಪುತ್ತೂರದ ಅನೇಕ ಹಿರಿಯರುಳ್ಳರು ಅಂಚನೆ ವಿಶೇಷವಾಯಿನ ನಮ್ಮ ಈ ಕಂಬಳ ಕೂಟದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಸೇರಿನಂಚಿನ ಪೂರ ಕಂಬಳಾಭಿಮಾನಿಗಳ ಕಂಬಳಾಭಿಮಾನಿಗಳ ನಮ್ಮ ಕಂಬಳ ಕೂಟದ ಪರ್ವತ ಅನಂತ ಅನಂತ ಧನ್ಯವಾದ ಸಮರ್ಪಣೆ ಮಲ್ತು. ಅಂಚನೆ ಈ ಕಂಬಳನು ನಮ್ಮ ಮೂಲ ಇತ್ತನ ಲೆಕ್ಕನೆ ನಮ್ಮ ದೃಶ್ಯ ಮಾಧ್ಯಮ ಒಟ್ಲ ಅಯ್ನ ಪ್ರಚಾರ ಮಲ್ತದ ನಂಗೆ ಸಹಕಾರ ಮಲ್ತದ ಅಂಚನೆ ದೃಶ್ಯ ಮಾಧ್ಯಮ ಅಂಚನೆ ಪತ್ರಿಕಾ ಮಾಧ್ಯಮ ಅಂಚನೆ ನಮ್ಮ ಈ ನಮ್ಮ ಜನಕುಲೆಗಳ ನಂಗೆ ಸಹಕಾರ ಕೋರ್ನ ಪೂರ ಜನಕುಲೆಗಳ ನಮ್ಮ ನಮ್ಮ ಕೂಟದ ಪರವಾತ ಅನಂತ ಅನಂತ ಧನ್ಯವಾದ. ಪೊರ್ಲುದ ನುಡಿತ್ತ ಭಿನ್ನಯಡು ಮಾತೆರೆಗಳ ಸೋಲೋ ಇತ್ತದ್ದು ಸೊಲ್ಮೆ ಸಂದಾಯ್ತ ಮಲ್ತಿನ ಸಂಚಾಲಕರು ವಸಂತ್ ಕುಮಾರ್ ರೈಕಲಿಗಳ ಮೋಕೆದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲ. ವಿಶೇಷವಾದ ವ್ಯಕ್ತಿ ನಮ್ಮ ಕೀರ್ತಿಶೇಷ ಜಯಂತರೈ ವೇದಿಕೆಯಲ್ಲಿದ್ದಾರೆ. ಅವರೇ ಧನರಾಜ್ ಆಚಾರ್ಯರವರು. ಅನೇಕ ಖ್ಯಾತಿ ಪ್ರಖ್ಯಾತಿಗಳಿಂದ ನಮ್ಮನ್ನು ಗುರುತಿಸಿಕೊಂಡ ಧನರಾಜ್ ಆಚಾರ್ಯರವರಿಂದ ಈಗ ಎರಡು ಶುಭಾಶಯದ ಮಾತುಗಳು. ಎಲ್ರಿಗೂ ನಮಸ್ತೆ. ಮಾತೇರಿಗ್ಲ ಸೊಲ್ಮೇಲು ಒಂದು ಪುತ್ತೂರದ ಜಾತ್ರೆನ ಆತ ಕಂಬಳದ ಜಾತ್ರೆನ ಅಂದ್ ಗೊತ್ತಾಬುಜಿ ಆತ ಪುತ್ತೂರುಡು ಪತ್ತೂರದ ಜನ ಸೇರ್ದರು ನಿಕ್ಲಾಗ ಮಾತ ಸೊಲ್ಮೇಲೆ ಬನ್ನೊಂದು ಫಸ್ಟ್ಗೆ ಆರಾಧ್ಯ ದೇವರು ಮಹಾಲಿಂಗೇಶ್ವರ ದೇವರನ್ನ ನೆಂತೊಂದು ಮುಲ್ಪ ಬತ್ತಿನ ಸೇರ್ದನ ಕಂಬಳ ಅಭಿಮಾನಿಗಳಿಗೆ ನಾನು ಧನ್ಯವಾದ ತಿಳಿಸೊಂದಿರ್ಲೆ. ಈ ಒಂಜಿ ಕಾರ್ಯಕ್ರಮನ ಈ ಸ್ಟೇಜಿಗೆ ಬರ್ಪುನ ಒಂಜಿ ಮಲ್ಲ ಭಾಗ್ಯ ಅಂದ್ ನೆಂತೊನ್ಬೆ ದಯಪಂಡ ಎಲ್ಲೇ ಇಪ್ಪತ್ತಿಗೆ ಇಂಚ ಕಂಬ್ಳಗ್ ಬನ್ನಗ ಈ ಒಂಜಿ ಸ್ಟೇಜಿಗೆ ಯಾನ್ ಅಲ್ಪರ್ದು ತಗೊಂಡಿತ್ತೆ ಇತ್ತೆ ಈ ವೇದಿಕೆಗೆ ಏನನ್ನ ಲೆತ್ತದು ಒಂಜಿ ಎರಡು ಪಾತೆರೆ ಅವಕಾಶ ಮಂತ್ ಗೊತ್ತಿನ ಕಂಬಳ ಸಮಿತಿಗೆ ಯಾನು ಏಪಲ ಚಿರಋಣಿ ಆದಿಪ್ಪೆ. ಯಾನು ಬರ್ಪುನ ಈ ಒಂಜಿ ಫೆಬ್ರವರಿ 16ಗೆ ಯಾನೊಂಜಿ ಆಕ್ಟ್ ಮಂತಿನ ಒಂಜಿ ಮೂವಿ ಪ್ರಮೋಷನ್ಗೆ ಏನು ಬೈದೆ ಅಂಜನೆ ಮಾ ಒಂಜಿ ಆ ಪ್ರಮೋಷನ್ಗೆ ಎಂಕ್ ವೇದಿಕೆ ಕಲ್ಪಿಸನ ಈ ಕಂಬಳ ಸಮಿತಿಗೆ ಯಾನ್ thanks ಪನ್ಪೆ. ಫೆಬ್ರವರಿ 16ಗೆ ಯಾನು ಮೇನ್ ಲೀಡೆಡ್ ಆಕ್ಟ್ ಮಂತಿನ Abbabba movie K M Chaitanya direction ಮಂತಿನ ಅಬ್ಬಬ್ಬ ಕನ್ನಡ ಮೂವಿ ಬರೋದುಂಡು. ನಿಕ್ಲೆನ ಮಾತೆರ್ನೆಲ್ಲ ಸಪೋರ್ಟ್ ಇಪ್ಪಡು. ಒಂಜಿ ಎಲ್ಲೇ ಮೊಬೈಲ್ಡ್ ಯಾನ್ ಬರೋದಿತ್ತೆ ಇತ್ತೆ ಆಯ್ ಬೊಕ್ಕ ಕಿರುತರೆ ಟಿವಿಡ್ ಗಿಚ್ಚಿ ಗಿಲಿ ಗಿಲಿಟ್ ಆಕ್ಟ್ ಮಂತೆ ದುಂಬುಗು ಇಂದು ಪೂರ ಸಾಧ್ಯ ಆಯಿನ ನಿಕ್ಲೇನು ಕೊರ್ನ ಪ್ರೀತಿ ಪ್ರೋತ್ಸಾಹರ್ದು ಆ ಪ್ರೀತಿ ಪ್ರೋತ್ಸಾಹ ಇಂಚನೆ ಇಪ್ಪಡು. ಫೆಬ್ರವರಿ 16ಗೆ ರಿಲೀಸ್ ಆಪುನ ಅಂಚಿನ ಅಬ್ಬಬ್ಬ ಸಿನಿಮಾ ಮಾತೆರ್ಲ ತೂಲೆ ಸಪೋರ್ಟ್ ಮನ್ಪುಲೆ ಪುತ್ತೂರ್ದ ಈ ಒಂಜಿ ನಿಕ್ಲೇನ ಹುಡುಗಾಗ ಸಪೋರ್ಟ್ ಮನ್ಪುಲೆ ಎಂದು ಈ ವೇದಿಕೆ ಮುಖಾಂತರ ಯಾನಕ್ಕೆ ಏನಂದಲ್ಲೇ ಮಾತಾ ಬತ್ತಿನ ಬಂಧುಲೆಗ್ ಯಾನು ನಮಿತೊಂದಲ್ಲೇ. Thank you, thank you so much ಈ ವೇದಿಕೆ ಕಲ್ಪನೆಗೆ. Thank you. ತನ್ನ ಪ್ರೀತಿದ ನುಡಿನ ಕೊರ್ನ ಧನರಾಜ್ ಆಚಾರ್ಯಗಳ ಮಾತರ ಪರವಾದ ಪ್ರೀತಿಯ ಸೊಲ್ಮೇಲು. ಹುಡುಗಿ ಒಂಚೂರು ವೇದಿಕೆದ ಬಲಮೈಟ್ ವಿಕ್ಟರಿ ಸ್ಟ್ಯಾಂಡರ್ಡ್ ವಿಜಯ ವೇದಿಕೆಡ್ ಪ್ರಥಮ ಸುತ್ತದ ಗೆಲ್ತನಿರ್ಲಿಗಿಲ್ಲ ಪರಾಜಿತ ಇರಲಿ ಯಜಮಾನರನಾಗಲಿಲ್ಲ ಪೊರ್ಲುದ ಪದಕದ ವ್ಯವಸ್ಥೆ ನಡತೊಂದುಂಡು. ವೇದಿಕೆದ ಬಲತಮೈಟ್ ಮಾತ ಸಾಲದ ಪ್ರಥಮ ಸುತ್ತ ಸಾಲದ ಇರಲಿ ಯಜಮಾನರನಾಗಲಿ ಮಿತ್ತೊಟ್ಟು ದಕ್ಕಲು ಚೆನ್ನೈ ಕರೆಕ್ಟ್ ಒಳಕಡಮ ಕಟ್ಟ ಬಂದ ದಕ್ಕಲು ಕೋಟೆ ಕರೆಕ್ಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ 12:72 ಅಲೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ನರ್ಲು. ನೂತ 87 ಜತೆರ್ಲಿನ ಭಾಗವಹಿಸುವಿಕೆದ 31ನೇ ವರ್ಷದ ಕೂಟ. ನಾವೆರ್ದ ಎಲ್ಲಿ ವಿಭಾಗಡು 97, ಬಲ್ಲದ ಎಲ್ಲಿ ವಿಭಾಗಡು 25, ನಾವೆರ್ದ ಮಲ್ಲ ವಿಭಾಗಡು 40, ಬಲ್ಲದ ಮಲ್ಲ ವಿಭಾಗಡು 15, ಕಡಪಲೈಡ್ ಆಜಿ ಅಡ್ಡಪಲೈಡ್ 4 ಒಟ್ಟಿಗೆ 187 ಪುತ್ತೂರ್ದ ಕೂಟೋಡು 31ನೇ ವರ್ಷದ ಕೂಟೋಡು 187 ಜತೆರ್ಲು ಕೂಟದ ಭಾಗವಹಿಸಿದ. ಬಂಟ್ವಾಳದ ಮುಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಮಾರ್ಚ್ 2ನೇ ತಾರೀಕಿದ ಶನಿವಾರದಾಣಿ ಆತ ಪಿಯೂಷಣ್ಣ ಅಂದು ಆ ಕಂಬಳಕೂಟದ ಒರಿ ಅಧ್ಯಕ್ಷರಾದ ಅವು ಗೌರವಾಧ್ಯಕ್ಷತೆ ಇತೆ ನಮ್ಮೊಟ್ಟಿಗೆ ಬತ್ತನ ಇದು ಬತ್ತದು ನಂಗೆ ಸುಭಾಷದ ಪಾತೆರ ಪಟ್ಟಣಾರು ರಮನಾಥ ರೈಕಲು ಅದು ಬೇತೆ ಕಾರ್ಯದ ನಿಮಿತ್ತ ಪೋತೇರು ಐತ ಒಟ್ಟಿಗೆ ಅಧ್ಯಕ್ಷರಾದ ಪಿಯೂಷ ರೋಡ್ರಿಗಸ್ ಇರಲ ನಮ್ಮನ್ನು ಪೂರೈನ ಲಿಪ್ಪೆ 2ನೇ ತಾರೀಕಿದ ಮಾರ್ಚಿದ 2ನೇ ತಾರೀಕಿದ ಕಾರ್ಯಕ್ರಮಕ್ಕೂ ನಮ್ಮನ್ನು ಅತ್ಯಂತ ಪ್ರೀತಿದೆ ಕಂಬಳದ ಎರ್ಲಿನ ಯಜಮಾನ್ರ ನಕ್ಲೇನೆ ಕಂಬಳದ ಅಭಿಮಾನಿ ನಕ್ಲೇನೆ ಕಂಬಳದ ಮಾತೆರೆಲ್ಲ ಮೋಕೆದ ಬಲೆ ಪನ್ಪುಣ ಪಾತೆರದ ಒರು ಅವು ಪಿಯೂಷ ರೋಡ್ರಿಗಸ್ ಅಧ್ಯಕ್ಷರನ್ನ ನೆಲೆಟ್ಟು ನಮ್ಮ ಮಿತ್ತ ಚಾವಡಿದೆ ಅವರ ಉಪಸ್ಥಿತಿಯಲ್ಲಿ ಅತ್ಯಂತ ಗೌರವಪೂರ್ವಕವಾದ ಪಿಯೂಷ ರೋಡ್ರಿಗಸ್ರನ್ನು ನಮ್ಮ ಪ್ರೀತಿದೆ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ವಿಟ್ಲ ಕಲೆ ಗೊತ್ತು ತೆಕ್ಕಾರ ಅಣಲಿಕೆ ತಗೊಳ್ಳಾರ ಆ ನೆತ್ತ ಈ ನೆಕ್ಕ ಸಾಲಿಜ್ಜೆ ನೆತ್ತ ಬೇರೆ ತಯಾರಲಿ. ಪ್ರತಿ ವರ್ಷಲ ನಮ್ಮ ಕಾಣತ್ತೂರು ನಾಲ್ವರು ದೈವಂಗಲದ ಅವು ಅತಿ ಶ್ರೇಷ್ಠವಾಯಿನ ಕಾರಣಿಕ ಕ್ಷೇತ್ರ ಅವು ಕಾಣತ್ತೂರು. ಕಾಣತ್ತೂರು ನುಡಿ ಪಂಡ ಅವು ಖಂಡಿತವಾದಲ ಆಪುನು ಕಾರ್ಯಡೆ ಆಪುನು ಪನ್ಪುಣ ಶ್ರೇಷ್ಠವಾಯಿನ ಪಾತೆರ ಹಿರಿಯಕಲ್ನ ಪಾತೆರ ಆ ನುಡಿತ ಲೆಕ್ಕನೆ ಆ ನಡೆಟ್ಟ ಪನ್ನ ಪಾತೆರ ಸತ್ಯವಾದ ಮೂರ್ದು ಬೈನವು ಆ ಕಾಣತ್ತೂರದ ಕ್ಷೇತ್ರದ್ದು. ಪ್ರತಿ ವರ್ಷಲ ಕಾಣತ್ತೂರದ ಕ್ಷೇತ್ರದ ಪ್ರತಿ ಅನುವಂಶಿಕ ಮುಕ್ತೇಶ್ವರ ನಕಲು ನಮ್ಮಾಡಿ ಬತ್ತೊಂದು ನಂಕ್ ನಂಕೊಂಜಿ ಪವನದ ಕೊಡುಗೆಲ್ನ ಕೊರ್ಪು ನಕಲು ಕಾಣತ್ತೂರು ದಕ್ಲು ಆ ದೇವರನ ಪ್ರಸಾದ ಅಂದು ನಮ್ಮ ಸ್ವೀಕಾರ ಮಲ್ತೊನ್ನುವ. ಈ ವರ್ಷಲ ಸನ್ಮಾನ್ಯ ಮಾಧವನ್ ನಾಯರ್ ಅರ್ನ ಸಂಘಟಿಗೆರ್ನೊಟ್ಟಿಗೆ ಏ ಪೊಲಕಲು ಇಂದುವೇ ಪೊರ್ತುಗು ಬರ್ಪುನಿ. ಈ ವರ್ಷಲ ಬತ್ತದೆ ನಮ್ಮ ಮಿತ್ತ ಪ್ರೀತಿ, ಆ ವಿನಯನ್ನ ಮಿತ್ತಿತ್ತಿನ ಅಭಿಮಾನ, ಕಂಬಳದ ಮಿತ್ತಿತ್ತಿನ ವಿಶ್ವಾಸದ ಮಿತ್ತೆ ಪುತ್ತೂರದ ಕೂಟ ಆಗಮಿಸಿದರೆ ಆಗಮಿಸೇನ ನಾಯರ್ ಒಟ್ಟಿಗೆ ಬತ್ತನ ಮಾತ ಸಂಘಟಿಗೆನೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಗೌರವದ ಮಾನಾದಿಗದ ಶಾಲು ಪಾಡ್ದು ಕೂಟಕ್ಕೆ ಎದ್ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಶ್ರೀಯುತ Madhavan Nair professor professor K P Madhavan Nair ಅಂಚನೆ K P Karunakar Nair, K P Jayarajan, K P Shabarinath, K P Shyam Kundar, K P Shanath Kumar, K P Sangeeth ಅಂಚನೆ ಅವರೊಟ್ಟಿಗೆ ಬತ್ತನ ಆ ದೇವರನ ಪ್ರಸಾದನ ಪತ್ತೊಂದು ಬತ್ತದೆ ನಂಗೆ ಮಾತಿರೆಗೆಲ್ಲ ಈ ಒಂಜಿ ಮಿತ್ತ ಚಾವಡಿ ನನಾತ್ ಪುಣ್ಯದ ಮನ್ನಾಪುಲೇಕ ನಮ್ಮೊಟ್ಟಿಗೆ ಸರ್ವ ರೀತಿಯ ಸಹಕಾರ ಕೊರ್ನ ದಾದ ದಾದ ಕುರ್ಕೊಂಡು ಅಡಿಗೆ ಉಂಟಲ್ಲ ಅಡಿಗೆ ನೀರು ಬರಲಿ ನೀರು ಬರಲಿ ಅಡಿಗೆ ಶ್ರೀಯುತ ಹರೀಶ್ ರೈಕೆಲ್ಲ ಪ್ರತಿ ವರ್ಷಲ ಅಕ್ಲಿನ ಮಾತಲ್ಲಿ ಬರ್ತದೆ ನಮ್ಮ ಊರ್ದಾರ ಲೆಕ್ಕ ನಂಗೆ ಅಟ್ಟಣೆ ಮಲ್ತು ಕೊರ್ಪ ಹರೀಶ್ ರೈಕೆಲ್ಲ ಬೈದಾರೆ ಇಕ್ಲಿನ ಮತ್ತೆ ಶಾಲ್ ಪಾಡ್ಯಾರಿ ಹರೀಶ್ ರೈಕ್ಲಿನ ಶಾಲೆ ಅತ್ಯಂತ ಗೌರವಡು ಭಕ್ತಿಡು ಪ್ರೀತಿಡು ಕಾಣತ್ತೂರದ ಆ ಕಾರಣಿಕದ ನೆಲೆ ಇನ್ನೊಂದು ಇಕ್ಲಿನ ಮಾತರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀಯುತ ಮಾಧವನ್ ನಾಯರ್ ಅವರು ಆ ಕ್ಷೇತ್ರದ ಒಂದು ಪ್ರಸಾದವನ್ನು ತರುವುದ ಒಟ್ಟಿಗೆ ಪ್ರತಿ ವರ್ಷ ದಯಮಲ್ತದ ಅವರೊಂದು ಆರು ಆ ಸನ್ಮಾನದ ಮಾಡಬೇಕು. 31ನೇ ವರ್ಷದ ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದಲ್ಲಿ ಕಾಣತ್ತೂರಿನ ಮ್ಯಾನೇಜಿಂಗ್ ಟ್ರಸ್ಟಿ ಮಾಧವನ್ ನಾಯರ್ ಅವರಿಗೆ ಎಲ್ಲರ ಭಕ್ತಿ ಭಾವದ ಶಕ್ತಿಯ ಆ ನೆಲೆ ಕಾರಣಿಕದ ಕ್ಷೇತ್ರವಾದ ಕಾಣತ್ತೂರಿನ ಪ್ರತಿ ವರ್ಷದ ಸೇವೆಯನ್ನ ಅಲ್ಲಿಯ ಭಕ್ತಿಯ ಭಾವವನ್ನ ನಮಗೆ ನೀಡುವ ಸಹಕಾರವನ್ನು ಎಲ್ಲವನ್ನ ಈ ಸಂದರ್ಭದಲ್ಲಿ ನೆನೆಸಿಕೊಂಡು ಅತ್ಯಂತ ಪ್ರೀತಿಯಿಂದ ವಿನಯ್ ಕುಮಾರ್ ಸೊರಕೆ ಅವರು, ಕಂಬಳದೆಲ್ಲ ಸಮಿತಿಯವರು, ಪಿಯೂಷ್ ರೋಡ್ ಎಲ್ಲರೂ ಸೇರಿಕೊಂಡು ಮಾಡುವ ನಮ್ಮ ಪ್ರೀತಿಯ ಮಮತೆಯ ಈ ಒಂದು ಸನ್ಮಾನ ಕಾರ್ಯಕ್ರಮ ಅದು ಮಾಧವನ್ ನಾಯರ್ ಅವರಿಗೆ, ಅದು ನಮ್ಮ ಎಲ್ಲರ ಭಕ್ತಿಯ ಭಾವದ ಕ್ಷೇತ್ರ ಕಾಣತ್ತೂರು ಕ್ಷೇತ್ರದ ಮಾಧವನ್ ನಾಯರ್ ಅವರಿಗೆ. ಬಳಿ ಬಳಿ ವಿಟ್ಲ ದಕ್ಕಲ್ಲ ತೆಕ್ಕಾರ ದಕ್ಕಲ್ಲ ಬಳಿ ಅಂಬಿ ಪಾಡೊಂದು ಬೆಂಗಳೂರದ ಉದ್ಯಮಿಲು ಶ್ರೀಯುತ ಸುಹಾಸ್ ರೈಕುಲು, ಬಾಂಬೆದ ಉದ್ಯಮಿಲು ಶ್ರೀಯುತ ಸುಹಾಸ್ ರೈಕುಲು ಈ ಮನ್ನದ ಕಮ್ಮೆನ ಪಂಡನೆ ಅಂಚನೆ ತುಳುನಾಡದ ಕಮ್ಮೆನ ಪತೊಂದ ಬಾಂಬೆಗೆ ಪೋದು ಉದ್ಯಮಿಲಾದುಪ್ಪುನ ಸುಹಾಸ್ ರೈಕುಲ್ಲ ಪ್ರವೀಣ್ ರೈಕಲ್ ನಮ್ಮ ಪುತ್ತೂರದ ಕೂಟಕ್ಕೆ ಆಗಮಿಸಿದರೆ ಅತ್ಯಂತ ಪ್ರೀತಿಡು ಮೋಕೆಡು ಶಿವರಾಮ ಆಳ್ವೇರು ಶಾರದ ಮಾನಾದಿಗೆ ಮಲ್ಪುಡಕ್ಲಿಗೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಓ ಶ್ರೀಯುತ ಪ್ರದೀಪ್ ಸಂಗತಿ ಪ್ರದೀಪ್ ಪಾಂಬಾರು 35ನೇ ವರ್ಷದ ಯುವ ನಾಯಕರೇ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳಡು ಕನಪಲಾಯದ ವಿಭಾಗಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲು ಆದರಕೋಲ್ ನಿಶಾನಿಗೆ ನೀರು ಪಾಡ್ದರು. ತಾಟಿ ರಡ್ಡುಗ ಇತ್ತಿನ ಕೂಡ ತಾಟಿ ಪುಟ್ಟಾಡನ ಪುರುಷ ಪೂರ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನ ಆದರಕೋಲ್ ನಿಶಾರ್ ನೀರು ಪಾಡಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಏರ್ಲಿನ ಪಳೈ ಮೊಟ್ಟುದೇರು ಬೈಂದೂರು ಮಹೇಶ್ ಪೂಜಾರ್ 12:99 ಇತ್ತ ಬತ್ತನ. ವಿಟ್ಲ ಕಲಾಯಗತ್ತು ಗೋಪಾಲಕೃಷ್ಣ ಶೆಟ್ಟರ್ನೆರಲು ಕೋಟಿ ಕರೆಟ್ ತೆಕ್ಕರ್ ಆನಲಿಕೆ ಶರತ್ ಶೇಖರ್ ಪೂಜಾರ್ನೆರಲು ಚೆನ್ನೈ ಕರೆಟ್. ಅಡುಂತಲಿ ಗಡ್ಡ ಬದಕಲು ಮತ್ತು ಬಿರಿಕ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರೆಗ್ಲ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ್ಲ ಬರೋಡು ಉಳ್ಳಾರ ಇತ್ತೇರು ಇತ್ತೆ ವಿಟ್ಲ ಕಲಾಯ ಗೊತ್ತು ದಕ್ಕಲ್ಲ ತೆಕ್ಕಾರು ಆನಲಿಕೆ ದಕ್ಕಲ್ಲ ಎಲ್ಲೆರ್ಲಿನ ಸಾಲ್ ಬಾರಿ ತಡ ಉಂಡು ಇದ್ದ they ಓ ಕಣಪಲೆ ದಕ್ಕಲ ಡಬಲ ದಕ್ಕಲು ಮದ್ದುಡು ಬರ್ಬೇಕು ಅಂದೆ ಐದು ಕಣಂಕ ಲೆಪ್ಪರ್ಲ ಗೊತ್ತು ಜೊತೆ ಬೀಗ ನನ್ನ ಲೆಪ್ಪಲಿ ಲೆಪ್ಪಲಿಯಾ ಹೌದನ್ ಲೆಪ್ಪಂದೆ ಅಣ್ಣ ಮತ್ತೆ ಬೇರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ ಕಾರಂಜ ಕೊಂಬೆಲ್ಲ ಕೂತು ದಾಖಲೆ ಬರಡು 13 ಜನ ಸಾಲకు ಸರಪಾಡಿ ಮೇಯಾರು ಉಡುಪಿ ಕೊರಂಗರ ಬಾರ ದಾಖಲೆ ಬರಡು 14ನೇ ಸಾಲకు ಪುತ್ತೂರು ನೆಲ್ಲಿಕಟ್ಟೆ ನಿಡ್ವಾಳ ಪುದುವೆಡ್ ದಾಖಲೆ ಬರಡು 15ನೇ ಸಾಲಿಗೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ದಾಖಲೆ ಬೆಟ್ಟಂಪಾಡಿ ದಾಖಲೆ ಬರಡು ಫಿಲೋಮಿನಾ ಕಾಲೇಜಿನ 14ನೇ ಸಾಲಿಗೆ ಪುತ್ತೂರು ಕುರಿಯ ದಾಖಲೆ ಕುರು ಕ್ಯಾಂಪಸ್ ಡೈರೆಕ್ಟರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನ 15ನೇ ಸಾಲಿಗೆ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ದಾಖಲೆ ಸಾಲುತೂರು ಪಾನಾಜೆ ದಾಖಲೆ ಬರಡು ಶ್ರೀಯುತ ಸುಧಾಕರ ಪೂಜಾರಿ ಬಡೆಕೋಡಿ ಕೇಪು ಪ್ರಗತಿಪರ ಜೇನು ಕೃಷಿಕರೇ ಒಂಜಿ ರಾಜ್ಯ ಪ್ರಶಸ್ತಿ ಸಿಯದ್ನೇಟ್ ಜೇನುಡು ಪಡೆಯೋಡು ನಾಡ ಒಂಜಿ ಏತ್ ಕಷ್ಟ ಬತ್ತುಪ್ಪೇರ ಪಂಪೆ ನಮ್ಮ ನೆಂತೊಣ್ಗ ಪ್ರಗತಿಪರ ಜೇನು ಕೃಷಿಕರ ಒಂದು ಒಂಜಿ ರಾಜ್ಯ ಪ್ರಶಸ್ತಿದ ಪುರಸ್ಕೃತರ ಒಂದು ಶ್ರೀಯುತ ಸುಧಾಕರ ಪೂಜಾರಿನಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿನ ಮುಖ್ಯ ಭಿನ್ನರಾದೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅರೇನ ಸ್ವಾಗತ ಮಲ್ತೊಂದುಲ್ಲ. ವಿಟ್ಲ ಕಲಾಯಿ ಗೊತ್ತು ದಕ್ಕಲು ಕೋಟೆ ಕರೆಟ್ ಚೆನ್ನೈ ಕರೆಟ್ ತೆಕ್ಕಾರು ಆನಳಿಕೆ ದಕ್ಕಲು ಕರೆತ ಕೋಟಿ ಕರೆತ ಕೋಟಿ ಕರೆತ 12:84 ವಿಟ್ಲ ಕಲಾಯಿಗುತ್ತು ಗೋಪಾಲಕೃಷ್ಣ ಶೆಟ್ಟರ್ನೆರ್ಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಒಂಜೇ ನಂಬರ್ದ ಕಣಪ್ಪಲ ಎದಿರ್ಲು ಚೆನ್ನೈ ಕರೆಕ್ಟ್ ಎರಡನೇ ನಂಬರ್ದನ ಎರಡನೇ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್. ಅನಂತಾಡಿ ದಕ್ಕುಲ್ಲ ಕೊಂಬೆಲ್ ದಕ್ಕುಲ್ಲನಾ ಕಣಪ್ಪಲ ದಕ್ಕುಳ್ಳೇರು ಬರಡು ಹಾ ಬಿಡ್ಲೆ ಅವು ಪಾತಿಲ ಅಂಕರ್ಜಾಲ್ ಅಂಕರ್ಜಾಲ್ ದಕ್ಕಲು ಕೋಟಿ ಕರೆಕ್ಟ್ ಹಾ ಕಣಪ್ಪಲ ದಕ್ಕಲು ತಡ ಅನ್ಪರೆ ಜಡೆಗೆ ಸರಿ ಅಂತ ಬಿಡುಡು ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಕಣಪ್ಪಲ ದೇರ್ಲು ಕೋಟಿ ಕರೆಕ್ಟ್ ಅಣ್ಣ ನಿಖಲ್ ಬಾಲೆ ಅನಂತಾರ ದಾಕಲ್ಲ ಕಾರಿಂಜ ಕೊಂಬೇಲ್ ಗೊತ್ತೋಲಾರ ಕಾರಿಂಜ ಕೊಂಬೇಲ್ ಗೊತ್ತೋಲಾರ ಅನಂತಾರ ದಾಕಲ್ಲಾರ ಹಾ ಉಳ್ಳಾರ ಬಲ್ಲಿ ನಮ್ಮ ಬಲ್ಲಿ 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 ನಮ್ಮ ಊರದ ಯುವಕಿ ಶ್ರೀಯುತ ಭರತ್ ಭಂಡಾರ್ಲು ಕೂಟೋಡು ಉಪಸ್ಥಿತರುಳ್ಳೇರೆ ದುಂಬು ಬರೋಡು ಶ್ರೀಯುತ ಭರತ್ ಭಂಡಾರ್ಲೇನೆ ಮಾತೆರ ಪರವಾದ ಈ ಕೂಟಡು ಸ್ವಾಗತ ಮಲ್ತೊಂದುಲ್ಲ. ಒಂಜಿ ಪಿಲಿಯಿಂದ ಪನ್ಪುನ ಹೊಸ ಕಲ್ಪನೆದ ಚಿತ್ರಣ ಮಲ್ತೊಂದು ತಾನು ನಾಯಕ ನಟೆ ಆದ ಮಲ್ತಿನ ಸಿನಿಮಾ ಅವು ಪಿಲಿ ಸಿನಿಮಾ. ಭರತ್ ಭಂಡಾರ್ಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ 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 ಅಡಿಗೆ ನಾನೇ ಇಲ್ಲ ಸಾಲದ ಬೇರೆ ನಿಖಿಲ್ ಅಡೆ ಉಂತಲೆ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ನ ಕಣಪಳ ಎದೇರ್ಲು. ಹಂಕರ್ಜಾಲ್ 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 ಶ್ರೀನಿವಾಸ ಬಿರ್ಮಣ ಶೆಟ್ನ ಕಣಪಲ ಎದೇರ್ಲು. ಏರಿ ಏರಿಯಾವು ಹೇಯ್ ಏರವು ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಎರಡನೇ ನಂಬರ್ದ ಕಣಪಲ ಎದೇರ್ಲು. ಹಾ, ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಲ್ನ ಎರಡನೇ ನಂಬರ್ದ ಕಣಪಲ ಎದೇರ್ಲು. ಏರ್ಲ ಮನ್ತಿ ಜನ ಭಾರಿ ಹುಷಾರಲ್ಲ ನಿಖಿಲ್. ಅವಂಚನೆ ಮಾತಾಡಲ್ಲ ఏ దొడ్డది మణిపందగులు నమ్మక ఐదేరు పుణ్ణి ಪ್ರಾಣಿ ಜಾತಿಲಿ ಏನು ತೂತು ಜರ ಇದು ನಮ್ಮ ಇಲ್ಲಲ್ಲಿ ಸಂಕ ಬತ್ತ ಒಂಜಿ ಅವೆಂಚ ಮಂತಿ ಜನ ಎದುರಿಗೆ ಯಾರ್ಕೊಂಡು ಅತ್ತ ಅನಂತಾಡಿ ವೈಶಾಖ ವೈಭವ್ ಮಡಿವಾಳರನೆಲ್ಲ ಕೋಟಿ ಕರೆಕ್ಟ್ ಕಾರಂಜ ಕಂಬೆಲ್ ಗೊತ್ತು ಪ್ರಶಾಂತ್ ಪೂಜಾರನೆಲ್ಲ ಚೆನ್ನೈ ಕರೆಕ್ಟ್ ನೆತ್ತ ಬೇರೆ ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ಟರ್ ಇರ್ಲಿಲ್ಲ, ಉಡುಪಿ ಕೊರಂಗರಪಾಡಿ ಭುವಿ ಸತೀಶ್ ಕುಮಾರನ ಇರ್ಲಿಲ್ಲ, ಪುತ್ತೂರು ನೆರ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂದನೇ ನಂಬರ್ ಇರ್ಲಿಲ್ಲ, ನಿಡ್ವಾಲ್ ಪುದುವೆಟ್ಟು ಚೇತನ್ ಸಮೀತರ್ನ ಇರ್ಲಿಲ್ಲ, ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪೂಜಾರ ಇರ್ಲಿಲ್ಲ, ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕುಲ್ ಇರ್ಲಿಲ್ಲ, ಪುತ್ತೂರು ಕೊರಿಯ ಮುಂಜೆ ಪಾರು ಕೊರೆಗಳ ಕುರೂರಗೋಲು ಪುಣಕಿದಾಡಿ ದಿನೇಶ್ ಪೂಜಾರಿಗಳ, ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ ಕರುಣ ಪ್ರಭಾಕರ್ ಶೆಟ್ನ ಒಂದನೇ ನಂಬರ್ ಇರ್ಲಿಲ್ಲ, ಸಾಲತ್ತೂರು ಪಾನಾಜೆ ಕೋಡಿ ಜವನೇರ್ನ ಕೂಟ ತಕ್ಲಿಲ್ಲ. ಬರ್ಪಾರೆ ಬಲಿ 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 ಇತ್ತ 19ನೇ ಸಾಲ 12ನೇ ಸಾಲಕ್ಕೆ ಸರಪಾಡ ದಾಖಲ ಉಡುಪಿ ಕೊರಂಗಪಾಡ ದಾಖಲ ಬಲಿ. ಹಾ ಅನಂತಾಡ ದಾಖಲೆ ಕೋಟಿ ಕರಡಿ ಚೆನ್ನೈ ಕರಡಿ ಕಾರಿಂಜ ಕೊಂಬೇಲ್ ಗುತ್ತು ದಾಖಲೆ. ದೂರ ದುಂಬು ದುಂಬು ಅಡಿಗೆ ಉಂಟಲ್ಲಿ ಸರಪಾಡಿ ಮೇಯರ್ ದಕ್ಲುಳ್ಳಾರ ಉಡುಪಿ ಕೊರಂಗ್ರಪಾಡಿ ದಕ್ಲುಳ್ಳಾರು. ಐಸಿ ದಾದ ನಿಕ್ಲು ಮಧ್ಯೋಡು ಉಳ್ಳಾರು ರೀ ರಟ್ಟ ಪಾದ ಉಂತೇಲಾಲೆ ಅಡೆ ಉಂತಲೆ. ನಮ್ಮ ಜನ ಗುಬ್ಬೆ ಪಾಡು ಬರುತ್ತೆ. 31ನೇ ವರ್ಷದ ಈ ಕಂಬಳಕೂಟಕ್ಕೆ ಪ್ರವಣ್ ಕುಮಾರ್ ಕುಮಾರ್ ಆರ್ ಶಿಕ್ಷಣ ಇಲಾಖೆ ಬೆಂಗಳೂರು ಬಿ ಕೆ ಶಿವಕುಮಾರ್ ಅಧ್ಯಕ್ಷರು, ದಾವಣಗೆರೆ ತಾಲೂಕು ಅಡಿಕೆ ಮಾರಾಟ ಸಂಘ ಅದರ ಅಧ್ಯಕ್ಷರು ಕೂಡ ಆಗಮಿಸಿದ್ದಾರೆ. ಅವರಿಗೂ ಆತ್ಮೀಯವಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಎ ಜಿ ಎಚ್ ಜಿ ಮಲ್ಲಿಕಾರ್ಜುನ ನಿರ್ದೇಶಕರು, ದಾವಣಗೆರೆ ತಾಲೂಕು ಅಡಿಕೆ ಮಾರಾಟ ಸಂಘ ಅವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಆತ್ಮೀಯವಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅವರು ನಮ್ಮೊಂದಿಗಿದ್ದಾರೆ, ದಾವಣಗೆರೆಯವರು, ಅವರಿಗೂ ವಿಶೇಷವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಹಾಗೆ ನಾಗರಾಜ್ ವ್ಯವಸ್ಥಾಪಕರು, ಡಿಸಿಸಿ ಬ್ಯಾಂಕು ದಾವಣಗೆರೆ ಅವರು ಇಲ್ಲಿ ನಮ್ಮ ಕಂಬಳದ ಕೂಟದ ವಿಶೇಷವನ್ನ ನೋಡಲಿಕ್ಕೆ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ವಿಶೇಷವಾಗಿ ಅವರಿಗೆ ನಮ್ಮ ಕಂಬಳ ಕೂಟದ ಪರವಾಗಿ ಅನಂತ ಅನಂತ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಲೋ ಓ ಓ ಪೊರ್ತಾಂಡ್ರೆ ಮುಗುಳು ದಾದಾ ಸರಿ ಬತ್ತಲ್ಲ ನಡಿಗೆ ಕಟ್ಟು ಬಾತಕಲ್ಲ. ಅನಂತ ಆಡಿದಕ್ಕಲು ಕೋಟೆ ಕರೆಕ್ಟ್, ಕಾರಿಂಜ ಕೊಂಬೇಲು ಗೊತ್ತದಕ್ಕಲು ಚೆನ್ನೈ ಕರೆಕ್ಟ್. ಏರು ಉಂತ ಬೇರೆ ನಿಖಲ್ ತಾನೆ ಉಂಟಾರ ನಿಕ್ಲಿಗೆ. ಅಣ್ಣ ವಾಲಂಟಿಯರ್ಸ್ ಉಳ್ಳಾರಮ್ಮಪ್ಪ ಒಂಜಿ ರಡ್ಡು ಜನ ವಾಲಂಟಿಯರ್ಸ್ ಇಂಚ ಬಲ್ಲೆ ಮೂಜಿ ಮೂಜಿ ಜನ ಉಳ್ಳಾರ ಮಾರಾಯ್ತು. ನಿಖಲ್ ತಾನೆ ಅಂಚೆ ಮಾಡ ಅಂಚೆ ಅಂಚೆ ನಾವು ನಿಖಲ್ನ ಮತ್ತೆ ದಾಖಲೆ ಇರು. ನಿಖಲ್ ತುಂಬೋಲಿ ನನ್ನ ಅಲ್ಪ ಬೇಲಿದ ಉಲಾಯಿಡು ಸುಮಾರು ಜನ ಬರ್ತಾರ ಪೊರ್ತಕು ಪಿಲ್ಲಕ ಕೆಲವು ಜನ ಉಂಟು ಸುಮಾರು ತನ್ನ ಪನ್ನೊಂದು ಎಕರ್ ತಕೊಳ್ಳಿರಿ ಅವಳಲ್ಲೇರಾ ಪೂರ ಆ ಶಾಲೆ ಕತ್ತಲೆಗ್ಲ ಬಲ್ದು ಜೋಕುಲು ಶಾಲೆ ಕಾಣಲ ಬತ್ತು ಜೋಕುಲು ಒಂಚೂರು ಬರಿಕಿಲ್ಲನೆ ಮಲ್ಲಾಕುಲ್ಲ ಇದ್ರು ಬತ್ತಿರತಿ ಅಂದ ಪಲ್ಲೆ ಬಾರಿ ಜನ ಮತ್ತೆ ಜೋಕುಲು ಅಂಡ ಜೋಕುಲು ಪನಕ ಮಲ್ಲಾಕುಲ್ಲ ಅಂಚಿನ್ನ ಅಣ್ಣ ನಿಖಲ್ ಏರ್ಲ ಇದ್ದಾರ ಮುಳು ಗಂತದ ವ್ಯವಸ್ಥೆ ತಕಲು ಒಂಚೂರು ಪಂಡ್ರ ಬೋಡ ತಕ್ಲಿಕ್ಕೆ ಅಕಲ ಅಕ್ಲಾತಿಗೆ ದುಮ್ಮು ಫಿರ ದುಮ್ಮು ಫಿರ ಬೋಯರ್ ನಾಡ ಎರುಂತಾದ ಕೊರೊಚ್ಚ. ರಾಧಾಕೃಷ್ಣ ರೈ ಪರಾರಿಗುತ್ತು ಆಲಂಗ ನಮ್ಮೊಟ್ಟಿಗೆ ಆಗಮಿಸಿದ್ದಾರೆ. ನಮ್ಮ ಆತ್ಮೀಯವಂತ ಸ್ವಾಗತ ಬಯಸುವುದಿಲ್ಲ. ಸುಧನ್ನ ಬದಲು ಬೇತ ಎರಡು ಮೂರು ಜನ ಇದ್ದಾರೆ ಅಕ್ಲಂಡ ಬೋಡೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇ ಪೇರಾಜಯ ಗ್ರಾಮ ಪಂಚಾಯತ್ ಸ್ವಾಗತನ ಕೋರೊಂದಿಲ್ಲ. ಅಣ್ಣ ನಿಖಲ್ ಚೆನ್ನಾಗತ್ತ ಬರೀ ಬರ್ಪಣಕಲು ಒಂಚೂರು ಪಿರಬಲೆ ಪಿರಬಲೆ ಕೆಂಪು ಸಾಲ್ ದಾಖಲು ಸಾಲ್ದೇರ್ಲು ಬರಿಯ ಬಲೆ ಒಂದು ಈತ್ ಪೂರ್ತ ಆಯ್ನಕ್ಕೆ ನಿಖಲ್ ನಂಜಾನ್ ಸರಿ ಅನ್ನಿಕ್ ಏಲು ರೆಡ್ ಪಾಲ್ ದಾಖಲು ಎರು ಒಂಜಿ ಪಾಲ್ ದಾಖಲು ಉಂತಾರೆಗೆ ಒಂಜಿ ಅಂತ ಒಂದು ಇರುತ್ತೆ. ಉಂತಾವಡೆ ಬುಡ್ಪುನ ಬುಡೋಡೆ ಅತ್ತಿ. ಒಂಜಿ ಬೈಕ್ ದ ಕೀತಿಗಿದು ನನ್ನನ ಓ ಒಂಜಿ ರಡ್ಡು ಚಕ್ರದ ಸೈಕಲ್ ದತ್ತ ಬೋಂಡ ಪತ್ತೊಂದು ಬೋಲೆ ಅನಂತಾಡಿ ವೈಶಾಖ್ ವೈಷ್ಣವ್ ಮಡಿವಾಳ ವೈಭವ್ ಮಡಿವಾಳರನ್ನೆಲ್ಲ ಕೋಟಿ ಕರೆಕ್ಟ್. ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಪೂಜಾರನ್ನೆಲ್ಲ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರನ್ನೆರಲು 12.80. ತರಪಾಡಿ ಮೀಯಾರ್ ದಾಖಲು ಕೋಟಿಕಾಡು ಚೆನ್ನೈಕಾಡು ಉಡುಪಿ ಕೊರಂಗ್ರಪಾಡು ದಾಖಲು ಅದು ಸಿ ನಿಕ್ಲೊಂಜಿ ಏತು ಹೊರ್ತು ಬರ್ಪಾರಂದೆ ಗೊತ್ತಾಗ ಹೆಂಗ್ ಸಾಲ ಇತ್ತು ಅಣ್ಣ ಒಂದಲೆ ಇತ್ತ ಕಣಪಾಯ ದಾಖಲು ಪಾತಿಲ ಹೊಸ ಮನೆ ದಾಖಲು ಚೆನ್ನೈ ಕರೆಕ್ಟ್. ಹಾ ಅಣ್ಣ ಬಲೆ ಬಲೆ ನೆತ್ತ ಬೇರೆಕ್ ಸರಪ್ಪಾಡಿ ಮೀಯಾರ್ ದಾಖಲ ಉಡುಪಿ ಕೊರಂಗರ ಬರ್ದಾಕಲ್ಲ ಇತ್ತೇರು ಇತ್ತೆ ಕಣಪಾಲೈ ಪಾತಿಲ ಹೊಸಮನೆ ರವಿರಾಜ್ ಸಟ್ಟ ಕಣಪಾಲೈ ದೇರ್ಲು ಚೆನ್ನೈ ಕರೆಕ್ಟ್. ಪುತ್ತೂರು ನೆಲ್ಲಿಕಡ ದಾಖಲು ಮಿಡ್ಡೋಲ್ ಪುತ್ತೂರು ದಾಖಲು ತಯಾರಾಡು 15 ಸಾಲೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರಿ ನೆಲೆಗಳ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕುಲ ಪುತ್ತೂರು ಕೊರಿಯ ಮುಂಜೆ ಫಾರೂಕ್ ಕರ್ಲ ಕುರೂರಗೋಲು ಪುಣ್ಕಿದಾಡಿ ದಿನೇಶ್ ಪೂಜಾರ್ಲ ಉಡುಪಿ ಕೊರಂಗರಪಾಡಿ ಪಡಮನೆ ವೀರ ಕರ್ಣ ಪ್ರಭಾಕರ್ ಶೆಟ್ಟನ ಒಂಜೆ ನಂಬರ್ ದೆಲ್ಲೆಗಳ ಸಾಲುತ್ತೂರು ಪಾಣಾಜ ಕೋಡಿ ಜವನೇರ ಕೋಟ ದಾಖಲ ಕೊಂಡಾಣ ದಿವಂಗತ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟರ್ಲ ಸಿರ್ತಾಡಿ ಬಂಗಾರಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟನ ಒಂಜೆ ನಂಬರ್ ದೆಲ್ಲೆಗಳ ಪನೋಲಿ ಬೇರೆ ಭಂಡಾರದ ಮನೆ ಪುನೀತ್ ಕುಮಾರ್ನ ಒಂಜೆ ನಂಬರ್ ದೆಲ್ಲೆಗಳ ಕಡಂಬಾರ್ ಸುಲೈಮಾನ್ ಸಾಹೇಬೇರ್ಲ ನೆಕ್ಕಲಾಡಿ ವಿಷ್ಣುಮೂರ್ತಿ ದೇವತಾ ದರ್ಖಾಸು ನಮ್ಮ ಕೂಟಗ ಬೈದಿನ ಶ್ರೀಯುತ ಪ್ರಹ್ಲಾದ್ ಬೆಳ್ಳಿಪಾಡಿ ಯುವ ನಾಯಕರು ಅರೇನ ಅತ್ಯಂತ ಪ್ರೀತಿಡಿ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಕಾನತ್ತೂರದ ಪ್ರಸಾದ ರೂಪಿ ಕೊಂಡು ಬೈದಿನ ಬಂಗಾರದ ಪವನದ ಪವನನ್ನ ನಮ್ಮ ಅಧ್ಯಕ್ಷರಿಗೆ ಹಸ್ತಾಂತರಿಸುವಂತಹ ಕಾರ್ಯಕ್ರಮ. ಆ ಒಂದು ಕಾನತ್ತೂರು ಕ್ಷೇತ್ರದಿಂದ ಆಗಮಿಸಿದ ಮಾಧವನ್ ನಾಯರ್ ಮತ್ತು ಅವರ ಸಂಗಡಿಗರು ನಮ್ಮ ಅಧ್ಯಕ್ಷರಿಗೆ ಅದನ್ನು ಹಸ್ತಾಂತರಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಹಲೋ ಓ ಓ ನನ್ನ ಬಿಡ್ಬಿಜಾರ ಕಣಪಲ್ಲೆ ಬಿಡ್ಪು ಬಿಡ್ಪು ಹಲೋ ಬರ್ತಾರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲ್ಲೆ ದೇರ್ಲು ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲ್ಲ ದೇರ್ಲು ನನ್ನ ಫೋಟೋ ದೆಪ್ಪುನಕ್ಕೆ ಎಂಕ್ಲೇರ್ದ ಅಡ್ಲಿ ಜಿನಿಗೆ ಅಂತ ಪಿರೋನ್ ತೋಡು ಭಾರಿ ಪದ್ರಾಪಂಡು ಕಣಪಲ್ಲ ಇದೇರ್ಲಿಕ್ಕೆ ತೊಂದರೆ ಇಜ್ಜಿ ಸಾಲದೇರ್ಲಿಕ್ಕೆ ಹತ್ತೈದು ರೂಪಾಯಿ ಬಲ್ಲಿ ನಿಕ್ಲು. ಹಲೋ ಓ ಓ ಸುರೂತ ಸಾಲೆಡು ಗೆಲ್ಲಿ ನಕ್ಲೆಗ್ಲ ಸೋತು ನಕ್ಲೆಗ್ಲ ಅಂದು ಬಂಗಾರ ಪದಕ ಬೆಳ್ಳಿ ಪದಕ ಉಂಡು. ಅಡ್ ಕೆಲವರು ಮತ ಪತೊಂದು ಪೋತು ಸೇರಿ ಪತೊಂದು ಫೋನ್ ನಕುಂಬ ವೇದಿಕೆದ ಬರಿಟೊಂಜಿ ವಿಜಯ ವೇದಿಕೆ ಅಂತ ಮಲ್ದೇರು ವಿಕ್ಟರಿ ಸ್ಟ್ಯಾಂಡ್ ಪತೊಂದು ಪೋಡಕು ಸುಧಣ್ಣ ವಿಕ್ಟರಿ ಸ್ಟ್ಯಾಂಡ್ ಅದು ನಮ್ಮ ಇಂಗ್ಲಿಷ್ ತರ್ಜುಮೆ ಮಲ್ತನೆ ಅಡಿ ವಿಜಯ ವೇದಿಕೆ ಅಂತ ಬನ್ನಿ ಭಾರಿ ಶೋಕಾಂಡ್. ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ಟಿ ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಉಡುಪಿ ಕೊರಂಗರಪಾಡಿ ಭುವಿ ಸತೀಶ್ ಕುಮಾರ್ ನೆರಳುಲ್ಲ ಶ್ರೀಯುತ ಸತೀಶ್ ಅಣ್ಣ ಏರ್ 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 ಬಳೆ ನೆತ್ತ ಬೇರೆಕ್ಕೆ ಪುತ್ತೂರು ನೆಲ್ಲಿ ಕಟ್ಟದಕ್ಕಲ್ಲ ನೆಡ್ವಾಲ ಪುತ್ತೂರು ದಾಖಲಾರ ಹಾ ಅಡೆ ಉಂತಾಲೆ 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 ಪೊರ್ತಾಂಡು ಸರಪಾಡಿ ಮಿಯಾರು ಸುರೇಶ್ ಬರ್ತಾರೆ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟನರ್ಲು ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಉಡುಪಿ ಕೊರಂಕರಪಾಡಿ ಭೂವಿ ಸತೀಶ್ ಕುಮಾರ್ ನೆರ್ಲು. ಅಣ್ಣ ರಾಕೇಶರೇ ಕೋಟಿಕರತ್ತ ರಾಕೇಶರೇ ಕೋಟಿಕರತ್ತ ಫುಲ್ ಖಾತೊಂದುಲ್ಲೆ ರವೆ ಕೋಟಿಕರತ್ತ ಸರಪಾಡಿ ಮಿಯಾರು ದಾದ ಮಲ್ಪುಣೆ. ಸುರೇಶ್ ಶೆಟ್ಟರ್ನೆರ್ಲು ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನೆರ್ಲು 12:76. ಚಂದ್ರಣ್ಣ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂಜನ್ ನಂಬರ್ ದೆಲ್ಲು ಚೆನ್ನೈ ಕರೆಟ್ ಇತ್ತೆ ನಿಟ್ಟುವಾಲ್ ಪುದುವೆಟ್ಟು ಚೇತನ್ ಸಮೀತ್ ಪೇರ್ನ ಕೋಟಿ ಕರೆಟ್ ನಕಲೆಗಳ ರಜತ ಪದಕ ಬಲೆ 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 ಇತ್ತೆ ನಮ್ಮ ನಿಟ್ಟುವಾಲ್ ಪುದುವೆಟ್ಟು. ಪಟ್ಟೋಡ್ರೊಲ್ಲ ವಿಜಯ ವೇದಿಕೆ ರಾಕೇಶ್ ಶೆಟ್ರೆ ನಿಟ್ಟುವಾಲ್ ಪುದುವೆಟ್ಟು ದಾಕ ಬಲೆ ನಮ್ಮ ನೆತ್ತ ಬೆರಿಕೆ ಕಾರ್ಯದರ್ಶಿ ಇನ್ನು ಕೊರಡು ಪಂದು ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರಿಲ ಬೆಟ್ಟಂಬಾಡಿ ಚೇತನ್ ಗಣೇಶ್ ರೈಕುಲ್ ಅವಲಾರ ಕಾನತೂರು ಕ್ಷೇತ್ರದ ಅವರ ಬೆಟ್ಟಂಬಾಡಿ ದಾಖಲೆ. ಪ್ರತಿನಿಧಿಯಾಗಿ ಅವೇರು. ನಮ್ಮ ಅತಿಥಿಗಳಾಗಿರುವಂತಹ ತಾವುಗಳು ಎರಡು ಶುಭ ನುಡಿಗಳನ್ನ ಅರ್ಪಿಸಬೇಕಾಗಿ ಅವು ನಿಟ್ಟುವಾಲ್ ಆತ ನಿಟ್ಟುವಾಲ್ ಪುದುವೆಟ್ಟು ನಮಸ್ಕಾರ. Good evening everybody. I am K P Masan Nair, managing trustee. Puttur Nellikatte ದಾಖಲೆ ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ನಿಡುವಾಳ ಪುದುವೆಟ್ಟು ದಾಖಲು because your organisers have invited us to ನೆತ್ತ ಬೆರಿಕೆ ಗಿರಿಜಾ ರೋಡ್ ಲೈನ್ಸ್ ದಾಖಲ ಬೆಟ್ಟಂಪಾಡಿ ದಾಖಲೆ ತಯಾರಾಡು feat, and we are extremely happy and full of gratitude for the invitation extended to us. We belong to the neighboring state of Kerala, Kasaragod Taluk, where Kanathur Nalvar Devasthanam is situated, and many devotees from near and around Puttur come over there and pray to the Almighty deity there, our family temple. We are very grateful to the kind of reception they have accorded us. It's only our humble prayer that the relationship between the great Oh. magnanimous people of Puttur and the temple of Kanathur Nalvar Devasthana Puttur Nellikatte will ದಾಖಲು continue to Chennai be- correct Niduval Puduvettu ದಾಖಲು ಕೋಟಿ correct will continue to remain in the portals of our belief, our faith, and our great. Chennai ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪರ್ನ ಒಂದು ನಂಬರ್ ದರ್ಲು 13:58. I am sorry for the interruption. I am sorry I could not speak, I cannot speak in either Kannada or Tulu, even though I can understand the language. We understand. Yes, and some of my colleagues have requested me to speak in Malayalam, which may be very strange to you. That's why I have opted to speak in English. So, it's a great experience, rich experience, and wonderful arrangement made here for this Puttur Kambala is exciting and thrilling. ಅಂದು. And we appreciate the way the organizers have conducted this festival, this cultural fiesta for all over these years. അവസാനമായി മലയാളത്തിൽ രണ്ട് വാക്ക് പറയണമെന്ന അഭ്യർത്ഥന അനുസരിച്ച് ഞാൻ സംസാരിക്കുകയാണ്. കേരളത്തിൽ നിന്ന് വരുന്ന മലയാളിയായ ഞങ്ങൾക്ക് നിങ്ങൾ തന്നിരിക്കുന്ന ഈ സ്നേഹവും ഈ ബഹുമാനവും ഞങ്ങൾ വളരെയധികം ഹൃദയം കൊണ്ട് നന്ദി രേഖപ്പെടുത്തുന്നു. നിങ്ങളെല്ലാവരും കാനത്തൂർ നാൽവ ദേവസ്ഥാനത്തിൻ്റെ അനുഗ്രഹത്തിന് പാത്രീഭൂതരാകണമെന്ന് ദൈവത്തോട് പ്രാർത്ഥിക്കുന്നു. അതോടൊപ്പം നിങ്ങളെല്ലാം കാനത്തൂർ നാൽവ ദേവസ്ഥാനത്ത് വന്നിട്ട് അവിടെയുള്ള ആഘോഷങ്ങളിലും കളിയാട്ടങ്ങളിലും എല്ലാം പങ്കെടുക്കണമെന്നും പ്രത്യേകം അഭ്യർത്ഥിക്കുന്നു. മാർച്ച് 8 മുതൽ 12 വരെ കാനത്തൂർ നാൽവ ദേവസ്ഥാനത്തിൻ്റെ വകയായി ഇത്തവണ വയനാട്ടുകുലവൻ ദൈവംകെട്ട് മഹോത്സവം നടക്കുകയാണ്. അതിന് ഞാൻ എല്ലാവരെയും ഔപചാരികമായി ക്ഷണിക്കുകയാണ്. നിങ്ങളെല്ലാവരുടെയും സാന്നിധ്യം വേണം. അവിടെ വന്നിട്ട് ആ ദൈവങ്ങളുടെ അനുഗ്രഹത്തിന് പാത്രീഭൂതരാകണമെന്ന് വിനയപുരസ്സരം അഭ്യർത്ഥിക്കുന്നു. ഇന്ന് ഇവിടെ ഞങ്ങളുടെ എൻ്റെ കൂടെ വന്ന എൻ്റെ പ്രിയപ്പെട്ട മറ്റ് ട്രസ്റ്റി മെമ്പർമാരായ കരുണാകരൻ നായർ, ജയരാജൻ, ശബരിനാഥ്, സനത്ത്, ശ്യാംകുമാർ, സംഗീത്, ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರಿ ಸದಾನಂದನ್, ಚೆನ್ನೈ ಕರೆಕ್ಟ್, രാകേഷ്, ಬೆಟ್ಟಂಪಾಡಿ ಚೇತನ್, ಗಣೇಶ್ ರೈಕಲ್ ನೆರಳು ಕೋಟಿ ಕರೆಕ್ಟ್. നമ്മുടെ അടുത്ത ബന്ധുക്കളായ ശ്രീധര, ഹരീഷ, വിനോദ്, ചെന്നൈ കരത്ത്. എല്ലാവരെയും നിങ്ങൾക്ക് വേണ്ടി ഞാൻ ചെന്നൈ ഇവിടെ കരത്ത്. പരിചയപ്പെടുത്തുന്നു. എല്ലാവരും സന്തോഷവും സംതൃപ്തിയും കൊണ്ടാണ് ഇവിടുന്ന് ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಪೂಜಾರನರ್ಲು 1694. നിങ്ങൾ നൽകിയ സ്നേഹത്തിനും ആദരവിനും എല്ലാവരുടെയും പേരിൽ ഒരിക്കൽ കൂടി ഹൃദയത്തിന്റെ ഭാഷയിൽ നന്ദിയും കൃതജ്ഞതയും രേഖപ്പെടുത്തിക്കൊണ്ട് ഞാൻ രമിക്കുന്നു. ದಯನ ಆತ ಕಮ್ಮಿದ ದಾಯದೆ ತಂದನು ತೂಕ ಭಾರಿ ಕಮ್ಮಿ ತೊಂದರೆ ಇದು ಯಾರು ತುಳ್ತಾರೇನಾ? ಆರು ಇಂಗ್ಲಿಷ್ ಪಾತಿರ್ನಿ ದಾದಾ ದೈವಗಳ ಕ್ಷೇತ್ರದ ಬತ್ತದು ನಂಗೊಂಜಿ ಪ್ರಸಾದ ರೂಪಿ ಶುಭ ನುಡಿನ ಅರ್ಪಣೆ ಮಲ್ತನ ಕಾಣತ್ತೂರು ನಾಲ್ವರು ದೈವಗಳದ managing trustee professor ಆರು ಆರು ಜೋಕಲಿಗೆ ಪಾಠ ಕಲ್ಪಾಯಿನಾರು ಶ್ರೀಯುತ ಮಾಧವನ್ ಕಾಲೇಜ್ ಪ್ರಿನ್ಸಿಪಾಲ್ ಆರು ಮಾಧವನ್ ನಾಯರ್ ಮೇರೆಗೆ ಪರವಾದ ಪ್ರೀತಿದ ಭಕ್ತಿದ ಒಂದನೇ ಅರ್ಪಣೆ ಮಲ್ತೊಂದುಲ. ನಮಸ್ತೆ ಸರ್. ಬಾರಿ ಓರಾಡಿಗೆ ಬೊಬ್ಬೆ ಮಾಡಿ ರೌಂಡ್ ಇತ್ತ ರೂಪೇಶ್ ಶೆಟ್ರೆ ವಾ cinema circus cinema Tulu cinema ತೂತರ ತಮಾತ ಬೇತೆ ಬೇತೆ ಸಿನಿಮಾದ ಮೂಲಕ ನಂಗೆ ಪ್ರೀತಿನೇ ಮನೋರಂಜನೆ ಬಳಸದೆ ಉಣುಪು ಉಣುಪಾಯಿನಾರು Rupesh Shetty Bigg Boss season 9 the winner. ಅರೆ ರೂಪೇಶ್ ಶೆಟ್ರಿ ನಮ್ಮ ಕೂಟಕ್ಕೆ ಮತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಅತ್ಯಂತ ಪ್ರೀತಿಡೆ ಗೌರವಡು ಅರೇಣ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಎತ್ತನಡೆ ಮಾತ ಕೊಡಿಗಿಲ್ಲ ಬಾರಿ ಪುಲ್ಲೋಡು ಬರ್ಪೇರು ನಿರಂಜನ್ ರೈಕ್ಲೆ ಅಂದ ಆರ್ನ ಪಿಕ್ಚರ್ ಲ ಗಿರಿಗಿಟ್ ಅರೆ ಗಿರಿಗಿಟ್ ರೂಪೇಶ್ ಅಣ್ಣೆ ಎಂದು ಗಿರಿಗಿಟ್ ಗಿರಿಗಿಟ್ ತುಂಬ ಗಿರಿಗಿಟ್ ಗಿರಿದಾರೆ ನಾಟಕ ಇತ್ತು ನಾಟಕ ಬೇತೆ ಅದು ಸಿನಿಮಾ. ಉಡುಪಿ ಕೊರಂಕರಪಾಡಿ ಪೊಡಮನ ವೀರ ಕರ್ಣ ಪ್ರಭಾಕರ ಹೆಗಡೆ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಸಾಲತ್ತೂರು ಪಾಣಾಜ ಕೋಡಿ ಜವನೇಂದ್ರ ಕೂಟದೋರ್ಲು. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ 1241 ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆ ಒಂಜಿ ನಂಬರ್ದಲ್ಲೂ. ನಮ್ಮ ಊರುದಾರೆ ನಮ್ಮ ಮಣ್ಣುದಾರೆ ನಮ್ಮ ಮೋಕೆದಾರೆ ನಮ್ಮ ಪ್ರೀತಿದಾರೆ ಅವ್ರು ರೂಪೇಶ್ ಶೆಟ್ಟಿ ಮಾತೆರೋರ ಅರೆ ಚಪ್ಪಾಲೆ ಸ್ವಾಗತ ಮಲ್ಪಡು ಅರೆ ನಂಕ್ ರಡ್ಡು ಪಾತೆರೋದ ದುಡಿ ಕೊರಡು ಪಂಡಾದ ಪ್ರೀತಿದೆ ವಿನಂತಿ ಮಲ್ತೊಂದುಲ್ಲೆ ಬಲೆ ರೂಪೇಶ್ ಶೆಟ್ಟಿ ಇರ ಪೊರ್ಲದ ಪಾತೆರ ಆ ತೆಲಿಕೆದ ಪಾತೆರ ಎಂಕ್ಲೆ ಮಾತೆರೆಗಳ ಬೋಡು ಬಲೆ. ಅಂಜನಾಂಡೆ ಅಂಜನಾ ಅವಡದು ನಮಸ್ಕಾರ ಮಾತಾಡೀங்களಾ ನೀವು ಖಂಡಿತವಾದ್ಲ ಕಂಬಳ ದೂರ ಬೈದಾರ ಅಂಚೊಪ್ಪುನಾಗ ಈತ ಜನ ಸೇರ್ನಾಗ ಏನೊಂಜಿ ಡೈಲಾಗ್ the ಮುಖೇನ ನನ್ನ ಪಾತ್ರ ಶುರು ಮಲ್ದ ಜನ ಅವಲ ಒಂಜಿ ಮಲ್ಲ ಅನ್ಯಾಯ ಆಪುಂಡು ಬುದ್ಧರಿಗೆ ಬಾತದ ಅಂಜ ಮಲ್ದನ ಈತ ಜನ ಸೇರ್ನಾಗ ಬರೋಣ ಆಪುಂಡು ಬೈದಿನ ಜನ ಮಾತ ಅಣ್ಣನಾಗ್ಲಿಕ್ಕೆ ಅಕ್ಕನಾಗ್ಲಿಕ್ಕೆ ಅಮ್ಮನಾಗ್ಲಿಕ್ಕೆ ಆಂಟಿನಾಗ್ಲಿಕ್ಕೆ ಅಂಕಲ್ನಾಗ್ಲಿಕ್ಕೆ ಅಜ್ಜನಾಗ್ಲಿಕ್ಕೆ ಅಜ್ಜಿನಾಗ್ಲಿಕ್ಕೆ ದೊಡಮನಾಗ್ಲಿಕ್ಕೆ ದೊಡಮನಾಗ್ಲಿಕ್ಕೆ ಚಿಕ್ಕಮ್ಮನಾಗ್ಲಿಕ್ಕೆ ಚಿಕ್ಕಮ್ಮನಾಗ್ಲಿಕ್ಕೆ ಮಲ್ಲಾಗ್ಲಿಕ್ಕೆ ಎಲ್ಲಿ ಇಲ್ಲದಾಗ್ಲಿಕ್ಕೆ ಬರಿತಲದಾಗ್ಲಿಕ್ಕೆ ಮಾತಾಡಗ್ಲಾ ನಮಸ್ಕಾರ. ಮಾಮನಕಲ್ನ ಬಗ್ಗೆ ಒಂಚೂರು ಕೋಪ ಉಂಟು ಅಂದಿರಿ ಅದು ಮಾಮನಕಲ್ ಮಾಡಿ ಮದ್ಮೆ ಅದ್ರ ಜೊತೆ ಸೊ ಖಂಡಿತವಾದ್ಲ ಭಾರಿ ಖುಷಿದಾಯಕ ಅಂತ ಬಂದ ನಮಸ್ಕಾರ ನಮಸ್ಕಾರ ಅಣ್ಣ ಏನೊಂದು ಪಾತ್ರದ ಮುಗಿತು ನಾವೇ ಕಂಬಳಡ್ ಖುಷಿ ಇದಾದ ಅಂತ ಬಂದಾಗ ನಮ್ಮ ಈ ಮೇಡ್ ಪಾತೆರ್ನಾಗ ಆ ಮೇಡ್ಲ ಪಾತೆರೋರು ಅವೇ ಒಂಜಿ ಕಂಬಳದ ಪೊರ್ಲು ಒಕ್ಕ ಕಂಬಳದ ವೇದಿಕೆ ಪಲ ಏತೇ ಮಲ್ಲ ಗಣ್ಯ ವ್ಯಕ್ತಿಲು ಬರಡಿ ಸೆಲೆಬ್ರಿಟಿ ಆದುಪ್ಪಡು ಸ್ಟಾರ್ ಆದುಪ್ಪಡು ಅತನ ಕಲಾವಿದರಾದುಪ್ಪಡು ಏರೋ ಪಡಣ ಕಂಬಳದ ವೇದಿಕೆಡು ಸ್ಟಾರ್ ಏರಿನ ಕೇಂದ್ರ ಎದುರುಡುಪ್ಪುನ ಎರುಕುಲು ಐರ್ದ ಮಲ್ಲ ಸ್ಟಾರ್ ತುಳುನಾಡದ ಕಂಬಳದ ಓಲೆಜ್ಜಿ ಸೊ ಅಂಚಿನ ಕಂಬಳಕ್ಕೆ ಬರ್ಪುನಂಚಿನ ಅವಕಾಶ ಮಲ್ತುಕೊರ್ನಂಚಿನ ಈ ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳದ ಮಾತ ಸದಸ್ಯರಿಗೆ ಕೊಂಚ ಮಲ್ಲ ತರತಕ್ಕಾದ ಸೊಲ್ಮೆ ಸಂದೇಹಕ್ಕೆ ಅಲ್ಪಿದ ಪಂಡ ಕಂಬಳ ಅಂದ್ ಪನ್ಪುನಂಚಿನ ಅವು ಕೇವಲ ಒಂಜಿ ಕ್ರೀಡೆ ಸಾಧ್ಯನೇ ಇಜ್ಜಿ ಅವು ಬ್ಯಾನ್ ಅಂದ್ ಪನ್ಪುನಂಚಿನ ಒಂಜಿ ಕಾಲಘಟ್ಟ ಪನ್ನಾಗ ನಾವು ಮಾತ ಏತ್ ಮರುಗುದ ಅಂದ್ ನಂಗೆ ಗೊತ್ತುಂಡು ದಾಯಕ ಪಂಡ ಕಂಬಳ ಅಂದ್ ಪನ್ಪುನಂದಾಂಡ ಅವು ತುಳುನಾಡದ ತುಳು ಸಂಸ್ಕೃತಿದ ತುಳು ಆಚಾರದ ತುಳು ಕಲೆತ ತುಳು ವಿಚಾರದ ಒಂಜಿ ಸಿಂಬಲ್ ಅಂದ್ ಪನೊಲಿ ಐನು ಒರಿಪಾರ ಈ ಒಂಜಿ ಕಂಬಳ ಸಮಿತಿಲ ಬಾರಿ ಮಲ್ಲ ಶ್ರಮನು ವಹಿಸಿದ್ರೆ ಪನಿಯರ ಮಸ್ತ್ ಖುಷಿ ಆಪುಂಡು. ಒಂಜತ್ತು ರಡ್ಡತ್ತು 31ನೇ ವರ್ಷದ ಕಂಬಳ ಅಂದ್ ಪನ್ನಿನ ನಾವು ಮಾತ ಒಂಜಿ ಊರುದ ಸಂಸ್ಕೃತಿನ ಒರಿಪಾವನ ಅಂಚಿನ ಒಂಜಿ ಬಾರಿ ಮಲ್ಲ ಬೇಲೆ. ಅದಕ್ಕೋಸ್ಕರ ಖಂಡಿತವಾದ ಚಂದ್ರ ಶೆಟ್ರು ಮೂರುಲ್ಲೇರು ಅರ್ನ ಅಧ್ಯಕ್ಷತೆ ಅಂಚನೆ ಅಶೋಕಣ್ಣನ ಸಂಚಾಲಕತ್ವ ಉಂಡು, ಅಂಚನೆ ವಿನಯ್ ಕುಮಾರ್ ಸೊರಕೆ ಸರ್ನ ಗೌರವಾಧ್ಯಕ್ಷತೆ ಉಂಡು, ಅಂಚನೆ ಶಕುಂತಲಮ್ಮ ಅರ್ನ ಉಪಸ್ಥಿತಿ ಗೌರವ ಉಪಸ್ಥಿತಿ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು. ಕರಿನ ವರ್ಷ ನಾನು ಲೆತ್ತದಿತ್ತೇರು ಅಂಡ ಕಾರಣಾಂತರ ಬರಿಯರ್ ಆದಿ ಜನ ಕೆಲವರು ನಿರ್ದಲು ಎತ್ತೇರು ಬಿಗ್ ಬಾಸ್ ವಿನ್ ಅದು ಬರ್ರೆ ಆದ ಜಾಗ, ಬಟ್ ಕಾರಣ ಬೇತಿತ್ತು ಯಾಕೆ ಬಂಡ ಎಂಗ್ ಲಾಸ್ಟ್ ಮಿನಿಟ್ ಪನ್ನೆಡ್ದು ಆತರ ಬೇತೆ ಕಮಿಟ್ಮೆಂಟ್ ಬರ್ರೆ ಆಜಿ. ಬಟ್ ಈ ಸಲ ಪಣ್ಣಗ ನಾನು ಬಂತೆ ಎಂಗ್ ವಾ ಬೇರೆ ಒಬ್ಬ ಬರಕ್ತಿದ್ಯಾ ಬರ್ಪೆ ಪುತ್ತೂರ್ದ ಕಂಬಳಕ್ಕೆ ಅಂಚ ಅದು ನಿಕ್ಲಕ್ ಮಾತ್ರ ಸೊಲ್ಮೆ ಸಂದೇಹ ಕೇಳ್ಪೆ ಜಾಸ್ತಿ ಪಾತೆರು ಈ ವೇದಿಕೆಡು ಬೊಕ್ಕ ಪುತ್ತೂರ್ದಾಗ್ಲೆ ನಾನು ಕುಡೊಂಜಿ thanks ದಾಯಕ ಪನ್ನೊಂದಾಂಡ ಇತಾರ ಗಿರಿಗೀಟ ಪಣ್ಣೇರು ಮುರಣಿ ಸರ್ಕಸ್ ರಿಲೀಸ್ ಆಂಡ್ ಎನ್ನ ಪ್ರತಿ ಸಿನಿಮಾ ರಿಲೀಸ್ ಆನಗಲ ఆయన మామల్ల మట్టెడ్ నీకు లిట్ మల్తు కొడతారు. గిరిగిట్ పుత్తూరుడు 75 ದಿನ ಬಲ್ತುಂಡು అండ్ సర్కస్ 50 ದಿನ ಬಲ್ತುಂಡು ಪುತ್ತೂರುಡು ಒಂಜಿ ಮಲ್ಲ ಶೇರ್ ನಿಕ್ಲು ಪ್ರತಿ ಸಿನಿಮಾಗಳ ಕೊರೊಂದುಲ್ಲಾರು. ಐಕೆ thank you. ಐತ ಅರ್ಥದಾದ ಅಂತ ಪಂಡ ತುಳು ಸಂಸ್ಕೃತಿ, ತುಳು ಆಚಾರ, ತುಳು ಕಲೆ, ತುಳು ವಿಚಾರ ಅಂತ ಬಂದಾಗ ಪುತ್ತೂರು ಏಪಗಲ ಕೈ ಬಿಡ್ತಿಜಾರು. ಆ ಮೋಕ ಏಪಗಲ ಪ್ರತಿ ಒರಿ ಕಲಾವಿದನ ಅಥವಾ ಪ್ರತಿ ಒಂಜಿ ಕಲೆ ತಮ್ಮಿದ್ದು ಉಪ್ಪಡಂದು ಪನೊಂದು ಎಡಾವಡ್. Thank you ನನ್ನ ಎತ್ತಿನ ಅಣ್ಣ ಚಂದ್ರಸಣ್ಣ, thank you. ಮಸ್ತ್ ಜನಕ್ಕೆ ಸಪೋರ್ಟ್ ಮಾಡಿದಾರೆ ಅಂಡ್ ಆ ಸಪೋರ್ಟ್ ಮಾತ ಕಲಾವಿದರು ನನ್ನ ತೂಪಾಡು ಅಂಡ್ ನನ್ನಲ್ಲ ನಾನು ಪಾತ್ರ ನಿಕ್ಲು ಬಂದ್ಪರು ಎಂಗ್ಲಿಗೆ ಎರುಂತಿಯರ ಲೇಟ್ ಆನಂದು ನಕ್ಲು ನಿಕ್ಲು ಮಾತಾರಲ್ಲ ಸಹಕಾರ ಎಂಗ್ಲ ಜನ ಕಲಾವಿದರ ನಮಗೆ ತುಪ್ಪಾಡು ಎಡಾವಡು. ಅಂಡ್ ತುಳುನಾಡು ಅಂತ ಬಂದಾಗ ಅಥವಾ ತುಳು ಭಾಷೆ ಅಂತ ಬಂದಾಗ ಅಲ್ಲಿ ಒವೇ ರೀತಿಯ ಜಾತಿ ಧರ್ಮ ಭೇದ ಇಜ್ಜಂದೆ ನಾವು ಮಾತ ಒಟ್ಟಾದ ತುಳು ಅಂತ ಪನ್ಪುನಂಚಿನ ಧರ್ಮದ ಪರವಾದ ಉಂತುಗ ಅಂತ ಪನ್ಪೆ ಅಂಡ್ ತುಳು ಸಂಸ್ಕೃತಿನ ಒರಿಪಾರೆ ಕಂಬಳಲ್ಲ ಒಂಜಿ ಮಲ್ಲ ಆಸ್ತಿ. 31ನೇ ವರ್ಷದ ಕಂಬಳ ಒಂದುಂಡು, ಅವು 300 ವರ್ಷದ ಮಿತ್ತ ಕಂಬಳ ಪೋಪುಲ ಕಾವಡೆ ಅಂಡ್ ಪುತ್ತೂರ್ದ ಕಂಬಳ ಅಂತ ಬಂದಾಗ ಅವು ಏಪಲ ಒಂಜಿ ಇಮೋಷನ್ಸ್ ಉಂಡು. ಬೊಕ್ಕ ಇಂಕ್ ಸ್ಪೆಷಲ್ ಕನೆಕ್ಷನ್ ದಾದ ಪಂಡ ಗಿರ್ಗಿಟ್ ಆವಡು, ಸರ್ಕಸ್ ಆವಡು, I ರಡ್ಡೆಟ್ಲ ಹೀರೋಯಿನ್ ನಕಲು ಪುತ್ತೂರ್ದಾಗಲು ಅಂಜಾದು ಪುತ್ತೂರ್ದ ಹೀರೋಯಿನ್ ನಕಲು ಇತ್ತನ ಲಗ್ಗ ಪನ್ಪುನ ಅಂಚಿನ ವಿಚಾರನ ಪನ್ಪೆರ್ ಎಂಕ್ ಗೊತ್ತುಜಿ. ಸೊ thank you ಇಡಲ್ ಎತ್ತಿನ ಕಣ್ಣ ಮಸ್ತ್ thank you. ಆ ಬಿಗ್ ಬಾಸ್ ವಿಷಯ ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಪುತ್ತೂರು ಕುರಿಯ ಮುಂಜೆ ಫಾರೂಕ್ ನೆರ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಗುರೋಳು ಗೋಳಿ ಪುಣಕೆದಾಡಿ ದಿನೇಶ್ ಪೂಜಾರಿ ನೆರ್ಲು. ಆ ಇಡಗಾನ ಉಂತಾವ ಅಂಜನೆ ಬಿಗ್ ಬಾಸ್ the ವಿಷಯ ಪಂಡ ಜನ ಖಂಡಿತ ತಪ್ಪ ಅಪ್ಪಣ ಸೀಸನ್ ಒರಂಬ ಬೊಕ ಓಟಿಟಿ ಓಟಿಟಿ ಬೊಕ ಟಿವಿ ಸೀಸನ್ ಕೋಟಿ ಕರೆತ ಬನ್ನೆ ಬನ್ನೆ ಕೋಟಿ ಕರೆತ ಅವಿ ಪುತ್ತೂರು ಕುರಿಯ ಮುಂಜೆ ಫಾರೂಕ್ ನೆರ್ಲು 14:46. ಇರ್ ನೆರುಪುನ ಪನ್ಪುನ ಅಂದಾಜಾಪುಜಿ. ಎನಿವೇಸ್ ಬಿಗ್ ಬಾಸ್ ವಿನ್ ಆವಡದಾಂಡಲ ಪುತ್ತೂರ್ದ ಸುಮಾರು ಜನ ಓಟು ಪಾಡ್ದು ಉಪ್ಪರ ಐಕ್ ಸೊಲ್ಮೆ ಸಂದೇಹ ಮಲ್ಪ ಓಟಿಟಿ ಬೊಕ ಟಿವಿ ಸೀಸನ್ ವಿನ್ ಆಯನ ಅಂಚಿನ ಇಡೀ ಇಂಡಿಯಾ ಏರಲ್ನ ಒರಿ ಕಂಟೆಸ್ಟೆಂಟ್ ಇತ್ತು ನಾವು ಯಾನ್ ಮಾತ್ರ ಐಕ್ ಕಾರಣ ನಿಖಿಲ್. Thank you. ಈ ಸಲ ಓವಣ್ಣ ಓವಣ್ಣ ಈ ಸಲ ಏರು ವಿನ್ ಆವಡದ ಈ ಸಲ ಒಂಚೂರು ಮೆಲ್ಲ ಬರ್ತಾರೆ ಅದು ಐನ್ ಇತ್ತ ಐನ್ ಜನ ಉಳ್ಳಿ ರೇಸ್ ಒರಿಪಿದೆ ಈಗ ಅಂಚಾದ ನಮ್ಮ ಎಲ್ಲ ಮಟ್ಟ ಕಾಪು ಕಾವೆ ಐನ್ ಜನ ಏರು ವಿನ್ನಲ್ಲ ಖುಷಿ ಇದೆ ಯಾಕೆ ಬಣ್ಣ ಆತ ದೂರ ಬರೋಡು ಬಣ್ಣ ಬಾರಿ ಬಂಗದ ಬೇಲೆ. ಸೊ ಐನ್ ಜನಕ್ಲು ಆಲ್ the best. ಎಂಕ್ ಎರಡೆಲ್ಲ ಎತ್ತಿನಿಗೆ thank you. ನಲ್ಲ ಪಾತ್ರ ನಿಕ್ಲು ಡೆಫಿನೆಟ್ಲಿ ನೆರ್ಬಾರೆ. ಅವೇ ಈರೆ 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 ದೇವರ ಎಡಾನ್ ಪಡೀರೆ ಕಾವೆ ಆವಣ್ಣ. Thank you thank you so much. ಸೋಲ್ ಮೇಲೆ ಮಾತಾಡಲ್ಲ thank you ಅಂಜನೆ. ನೆಕ್ಸ್ಟ್ ಅಧಿಪತ್ರ ಒಂಜಿ ಕನ್ನಡ ಸಿನಿಮಾ ಅರ್ಪುಂಡು ಐನ್ಲ ತೂಲೆ ಬೊಕ ತುಳು ಸಿನಿಮಾ ಐನಾದ್ ಬೇಕು ನಮ್ಮ ಅನೌನ್ಸ್ ಮಲ್ಪ ಐನ್ಲ ತೂಲೆ ಬೊಕ ನಿಕ್ಲ ಮಾತ ಸಪೋರ್ಟ್ ಉಂಡು ತಮಿಳ್ ಸಿನಿಮಾ ಮಲ್ತೊಂದುಲ್ಲ ಸನ್ನಿಧಾನಂ ಪೋಸ್ಟ್ ಆಫೀಸ್ ಮಂದು. ಸೊ ಐನ್ಲ ತೂಲೆ thank you so much. ಸೋಲ್ ಮೇಲೆ ಮಾತಾಡಲ್ಲ thank you. ನಮ್ಮ ರೂಪೇಶ್ ಶೆಟ್ರಿ ತುಳುಟು ಕನ್ನಡಡು ತಮಿಳುಡು ಅಂಚ ಬೇತೆ ಬೇತೆ ಭಾಷೆಯನ್ನು ಮಲ್ಪುನ ಅಂಚಿನ ಯೋಗ ಯೋಗ್ಯತೆ ಈ ಮಣ್ಣದ ಮಲ್ಲ ಒಂಜಿ ನೀರ್ದ ಬಿಲೆಡ್ದವರ ಮೌಲ್ಯದವರ ಪಡೆವೊಂದೇರು ಪನ್ಪುನ ವಿಚಾರವನ್ನು ಪಂಡೊಂದು ಭಾರೀ ಪೊರ್ಲುದ ಪಾತೆರ ಪಾತೆರ್ನ ರೂಪೇಶ್ ಶೆಟ್ರಿಗೆ ಮಾತೆರ್ನ ಪರವಾದ ಅಭಿಮಾನದ ಪ್ರೀತಿದ ಮೋಕೆದ ಸೊಲ್ಮೇನು ಸಂದಾಯ್ತ ಮಲ್ತೊಂದುಲ್ಲ. ಶ್ರೀಯುತ ಚಂದನ್ ಆರ್ ಪಿ ಎರ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ General manager L&T ಎಲ್ಲ ಇನ್ಫಾ ಮಾರ್ಕೆಟ್ ಮೇರೆ ಅಡೆ ನಮ್ಮ ಈ ಕೂಟಕ್ಕೆ ಆಗಮಿಸಿದರೆ ಶ್ರೀಯುತ ಚಂದ್ರಣ್ಣಿ ಚಂದನ್ ನಮ್ಮ ಇದು ಚಂದ್ರ ಶೆಟ್ರೆ ಮಾತ ಕಂಬಳ ಸಮಿತಿಗಳ ಅರೆಗೆ ಕೊರಡು ಪಂಡದು ಕೇನೊಂದಿಲ್ಲ. ನಮಸ್ತೆ. ಚೆನ್ನಾಯ ಕರೆತ್ತ ಚೆನ್ನಾಯ ಕರೆತ್ತ ಚೆನ್ನಾಯ ಕರೆತ್ತ ಕೊಂಡಾಣ ದಿವಂಗತ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟನ ಇಲ್ಲದಿರಲು 12:72. ಪನಬಲೆ ಪನೋಲಿ ಬೈಲ್ ದಾಖಲ ಕಡಂಬಾರ ದಾಖಲೆ ಕಡಂಬಾರ ದಾಖಲಾರ ಕಡಂಬಾರು ಬಲೆ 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 ಕಡಂಬಾರ ದಾಖಲೆ ಬಲೆ ಪನೋಲಿ ಬೈಲ್ ದಾಖಲೆ ಬಲೆ ಏರಿಯಾ ಹಾಕುನ ಏರಿಯಾವು. ಕುಂಬ್ರ ದುರ್ಗಪ್ರಸಾದ್ ರೈಕಲು ಒಂದು ಖ್ಯಾತ ವಕೀಲರಾದ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಸದಸ್ಯರಾದ ಬೇತೆ ಬೇತೆ ಮರ್ಗಿಲಿಡು ತುಳು ಭಾಷೆ ಜನಕುಲ ಸೇವೆ ಇಂಚಿತ್ತಿ ಬೇತೆ ಬೇತೆ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕ್ಲೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಚಂದ್ರ ಶೆಟ್ರು ಅಧ್ಯಕ್ಷರು ಶಾಲು ಪಾರ್ದ ಅರೆಗೆ ಮಾನಾದಿಗೆ ಮಲ್ಪಡು ಪಂಡದು ಪ್ರೀತಿದು ವಿನಂತಿ ಮಲ್ತೊಂದುಲ್ಲೆ. ಪೂರ ಪೂರ ತುಳುಕೂಟ ನಮ್ಮ ಕೂಟಲು ಪೂರ ದುರ್ಗಾಪ್ರಸಾದ್ ರೈಕಲ್ನ ಕೂಟ. ಕಡಂಬಾರ ದಾಖಲೆ ಬರೋಡು ಕಡಂಬಾರ ದಾಖಲೆ ಕಡಂಬಾರ ದಾಖಲೆ ಒಳ್ಳಾರಿ ನಿಗ್ಲಿ ಆಕಾರ ಬರ್ಸೋತು ಅಲ್ಪ ಗಂಟೆ ಬರ ಬರ್ಸೋತಿದ್ಯಾ ನಿಗ್ಲಿ ಬಲೆ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನಮ್ಮ ಬದಲು ಚೆನ್ನೈ ಕಟ್ ಕಡಂಬಾರ ಸುಲೈಮಾನ್ ಸಾಹೇಬ್ ನೆಲ್ಲಕೋಟೆ ಕಟ್ ಅಣ್ಣ ನೆಕ್ಕಲಾರ ದಾಖಲೆ ಬಲೆ ಪುತ್ತೂರು ದಾಖಲೆ ಬಲೆ 25,000 ಕೆದಿಂಜ ಮಂಜಲ್ ದಾಖಲೆ ಬಲೆ ಪುತ್ತಿಲ ದಾಖಲೆ ಬಲೆ ಉಡುಪಿ ಕೊರಂಗಪಾಡಿ ದಾಖಲೆ ಬಲೆ ಈಶ್ವರ ಮಂಗಲ ದಾಖಲೆ ಬಲೆ ಪುತ್ತೂರು ಮುಕ್ರಂಬಾರ ದಾಖಲೆ ಬಲೆ ಮುಲೇರಿ ಎಡಪಾಡ ದಾಖಲೆ ಬಲೆ ಪನೋಲು ಬೈಲು ಭಂಡಾರದ ಮನೆ ದಾಖಲೆ ಬಲೆ ಮಂಗಲಪಾಡ ದಾಖಲೆ ಬಲೆ ಪರಂಗಿಪೇಟೆ ಗೈಡ್ ಮನೆ ದಾಖಲೆ ಬಲೆ ಸವಣೂರು ಬೊಂಬೆಲ ಅಲೆ ಮನೆ ದಾಖಲೆ ಬಲೆ ಅಡೆ ಉಂತಾಲೆ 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 ಪನೋಲಿ ಬೈಲು ಭಂಡಾರದ ಮನೆ ತಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಕಡಂಬಾರ ತಕ್ಕಲು ಮತ್ತು ಬಿರಿಕ್ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವತ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ್ ನೆರಲೆಗಲ ಪುತ್ತೂರು ಸೈಯದ್ ಸಮೀರ್ ಸಾಹೇಬರ್ ನೆರಲೆಗಲ ನಿಖಿಲ್ ದಾನೆ ಅಂಚ ಒಂದು ದುಂಬು ದುಂಬು ಪಿರಬಲೆ ಪಿರಬಲೆ ನಿಖಿಲ್ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಎಲ್ಲಂಜಿದ ಕಂಬಳ ಐಕ್ಕಲ ಭಾವದ ಕಾಂತಬಾರೆ ಬುಧಬಾರೆ ಕಂಬಳ ಕೂಟ ಆ ಕಂಬಳ ಕೂಟದಲ್ಲ ಮಾತೆರೆಗಳ ಲೆಪ್ಪೋಲೇನು ಕೊರಿಯರೆ ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರ ನೆಲೆಟ್ಟು ಪುತ್ತೂರದ 31ನೇ ವರ್ಷದ ಕೂಟ ಆಗಮಿಸಿದರೆ ಡಾಕ್ಟರ್ ಬೆಲಪ್ಪು ದೇವಪ್ರಸಾದ್ ಶೆಟ್ಟರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕದ ನಿರ್ದೇಶಕರ್ಲಂದು ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರ್ಲಂದು ಬೇತೆ ಬೇತೆ ಸೇವಾ ಕೈಂಕರ್ಯ ಭಾಗಿಲಾದ ಪುನಃ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಉಮೇಶ್ ಕರ್ಕೆರೆ ಅಕ್ಲೆ ಪನೋಡು ಪನೋಡು ರಡ್ಡ ಪಾಲ್ ತಕ್ಲಿಕ್ಲ ಅಕ್ಲೆ ಗಂತ್ರ ಬಲ್ಲೆ ಏರಲ್ಲ ಒರಿಯನ್ಲೆ ತೊಲ್ನೆ ಏರು ಇತ್ತೆ ಪನೋಳಿ ಬೈಲ್ ದಕ್ಕಲ್ಲ ಕಡಂಬಾರ ದಕ್ಕಲ್ಲ ಕಡದ ಸಾಲ ರಡ್ಡು ಒಂಚೂರು ಬೇಗ ಬತ್ತಲೆ ಕಂಡು ಅಂದು ಅದು ಕೂಡ ಅಂಚೇನೆ ಪ್ರಭುಕ್ಲೆ ಸರಿ ಇತ್ತನ ಸರಿ ಮಂತ ಉಂಡಕ್ಲಿನ್ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ಒಂದಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿಕರ ಕಡಂಬಾರ ಸುಲೈಮಾನ್ ಸಾಹೇಬ್ ಶ್ರೀಯುತ ಚಿತ್ತರಂಜನ್ ಭಂಡಾರ್ಲು ಕಮಲಕೂಟದ ಒಂಜಾತ ಪೆರ್ಮೆದ ವ್ಯಕ್ತಿ ಶ್ರೀಯುತ ಚಿತ್ತರಂಜನ್ ಭಂಡಾರ್ಲು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು. ಶ್ರೀಯುತ ಪ್ರಕಾಶ್ ಶೆಟ್ಟರ್ಲ ಇನ್ನಿತ ನಮ್ಮ ಕಾರ್ಯಕ್ರಮಡು ಗೌರವಪೂರ್ವಕವಾದ ಉಪಸ್ಥಿತರುಳ್ಳ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಬತ್ತಿನ ಮಾತೆರೆಲ್ಲ ದೇವಪ್ರಸಾದ್ ಶೆಟ್ಟರಿನ ಅವರೊಟ್ಟಿಗೆ ಬತ್ತಿನ ಮಾತ ಕಮಲ ಅಭಿಮಾನಿ ನಕ್ಲೇನು ಮಾತೆರೆಲ್ಲ ಜೋಡುಕರೆ ಕಮಲ ಕೂಟದ ಪರವಾದ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. 21ನೇ ಸಾಲಿಗೆ ಕೆದಿಂಜ ಮಂಜಲ್ ಪಲಿಕೆಲ್ಲ ಪುತ್ತಿಲ ಮಜಲ್ ದಕಲು. 22ನೇ ಸಾಲಿಗೆ ಉಡುಪಿ ಕೊರಂಗ್ರಪ್ಪಾಡಿ ಬಿ ಈಶ್ವರಮಂಗಲ. 20 ಪೂಜಾರಿ ಸಾಲಿಗೆ ಪುತ್ತೂರು ಮುಕ್ರಂಪಾಡಿ ಮುಳೇರಿಯ ಎಡಪ್ಪಾಡಿ. 24ನೇ ಸಾಲಿಗೆ ಪಲ್ನೂರು ಬೇಲಿ ಭಂಡಾರದ ಮನೆ ಬಿ ಮಂಗಲ್ಪಾಡಿ ಮಾನೆಬೆಟ್ಟು. ಈಗ ತಯಾರಾವಡು. ದಾದ ಮನ್ಪರಿ ದಾದೆ ಬುಡ್ಪನ ಬರ್ತಗು ಅವ ಅಂಚ ಉಂಡೆ ನಿಗ್ಲೆ ಒಂಜಿ ಕ್ರಮ ಬೇತೇನೆ ನಾವು ಆ ಅಡೆ ಉಂತಲಣ್ಣ ಉಂತಲೆ ಅಡೆಗೆ ಉಂತಲೆ ಸಣ್ಣ ಸಮಾನ್ ನಾನು ರೊಟ್ಟುಳ್ಳೇರು ತೋಲ್ ಹಾ ಬರ್ತಾರೆ. ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ಒಂದು ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕಡಂಬಾರು ಸುಲೈಮಾನ್ ಸಾಹೇಬರ್ನಲ್ಲೂ ಕೋಟಿ ಕರೆಕ್ಟ್. ಬಲಿ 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 ಹಾ ನೆಕ್ಕಿಲಾಡಿದಕ್ಕೆಲ್ಲ ಚೆನ್ನೈ ಕರೆಕ್ಟ ಚೆನ್ನೈ ಕರೆಕ್ಟ ಚೆನ್ನೈ ಕರೆಕ್ಟ. ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ಒಂದು ನಂಬರ್ದಲ್ಲೂ 1307 ಪ್ರಕಾಶ್ ರೇ ಬಾರಿ ಅಮಸರ ಪುನಂದು ಬರ್ತಾರದ ಮಂಜುಲೆ ತೊಣ್ಣಾತಿ. ಬಲಿ ಬಲಿ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದರ್ಖಾಸ್ತು ತಕಲ್ ಬಲಿ ಪುತ್ತೂರು ದಕ್ಕಲ್ ಬಲಿ ಪುತ್ತೂರು ಸೈಯದ್ ಬಲೆ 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 ಬಲಿ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವತಾ ದರ್ಖಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ್ನಲ್ಲೂ ಕೋಟಿ ಕರೆಕ್ಟ್. ಪುತ್ತೂರು ಪುತ್ತೂರು ಚೆನ್ನವರ ತುಳಿ ಐನ ಹಾಕದನ್ನ ಬರೀತೀರ ಹೊಸ ಮಜಲ ಹೊಸ ಮಜಲು ಪುತ್ತೂರು ಹೊಸ ಮಜಲು ಸೈಯದ್ ಶಮೀರ್ ಸಾಹೇಬರ್ನೆರ್ಲು ಚೆನ್ನೈ ಕರೆಟ್. ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವತ ದರ್ಖಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ್ನೆರ್ಲು ಕೋಟಿ ಕರೆಟ್. ಅಣ್ಣ ಕೆದಿಂಜೆ ಮಂಜಲ್ ಪಲ್ಕೆ ದಕಲ ಪುತ್ತಿಲ ಮಜಲ್ ದಕಲ ಬಲೆ ಕೆದಿಂಜೆ ಮಂಜಲ್ ಪಲ್ಕೆ ಮೇಡಮ್ ಬಲ್ಲದ ಎಲ್ಲಿ ಗಮನದಲ್ಲಿ 10 15 ಸಾಲು ಒಲಿದಂದು 25 ಮಿನಿಟ್ the ಪುರ್ಸೋತು ಅದೊಂದು ನಿಕುಲು ಕರಿ ಕಟ್ಟದು ತಯಾರಾದ ಸಾಲಿಗೆ ತಯಾರಾದ ಬರಡು ನಾವರದಲ್ಲಿ ಸಾಲದ ಬೇರೆ ಬಲ್ಲದ ಎಲ್ಲಿ ಸಾಲು ಐನ ಬರೀಕ್ ನಾವರದ ಬಲ್ಲ ಸಾಲದರ್ಲು ದಾರಾವಡು ಅಂದು ಅಣ್ಣ ಪುತ್ತಿಲ ಮಜಾಲ್ ದಕಲ್ಲ ಕೆದಿಂಜೆ ಮಂಜಾಲ್ ಪಲ್ಕೆ ದಕಲ್ಲ ಬಲೆ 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 ಕರ್ತಲೆ ಬಲೆ ಉಳ್ಳಾರ ಹಾ ಆಯ್ತಾ ಬರೀಕ ಉಡುಪಿ ಕೊರಂಗ್ರಪ್ಪಾಡಿ ಬಿ ಈಶ್ವರ ಮಂಗಳ ಈಶ್ವರ ಮಂಗಳದಕ್ಕೆಲ್ಲ ಉಡುಪಿ ಕೊರಂಗ್ರಪ್ಪಾಡಿ ದಕಲ್ಲ ಬರಡು. ಉಂತಲ್ಲ ಅಡಿಗೆ ಸರಿ ಸರಿ ಮಲ್ತುತ್ತಲ್ಲ ಅಡಿಗೆ. ಕೈಕಾರ ಪ್ರಶಾಂತ ರೈಕುಲು ಎಂಕಲ್ ಡಬ್ಬಂಬುಲು ಬతుಕುಲು ಒಂದೇರು ಅದೇ ಏರಂಚ ಬಂಡ ಗೊತ್ತುಚ್ಚಿ ಬೊಕ ಅಂದೆ ಬಂಡರು ಕಂದೆ ಬನ್ನಿ. ಪ್ರೊ ಕಬಡ್ಡಿ ಗೊಬ್ಬಿನ ಪ್ರಶಾಂತ್ ರಯ್ಯಾನೆ ಪಚ್ಚು ಇತ್ತ ಗೊತ್ತಾಂಡ? ಗೊತ್ತಾನ್ ಗೊತ್ತಾನ್ ಗೊತ್ತಾನ್. ಕಬಡ್ಡಿ ತೂಪರ್ ಇರಲ್ಲ. ಪುರ ನರಿಂಗಾಣದ ಕಮಲ ಬತ್ತಿತ್ತಾರ, ನರಿಂಗಾಣದ ಕಮಲ ಇತ್ತಾರ ಅಂದ ಆತ ಗುರ್ತಾದಲ್ಲ ಪಚ್ಚು ಒಂದ್ ಮನ್ನ ಗೊತ್ತಾಯ್ತು. ಪಚ್ಚು ಬನ್ನ ಗೊತ್ತಾಯ್ತು. ಅರ್ನ ಬಳಗದಕ್ಕಳು ಸುಮಾರು ಜನ ಬತ್ಸೇರು ಕಬಡ್ಡಿ ದಕ್ಕಳು ಪೂರ. ಅಣ್ಣ ಉಂತಲೆ ಉಂತ ಆಡೆಗೆ ಉಂತಲೆ ನಡಪ ಒಂದು ಪುರ್ಚಿ ಉಂತಲೆ ಉಂತವರ ಪನ್ನಡ ಉಂತಲೆ. ಅಣ್ಣ ಒಂಜೆ ಸರಿ ಮಲ್ತುತ್ತಲೆ ಅಡೆಗೆ ಸರಿ ಮಲ್ತುತ್ತಲೆ ನಿಕುಲು ಅಂಜೆ ಉಂತ ಡಾಪುಡ ಸರಿ ಮಲ್ತುತ್ತಲೆ ಅಡೆಗೆ ಉಂತಲೆ. ಹಲೋ ಓ ಬಿಡ್ಪೇರ ಬಿಡ್ಪನೆ ಒಂದು ಸಾಲೆ ಪೊಲ್ಯ ಒಂದೊಂದು ಬಿಡೋಣವಾ ಒಂದ ಆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ತುತ್ತಲೆ ನಿಕುಲು. ಅಣ್ಣ ನಿಗುಲು ಕಾರ್ ಒಂಚೂರು ಮಿತ್ತಿದಿಲ್ಲ ಪೋಂಡ ಎರಡು ಜನ ಮೂಲು ಮಂಜೋಟಿ ತಲ್ಪ ಒಂಚೂರು ಮಿತ್ತಿಲ್ಲ ಒಂಚೂರು ಒಂದು ಮಿತ್ತು ಮಿತ್ತು ಬಾರಿ ಹಿರ್ತಾರ ಆಗ್ತಾರೆ ಅವು ಮಾತ್ರ ಕೊಲ್ಲುನ ಜಾಗ ಅಂತ ಪಿರ ನಮ್ಮನ ಇಲ್ಲದ ಇರಲು ಎನ್ನುಗ. ಓ ದಾಲಾಜಿ ಜೋಕುಲು ಮತ ಬಾರಿ ಉಮೇದ ಜೋಕುಲು ಮತ. ಅಣ್ಣ ಒಂಜಿ ಉಂತಲೆ ಅಡೆಗೆ ಉಂತಲೆ ನಿಕುಲು ಒಂದು ದಾದೆ ಪ್ರತಿ ಸಾರಿ ತಿಂಚನೆ ಮಲ್ತೋನಿಪ್ಪಣ ಇನ್ನು ಅಡೆಗೆ ಸರಿ ಮಲ್ತುತ್ತಲೆ ದಾಯ ತಡೆ ಮಲ್ಪನು ಅಂದು ಏರ್ಲೇರ್ ಪ್ಲಾಗಡ್ ಶಿರುವ ವಿಶ್ವನಾಥ ಪ್ರಭುಕುಲು ತಡಮಲ್ಪರಜ್ಜಿ ತಡಮಲ್ಪರಜ್ಜಿ ಉಪ್ಪಿನಂಗಡಿಯ ಅಡಿಗೆ ಸರಿ ಪೊಲೀಸ್ ಅಧಿಕಾರಿಗಳಾದಂತಹ ಶ್ರೀಯುತ ರವಿ ಬಿ ಎಸ್ ರವರು ಪುತ್ತೂರಿನ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅತ್ಯಂತ ಪ್ರೀತಿಯಿಂದ ಪೊಲೀಸ್ ಅಧಿಕಾರಿಗಳು ಉಪ್ಪಿನಂಗಡಿಯಲ್ಲಿ ತನ್ನ ಸೇವೆಯನ್ನು ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ನೆಕ್ಕಿಲಾಡು ವಿಷ್ಣುಮೂರ್ತಿ ದೇವತ ದರ್ಖಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕನೆಲ್ಲು ಕೋಟಿ ಕರೆಟುಲ್ಲ ಪುತ್ತೂರು ಹೊಸಮಜಲು ಸೈಯದ್ ಸಮೀರ್ ಸಾಹೇಬರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ ಅನ್ನಂದು ಬಿಡೋಡು ಅಡವಂತ ಚೆನ್ನೈ ಕರೆತಗೊಳ್ಳುವಂತ ಕರೆ ಗಂತಕ್ಕೆ ಬನ್ನ ಗಟ್ಟಿ ಮಾಡ್ತಾವ ನೋಡಿ. ನಮ್ಮ ಪೂರ ದೊಂಪ ಲೈಟ್ ಇತ್ತೆ ಪಾತಿರ್ನ ಮೈಕದ ಇದು ಮಾತ ವ್ಯವಸ್ಥೆ ಆರ್ ಕೆ ಭಟ್ರು ನಾವು ಆರ್ ಕೆ ಬಲೆ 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 ಅರೇನು ತೆರಿಯೋನೇರ್ನೆ ಸಾಧ್ಯ ಜಂಚಿನ ಭಂಡಾರ ಶ್ರೀಯುತ ಆರ್ ಕೆ ಭಟ್ ಮೇರೇನು ಅತ್ಯಂತ ಗೌರವಪೂರ್ವಕವಾದ ಮಾತೆಲ್ಲ ಚಪ್ಪಾಳೆ ತೊಟ್ಟಿಗೆ ದಯಪಂಡ ಒಂದು ಎಲ್ಲೇ ಕೆಲಸ ಮಲ್ಲ ಕೆಲಸ ಮಲ್ಪುಣ ಯೋಗ ಭಾಗ್ಯನು ದೇವರೇ ಕೊಡ್ತೇವೆ. ಅತ್ಯಂತ ಪ್ರೀತಿ ಇದೆ ಆರ್ ಕೆ ಭಟ್ರೇಣಿ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಮಾನ್ಯ ಚಂದ್ರಸನ್ನೆ ಚಂದ್ರಣ್ಣೆ ಪ್ರೀತಿ ಸ್ವಾಗತ ಮಲ್ತೊಂಡೆ. ಶ್ರೀಯುತ ರಜಾಕೇರ್ ಸ್ಪೋರ್ಟ್ಸ್ ವರ್ಲ್ಡ್ the Kambala ಕೂಟದ ವಿಜೇತ ಇರ್ಲೆಗೆ ಟ್ರೋಫಿದ ನೆಕ್ಕಿಲಾಡು ವಿಷ್ಣುಮೂರ್ತಿ ದೇವತಾ ದರ್ಖಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ್ನೆಲ್ಲು ಕೋಟಿ ಕರೆಟ್ ಪುತ್ತೂರು ಹೊಸಮಜಲು ಸೈಯದ್ ಸಮೀರ್ ಸಾಹೇಬರ್ನೆಲ್ಲು ಚೆನ್ನೈ ಕರೆಟ್. ಅಂಚನೆ ಸುರೂಟ ಸಂತದ ಸಾಲಡೆ ಗೆಲ್ತನೇರ್ಲೆಗೆಲ ಸೋತನೇರ್ಲೆಗೆಲ ಬಂಗಾರದ ಅಂಚನೆ ಕೋಟಿ ಕರೆತ್ತ ಕೋಟಿ ಕರೆತ ನೆಕ್ಕಿಲಾಡು ವಿಷ್ಣುಮೂರ್ತಿ ದೇವತಾ ದರ್ಖಾಸು ಕೊಡುಗೆ ಕೊರ್ನಾರೆ ಲಿಂಗಪ್ಪ ನಾಯ್ಕರ್ನ ಕೋಟಿ ಕರೆತ 1466 ಸ್ವಾಗತ ಮಲ್ತೊಂದುಲ್ಲ ಸರ್. ಹಲೋ ಒಂಜಿ ಕಣಪ್ಪಲ ದಕ್ಲೊಳ್ಳೆರು ಮಧ್ಯಾಹ್ನ ಮುಟ್ಟಲ ಕಣಪ್ಪಲ ದಕ್ಲ ಒಂಜಿ ಪಾಲ್ ದಕ್ಲೊಳ್ಳೆರು ಉಲ್ಲರಾ ಆ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕಣಪ್ಪಲ ದೆರ್ಲೋ ಕೋಟಿ ಕರೆಟ್ ತಯಾರ ಒಂದುಲೇರು. ಶಿರ್ಲಾಲು ಸುದೀಪ್ ಹೆಗ್ಡೇರ್ ಊರುಡು ಅನ್ಯ ಕಾರ್ಯ ನಿಮಿತ್ತ ಒಂಚೂರು ತಡಾತನ್ ಇಜಿಲ್ ನಂಡಕ್ ಬಲ್ಪುಗೆ ಬರ್ಪುನಾರ್ ವಿಶೇಷವಾದ ಆತರಟ್ಟೆ ಪ್ರಕಟಣೆಗಾರರಾದ ತೀರ್ಪುಗಾರರಾದ ಇಪ್ಪನ ಶಿರ್ಲಾಲು ಸುದೀಪ್ ಹೆಗ್ಡೆರಿ ಈ ಪೊರ್ತು ನಮ್ಮಣ ಕಮಲಕುಟ್ಟುಡು ಪಾಲ್ಪಡೊಂದುಲ್ಲೆರ್. ವಿಶೇಷದವರ ಆತ್ಮೀಯವಾದಿ ಕಮಲಕುಟ್ಟು ಹಿತ್ಕೊನೊಂದುಲ್ಲ. ಊರುಡು ಪಂಚಕಲ್ಯಾಣದ ಕಾರ್ಯಕ್ರಮ ಕಾರ್ಕಳ ಮುರಣಿಂಚಿ ಬಾರಿಯಾತ್ ಕಾರ್ಯಕ್ರಮಲು ಆಯ್ತಾ ಒತ್ತಡದ ನಡುಡ್ಲ ಪುತ್ತೂರದ ಕಮಲೋಡು ಭಾಗವಹಿಸೋಡು ಸುದೀಪ್ ಹೆಗ್ಡೆರೆ ಈ ಪೊರ್ತುಡು ಬತ್ತ ನಮ್ಮಣ ಪೊಲ್ಲೇರು. ಹಲೋ, ಓ 35ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೊಟ್ಟೋಡು ಬಲದ ಮಲ್ಲ ವಿಭಾಗಡು 15 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆದರು. ಕರ ನಿರ್ಣಯ ಮಲ್ಪರ ಜತ ನಿರ್ಣಯ ಮಲ್ಪರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1ನೇ ನಂಬರ್ದ 2ನೇ ನಂಬರ್ದ ಬೊಕ್ಕ 3ನೇ ನಂಬರ್ದ ಪರವಾದ ನಂದಳಿಕೆ ದಗಲು ಎರ್ಮಾಳು ರೋಹಿತ್ ಹೆಗ್ಡೇರ್, ಸರಪಾಡಿ ಕೆಳಗಿನ ಮಲ್ಲ ಲಿಯೋ ಆಂಟನಿ ಫೆರ್ನಾಂಡಿಸ್, ಕೊಳಕೆ ಒತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ 1ನೇ ಬೊಕ್ಕ 2ನೇ ನಂಬರ್ದ ಪರವಾದ ಕೊಳಕೆ ದಗಲು ಹೊಸಬಟ್ಟು ಎರಿಮಾರು ಗೋಪಾಲ್ ಕೃಷ್ಣ ಭಟ್ರು, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಿನ 1ನೇ ಬೊಕ್ಕ 2ನೇ ನಂಬರ್ದ ಪರವಾದ ಕೊಳಚೂರು ಕೊಂಡಟ್ಟು ದಗಲು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟಿನ ಕನಪಲೆದರು. ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯದ ಎರಲು. ಹರೆಕಲ ಕಾಯ್ದೆಲು ಗುತ್ತು ಮಿಥುನ್ ಎಂ ರೈಕಲ್, ಪುಣಚ ಬೈಲು ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ಬೊಕ್ಕ 2ನೇ ನಂಬರ್ ಪರವಾದ ಪುಣಚ ಗುತ್ತು ದಗಲು. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 1ನೇ ಬೊಕ್ಕ 2ನೇ ನಂಬರ್ ಪರವಾದ ನೂಜಿಪಾಡಿ ದಗಲು. ಬಲದ ಮಲ್ಲ ವಿಭಾಗದ ಎರಲಿನ 15 ಜತೆ ಯಜಮಾನರಾಗಲು ಜತೆ ನಿರ್ಣಯ ಮಲ್ಪರೆ ನಿರ್ಣಯ ಮಲ್ಪರೆ ಬಲದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರಾಗಲು ಶಾಲ್ಪಾಡು ಬಂದು ವಿಕ್ರಮ್ ಶೆಟ್ಟೆಡ ವಿನಂತಿ ಮಲ್ತೊಂದುಲ್ಲೆ. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪ್ಪಲದ 2ನೇ ಭಾಗದ ಎರಲು ಕರೀತಾರೆ ಒಂದುಲ್ಲೆ. ಸಾಲ್ದೇರ್ಲು ಉಲ್ಲೇರತ ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಪುತ್ತೂರಿನ ನಮ್ಮ ಸಹಾಯಕ ಆಯುಕ್ತರು ಶ್ರೀಯುತ ಬಿಪಿನ್ ಮಹಾಪಾತ್ರರವರು ದಂಪತಿ ಸಮೇತವಾಗಿ ಪುತ್ತೂರಿನ ಈ ಜನಪದೀಯ ಸಂಸ್ಕೃತಿಯ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಓರ್ವ ಅತ್ಯಂತ ಶ್ರೇಷ್ಠ ವ್ಯಕ್ತಿಯಾಗಿ ಅವರು ಕಳೆಯುವಾಗ ಕೂಡ ರ್ಯಾಂಕಿನ ಮುಖಾಂತರವಾಗಿ IAS ಅನ್ನು ಪಾಸ್ ಮಾಡಿದಂತಹ ಶ್ರೇಷ್ಠ ಅಂತ ಹೇಳಿದ್ದು ಅದಕ್ಕೆ. ಓರ್ವ ಸಜ್ಜನ ವ್ಯಕ್ತಿಯಾಗಿ ಭ್ರಷ್ಟಾಚಾರವನ್ನು ಮೆಟ್ಟಿ ನಿಲ್ಲುವ ನಿದರ್ಶನವಾಗಿ ನಮ್ಮೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಬಂದಿರುವ ಈ ಕೃಷಿಕ ಪರಂಪರೆಯ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಬಿಪಿನ್ ಮಹಾಪಾತ್ರ ಮತ್ತು ಅವರ ಧರ್ಮಪತ್ನಿಯವರಿಗೆ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದಗಳು ಅವರ ಧರ್ಮಪತ್ನಿಯವರು ಕೂಡ ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅತ್ಯಂತ ಗೌರವದಿಂದ ಪ್ರೀತಿಯಿಂದ ನಮ್ಮ ಈ ಆತಿಥ್ಯವನ್ನ ನಮ್ಮ ಗೌರವವನ್ನ ಸ್ವೀಕರಿಸಿದ ತಮಗೆ ಸ್ವಾಗತ ಸುಸ್ವಾಗತ ಸರ್. ಕೆದಿಂಜ ಮಂಜಲ್ಪಲ್ಕೆ ಶ್ರೀ ಸತ್ಯಸಾರಮಣ ಯುವ ಬಾಂಧವನ್ನೆರಲು ಚೆನ್ನೈ ಕೆರೆಟುಳ್ಳೇರಿ ಕೋಟಿ ಕೆರೆಟುಳ್ಳೇರಿ ಪುತ್ತಿಲ ಮಜಲ್ ಎಂ ಶಿಹಾಮೆರ್ ನೇರ್ಲು. ನ್ಯೂಸ್ ಫಸ್ಟ್ದ ಮುಖ್ಯ ವರದಿಗಾರರೇ ನೆತ್ತವರಿಗೆ ಉಡುಪಿ ಕೊರಂಗ್ರಪಾಡಿ ಬಡಮನ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟಿ ಅತ್ಯಂತ ಈಶ್ವರ ಮಂಗಲ ಸಾರಕೊಟ್ಟೇಲು ಸುಭಿಕ್ಷ ತಯಾರೋಡು ಸ್ವಾಗತ. 21ನೇ ಸಾಲು ಕೆದಿಂಜ ಮಂಜಲ್ಪಲ್ಕೆ ಶ್ರೀ ಸತ್ಯರಮಣ ಯುವ ಬಾಂಧವನ್ನೆರಲು ಚೆನ್ನೈ ಕೆರೆಟ್ ಪುತ್ತಿಲ ಮಜಲ್ ಎಂ ಸಿಹಾಮೇರ್ನೇರ್ಲು ಕೋಟಿ ಕರೆಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಕೆದಿಂಜೆ ಮಂಜಲ್ಪಲ್ಕೆ ಶ್ರೀ ಸತ್ಯಸಾರಮಾಣಿ ಯುವ ಬಾಂಧವ್ಯರ್ನ 13 18 13 18. ಉಡುಪಿ ಕೊರಂಗ್ರಪಾಡಿ ಪಡಮನ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟನ 2 ನಂಬರ್ದಲ್ಲೂ ಚೆನ್ನೈ ಕೆರೆಟ್ ಕೋಟಿ ಕರೆಟ್ ಈಶ್ವರ ಮಂಗಲ ಸಾರಕುಟ್ಟೆಲು ಸುಭಿಕ್ಷೆನ 2 ನಂಬರ್ದೆರಲು. ಇತ್ತ ಬುಡ್ಪ ಇಲ್ಲಕ ಬುಡ್ಪಾರ ಓ ಇತ್ತ ಬುಡ್ಪಾಣತಿ ಅಂಚನೆ ಬುಡ್ಪಾವರ ಖಂಡಿತ ತೂಲಿ ತೂಲಿ ಪ್ರಯತ್ನ ಮಲ್ಪುಲಿ ಪ್ರಯತ್ನ ಮುಖ್ಯ. ದಾರಿ ಪೊರ್ಲಾಪುಣು ಬಾರಿ ಆತ ಸಭೆ ಅತೆ ಬಾರಿ ಆತ ಜನ ಮತ್ತೆ ತೂವೊಂದುಲ್ಲೇರು ಅಂದ್ ಪಟಾಪಟ ಬತ್ತಂಡ ಬತ್ತಂಡ ಅಂತ ಕಮಲ ಪೊರ್ಲಾಪುಣು ಅತೆ ಬೋಲ್ಪುರ್ ನಾವೇರ್ದ ಎಲ್ಲೆಲ್ಲ ಪ್ರಾರಂಭ ಆಯ್ನೆ ಬೈಯಾಗ ಬೇತೆ ಕಂಬ್ಲೋಡ್ ಪೂರ ಒಂಜಿ ಬೇಗ ಒಂತೆ ಸಾಲ ಆಪುಂಡು ಅತೆ ಮೂಲಂತ ತಡ ಆತುಂಡು ನನಾಂಡಲ ಒಂತೆ ಬೇಗ ಮಲ್ತುಂಡ ಅತೆ ಅಂದ ಅಂದ. ಈ ಸಾಲದ ಬೇಕು ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂಡ್ರಲ್ಲ ಮುಳ್ಳೇರಿ ಎಡಪ್ಪಾಡಿ ವರ್ಷಿನಿ ಗಣೇಶನ್ನೆಲ್ಲ ತಯಾರೋಡು. ಸಲೀಂ ಮೊಹಮ್ಮದ್ ಕಾರ್ಯಾಧ್ಯಕ್ಷರನ್ನ ಆಪ್ತ ಅಣ್ಣ ತಡ ಮಲ್ ಪರವಲ್ಲಿ ಕಾರ್ಯದರ್ಶಿಯಾದ ಸಹಕಾರ ಕೊಡು. ಆಪ್ತ ಎಲ್ಲಿ ಉಂತುವ ಉಂತದ್ ಕೊರ್ಲಿ ಉಂತದ್ ಕೊರ್ಲಿ ತಡ ಮಲ್ ಕಾರ್ಯದರ್ಶಿಯಾದ ನಮ್ಮ ಈ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. 22ನೇ ಸಾಲು ಅತೆ ಅಂದ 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 ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ. ಈಶ್ವರಮಂಗಲ ಸಾರಕೊಟ್ಟಲು ಸುಭೀಕ್ಷಿಯರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ. ಬಿಡ್ತೇರೆ ಉಡುಪಿ ಕೊರಂಗರಪಾಡಿ ತಗಲು ಚೆನ್ನೈ ಕರೆಟ್, ಈಶ್ವರಮಂಗಲ ಸಾರಕುಟೇಲ್ ತಗಲು ಕೋಟಿ ಕರೆಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 12:57. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂಡ್ರನ್ನೆಲ್ಲ ಕೋಟಿಕೆರೆ, ಚೆನ್ನೈ ಕೆರೆಟ್ ಮುಳ್ಳೇರಿಯ ಎಡಪ್ಪಾಡಿ ವರ್ಷಿನಿ.